ಪ್ರೊಫೆಸರ್ ಪುರುಷೋತ್ತಮ ವಲ್ಲಯ್ಯ ತುಳು ಜಾನಪದ ವಿದ್ವಾಂಸರು ಅಂಚನೆ ಮಾನಾದಿಗದ ಕಾರ್ಯಂತರು ತುಳು ವರ್ಲ್ಡ್ ಫೌಂಡೇಶನ್ ಅಂಚನೆ ಮಲ್ಲ ಬಿನ್ನರ್ನ ಮನೆಟುಕುಲು ದಿಲೇಸಗ್ ಪುರ್ಲು ದಿಂಜವರೆಲ್ಲರಿ ಮುಲ್ಕಿ ಅಂಚನೆ ತುಳು ವರ್ಲ್ಡ್ ಫೌಂಡೇಶನ್ದ ನಿರ್ದೇಶಕರ ಚಿತ್ರ ಡಾಕ್ಟರ್ ರಾಜೇಶ್ ಶಾಳ್ವಾ ಬದಿಯಡ್ಕ ಮುಕ್ಕಲು ಮಾತೆರ್ಲ ವೇದಿಕೆಗೆ ಬತ್ತದು ಈ ಲೇಸನ್ನು ಪೊರ್ಲು ನಡಪಾದುಕೊಂಡು ಬಂದು ಕೇನೊಂದು ಪ್ರಧಾನ ಸಂಚಾಲಕರೇನ ಚಿತ್ರನ ಸುನೀಲ್ ಆಳ್ವೇರ್ ವೇದಿಕೆ ಬರಡು. ಮೊದಲೇ ಒಂದು ರಾಷ್ಟ್ರೀಯ ಮಟ್ಟದ ವಿಚಾರ ಸಂಕಿರಣನು ವಿಶೇಷವಾದ ಸುರುಮಲ್ಪರವಲ್ಲ ನಮ್ಮ ಊಯ ಒಂಜಿ ಕಾರ್ಯಭಾಗೋಗು ಜತ್ತು ಪಿದಾಡ್ ನಂಚಿತ್ತಿನ ಪೊರ್ತುಡು ಬಾರುದಾತು ಕೋರೆ ನೂಲ್ದಾತು ನುಗುತ ಬರಂದಿ ಲೆಕ್ಕ ಪೊರ್ಲು ನಡಪಾಲೆ ಪನ್ಪಿನಂಚಿತ್ತಿನ ಪ್ರಾರ್ಥನೆಯನ್ನು ನಮ್ಮ ನಮಿಂಚಿತನ ದೈವ ದೇವರಿಗೆ ದೀದು ಸುರುಮಲ್ಪ ಇನ್ನು ವಿಶೇಷವಾದ ತುಳುನಾಡದ ಅಪ್ಪೆ ಕಟ್ಟಿದ ಆ ಮೂಲ ಮುದಲ್ ನಾಡಿನಂಚಿತ್ತಿನ ಈ ಒಂಜಿ ಪೊರ್ತುಡು ತುಳು ಅಪ್ಪೆನು ಕೊಂಡಾಡಿನಂಚಿತ್ತಿನ ಸುಗಿಪಿನಂಚಿತ್ತಿನ ಪದದ ಒಟ್ಟುಗು ಬರವಲರು ನಮ್ಮ ಪುಗಾರ್ಥದ ಒರಿ ಸಂಗೀತ ಕಲಾವಿದರು ಪ್ರಮೋದ್ ಸಪ್ರೆ ಮೇರ ಬಗ್ಗೆ ಪನ್ಪುನಂದಾನೆ ತುಳು ಕೊಂಚ ಮಂದಾರ ರಾಮಾಯಣ ನಂಚಿತನ ಅದ್ಭುತವಾದ ನಂಚಿತ್ತಿನ ಕೃತಿನ ಕೊಡ್ತಿ ನಂಚಿತ್ತಿನ ಮಂದಾರ ಕೇಶವ ಭಟ್ನ ಪುಲ್ಲಿ ಈ ಒಂಜಿ ಪದದ ಬಗ್ಗೆ ಪನ್ಪುನಂದ 125 ವರ್ಷದ್ದು ದುಂಬು ವಸಂತ ತಿಂಗಳಾಯರು ಬರಿತಿ ನಂಚಿತ್ತಿನ ಈ ಪದ ಈ ನಿಕ್ಲ ನಮ್ಮ ಕೊಡಿ ನಾಲೆನಲ್ಲಿ ತಂದೊಂಡು ತುಳು ಅಪ್ಪನ ಸುಗಿಪ್ಪದ ಒಟ್ಟುಗು ಲೇಸನ್ ಸುರುಮಲ್ ತಂದಲ್ಲ. ಜಯ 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 ತುಳುವ ಸೀಮೆ ಅಪ್ಪೆನಾಡುಗು ಜಯ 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 ತುಳುವ ಸೀಮೆ ಅಪ್ಪೆನಾಡುಗು ಜಯತು ನಂಕ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು ಜಯ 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 ತುಳುವ ಸೀಮೆ ಅಪ್ಪೆನಾಡುಗು ನೇತ್ರವತಿ ಕುಮಾರಧಾರ ಫುಲನಿ ಫಲ್ಗುಣಿ ಸೀತ ಸ್ವರ್ಣ ಸುದೆಳು ಚಂದ್ರಗಿರಿ ಪಯಸ್ವಿನಿ ನೇತ್ರವತಿ ಕುಮಾರಧಾರ ಫುಲನಿ ಫಲ್ಗುಣಿ ಸೀತ ಸ್ವರ್ಣ ಸುದೆಳು ಚಂದ್ರಗಿರಿ ಪಯಸ್ವಿನಿ ಪುದರ್ ಪೋಯಿ ಈ ಸುದೇಳು ಕಟದ ಮುದೆಲುವೆ ಪುದರ್ ಪೋಯಿ ಈ ಸುದೇಳು ಘಟದ ಮುದೆಲುವೆ ಜತದ ಬಾರ್ಪಿ ಪೊರ್ಲುದಾನೆ ಬೈಲು ಸೀಮೆಡೆ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡುಗು ಮುಡೈ ಘಟ್ಟ ಸೀಮೆ ಗಡಿಟ್
ಪುಲ್ಯ ಆಪಿನ ಪಡೈ ಕಡಲ ಗಡಿತ ಶೋಭೆ ಪೊರ್ತು ಕಂತುನ ಮುಡೈ ಘಟ್ಟ ಸೀಮೆ ಗಡಿಟ್ ಪುಲ್ಯ ಆಪಿನ ಪಡೈ ಕಡಲ ಗಡಿತ ಶೋಭೆ ಪೊರ್ತು ಕಂತುನ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲೆಗಳ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲೆಗಳ ಕುನುಪು ಪೊದೆಪು ಕೊರ್ದು ಸಾಕು ಪುಣ್ಯ ಸಾಧ್ವಿಗ ಜಯ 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 ತೋಳುವ ಸೀಮೆ ಅಪ್ಪೆ ನಾಡಗ ಜಯತು ನಂಕ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡಗ ಜಯತು ನಂಕ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡಗ ಮೊದಲೇ ಕೆಲವು ತಿಂಗಳೊಡ್ದು ದುಂಬು ರಾಜ್ಯದ ರಾಜಧಾನಿ ಬೆಂಗಳೂರು ತುಳುವ ನಾಡದ ಆದಿ ಮೂಲದ ದೈವ ಲೆಕ್ಕೇಸಿರಿ ಪನ್ನಚ್ಚಿತನ ವಿಚಾರಡು ನಿಮ್ಮಲ್ಲ ತುಲಿಪೂಕಟ ನಡತ್ತನೆ ತುಳುನಾಡದ ಮಣ್ಣ ಗಾಂತ್ರದ ದೈವ ಲೆಕ್ಕೇಸಿರಿ ಎಂಚ ಬತ್ತಲು ಎಂಚ ಪಸೆರ್ನ ತುಯ್ಯಲು ಪನ್ನಚ್ಚಿತನ ಬಗೆಟ್ಟು ತೆರಿದಿನ ಕಲ್ನ ತುಲಿಪುಡು ಒಂಜಾತ್ ಸಂಗತಿಲು ಪೆದೆವತ್ತನು ಇನಿ ಕುಡಂಜಿ ವಿಚಾರದ ತುಲಿಪವರಂಡು ತುಳುನಾಡದ ಅಂಚನೆ ನಮ್ಮೊಟ್ಟಿಗೂ ಹರಿನಾರಾಯಣ ದಾಸ ಅಸ್ರಣ್ಯರ್ಲ ಸೇರೊಳ್ಳೇರು ಅರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಇನ್ನಿತ ಮಾನಾದಿಗದ ಭಾಷಣವನ್ನು ಮಲ್ಪರೊಳ್ಳೇರು ಬಾನಕ್ಕ ಈ ತುಳು ವಿಚಾರಗೋಷ್ಠಿದ ಒಂದು ಪ್ರಧಾನ ಸಂಚಾಲಕರಾದ ನಮ್ಮನ್ನು ಮಾತ ಒಟ್ಟು ಪಾಡ್ದಿನಾರು ಅಂಚನೆ ಇನ್ನಿತ ದಿಕ್ಸೂಚಿ ಭಾಷಣకు ಇದಿನಂಚಿನ ತುಳು ಜಾನಪದ ವಿದ್ವಾಂಸರು ಅಂಚನೆ ಮಾನಾದಿಗದ ತುಳು ವರ್ಲ್ಡ್ದ ಕಾರ್ಯಂತರ ಆದುಪ್ಪುನಂಚಿನ ಶ್ರೀ ಪುರುಷೋತ್ತಮ್ ಬಲ್ಯಾಯ ಮೆರೆನ್ಲ ಮಾತೆರೆನ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಈ ಉದ್ದೀಪನ ಕಾರ್ಯಕ್ರಮಗಳು ನಮ್ಮೊಟ್ಟುಗುಲ್ಲೇರು ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಅಂಚನೆ ತುಳು ಕೂಟದ ಅಧ್ಯಕ್ಷರಾದ ಬಾರಿ ಪೊರ್ಲುದ ಬೆನ್ನಿ ಬೆಂತಿನ ಅಂಚಿನ ಉಮನಾಥ್ ಏಕೋಟ್ಯಾನ್ ಆರ್ಗು ನಮ್ಮೊಟ್ಟುಗುಲ್ಲೇರು ಅರೆನ್ಲ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಮಾಜಿ ಶಾಸಕರು ಅಂಚನೆ ಕರಾವಳಿದ ಲೇಖಕಿಯ ಬಲಗದ ಗುರ್ಕಾರ್ತಿ ಆದುಪ್ಪುನಂಚಿನ ಶಕುಂತಲ ಕೌಲ್ಲೇರು ಅರೆನ್ಲ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಕುಡಂಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರ್ಕಾರ್ತಿಯಾದ ಒಂಜಿ ಜನಪದ ವಿದ್ವಾಂಸರಾದುಪ್ಪುನಂಚಿನ ಶ್ರೀಮತಿ ಜಾನಕಿ ಬ್ರಹ್ಮ ಅವರಲ್ಲೇರು ಅರೆನ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೂ ಡಾಕ್ಟರ್ ವಾಸುದೇವ್ ಬೇಲ್ವೆ ಪ್ರಾಂಶುಪಾಲರಾದ ಸರ್ಕಾರಿ ಜೂನಿಯರ್ ಕಾಲೇಜಿನ ಬೇಲೆ ಮಲ್ಪುನ ಜೊತೆಗೆ ತುಳು ಅಂಚನೆ ಮಾತ ಧಾರ್ಮಿಕ ಸಾಂಸ್ಕೃತಿಕ ವಿಚಾರೋಡು ಒಂದು ಎಡ್ಡೆ ಇಂಕಲಿಗೆ ಮಾತ ಬಿರಿಸಾಯ ಗುರುಪಿನಂಚಿನ ವಾಸುದೇವ್ ಬೇಲ್ವೆಲ್ಲೇರು ಅರೆಲ್ಲ ಈ ಪೊರ್ತೋಡು ಮಾತೆರ್ನ ಪರವಾದ ಸ್ವಾಗತ ಮಲ್ತೊಂದು ಆಯ್ತ ಒಟ್ಟಿಗೂ ಈ ವಿಚಾರ ಸಂಕಿರಣದ ಜೋಡು ವ್ಯವಸ್ಥೆಡು ಸೇರೊಂದಿನಂಚಿನ ಬಂಟ್ರ ಸಂಘದ ಮುಲ್ಕಿದ ಅಧ್ಯಕ್ಷರೇನಂಚಿನ ಅಶೋಕ್ ಶೆಟ್ಟರ್ ವೇದಿಕೆಡುಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಂಚನೆ ತುಳು ವರ್ಲ್ಡ್ ಫೌಂಡೇಶನ್ದ ಒಂಜಿ ಗುರ್ಕಾರರಾದ ರಾಜೇಶ್ ಆಳ್ವೇರು ನಿರಂತರವಾದ ಈ ಕಾರ್ಯಕ್ರಮದ ಪಿರವು ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಐತ ಒಟ್ಟಿಗೂ ಒಂಜಿ ಆಧ್ಯಾತ್ಮಿಕ ಚಿಂತಕರಾದ ತುಳು ವರ್ಲ್ಡ್ ಫೌಂಡೇಶನ್ದ ಸಂಚಾಲಕರಾದ ಪಂಚಿನ ಅರವಿಂದ್ ಬೆಲ್ಚೇಡ ಅರೆಲ್ಲ ಈ ಪೊರ್ತೊಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಐತ ಒಟ್ಟಿಗೂ ಇನ್ನಿತ ಈ ಕಾರ್ಯಕ್ರಮಡು ಬಿಲ್ಲವ ಸಂಘ ಮಹಿಳಾ ಮಂಡಳಿ ಮುಲ್ಕಿ ರೋಟರಿ ಕ್ಲಬ್ ಮುಲ್ಕಿ ಲಯನ್ಸ್ ಕ್ಲಬ್ ಮುಲ್ಕಿ ರಾಷ್ಟ್ರೀಯ ಸೇವಾ ಯೋಜನೆ ವಿಜಯ ಕಾಲೇಜ್ ಮುಲ್ಕಿ ಮುಗಲು ನಂಗೆ ಮಾತೆರಳ ಬೆರಿಸಾಯಾದ ಈ ವಿಚಾರ ಸಂಕಿರಣ ನಮ್ಮೊಟ್ಟುಲ್ಲೇರು ಐತ ಮಾತ
ಪದಕರಿಗೆ ಈ ಸಂದರ್ಭದ ವಿಶೇಷವಾಯಿನಂಚಿನ ಸ್ವಾಗತವನ್ನು ಬಯಸೊಂದು ಈ ವಿಚಾರಗೋಷ್ಠಿ ಪೊರ್ಲಾವಡು ಈ ವಿಚಾರಗೋಷ್ಠಿದ ಮಹತ್ವ ಊರಿಡಿ ಪರಿವಡಿಗಂಡ ಐತ ಪಿರೋಗು ಈ ವಿಚಾರಗೋಷ್ಠಿಗೆ ಬೈದಿನಂಚಿನ ಮಲ್ಲ ಮನಸ್ಸದ ತುಳುನಾಡದ ಮಾತ ಅಪ್ಪೆ ಬೇರೆ ಸಂಸ್ಕೃತಿನ ಒರಿಪವನಂಚಿನ ಮಹಿಳೆಯರು ಅಂಚನೆ ಬಂಧುಲು ನಮ್ಮೊಟ್ಟಿಗೆ ಸೇರ್ತಾರೆ ಅಗಲೆಲ್ಲ ಈ ಪೊರ್ತುಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಂಚನೆ ಬೈದಿನಂಚಿನ ಪತ್ರಕರ್ತ ಬೊಕ ಮಾಧ್ಯಮದ ಮಿತ್ರರು ಅಂಚನೆ ಈ ವಿಚಾರ ಸಂಕಿರಣಡು ಕಾಂಡಿಡ್ದು ಬಯ್ಯ ಮುಟ್ಟ ಪಾಲ್ದೆತೊನ್ನಂಚಿನ ಮಾತೆರೆಲ್ಲ ಈ ಪೊರ್ತುಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಈ ಲೇಸನ್ನು ದುಂಬುತ್ತಾರೆ ಅನುಮತಿರಿಕೆನೊಂದಿಲ್ಲ ಸೊಲ್ಮೆಲು ಬತ್ತಿ ಬಿನ್ನೆರೆಗೆ ಸುರುಮಾನದಿಗೆ ಕೊರಪಿನ ಬಂಜಿ ಸಂಪ್ರದಾಯ ಏನಿ ಕಾಲದ ಓನೆದಂತಿನ ಮಾನಿ ಕಟ್ಟದ ತುಳುವ ಮಣ್ಣದವು ಇತ್ತೆ ಮಾತ ಬಿನ್ನೆ ನಕಲಿಗೆ ಮಾನದಿಗೆದ ಒಟ್ಟುಡು ಎದುಕೊಂಡ್ರೆಲ್ಲರೂ ಸುರುಕು ಸ್ವಾಮಿಲೇನ ಎದುಕೊನ್ನಂಚಿತಿನ ಪೊರ್ತು ಸಾಧ್ವಿ ಶ್ರೀ ಮಾತಾ ಅಮೃತಾನಂದಮಯಿ ಮಾತಾನಂದಮಯಿ ಸಾಧ್ವಿ ಮಾತಾನಂದಮಯಿ ಮೇರೇನೆ ಭಕ್ತಿಡು ಎದುಕೊಲ್ನೆ ಕಾಂಡೆ ಬಾರು ಅಕ್ಕ ಸ್ವಾಧ್ವಿಲನ ಕಂಟೆಲಿಗೆ ಮಲ್ಲಿಗದ ಮಾಲೆ ಪಾಡಿಯರನ್ನಾಂಡ ಸಮ್ಮೇಳನದ ಗುರು ಕಾರ್ಯನ ವಹಿಸೊಂದಿನ ಚಿತ್ತಿನ ಡಾಕ್ಟರ್ ಇಂದಿರಾ ಹೆಗಡೆರು ನೆಂಪದ ಕಾಣಿಕೆನ್ನೆ ಕ್ಷೇತ್ರದ ಶಾಸಕರಿಡ್ದು ಮಾನದಿಗೆ ಅಂಚನೆ ವೇದಿಕೆ ಬುನಚಿತ್ತಿನ ಮಾತ ಬಿನ್ನೆರ್ನ ಕಲೆಗೆ ಭಾನುವಕ್ಕ ಅಂಚನೆ ಅಶೋಕಣ್ಣೆ ಪದಾಧಿಕಾರಿಗಳು ಸೇರ್ದು ಮಾನದಿಗೆ ಮಲ್ಪಡುವುದಕ್ಕೆ ಅನ್ನೋದಲ್ಲ ಸಮ್ಮೇಳನದ ಸರ್ವ ಗುರುಕಾರ್ಮೆನ ವಹಿಸೊಂದಿನ ಚಿತ್ತಿನ ಡಾಕ್ಟರ್ ಇಂದಿರಾ ಹೆಗಡೆ ತುಳುನಾಡು ಚಿತ್ತಿನ ಒಂದು ಭೂಗಾರ್ಥದ ಸಾಹಿತಿ ಆಚಾರ ವಿಚಾರ ಸಂಪ್ರದಾಯ ಪದ್ಧತಿ ನಂಬಳಿಕೆಲನ್ನ ಬಗೆಟ್ಟು ತುಳುವ ಕಟ್ಟದ ಪ್ರಕಾರ ವಾರಿತಿಡು ನಡತೊಂತು ಪಂಪಿನ ಅಧ್ಯಯನದ ಗಂತುಗೆ ಜತದ ಲೋಕೋಗಿ ಎತ್ತಾದಿನ ಚಿತ್ತಿನ ಸಾಹಿತ್ಯ ಅಂಚನೆ ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರನ್ನ ಚಿತ್ತಿನ ಶ್ರೀ ಉಮಾನಾಥ್ ಕೋಟ್ಯರಿಗೆ ಮಾನಾದಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ತೋರ್ತು ಮುಟ್ಟ ಬಹುಶಃ ಒರ್ತಿಯೇ ಗುರುಕಾರ್ದ್ಯಾತಿನಾರು ಜಾನಕಿ ಬ್ರಹ್ಮಾವರ್ ಅರೆಗೆ ಮಾನಾದಿಗೆ ಅಪ್ಪೆ ಬೇರದ ತುಳುನಾಡ ಬನ್ಮಚ್ಚಿತನ ಲೇಸಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ಲ ಗುರುಕಾರ್ದ್ಯಾದ ಕೆಲಸ ಮಲ್ದಿನ ಚಿತಿನ ಜಾನಕಿ ಅಮ್ಮಗೆ ಮಾನಾದಿಗೆ ಅಂಚನೆ ವೇದಿಕೆದ ಮಿತುಪನ ಚಿತಿನ ಮಾತ ಭಿನ್ನರ ಕಲೆಗೆ ಮಾನಾದಿಗೆ ವಿಶೇಷವಾದ ದಿಕ್ಸೂಚಿ ಭಾಷಣದ ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾರಿಗೆ ಅಂಚನೆ ಪುತ್ತೂರು ಕ್ಷೇತ್ರದ ಶಾಸಕಿ ಆದಿತ್ಯನಾರು ಪುಗಾರ್ತದ ಪ್ರಖರ ವಾಗ್ಬಿಲ ಅಂದು ಶಕು ಅಕ್ಕಗ ಮಾನದಿಗೆ ಅಂಚನೆ ಡಾಕ್ಟರ್ ವಾಸುದೇವ ಬೆಳ್ಳೆ ಮಕ್ಕಳಿಗೆಲ್ಲ ಮಾನದಿಗೆ ಬಂದರೆ ತೆರಿದಿ ನಕುಲ್ ಬನ್ಪೇರು ಈ ಪ್ರಪಂಚದ ಪರಮ ಪವಿತ್ರವಾಯಿನ ಜಾಗವೋ ಒಂದು ಪಂಡ ಅವು ಅಪ್ಪೆನ ಮಟ್ಟೆಲು ಅಂದು ಐಕೆ ನಮ್ಮ ಒಂಜಿ ಪರಂಪರೆ ಪಾತೆರಲ್ಲ ಉಂಡು ಅಪ್ಪೆ ಪನ್ಪಿನ ಬಾಲೆಗು ಸುರುತ್ತ ಗುರು ಬೊಕ್ಕ ಏತೆ ವಿದ್ಯೆ ಕಲ್ತಿಂಡಲ ಸುರುತ್ತ ಗುರಿಯೇರು ಪಂಡ ಅಪ್ಪೆ ಅಪ್ಪೆ ಕಲ್ಪಾಯಿನಂಚಿತ್ತಿನ ಸಂಸ್ಕೃತಿ ಸಂಸ್ಕಾರಡು ಬುಲೆಯನ ಬಾಲೆ ಖಂಡಿತವಾದ್ಲ ಬಾರಿ ಎತ್ತರಗು ಮಿತ್ತರಗು ಮುಟ್ಟರ ಸಾಧ್ಯ ಉಂಡು ಪನ್ಪಿನವು ಇನಿಕ್ಲ ಸತ್ಯವಾಯಿನಂಚಿತ್ತಿನ ಪಾತ್ರ ಅಂಚಿತ್ತಿನ ಅಪ್ಪೆನ ಬಗೆಟ್ಟು ತೆರಿಪವನಂಚಿತ್ತಿನ ಅಪ್ಪೆ ಮೂಲದ ಈ ತುಳುವ ನಾಡದ ಕಟ್ಟಿ ಎಂಚಿನ ಪನ್ಪಿನ ತೆರಿಪವನಂಚಿತ್ತಿನ ಅಪ್ಪೆ ಬೇರದ ತುಳುನಾಡು ಬನ್ಮಚ್ಚಿತ್ತಿನ ಈ ಕಾರ್ಯಕ್ರಮದ ಐನ ನಮ್ಮ ಉದೀಪನ ಮಲ್ಪನಂಚಿತ್ತಿನ ಪೊರ್ತು ವಿಶೇಷವಾದ ಮನ್ಯ ಶಾಸಕರು ತುರ್ತು ಕೆಲಸದ ಹತ್ರ ವೇದಿಕೆ ಬಿಡ್ದು ಜತ ಪೋರೆಲ್ಲರ ಜತ್ರ ಉದೀಪನದಂಚೆ ಬರೋದಿಲ್ಲ ಉದೀಪನ ಮಲ್ಪನ ಚಿತ್ತಿನ ಸಾಧ್ವಿ ಶ್ರೀ ಮಾತಾನಂದಮಯಿ ಅಂಚನೆ ವೇದಿಕೆ ಚಿತ್ತನ ಮಾತ ಭಿನ್ನೆರಕಲು ಉದೀಪನ ಮಲ್ಪೊಡು ಪದಕ್ಕೆ ಅನ್ನೋದಲ್ಲ ತುಡರ್ ಅರ್ಲಾದ ಲೇಸದ ಉದೀಪನ
ಸೊಲ್ಮೆಲು ಮೊದಲೇ ನಮ್ಮ ಶಾಸಕರು ಸನ್ಮಾನ್ಯ ಶ್ರೀ ಉಮಾನಾಥ್ ಕೋಟೆ ಅನ್ರಿ ಪೊರ್ತುಗು ಬಾರಿ ವಿಶೇಷವಾಯಿನ ಮನದಿಗಿನ ಕೊಡ್ಪಿನಾರ್ರಿ ಪಂತಿನ ಪೊರ್ತುರ್ದು ದುಂಬೆ ಬೈದೇರು ಈತರ ಬೇತೆಗೆ ಕಾರ್ಯಕ್ರಮಕ್ಕೆ ಪೋರೈತಿ ನೀಡ್ತಾ ಹತ್ರ ರಡ್ಡು ಪಾತ್ರ ಉಮಾನಾಥ್ ಕೋಟೆ ಪಾತ್ರ ಬದುಕಿರೋದು ಬಹುಶಃ ಶಾಸಕರು ತುರ್ತು ಕೆಲಸದ ಹತ್ರ ಮೌನಡಿ ಎಡ್ಡಪ್ಪನು ಬಯಕೊಂದು ವೇದಿಕೆ ಜಾತ ಬಂದುಲ್ಲ ನನಗೆ ವಿಶೇಷವಾಯಿನ ಸೊಲ್ಮೇನ್ ಬನ್ನೊಂದುಲ್ಲ ಇನ್ನಿತ್ತ ಲೇಸದ ದುಂಬು ಪಿರಾದ ಉಲಮರ್ಮದಾದ ಪಂಪಿನನ್ನು ಪ್ರಸ್ತಾಪದ ನುಡಿ ತೊಟ್ಟುಗು ನಮ್ಮ ದುಂಬತಿಗಿದ್ದೇವರೆಲ್ಲರೂ ಭಾನುಮತಿ ಶೆಟ್ಟಿ ಕಾಕೋಗೊತ್ತು ಸೊಲ್ಮೇಲು ಬಪ್ಪನಾಡು ಉಲ್ಲಾಲ್ ದಿನ ಸನ್ನಿಧಾನಡು ಉಲ್ಲ ಅಂಚೆನೆ ನಮ್ಮ ಊರದ ಮಾಗಣದ ದೈವ ದೇವರನ್ನು ನೆನೆತೊಂದು ಕಟೀಲು ಉಲ್ಲಾಲ್ ದಿನ ನಮನೆ ಮಲ್ತೊಂದು ಪಂಡ ಯಾನ್ನ ಅಪ್ಪ ಬೇರು ದ ಕ್ಷೇತ್ರ ಕಟೀಲು ಕ್ಷೇತ್ರ ಅಂಚೆನೆ ಎನ್ನ ಅಮ್ಮೇರ್ನ ಅಪ್ಪ ಬೇರದ ಕ್ಷೇತ್ರ ಬಪ್ಪನಾಡು ಕ್ಷೇತ್ರ ಮುಲ್ಕಿ ಕ್ಷೇತ್ರ ಅಂಚನೆ ಬತ್ತಿನ ಈ ದಿನತ ಒಂಜಿ ಲೇಸು ಪಂಡ ದಾಯಗ್ ಪಂಡ ಅಪ್ಪೆ ಬೇರು ತುಳುನಾಡು ಅಪ್ಪೆ ಬೇರು ತುಳುನಾಡು ದ ರಾಷ್ಟ್ರೀಯ ಸಂಕಿರಣ ಐತ ತುಲಿಪು ನಮ ಅಪ್ಪೆ ಬೇರು ಪಂಡ ಎಂಚ ಪಂಡದು ಮರಾಣಿ ಒಂಜಿ ಸುಮಾರು ಸಮಯದೊಂಚಿ ಕೆಲವರು ಕೇನ್ವೇರು ಅಂಚೆನೆ ನಮ್ಮ ನವೀನಣ್ಣೆ ಬೊಕ್ಕ ಅರವಿಂದ ಬೆಳ್ಚಡ ಅಕುಲ್ಪೂರ ಆ ನಮ್ಮ ಟಿ ವಿಡು ಪೂರ ಆಯ್ತ ವಿಷಯನು ಪನೊಂದುಲ್ಲೇರು ಅಂಚೆನಿ ಈ ಒಂಜಿ ತುಳು ಮಹಾಸಭೆ ತುಳು ವರ್ಲ್ಡ್ ಇಂಟರ್ನ್ಯಾಷನಲ್ದ ಒಂಜಿ ಸ್ಥಾಪಕೆ ಪನೊಲಿ ಸ್ಥಾಪಕೆ ಹತ್ತು ಐತ ಒಂಜಿ ವಾರಿ ನಮ್ಮ ಡಾಕ್ಟರ್ ರಾಜೇಶ್ ಆಳ್ವೇರು ಆರು ಈ ಒಂಜಿ ಅಪ್ಪೆ ಬೇರ್ದ ತುಳುನಾಡು ಪನ್ಪಿನ ಒಂಜಿ ಲೇಸನು ಮಲ್ಪುಗಾನ್ ಪನ್ನಾಗ ನಮ್ಮ ಇಂದಿರಕ್ಕ ಐಕ ಪುದರ್ ಕೊಡ್ತೀನಿ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಯಾನು ಇಂದಿರಕ್ಕ ಅಂದೆ ಪನ್ಪೆ ಅಪ್ಪೆ ಬೇರು ಪಂಡ ನಮ್ಮ ಮೂಲ ಸಂಸ್ಕೃತಿ ಮೂಲ ಕಟ್ಟಲೆ ನಮ್ಮ ಅಪ್ಪೆನ ಬೇರು ಖಾಲಿ ಅಪ್ಪೆ ಅತ್ತು ನಮ್ಮ ಭೂಮಿ ಅಪ್ಪೆಲ ಐಟ್ ಒಳ್ಳೆರತ್ತೆ ಅಪ್ಪೆ ಬೇರೆಡು ಯಾನು ಕೇಣೊನ್ವೆ ಅಂಚೆನೆ ಇನಿ ಸರ್ವಾಧ್ಯಕ್ಷರ ಆಯ್ನ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಅಂಚೆನೆ ನಮ್ಮ ಮಾತಾಜಿ ಒಡಿಯೂರು ಮಾತಾಜಿ ಬೈದೇರು ನಮ್ಮ ಶಕ್ವಕ್ಕ ಪಂಡ ಯಾನು ಶಕ್ವಕ್ಕ ಅಂದೆ ಪನ್ಪೆ ಬೆನ್ನಿ ಬದುಕು ರಾಜಕೀಯ ಒಂಜಿ ಪೊಂಜು ಏತು ಮಿತ್ತುಕೊನೊಲಿ ಪಂಡದು ಅರಡಕ್ಕೆ ನೋಡು ಅರನ ಜೀವನದ ಒಂಜಿ ಆ ಪೆರ್ಮೆದ ಒಂಜಿ ಸಮಯನು ನಮ್ಮ ನೆನೆಪಡು ಅಚ್ಚೇನೆ ಪುರುಷೋತ್ತ ಬಲ್ಲಾಯರು ಬೈದೇರು ಉಮಾನಾಥ್ ಕೋಟೆ ಅನ್ನು ಶಾಸಕರು ನಮ್ಮ ಮುಲ್ಕಿ ಮೂಡಬಿದ್ರ ಕ್ಷೇತ್ರ ಏಪಲ್ಲ ತುಳು ಭಾಷೆಗೆ ತುಳು ಕಟ್ಟುಕಟ್ಟಲೆಗೆ ಒತ್ತು ಕೊರ್ಪಿನಾರು ಬೊಕ್ಕ ನಮ್ಮ ಜಾನಕಿ ಬ್ರಹ್ಮ ಅವರ ಅಕಲಿನ ಮಾತ ಕೇನರೇ ಉಳ್ಳ ನಿಕಲು ವಾಸುದೇವ ಬೆಳ್ಳೆ ನಮ್ಮ ಅಶೋಕ್ ಮಾತ ಕುಲ್ದಿನ ಕಲೆಗೆ ಯಾನೊಂಜಿ ಸೊಲ್ಮೇಲು ಪನ್ನೋಡು ಬೊಕ್ಕ ಒಂದು ದಾಯಗ ಮಲ್ತೇರಿ ಬಣ್ಣದ ಡಾಕ್ಟರ್ ರಾಜೇಶ್ ಆಳ್ವೇರು ಬೊಕ್ಕ ಪನ್ಪೇರು ಪಂಡ ಯಾನು ಪನ್ಪಿನಿ ಈ ಒಂಜಿ ಲೇಸ್ ದಾಯಗ ಆಂಡ್ ಪಂಡದು ದಾದ ಮಲ್ಪೋಡು ನಮ್ಮ ಮಸ್ತ್ ಈ ಮೂಲ ಸಂಸ್ಕೃತಿನ ಮರೆತು ಪೋತ
ಆ ಮೂಲ ಸಂಸ್ಕೃತಿನ ಒರಿಪಾವರೆ ಬೋಡಾದು ಕಟ್ಟುಕಟ್ಟಲೇನು ಬೆನ್ನಿ ಬದುಕು ಇತ್ತೆ ಬೆನ್ನಿ ಏರು ಬೆನ್ಪೇರು ಬೆನ್ಪುಜೀರು ಆ ಬೆನ್ನಿದ ಪಿರಾವಡ್ ಇತ್ತಿನ ಒಂಜಿ ಇತಿಹಾಸ ಏತು ಉಂಡು ಅವೇನು ನಮ್ಮ ತೆರೆಯು ನೋಡು ನಮ್ಮ ದುಂಬುದ ಜನಾಗ ನಮ್ಮ ಇತ್ತೆ ನಮ್ಮನ್ನ ಹೆಂಗೆ ಗೊತ್ತುಜಿ ನನ್ನ ಆಂಡ್ ನಮ್ಮ ಜೋಕುಲೆಗೆ ಪಂಡಜಿಡ ಅವು ಒರೆದು ಪೋಪುಜಿ ಅವು ಅಳಿವಾಪುಂಡು ಅತೆ ಅಂಚನೆ ಯಾನು ಹೆಚ್ಚಪಾತಿ ರುಜಿ ಮಾತೆರಿನ್ನ ನಮ್ಮ ಸುನೀಲ್ ಆಳ್ವೇರು ಸ್ವಾಗತ ಮಲ್ತೇರು ಐಟು ಪೂರಾ ಜನಲ್ಲ ನೆನೆತೇರು ಬಾರಿ ಪೊರ್ಲುಡು ಆರ್ಲ ಒಂಜಿ ಪ್ರಧಾನ ಸಂಚಾರಕ್ಕೆ ಅದು ಎಂಕಲೆಗೆ ಬೆರಿ ಸಹಾಯ ಒಪ್ಪುನ ಈ ತುಳು ವರ್ಲ್ಡ್ ತುಳು ಮಹಾಸಭೆ ಅಂಚನೆ ರೋಟರಿ ಲಯನ್ಸ್ ಕ್ಲಬ್ ಬೊಕ್ಕ ವಿಜಯ ಕಾಲೇಜ್ ಎಂಕಲು ಕಲ್ದಿನ ಕಾಲೇಜ್ ಅಲ್ತಿರ್ದು ಬೈದೇರು ಒಂದು ಸರಕಾರಿ ಹೈಸ್ಕೂಲ್ ಹೊಡೆದು ಡಾಕ್ಟರ್ ವಾಸುದೇವ ಬೆಳ್ಳೆ ಬೈದೇರು ಬೊಕ್ಕ ನಿಕಲಿಗೆ ಮಾತೆರಿಗ್ಲ ಯಾನತ್ ಮೂಲು ಬೈದಿನ ಗೇನದ ಬುತ್ತಿಲು ಬಣ್ಣ ಪ್ಯಾನ್ ಅಗಲು ನಿಕಲಿಗೆ ತೆರಿಪಾವರು ಕಾಣಿಡ್ದು ಬಯ್ಯ ಮುಟ್ಟ ಈ ಲೇಸನು ಪೊರ್ಲು ಮಲ್ತು ಕೊರಡು ಆಂಡ ಉನೇನು ಕೆಬಿ ಕೊರ್ದು ಕೇನೋಡು ಅಕುಲು ಪಣ್ಣಿನ ಪಾತೆರಲೇನು ಕೆಬಿ ಕೊರ್ದು ಕೇನದು ಮೂಲು ಬುಡ್ದು ಪೋವರೆ ಬಲ್ಲಿ ನಿಕಲ್ನ ಜೋಕ್ಲೆಗ್ ನಿಕಲ್ನ ಸಂಬಂಧಿಲೆಗ್ ನಿಕಲ್ನ ಊರು ದಕಲೆಗ್ ಪಂಡ ಗೇನದ ಪಾತೆರ ಮಾತ್ರ ಕಲ್ಪಾಲೆ ಗೇನ ಗೊತ್ತಾಂದಿನೇನು ಕಲ್ಪ ಹೊಡ್ಚಿ ನಮ್ಮ ಒಂದು ತುಳು ಸಂಸ್ಕಾರ ಸಂಸ್ಕೃತಿ ಉರಿವಡು ಪಂಪಿನ ಆಶೆ ಇನಿ ಬೈದಿನ ಮಾತೆರಿಗಳ ಉಂಡು ಯಾನು ಸಲ್ಮೆ ಸಂದಾವೆ ಸೊಲ್ಮೆಲು ಮೊದಲ ಮಣ್ಣೆ ಪಡು ಪೊಯ್ಯ ಸಾಲನೆ ಪಡು ಅಪ್ಪೆ ಬೇರಿತ್ತಿನ ಚಿತ್ತಿನ ಮರ ಪಾತಾಳದ ತರ್ಕೆಗೆ ಜತ್ತದು ಬಾರಿ ಗಟ್ಟಿಡು ಬುಲೆವಣಿಗೆ ಅಂಚಿತ್ತಿನ ನಿಜ ವ್ಯವಸ್ಥೆ ನಮ್ಮ ತುಳುನಾಡಿರ್ತೀನಿ ಅಪ್ಪೆ ಕಟ್ಟದಂಚಿತ್ತಿನ ಸಂಸ್ಕೃತಿ ಇನ್ನು ಅಪ್ಪೆ ಕಟ್ಟದ ಸಂಸ್ಕೃತಿದ ಗಟ್ಟಿದಾದ ಐತ ಮೂಲ ಮುದೆಲ್ಡು ಪುನಂಚಿತ್ತಿನ ಸಂಗತಿಲ್ದಾದ ಒಂದೇ ಪೂರ ತೆರಿಪುನಂಚಿತ್ತಿನ ತುಲಿಪ್ ಮಲ್ಪುನಂಚಿತ್ತಿನ ಒಂಜಿ ವಿಶೇಷವಾದ ಗೋಷ್ಠಿ ರಾಷ್ಟ್ರೀಯ ಮಟ್ಟದ ವಿಚಾರ ಸಂಕಿರಣದ ಉದಿಪನ ಮಲ್ತಿನಾರು ಒಂಜಿ ಅಪ್ಪೆ ವಿಶೇಷವಾದ ನಮ್ಮ ಒಡಿಯೂರು ಕ್ಷೇತ್ರದ ಸಾಧ್ವಿ ಶ್ರೀ ಮಾತಾನಂದಮಯಿ ಮೇರೆ ತನಕ ಆಶೀರ್ವಾದದ ನುಡಿದೇಶ ಪಾಡೋಡು ಬಂದು ಅರ್ನ ಕಾರ ಮುದೆಲ್ಡು ಭಕ್ತಿಡು ಪ್ರಾರ್ಥನೆ ಮಲ್ತೊಂದಲ್ಲ ओम गुरुर्ब्रह्मा गुरुर्विष्णुः गुरुर्देवो महेश्वरः गुरु साक्षात् परं ब्रह्म तस्मै श्री गुरवे नमः। मनोजवं मारुततुल्यवेगं जितेन्द्रियं बुद्धिमतां वरिष्ठं वातात्मजं वानरयूथमुख्यं श्रीरामदूतं शरणं प्रपद्ये। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणि नमोस्तुते। ಪರಮಪೂಜ್ಯ ಶ್ರೀ ಗುರುಕುಲ್ನ ಪಾದಪದ್ಮಗೂ ಮನಸಾ ಪ್ರಣಾಮ ಮತ್ತೊಂದು ಮುಲ್ಪದ ಸಾನ್ನಿಧ್ಯ ಶಕ್ತಿ ಸಾಮರಸ್ಯದ ಪುಣ್ಯದ ಈ ಬೀಡು ಈ ದೈವಲ್ಯ ಅಂಚನೆ ಧರ್ಮ ಸಂಸ್ಥಾಪನೆದ ನಮ್ಮ ದೈವಿಕ ದೇವಿಯಾಯಿನ ಅಪ್ಪೆ ಬಪ್ಪನಾಡು ದೇವಿಗ್ಲ ಮಾತೆಗ್ಲ ನಮಸ್ಕಾರ ಮಲ್ತಂದು
ಸೇರ್ದಿಂಚಿ ಮಾತ ಬಂಧುಲೆ ಅಂಚೆನೆ ವೇದಿಕೆ ಉಪ್ಪುನ ಮಾತ ತುಳುನಾಡದ ಪ್ರೀತಿದ ಬಂಧುಲೆ ಇನಿ ಅಪ್ಪೆ ಬೇರು ತುಳುನಾಡು ಪನ್ಪುನಂಚಿನ ವಿಚಾರಗೋಷ್ಠಿ ಆ ಮೂಲಕ ತುಳುನಾಡದ ಅಪ್ಪೆನ ಈ ಮೂಲಕ ಆರಾಧನೆ ಮಲ್ಪುನಂಚಿನ ಈ ಅಪ್ಪೆನ ಜಾಗಿಡ್ ಮಲ್ಪುನಂಚಿನ ಮಲ್ಲ ಮಟ್ಟದ ಆ ಕಜ್ಜುನು ಮುಲ್ಪದ ಮಾತ ಬಂಧುಲು ಸೇರ್ದು ಮಲ್ಪುನಂಚಿನ ಕಜ್ಜುಂತುದು ಮಸ್ತ್ ಖುಷಿಯಾಂಡು ಬಹುಶಃ ನಮ್ಮಕ್ಕೆ ಪ್ರೀತಿದ ಭಾನುಮತಿಯಕ್ಕೆ ಆರು ಜಪಾಂಡಿತ್ತನಾರು ಆರೆಗ್ ಜರ್ಮಂಡಿತ್ತನಾರು ಜರ್ಮನ್ ಬಿಡ್ದು ಅಪ್ಪೆ ಇಲ್ಲಡೆ ಬರಡು ತುಳುನಾಡಿಗೆ ಬರಡು ಮುಲ್ಪನೇ ಯಾನ ನೆಲೆ ಉಂತದು ಆ ಅಪ್ಪೆಗೆ ಬೋಡಾಪನಂಚಿನ ಎನ್ನೆರ್ದೇತ ಆಪುಣ ಆ ಕೈಂಕರ್ಯನು ಮಲ್ಪನಂಚಿನ ಮಲ್ಲ ಮನಸ್ಸು ಮಲ್ತೊಂದು ಈ ಪೊರ್ತುಡಾರಿಗೆ ಮನಿಪಂದಿಲ್ಲಲು ಆರಾಮಡು ಕುಲ್ದೊಲ್ಲಿ ಆಂಡ ಇನ್ನು ಮಾತ ಬಿಡ್ದು ಎನ್ನ ಈ ಜನ್ಮದ ಅವಕಾಶನು ಪೊರ್ಲು ಸಾರ್ಥಕ ಮಲ್ಪೊಡು ಪನ್ಪುಂಚಿನ ನೆಲೆಟ್ ಆರು ಈ ಕಜ್ಜುಗು ಜತ್ತದೇರು ಯಾನು ತೂವೊಂದುಲ್ಲೆ ಮಸ್ತ್ ತಿಂಗಳು ಹೊಡೆದು ಬುಕ್ಕನೆ 2-3 ತಿಂಗಳು ದುಂಬು ಕ್ಷೇತ್ರಗುಲ ಬತ್ತಿತ್ತೇರು ಐಡ್ದು ಬುಕ್ಕ ನೆತ್ತ ಪಿರಾವೆ ಇತ್ತೊಂದು ಪನೊಂತೇರು ಅಪ್ಪೆನಕ್ಲೇನು ಮಾತು ಒಂಜಿ ಕೂಟ ಕಟ್ಟೊಂದು ಅಕ್ಲಿಗೆ ಸ್ವಸಹಾಯ ಕೊರ್ಪುನಂಚಿನ ಆ ಕೆಲಸಲ್ಲಾರು ಮಲ್ತೊಂದುಲ್ಲೇರು ಬಹುಶಃ ನಮ್ಮ ಜನ್ಮ ಸಾರ್ಥಕ ಪನ್ಪುನಂಡ ಅಂದುವೆ ನಮ್ಮ ಜನ್ಮಗು ಬತ್ತಗೆ ಕೇವಲ ಉಂಡುದು ತಿಂದುದು ಪೋಯ ಅಂದಾಯರೆ ಬಲ್ಲಿ ಈ ಜನ್ಮ ಸಾರ್ಥಕ ಆವಡು ಭಗವಂತೆ ಕೊರ್ನಂದು ಮಲ್ಲ ಉಪಕರಣ ಈ ಉಪಕರಣ ಸಾರ್ಥಕವಾದ ಪಿರ ನಮ್ಮ ಭಗವಂತಗೆ ಕೊರಡು ಒಂದು ಪನ್ಪುಂದಾಂಡ ಕೊಡುಗೆ ಅಂದು ಪನ್ಪುಂದಾಂಡ ಅವು ಜನ್ಮ ಸಾರ್ಥಕ ದಾದ ಅಂದ್ಪಂಡ ಅವು ಪರೋಪಕಾರಾರ್ಥಂ ಇದಂ ಶರೀರಂ ಒಂದು ಈ ಕೊರ್ನಂಚಿನ ಜನ್ಮನ ನಮ್ಮ ಸಾರ್ಥಕ ಮಲ್ತದು ಪೋಡಿಗೆ ಅಂಚಿನ ಆ ಉದ್ದೇಶನದಿ ಒಂದು ಇನಿ ಭಾನುಮತೆಕ ಆರ್ನ ಒಟ್ಟಿಗೆ ಮಸ್ತ್ ಜನ ಬದುಕಿರ್ನಕ್ಲುಲ್ಲೇರು ಸದಸ್ಯರುಲೇರು ಆರ್ನೊಟ್ಟಿಗೆ ನಮ್ಮ ರಾಜೇಶ್ ಆಳ್ವೇರು ಬಹುಶಃ ಆರ್ಲ ಅಂಚೆನೆ ನಮ್ಮ ತುಳು ನಾಡುಗು ಬೋಡಾದು ಮಲ್ಲ ಬೆನ್ನಿನ ಬೆಂದನಾರು ಈ ಒಂಜಿ ಪೊರ್ತುಡು ಭಾನುಮತ್ಯಕ್ಕೆ ಬಹುಶಃ ಗಟ್ಟಿ ಶಬ್ದೊಡು ನಿಕ್ಲೊಂಜಿ ತಾಟಿ ಬೊಟ್ಟುಡು ಒಂದು ಎನ್ನ ಭಿನ್ನಯ ಆರ್ನೊಟ್ಟಿಗೆ ಅಕ್ಕಿನ ಪದುಕಿರೆಗ್ ಸದಸ್ಯರಿಗ್ ಮಾತೆರೆಗ್ಲ ನನೊಂಜಿ ಗಟ್ಟಿದ ಶಬ್ದದ ತಾಟಿ ಬೊಟ್ಟುಡೊಂದು ಏನೊಂದುಲ್ಲೆ ಈ ಮೂಲಕ ಈ ಸಭೆ ಈ ಕಾರ್ಯಗೂ ಅಭಿನಂದನೆ ಯಾನ ಪನೊಂದುಲ್ಲೆ ಇನಿ ಪೊರ್ಲ ಕಂಟದ ಲೇಸು ಎನ್ನ ಅಂಚಿ ಇಂಚಿ ಅಪ್ಪೆನಕ್ಲುಲ್ಲೇರು ಮಸ್ತ್ ಪೆರಮೆ ಆಪುಂಡು ದಾದ ಅನ್ಪಂಡ ಕ್ಷೇತ್ರಡು 26 ವರ್ಷ ಮುಟ್ಟಲ ತುಳು ಸಾಹಿತ್ಯ ಸಮ್ಮೇಳನ ಪ್ರತಿ ವರ್ಷ ನಡತದು ಬರೊಂದುಂಡು ಆ ಸಾಹಿತ್ಯ ಸಮ್ಮೇಳನಡು ಒಂಜಿ ವರ್ಷ ಅಪ್ಪ ಇಂದಿರಾ ಹೆಗಡೆ ಆರ್ಲ ಅಧ್ಯಕ್ಷರಾದಿತ್ಯರು ಎಂಕಲೊಟ್ಟಿಗೆ ಒಂಜಿ ದಿನ ಅಂಚನೆ ಜಾನಕಿ ಬ್ರಹ್ಮ ಅವರಪ್ಪೆಲ್ಲ ಇತ್ತೇರು ಪೊರ್ಲ ಕಂಟದ ಆ ವಿಚಾರಗೋಷ್ಠಿನ ಯಶಸ್ಸು ಮಂತನಂಚಿನ ಕೀರ್ತಿ ಅಕ್ಲೆಗ್ಲ ಸಂದುಂಡು ಈ ನೆಲೆಟ್ ಈ ಸಂದರ್ಭದ ಅಕ್ಲೆಗ್ಲ ಯಾನು ಪ್ರತ್ಯೇಕವಾದ ಅಭಿನಂದನೆ ಸಲ್ಲಿಸಾ ಹೊಂದಿಲ್ಲೆ ಐತೊಟ್ಟಿಗೆ ಶಕೋಕ್ಕ ನಮ್ಮಲ್ಲಿರು ಮಾತೆರೆಗ್ಲ ಪ್ರೀತಿದ ಅಕ್ಕ್ಯಾರು ಆರು ಬತ್ತೆರಿಂದ ಪಂಡ ಸಭೆ ರೈಸುಂಡು ಲೆಕ್ಕ ಅಲ್ಪ ಅಂಚದು ಹಾರ್ಲೊಲ್ಲಿರು ಅಂಚನೆ ತುಳುನಾಡುಗು ಪರ್ಮಾಟ ಬನ್ಪುನಂಚಿನ ನಮ್ಮ ತುಳು ಬಂಧುಲ್ನಕ್ಲ ಉಲ್ಲೇರು ಒಟ್ಟಿಗೆ ಅಂಚನೆ ನಮ್ಮ ಬಣ್ಸಂಗದ ಅಧ್ಯಕ್ಷರೆಲ್ಲ ಸೇರಿಗೆ ಆತೇರು ಪಾರಿಪೊರ್ಲದ ಲೇಸು ಇನ್ನು ವಿಚಾರ ಸಂಕಿರಣ ಅಂದ ಪಂಡೇರು ವಿಚಾರಗೋಷ್ಠಿ ರಾಷ್ಟ್ರೀಯ ತುಳು ವಿಚಾರ ಸಂಕಿರಣ ಅಂದ ಪಂಡೇರು ಇನ್ನು ಮೂಲೊಂಜಿ ತುಳುತ ತುಲಿಪ ಒಂದುಂಡು ನಮ್ಮ ಪೇರಿಗೆ ಪೆರ್ಪು ಪಾಡ್ದು ಐನೆಡ್ಡೆ ತುಲಿತನಾಣ ಅಲ್ಪ ಎಡ್ಡೆ ರೀತಿಯಿಂದ ಬೊಳ್ಳಿ ಬರ್ಪುಂಡು ಅಂಚನೆ ಈ ವಿಚಾರಗೋಷ್ಠಿ ಇಡ್ಲ ಆ ತುಳಿಪುನು ಮಲ್ಪನಾಗ ಎಡ್ಡೆ ರೀತಿದ ಆ ಬೊಳ್ಳಿ ವಿಚಾರಲು ನೆಗೆತದು ಬರಡು ಪನ್ಪುನ ಭಿನ್ನಯ ಎನ್ನ ಆದುಂಡು ಆ ಮೂಲಕ ಎಡ್ಡೆ ಸಂದೇಶ ಸಮಾಜಗೂ ಪೋಡು ನಮ್ಮ ತುಳುನಾಡದ ಆ ನಿಲೆ ಬೆಲೆ ಆ ನಮ್ಮ ಆ ಪ್ರಾಧಾನ್ಯತೆ ಉಂಡ ಅವು ಮಾತು ಎಡ್ಡೆ ರೀತಿಡು ಮೂರ್ದು ಬರಡು ದಾಯಿಂದ ಪಂಡ ನಮ್ಮ ಜನ್ರೇಷನ್ ಅಂದು ಪರ್ಪ ಒಂಜಿ ಪಾತೆರ ಉಂಡು ಇನಿ ಬೆಂದಣ್ಣ ಇನಿಕ್ ಕೋಡೆ ಬಿತ್ತಂದಾಂಡ ಅವು ಎಲ್ಲೆಗ್ ಅಂದು
ಒಂಜಿ ಸ್ವಾರ್ಥಪರವಾಯಿನ ವಿಚಾರ ನನ್ನೊಂಜಿ ಪರಾರ್ಥಪರವಾಯಿನ ಧರ್ಮ ಪಂಡ ಇನಿ ನಡಪು ನಂಚಿನ ವಿಚಾರ ನಂಗೆ ಎಲ್ಲಿಗವು ನನ್ನ ದುಂಬುದ ಪೀಳಿಗೆಗೆ ಅವು ಸಾಕಾಯರ ಉಂಡು ಹಂಚಾದ ಇಂಚಿನ ಈ ಕಾರ್ಯಕ್ಕೊಜ್ಜ ಪೊರ್ಲು ರೀತಿಡು ನಡಪಡು ಇನಿ ತುಳುನಾಡು ಅಂದು ಅಪ್ಪೆ ಬೇರು ಎಂದು ಪುದರ್ ಕೊರಿಯರು ಅಮ್ಮ ಕೊರಿಯರಿಗೆ ಅಪ್ಪೆ ಬೇರು ಎಂದು ಬಹುಶಃ ನಮ್ಮ ರಾಷ್ಟ್ರೀಯ ನಮ್ಮ ದೇಶದ ಇತಿಹಾಸನೇ ನಮ್ಮ ತೂವಡು ನಾಡ ಅವು ಮಾತೃಭೂಮಿಯಿಂದ ನಮ್ಮ ಪನ್ಪ ಮಾತೃದೇವೋಭವ ಪಿತೃದೇವೋಭವ ಆಚಾರ್ಯ ದೇವೋಭವ ಅತಿಥಿ ದೇವೋಭವ ಅಂದು ನಮ್ಮ ಜಗತ್ತಡು ಅಪ್ಪೆಗೆ ಸ್ಥಾನ ಕೊರ್ನಂಚಿನ ಒಂಜಿ ದೇಶ ಎತ್ತಡ ಅವು ನಮ್ಮ ಭಾರತ ದೇಶ ಅಂಚೆನೆ ಈ ಭಾರತೊಡ್ಲ ಒಂಜಿ ನಮ್ಮ ಇಲ್ಲಲ್ಲಿ ಮಾತು ಒಂಜಿ ದೇವರ ಕೋಣೆ ಎಂದು ತೂಪ ಮಾತಿನ ಇಲ್ಲಡ್ಲ ಉಂಡು ದೇವೇರ್ನ ಕೋಣೆ ಅಂಚೆ ನಮ್ಮ ಭಾರತದ ಒಂಜಿ ದೇವೇರ್ನ ಕೋಣೆ ಇತ್ತಡ ಅವು ನಮ್ಮ ತುಳುನಾಡು ಅಂದು ಪಂಡ್ರೆ ಇಂಕ್ ಮಸ್ತ್ ಸಂತೋಷ ಆಪುಂಡು ದಾಯಂದು ಪಂಡ ಮಾತೆರ್ಲ ತೂಪಿರು ರಾಷ್ಟ್ರದ ಮಾತೆರೆಗ್ಲ ಒಂಜಿ ಪ್ರೀತಿದ ಒಂಜಿ ವಿಶ್ವಾಸದ ಒಂಜಿ ಜಾಗ ಇತ್ತಂಡ ಅವು ನಮ್ಮ ತುಳುನಾಡು ಅಂಚಾದ ನಂಗೆ ಓಲು ಪುಂಡಲ್ಲ ತೂಲೆ ಒಂಜಿ ಮರ್ಯಾದೆ ಗೌರವ ಮಾತ ತಿಕ್ಕುಡು ಮಾತೆರೆಗ್ಲ ಅನುಭವ ಆದುಪ್ಪವು ಅಂಚಿನ ಶ್ರೇಷ್ಠವಾಯಿನ ಸಂಸ್ಕೃತಿ ನಮ್ಮ ತುಳುನಾಡು ಸಂಸ್ಕೃತಿದ ಅಪ್ಪೆ ಬೇರೋ ಒಂದು ಪಂಡ ಅವು ಭಾಷೆ ಇತ್ತುನಾಡ ಅಲ್ಪ ಸಂಸ್ಕೃತಿಲ ಉಜ್ಜೀವನ ಸಾಧ್ಯ ಉಂಡು ಓಲು ಭಾಷೆಗೆ ಕೊರತೆ ಆಪುಂಡ ಭಾಷೆದ ಒಂದು ಸಮಸ್ಯೆ ಬರ್ಪುಂಡ ಅಲ್ಪ ಸಂಸ್ಕೃತಿಲ ಅವನತಿ ಆಪುಂಡು ಒಂದು ಲೆಕ್ಕ ಅಂಚಾದ ನಮ್ಮ ತುಳು ಭಾಷೆ ಪೆರ್ಮೆದ ಭಾಷೆ ನಮ್ಮ ತುಳು ನಮ್ಮ ಓಡಿಪೋಂಡಲ ಒಂಜಿ 2 ಜನ ಸೇರಿ ತುಳು ಪಾತೆರ್ನಾಗ ಮಾತೆರ್ಲ ಅಲ್ಪ ಸೇರ್ಬೇರು ಅಂಚಿನ ಗೌರವದ ಭಾಷೆ ಯಾಕೆ ನಮ್ಮ ಮಸ್ತ್ ನಮ್ಮ ಬೇಲೆ ಮಲ್ತೊಂದುಲ್ಲ ಈ ತುಳು ಭಾಷೆ ಎಲ್ಲೆಲ್ಲ ಭಾಷೆ ಎಲ್ಲ ಇನಿ ಪರಿಚಯದೋಡು ಸೇರ್ದುಂಡು ಆಂಡ ನಮ್ಮ ಭಾಷೆದಾಯ ಸೇರ್ರೆ ಬಲ್ಲಿ ಅಂಚಾದು ಆ ಭಾಷೆ ಸೇರುಡು ನಾಡ ಶ್ರೀಮಂತವಾಯಿನ ಸಾಹಿತ್ಯ ನಮ್ಮಡು ಬೋಡು ಆ ಸಾಹಿತ್ಯ ಪ್ರಕಟಣೆ ಆವಡು ಪನ್ಪೇರು ತುಲೆ ಒಂಜಿ ಬಾಹ್ಯವಾಯಿನ ಶಕ್ತಿ ಒಂಜಿ ಆಂತರಿಕ ಶಕ್ತಿ ಇಂದು ಬಾಹ್ಯವಾಯಿನ ಶಕ್ತಿ ಒಂದು ಪಂಡ ಸಭೆ ಸಮಾರಂಭಲು ಆಯನ ನಮ್ಮ ಆಚರಣೆಲು ಕಂಬುಲ ಒಂದು ಪೂರ ಬಾಹ್ಯವಾಯಿನ ಶಕ್ತಿಗೆ ಸೇರಂಡ ಆ ಮೂಲಕ ನಮ್ಮ ಐತ ಮೂಲಕ ಜಾಗೃತಿ ಮಲ್ಪೊಲಿ ಆಂತರಿಕವಾಯಿನ ಶಕ್ತಿ ಒಂದು ಪಂಡ ಸಾಹಿತ್ಯದ ಪ್ರಕಟಣೆ ಸಾಹಿತ್ಯದ ರಚನೆಲು ಒಂದು ಮಾತು ಸೇರಂಡ ಆಂತರಿಕವಾಯಿನ ಬುಳೆಚಿಲ್ಲ ಆಪುಡು ಆ ಮೂಲಕ ಆ ಬಾಹ್ಯ ಶಕ್ತಿಲ ಆಂತರಿಕಲ ಶಕ್ತಿಲ ಸೇರ್ನಾಗ ಬಹುಶಃ ನಮ್ಮ ತುಳುನಾಡು ಉಚ್ಛಾಯ ಸ್ಥಿತಿಗೆ ಪೋರೆ ಸಾಧ್ಯ ಉಂಡು ಒಂದು ನಮ್ಮ ಸಂಸ್ಕೃತಿನೇ ನಮ್ಮ ಏಪಲ ಬುಳೆಪಾಡು ಏಪಲ ಮರೆಪೆರೆ ಬಲ್ಲಿ ಎಂದು ನಂಗೆ ನಮ್ಮ ಮಾತ ಐಕಿತೆ ಪುನಃ ಒಂದು ಇಲ್ಲ ಒಂಜಿ ಕಟ್ಟಿಟ್ಟು ಓಡ ಒಚ್ಚುನ ಎತ್ತೆಗೆ ಓಡ ಒಚ್ಚುನ ಪೊರ್ತುಡು ಆಗ ಪ್ರಾಯಾದ ತನ್ನ ಮಗಟ ಪನ್ಪೆಗೆ ಎಂಕ್ ನನ್ನ ಪ್ರಾಯ ಆವೊಂದುಂಡು ನನ್ನದ ಬೇಲೆನ ಈ ಮಲ್ಪುಡು ಅಂತ ಪನ್ಪೆಗೆ ಅಂಚ ಪನ್ನಗ ಒಂಜಿ ಎಚ್ಚರಿಕೆದ ಪಾತೆರಲ್ನ ಪನ್ಪೆಗೆ ತೂಲ ಮಗ ಈ ಓಡ ಒಚ್ಚೊಂದು ಪೋನಾಗ ಉಚ್ಚುನು ನಲಿಪಾವನಾಯನು ಇಲ್ಲ ಮಂಗನ ನಲಿಪಾವನಾಯಲ್ಲ ಒಟ್ಟಿಗೆ ಓಡೋಡು ಕುಲ್ಲಾವಡ ಅಂದ ಪಂಡೆಗೆ ಅಂಚನೆ ಸಮಯ ಮಾತ ಪೋಂಡು ಅಮ್ಮೇರಿ ತೀರ್ದು ಪೋಯ್ರು ಸಮಯ ಪೋಂದು ಪುನಃ ಪೊರ್ತೊಡು ಒಂಜಿ ದಿನ ಉಚ್ಚು ಮಾರ್ನಾಯಲ ಬತ್ತೆ ಮಂಗನ ನಲಿಪಾವನಾಯಲ್ಲ ಒಟ್ಟಿಗೆ ಬತ್ತೇರು ಆಂಡ ಮಗಕ್ಕೆ ಅಮ್ಮೆ ಪಂಡನ ಪಾತೆರ ಮರತ್ತು ಪೋತುಡು 2 ಜನ ಎಲ್ಲ ಒಟ್ಟಿಗೆ ಓಡೋಡು ಕುಲ್ಲೈ ಅಂಚನೆ ಕುಲ್ಲಾದು ಒಂಜಾತು ಸುದೆಟ್ಟು ಪೋಂದು ಮಧ್ಯಗೆತ್ತನಾಗ ಮಂಗನ ಬುದ್ಧಿ ನಂಗೆ ಮಾತೆರೆಗ್ಲ ಗೊತ್ತುಂಡು ತುಲೆ ಒಂದು ಕುಲ್ಲು ನಲ್ಪ ಕುಲ್ಲುಜಿ ಅವದಾದ ಮಂತಡು ಉಚ್ಚುದ ಅಲ್ಪ ಕುರುವೆ ಇತ್ತುಣಿ ಆಯ್ತಾ ಮೆಲ್ಲ ಬಾಯಿನ ಪೋತು ದೆತ್ತುದ ಆಯ್ತುಂಡ ತೂಕ ಅಂದು ತೂಪುನ್ನೆ ತಟ್ಟು ಆ ಉಚ್ಚು ಜಿಡಿದೆತ್ತದು ಬುಸುಗುಟ್ಟುಣಿಗೆ ಅಪ್ಪಗ ಆಯ್ತ ಒಟ್ಟಿಗೆ ಕುಲ್ನಕಲ್ತುಲೆ ಪ್ರಯಾಣಿಕೇರು ಅಕ್ಲೇ ಮಾತ ಪೋಡಿಗೆ ಆಂಡು ಚಲ್ಲ ಪಿಲ್ಲಿಯಾಯರಿಗೆ ಪೋಡ್ತದು ಮೀಂದ್ಯರ ಬತ್ತ ನಕಲು ಮೀಂದದು ದಡ ಸೇರಿಯರು ಆಂಡ ಮೀಂದ್ಯರ ಬರ ನಕಲು ದಾನ ಇರೋದು ನಂಗೆ ಗೊತ್ತುಂಡು ಅಂಚದು ದಾಯೆ ಪಂಡೆಂದು ಪಂಡ ಪಿರಿಯಕ್ಲು ಪಂಡ ಆಯನ ಪೊಪ್ಪ ಪನ್ನ ಪಾತೆರನು ಆಯ ಪಾಲಿಸಾಯಿಜಿ ಅಂಚಾದ ಅಲ್ಪ ಅವಗಾಡ ಅಂಚೆನೆ ನಮ್ಮ ಸಂಸ್ಕೃತಿ ನಮ್ಮ ತುಳುನಾಡದ ಪರಂಪರೆ ನಮ್ಮ ಪೂರ್ವಿಕರು ಪ್ರಾಚೀನರು ನಂಗೆ ದಾದ ಮಂತು ಕೊಡ್ತೀರು ಐನು ಮಾತ ಒರಿತೊಂದು ಪೋಂಡ ಬಹುಶಃ ಆ ತುಳುನೋಡ ಎಡ್ಡೆ ಸಂಭ್ರಮದ ರೀತಿಡಿದು ದುಂಪೈರೆ ಸಾಧ್ಯ ಉಂಡೊಂದು ಪನೊಂದು ನನ್ನ ದುಂಬುಗು ವಿಚಾರಗೋಷ್ಠಿ ಆರಂಡು ಮಾತ ಅಪ್ಪೆನಕಲು ಬಂಧುಲು ಮಾತ ಎಡ್ಡೆ
ವಿಚಾರನಿಕ್ಲ ದುಂಬು ದಿಯರೆ ಹೊಂಡೊಂದು ಪಡೋದು ತುಳುನಾಡನ್ನು ಪನ್ನಗ ಮಸ್ತ್ ಜನ ಈಗ ಬೇತೆ ಬೇತೆ ರೀತಿದ ಆಯ್ತಾ ವ್ಯಾಪ್ತಿನ ಪನ್ಪೇರು ಆಯ್ತಾ ಉದ್ದ ಅಗೆಲನು ಪನ್ಪೇರು ಒಂಜಿ ಕಡೆಟ್ ನಾಗಾನಂದ ನಾಟಕಡು ಬರ್ಪುಡು ಆ ತುಳು ನಾಡು ಏತು ವ್ಯಾಪ್ತಿ ಇತ್ತನು ಅಂದು ಪಂಡ ಚಂದ್ರಗಿರಿ ಹಿಡ್ದು ಗೋಕರ್ಣ ಮುಟ್ಟ ಇತ್ತನು ಅಂದು ಪನ್ಪೇರು ನಮ್ಮ ಪಾರ್ದನ ಸಂದಿಡು ತೂನಗ ಚಂದ್ರಗಿರಿ ಹಿಡ್ದು ಅಂಕೋಲ ಮುಟ್ಟ ನಮ್ಮ ತುಳು ನಾಡಿತ್ತನು ಅಂದು ಪನ್ಪೇರು ಅಂಚನೆ ஒரு ವಿದೇಶಿ ಬರೆಪುನಾಯ ಪನ್ಪೆ ಪೇಪರ್ ಬರೆಪುನಾಯ ಪನ್ಪೆ ಹೊನ್ನಾವರದ್ದು ಇಂಚಿ ಪೂರ ತುಳುನಾಡಿಗೆ ಸೇರುಣು ಒಂದು ಪನ್ಪೇರು ಅಂಚಿನ ನಂಗೆ ವಿಜಯನಗರ ಸಾಮ್ರಾಜ್ಯ ತುಂಡಲ್ಲ ನಂಗೆ ಗೊತ್ತುಂಡು ಮಾತಿರೆಗ್ಲ ವಿಜಯನಗರ ಸಾಮ್ರಾಜ್ಯದ ಅರಸಲು ಯಾರು ತುಳುವೇರು ಅಂದು ಆರ್ನ ವ್ಯಾಪ್ತಿ ಭಾರಿ ಮಲ್ಲ ಉಂಡು ಅಂಚಾದು ಪುನಗ ಆ ತುಳುನಾಡದ ವ್ಯಾಪ್ತಿ ಏತು ವಿಶಾಲ ಉಂಡು ನಂಗೆ ಗೊತ್ತಾಪುಣು ಅಂಚನೆ 2ನೇ ಶತಮಾನದ ಕ್ರಿಸ್ತಶಕ 2ನೇ ಶತಮಾನಡು ಒಂಜಿ ಲೇಖನ ತಿಕ್ಕಣಿಗೆ ಈಜಿಪ್ಟ್ ದೇಶಡು ಆ ಲೇಖನ ಪ್ರಹಸನವಾದಿತ್ತುಂಡವು ಆ ಲೇಖನನು ಮಾತೆಲ್ಲ ತೂದ್ ಪನ್ಪೇರಿಗೆ ಒಂದು ಗ್ರೀಸ್ ಭಾಷೆಡು ಉಂಡು ಒಂದು ಆಂಡ ನಮ್ಮ ಸಂಶೋಧಕರಾಯಕನ PS ರಾವ್ ಪನ್ಪೇರಾರು ಏನ ಓದಿನ ಒಂಜಿ ತಿಳುವಳಿಕೆವು ಆರೈನು ತೂದುದು ಸಂಶೋಧನೆ ಮಲ್ತ ಪಂಡೇರಿಗೆ ಒಂದು ತುಳು ಭಾಷೆಡುಂಡು ಒಂದು ಪಂಡೇರಿಗೆ ಅಪ್ಪ ಕ್ರಿಸ್ತಶಕ 2ನೇ ಶತಮಾನಡಿತ್ತನ ಏತು ವ್ಯಾಪ್ತಿ ಉಂಡು ತುಲೆ ನಮ್ಮ ಭಾಷೆಗೆ ಅಂಚಾದು ಅಂಚಿನ ಭಾಷೆನ ನಮ್ಮ ಒರಿಪಾವಡು ಆ ಮೂಲಕ ఆయన ಬುಳೆಪಾವಡು ಆ ಒರಿಪ್ಪುನೇನೆ ಬುಳೆಪನಾಂಡ ನಮ್ಮ ತುಳು ಭಾಷೆನೇ ಪಾತೆರೋನೆ ನಮ್ಮ ಇನಿ ಮಾತಕ್ಕೇನೊಂದಿಲ್ಲ ತುಳುಕು ಅಂತೆ ಇಂಗ್ಲೀಷ್ ಸೇರಿದವು ಇಂಗ್ಲೀಷ್ ಆತಂಡು ಕನ್ನಡಗಂತೆ ಆ ಇಂಗ್ಲೀಷ್ ಸೇರಿದಕ್ಕೆ ಇಂಗ್ಲೀಷ್ ಆತಂಡು ಅಂಚಾದು ತುಳು ಭಾಷೆವು ಶುದ್ಧ ಭಾಷೆ ನಮ್ಮ ಪಾತೆರೊಂದಿತ್ತಂಡ ನಮ್ಮ ದುಂಬುದ ಪೀಳಿಗೆಗೆ ಐನು ಕೊಣಪನಂಚಿನ ಮಲ್ಲ ಕಜ್ಜೋ ನಮ್ಮ ದಾವಡು ಆ ಮೂಲಕ ನಾವು ಮಾತ ಬೆನ್ಕ ಈ ತುಳು ಭಾಷೆ ಮಾತ ಮಂತೊಂದುಲ್ಲಿರ ಪ್ರಯತ್ನ ಹೊಂದುಂಡು ತುಳು ಭಾಷೆ ಹೆಣ್ಮನೆ ಪರಿಚ್ಛೇದಕ್ಕೂ ಸೇರುಡು ಪನ್ಪುನಂಚಿನ ಐಕ್ ರಾಜಕೀಯ ಇಚ್ಛಾಶಕ್ತಿಲ ಬೋಡು ಅಂಚಾದು ಅಂಚಿನ ಆ ಮಾತ ಸಮಸ್ಯೆಲು ಮಾತ ದೂರವಾದ ಆ ತುಳುದ ಭಾಷೆ ಹೆಣ್ಮನೆ ಪರಿಚ್ಛೇದಡು ಸೇರಡು ಪನ್ಪನಂಚಿನ ಆ ಭಿನ್ನೈಕ್ಯ ಪ್ರಾರ್ಥನೆನ ಈ ಸನ್ನಿಧಿಡು ಮಲ್ತೊಂದು ಆಯ್ನಾತ ಬೇಗ ಆ ತುಳು ಭಾಷೆ ಹೆಣ್ಮನೆ ಪರಿಚ್ಛೇದಗೂ ಸೇರಡು ಪನ್ಪುನಂಚಿನ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಬಾರ್ಕೂರು ನಮ್ಮ ತೂಯ ಇಂಚಿಪ್ಪ ಬಾರ್ಕೂರದ ನಮ್ಮ ತುಳುನಾಡದ ತುಳುವೇಶ್ವರಿ ದೇವಸ್ಥಾನ ಬಹುಶಃ ರಾಜೇಶಣ್ಣಯ್ಕ ಐತೊಂಜಿ ಮಲ್ಲ ಜವಾಬ್ದಾರಿನ ದೆತ್ತೊಂದು ಮಾತೆರೆಲ್ಲ ಸೇರ ಒಂದು ಸ್ವಲ್ಪ ಪ್ರಶ್ನೆ ಏನೆಲ್ಲ ಇಂಕ್ಲು ಮಾತ ಗಮನ ಮಲ್ತದ ಆ ನಮ್ಮ ತುಳುನಾಡದ ತುಳುವೇಶ್ವರಿಲ ಬೇಗ ಲಕ್ಕದು ತಡು ಜೀರ್ಣೋದ್ಧಾರ ಆಪನ ಮುಖಾಂತರ ಬ್ರಹ್ಮಕಲಶೋತ್ಸವದ ಆ ಪೊರ್ಲುದ ದಿನ ನಮ್ಮ ಮಾತ ತೂಕ ಅಂದು ಪಣೊಂದು ತುಳು ಅಪ್ಪೆನ ಈ ಪುಣ್ಯದನೆಲ್ಲ ಜಗತ್ತಿಡೆ ಮೇಳೈಸಾವಡು ಮಾತೆರ್ಲ ಗೌರವ ಕೊರ್ಪುಲೆಕ್ಕ ಆವಡಂದು ಪಣ್ಣೊಂದು ವಿಚಾರಗೋಷ್ಠಿಡ್ದು ಎಡ್ಡೆ ರೀತಿದ ಸಂದೇಶ ನನಾತ್ ತಿಕಡು ಪಣ್ಣೊಂದು ಮಾತ ವೇದಿಕೆಡಿತ್ತಿನ ಮಾತೆರೆಲ್ಲ ಗೌರವಿಸಾವಂದು ಸೇರ್ದಿಂಚಿ ಮಾತೆರೆಗ್ಲ ಅಪ್ಪೆನ ಸಾನ್ನಿಧ್ಯ ಅಪ್ಪೆಂದು ಪಂಡ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿ ಭುಜೆಲ್ಲ ಕೊರ್ಪುನಾಲು ಐನು ಮಾತ ನಂಗೆ ದಯಪಾಲಿಸಾವಡು ಎಂದು ಪಣ್ಣೊಂದು ಎನ್ನ ಪಾತೆರಗು ಬಿಂದು ದೀಪೆ ಪೂಜಾ ಗುರುಕುಲಂಜಿ ತುಳು ವಚನನು ಮಲ್ಸೇರ್ ಆ ಮೂಲಕ ಪಣೊಂದೆನ್ನ ಪಾತೆರಗು ವಿರಾಮ ಕೊರ್ಪೆ ಪೊರ್ಲ ಕಂಟದ ಮಣ್ಣದ ಪೇಜಕ್ಕೆಲಡು ಎಂಚೆಂಚಿ ಜ್ಞಾನ ಭಂಡಾರ ಮಿನ್ಕುಂಡು ಪೊರ್ಲ ಕಂಟದ ಮಣ್ಣದ ಪೇಜಕ್ಕೆಲಡು ಎಂಚೆಂಚಿ ಜ್ಞಾನ ಭಂಡಾರ ಮಿನ್ಕುಂಡು ಕಡಲದ ಅಬ್ಬರೊಡುಂಡು ಬೆಂದ್ಲ ಪನ್ಪಿನ ಪಾಠ ಕಡಲದಬ್ಬರೋಡುಂಡು ಬೆಂದ್ಲ ಪನ್ಪಿನ ಪಾಠ ಕುರ್ತೆಲನ ಬೊಡ್ದು ಎಡ್ಡೆಂತಿನೆನ ಬರ್ಂಬೋ ನೋಡು ದಾಯಿ ಜನ್ಮಗೋ ಬತ್ತೆ ಎಂಚಿನೆಡು ಸಾರ್ಥಕತೆ ದಾಯಿ ಜನ್ಮಗೋ ಬತ್ತೆ ಎಂಚಿನೆಡು ಸಾರ್ಥಕತೆ ಚಿಂತನೆಡು ಖ್ಯಾರ್ತಿದ ಬಾಕಿಲುಂಡು ಪೊರ್ಲ ಕಂಟದ ಮಣ್ಣದ ಪೇಚಕ್ಕೆಲಡು ಎಂಚೆಂಚಿ ಜ್ಞಾನ ಭಂಡಾರ ಮಿನ್ಕುಂಡು. ಜಯ ಗುರುದೇವ್.
ಜ್ಞಾನದಮೃತನು ಪಟ್ಟದು ಆಶೀರ್ವಾದದ ನುಡಿ ದೇಶ ಪಾಡ್ಯಂಚಿದಿನ ಸಾಧ್ವಿ ಮಾತಾನಂದ ಮೇರೆಗೆ ಭಕ್ತಿದ ಪ್ರಣಾಮಲು ಮೊದಲೇ ಅವೇತೋ ಸಾವಿರ ವರ್ಷದ ಕಾಯಿದೊಂಬು ಬೀಜುಗಾಳಿ ದರ್ಪು ಬರ್ಸೋಗು ಒಂಜಾತ್ ತುಳು ಬದುಕು ಕರಾದು ಪೋತುಂಡು ಗಿದಿರುಗಿತ್ತಲಾತಿನಂಚಿತ್ತಿನ ಒಂಜಾತ್ ವ್ಯವಸ್ಥೆ ಉಂಡು ಒಂಜಿ ವ್ಯವಸ್ಥೆ ನಮ್ಮ ಅಪ್ಪೆ ಕಟ್ಟದಂಚಿತ್ತಿನ ವ್ಯವಸ್ಥೆ ವಿಶೇಷವಾದ ಈ ವ್ಯವಸ್ಥೆಯನ್ನು ಕೊಡರ ಸರ್ತ ಉಂತಾವುಡುಂದಾಂಡ ಒಂಜಾತ್ ತೆರಿಪವನಂಚಿತ್ತಿನ ಅಗತ್ಯ ಉಂಡು ಜನಕಲ್ನ ಮನಸ್ಸಿಗೆ ಮುಟ್ಟವನಂಚಿತ್ತಿನ ಅಗತ್ಯ ಉಂಡು ಆ ಒಂಜಿ ಎಲ್ಲಿಯ ಪ್ರಯತ್ನ ಇನ್ನಿತಾತ ಪಡ್ತು ನಡಪರಂಡು ಈ ಒಂಜಿ ರಾಷ್ಟ್ರೀಯ ಮಟ್ಟದ ವಿಚಾರ ಸಂಕಿರಣಡು ರಂಕ್ ಮಲ್ಲ ಪಾತೆರ ದಿಕ್ಸೂಚಿ ಭಾಷಣವನ್ನು ಕೊರ್ರೆವಲ್ಲರು ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾಯರು ತುಳು ಜಾನಪದ ವಿದ್ವಾಂಸರಂಚನೆ ಮಾನದಿಗೆದ ಕಾರ್ಯಂತರು ತುಳು ವರ್ಲ್ಡ್ ಫೌಂಡೇಶನ್. ವರ್ಮ ಮಾಂಗಡೆದ ಒಡತಿ ಆದಿಪ್ಪನ ಬಪ್ಪನಾಡದ ಉಳ್ಳಾಲ್ದಿನ ಪದ ತಲುಕು ಎನ್ನ ತರೇನು ತಗ್ಗಾವೊಂದು ಎನ್ನ ಆರಾಧ್ಯ ದೈವ ಬೊಳ್ಮಲ್ದ ಉಳ್ಳಾಲ್ದಿಗ್ ತರೆ ತಗ್ಗಾವೊಂದು ಅಂಚನೆ ಕಳ್ಳಿಲ್ ದಪ್ಪೆಗ್ ಆರ್ನ ಪದ ತಲಗು ತರೆ ತಗ್ಗಾವೊಂದು ವೇದಿಕೆಡುಪ್ಪನ ಇನಿತ ಕಾರ್ಯಕ್ರಮದ ಉದಿಪ್ಪನಗು ಬತ್ತಿನ ಶ್ರೀ ಮಾತಾನಂದಮಯಿ ಆರ್ಯಗಲ ತರೆ ತಗ್ಗಾವೊಂದು ಅಧ್ಯಕ್ಷರಾಯಿನ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಆರ್ಲವುಲ್ಲೇರು ಆರ್ಯಗಲ ಸೊಲ್ಮೆ ಸಂದಾವೊಂದು ಶಕುಂತಲ ಶೆಟ್ಟಿ ಉಲ್ಲೇರು ಭಾನುಮತಿ ಶೆಟ್ಟಿ ಉಲ್ಲೇರು ಜಾನಕಿ ಅಕ್ಕ ಉಲ್ಲೇರು ಪ್ರಾಂಶುಪಾಲರು ಉಲ್ಲೇರು ಅನಂತ ಬೊಕ್ಕ ಆಳ್ವೆರು ಉಲ್ಲೇರು ತೋಳ್ವರ್ಲ್ಡ್ ಫೌಂಡೇಶನ್ದ ಬೊಕ್ಕ ಬಂಟರ ಸಂಘದ ಅವತ್ತಂದೆ ಪೂರ ಸಹಕಾರ ದೊಟ್ಟುಗು ನಡಪುನ ಸಂಘಟನೆಲನ ಪೂರ ಪದಾಧಿಕಾರಿಲು ಅಧ್ಯಕ್ಷರು ಪೂರ ಉಲ್ಲೇರು ಅಕ್ಲೆ ಪೂರ ಸೊಲ್ಮೆ ಸಂದಾವೊಂದು ಮುಲ್ಕಿ ಒಂಜಿ ಬಾರಿ ಪುಗಾರ್ತ್ಯದ ಇತಿಹಾಸದ ಊರು ವರ್ಮ ಮಾಗಣ ಇತ್ತಂಡೆಗೆ ದುಂಬಗ ಮುಲ್ಪ ಸಾವಂತ ಅರಸರ ಆಳೊಂದಿತ್ತೇರು ಅಕಲ್ನ ಸುರುತ ರಾಜಧಾನಿ ಸಿಮಂತೂರು ಜನಾರ್ದನ್ ದೇವರು ಅಕಲ್ನ ಆರಾಧ್ಯ ದೈವ ಸಿಮಂತೂರು ಐಕಳ ಕುಬೇಬೂರು ಪಂಜ ಇಂಚ ವರ್ಮ ಮಾಗಣೆ ಉಂಡು ಆ ವರ್ಮ ಮಾಗಣೆದಲ ಒಡತಿ ಬಪ್ಪನಾಡದ ಉಳ್ಳಾಲ್ದಿ ಅಂಜನೆ ಈ ಮಾಗಣೆಗೆ ಒಂಜಿ ಪುಗಾರ್ತದ ಪುದಾರ ಗೆತ್ತಿನ ಅಗೋಳಿ ಮಂಜಣ್ಣೆ ನಾನು ಅಪ್ಪೆ ದುಗ್ಗಮ್ಮೆ ಹಾಲು ಅಪ್ಪೆ ಕಟ್ಟದ ಹಾಲು ಕಾಂತಾವಾರ ಬುಧವಾರ ಪನ್ಪಿನ ವೀರ ಪುರುಷರು ಅಕುಲು ವೀರ ಪುರುಷರ ಆವಡಾಂಡ ಆಯ್ತ ಪಿರವಡಿ ಇತ್ತ ನಾಲ್ ಅಪ್ಪೆ ಆಚು ಬೇಯ್ದದಿ ಇದು ಪೂರ ಮುಲ್ಕಿದ ಮಣ್ಣದ ಒಂಜಿ ಕಮ್ಮನ ಒಂಜಿ ಪರಿಮಳ ಪಂಡದ ನಮ್ಮ ಪನೋಲಿ ಅಂಚನೆ ಮುಲ್ಕಿಡು ಪುಗಾರ್ತ್ಯದವರಿಯೇ ಯಕ್ಷಗಾನ ಕವಿತೆ ಲಿಂಗಣ್ಣ ಕವಿ ಪಂಡದು ಪುತ್ರ ಕಾಮೇಶ್ನಿಂಚಿನ 4 ಪ್ರಸಂಗ ಬರುತ್ತೆ ಮೂಲು ಪುಗಾರ್ತ್ಯದ ಸ್ವತಂತ್ರ ಹೋರಾಟಗಾರತಿನ ಕಾರ್ನಾಡು ಸದಾಶಿವರಾಯರು ಐಕಳ ಸಂಜೀವನಾಥ ಮುಕುಲಪುರ ಸ್ವತಂತ್ರಗಾದಿ ಹೋರಾಟ ಮಲ್ತಿನಂಚಿನ ವೀರರು ನಮ್ಮ ಪನೋಲಿ ಮುಲ್ಕಿಡು ತುಂಬುಡೊಂಜಿ ವೆಂಕಟರಮಣ ದೇವಸ್ಥಾನದ ಮುಲ್ಕಿ ಮೇಳ ಇತ್ತಂಡು ಭಾರಿ ಪುಗಾರ್ತದ ಮೇಳ ಕೂಡ್ಲು ಮೇಳ ಮುಲ್ಕಿ ಮೇಳ ಬೊಕ್ಕ ಧರ್ಮಸ್ಥಳ ಮೇಳ ಪಂಡದು ಗೌಡ ಸರಸ್ವತ ಸಮಾಜದಕ್ಕಲು ಮುಲ್ಪ ಬತ್ತು ನೆಲೆ ಉಪ್ಪನಾಗ ಸಾವಂತ ಅರಸರು ಅಕ್ಲೆ ಸಹಾಯ ಮಲ್ತೇರಿಗೆ ಇಂದು ಪೂರ ಒಂಜಿ ಇತಿಹಾಸಡು ದಾಖಲಾತಿನ ವಿಷಯಲು ಅಂಜಿನ ಬಪ್ಪ ಬ್ಯಾರಿ ಒಂಜಿ ಎಲ್ಲಿಯ ದೇವಸ್ಥಾನನು ಅಪ್ಪೆ ಉಳ್ಳಾದಿಗೆ ಕಟ್ಟಿದೇರು ಸಾವಂತ ಅರಸರು ಬೊಕ್ಕ ಇನ್ನು ಮಲ್ಲ ಮಲ್ತ ಕಟ್ಟಿಯರು ಅಂಚಿನ ಪರ ಇತಿಹಾಸದ ದಾಖಲೆಲು ಉಲ್ಲ ಅಪ್ಪೆ ಕಟ್ಟದ ತುಳುನಾಡು ಅಪ್ಪೆ ಬೇರದ ತುಳುನಾಡು ಬೇರು ಪನ್ಪು ನಾವು ನಮ್ಮ ಅಪ್ಪೇ ಪನ್ಪಿನ ಒಂಜಿ ಕಲ್ಪನೆಡು ಈ ವಿಚಾರ ಸಂಕಿರಣ ಆಯೋಜನೆ ಮಲ್ದ ಅಪ್ಪೆ ಕಟ್ಟು ಅವು ತನ್ನಷ್ಟಕ್ಕೆ ತಾನೇ ಬತ್ತಿನಂಚಿನ ಒಂಜಿ ಕಟ್ಟು ಅವು ಏರ್ಲ ಮಲ್ತಿನ ಕಟ್ಟತ್ತು ಅಳಿಯ ಸಂತಾನ ಕಟ್ಟು ಅವು ಮಲ್ತದುಪ್ಪು ಐಕ್ ಆಧಾರದ ಆಲ ಇಜ್ಜಿ ಭೂತಾಳ ಪಂಡಿತ್ತೆ ಪನ್ಪಿನ ಆಧಾರದ ಆಲಲ ಆಧಾರ ಇಜ್ಜಿ ಅಂಡ್ ಅಪ್ಪೆ ಕಟ್ಟು ಐಕ್ ಆಧಾರದ ಆಲ ಬೊಡ್ಚಿ ಅವು ಇತ್ತಿನೇ ಕಟ್ಟು ಗಿವನ್ ಪಂಪಿರದ ಗಿವನ್ ಸಿಸ್ಟಮ್ ಅವು ಇತ್ತಿನೇ ಒಂಜಿ ಕಟ್ಟು ತುಳು ಜಗತ್ತಿಡು ಅಪ್ಪೆ ಕಟ್ಟು ಬುಡ್ದು ಬೇತೆ ಹೂ ಕಟ್ಟಲ ಇಜ್ಜಿ ಅವಳು ಒಂಜೇ ಕಟ್ಟು ಬೇತೆ ಕಟ್ಟು ಮಲ್ದಿತ್ತಂಡ ಹೂ ಆಂಡಲ್ಲ ಬೇತೆ ಕಟ್ಟು ಇತ್ತಂಡ ಮಕ್ಕಳ ಕಟ್ಟು ಪಿತೃಪ್ರಧಾನ ಕಟ್ಟು ಇತ್ತಂಡ ಅವು ಎಂಕುಲ ಮಲ್ತೊಂದಿನ ಕಟ್ಟು ಅಪ್ಪೆ ಕಟ್ಟು ಅಂಚತ್ತು ಅವು ಆಲ್ರೆಡಿ ಇತ್ತಿನ
ಬೊಕ್ಕ ಅವು ಪ್ರಾಚೀನ ಕಾಲದ ಪಿರಾಕ್ರಿ ನಡತೊಂದು ಬತ್ತಿನಂಚಿನ ಒಂಜಿ ಕಟ್ಟು ಒಂಜಿ ತುಳು ಜಗತ್ತಿಡು ಒಂಜಿ ಪೊಣ್ಣು ಬಾಲ್ಯ ಪುಟ್ಟುಂಡ ಪಂಡ ಅಲೆಗ್ ಅಲ್ಲಿ ಅಪ್ಪೆ ಉಲ್ಲೋಲು ಅಜ್ಜಿ ಉಲ್ಲೋಲು ಅಪ್ಪನೊಟ್ಟಿಗೂ ಪುಟ್ಟಿದನಕು ಅಪ್ಪ ಪುಟ್ಟಿದನಕಲು ಉಲ್ಲೇರು ಆಲೆನ ಜೋಕುಲು ಉಲ್ಲೇರು ಆನಾತು ಪೊಣ್ಣಾದು ಉಲ್ಲೇರು ಸೊ ಇಂಚ ಒಂಜಿ ಪೊಣ್ಣು ತುಳು ಜಗತ್ತಡ ಪುಟ್ಟುಂಡ ಅಲೆಗ್ ಒಂಜಿ ಸೇಫ್ಟಿ ರಕ್ಷಣದ ಒಂಜಿ ಮನೋಭಾವನೆ ಪುಟ್ಟುನಗನೇ ಬರ್ಪುಂಡು ಆಳು ಏನ ತುಪ್ಪಲ್ಲ ಅವಳ ಬಂಧುತ್ವ ಏನು ಉಂಡ ಕಿನ್ಶಿಪ್ ಅಂದ ಪನ್ಪ ಬಂಧುತ್ವ ಬೊಕ್ಕ ಆಲು ಲೈನೇಜ್ ಅನುವಂಶತೆ ಉಂಡ ಇಂದು ರಡ್ಡುಲ ಸೇರ್ದು ಒಂಜಿ ಕಟ್ಟು ಹಾಪುಂಡು ಅಪ್ಪೆ ಕಟ್ಟು ಇಂದು ದಾಯ ಹಾಪುಂಡು ಬಂಡ ಬೊಕ್ಕ ವೈಜ್ಞಾನಿಕ ಕಾರಣ ಏನು ಕೊರ್ಪೆ ಆಯ್ಕೆ ಪ್ರತಿ ಮನುಷ್ಯಲ ಒಂದು ಉಸಿರಾಡೋಡಾಂಡ ఆయన ಉಲಾಯಿ ಒಂಜಿ ಚೈತನ್ಯ ರೂಪ ಉಂಡು ಶಕ್ತಿ ಉಂಡು ಅವು ಎಂಕುಲು ಸೈಪುನ ಮುಟ್ಟಲ ಎಂಕ್ಲೆಗೆ ಆ ಶಕ್ತಿ ಬೋಡು ಎಂಕ್ಲ ಉಲಾಯಿ ಒಂಜಿ ಶಕ್ತಿ ಬೋಡೆ ಆ ಚೈತನ್ಯ ರೂಪ ಏರಡ್ದು ಬತ್ತಿನ ಪಂಡ ಅವು ಪ್ರತಿ ಒರಿಯನ ಅಪ್ಪೆಡ್ದು ಬೈದುಂಡು ಆ ಆಣವಾಡು ಪೊಣ್ಣವಾಡು ఆయన ಅಪ್ಪೆಡ್ದು ಬೈದುಂಡು ಅವು ಎಂಚಿನಾಂದಿ ಅನ್ನ ಬೊಕ್ಕ ವೈಜ್ಞಾನಿಕ ಕಾರಣ ಕೊರ್ಪೆ ಸೊ ಅಂಚಾದು ಈ ಕಿನ್ಶಿಪ್ ಲೈನೇಜ್ ಅನುವಂಶೀಯತೆ ಬೊಕ್ಕ ಬಂಧುತ್ವ ಆ ಒಟ್ಟು ಸೇರಿದು ನಮ್ಮ ఆయన ಅಪ್ಪೆ ಕಟ್ಟು ಪಂಡದು ಪನ್ಪ ಸೊ ಒಂಜಿ ಶಕ್ತಿ ಏನು ಪಂಡೆ ಅವು ಆದಿಶಕ್ತಿ ಅವೇ ಫೈನಲ್ ಪಂಡ ತುಳು ಜಗತ್ತೆಡು ತುಳುವೆರು ಅಪ್ಪೆಗೆ ಏತಮಲ್ಲ ಸ್ಥಾನ ಕೊರ್ತೇರು ಪಂಡ 5 ಮಿತ್ತದ ಸ್ಥಾನ ಇಜ್ಜಿ ಆದಿಶಕ್ತಿಯಿಂದ ಪಂತೇರು ಆದಿ ಬಕ ಶಕ್ತಿ ಆದಿ ಬಕ ಮಾಯೆ ಇಂಚ ಪನ್ಪ ಸೊ ನಮ್ಮ ತೆರಿಯಾಂದಿನ ಶಕ್ತಿ ಉಂಡ ನಮ್ಮ ತೆರಿಯಾಂದಿನ ಅವು ಮಾಯೆ ಅಲೌಕಿಕ ನಮ್ಮ ಪನ್ಪ ನಮ್ಮ ತೆರಿಯನ ಶಕ್ತಿ ಅವು ಶಕ್ತಿಯೇ ನಮ್ಮ ತೆರಿಯಂದಿನ ಶಕ್ತಿ ಮೂಲ ಆದಿಮೂಲ ದೈವಲು ನಮ್ಮ ಪನ್ಪ ನಮ್ಮ ಏನ ತೆರೆದಿ ಜನ ಅವು ಮೂಲ ಒಂಜಿ ಕಿರಂಗ್ ನೆಲ ತಡಿಡಿತ್ತಂಡ ಕಿರಂಗ್ ಏತ ಮಲ್ಲ ಉಂಡು ನೆಂಗ್ಲು ಗೊತ್ತಾಪುಜಿ ಕಿರಂಗ್ ಉಂಡು ಅಥವಾ ಕ್ಯಾರೆಟ್ ಉಂಡು ನೆಂಗ್ಲು ಗೊತ್ತುಂಡತೆ ಸೊ ಅವು ಮೂಲ ಅವು ಮಾಯದಾಯ ಪಂಡ ತುಳು ಜಗತ್ತಡು ಆಣ ಪನ್ಪನಯ ಲೌಕಿಕತೆಯನ್ನು ಪ್ರತಿನಿಧಿಸಿಂಡ ಪೊಣ್ಣು ಪನ್ಪನಾಯೆ ಅಲೌಕಿಕತೆಯನ್ನು ಪ್ರತಿನಿಧಿಸುಂಡು ಪೊಣ್ಣು ಪನ್ಪನಾಲು ಅಲೌಕಿಕತೆಯನ್ನು ಪ್ರತಿನಿಧಿಸುವಲು ಸಂಜಾದ ಲೌಕಿಕ ಅಲೌಕಿಕ ಈ ರಡ್ಡು ವ್ಯವಸ್ಥೆಯಲ್ಲೂ ಇಲ್ಲ ಶಕ್ತಿ ಅವು ಪಿರಾಕದ ತಲೆಮಾರದ ಪ್ರವಹಿಸೋ ಒಂದು ಬೈದುಂಡು ಅಮೃತವಾಹಿನಿ ಒಂದು ಮಾನವನ ಎದೆಯಿಂದ ಎದೆಗೆ ಹರಿಯೊಂದುಂಡು ಪ್ರವಹಿಸೋದೊಂದು ನಮ್ಮ ಪನ್ಪ ಸೊ ಅವೇ ಶಕ್ತಿ ಅವು ಮೂಲ ಶಕ್ತಿ ಅಪ್ಪೆಡ್ದು ಬೈದುಂಡು ಬೇರೆ ಎರಡಲ್ಲ ಬೈದಿಜಿ ಅಪ್ಪೆಡ್ದು ಮಾತ್ರ ಬೈದುಂಡು ಅವೇ ಆದಿಮಾಯ ಎಂದು ಪನ್ಪ ಪೊಣ್ಣು ಬೊಕ ಅಪ್ಪೆ ಇಂದು ಒಂಜೆ ಐಕ್ ದಾಲ ಭೇದ ಭಾವ ಇಚ್ಚಿ ದೇವಿಮಾತ್ಮ್ಯಂ ಒಂದು ಗ್ರಂಥ ಉಂಡತೆ ದೇವಿಮಾತ್ಮ್ಯಂ ಸ್ವರೂಕು ತುಳುಟು ಅನುವಾದ ಆಯ್ನ ಒಂಜಿ ಗ್ರಂಥ ಐಟ್ ಓಂಕಾರ ಅಂದು ಉಂಡತೆ ಓಂಕಾರ ಅವು ತುಳು ಲಿಪಿ ಯಾನ್ ಬಣ್ಣದ್ದು ಶ್ರೀ ಬನ್ನಂಜಿ ಗೋವಿಂದಾಚಾರ್ಯ ಪಂತೇರು ಓಂಕಾರ ಪಂಪಿನ ಲಿಪಿ ತುಳುಟು ಬೈದಿ ನಾವು ತುಳುತ ಲಿಪಿಯಿಂದ ಪಂತೇರು ದೇವಿಮಾತ್ಮ್ಯಂ ಪಂಪಿನ ಗ್ರಂಥ ಐಟ್ ದೇವಿಮಾತ್ಮ್ಯನಿಗಳು ತೂದುಪ್ಪ ರಕ್ತ ಬೀಜ ಬರ್ಪೆ ರಕ್ತ ಬೀಜ ತುಂಬ ಮಹಿಷನೊಟ್ಟಿಗಿತ್ತೇನಾಯೆ ಶುಂಭನೊಟ್ಟಿಗಿತ್ತೇನಾಯ ಅತ್ತ ತುಂಬ ಮಹಿಷನೊಟ್ಟಿಗಿತ್ತೇನಾಯೆ ಮಹಿಷನ ವಿಂಧ್ಯಾಚಲಾಡ್ದು ಉಂತುದು ಅಪ್ಪೆ ಕೆರ್ನಾಗ ಈ ರಕ್ತ ಬೀಜ ಕಂಪ್ಲೀಟ್ ಜಗಜ್ಜನನಿನ ತೂತೆ ಸಂಪೂರ್ಣ ಜಗಜ್ಜನನಿ ಏರು ಪನ್ಪಿನ ಒಂಜಿ ಮಾಹಿತಿ ಆಯಗುಂಡು ಅಂಜಾದ ಶುಂಬಡ ಪನ್ಪೆ ಆದಿಮ ಏರು ತರುಣಿ ಅಲ್ಲ ಅವಳು ಆದಿಮಾಯೆ ಪನ್ಪೆ ಅವಳು ತರುಣಿ ಅಲ್ಲ ಆದಿಮಾಯೆ ಎಂದು ಪಂಡ್ ಪೊಣ್ಣಂದು ಬಟ್ ಆಳ ಆದಿಮಾಯೆ ದೈತ್ಯವರ ಸಂಹರಿಸುತ್ತಾ ತ್ರಿಜಶರ ಬೊರೆ ಎಂದು ಪನ್ಪೆ ಅಂಜ ಆಯ ಏನ ಪನ್ಪೆನ ಅಯ್ಯ ತೆರೋಂದಿನ ಮಹಿಷನೊಟ್ಟಿಗುಪ್ಪನ ಮಹಿಷನ ಕೆರ್ನಾಗ ರಕ್ತ ಬೀಜ ತೂದು ಜಗಜನನೆ ತೂದು ಪೋಡಿದು ಬಲ್ತೊಂದು ಬತ್ತದು ಶುಂಭನೊಟ್ಟಿಗಿತ್ತೇನಯೇ ಆ ಶಕ್ತಿ ತೂಲೆ ಸೊ ಅವೇ ಮಾತೃರೂಪದ ಶಕ್ತಿ ಶುಂಭನ ಉಲಾ ಇತ್ತಂಡು ಶುಂಭದಾನವನ ಉಲಾ ಇಲ್ಲ ಇತ್ತಂಡು ಶುಂಭನ ಕೆರಡಾಂಡ ಆದಿಮ ಏನ ಮಲ್ತೋಲು ಶುಂಭನ ಉಲಾಯ್ದ ಮಾತೃಶಕ್ತಿನ ಪಿದಾಯಿಗೆತ್ತೋಲು ఆయన ಕೆರ್ರ್ಯಾಂಡ್ ಅವ್ರ ಬ್ರಹ್ಮೆ ಹೊರಗೆ ಹೊರದುಪ್ಪೆ ಶುಂಭಗ್ ನಿನ್ನ ಅಪ್ಪೇರ್ ದಿವಸ ಐಪ್ಪ ಬಂಡದು ಸೊ ಅಪ್ಪೆ ಉಲಾಯಿಪ್ಪನಾಗ ಅಪ್ಪನ ಕೆರ್ರೆ ಆಪು ಜೊತೆ ಅಂಥದ್ದು ಶುಂಭನ ಕೆರಡಾಂಡ ಶುಂಭನ ಉಲಾಯಿಪ್ಪನ ಮಾತೃ ಶಕ್ತಿನ ಪಿದಾಯಿಗೆ ಎತ್ತದಕ್ಕೆ ಕೆರ್ಕೊಂಡು ಈ ಆದಿಶಕ್ತಿ ಮಾತಂಗಿ ರೂಪಡು ಮಾಯ್ದ ಪುಣ್ಯಮೆದ ನೀರ್ದೊಲ ಇರ್ದು ಬರ್ಪೋಲು ಮಿತ್ತು
ಮಾತಂಗಿ ರೂಪಡು ಮಾಯ್ದ ಪುಣ್ಯವದಾನಿ ನೀರು ತೊಲೈ ಬತ್ತದು ಹಾಲು ದೇವತೆಲೆಗೆ ದರ್ಶನ ಕೊರ್ಪೋಲು. ಸೊ ಇದು ಆದಿಶಕ್ತಿ, ಮೂಲ ಶಕ್ತಿ, ಮೂಲ ಚೈತನ್ಯ ರೂಪ ನಮ್ಮ ಪನ್ಪನ ಅವೇ ಅಪ್ಪೆ. ಒಂಜಿ ಮನುಷ್ಯ ఆయన ಜೀವಡು, ఆయన ಶರೀರಡು ಶಕ್ತಿ ಚೈತನ್ಯ ಪಂಡ ಅವು ఆయన ಜೀವಕೋಶಡು ಉಪ್ಪುನ ಮೈಟ್ರೋಕಾಂಡ್ರಿಯಾ ಪನ್ಪಿನವು ಅವನ ಜೀವಕೋಶಡುಂಡವು. ಆ ಮೈಟ್ರೋಕಾಂಡ್ರಿಯಾ ಪವರ್ ಹೌಸ್. ಮೈಟ್ರೋಕಾಂಡ್ರಿಯಾ ಯಾನ್ ಸೈಪುನ ಮುಟ್ಲೇನ ದೇಹಡುಂಡವು. ಆ ಉಲ್ತು ಬತ್ತೀನಿ ಅವು ಬತ್ತಿನ ಅಪ್ಪೆಡ್ದು ಬೇತೆ ಏರೆಡ್ದು ಲತ್ತು ಅಪ್ಪೆಡ್ದು ಬತ್ತಿನ ಮೈಟ್ರೋಕಾಂಡ್ರಿಯಾ ಪನ್ಪಿನ ಒಂಜಿ ಶಕ್ತಿ ಏನೋ ಉಂಡ ಎನ್ನಡ ಜೀವಕೋಶಡು ಅವು ಎಂಕ್ ಏಪಲ ಎನ್ನೊಟ್ಟಿಗೆ ಉಪ್ಪುನು ಅಂಡ ಎಂಕ್ ಆಯ್ನ ಟ್ರಾನ್ಸ್ಫರ್ ಮಲ್ಪರ ಆಪುಜಿ ಎನ್ನ ಮೆಗ್ದಿಗೆ ಆಪುಂಡು, ಎನ್ನ ಮೆಗ್ದಿಗೆ ಟ್ರಾನ್ಸ್ಫರ್ ಮಲ್ಪರ ಆಪುಂಡವು ಎಂಕ್ ಆಪುಜಿ ದಾಯಪಂಡ ಅಲ್ಪುಂಡು. ಸೊ ನಮ್ಮ ಸೃಷ್ಟಿ ಅನಗ ಭ್ರೂಣಾವಸ್ಥೆದ ಸೃಷ್ಟಿ ಅನಗ ಅಪ್ಪೆನ ಅಂಡಾಣು ಅವು ಗಿವನ್ ಸಿಸ್ಟಮ್ ಒಂಜಿ ಕೊರ್ತಿರ ಸಿಸ್ಟಮ್ ಅವು ಅಪ್ಪೆನ ಅಂಡಾಣು ಐಟ್ ಮೈಟ್ರೋಕಾಂಡ್ರಿಯಾ ಉಂಡು. ಅಮ್ಮೆರ್ದು ಪೋಪುಂಡ ಅವು DNA ಮಾತ್ರ. ಅಮ್ಮೆನ ಜೀವಕೋಶಡುಲ ಮೈಟ್ರೋಕಾಂಡ್ರಿಯಾ ಉಂಡು ಅವು ಪೋಪುಜಿ ದಾಯಪಂಡ ಐಕೆ ಬೇತೆ ಕೆಲಸ ಉಂಡು. ಅವು ಚಲನಶೀಲತೆ ಕೊರ್ಪುಂಡು ಅಣುಗು ಪುವಾರೆ ಚಲನಶೀಲ ಕೊರಡತ್ತ ಅವು ತರೆಟುಪ್ಪುಂಡು ವೀರ್ಯನೊಂದ ತರೆಟುಪ್ಪುಂಡು ಮೈಟ್ರೋಕಾಂಡ್ರಿಯಾ ಅವು ಪೋಪುಜಿ ಅವು ಅಣು ರೂಪಡು ಇತ್ತದು ಅವು ಅವಲೇ ಪಿರನೆ ಉಪ್ಪುಂಡು. ಮೈಟ್ರೋಕಾಂಡ್ರಿಯಾ ಪೊನ್ನನ ಮಾತ್ರ ಗಿವನ್ ಸಿಸ್ಟಮ್ ಅವು ಪವರ್ ಹೌಸ್. ಇಂಚ ಒಂಜಿ ಭ್ರೂಣ ಸೃಷ್ಟಿ ಆನಗ ಮೈಟ್ರೋಕಾಂಡ್ರಿಯಾ ಅಪ್ಪೆನೇ ಬರ್ಪುನಡೆಗ್ ಅಮ್ಮನ ಬರ್ಪುನೇ ಇಚ್ಚಿ ಅಮ್ಮೆನ ಬರ್ಪುಂಡು DNA ಮಾತ್ರ. DNA ಎತ್ತು ಬರ್ಪುಂಡು 50% ಮಾತ್ರ. ಉಳಿದ 50% ಒರಿದಿನ ಅವು ಅಪ್ಪೆನೇ ಬರ್ಪುನು. ಸೊ ಅಂಚಾಂಡ ಅಮ್ಮೇರ್ನ DNA 50% ಮಾತ್ರ ಒಂಜಿ ಭ್ರೂಣಾವಸ್ಥೆಗೆ ಭ್ರೂಣಗ ಪೋಪುಂಡು ಪಂಡ ಇಡೀ ಮೈಟ್ರೋಕಾಂಡ್ರಿಯಾ ಅತ್ತಂದೆ ಐಟಿಪಿನ ಬೇತೆ ಜೀವಶಕ್ತಿಲು ಪೂರಲ ಅಪ್ಪೆನೇ ಗಿವನ್. ಇಂದು ಬಾಲೆಗೆ ಅವು ವರ್ಗಾವಣೆ ಆಪುಂಡು. ಬೇತೆ ಕಟ್ಟಿಜ್ಜಿ ಅವೇ ಅಪ್ಪನ ಶಕ್ತಿ ಒಪ್ಪುನು ಮಾತೃ ಶಕ್ತಿ ಅವೇ ಮೈಟ್ರೋಕಾಂಡ್ರಿಯಾ ಪನ್ಪನ ಜೀವಶಕ್ತಿ ಎಂಕಲೆ ಚೈತನ್ಯ ರೂಪಡುಂಡು. ಈತ ಮಾತ್ರ ಭ್ರೂಣ ಕ್ರಿಯೇಟ್ ಆನಗ ಸೃಷ್ಟಿ ಆನಗ ಐಟ್ ಸುಮಾರು ಹತ್ತು ಸಾಧಾರಣ ಮಿಲಿಯ ಕಟ್ಲೆ ಜೀವಾಣುಲು ಸೃಷ್ಟಿ ಆಪ ಸೂಕ್ಷ್ಮಾಣು ಪನ್ಪನಮ ಜೀವಾಣುಲು ಸೃಷ್ಟಿ ಆಪ ಅವು ಎಂಕಲ್ನ ಬಂಜಿ ಕರ್ಲು ನೆಟ್ಟು ಬರೋಪುಂಡು ಅವು ಎಂಚಿನ ಪಂಡ ಗಟ್ ಹೆಲ್ತ್ ನಮ್ಮ ಅನ್ಪತ ನಮ್ಮ ಆರೋಗ್ಯ ನಮ್ಮ ಜೀವನ ಇಡೀ ಆರೋಗ್ಯನು ರಕ್ಷಣೆ ಮಲ್ಪನ ಆ ಸೂಕ್ಷ್ಮಾಣು ಜೀವಿಲು ಅವು ಪೂರಲ ಅಪ್ಪನ ಜೀವಡ್ದೇ ಬರ್ಪುಂಡು ಅಪ್ಪನ ಶರೀರೊಡ್ದೇ ಎಂಕ್ಲೇ ಬರ್ಪುಂಡು. ಅಂಜನ ಇಕ್ಲು ತೂಲೆ ಎತ್ತು ಇಂಪಾರ್ಟೆಂಟ್ ಅಪ್ಪೇ ಪನ್ಪು ನಾವು ಇಂದು ಪೂರ ಇತ್ತೆ ವೈಜ್ಞಾನಿಕವಾದ ಇತ್ತಿ ನಾವು ಯಾನು ಓದುದು ತೆರೀದೆ ನಾವು ಯಾನು ಸೈನ್ಸ್ ಸ್ಟೂಡೆಂಟ್ ಅತ್ತ ಯಾನು ಕಾಮರ್ಸ್ ಸ್ಟೂಡೆಂಟ್ ಯಾನು ಓದುದು ಐನ ಅರ್ಥ ಮಲ್ತೊಂದಿನಿ ಯಾನು ಅಂಜನ ಬೇತೆ ಬೇತೆ ವ್ಯವಸ್ಥೆ ದೇಹದೊಳೆ ಬೆಚ್ಚ ಉಪ್ಪು ನಾವು ಬಾಲ್ಯ ಪಿದಾಯ್ ಬನ್ನಗ ಪ್ರಪಂಚ ಎಕ್ಸ್ಪೋಜರ್ ಆಗಿ ಸಮಸ್ಯೆ ನಾವು ಇಂದು ಪೂರ ನಮ್ಮ ಅಪ್ಪೆನೇ ಪಂಡ ನಮ್ಮ ಪನೋಲಿ ಅಂಚದ ಅಪ್ಪೆ ಕಟ್ಟು ಮಾತ್ರ ಪ್ರಪಂಚ ಉಡುಪುನ ಬೇತೆ ಕಟ್ಟು ಇಜ್ಜಿಂದ ಯಾನ್ ಧೈರ್ಯವಾದ ಪನ್ಪೆ ಅವತ್ತಂದೆ ಆನನ ಶರೀರಡು ಎಕ್ಸ್ ಬಕ್ಕ ವೈ ವರ್ಣ ತಂತುಂಡು ಎಕ್ಸ್ ಎಲ್ಲ ವೈಲ ಎಂಕ್ಲ ದೇಹಡುಂಡು ಎಕ್ಸ್ ಅವು ಅಪ್ಪೆನ ದೇಹಡುಂಡು. ಸೊ ಇಂದು ಆನ ಭ್ರೂಣನ ಪೊಣ್ಣ ಭ್ರೂಣನ ಡಿಸೈಡ್ ಮಲ್ಪುನ ಮಾತ್ರ ಆನಗುಪ್ಪುನ ವೈ ವರ್ಣ ತಂತು ಅವು ಆಯಗ್ ಆನ ಬಾಲೆ ಆವಡ ಅತ್ತೇ ಡಿಸೈಡ್ ಮಲ್ಪುನ ಬೇತು ವಾ ಕೆಲಸ ಲೈಕಿಜ್ಜಿ ಆಂಡ ಅಪ್ಪೆನ ದೇಹಡುಪ್ಪುನ ಎಕ್ಸ್ ರೆಡ್ ಎಕ್ಸ್ ವರ್ಣ ತಂತುಲುಲ್ಲದೆ ಅವು ಕೇವಲ ಪೊಣ್ಣು ಬಾಲ್ಯನ ಮಾತ್ರ ಸೃಷ್ಟಿ ಮಲ್ಪುನತ್ತು ಅವು ಏನ ಮಲ್ಪುನು ಪಂಡ ಅವು ಆಲೆಗ್ ಜೀವ ನಿರೋಧಕ ಶಕ್ತಿ ರೋಗ ನಿರೋಧಕ ಶಕ್ತಿ ಕೊರ್ಪುಂಡು ರೋಗ ನಿರೋಧಕ ಶಕ್ತಿ ಅಲ್ಲಿಗೆ ಇಮ್ಯುನಿಟಿ ಕೊರ್ಪುಂಡು ಅಂಜದ ಪೊಣ್ಣಗೆ ಬೇಗ ಸೀಕ ಬರ್ಪುಜಿ ಅನುವಂಶದ ಕಾಯಿಲೆ ಆನಗೆ ಬೇಗ ಬರ್ಪುಂಡು ಪೊಣ್ಣಗೆ ಬೇಗ ಬರ್ಪುಜಿ ದಾಯಪಂಡ ಅವಳು ಒಂಜಿ ಎಕ್ಸ್ ಮಾತ್ರ ಆನಡುಪ್ಪುನು ಅವು ಡ್ಯಾಮೇಜ್ ಅಂಡ ಹಾಗೆ ಬೇಗ ಸೀಕ್ ಬರ್ಪುಂಡು ಪೊಣ್ಣಗಂಚದ ರೆಡ್ ಎಕ್ಸ್ ಉಂಡು. ಇನ್ನು ಪೂರ ನಮ್ಮ ತೆರಿನಾಗ ವೈಜ್ಞಾನಿಕವಾದ
ಏತ್ ಪ್ರಾಮುಖ್ಯವಾದುಂಡು ಅಪ್ಪೆ ಪಂಡ ನಮಗೆ ಗೊತ್ತಾಪುಂಡು. ನಾನು ಪುರಾಣಕ್ಕೆ ಪೋಯೆ ಐದು ಪಕ್ಕ ಏನು ವೈಜ್ಞಾನಿಕವಾದ ಬತ್ತೆ, ನನ್ನ ಸಾಮಾಜಿಕವಾದ ಅಪ್ಪೆ ಕಟ್ಟೆ ಪನ್ಪು ನಾವು ಅಲ್ಲಿ ಏತ್ ಬಂಗಡುಪ್ಪಾಡು, ಏತ್ ಕಷ್ಟಡುಪ್ಪಾಡು, ಕಂಡೋಗ್ಬೋದು ನಟ್ಟಿ ನಡ್ದು ಕೆಸರು ಕಾರಡುಪ್ಪಾಡು, ಪಾಲೆ ಬಕ ಕತ್ತಿ ಕೈಟುಪ್ಪಾಡು, ಅಲ್ಲಿ ಇಲ್ಲಾಗ ಬನ್ನಾಗ ಆ ಮುಳಿತ ಕುಬೇನು ತೂನಾಗ ಎನ್ನ ಇಲ್ಲು ಎಂದು ಪನ್ಪೋಲು. ಇಂದು ಎನ್ನ ಇಲ್ಲು ಮೂಲುಪ್ಪುನ ಎನ್ನ ಅಪ್ಪೆ ಎನ್ನ ಜೋಕುಲು ಮೂಲುಪ್ಪು ನಾವು ಎಂಕ ಸಂಬಂಧಪಟ್ಟಗಳು ತಮ್ಮಲೆ 60 ಇಂಚ ಎನ್ನ ಮೆಗ್ದಿ ಎನ್ನ ಪಲ್ದಿ ಎನ್ನ ಎತ್ತು ಬಂಗ ಇತ್ತನಲ್ಲ ಯಾನು ಇಲ್ಲಗ ಬನ್ನಾಗ ಯಾನು ವಾ ಇಲ್ಲನ ತೂಪೆ ಅವು ಎನ್ನ ಇಲ್ಲ ಎನ್ನ ಅವು ಆ ಅಪ್ಪೆಗೆ ಒಂಜಿ ಕನ ಅಲ್ಲ ಎಂಚಿನ ಕನಪಂಡ ಎನ್ನ ಮಗಲು ಎನ್ನ ಅಪ್ಪೆ ಮುಕ್ಕಲು ಪೂರ ಈ ಮನೆತನ ಉದ್ಧಾರ ಅವಡು ಗೌರವ ಬರೋಡು ಪನ್ಪಿ ನಾವು ಅಲೆನ ಒಂಜಿ ಆಸೆ ಆ ಕನ ಪನ್ಪು ನಾವು ಅಪ್ಪೆ ಕಟ್ಟುದ ಮೂಲವಾದೇ ಉಂಡು. ಅಲ್ಲೊಂಜಿ ಕನವು ಆಳು ಪರಿದು ಪದ್ನ ಬಜೆಟ್ ಜೆತ್ತುದು ಪಾಡು ತನ್ನ ಮಗಲೆಡ ಪಾದನ ಪನ್ನೊಂದು ಜೆಪ್ಪುಲು ಆ ಕಾಲೋಡ ಟಿ ವಿ ಅವು ಇಂತೆಲ್ಲ ಇಜ್ಜಿ ಕರೆಂಟ್ಲ ಇಜ್ಜಿ ಜೆತ್ತೊಂದು ಮಗಲಿಗೆ ಐನ ಆಳು ಪನ್ಪೋಲ ಕೆಬಿಕ್ ಪಾರ್ದನ ಪನ್ಪೋಲ ತಲೆಮಾರಿಗೆ ಪನ್ಪೋಲು ಎಂಜಿನ ಪಾರ್ದನ ಪಂತೋಲು ಪೊಕ್ಕಡ ಪಾರ್ದನ ಕತೆ ಪಂತಿನ ಅತ್ತಾಲು ಆ ಪಾರ್ದನೋಡು ಎಂಚಿನ ಅಣ್ಣುಪಂಡ ಐತ ನಾಯಕಿ ಇರುಲ್ಲರ್ತ ಹೀರೋಯಿನ್ ಅಕಲು ಮೂಲಕ್ಕನೆ ಬಂಗ ಬತ್ತಿನಕಲು ಸಿರಿ ಆವಡು ತನ್ನಿಮನಿಗ ಆವಡು ಕಲ್ಲೂರಟ್ಟಿ ಆವಡು ನಾಗಸಿರಿ ಕನ್ಯಾ ಆವಡು ಬಲಜೇವ ಮಾನಿಗ ಆವಡು ಸೊ ಇಂಚಿನ ಬಂಗ ಬತ್ತಿನಕಲು ಚೋಲಂಬ ಆದಿತ್ತಿನಕಲು ಸವಾಲನ್ನು ಎದುರಿಸಿನಕಲು ನಾ ಕತೆನು ಈ ಅಪ್ಪೆ ಮಗಲೆಗೆ ಬೇತೆ ಸಂದರ್ಭಡು ಜಪ್ಪುನಪ್ಪ ಮಾತ್ರ ಅತ್ತು ಬೇತೆ ಸಂದರ್ಭಡು ಅವು ನಟ್ಟಿ ನಡ್ನಾಗವಾಡು ಕಂಡು ಕೆಲಸ ಮಲ್ಪನಾಗವಾಡು ಇಂಜ ಅಲ್ಲಿ ಪನೊಂದೇ ಇತ್ತಲು ಅವು ಏನಂದ್ರೆ ವರ್ಗಾವಣೆ ಅದು ಬತ್ತಂಡು. ಸೊ ಇಂಚ ವರ್ಗಾವಣಾತಿನ ಪ್ರಾಮುಖ್ಯ ಒಂಜಿ ಕತೆ ಬಂಡ ಸಿರಿನ ಕತೆ ನಿತ್ಯ ಜಾನಪದ ಬರೋದಿಲ್ಲೇ ವೈಜ್ಞಾನಿಕ ಅಂಡು ನನ್ನ ಜಾನಪದಗೆ ಏನು ಬರೋದಿಲ್ಲೇ ದೈವಾರಾಧನೆಗೆ ದೈವ ಆರಾಧನೆ ಪಂಡ ಸಂರಕ್ಷಣೆ ಪನ್ಪನ ಅರ್ಥಲ ಉಂಡು. ಸಂರಕ್ಷಣೆ ಏರು ಮಲ್ಪಡು ಸಂರಕ್ಷಣೆ ಮಲ್ಪನು ಅಪ್ಪೆನೇ ಉಂಡು. ಈ ಸಂರಕ್ಷಣದ ಕಾನ್ಸೆಪ್ಟೆಡ್ ಆರಾಧನೆದ ಕಾನ್ಸೆಪ್ಟೆಡ್ ದೈವ ತಾನು ಪೊಣ್ಣು ಪನ್ಪುಂಡು ಯಾನು ಮದಿಮಾಲು ಪನ್ಪುಂಡು ಯಾನು ಮುತ್ತೆ ಸದೀತಿನ ಮದಿಮಾಲು ಕರಿಯಣ್ಣೆಂಡು ಕಾರುಂಗಿರುಂಡು ಪೂರ ಉಂಡು ಸೊಂಟಪಟ್ಟಿ ಉಂಡು ಯಾನು ಮದಿಮಾಲು ಗಡಿಪತ್ತುನ ಏರು ಮಧ್ಯಸ್ಥ ಏರು ಆಯೆ ಮತೀತ ಮದಿಮಾಯೆ ಆಯೆ ಲೌಕಿಕ ಉಪ್ಪುನು ದೈವ ಪನ್ಪುಂಡು ಯಾನು ಪೊಣ್ಣು ಒಂದು ಪನ್ಪುಂಡು ಯಾನು ಆಣಂದು ಪಂತೀಜಿ ಯಾನು ಮದಿಮಾಲು ನಿಗಲು ಏನ ಕಟ್ಲೆ ಉಂಡ ದೈವ ಕಟ್ಲೆ ಉಂಡ ಅವನ ರಕ್ಷಣೆ ಮಲ್ಪಡು ಅಲ್ಲಿ ಸುಮಾರು ಐಟು ಬರ್ಪುಂಡು ಪೇರ್ದ ಕುದುಪೆದ ಅರಿಯಂದ ಲೆಕ್ಕ ಪೆತ್ತದ ಕೆರೆದೆಲ್ಲ ಆಜಾಂದಿಯ ಲೆಕ್ಕ ಸೊಂಟದ ಪಟ್ಟಿ ತಾಳಂದಿಯ ಲೆಕ್ಕ ಪೂರ ನಿಕಲು ತೂವಡು ಪರತ ನಿಗಿಪಡೆ ಪೊಸತನ ತೋಡಡೆ ಪೂರ ಪನ್ಪೇರು ಐಟೆ ದೈವ ಪನ್ಪುಂಡು ಯಾನು ಪೊಣ್ಣು ಒಂದು ಪನ್ಪುಂಡು ಯಾನು ಪೊಣ್ಣು ಒಂದು ಸುಮಾರಾತು ದೈವಲು ಆಣ ಪೊಣ್ಣ ಒಂದು ಗೊತ್ತಿಜ್ಜಿ ಪಡ್ಡೆತ್ತಿರಡಿತ್ತಿನ ಬ್ರಹ್ಮಸ್ಥಾನಡು ಬೆರ್ಮೇರನ ಅಪ್ಪೆಂದಲೆಪ್ಪುವೇರು ಅಪ್ಪೆಂದಲೆಪ್ಪು ನಲ್ಪ అంటే ಬೇತೆ ಏನ ಪನಲಿ ಸುಮಾರು 10 ದೇವಲು ಆನ ಅಪ್ಪನ ಲೆಕ್ಕ ಸರಿ ಉಂಡು ಅವು ಗೊತ್ತಾಪುಜಿ ಅವು ಅಪ್ಪೆನ ಅಥವಾ ಅಮ್ಮೆನ ಅಂದು ಗೊತ್ತಾಪುಜಿ ಆನ ಪೊಣ್ಣ ಅಂದು ಗೊತ್ತಾಪುಜಿ. ಸೊ ಇತ್ತೆ ನಮ್ಮ ಈ ಇಂಥ ಸಿರಿತ ಪಾರ್ದನದ ನಮ್ಮ ಬತ್ತ ಸಿರಿಕ್ ಅವಳು ಸಂಘರ್ಷ ಬತ್ತಿನಿ ಕಂಡನೆಡ ತನ್ನ ಇಲ್ಲನ ಸಂರಕ್ಷಣೆ ಮಲ್ತಿಜಿ ಬಂಡದು ಸಿದ್ದು ಬಯಕದ ಸಿರ ತುತ್ತುದೊಳು ಪಂಡ್ಮೇಲೆ ಮಲ್ಲ ವಿಷಯ ಅತ್ತು ಸಿರಿಗೆ ದಾಯ ಸಂಘರ್ಷ ಅಂಡಲ್ಪ ಸಿರಿಗೆ ಆಯ್ನ ತಾನು ಪೆದ್ದರೆ ಬಡದು ಇಲ್ಲಾಗ ಪೋನಾಗ ಆಯ್ತು ತೂವರೆ ಒಂಜಿ ದಿನಲ ಕಾಂತು ಪಂಚ ಬೈದಿ ಜತ್ತ ತನ್ನ ಬಂಜಿಡ ಬಾಲ್ಯಪ್ಪನಾಗ ಎಂಗೆ ಪವಿತ್ರವಾಯಿನ ಸೀರೆ ತುತ್ತಾದಿ ಜತ್ತ ತನ್ನ ಸಂಬಂಧಪಟ್ಟ ಸತ್ಯನಾಪುರದ ಆಸ್ತಿನ ತನ್ನ ಇಲ್ಲನು ಆಯ್ ಉಲಯ ಪಡ್ರೆ ಕೆಲಸ ಮಲ್ತೆತ್ತ ಪಿತೂರಿ ಮಲ್ತೆತ್ತ ಅಂದ್ ಆ ಅಪ್ಪೆ ಕಟ್ಟದನು ಒರಿಪರೆ ಬಡೋದು ಅಲ್ಲಿ ಸಂಘರ್ಷ ಮಲ್ತೋಲು ಅಲ್ಲಿ ಬಸ್ರೂರು ಗೊತ್ತ ಜಾಲಡು ಅಂತ ಪಂಡೆಂಚಿನ ನೀಕು ಏನು ಬರಪ ನೋಡು
ಬರ ಪನೋಡೇ ಪಂಡದು ಈ ಅಂಕ ಬರ ಪನೋಡು ಪಂಡದ ಅಲ್ಲಿ ಮೂಕುತಿಗೆ ಎತ್ತೋಲು ಸುಮಾರು ಕತೆ ಉಂಟಾಯ್ತು ಮೂಕುತಿಗೆ ಎತ್ತೋಲು ಅದಕ್ಕೆ ಕಾಂತು ಪಂಜ ಪಂದೆ ಯಾನು ಸೈದೀಜಿ ಮಾರೇ ದಾಯಗೆಪ್ಪುವ ಈ ಪಂಡು ಯಾನು ಸೈದೀಜಿ ಮಾರೇತಿ ದಾಯಗೆಪ್ಪುವ ಪಂಡದು ಅದಕ್ಕೆ ಸಿರಿ ಏನ ಪಂಡೋಲು ನಿಕ್ಕಾದ ಯಾನು ಇಂದನ ಪಿರದು ಈಪುಜಿ ಯಾನು ಪಿರದು ಇಪ್ಪನು ಇಡೀ ತುಳು ಜಗತ್ತೆಡು ಏರು ಕಂಡನೆಡ ಶೋಷಣೆ ಒಳಪಟ್ಟುದೆರ ಅನಾಥ್ಯಾರ ಅತ್ಯಾಚಾರಕ್ಕೆ ಒಳಪಟ್ಟುದೆರ ಏರು ಬಾಲವಿದೆಯಾದ ಇಲ್ಲದ ಮೂಲೆಗೆ ಸೇರಿದೆರ ಕಂಡೆನ ಸೈತದ ಇಲ್ಲದ ಮೂಲೆಗೆ ಸೇರಿದೆರ ಅಕ್ಲೆ ಬೋಡದು ಯಾನು ಮೂಕುತಿ ದೀಪೆ ಪಂಡದಾಲ ಬಸುರು ಗೊತ್ತದ ಜಾಲಡು ಉಂತದ ಬಂತೋಲು ಅವಂಜಿ ಸನ್ನದ್ದು ಬನೋಲಿ ನಮ್ಮ ಇಡೀ ತುಳು ಜಗತ್ತ ಪುಣ್ಣುಲೆಗಾಲು ಸ್ವಾವಲಂಬನೆದ ಒಂಜಿ ಸನ್ನದ್ದನೆ ಅಲ್ಲಿ ಪಂಡೋಲು ಅಂಜನೆ ಅಲ್ಲಿ ಇಲ್ಲಿ ಬಿಡದೇ ಬತ್ತೋಲತ್ತೆ ಇಲ್ಲಗ ಓಲು ಪಿತೂರಿ ಅಂಡ ಎನ್ನ ಮನೆತನಗೂ ಎನ್ನ ಗೌರವಗೂ ಓಲು ತೊಂದರೆ ಆಪುಂಡ ಆ ಇಲ್ಲನೇ ಬಿಡುದು ಸತ್ಯನಾಪುರನ್ನೇ ಬಿಡುದು ಅಲ್ಲಿ ಬತ್ತೋಲು ತೊಟ್ಟಿಲಿಡು ಬಾಲಿನ ದಾರುಡು ತುಂಬ ಒಂದು ಬತ್ತೋಲು ಆ ಬಾಲೆ ಹೆಂಚಿನ ಬಾಲೆ ಅಲ್ಲನೇ ಶಕ್ತಿ ಆನೆ ಆನೆ ಶಕ್ತಿ ಅಂಚ ಬತ್ತಿನ ಹಾಲು ಕೂಡ ರಡ್ಡನೆ ಮದ್ಮೆ ಹಾಲು ಕೆಲವರನ್ನೇ ನಾನು ದಾಯ ರಡ್ಡನೆ ಮದ್ಮೆ ಹಾಲು ಕಂಡನೇನು ವಿರೋಧಿಸಲು ಬತ್ತಿನಲ್ಲತ್ತ ಹಾಲು ರಡ್ಡನೆ ದಾಯ ಮದ್ಮೆ ಹಾಲು ಕೊಟ್ಟರೆ ಬಾಡಿದ ಕೊಡ್ಸರ ಅಲ್ವನು ಅವಳ ರಡ್ಡನೆ ಮದ್ಮೆ ಆಲೆಗೆ ಆಯಗ ಇತ್ತನೆ ಒಂಜಿ ಪೊಣ್ಣು ಮದ್ಮೆ ಆದಿತ್ತನೆ ಸಾಮೂನು ಮದ್ಮೆ ಆತಾಯ ಅಂಡ ಸಿರಿ ಆಲೆಗೆ ಮದ್ಮೆ ಅವಡಂಡ ಹಾಲ್ನ ಹಕ್ಕವು ಹಾಲು ಏರೇನ ಬಡ್ಡ ಮದ್ಮೆ ಆಪಲ್ಲ ಹಾಲಿಗೆ ಇಷ್ಟ ಐತಿ ನನ್ನ ಮದ್ಮೆ ಆಪಲ್ಲ ಹಾಲು ಕಾಂದು ಪೂಜೆ ಬಡ್ಚೆ ಅಯ್ಯ ಆಲೆನ ಆಲೆಗೆ ತೊಂದರೆ ಮಲ್ದೆ ಆಲೆಗೆ ಮಾತೃತ್ವಗೆ ಸವಾಲು ಒಡ್ಡುದೆ ಅಂಜನ ಬಡ್ಚಿ ರಡ್ಡನೆ ಮದ್ಮೆ ಆವಲೇತಾಯ ಹಾಲು ಆವಲೇತ ಹಾಲು ಐನೇ ಪಂತಿನ ಬಸ್ರೂರು ಗುತ್ತೂರು ಅಂತದ್ದು ಜಾಲಡು ಐನೇ ಪಣ್ಯ ಹಾಲು ಅಂಜನ ಹಾಲು ಮದ್ಮೆ ಆಯಲು ಸಾಮನೊಟ್ಟಿಗೆ ಇತ್ತೋಲು ಕುಮಾರ ಸೈತತ ಹಾಲು ಮಾತೃತ್ವನ ಏರೆಗೆ ಹಂಚುನು ಏರೆಗೆ ತುಂಬು ಪೋಪುಂಡವು ಅಂಚ ಕುಮಾರನ ಹಬ್ಬ ನಡ್ಕೊಂಡು ಮಾಯ ಮಲ್ಪುನಾಗ ಸಿರಿ ಏನ ಪಂಡೋಲು ಪಂಡ ಕುಮಾರಿ ಬೊಳ್ಳೊಟ್ಟು ಪೋಲ ಯಾನ ನಿಕ್ಕೆ ಮೆಗ್ದಿನ ಪೆದ್ದದು ಕೊರ್ದು ಬರ್ಪೆ ತೂಲೆ ಏತ ಮಾತ್ರ ಕಟ್ಟದ ಪ್ರಾಮುಖ್ಯತೆ ಏತುಂಡು ತೂಲೆ ಸೊನ್ನೆನ ಪೆದ್ದಿಯೋಲು ಸೊನ್ನೆನ ಪೆದ್ದದು ಹಾಲು ಬಕ್ಕ ಸೈತೋಲು ಕುಮಾರನೊಟ್ಟು ಬೊಳ್ಳೊಟ್ಟು ಪೋಯೋಲು ಬುಡ್ಲೆ ಅಂಡ ಆ ಸೊನ್ನೆನ ಅಲ್ಲಿ ಬೇತೆ ಬೇತೆ ಕಾರುಂಡಾಡು ಬದ್ದಿ ಪೆದ್ದಿಯೋಲು ಅವಳು ಸಾಮುಗ ಬಾಲೆಜ್ಜಿ ಸಾಮನ ಅಜ್ಜಿಲ್ ಅವು ನಮ್ಮ ಉರುಕಿ ತೊಟ್ಟು ಕೆದಿಂಜ ಉರುಕಿ ತೊಟ್ಟುಡುಂಡು ಸಾಮು ನಿಜವಾದ ಒಂಜಿ ಪೊಣ್ಣು ಬಾಲೆನ ಪೆದ್ದದು ಆಲ್ನ ಕುಟುಂಬನೋ ಸಂಸಾರನೋ ಅನುವಂಶೇತನು ಮುಂದರ್ಸರ ಆವಡಿತ್ತಂಡು ಆಯ್ತ ಬದಲಿಗೆ ಸಿರಿ ತಾನು ಪೆದ್ದದು ಆ ಬಾಲೆನ ಸಾಮುಗ ಕೊರ್ದು ಸಾಮು ಇದನ್ನು ಬೋದಿ ಅಜ್ಜರೆ ಕೊರ್ಲ ಕಾನೊಟ್ಟದ ಅಜ್ಜರೆ ಕೊರ್ಲ ಪಂಡದು ಬಂದ ಅವಳು ರಡ್ಡು ಅಲ್ಲ ಉದ್ದೇಶ ಈಡೇರಿಂಡತ್ತೆ ಅವಳು ಕುಟುಂಬಲ ಮುಂದುವರಿಯಂಡು ಕಡೆ ತಾನ ಪೊಣ್ಣನ ಪೆದ್ದಿಯೋಳು ತನ್ನ ಕುಟುಂಬಲ ಸೊನ್ನೆ ಆಂಡು ಹಬ್ಬಗ ದಾರೆಗರ ಆಂಡು ಕೊಡೆಗೆ ಅವರಿಗೆ ಉಂಟುಂಡು ಸಂತಾನನೇ ಬೇರೆ ಬೇರೆ ಉಂತಾಯಿನಿ ಇಂದು ಸಿರಿನ ಕಥೆದ ಪ್ರಾಮುಖ್ಯತೆ ನಮ್ಮ ತೆರಿಯೋಡಾಯಿ ನಾವು ಅಂಜನೆ ಕಲ್ಲುರುಟ್ಟಿ ಗೊತ್ತುಂಡು ಕಲ್ಲುರುಟ್ಟಿ ಮೆಗ್ದಿ ಕಲ್ಕುಡಾಗ ಬಾಡೋದು ತಾನು ಸೈತೋಲು ಬೈರ ಅರಸನು ತಾನು ತಾಯಿಗೆ ಸವಾಲು ಕೊರಡು ಪಂಡದು ಇಂಚನೆ ಎದುರಿಸಾರ ಆಪುಜಿ ಅಕ್ಲೆಗೆ ಅದಾಗ ಅಕುಲು ಎಲ್ಲಿ ಅಕುಲು ಅರಸೆ ಭಾರಿ ಮಲ್ಲಾಯೆ ಆಯ್ ಬೆದರಿಕೆ ಒಡ್ಡುವೆ ತಾನು ಜೀವನ ಬುಡ್ದು ಸೈದ ಅಕುಲು ಅಡ್ಡಿ ಜನಲ್ಲ ಅಕುಲು ಮಾಯಡುಬೋದು ಬೇರೆ ಅರಸಗೆ ತೊಂದರೆ ಕೊರಿಯರು ಜನ ಕಲ್ಲುರುಟ್ಟಿದಲೆ ಪಲಾಯಿ ಬೋಡದು ಮಲ್ಲ ತ್ಯಾಗ ಮಲ್ತೋಲು ಅಲೇ ಸೈತು ಪೋಯಲು ವೇಣೂರು ಮಾದೇವ ಅಂಗನೋಡು ಹಾಲು ಮಾಯಗು ಸಂದಿಯೋಲು ಅಂಜನೆ ಬಲಜೇವ ಮಾನಿಗ ಒಂಜಿ ಪಾದನ ಉಂಡು ಸುಮಾರು ಪಾದನಲು ಉಲ್ಲ ನಾಗಸಿರಿ ಕನ್ಯಗ ಉಂಡು ತನ್ನಿ ಮಾನಿಗ ಉಲ್ಲಲು ಪೂರ ನಮಕಿಂದು ಅಪ್ಪೆ ಕಟ್ಟಿದ ಪ್ರಾಮುಖ್ಯತೆನ ತೋಜಾವುನ ಒಂಜೊಂಜಿ ಸ್ತ್ರೀತ್ವದ ಪ್ರತಿನಿಧೀಕರಣ ಮಲ್ಪನ ಪ್ರತಿನಿಧಿಗಳು ಪನೋಲಿ ನಮ್ಮ ಮುಲ್ಲು ಬಲಜೇವ ಮಾನಿಗ ಆ ಕಾಲು ಇಂಚಿನ ಪಂಡ ವಧು ದಕ್ಷಿಣ ಕೊರಂದೆ ತೆರ ಕೊರಂದೆ ಮದ್ ಮ್ಯಾರೇಜಿ ವಾ ಆಣಲ್ಲ ವಧು ದಕ್ಷಿಣ ಕೊರಡು ಮಾನಿಗನ ಬಲಜೇವ ಮಾನಿಗನ ಕಂಡನೆ ಬಲ್ಲಾಳೆ ಆಯ ಕೊರ್ಪುಜೆ ಆಲ್ನ ಆಸ್ತಿ ಉಂಡು ನಿನ್ನ ಆಸ್ತಿ ಬರ ಉಂಡತ್ತ ಅವು ನಿಕ್ಕೆಂದ ಪನ್ಪೆ ಅದಕ್ಕೆ ಆಲೇನು ಮಾನಿಗ ಒಪ್ಪುಜೋಳು ಎನ್ನ ಆಸ್ತಿ ಎನ್ನನೆ ಎನ್ನ ಅಪ್ಪೆನ ಎನ್ನನ ಸ್ವಂತ ಈ ಬೇತೆ ಕೊರಡುಂದು ಸೊ ಇಂದು ಸಂಘರ್ಷ ಜಾಸ್ತಿ ಅದು ಅವು ಕಡೆಗಾನಗೆ ಏನಾನು ಪಂಡ ಹಾಲು ಮೂಕುತ್ತಿ ಕರಿಯಣಿ ಕಾಲುಂಗೆರೆ ಪೂರ ಗೆತ್ತದ ಆಯ್ಗ ಕಡ್ಪುಡುವಲು ಏತು ಸ್ಟ್ರಾಂಗ್ ಆದು ಪಂಡ
ಎನ್ನ ಆಸ್ತಿ ಎನ್ನ ಸ್ವಾವಲಂಬನೆ ಎನ್ನನೇ ಅವು ನಿಕ್ಕ ಸಂಬಂಧಪಟ್ಟಿನ ಹತ್ತಂದು ಆಂಡ ಪುರುಷತ್ವದ ಅಧಿಕಾರ ಏತುಂಡು ಪಂಡ ಜುಮಾದಿ ಆಲೆಗೆ ಅಗೆನೆಸ್ಟ್ ಆಪ್ ದೆಯ್ಯ ಅಗೆನೆಸ್ಟ್ ಆಪುಂಡು ಬಲ್ಲಾಳೆ ಜುಮಾದಿಗೆ ಪನ್ಪೆ ಒಯ್ಲು ಕೊರ್ಪೆ ಅದಕ್ಕೆ ಜುಮಾದಿ ಆಲೆಗೆ ತೊಂದರೆ ಕೊರ್ಪುಂಡು ಅವು ತೂಲೆ ಪುರುಷತ್ವದ ಇಂದು ಜುಮಾದಿಲ ಸಹಾಯ ಮಲ್ಪುಂಡು ಕಡೆಗೆಲ್ಲ ಸೈತು ಒಪ್ಪಲು ಸತ್ಯದ ಘಟನೆ ಉಂಡು ಆ ತಡ್ಡಿಗೆ ಬಂದಾಗ ನಾಲ್ಕು ಸೈಪಲು ಉಲಾಯಿ ಪೊಪ್ಪು ಜೋಲು ಅಂಚನೆ ಇಂದೇ ಬಾಲೆಮಾನಿ ಕಥೆಲ್ಲ ಅಂಚನೆ ಉಂಡು ತನ್ನ ತಮ್ಮಲೆಗಾದ ಆಳು ಮಾಯಾಪನು ಸೈಪುನು ಜುಮಾದಿ ಮಾಯ ಮಾಲ್ಪನು ಬಾಲೆಮಾನಿ ಪಾರ್ದಾನ ಮೈಂದಾಲ ಪನ್ಪನ ಮೈಂದಾಲೆ ಬಾಲೆಮಾನಿ ಮೂಲ ಆಳು ಮನೆತನಕ್ಕೆ ಬೋಡಾದು ತಮ್ಮಲಿಗೆ ಬೋಡಾದು ಅಲಿಬಲಿ ನಾಯಕಗೆ ಬೋಡಾದು ಬನ್ನಾರ ವೇಷಡು ಈ ಜುಮಾದಿ ದೈವ ಬತ್ತದ ಆಲಿನ ಮಾಯ ಮಲ್ತು ಬಿಡ್ಕೊಂಡು ಇಂಜನ ಸುಮ ನಾಗಸಿರಿ ಕನ್ನಿಕಲ ಅಂಚನೆ ಪ್ರತಿ ಒಂಜಿಲ ನಾಯಕಿಯರು ತುಳುನಾಡ ಅಪ್ಪೆಲೆಗ್ ಅಗುಲು ನಾಯಕಿಯರು ಸವಾಲು ಎದುರಿಸಿನ ಸ್ವಾವಲಂಬನೆ ಮಲ್ತನ ತನ್ನ ಹಕ್ಕನ್ನು ನಾನು ಪ್ರತಿಪಾದಿಸಿನ ಹಕ್ಕದ ಖಂಡನೆ ಹಕ್ಕದ ಖಂಡನೆ ಎಲ್ಲ ಉಲ್ಲೆ ಖಂಡನೆ ತನಗೆ ಹಕ್ಕು ಪಂಡ ಈ ಭಾರತ ದೇಶದ ಸಾಂಪ್ರದಾಯಿಕ ನಿರೀಕ್ಷಿತ ಮಾದರಿ ಉಂಡತೆ ಐದು ಭಿನ್ನವಾಯಿ ನಾವು ತುಳು ಜಗತ್ತು ಅವಳು ಪತಿಯೇ ಪರದೈವ ನಮ್ಮ ಪನ್ಪ ಮೂಲ ಅಂಚತ್ತು ತನ್ನ ಅಧಿಕಾರ ತನ್ನ ಜೀವನ ತನ್ನ ಖಂಡನೆ ತನ್ನ ಜೋಕುಲು ತನ್ನ ತಮ್ಮಲೆ ತನ್ನ ಅಪ್ಪೆ ಆ ಸ್ವಾವಲಂಬನೆದ ಅಧಿಕಾರಯುಕ್ತವಾಯಿನ ತನ್ನ ಒಂಜಿ ಗೌರವದ ಜೀವನ ಅಲ್ಲಿ ಏತು ಬಡತನ ಉಪ್ಪಾಡು ಏತು ಶ್ರೀಮಂತಿಕೆ ಉಪ್ಪಾಡು ಅವು ನಡಪುನ ನಮ್ಮ ತುಳುನಾಡದ ಅಪ್ಪೆಲೆನ ಒಂಜಿ ವಿವೇಚನಾಯುಕ್ತ ಪರಿಕಲ್ಪನೆ ನಮ್ಮ ಪನೋಲಿ ಸೊ ಇಂಚಿನ ಪೂರ ಈ ದೈವಾರಾಧನೆಗೆ ನಮ್ಮ ತೂನಾಗ ಇಂದು ಪೂರ ಅಪ್ಪೆ ಕಟ್ಟಿಡ್ದು ಮೂಲದ ಬತ್ತಿ ನಾವು ನಾನು ಪಂಡೆ ಆಚೆ ಬೈದದೆ ಆವಡು ಕಾಂತಬಾರ ಬುಧವಾರನ ಅಪ್ಪೆ ದೇವಿ ಬೈದದೆ ಆವಡು ಪೂರ ಇಂಚಿನ ಸಾಂಸ್ಕೃತಿಕ ನಾಯಕಿಯರು ತುಂಬ ಜನ ಉಳ್ಳೇರು ಅಕ್ಕಲೆಡ್ದೆ ಈ ಜೋಕುಲು ಅಭಿವೃದ್ಧಿಗೆ ಬೈದೇರು ಕ್ರಮೇಣ ಇತ್ತೆ ನಮ್ಮ ಕುಟುಂಬದಲ್ಲಿ ಎಲ್ಲಿ ಆತ ವಿಘಟನೆ ಆತ ಮೂಲ ಅಪ್ಪೆ ಕಟ್ಲೆ ಅಜ್ಜಿ ಅಮ್ಮೆ ಕಟ್ಲೆ ಓಲ ಅಜ್ಜಿ ಕಂಡನೆ ಬಿಡದೆ ಜೋಕುಲು ಕಂಡನೆ ಬಿಡದೆ ಒಂಜಿ ಬಾಲೆ ಇಡಮುಟ್ಟಲ್ಲ ಅವು ಸಂಸಾರ ಎಲ್ಲೆಲ್ಲಿ ಅದು ಬತ್ತಂಡು ಆ ಮೂಲತಃ ಇತ್ತಿನ ಆ ಕಟ್ಟು ಎಂಚಿನ ಅಂದ್ರೆ ನಮಗೆ ಗೊತ್ತಿಜ್ಜಿ ಭೂತಾಳ ಬಂಡೆ ಕಟ್ಟು ಉಂಡಜ್ಜಿ ಹೆಂಗೆ ಗೊತ್ತಿಜ್ಜಿ ಅವು ಹಳೆಯ ಕತ್ತಿ ಯಾನ ಇತ್ತ ಬಗ್ಗೆ ಪತ್ತೆ ರುಜಿ ಡ್ಯಾಮ್ನ ಗೋವಿಂದ ಪೈಕುಲೆ ಪಂತೇರು ಭೂತಾಳು ಪಂಪಿನ ಒಂಜಿ ಶಾಸನ ಬತ್ತಿನ ಒಂಜಿ ಶಬ್ದ ಬುಂಡ ಭೂತಾಳ ಪಂಡಿನ ಓಲ ಮಾಹಿತಿ ಇಜ್ಜಿ ಬಂಡದು ಗಣಪತಿ ಐಗಳು ಕೊಡ್ತೀನಿ ಒಂಜಿ ಲಿಸ್ಟ್ ಉಂಡು ಭೂತಾಳ ಪಾಂಡ್ಯನ ಆ ಲಿಸ್ಟ್ ಪೂರ ಅಳುಪರ ಸರ್ನ ಅವಳು ಭೂತಾಳ ಪಾಂಡ್ಯನ ಓಲ ಇಚ್ಚಿ ಅಂಚ ಒಂಜು ವೇಳೆ ಇತ್ತಂಡ ಸತ್ಯವತಿ ಅಳುಪರಸದ ಫ್ಯಾಮಿಲಿದಾಲು ಬೊಕ್ಕ ಜಯಪಾಂಡೆ ಆಯೆ ಪಾಂಡ್ಯ ವಂಶದ ಆದುಪ್ಪು ಅಳುಪೆ ಬೊಕ್ಕ ಪಾಂಡ್ಯ ವಂಶದಕಲು ಅಕ್ಕಲ್ನೇ ಒಂಜಿ ಫ್ಯಾಮಿಲಿ ಆದುಪ್ಪು ಆಂಡ ಐಕೆ ಹೆಂಗೆ ಓ ಆಧಾರಲ್ಲಿ ಇಜ್ಜಿ ಆಂಡ ಅಪ್ಪೆ ಕಟ್ಟು ಕೇರಳದ ಬೊಕ್ಕ ತುಳುನಾಡು ಅನಾದಿ ಕಾಲ ಹೊಡೆದು ಭಾರಿ ಪಿರಾಕಿಡ್ದೆ ಉಂಡು ಅಂಡ್ ಐಟೆ ಬಹಳಷ್ಟು ದೋಷಲು ಪುರ ಉಂಡು ಅವಳು ತಾಳಿ ಕೆಟ್ಟು ಒಂಜುಂಡು ಸಂಬಂಧ ತಾಳಿ ಕೆಟ್ಟು ಒಂಜಿನ ಸಂಪ್ರದಾಯ ಉಂಡು ಅವು ಈ ತೀರ್ಥ ಜಾತಿದಕ್ಳಿಗೆ ಮಾತ್ರ OBC ಗ್ರೂಪ್ಡ್ ಬತ್ತಿನಕ್ಲೆ ಮಾತ್ರ ಐಟ್ಲಾ ಶೋಷಣೆ ಮಲ್ದೇರು ಆ ಬಾಳೆಯನ್ನು ಅಕ್ಕುಲ್ಲ ಐಟ್ಲಾ ಶೋಷಣೆ ಮಲ್ದೇರು ತಾಳಿ ಕಟ್ಟು ಸಂಪ್ರದಾಯಡು ಅಂಚಾದು ನಮ್ಮ ತುಳುನಾಡು ಇಪ್ಪುನಂಚಿನ ಈ ಅಪ್ಪೆ ಕಟ್ಟು ಮಾತ್ರ ಪಂಡ ಸಂಸ್ಕೃತಿ ಪನ್ಪೂಜಿ ಅಪ್ಪೆ ಕಟ್ಟು ಈ ಅಪ್ಪೆನ ಕಟ್ಟದ ಪ್ರಾಮುಖ್ಯತೆಯನ್ನು ನಮ್ಮ ಒರಿಪಾವಡು ಶ್ರೀ ಸಬಲೀಕರಣ ಬೊಕ್ಕ ಶ್ರೀ ಪಾರ್ಲಿಮೆಂಟ್ ಅಲೆಗ್ ತಿಕ್ಕುನಂಚಿನ ಮೀಸಲಾತಿ ಇಂದು ಪೂರ ಇಂಗ್ಲು ಚರ್ಚೆ ಮಲ್ಪುವ ಬಟ್ ಶ್ರೀ ನಿಜವಾದ ದುಂಬುಡು ಎಂಚ ಇತ್ತೋಲು ಅವು ಇತಿಹಾಸತ್ತು ಅವು ಗತಕಾಲದ ಹತ್ತು ಅಪ್ಪೆ ಕಟ್ಟು ಇನಿಕೆಲ ತೈತಿನ ರೂಪಡು ಪ್ರತಿವರಿ ಪೊಣ್ಣುನಲ ಬಂಜಿಡು ಮನಸ್ಸಿಡು ಅವು ಪಸಿರಿಸೊಂದು ಇಪ್ಪುನಂಚಿನ ಒಂಜಿ ಪ್ರಾಮುಖ್ಯ ವಿಷಯ ಪಂಡದ ಯಾನ್ ಪನೋಲಿ ಎಂಕಿ ಈ ಅವಕಾಶ ಕೊಡ್ತೀನ ಪೂರ ಸಂಘಟನೆಗಳ ಯಾನು ಧನ್ಯವಾದ ಕೊರ್ಪೆ ಸೋಲ್ಮೇಲು ಸೋಲ್ಮೇಲು ನಮ್ಮೊಟ್ಟಿಗೂ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ 7 ಮನೆ ಗುರುಕಾರ್ಯ ಆದಿತ್ತಿನಾರು ಉಪನ್ಯಾಸಕಿಲ ಆದಿತ್ತಿನಾರು ಅಂಚನೆ ತುಳು ಕನ್ನಡ ಬಹುಶಃ ಇಂಗ್ಲಿಷ್ ಇಡ್ಲ ಬರವದ ಬುಲೆಚಲ್ ಮಲ್ದಿನ ಚಿತ್ರನ ಶ್ರೀಮತಿ ಜಾನಕಿ ಬ್ರಹ್ಮಾರ್ ಭಿನ್ನಾದಿಗಡೋಲರು ಭಿನ್ನಾದಿಗದ ನುಡಿಕೊಂಡು ಬಂದು
ಮಾತೆರೆಗ್ಲ ಸೊಲ್ಮೇಲೆ ವೇದಿಕಡೆ ಇತ್ತಿನಕ್ಲೆಗ್ ಸಭಾಸದರೆ ಮಾತೆರೆಗ್ಲ ಯಾನ 2 ನಿಮಿಷ ಪಾತೆರೋಡೊಂದು ರಾಜೇಶ್ ಆಳ್ವೇರ್ ಸುರುಟೆ ಪಣ್ತೇರಿ ಆತೆ ಪಾತೆರ್ಪೆ ಪಣ್ಣೊಂದು ಯಾನು ಇತ್ತೆ ಬಲ್ಯಾಯರ್ನ ಭಾಷಣಕ್ಕೆ ಎನ್ನಗ ನಲ್ಲಾತ್ ಕೇಣ್ಗ ಅಂದ ಆ ಒಂದು ಭಾರಿ ಎಡ್ಡೆ ಪಾತೆರ್ದೇರು ಮಸ್ತ್ ಸಂಶೋಧನೆದ ನಿಲೇಟೆ ಯಾರು ಪಾತೆರ್ದೇರು ಆತ್ಮಲ್ಲ ಭಾಷಣ ಕೇಣಿ ಬೊಕ್ಕ ಎನ್ನಾವ್ 2 ಪಾತ್ರ ಸಾಧಾರಣ ಅಂಚೆನೆ ಉಂಡವು ಅಂಡ್ ಎಲ್ಲಿ ಅದು ಅವೇನೇನು ಓದುದೇ ಪಣ್ಣಂಡ ಅಂತ ಸಮಯ ಒರಿ ಉಂಡು ಒಂದು ಉಂಡೆಂಕ ಅಂಚನೆ ಮಲ್ಪುವೆ ಸುರುಟು ಸಾರ ತಿಬಿಲೆಡು ತುಡರು ಅರ್ಲುನ ಸಿಂಗರದ ತುಳು ನಾಡುಡು ಜಾನ ಗೇನುದ ಪೊಲ್ಸುದ ಪೊಲಿ ಲೆಪ್ಪುನ ಈ ಪೊರ್ತುಡು ಒಪ್ಪ ತಪ್ಪದ ಬಾಮೂಲೆನು ಮತ್ತರ್ಮೆಗೆತ್ತದಿಗಳಿಗೆಡು ಒಪ್ಪ ತಪ್ಪದ ಬಾಮೂಲೆನು ಮತ್ತರ್ಮೆಗೆತ್ತದಿಗಳಿಗೆಡು ಅಪ್ಪೆ ಬೇರುಗು ಪೊಣ್ಣ ಅಲ್ಮುಗು ಎಡ್ಡೆ ಮದಿಪುಗ ಉಚ್ಚಯದ ಕಳೆ ಏರ್ದಿ ಕಳೊಟು ತುಳುವೆರೋಲಗ ಆತಿ ಕೂಟೋಡು ನೀತಿ ನಿರ್ಮಲ ನುಡಿನು ನಡಕೆನು ಅಕಲು ಅರ್ತಿಡು ತುಲಿಪುಗ ಹೆರಿಯರೆನ ಅನ್ಭವದ ಹದ ಮುದ ಸೀಪೆ ಸತ್ವನು ಚಬಿಪುಗ ಅಪ್ಪೆ ಬೇರುಗು ಪೊಣ್ಣ ಪೆರ್ಮೆಗು ಎಡ್ಡೆ ಮದಿಪುಗ ಕತ್ತಲೇನು ಕಪಿ ಪಾಡು ನಂಚಿನ ಲೋಭ ಮಚ್ಚರ ಮದಪುಗ ಸ್ವರ್ಧಯದ ಪೂವರಿತ ದೇಶದ ನೆಂಪು ನುಡಿ ಸಿರಿ ಪಟನುಗ ನಂಬಿನ ಕಲೆಗೆ ಇಂಬು ಅಭಯದ ಸತ್ಯೊಲೆಗು ಪುಡ್ಯಾಡುಗ ನಂಬಿನ ಕಲೆಗೆ ಇಂಬು ಅಭಯದ ಸತ್ಯೊಲೆಗು ಪುಡ್ಯಾಡುಗ ಅಪ್ಪೆ ಬೇರುಗು ಪೊಣ್ಣ ಮೇಲ್ಮೆಗು ಎಡ್ಡೆ ಮದಿಪುಗ ಎನ್ನ ಅನುಭವದ ಅದೆರಡು ಪನ್ಪಣೆ ಎಂಕ್ಲಿ ಪೂರ ಈ ತುಳುನಾಡು ಅಪ್ಪೆ ಬೇರದ ಬಲೊಟ್ಟು ಬುಲೇನಕ್ಲಿ ನೀ ಯಾನೆ ಇತ್ತೆ ಮುಲ್ಪ ಇಂಚ ಉಂತದು ಪಾತೇರ್ ಬೇಡ ಐಕ ಆ ಬೇರದ ಒಂಜು ಬಲ ಎಲ್ಲಿಡ್ದೆ ಬೈದಿನ ಇಟ್ಟಂದು ಅವಲ ಬಲ್ಯಾರನ ಪಾತ್ರ ಕೇಳಿದಾಗ ಏತೊಂಜಿ ಸತ್ವ ನಂಗೆ ಅಪ್ಪೆಡ್ದು ತಿಕ್ಕೊಂಡು ಆ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪುಜ ನಿಜವಾದ್ಲು ಅಂದವು ಯಾನಿತ್ತೆ ಉಂತದೀನಿ ಮತ್ತೆ ಪೊಡಿಗೆಡೆ ಉಲ್ಲೆ ಆಂಡಲ್ಲ ಈ ಒಂದು ಅವಕಾಶ ಎಂಕ ತಿಕ್ಕೋಡಾಂಡ ಅಪ್ಪೆ ಬೇರದ ಬಲೋಟು ಯಾನ್ ಬುಲೆತಿನ ಹೆಸರಾದು ಬದುಕಿನ ಹೆಸರಾದು ವಿದ್ಯೆದ ಬಲೋಟು ವಿದ್ಯೆ ಗೊರ್ಪಿನವಲ್ಲ ಈ ಅಪ್ಪೆ ಬೇರದ ಒಂಜಿ ಸತ್ವ ಆದತ್ತಣ ಅಂಚಾದ ಪೊಣ್ಣುಲು ಪಂಡ ಎಂಕ್ಲೆ ಇಲ್ಲದವೇ ಪಣ್ಪಿನಾಡ ಪೊಣ್ಣುಲು ಪಂಡ ಎಂಕ್ಲೆಗ್ ಇಲ್ಲಡೊಂಜಿ ಬೊಲ್ಪು ಇತ್ತಿಲಕ್ಕ ಪೊಣ್ಣು ಬಾಲೆ ಪುಟ್ಟಡೊಂದು ಎಂಕ್ ಮೇರೆ ಅಪ್ಪಲು ಪಣ್ತೀನಿ ನೆನಪಾಪುಂಡು ನಮ್ಮ ತೀರ್ಪ ನಪ್ಪು ಧರ್ಮದ ಲಲಿತಕ್ಕ ಬಂತೀನಿ ನೆನಪ ಲಲಿತಾ ರೈ ಯಾನ್ ಪುಟ್ಟೋಡೊಂದು ಎನ್ನ ಇಡೀ ಕುಟುಂಬ ಪರಕ್ಕೆ ಬಂತೇರ್ಗೆ ಅರ್ನ ಏತ್ ಬದುಕು ಏತ್ ಪೊರ್ಲಿತ್ತಂಡವು ಅಂಚ ಪರಕ್ಕೆ ಬಂಡದು ಪೊಣ್ಣುಲೇನು ಪಡೆಪಿನ ಅಂಚಿನ ಒಂಜು ನಾಡು ನಮ್ಮ ತುಳುನಾಡು ಪೊಣ್ಣು ಪುಟ್ಟಿನ ಪಕ್ಕ ಬಟ್ಟಲು ಬೊಟ್ಟುನ ಜೋರುಡೆ ಪೊಣ್ಣು ಮುಟ್ಟಿನ ಬೇಜಾರಿಜ್ಜಿ ಪೊಣ್ಣು ಪುಟ್ಟಿನಾಗ ಬಟ್ಟಲು ಬೊಟ್ಟುನ ಸಂಭ್ರಮಲ ತುಳುನಾಡಡೆ ಸೈ ಪೊಣ್ಣು ಮಗಲೇನು ಅಪ್ಪೆಂದ ಲೆಪ್ಪುನಾಗ ಮೋಕೆದನೇ ಹೊಸರು ಈ ಕುಡ್ಲ ಸೈಡು ಅಪ್ಪೆನ್ ಪೇರು ಎಂಕಲ್ ನಲ್ಪ ಅಂತ ಕಡಿಮೆ ಉಡುಪಿ ಪೊಣ್ಣು ಮಗಲೇನ ಕಣ ನೀರು ಇಲ್ಲಾಗ ಹಾಳು ಇನ್ಪಿನ ಎಚ್ಚರಿಕೆ ಮಾತೆರೆಗ್ಲ ಉಂಡು ಪೊಣ್ಣಾಡ್ದೆ ಕುಲ ಕುಟುಂಬ ಬುಳೆಪಿನಿ ದುಂಬರೀನು ಪೊಣ್ಣು ಮಗಲೆಲ್ಲ ಆಸ್ತಿದ ಹಕ್ಕು ಕೊರಡು ಅನ್ಪಿನ ನೋಡಿ ಪೊಣ್ಣು ಮಗಲೆಲ್ಲ ಆಸ್ತಿಡು ಹಕ್ಕು ಕೊರಡು ಅನ್ಪಿನ ಮಲ್ಲ ಮನಸ್ಸು ಅಂಚನೆ ಕುಟುಂಬದ ನಿರ್ಧಾರಲೆಡು ಎಡ್ಡೆದ ನಿರ್ಧಾರಲೆಡು ಪೊಂಜಲೇನ ಒಪ್ಪಿಗೆ ಕೇಣುನಲು ಮುಖ್ಯಂದು ತೆರೀದಿನ ಆಂಜೊಲೇನು ತುಳುನಾಡಡೆ ನಾಡುಡು ಬುಳೆ ಸಲತ ಐಸ್ರೋಗು ಪೊಂಜೊಲೇನ ಬೆನ್ಪಾಟದ ಪಾಲು ದಿಂಜನೆ ಕುಟುಂಬದ ಯಜಮಾನಿಕೆದ ಜವಾಬ್ದಾರಿಲ್ಲ ಪೊಂಜೊಲೆಗೆ ಮಲ್ಲಕ್ಕೆನ ಗುಣನೇ ಮಾತೆರೆಗ್ಲ ಪಕ್ಕಲ ಉಂಡೈಟು ಸ್ತ್ರೀವಾದದ ನೆಲೆಟ್ಟು ಚರ್ಚೆಗಾನಾಗ ತುಳು ಪೊಂಜಲೆ ಕೊಡುಗೆ ಏತುಲ ನೆಗತು ತೋಜುವ ಪಾಡ್ದೊನ್ನುಲೆಡೆ ಏತುಲ್ಲ ಆರು ಪಾಡ್ದೊನ್ನುಲೆ ಏತ್ ವಿಷಯದ ಎತ್ತೇರು ಬಲ್ಯಾಯರು ನಮ್ಮ ತುಳುನಾಡ ಸಿರಿನ ಬದುಕದ ಸಾಧುಗಳು ಒಂಜ ರಡ್ಡ ಸಿರಿನ ನೆನೆತಂಡ ಧೈರ್ಯ ಉರ್ಕೊಂಡು ಏತೋ ಪೊಂಜಲೆನ ಬದುಕಿಗೆ ಬೊಳ್ಪು ತೋಜುಂಡು ಕಷ್ಟಲು ಮಾತೆರೆಗ್ಲ ಬರ್ಪ
ಅವೇನು ಮಿಂಜಸುನ ಸತ್ವ ವರ್ತನಡು ಪನ್ಪಿನ ಸಿರಿ ಪಾಡ್ದನ ತುಳುನಾಡ ಪೊಣ್ಣುಲೆನ ಪಾಲುಗು ಸಿರಿ ಗೀತೆನೆ ಈತೆ ಬರ ಭಗವದ್ಗೀತೆನೆ ಐತ ಬಗ್ಗೆ ಮಸ್ತ್ ಪಾತೆರ್ವ ನಮ್ಮ ಉಂದಲು ಅಂತ ಪಾತೆರ್ಗ ಪನ್ಪಿನ ಎನ್ನ ಆಶೆ. ತುಳುನಾಡ ಪೊಣ್ಣುಲೆಗ್ ಸಿರಿ ಪಾಡ್ದನ ಸಿರಿ ಗೀತೆನೆ ಪರತಿ ಮಂಜಣೆ ದಾನ ಕಡಮೆನ ಪರತಿ ಮಂಜಾಣ ಕತೆ ಗೊತ್ತುಪ್ಪು ನಿಕ್ಲೆಗ್ ಅಂಚನೆ ಕೊಡ್ದಪ್ಪುನ ಅಪ್ಪೆ ಮಾಲದಿನ ಕತೆ ದಾನಿ ಕಮ್ಮಿದನ ಕರ್ತಗಾರಿಕೆ ಕಾಂತಾಬಾರೆ ಬೂದಾಬಾರೆ ನಕ್ಲೆಗ್ ಆಚೆ ಬೈದೈತೆ ಎಂಚಲ ಅಂಡತ್ತ ಐತ ಜತೆಟ್ಟು ಅಕ್ಕಲೆಗೆ ಆಸರೆ ಕೊರ್ದು ಮೂಕೆಡು ತರ್ಕೊಂಡಿನ ಪುಲ್ಲ ಪೆರಗಡ್ದಿನ ಉದಾರ ಗುಣ ತೆರಿನಾಗ ಯಾನಂತ ಆ ಬಗ್ಗೆ ಸ್ಟಡಿ ಮಲ್ದೆ ಅಂಚಾದು ಅಧ್ಯಯನ ಮಲ್ದೆ ಅಂಚಾದು ಗುಣ ತೆರಿನಾಗ ಎನ್ನ ಕೈ ಗೋಡಿಂಡು ಮಾತೆರ್ನೆಲ್ಲ ಗೋಡಿನ ಅಂಚಿತ್ತಿನ ಒಂದು ಗುಣ ಸಿರಿ ಆ ಮೇರ್ನ ಪುಲ್ಲ ಪೆರಗಡ್ದಿನ ದೇಯಿ ಬೈದೆದಿ ಕಲ್ಲುರುಟಿ ತನ್ನಿಮಾನಿಗ ದೇಯ್ಯಕ್ಕು ಬಾಲೆ ಚಂದ್ರಾಮ ಕಿನ್ಯಾಗ ಕನ್ಯಾಗೆ ಮಾಯಂದಾಲು ನಾಗಸಿರಿ ಕೊರಗ ತನಿಯಾಗ ಆಸರೆ ಒದಗಾದಿನ ಮೈರಕ್ಕೆ ಇಂಚದ ಉದಾರ್ ಮೇಲೆ ತುಳುನಾಡು ಪೆರ್ಮೆಗಾಪಿನವು ತುಳುನಾಡು ಪೊಣ್ಣ ಪೆರ್ಮೆನ ಏತ್ ದುಂಬ್ಕೊಣಪ್ಪರ ಆ ರೀತಿ ಅವೇನು ಏತ್ ಮಿತ್ಕೊಳೇರು ಸೈನ್ಸ್ ಇಡ್ಲ ಕೊಣಪ್ಪರ ಅವೇನಾರು ಹೆಂಗೆ ಭಾರಿ ಖುಷಿ ಅಂಡಿರ್ನ ಆ ಪಾಯಿಂಟ್ಸ್ ಆ ಹೆಂಚರ ಉಂಟು ತಿರ್ಲು ಭಾರಿ ಖುಷಿ ಅಂಡಿರ್ನ ಭಾಷೆ ತಿರ್ಲು ತುಳು ಪೊಂಜಲೆಂಚಗೆ ಒಂದು ಯಾಪನೋ ಬರೀತೀನಿ ನಾವು ಇಂದಿರಕ್ಕೆ ಅಂತೂದೇ ಬರೀತೀನಿ ನಾನು ಅವೇನು ಇನ್ನು ಒಂದು ಓದನೆ ಹೆಂಗೊಂಚೂರು ಸಮಾಧಾನ ಆವಂದು ಎನ್ನೊಂಬೇನು ಪೊಂಜೊಲೆಂಚೆಗೆ ತುಳು ಪೊಂಜೊಲೆಂಚೆಗೆ ಪೊರ್ಲು ಪೊಲಿಕೆ ಮೋಕೆ ಸೂಕೆ ಮುಡೈನಂಚೆಗೆ ಇಂಕ ಭಾನುಮತಿಲ್ಲ ನೆನಪಾಪೆರು ಈ ಸಾಲು ಹೋದನಾಗ ಭಾನುಮತಿ ನೆನಪಾಪೆರು ಹೆಂಗೆ 2 ತಿಂಗಳು ಈ ಒಂದು ಕಾರ್ಯಕ್ರಮಗಾರು ಏತ್ ಮಾತ ಬೆಣ್ತೀರ ಅರೆಗೆ ಗೊತ್ತು ಪೊರ್ಲು ಪೊಲಿಕೆ ಮೋಕೆ ಸೂಕೆ ಮುಡೈನಂಚೆಗೆ ಕನ್ಯಾಲ ದೀಪೊಲಿದ ಮೆಂಚಿದಂಚೆಗೆ ಇಲ್ಲಿಲ್ಲಡು ಮುತ್ತುದ ತುಡರದಂಚೆಗೆ ಅಡ್ದು ಬಲಸದಕ್ಕಲು ಬಡವು ತಣಿಪೆರು ಅರ್ತಿ ಪಿರ್ತಿ ಪಾತೆರಡು ಬೆಸರು ಕರಿಪೆರು ಪೊಂಜಲೆಂಚೆಗೆ ತುಳು ಪೊಂಜೊಲೆಂಚೆಗೆ ಶಕ್ತಿ ಯುಕ್ತಿ ಭಕ್ತಿ ಮೂಜಿ ಮುಡೈನಂಚೆಗೆ ಬರವು ಸರವುಡು ಎಂಚಲ ಬಿರ್ಸೆರಕುಲುಗೆ ವಾದ ವಾರ್ಜಿ ಕೊಡಲ ಗೆಂದು ನಕುಲುಗೆ ನಿಕ್ಲು ವಾದ ಮಲ್ತು ತೂಲೆ ಇಂದಿರಕ್ಕೆಡ ಗೊತ್ತಾಪುಂಡದಾಗ ವಾದ ವಾರ್ಜಿ ಕೊಡಲ ತುಳು ಪೊಂಜಲಿ ಏತು ಎಂಚ ಉಲ್ಲೆருந்து ಇಂದಿರಕ್ಕಡ ವಾದ ಮಲ್ಪೊಡಿ ಅನ್ನಡ ಒಂದು ಎಡ್ಡೆ ಪಡ್ಕೆ ಸೀಪೆ ಕೈಪೆ ತುಲಿತು ತೂವೇರು ಮನಸ್ಸದ ಕುರೆ ಕುಂಟು ತೊಯ್ತು ಪಾಡೇರು ಪೊಂಜಲೆಂಚೆಗೆ ತುಳು ಪೊಂಜೊಲೆಂಚೆಗೆ ಸತ್ವ ತೇಜಿ ತೈರು ಮೂಜಿ ಮುಡೈನಂಚೆಗೆ ಕಾಲೊಗಾಪಿನ ಕೋಲ ಕಟ್ಟು ನಕಲುಗೆ ತಾನೊಗಾಪಿನ ಮಾನ ದೆತನು ನಕಲಿಗೆ ಕಾಲೊಗಾಪಿನ ಕೋಲ ಕಟ್ಟು ನಕಲಿಗೆ ಎಂಕಲ್ನ ತುಳು ಪೊಂಜಲುಲ ಬ್ಯೂಟಿ ಪಾರ್ಲರ್ ಪೋಪನೆ ದಯ ಪಂಡ ಕಾಲೋಗ ಬೋರ್ಡ್ ಹಾಕ್ಕೊಂಡವು ಅಂಚ ಒಂಜಿ ಎಲ್ಲೇ ಉದಾಹರಣೆ ಆತೆ ಕಾಲೊಗಾಪಿನ ಕೋಲ ಕಟ್ಟು ನಕುಲುಗೆ ತಾನೊಗಾಪಿನ ಮಾನ ದೆತನು ನಕುಲುಗೆ ಸತ್ಯದ ಮಾನ್ಯದೆಗು ಸೊಲ್ಮೆ ಪಣುವೆರು ಉರುಂಟಿ ಅರ್ಗಂಟುಲೆಗು ಸಡ್ಡು ಪಾಡೇರು ಪೊಂಜೊಲೆಂಚೆಗೆ ಗುಪಿತ ಅರ್ಥ ದಿಂಜಿನ ಒಂಜಿ ಒಗಟುದಂಚೆಗೆ ತತ್ತರಗಿಂಡೆ ತರಿಗಿಂಡೆ ಮುಚ್ಚೋಲು ತೆತ್ತಂಡ ಮುನ್ನೂದು ಗಿಂಡೆ ಪೊಂಜೊಲೆಂಚೆಗೆ ಕಮ್ಮೆನದ ಹೂ ಪುರ್ಪ ಸೇಮಂತಿಗೆ ಮಾತ್ರೆಗಳು ಸೊಲ್ಲು ಸೊಲ್ಮೆಲು ವೇದಿಕೆ ಚಿತ್ರನ ಕೊಡೊಂಜಿ ಬೆನ್ನೇರು ಶಕು ಅಕ್ಕಂದ ನಮ್ಮ ಮೋಕೆಡ್ಲೆಪ್ಪನ ಚಿತ್ತಿನ ಮಾಜಿ ಶಾಸಕರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಶಕುಂತಲಾ ಶೆಟ್ರು 2 ಪಾತ್ರ ದೊಡ್ಡು ಮಾತೆರೆಗೆಲ್ಲ ಸೊಲ್ಮೇಲು ತುಳು ರಥನು ಒಯ್ಪೆರೆ ಒಡಿಯರ್ದ ಸ್ವಾಮಿಲೆಗೆ ಬೆರಿ
ಸಾಯ ಅದು ಉಂತನ ಸಾಧ್ಯ ಅಡ್ಡ ಬರೊಂದು ಇಂದಿರಕ್ಕ ನಿಕ್ಲಿಗೆ ಮಾತೆರೆಗೆಲ್ಲ ತಲೆ ತಗ್ಗಾದು ಪಾತೆರೆ ಪನಿತು ಪೋಡಿಕೆ ಪುರುಷೋತ್ತಮೇರನ್ನ ವೈಜ್ಞಾನಿಕ ತುಳುಲ ಎದುರಿತ್ತನ ಸಂಕಮಾರನ್ನ ಬಾಯಿ ಬುಡ್ನ ನಮ್ಮ ತುಳು ಸಂಸ್ಕೃತಿಲ ಐತ ನಡುಟ್ಟು ಯಾನದಾದ ಪಾತಿರಲಿ ಪನ್ಪನ ಪೋಡಿಕೆ ಅಣ್ಣ ಯಾನ ಸಂಶೋಧಕಿಲ್ಲ ಅತ್ತು ತೆರಿನಲ್ಲ ಅತ್ತು ಅಣ್ಣ ಎನ್ನಲೆ ಕೊಡು ಈ ತುಳು ಅಪ್ಪೆ ಬೇರು ನಮ್ಮ ಅಡಿಗೆದ ಇಲ್ಲದ ಮೂಲೆ ಹಿಡ್ದು ಶುರು ಆಪುಂಡು ಅವು ಒಂಜಿ ನಮ್ಮ ವನಸ್ಸು ತೆನಸು ಐಕೊಂಜಿ ಮೌಲ್ಯ ಉಂಡು ಅವು ತುಳುವೆರ್ನ ವನಸ್ಸು ತೆನಸು ಅವು ಅಪ್ಪೆ ಬೇರಿಂದು ಎನ್ನ ಒಂಜಿ ನೆನವರಿಕೆ ಆದುಪ್ಪು ಉಂಡು ದಯಮಂಡ ಮಾತಲಪ್ಪುಣು ನಮ್ಮ ಮದಿಮೆದ ಕಟ್ಟು ಒಂಜಿ ವಿಶೇಷ, ನಮ್ಮ ಬಯಕೆದ ಕಟ್ಟು ಒಂಜಿ ವಿಶೇಷ. ನಮ್ಮ ಮದಿಮೇಲು ನಮ್ಮ ತುಳು ನಾಡ ನಮ್ಮ ತುಳುವೇರೆ ಮದಿಮೇಡು ಅಳಿಯ ಕಟ್ಟೋ ಭೂತಾಳ ಪಾಂಡ್ಯನೋ ಏರ್ನೇ ಕಟ್ಟುಪಡು ಅಳಿಯ ಕಟ್ಟಡು ಪೊಣ್ಣನು ದಾರೆ ಮೈತು ಕೊರ್ಪುಜೇರು ದಾರೆ ಏಸಾದು ಕೊರ್ಪೇರು. ಬಹುಶಃ ಇತ್ತ ಅರ್ಥ ಯಾನೆನ್ನಿದ್ದೀನಿ ಸಂಕಮಾರ್ರೆ ತಪ್ಪಿತ್ತನ ಕ್ಷಮಿಸಲಿ. ಆಂಡ ಯಾನ್ ಎನ್ನಿದ್ದೀನಿ ದಾರೆ ಮೈತು ಕೊರ್ಪುನಿ ಪಂಡ ನೀರು ಮೈತದು ಕೊರ್ಪುನಿ ಹೋಲು ಭಟ್ರು ಪನ್ಪೇರು ಇಂದು ಪನಿ ನೀರು ಪಾಡ್ದು ಅವಳು ಬ್ರಹ್ಮಾರ್ಪಣೆ ಮಲ್ಪೆ ಅಣಿಮುಗಿಣ ನಮ್ಮ ಆ ಪೊಣ್ಣಗೆ ದಾರೆ ಮೈತದು ಕೊರ್ನ ಈ ಕುಟುಂಬದ್ದು ಪಿದೈಪೋಯ ನಿಕ್ಕಲ ಎನ್ನ ಕುಟುಂಬಗಲ್ಲ ಸಂಬಂಧ ಇಜ್ಜಿ ಪನ್ಪುನ ಭಾವನೆ ಅಂಚನೆ ದಾರೆ ಏರ್ಸಾದು ಕೊರ್ನ ಭೂಮಿಗೊರ ಭೂಮಿಗೆ ಸರಿಯಾದ ಪೋ ಆಕಾಶದೆತ್ತರಗೆ ಬದುಕಂದು ಪನ್ಪುನ ಸಂಕೇತಡು ನಮ್ಮ ಮಕ್ಕಳು ದಾರೆ ಏರ್ಸಾದು ಕೊರ್ತುವೇರು ಎಂದು ಎನ್ನ ನಂಬಿಕೆ. ದಯವಂಡ ತುಳುವ ಪೊಣ್ಣು ಆಳು ಕಂಡನಿ ತೀರ್ನ ಆಳು ಸೀದಾ ಅಪ್ಪೆಲ್ಲದೆ ಯಜಮಾನ್ದಿ ಆಲೆಗ ಅವಳು ಗಾರ್ಡಿಯನ್ ಉಂಡು ತೂಪನಾಕುಲುಂಡು ಸಂತೋಷ ಜನಕುಲುಂಡು ಕಂಡನಿ ಮುತ್ತೈಸಿಜ್ಜಿಂದ ತಂದೆ ಆಳು ಏಪಲ ಗೌರವ ನಿಂತಿದೆ. ಆ ಪದ್ಧತಿಲು ಇನಿ ಪೋವೊಂದುಂಡು ಮದಿಮೇಡು ಶುರು ಆತಂಡು ಸಂಗೀತ ಶೋಭನ ನಲಿಪಣ ತೆಲಿಪಣ ದಾಯ್ದಂತೆ ಗೊತ್ತುಜ್ಜಿ ನಮ್ಗೆ ತುಳುವೇರಿಗೆ ಯಾನ ತೆರಿಲಿಕ್ಕಾಡು ಅರ್ಸಿನ ಇಜ್ಜಿ ಮಂಜಲ್ ಪೂಜನಿ ನಮ್ಮೆಟ್ಟು ಪುಣಕ್ಕೆ ಆಂಡ ಇತ್ತೆ ನಮ್ಮ ಗಟ್ಟದ ಮಿತ್ತದ ಹಾಕ್ಲೇನು ತೂದು ಮದಿಮೆಲೆಗೆ ಮಂಜಲ್ದ ನೀರು ಮೈಪ ಬುಡ್ಚಿ ತಾರೈದ ಪೇರಿಗೆ ಮಂಜಲ್ ಪಾಡ್ದು ಉರ್ದುಲೆ ಐಕ್ಕೆ ಪೇರು ಮದ್ಮೆಂದು ಪುದರ್ದಿಲ್ಲ. ಈ ಮಂಜಲು ಕಾರ್ಯಕ್ರಮ ಅರ್ಸಿನ ಹಳದಿ ನಂಗೆ ನಲಿಪೊಡು ಇತ್ತನ ಮಲ್ಲತ್ತಿಗೆ ತೋಜಾವಡು ಐಕ್ಕೆ ಬೋಡ ಅದು ಸಮಾಜನ ಹಾಲು ಮಲ್ಪುಣಿ ನಮ್ಮ ಎಂಕೆ ಸತ್ಯ ಯಾನು ಭಾನುಗಳ ಇಡೀ ಟೀಮುಗು ನಿಗಲೆಗೆ ತರೆ ಬಗ್ಗಾದ ಅಭಿನಂದನೆ ಸಲ್ಲಿಸ್ತವೆ. ಉಳ್ಳಾಲ್ ದಿನ ಸನ್ನಿಡಿದಿಡು ಈ ಜೋಕುಲು ವೈದ ಜೋಕುಲು ಕಲ್ಪಲೆ ಎಂಕ ತೋಜುಣು ಯಾನ ಅಧಿವೇಶನ ಪೋಯ್ ಫಸ್ಟ್ ಬರೀ ಎಂಕ್ಲೆ ವಿಶ್ವನಾಥ್ರೈ ಕುದುಕಾಡಿಂದಿತ್ತೇರು ಆರು ಎಂಕು ತೀರಿಯರು ಮಾಸ್ಟರ್ ಆರು ಎಂಕು ಫೋನ್ ಮಲ್ತು ಬಂಡೇರು ತುಳುಟ್ಟೆ ಪ್ರಮಾಣ ವಚನಕ್ಕೆ ತೊನೋಡು ಎಂಕು ಯಡಿಯೂರಪ್ಪರು ಬರ್ತೇರು ನೋಡಿ ಏನುಂಟ ಅದನ್ನೇ ಓದಬೇಕು ಭಾಷೆ ಬದಲಿಸ್ಬೇಡಿ ಬಂಡೇರು ದಯವಂಡ ಹಿಡ್ದುಂಬು ಏರೋ ಮಲ್ತನಾಗಲಿ ಇತ್ತನಾಗಲೇ ಪುದರ್ ಪೂರ ಅಪ್ಪನ ಅಮ್ಮನ ರಾಜಕೀಯದಾಗಲೇ ಪುದರ್ ಬಂಡಿದ್ದು ಪ್ರಮಾಣ ವಚನ ಗೆತ್ತೊಂದು ನಾನಾಗ ಆಟಾಡ್ನಾಗ ರಾಜರು ಗಲಾಟೆ ಮಾಡ್ತೇರು ಅಟೆ ಬ್ರೇಕ್
ಬೊಕ್ಕ ಪಾತೆರ್ನಾತಿ ಎಂಕಲದ ಇರದ್ದಿ ಮೂಲ ಏತರ ಪಾತೆರುವೆ ಅವಳು ಫಸ್ಟ್ ಒಕ್ಕಿದ್ದೀನಿ ಐಡದ ಬೊಕ್ಕ ಇತ್ತೆ ಇಂಕು ತೋಜುಂಡು ಎಡ್ಡೆ ಅವಕಾಶ ಇನ್ನು ನಮ್ಮ ನಿರ್ಣಯ ಮಲ್ತ ಕಡಪಡ್ಗ 8ನೇ ಪರಿಚಯದಾಗ ಪಾಡ್ಯಾರೆ ದಯಮಂಡ ನಮ್ಮ ಸ್ಪೀಕರ್ ಆರಿಗೆ ತುಳುತ್ತಾರು ತುಳು ಬರ್ಪಣಾರು ತುಳಿಕೋಣದು ಪೊರ್ಮುನಾರು ಅಂಚಾಯಿನಿಟ್ಟು ಅಶೋಕ್ ರೈ ವೇದವ್ಯಾಸ ಕಾಮತ್ ಪೂರ ತುಳು ಪಾತಿರಿಯರ ಅಧಿವೇಶನಡ್ ಫಸ್ಟ್ ಟೈಮು ನಮ್ಮ ಒಂಜಿ ಸ್ಪೀಕರ್ ತುಳು ಗೊತ್ತಿತ್ತನಾರ ಅದು ಪಾತ್ರ ಆಟ ಇನಿ ಮಲ್ತಂಡ ಐಕ್ ಅವಕಾಶ ಬರು ಯಾನು ಹೆಂಗೆ ಗೊತ್ತುಂಡು 11 ಗಂಟೆಗೆ ನಿಕ್ಲೇನ ಬೊಕ್ಕದ ಕಾರ್ಯಕ್ರಮ ಶುರು ಹೊಡಿತಂಡೆ ಎಂಕುಲು ಒಯ್ಪ ಅಣ್ಣ ಜೋಕ್ಲೆ ಬೇಡದು ಯಾನು ಮಲ್ಲಕ್ಲೇಡ ಬಂದ್ಪೂಜೆ ಎಂಕ್ಲೇನ ಅಂಚಿಗೆ ಮುಟ್ಟಾತಲ್ಲ ಅಣ್ಣ ಜೋಕ್ಲೆ ಓಲೆ ಪೋಲೆ ಏತೆ ಕಲ್ಪುಲೆ ತುಳುವೇದಿ ತುಳುತ್ತ ಮಣ್ಣದ ಮಗಲು ತುಳುವೇರೆ ಆಣು ಮಗೆಂದು ಪನ್ಪುನ ಆ ಸಂಸ್ಕೃತಿನ ಒರಿತೊಂದು ಪ್ರೀತಿಡ್ ಓಲು ಪೋಂಡಲ್ಲ ಗಟ್ಟಿಡಿಯಾನು ತುಳುನಾಡ ಮಗೆ ತುಳುನಾಡದ ಮಗಲೆಂದು ಪನ್ಪುನ ಆ ವೀರತ್ವ ಧೀರತ್ವ ಆ ಸಂಪ್ರದಾಯ ಸಂಸ್ಕೃತಿ ನಿಕಲೆಡ ಇತ್ತಣನಾಂಡ ಈ ಮಣ್ಣದ ದೈವ ದೇವರ್ನಕ್ಲ ನಂಗೆ ದೇವರೆಡ್ದೆಲ್ಲ ಮುಖ್ಯ ದೈವ ನಮ್ಮ ದೈವ ಆರಾಧಕರು ಆ ದೈವಲು ಆ ದೇವರು ನಂಗೆ ಬೆರಿಸಾಯ ಅದು ಒಂದು ಬೇರೆ ನಿಕ್ಲೇನು ಮಾತೇನಿಲ್ಲ ಆ ಉಳ್ಳಾಲ್ದಿ ಆ ತುಳು ಅಪ್ಪೆ ಕಾಪಾಡು ಎಡ್ಡ ಮಲ್ಪಾಡು ಒಂದು ಪಂಡದು ಶುಭ ಹಾರೈಸಾದು ಧನ್ಯವಾದಗಳು. ಶಕು ಅಕ್ಕನ ಸೋಕುದ ಪಾತೆರಗೂ ಸೊಲ್ಮೇಲೆ ಸಂದಾವುದಿಲ್ಲ ನಂಗೆ ಆಶೀರ್ವಾದ ಕೊರ್ರೆ ಶ್ರೀ ಹರಿನಾರಾಯಣ ದಾಸ ಆಸರಣ್ಯರು ಬರುದಲೇರು ಕಟೀಲ್ ದಪ್ಪನ ಉಲ್ಲಾಲ್ ದಿನ ಕ್ಷೇತ್ರ ಹೊಡೆದು ಬೈದಿನ ಅರೇನು ನಿಗಲ ಮಾತೇನ ಪರವಾದ ವಿಶೇಷವಾದ ಮಾನದಿಗೆ ದೊಟ್ಟು ಗೆದುಕೊನೊಂದಿಲ್ಲ ತಲತ ಸಂಪ್ರದಾಯದ ಪ್ರಕಾರ ಮಾನದಿಗೆದ ಒಟ್ಟುಗೂ ಪೂಜ್ಯ ಆಸರಣ್ಯರೇನು ಎದುಕೊನೊಂದಿಲ್ಲ ಅಪ್ಪೆ ಬೇರಿದ ತುಳುನಾಡಿಗೆ ಲೋಕದ ಅಪ್ಪೆ ಉಲ್ಲಾಲ್ದಿನ ನಡೆಯದ ವೈದ್ಯನ ಚಿತ್ತಿನ ಶ್ರೀ ಹರಿನಾರಾಯಣ ದಾಸ ಆಸರಣ್ಯರಿಗೆ ಶಾಲ ಪಾಡ್ದು ಎದುಕೊನೊಂದಲ್ಲೇ ಮುಲ್ಕಿ ಬಂಟರ ಸಂಘದ ಗುರುಕಾರ್ಲನ ಚಿತ್ತಿನ ಅಶೋಕ್ ಶೆಟ್ರು ಸೊಲ್ಮೆಲು ಎಕಡೆ ಮಲ್ಲಕೆನೆ ಪೊರ್ತು ಮೀರೊಂದು ನಂಚಾತ್ರ ಒಂಚೂರು ವೈಪು ನಂಚುತ್ತಿನ ಪ್ರಯತ್ನ ಮಲ್ತೊಂದಿಲ್ಲ ಭಿನ್ನಾದಿಗೆದ ಮನೆಟ್ಟು ಓಲಗಾತಿನ ಚಿತ್ತಿನ ಡಾಕ್ಟರ್ ವಾಸುದೇವ ಬೆಳ್ಳೆ ಪ್ರಾಂಶುಪಾಲರು ಸರಕಾರಿ ಜೂನಿಯರ್ ಕಾಲೇಜ್ ಮುಲ್ಕಿ ಭಿನ್ನಾದಿಗೆದ ನೋಡಿಕೊಂಡು ಬಂದು ಕೆನೋದಲ್ಲ. ಈ ಘನ ವೇದಿಕಿಡುಪುನ ಮಲ್ಲ ಬಿನ್ನೆರೆಗ್ ಸೊಲ್ಮೆ ಸಂದಾಯಂ ಅಂತಂದು ಅಂಚನೆ ಮೂಲು ಈ ಹಾಲ್ಡ್ ಸೇರಿದಿನಂಚಿನ ಮಸ್ತ್ ಜನ ಪತ್ತೆರಿಗೆ ತರೆತಗ್ಗ ಒಂದು ಸಮಯದ ಅವಕಾಶ ಇಜ್ಜಿ ಅಂಚದ ರಡ್ಡು ಪಾತೆರ ಆರು ಶಕುಂತಲಕ್ಕ ಪನ್ಲೆಕ್ಕ 11 ಗಂಟೆ ಗೋಷ್ಠಿ ಶುರುವಾಡು ಈತೆ ಆಲ್ರೆಡಿ 11 ಗಂಟೆ ಕರೀದಿನಿ ಅಂಚಾದ ರಡ್ಡು ಪಾತೆರ ಪೊಣ್ಣನ ಬಗ್ಗೆ ನಮ್ಮ ತುಳುನಾಡು ಮಸ್ತ್ ವಿಚಾರಲು ಪುಸ್ತಕಗಳು ತಿಕ್ಕುವ ಇನ್ನಿತ ಸಮ್ಮೇಳನ ಅಧ್ಯಕ್ಷರು ಆರು ಬರೆದ ರಡ್ಡು ಪುಸ್ತಕ ತುಳುವರ ಮೂಲತಾನ ಆದಿ ಆಲಡೆ ಬೊಕ್ಕ ಸಿರಿ ಬಾರಿ ಲೋಕ ತುಳುನಾಡು ಒಂದು ರಡ್ಡು ಪುಸ್ತಕಲು ಬಾರಿ ಪ್ರಮುಖವಾದ ಯಾನು ಉಲ್ಲೇಖ ಮಲ್ಪರೆ ಬಯಸುವೆ ಐಟಾರು ವಿಸ್ತಾರವಾದ ತುಳುತ ಪೊಣ್ಣುಲ್ನ ದೈವಲ್ನ ಬಗ್ಗೆ ಪಾಡ್ದನದ ಬಗ್ಗೆ ಮಸ್ತ್ ಕ್ಷೇತ್ರ ಕಾರ್ಯ ಅಧ್ಯಯನ ಮಲ್ತದ ರಡ್ಡು ಪುಸ್ತಕವನ್ನು ಬರೀತಾರೆ ಸೂಕ್ತವಾದ ಇನ್ನಿತ ಈ ಅಪ್ಪೆಬೇರು ಸಂಸ್ಕೃತಿದ ವಿಚಾರ ಸಂಕಿರಣಗಾರ ಸೂಕ್ತವಾಯಿನ ಅಧ್ಯಕ್ಷರಿಂದ ಯಾನ್ ತೆರಿವೆ ದಯಪಂಡ ರಡ್ಡು ಪುಸ್ತಕ ನಮ್ಮ ತುಳುನಾಡದ ಮೂಲ ಆದಿ ಆಲಡದ ಬಗ್ಗೆ ಪೊಣ್ಣಕಟ್ಟದ ಬಗ್ಗೆ ನಮ್ಮ ಬರೀತ ಬಗ್ಗೆ ತೆರೆಯೋಡುಂದಾಂಡ ನಮ್ಮ ಇಂದಿರಾ ಹೆಗ್ಡೆರ ರಡ್ಡು ಪುಸ್ತಕ ನಮ್ಮ ರೆಫರೆನ್ಸ್ ಮಲ್ಪೊಡೆ ಆಪುಂಡು ಪಂದಿಯನ್ನ ಅಭಿಪ್ರಾಯ ಅಂಚದ ಆರುಪ್ಪನಾಗ ಅರ್ನೆದುರು ಪಾತೆರ್ನ ಚೂರು ಕಷ್ಟನೇ ಅಂಚಾದ ಮುಖ್ಯವಾದ ನಮ್ಮ ಪೊಣ್ಣನ ಪುಟ್ಟು ಬಳಕೆ ಮದಿಮೆ
ಬಯಕೆ ಪರ್ಬ ಇಂಚಿನ ಮಸ್ತ್ ವಿಚಾರಡು ಪೊಣ್ಣನ ಸ್ಥಾನಮಾನ ಪೊಣ್ಣನ ಮುತುವರ್ಜಿ ನಮ್ಮ ಅದನ್ನ ಕೃಷಿ ನೆಟ್ಟು ಪೂರ ನಮ್ಮ ತೂಪ ತುಳುನಾಡು ಪನ್ಪಿನ ಸಂಸ್ಕೃತಿ ಒಂಜಿ ಪೊಣ್ಣ ಸಂಸ್ಕೃತಿ ಪ್ರಧಾನವಾದ ದಯಪಂಡ ನಿಕೆಲ್ಲ ಗೊತ್ತಿಪ್ಪು ತುಳುನಾಡಿಗೆ ಮಸ್ತ್ ಸಮುದಾಯಲು ಬೈದ ಅವು ಜೈನರಿಪ್ಪು ಬೌದ್ಧರಿಪ್ಪು ಅರಬರಿಪ್ಪು ಆಂಡ ತುಳುತ ಒಂಜಿ ಕಲ್ಚರ್ನ ಪರಂಪರೆ ತುಂಬ ವರ್ಷಡಂಜಿ ಹೊರಪು ಒಂದು ಬೈದನು ಮುಲ್ಪ ಪ್ರಧಾನ ರಾಜ್ಯ ಆಳ್ವಿಕೆ ಇಜ್ಜಾಂಡಲ ತುಳುಕು ಅಂಚಿನ ಒಂಜಿ ಪ್ರಧಾನ ಕಲ್ಚರ್ ಒಂಜಿ ರೀಜನಲ್ ಕಲ್ಚರ್ ದಾಯಿಗೆ ಒರಿಂಡು ಪಂಡ ಐತ ಸತ್ವಡಸ್ತ್ರ ಒರಿಂಡು ಆಚರಣೆ ಹೆಸ್ರು ಒರಿಂಡು ಈ ಸತ್ವ ಅಂದರೆ ಸತ್ವ ಪಂಡ ಯಾನ ತತ್ವ ಅಂದು ಪನ್ಪೆ ಐತ ಫಿಲಾಸಫಿ ಅವು ನಮ್ಮ ನನಲ ಬರೆತಿಜ ಇತ್ತೆ ನಮ್ಮ ಬರೆಯೊಂದುಪ್ಪನ್ನು ಪೂರ ಐತ ಚರಿತ್ರದ ಬಗ್ಗೆ ಐತ ಆಚರಣೆದ ಬಗ್ಗೆ ಕಟ್ಟುಕಟ್ಟಲದ ಬಗ್ಗೆ ಮಾತ್ರ ಬರೆಯೊಂದಿಲ್ಲ ತುಳು ಪಂಡದಾದ ತುಳು ದೇಶ ಪಂಡದಾದ ತುಳುತ ಅರ್ಥ ತತ್ವದಾದ ಪಂದು ನಮ್ಮ ನನಲ ಬರೆತಿಜ ಅವೇನು ನಾಡೊಂದಿಲ್ಲ ಅಂಚಾದ ಆ ನಾಡೊಂದುಪ್ಪನಾಗ ಐಕೆ ಇಂಚಿನ ವಿಚಾರ ಸಂಕೀರ್ಣ ಭಾರಿ ಮುಖ್ಯವಾದುಂಡು ಅವೇನು ಗುರುತು ಪತ್ತಾರೆ ನಮ್ಮ ನಡು ಮಸ್ತ್ ಜನ ವಿದ್ವಾಂಸರುಳ್ಳರು ಇನ್ನು ಯಾರು ಪನ್ಲೆಕ್ಕ ಇಂದಿರಾಗಡೆ ಉಪ್ಪು ನಮ್ಮ ಸಂಕಮಾರು ಉಪ್ಪು ಮಸ್ತ್ ವಿಚಾರನ ಪುಸ್ತಕವನ್ನು ಬರೀತಾರೆ ವೇಕರೈಕ್ಲು ಉಪ್ಪು ಮಸ್ತನ್ನು ಬರೀತೀರಿ ಅದನ್ನ ಚರಿತ್ರೆ ಕಾರ್ಯರು ಮಸ್ತನ್ನು ಬರೀತಾರೆ ಆಂಡ ತುಳುತ ತತ್ವ ಸಿದ್ಧಾಂತ ದಾದ ಪಂಡದ ನಮ್ಮ ದೆರ್ತು ತೊಯ್ಪೋಡು ಅವೇನು ನಮ್ಮ ವಿಶ್ಲೇಷಣೆ ಮಲ್ಪಡು ಅವೇನು ದಾಖಲು ಮಲ್ಪಡು ಅಂದಾಂಡ ನಾವು ಮಸ್ತ್ ಕೆಲಸ ಮಲ್ಪಡಾಪುಂಡು ಇದಿಂದಾಂಡ ತುಳು ದಾದ ಅಂದು ಪಂಡ ನಂಗೆ ತೆರಿಯುದಾಪು ಈ 2 ಪಾಯಿಂಟ್ ಪನ್ಪಿನಿಂದಾಂಡ ತುಳುತ ಮೂಲ ತತ್ವದ ಮೂಲ ಬೇರೆ ಅಪ್ಪೆ ಅದನ್ನ ಪೊಣ್ಣು ದಾಯಗ ಪಂಡ ತುಳುನಾಡು ಈತ್ ಪೂರ ಸಮುದಾಯಲ್ ಬತ್ತಂಡ ತುಳು ಅವನು ಎಕ್ಸೆಪ್ಟ್ ಮಲ್ಪುಂಡು ಸ್ವೀಕಾರ ಮಲ್ಪುಂಡು ಜೈನರನ್ನು ಉಪ್ಪಡು ಅದನ್ನ ಬೌದ್ಧರು ಉಪ್ಪಡು ಅರಬೇರು ಉಪ್ಪಡು ಬೇರೆ ಬೇರೆ ಕಲ್ಚರ್ಸ್ ಜನಕಲು ಬತ್ತೇನೆ ಅವನು ಎಕ್ಸೆಪ್ಟ್ ಮಲ್ಪುನ ತಾಯಿನ ಒಂಜಿ ಅಪ್ಪೆನ ಒಂಜಿ ಗುಣ ಸ್ವೀಕಾರ ಮಲ್ಪುನ ಕೆಲವು ಏನಲ್ಪುಂಡು ಅವನು ಸ್ವೀಕಾರ ಮಲ್ಪುಂಡು ಬಕ್ಕ ಅವನು ರೂಪಾಂತರ ಮಲ್ಪುಂಡು ಈತ ದೈವಲಾಪ ಕೆಲವು ಸಮುದಾಯದ ವ್ಯಕ್ತಿಗಳ ಮೂಲ ದೈವರಾಪಿರ ಪಂಡ ತುಳುಕು ಸ್ವೀಕಾರ ಮಲ್ಪುನ ಬಕ್ಕ ರೂಪಾಂತರ ಮಲ್ಪುನ ಒಂದು ಶಕ್ತಿ ಉಂಡು ಅವು ಅಪ್ಪೆನ ಗುಣ ಅಂಚನೆ ದೈವಲಿನ ನಿಖಲ್ ತೋರಪೊಂಡ ದೈವಲೋಕ ಪನ್ಪಿನ ಪುರಾಣ ಲೋಕ ಅತ್ತಿ ಎನ್ನ ಪ್ರಕಾರ ಅವು ನಮ್ಮನೆ ಒಟ್ಟಿಗೆ ಉಪ್ಪುನ ಕುಡಂಜಿ ಲೋಕ ಜನಕಲ್ನ ಒಟ್ಟು ಉಪ್ಪುನ ಕುಡಂಜಿ ಲೋಕ ಅವೇನು ನಮ್ಮ ಅಲೌಕಿಕ ಲೋಕ ಅಂದ ಪಂಡಲ ನಮ್ಮ ಲೋಕದೊಟ್ಟು ಉಪ್ಪುನ ಕುಡಂಜಿ ಲೋಕ ಸಂಚಾದ ನಮ್ಮ ಪಿತೃ ಆರಾಧನೆ ನಮ್ಮ ತೂಪ ಪಿತೃ ಆರಾಧನೆ ನಮ್ಮ 14ಗೆ ಸೇರಿಸೋನ್ ಪನ್ಪ 14 ಸೇರಿಸಿನ ಪಂಡ ಅಕ್ಕಲು ದೂರಡಿಜ್ಜರು ಉಳ್ಳರಿಂದಿಜ್ಜಿ ಅಂಡ್ ಅಕ್ಕಲು ಮಾಯಕ ಉಪ್ಪೇರು ನಮ್ಮೊಟ್ಟಿಗೆ ಉಪ್ಪೇರು ದೈವಲ್ಲ ನಮ್ಮಲಕ್ಕೇನೆ ಪಿತೃ ಆರಾಧನೆ ಒಂಜಿ ವಿಸ್ತೃತ ರೂಪವು ಅಕುಲ್ಲ ಮಾಯಕಡು ಉಪ್ಪೇರು ನಮ್ಮೊಟ್ಟಿಗೆ ಉಪ್ಪೇರು ಸಂಚಾದುಪ್ಪನಾಗ ಒಂಜಿ ಬೇತೆನಂಜಿ ಲೋಕ ಅತ್ತವು ಸರಳವಾಯಿನ ಲೋಕ ಕಷ್ಟಡುತ್ತಿನ ಕೆಲಿಗೆ ಭಾಳ ಸರಳವಾದ ಅಭಯ ಕೊರ್ಪಿನ ಶಕ್ತಿ ಕೊರ್ಪಿನ ಧೈರ್ಯ ಕೊರ್ಪಿನ ಒಂಜಿ ಲೋಕ ತುಳು ಜನಕಲ್ ಕೊಟ್ಟು ಮಲ್ತಿನ ಈ ದೈವಲೋಕಂಡತೆ ಅವು ಜಗತ್ತಿಡು ಭಾರಿ ವಿರಳ ಅವು ಜನಕಲ್ನ ಕಷ್ಟಕ್ಕೇನುಂಡು ಅಕಲನೊಟ್ಟು ಪಾತೇರುಂಡು ಅಕಲ್ನ ಮೇತಿ ಮಿತ್ತು ಬರ್ಪುಂಡು ಅಕಲ್ನೊಟ್ಟಿಗೆ ವ್ಯವಹಾರ ಮಲ್ಪುಂಡು ಅಕಲ ಅಭಯ ಕೊರ್ಪುಂಡು ಬುದ್ಧಿ ತತ್ತನ್ನು ನೆರ್ಪುಂಡು ಅಂಚಿನ ಒಂಜಿ ಲೋಕ ದೈವಲೋಕ ನಮ್ಮ ಅಂಚನೆ ನಮ್ಮ ಪಿತೃ ಆರಾಧನೆ ಅಂಚನೆ ಸಂಚಾದ ಒಂದು ಯಾನ ದಾದ ಪಣ್ಣೊಂದುಲ್ಲೆ ಪಂಡ ಇಂಚಿನ ದೈವದ ಒಂಜಿ ಆಚರಣೆನ ಐತ ತತ್ವ ನಮ್ಮ ನರೇಟ್ ಮಲ್ಪಡಪ್ಪು ನಮ್ಮ ಬರೆಯೋಡಪ್ಪು ಬರೆಂಡ ತುಳು ದಾದ ತುಳುತ ಸಿದ್ಧಾಂತ ದಾದ ಐತ ಆರಾಧನೆ ಸಿದ್ಧಾಂತ ದಾದ ನಂಗೆ ತಿಕ್ಕೊಂಡು ನಮ್ಮ ಆಚರಣೆ ಬಗ್ಗೆ ಮಾತ್ರ ಯೋಚನೆ ಅಲ್ಪ ಭಾಷೆದ ಬಗ್ಗೆ ಯೋಚನೆ ಭಾಷೆ ಖಂಡಿತ ಬೋಡು ಚರಿತ್ರೆ ಖಂಡಿತ ಬೋಡು ಚರಿತ್ರೆ ನಂಗೆ ಮಲ್ಲ ರಾಜ್ಯ ಆಳ್ವಿಕೆದ ಚರಿತ್ರೆ ಬೇಜಾರು ಮಲ್ಪ ಅವಶ್ಯಕತೆ ಇಜ್ಜಿ ಒಂಜು ಸಂಸ್ಕೃತಿಗೆ ರಾಜ್ಯ ಆಳ್ವಿಕೆ ಮುಖ್ಯ ಅತ್ತು ಐತ ಕಲ್ಚರ್ ಬಹಳ ಮುಖ್ಯ ಐತ ಭಾಷೆ ಭಾರಿ ಮುಖ್ಯ ಆ ಭಾಷೆ ನಮ್ಮ ಇನ್ನು ಇಂಡಿಯಾಗೆ ತೊಯ್ಪಾಡು ಅಂದಾಂಡ ತುಳು ದಾದ ಅಂದು ನನ್ನಾತ ಸಂಶೋಧನೆ ಅದು ಆ ತುಳುತ ನಿಜವಾಯಿನ ಇದು ನಮ್ಮ ಮಸ್ತ್ ಸಂಸ್ಕೃತ ಗ್ರಂಥಗಳನ್ನು ಬೌದ್ಧ ಗ್ರಂಥಗಳನ್ನು ಜೈನ ಗ್ರಂಥನ ರೆಫರ್ ಮಲ್ಪ ತುಳುತ ಗ್ರಂಥದಾದ ತುಳು ಪಂಡದಾದ ತುಳುತ ಫಿಲಾಸಫಿದಾದ ನಮ್ಮ ನನ್ನ ಬರೆಯೋಡು ಐಕ್ಯದಾಲ ಕೊರತೆಜ್ಜಿ ಒಂದೊಂದು ನಾಡು ಪತ್ತದ ಬರೆಪಿನ ಮಾತ್ರ ಕೆಲಸ ಬಾಕಿ ಉಪ್ಪುನು ದಯಪಂಡ ತುಳುಟು ಅಂಚಿನ ಭಾರಿ ಮುಖ್ಯವಾಯಿನ ತುಳುಟು ಅಂಚಿನ ಭಾರಿ ಮುಖ್ಯವಾಯಿನ ಅರ್ಥಬದ್ಧವಾಯಿನ ಪರಸ್ಪರ ಸಂಯೋಜನೆ ಮಲ್ತದ ಒಂಜಿ ತತ್ವನ ಮಲ್ಪುನಂಚಿನ ಒಂಜಿ ಮಸ್ತ್ ಐಟ ಅವಕಾಶಲುಂಡು ಸೊ ಅಂಚಾದ ಈ ವಿಚಾರಣ ಸಂಕೀರ್ಣದ ಭಾರಿ ಮುಖ್ಯ ಒಂಜಿ ನೆಲೆಗಟ್ಟದಾದ ಪಂಡ ಅಪ್ಪೆ ಬೇರೆ ಹಿಡ್ದು ಪಂಡ ಎಕ್ಸೆಪ್ಟ್ ಮಲ್ಪುನ ನಮ್ಮ ಬೊಕ್ಕ ಅವಿನ ರೂಪಾಂತರ ಮಲ್ಪುನ ನಮ್ಮ ಅಂದ್ರೆ ನಮ್ಮ ಸ್ವೀಕಾರ ಮಲ್ಪುನ ಬೊಕ್ಕ ನಮ್ಮ ಒಟ್ಟಿಗೆಪ್ಪುನ ಒಂಜಿ ದೈವಲೋಕ ಅವು ಪೊಣ್ಣ ಲೋಕಲಿಪ್ಪು ಆ ಲೋಕ ನಮ್ಮ ಭಾರಿ ಮುಖ್ಯವಾದ ಒಂಜಿ ವಿಶಿಷ್ಟವಾದ ನಮ್ಮ ನಿರೂಪಣೆ ಮಲ್ತೊಂದು ಬತ್ತಿನ ಇತ್ತ ನಮ್ಮ ಬಳಿ ಪದ್ಧತಿ ಬಳಿ ಪಂಡ ಅವು ಬೇತೆ ಇತ್ತ ಆ್ಯಕ್ಚುಲಿ ನಮ್ಮ ಜಾತಿ ಕಟ್ಟು ಶುರುವಾಡ್ದು ಬಳಿ ಕಟ್ಟಿತ್ತೀನಿ ಅವು ನಮ್ಮ ಕುಲ ಮೂಲ ಅಂದು ಪನ್ಪ ಇಂಡಿಯಾಡು ಶುರುಟಿತ್ತೀನಿ ನಮ್ಮ ತುಳುನಾಡು ಕುಲ ಕಟ್ಟು ಐದು ಬೊಕ್ಕ ಜಾತಿ ಕಟ್ಟು ಬತ್ತೀನಿ ಕುಲ ಕಟ್ಟು ಮೂಲತಃ ಪೊಣ್ಣ ಕಟ್ಟವು ಪೊಣ್ಣ ಕಟ್ಟಿಡ್ದು ಶುರುವಾಯಿನಿ
ಜಾತಿ ಕಟ್ಟಿಡು ಬೇದಲಿಪ್ಪು ಆಂಡ ಕುಲ ಕಟ್ಟಿಡು ಬೇದೆಜ್ಜಿ. ಉದಾಹರಣೆಗೆ ಕುಲ ಕಟ್ಟಿಡು ನಮ್ಮ ಮಸ್ತ್ ಪ್ರಾಣಿಲ ಮೂಲ ತೂಪ ಅಡು ಪಂಜಿ ಪಿಲಿ ಬೊಕ್ಕ ನಮ್ಮ ಪಕ್ಕಿಲು ನಾಗೆ ಪೂರ ಬರ್ಪುಂಡು ನಮ್ಮ ಮೂಲದ ಸಂಕೇತಲವು ಕುಲದ ಸಂಕೇತಲು. ಈ ಕುಲ ಮೂಲದ ಮೂಲಕ ಬತ್ತಿನ ಜನಾಂಗಲ್ ನಮ್ಮ ಐಕ್ಲೆ ಆ ಕುಲ ಮೂಲದ ಬತ್ತಿನ ಜನಾಂಗಲ್ನ ಒಟ್ಟಿಗೆ ಬತ್ತಿನ ಒಂಜಿ ಸಂಸ್ಕೃತಿ ಉಂಡು ತಾವು ಪೊಣ್ಣ ಕಟ್ಟಾದ ಪರಿವರ್ತನೆ ಉಂಡು ಅದನ್ನು ಮಾತೃಮೂಲ್ಯ ಕಟ್ಟಾದ ಪರಿವರ್ತನೆ ಉಂಡು. ಸೊ ಇಂಚಾದ ಆ ಮೂಲಕ ದೈವ ರೂಪೀಕರಣ ಉಂಡು. ಸೊ ಮೂಲ ನಮ್ಮ ಕುಲಕಟ್ಟು ಅಥವಾ ನಮ್ಮ ಟ್ರೈಬಲ್ ಕಲ್ಚರ್ದ ಬತ್ತಿ ನಾವು ಅವು ವಿಸ್ತರಣೆ ಆದ ದೈವ ಕಟ್ಟ ಆದ ಬತ್ತುಂಡು. ಸೊ ಅಂಚಾದ ಇಂಚಪ್ಪ ಮಸ್ತ್ ಜನ ಪನ್ಪೇರು ಐಕ್ ಮಸ್ತ್ ಸಿದ್ಧಾಂತ ಉಂಡು, ಮಸ್ತ್ ಕಟ್ಟುಪಾಡುಂಡು, ಮಸ್ತ್ ನಿಯಮಲುಂಡು ಎನ್ನ ಪ್ರಕಾರ ಇಜ್ಜಿ ಪನ್ಪಿನ ಕೊರತೆ ಅತ್ತು. ತುಳುಕು ಬಹಳ ಗಂಭೀರವಾದ ಕಟ್ಟಲೆ ಇಜ್ಜಿವನ್ನ ಕೊರತೆ ಅತ್ತು. ಅವು ಐತ ಶ್ರೇಷ್ಠತೆ ಸಿಂಪ್ಲಿಸಿಟಿ ತುಳುತ ಶ್ರೇಷ್ಠತೆ ಉನ್ನ ಅರ್ಥ ಮಾಡ್ತು ನೋಡು. ತುಳುಟು ಸಿಂಪ್ಲಿಸಿಟಿ ಉಂಡು ಪನ್ಪಿನ ಐತ ಶ್ರೇಷ್ಠತೆ ಐತ ಕೊರತೆ ಅತ್ತು. ದೈವವನ್ನು ಸರಳವಾದ ಆರಾಧನೆ ಮಲ್ಪೋಲಿ ಒಂಜಿ ಗಂಧಡು ಪೂರನ್ನು ಮುಗಿಪೋಲಿ ಗಂಧದ ಒಂಜಿ ಇರೆಟ್ ಪೂರ ವ್ಯಾಜ್ಯನು ಮುಗಿಪೋಲಿ ಪನ್ಪಿನ ಒಂಜಿ ಸರಳತೆ ಉಂಡತ್ತ ಅವು ಐತ ಕೊರತೆ ಆಯ್ತು ಐತ ವಿಶಿಷ್ಟತೆ ಐತ ಪ್ರೌಡ್ನೆಸ್ ಅವೇನು ನಮ್ಮ ಅರ್ಥ ಮಂತುಂಡು ಮಾತ್ರ ತುಳುನ ಅರ್ಥ ಮಂತನ್ರಿ ಆಪುಂಡು. ನಮ್ಮ ಎನ್ನುವ ನಮ್ಮ ತುಳುಟು ಮಸ್ತ್ ಮಸ್ತ್ ಮಲ್ಲ ಗ್ರಂಥಲಿಜ್ಜಿ ಮಸ್ತ್ ಮಸ್ತ್ ಕಟ್ಟುಪಾಡಿಜ್ಜಿ ನೀತಿ ನಿಯಮಲಿಜ್ಜಿ ಆ ಪ್ರಶ್ನೆನ ಇಜ್ಜಿ. ತುಳು ಭಾರಿ ಸರಳವಾದ ನಿಸರ್ಗದ ಒಟ್ಟಿಗೆ ಬುಳೆದು ಬತ್ತಿನ ಪೊಣ್ಣನ ಒಟ್ಟುದು ರೂಪೀಕರಣ ಒಂದು ಬತ್ತಿನ ನೀರು ಪಕ್ಕಿ ಮರ ಗಿಡ ತೊಟ್ಟು ಪ್ರಕೃತಿ ದತ್ತವಾದ ರೂಪ ಪಡೆಯೊಂದು ಬತ್ತಿನ ಒಂಜಿ ಅವು ಕಟ್ಟಾದುಂಡು ಐಟ್ ನಮ್ಮ ಭಯಂಕರವಾಹಿನ ಒಂಜಿ ಕಟ್ಟುಪಾಡು ಲಿಜ್ಜಿ ಬಂದು ಏರ್ಲ ಬೇಜಾರು ಮಾಡ್ತಿನ ಅವಶ್ಯಕತೆ ಇಜ್ಜಿ ಅವು ಇಪ್ಪಂದಿನೇ ಐತ ಶ್ರೇಷ್ಠತೆ ಐತ ಗುಣ ಅಂತ ನಮ್ಮ ತೆರೆದು ಅವೇನು ನಾಡು ಪತ್ತೋಡು ಅವೇನು ಬರೆಯೋಡು ಅವೇನು ಪುಸ್ತಕ ರೂಪ ಪಡ್ಕೊಂಡು ಅವೇನು ನಮ್ಮ ಜಾರಿ ಮಲ್ಪೋಡು ನಮ್ಮ ಸಮಾಜೋಡು. ಸೊ ಆ ಮೂಲಕ ಅವು ಮೂಲತಃ ಪೊಣ್ಣನ ಗುಣಕ್ಕೂ ಭಾರಿ ಕೈತಲಾಯಿನ ಒಂಜಿ ಗುಣಕ್ಕೂ ಆ ತುಳುತ ದೈವದ ಬಕ್ಕ ನಮ್ಮ ಕೃಷಿತ ಸಂಬಂಧಪಟ್ಟಿನ. ಸೊ ಅಂಚಾದ ತುಳುಕು ಒಂಜಿ ಗುಣ ಉಂಡು ಯಾನು ಒಂಜೆ ಪಾತ್ರ ಪನ್ಪೆ ತುಳು ಪೊಣ್ಣನ ವ್ಯಕ್ತಿ ನಿಲೆಡ್ದು ಒಂಜಿ ಸಮಾಜದ ರೂಪ ಪಡೆ ಉಂಡು. ತುಳು ಸಂಸ್ಕೃತಿ ಪನ್ಪಿನ ಅಪ್ಪೆನ ರೂಪನ್ ತುಳು ಸಮಾಜ ಪಡೆ ಉಂಡು. ಸೊ ವ್ಯಕ್ತಿ ಹಿಡ್ದು ಸಮಷ್ಟಿಗೆ ಬುಳೆಯುನ ಒಂಜಿ ಶಕ್ತಿ ತುಳುತ ಕಲ್ಚರ್ಗೆ ಉಂಡೊಂದು ಪಣೊಂದು ಬಹುಶಃ ನೆಕ್ ಯಾನು ಭಾನುಮತಿ ಅಕ್ಕ ಮಸ್ತ್ ಸಮಯಡಿಂಚಿ ನೆಕ್ ಪಿರಾಡು ಆಶಕಣ್ಣಿ ಪೂರ ಪ್ರಯತ್ನ ಮಂದಿಲ್ಲ ಒಂಜಿ ಎಡ್ಡೆ ಒಂಜಿ ಕೆಲಸ ಮಾಡ್ತಾರೆ ಭಾನುಮತಿ ಶೆಟ್ರೆ ದಯಪಂಡ ಒಂದು ಚರ್ಚೆ ಮಸ್ತ್ ನಮ್ಮ ದುಂಪೋಡು ಐತೊಟ್ಟಿಗೆ ದುಂಪೋಡು ಬೊಕ್ಕ ತುಳುತ ಒಂಜಿ ಸಂದರ್ಭಡು ತುಳುನ ನಾಡು ಪತ್ತದ ದೆರ್ತು ಉಂತ ಅವನಂಚಿನ ತುಳುತ ತತ್ವ ಸಿದ್ಧಾಂತಲೇನು ಪತ್ತದ ಪಾತ್ರ ನಂಚಿನ ಒಂಜಿ ಕೆಲಸ ಆವಡೊಂದು ಯಾನು ಪನ್ಪೆ ಇತ್ತೆ ಮಾತ್ರ ಕೃಷಿ ಅಳಿದು ಪೋತುಂಡು. ನಮ್ಮ ತುಳುನಾಡದ ಕಟ್ಟದ ಮೂಲ ತುಳುತ ಚೌಕಟ್ಟು ಕೃಷಿತ ಚೌಕಟ್ಟು ಪುನಃ ಈ ಹೊಸ ಕಾಲೋಡು ಆಧುನಿಕ ಕಾಲೋಡು ನಮ್ಮ ತುಳುತ ಚೌಕಟ್ಟನ್ನು ಅಪ್ಪೆ ಬೇರ್ನ ಒರ್ಪವ ನೆಂಚಿನ ಪ್ರಶ್ನೆ ಬಂದ ಸವಾಲು ನಮ್ಮ ದುಂಡು ಅವೇನು ನಮ್ಮ ಸೆಟಲ್ಮೆಂಟ್ ಆಪುಂಡು ದೇಬಣ್ಣ ನಮ್ಮ ಇತ್ತೆ ಫ್ಲಾಟ್ ಬದುಕುವ ಅದನ್ನು ಜಾಗ ಮಾರುವ ಬಾಂಬೆ ಪೋಪ ದುಬೈ ಪೋಪ ಆ ತುಳುಕಟ್ಟಡು ನಿಸರ್ಗಡು ನೀರು ದೊಟ್ಟು ಪ್ರಕೃತಿ ಒಟ್ಟಿತ್ತಿನ ಆ ಕಲ್ಚರ್ನ ಇನಿತ ಕಾಲೋಡು ಆ ಸಂದರ್ಭ ಆ ವ್ಯವಸ್ಥೆ ದಾಂತಿನ ಕಾಲೋಡು ಅವನ್ನು ಮುಂದೊರಪಿನ ಹೆಂಚಿನ ಅನ್ಪಿನ ಸವಾಲು ಇನಿತ ಆದುಂಡು ಪಣೊಂದು ಐತ ಬಗ್ಗೆ ವಿದ್ವಾಂಸರು ಜಿಜ್ಞಾಸೆ ಮಲ್ಪೊಡೊಂದು ಪಣೊಂದು ಎಂಕೊಂಜಿ ಎಲ್ಲಿ ಅವಕಾಶ ಕೊರ್ನೆಕ್ ನಿಕಲ್ಲಿ ಸೊಲ್ಮ ಸಂದಾಯ ಮಲ್ತೆನ್ನ ಪಾತ್ರ ಮುಗಿಸುವೆ ಸೊಲ್ಮೇಲು ಸೋಲ್ಮೇಲು ನಮ್ಮೊಟ್ಟಿಗೂ ಶ್ರೀ ಕ್ಷೇತ್ರ ಕಟೀಲದ ಹರಿನಾರಾಯಣ ದಾಸ ಆಸರಣೆರುಲ್ಲರ್ ನಂಗೆ ಮಾತೆರೆಗಳ ಆಶೀರ್ವಾದದ ನುಡಿಕೊಂಡು ಬಂದು ಅರ್ಡಕ್ಕೆ ಅನ್ನೋದಲ್ಲ. ದುರ್ಗೆ ಸ್ಮೃತ ಹರಸಿ ಭೀತಿಮಶೇಷಜಂತೋಃ ಸ್ವಸ್ಥೈಃ ಸ್ಮೃತಾ ಮತಿಮತೀವ ಶುಭಾಂ ದದಾಸಿ ದಾರಿದ್ರ್ಯದುಃಖಭಯಹಾರಿಣಿ ಕಾ ತ್ವದನ್ಯ ಸರ್ವೋಪಕಾರಕರಣಾಯ ಸದಾರ್ದ್ರಚಿತ್ತ. ವೇದಿಕೆ ಪುನಂಜಿನ ಸಾಧ್ವಿ ಶ್ರೀ ಮಾದಾನಂದಮಯಿ ಅವರಿಗೆ ಒಂದಿಸ ಇನ್ನಿದ ಸರ್ವಾಧ್ಯಕ್ಷರಾಯಿನ ಇಂದಿರಾ ಹೆಗಡೆ ರೆಗ್ಲ ಒಂದಿಸ ಮಾತ ಗಣ್ಯರೇ ಮಾನ್ಯರೇ ಎದುರುಡು ಪುನಃ ತುಳು ಅಪ್ಪೆನ ಜೋಕುಲೆ ಎನ್ನ ಭಾಷೆದ ತುಳುತ ಒಂಜಿ ಕ್ರಮ ಬೇತುಂಡು ಪಳಂತೋಳು ಒಂದು ಯಾನು ಆ ತುಳುಟು ಪಾತಿರುಚಿ ದಯಪಂಡ ಹೆಚ್ಚಿದ ಸಂಖ್ಯೆಡಿ ಈ ತುಳುತಾಕ್ಲಿತ್ತು ನಡೆದಾರ ನೆಟ್ಟೆ ಪಾತಿರುವೆ ಚೂರು ತಪ್ಪು ಪರ್ಯಾವ ದಯಪಂಡ ಎನ್ನ ತುಳು ಬೇತ ನಡೆದಾರ ಕ್ಷಮಿಸಾವಡೊಂದು ಕೇಳೊಂದು ಯಾನು ಸಂಸ್ಕೃತ ಕನ್ನಡ ತುಳು ಮೂಜೆಲ್ಲ ಒಂಜಿ ಹಂತಡ ಅಧ್ಯಯನ ಮಲ್ತೇನೆ ಸಂಸ್ಕೃತ ಒಂಚೂರು ಹೆಚ್ಚಿ
ಈ ಅಧ್ಯಯನ ಮಲ್ಪನಾಗ ಎಂಕೊಂಜಿ ತೋಜಿನೇನು ಏನು ಪಣ್ಪೆ ಸಂಬಂಧ ಏನು ಪಾಯ್ಕೆ ಐಟು ತೂನಾಗ ಮಾತೃಪ್ರಧಾನ ಕುಟುಂಬಗೆ ಎಂಚಾಮೆ ಪಿತೃಪ್ರಧಾನ ಕುಟುಂಬಗೆ ಎಂಚಾಮೆ ಅಂದು ಉಂಡು. ಮಾತೃಪ್ರಧಾನ ಆಯ್ನ ಕುಟುಂಬ ಅಂದಾಂಡ ಐಟ್ ಐನು ತರೇಟ್ ಲೆಕ್ಕ ಮಲ್ಪೋಡು ಕುಟುಂಬಗೂ, ಪಿತೃಪ್ರಧಾನ ಕುಟುಂಬ ಅಂಡ 7 ತರೇಟ್ ಲೆಕ್ಕ ಮಲ್ಪೋಡು ಕುಟುಂಬನು ಪಂಡ ಆಯ್ತು ಕುಡೊಂದು ಚರ್ಚೆ ಉಂಡು ಬೇತೆ ವಿಷಯ 7 ತರೆ ಮುಟ್ಟ ಅಮೆ ಸೂತಕ್ಕ ಪಣಿಪಿನ ಉಂಡು. ಐಬಕ್ಕ 3 ದಿನ 2 ದಿನ ಚಾ ಒಂದು ಪೋಪುಂಡು. ಒಂದು ಪಿತೃಪ್ರಧಾನ ಕುಟುಂಬ, ಮಾತೃಪ್ರಧಾನ ಕುಟುಂಬ ಅಂಡ 5 ತರೆಕು ಮುಗಿಪುಂಡವು ಪಣಿಪಿನಂಜಿನ ವಿಷಯ ಧರ್ಮಶಾಸ್ತ್ರ ಇತ್ತಿನ ಪ್ರಮಾಣ. ಅಚಾನಗ ಧರ್ಮಶಾಸ್ತ್ರದ ಲೆಕ್ಕ ಪಾಡಿನಂದಾಂಡ ಮಾತೃಪ್ರಧಾನ ಕುಟುಂಬ ಪನ್ಪಿನ ದುಂಬುಲ ಇತ್ತಂಡು, ಪಿತೃಪ್ರಧಾನ ಆಯನ ಕುಟುಂಬ ದುಂಬುಲ ಇತ್ತಂಡು ಪನ್ಪಿನ ಒಂಜಿ ವಿಷಯ ಐಟು ಬರ್ಪುಂಡು. ಬೊಕೊಂಜಿ ಅಪ್ಪೆ ಬೇರೆದು ಮಾತೃಪ್ರಧಾನ ಕುಟುಂಬ ನಮ್ಮವಳು ಮಾತ್ರ ಕೇರಳಲ್ಲ ಉಂಡು. ಕೇರಳ ನಾಯರ್ ಬೊಕ್ಕ ಅಂಚಿ ಉತ್ತರ ಭಾರತಲ್ಲ ಉಂಡು ಒಂದು ನಮ್ಗೆ ಸ್ಮೃತಿ ಕಾರ್ಯ ಇರೋದು ನಂಗೆ ಗೊತ್ತಾಪುಂಡು. ಐತ ಬಗ್ಗೆ ನಾನು ಹೆಚ್ಚಿನ ವಿಮರ್ಶೆಯನ್ನು ಅಲ್ತ ಬಗ್ಗೆ ತೆರೆಯೋ ನಡೋದು ಹೆಂಗೆ ವಿಷಯ ಗೊತ್ತಿಜ್ಜಿ. ಕೇರಳಡುಂಡು, ಕೇರಳಡು ನಾಯರ್ ಪಂಪಿನ ಕುಟುಂಬ ಮಾತೃಪ್ರಧಾನ ಆಯನ ಕುಟುಂಬ ಉಂಡು. ನಮ್ಮ ಊದಿನ 4 ಲೆಟ್ರ್ ಪಿತೃಪ್ರಧಾನ ಕುಟುಂಬ, ನಾಯರ್ 4 ಲೆಟ್ರ್ ಮಾತೃಪ್ರಧಾನ ಕುಟುಂಬ ಪಂಪಿನ ಸ್ಪಷ್ಟ ಇನ್ನಂಜಿ ನೀಲು ನಂಗೆ ಗೊತ್ತು. ಆಯ್ತಾರೆ ನಮ್ಮ ತುಳುನಾಡು ಮಾತ್ರ ಉಪ್ಪು ನಂಚಿನಂಜಿ ವಿಷಯ ಅತ್ತು. ಒಂಜಿ 14 ದಿನ 10 ದಿನ ದೊಡ್ಡ ವಿಷಯ ಉಂಡು. 14 ದಿನ ಅಥವಾ ಸೂತಕ ಇತ್ತಿನಂಚಿನ ಆಮೆ ಇತ್ತಿನಂಚಿನ ಬ್ರಾಹ್ಮಣ ಕುಟುಂಬಲ ಶಾಸ್ತ್ರ ಹಿಡ್ದಿಕ್ಕೊಂಡು ನಂಗೆ ಧರ್ಮಶಾಸ್ತ್ರ ಹಿಡ್ದಿಕ್ಕೊಂಡು 10 ದಿನದಲ್ಲ ತಗೊಂಡು 2 ವಿಕಲ್ಪಲು ಪನ್ಪಿನ ನಂಗೆ ಧರ್ಮಶಾಸ್ತ್ರ ತಿಕ್ಕಿನ ವಿಷಯ. ಧರ್ಮಶಾಸ್ತ್ರ ಇನಿ ಕೊಡೋದತ್ತು ಭಾರಿ ಪುರಾಕದ ಅವು ಪೂರ ಧರ್ಮಶಾಸ್ತ್ರ ತೂರ ಒರಿಯಾಗಿ ಓದರಲ ಸಾಧ್ಯ ದಯಪಂಡ PV ಕಾಣೆ ಧರ್ಮಶಾಸ್ತ್ರದ ಇತಿಹಾಸ ಪನ್ಪಿನಂಜಿ ಭಾರೀ ಮಲ್ಲ. ಧರ್ಮಶಾಸ್ತ್ರಗೋಸ್ಕರನೇ ಜೀವನವನ್ನು ಮುಡುಪಾದಿಯದು ಎತೋ ಕಡೆಗೆ ತಿರುಗುದು ಮೊಲ್ತಿನಂಜಿನ 6ನ 1 317 ಪ್ರಾಯಶಃ ಚೂರು ಹೆಚ್ಚು ಕಮ್ಮಿ ಇಪ್ಪರೆ ಅವು ಗ್ರಂಥಲೆನ್ನು ಉಲ್ಲೇಖ ಮಲ್ದಿರ ಅವು 10 ಒಂಜಾತ ಗ್ರಂಥಗಳು ನಂಗೆ ಗೊತ್ತಿದ್ರು ಉಂಟು. ಈತು ಮಾತ ಧರ್ಮಗ್ರಂಥದ ಉಲ್ಲೇಖಗಳು ನಂಗೆ ಕೆಲವು ಮಾತ ಗೊತ್ತಿಜ್ಜಂದ್ರೆ ವಿಧವಾ ವಿವಾಹ ಉದಾಹರಣೆಗೆ ವಿಧವಾ ವಿವಾಹ ಇಜ್ಜಿ ನಮ್ಮ ತುಂಬ ಬಿಡ್ತು ಜಾನ್ ವಿಧವಾ ವಿವಾಹವನ್ನು ಉಲ್ಲೇಖ ಮಲ್ತಿನ ಪರಾಶರ ಸ್ಮೃತಿದ ವಾಕ್ಯ ಉಂಟು ನಂಗೆ ಗೊತ್ತಿಜ್ಜಾತಿ. ನಂಗೆ ಗೊತ್ತಿಜ್ಜಂದನ ಒಂಜಾತ ವಿಷಯಲು ಧರ್ಮಶಾಸ್ತ್ರಡು ಇತ್ತಿನಂಚಿನ ವಿಷಯಲು ನಂಗೆ ತಿಕ್ಕೊಂಡು ಐದವರ ಒಂದು ಅಪ್ಪೆ ಬೇರು ಪಂಪಿನ ತುಳುನಾಡಿಗೆ ಮಾತ್ರನ ಒಂದು ವಿಮರ್ಶೆ ಗೊತ್ತಿನ ವಿಷಯ ನಿರ್ಣಯತ್ತಿನ ವಿಷಯತ್ತು ಏನು ಪಣ್ಣಿ ಧರ್ಮಶಾಸ್ತ್ರಡೇ ನೆತ್ತ ಉಲ್ಲೇಖ ಇತ್ತು ನಡೆದವರ ಧರ್ಮಶಾಸ್ತ್ರ ಗ್ರಂಥ ಪನ್ಪಿನ ನಿಖಲು ಮಾತೆರ್ಲ ಉಪಲಕ್ಕ ಏನತ್ತು ಮಾತೆರ್ಲ ಉಪಲಕ್ಕ ನಮ್ಮ ಊರದ ಗ್ರಂಥ ಹತ್ತು ಪನ್ಪಿನ ಅಭಿಪ್ರಾಯ ಉಂಟು ಹತ್ತೊಂದು ಅಭಿಪ್ರಾಯ ಪಣಕ ಧರ್ಮಶಾಸ್ತ್ರದ ಆಭರತಿನ ಉಲ್ಲೇಖ ಒಲ್ತಾ ದಯಪಂಡ ನಮ್ಮ ಸನಾತನ ಧರ್ಮಡು ತುಂಡ ಪ್ರತಿ ಒಂಜಿ ವಿಭಾಗಲ ಒಂಜಾತುಂಡು ಇತ್ತುಂಡು ಹಾಕ್ಲಲ್ಲ ಲಡಾಯಿಜಿ ದುಂಬುಡು ತಿಂಚಿಲ್ಲ ದೇವರನ್ನ ಆರಾಧನೆ ಇಡ್ಲ ವೈಷ್ಣವೇರೆ ಶೈವೇರೆ ಶಾಕ್ತೇರು ಗಾಣಪತ್ಯರು ಸೌರ್ಯರು ಎಂದು ಪ್ರಧಾನ ಆಯ್ನ 5 ವಿಭಾಗ ಉಂಟು. ಒಂದು ಪುರಾತನದ ವಿಭಾಗ ಇನಿಕೊಡದ ವಿಭಾಗತ್ತು ಐಬೊಕ್ಕ ಐತ ವಲಯ ಕೂಡ ಶೈವೇರ್ನ ವಲಯ ಸ್ಕಾಂತಿರ್ ನಮ್ಮಲ್ಲಿ ಕುಮಾರ ವಿಜಯ ಕೆಣ್ಣಂತಾಂಡ ಆಯ ಕುಮಾರ ವಿಜಯ ಹಿಡಿದಾತ ಬರೆತಿರ್ಬಂಡ ಸುಬ್ರಹ್ಮಣ್ಯನ ಸರ್ವಶ್ರೇಷ್ಠ ಇಂಚ ಒಂದು ಜಾತ ಬರೆತನ ಕೂಡ ಒಂದು ಜಾತ ಗ್ರಂಥಲು ಉಂಟು. ಏತೇ ಗ್ರಂಥಲು ಪರಸ್ಪರ ವಿಮತಿ ಇತ್ತುಂಡಲ್ಲ ಆಕಲ ಲಡಾಯಿ ಬನ್ಪಿನ ಸನಾತನ ಧರ್ಮಡು ಈ ತೋರಿಸಡ್ಲ ಬೈಚಿ ಆ ವಿಶೇಷತೆ ಪನ್ಪಿನ ಅಂಚೆನೆ ಮಾತೃಪ್ರಧಾನ ಕೊಟ್ಟು ಉದಾಹರಣೆಗೆ ನಮ್ಮ ನೆಕ್ಕು ಪೋಯಡ ಅವಳು ಉತ್ತರ ಭಾರತಕ್ಕೆ ಪೋಯರಡ ಅವಳು ಪೂರ್ಣಿಮಾ ಅಂತ ಆಯ್ನಂಚಿನ ಮಾಸ ಪಂಡ ಅಧಿಕ ಜ್ಯೇಷ್ಠ ಮಾಸ ಪನ್ಪಿನ ಎಲ್ಲಂಜಿ ಪುಣ್ಯಮೆಗೆ ಮುಗಿಯುಂಡು ಐಬಕ್ಕ ನಿಜ ಜ್ಯೇಷ್ಠ ಶುರು ಹಾಕೊಂಡು ದಯಪಣ್ಣ ಪುಣ್ಯಮೆ ಕಡೆ ಅವಳು ಪುಣ್ಯಮೆ ಕಡೆ ನಡೆದಾರ ಜ್ಯೇಷ್ಠ ಮಾಸಡ ಆಕಲು ಸುರಾದು ಇನಿ ನಮ್ಮ ಜ್ಯೇಷ್ಠ ಮಾಸ ಸುರಾದು ಇನಿಗೆ ನವಮಿ ಪಂಡ ವರ್ಮ ದಿನ ವರ್ಮ ತಿಥಿ ಐನಾತಿ ಆಗಲೇ ಟಂಜಾತಿ 24 ತಿಥಿ ಮುಗಿದಾಂಡು ಜ್ಯೇಷ್ಠ ಮಾಸಡು ನಮ್ಮವಳು ಇನ್ನು ವರ್ಮ ದಿನ ಇಡ ನಂಗೆ ಅಮಾವಾಸ್ಯೆ ಮುಗಿಯೋಡು ನಮ್ಮ ದಕ್ಷಿಣ ಭಾರತದ ಕ್ರಮ ಆರ್ಯಾವರ್ತದ ಕ್ರಮ ಬೇರೆ ದಕ್ಷಿಣ ಭಾರತ ನಮ್ಮಲ್ಲಿ ಲಡಾಯಿಸಿ ಇಂಚೆ ಇತ್ತಿನ ವ್ಯವಸ್ಥೆ ನಮ್ಮ ಐದವರ ಪ್ರತಿಯೊಂಜೆಟ್ಲ ನಂಗೆ ಅಂಚಿನ ಪ್ರತಿ ಒಂಜಿ ವಿಭಾಗಟ್ಲ ವ್ಯತ್ಯಾಸ ಅಂದುಪಣಗ ಅವು ನಮ್ಮನೇ ಪನ್ಪಿನ ನಿರ್ಣಯಕ್ಕೆ ಇಂಚೆ ಬರಪ ಅಜೆಂಡ ಸ್ಮೃತಿಕಾರ್ಯರು ಬೆರೆತಿನ ಮಾತೃಪ್ರಧಾನ ಕುಟುಂಬದ ಅದರ್ಥ ಈ ಬಗ್ಗೆ ವಿಮರ್ಶೆ ಆವಿರಂಚಿನ ವಿಷಯ ಈತ ಮಾತು ಯಾನ್ ಪಂಡ ಐತ ಬಗ್ಗೆ ಏನು ದಯ ಪಂಡ್ಪುಜಿ ಪಂಡ ಪೂರ್ಣಾದ ಯಾನ್ ಚರ್ಚೆಗೆ ಬೋಡು ಪಂಪಿನ ದಯ ಪಂಡ ಯಾನ್ಲ ಪೂರ ತುತಿನತ್ತೆ ಯಾನ್ 10 ತಿಂಗಳ ಯಾನ್ ಧರ್ಮಶಾಸ್ತ್ರದ ವಿಚಾರ ಅಡುಂದು ಓದರ ಸುರು ಮಾಲ್ತದ್ದು 10 ತಿಂಗಳ ಅಡ್ದರ ಹೆಚ್ಚಿ ಬಾತೆರೆಗೆ
ಯಾನು ಆಯ್ತು ಇದಮಿತ್ತಂ ಒಂದು ಪಂಡ್ರೆಗೆ ಯಾನು ಐತ ಬಗ್ಗೆ ಓದುದುಚಿ ಓದಂದೆ ಪುಣಗ ಅವ್ವೇ ನಿಘಂಟು ಒಂದು ಪಂಪಿನಂಚಿನ ಪಾತೆರನ್ನು ನಂಗೆ ಪಂಡ್ರೆಗೆ ಆಪಚಿ ತುಳಿದ ವಿಷಯ ಇಚ್ಚೇನೆ ಮತ್ತು ಯಾನು ಕೆಲವು ಕಡೆ ಭಾಷಣ ಮಲ್ದೆ ಆ ವಿಷಯನ ಪಂತೆ ದೈವ ನೆತ್ತ ಬಗ್ಗೆ ಎಲ್ಲ ಯಾನು ಭಾಷಣ ಮಲ್ದೆ ಅದಾಯ್ತು ಕುಡೋರ ಅವನು ಪುನರುಕ್ತಿ ಆಪುಣ ಇದ್ದಾರೆ ಯಾನು ಪಂಡ್ಪೂಜಿ ಈ ವಿಚಾರನ ಇಂದಿರಾ ಹೆಗ್ಗಡೆ ಐತ ಬಗ್ಗೆನೇ ಹೆಚ್ಚಿ ಒಂಜಿ ಸಂಶೋಧನೆ ಮಲ್ತಿನಾರು ಎದುರಡ ವಿದ್ವಾಂಸರ ಏನ ಗಣೇಶ ಮೀನು ಸಂಕಮಾರ್ಲ ಉಳ್ಳೇರು ಸಮನ್ವಯ ಪಂಪಿನ ಭಾರತದ ಸನಾತನ ಧರ್ಮಡು ಪ್ರತಿಯೊಂದು ಎಟ್ಲ ಇತ್ತಿನ ಐಟಿ ಎಂಕುಲು ಭಿನ್ನಾಂದು ಏಪ ತೋಜ್ಪಾಯರ ಪೋಯ ಅಪನು ಸನಾತನ ಧರ್ಮ ಒಡೆಯರ ಸುರಾಪುಂಡು ಇನಿ ಮುಟ್ಟ ಆ ಕ್ರಮ ದುಮ್ಮುಡು ದಿಂಚಿ ಬೈಚಿ ಆಡ್ದಾರ ಐತ ಒಲಾಯಿ ಸೇರ್ಸಾರ್ ಬಂಡು ಹಠ ಅದತ್ತು ತೆರಿಯೊಂದು ಐತ ಬಗ್ಗೆ ನನ್ನಾದ ಸಂಶೋಧನೆ ಮಾಡ್ತದೆ ಮೇರು ಬಂಡೇರು ಬಾರಿ ಸೊಕ್ಕದೊಂದು ಪಾದಾರೆ ಎಂಕೊಂದು ಎಬ್ಬರ್ದಿಂಚು ಸಂಶಯ ಇತ್ತು ಭೂತಾಳ ಬಂಡ್ಯನ ಒಂಜಿ ಕಥೆ ಒಂಜಿ ರಾಜನ ವಿಷಯ ಬೈದಿನ ಕಥೆ ಅಳಿಯಕಟ್ಟು ಮಸ್ತ್ ಇಡೀ ನಮ್ಮ ತುಳುನಾಡದ ಒಂಜಾತ್ ವಿಭಾಗಗಳು ಅಳಿಯಕಟ್ಟು ಉಂಡು ಒರಿಯಕ್ಕೆ ಬತ್ತಿನ ಮುಕ್ಳು ಎಂಚ ಬತ್ತುಂಡು ಇತ್ತನ ಜಾತಿಯೇ ಬೇತೆ ದಾದ ಅಂದು ಬಾರಿ ಸೊಕ್ಕದ ಉತ್ತರ ಕೊರಿಯರು ಕುಲ ಬುಕ್ಕ ಜಾತಿ ಪಂಪಿನ ವ್ಯತ್ಯಾಸ ಅಂದು ಆ ಉಂದಾಣ ನೆಕ್ಕಿ ಹಂಗೆ ಅನ್ವಯ ಮಲ್ಪರೆಗೆ ಮಂಡೆ ಹೋಯ್ಚಿ ಅನ್ವಯ ಮಲ್ಪ ಲಕ್ಕ ಮೇರು ಮಲ್ತಾರೆ ಅಂಚ ಯಥೋ ವಿಷಯಲು ಇಂಚ ನಂಗೆ ಸನಾತನ ಧರ್ಮಡಿತ್ತನೇನು ಪರಸ್ಪರ ಹೊಂದಾಣಿಕೆ ಸಮನ್ವಯ ಮಲ್ಪರಂಡು ಈ ಗೋಷ್ಠಿ ಅಪ್ಪೆ ಅವು ವೈದಿಕ ಸಂಸ್ಕೃತಿ ಪುಣಂಚಿನ ದೇವೇರು ಆ ದೇವೇರನ ಜಾಗಡು ಪುನಃ ಈ ಅಪ್ಪೆ ಬೇರ್ದ ತುಳುನಾಡು ಪಂಪಿನ ವಿಷಯ ಆ ವಿಚಾರಡು ಗಮನ ಹರಿಸಾವಡು ಈ ಗೋಷ್ಠಿಡೇ ಪೂರ ನಿರ್ಣಯ ಆಪುಜಿ ಈ ಗೋಷ್ಠಿಡೆ ಒಂಜಾತ್ ಪೂರ್ವಾಗ್ರಹ ಪೀಡಿತ ದಿನಂಜಿನ ವಾಕ್ಯ ಎಲ್ಲ ಬರ್ರೆ ಬಾಪು ಸತ್ಯಾಯನ ವಾಕ್ಯ ಎಲ್ಲ ಬರ್ರೆ ಬಾಪು ಒಂಜೆ ಗೋಷ್ಠಿಡೆ ಓಲ ನಿರ್ಣಯ ಆಪು ಇಂಗ್ಲ ಆಶೋಚ ನಿರ್ಣಯ ಅಂದು ಸೂತಕದ ಬಗ್ಗೆ ರಡ್ಡು ಮಲಮಲ್ಲ ಗೋಷ್ಠಿ ಮಲ್ತ ಮಲಮಲ್ಲ ವಿದ್ವಾಂಸರು ಕಾಂಡ್ ಹಿಡಿದು ರಾತ್ರಿ ಮುಟ 16 ಗಂಟೆದ ಗೋಷ್ಠಿ ಮಲ್ದ ನಮಗೆ ನನ್ನ ಮುಜ್ಜಿ ನಾಲ್ಕು ಬೋಡವು ಇತ್ಯರ್ಥ ನಾಲ್ಪರಿಗೆ ಅಂಚಾನಿರ್ತಾರೆ ಒಂಜೆಟ್ಟೆ ಇತ್ಯರ್ಥ ಆಪಣ ವಿಶ್ವಾಸ ಇಜ್ಜಿ ಈ ಗೋಷ್ಠಿಗಳು ನಿರಂತರ ನಡಪಾಡು ಅದೇಶ ಆಳ್ವೇರು ಪ್ರತಿಯೊಂದು ಗೋಷ್ಠಿಗಳೇ ನಾನು ಲೆಪ್ಪುವೇರು ಅಂಡ ಇಂಕ್ ಬರ್ರೆ ಕಾಪುಜಿ ಇನ್ನಿಲ್ಲ ಯಾನು ಬರ್ಪುಜಿ ಇಂದು ಬಾನದ ಎಕ್ಕಡ ಪಂಡೆ ದೇಪಂಡ ಕಟ್ಟಿಲ್ಲಿ ಪತ್ತನಾಜಿ ಎಲ್ಲೇ ಅಂಡ ಇನ್ನು ಐತಾರ ಹಣದ ರಶ್ ಉಂಡು ಈರು ಬರಂದೆ ಆಪುಜಿ ಎಣ್ಣೆ ಬಣ್ಣೆ ಕಾರಣ ಒಂಜಿ ಪ್ರೀತಿಗೋಸ್ಕರ ಬೈದೆ ಒಂಜಿ ದಕ್ಕದು ಪೋಂದುಲ್ಲೆ ಹೆಚ್ಚು ಹೊರತು ಉಂತಾರೆ ಆಪುಜಿ ಕ್ಷಮಿಸಾವಡೊಂದು ಕೆಣೊಂದು ಈ ವಿಚಾರ ಈ ವಿಮರ್ಶೆಲು ಈ ಚರ್ಚೆಲು ಈ ಗೋಷ್ಠಿಲು ನಿರಂತರ ನಡಪಡು ಅಪ್ಪೆ ಉಳ್ಳಾಲ್ಜಿಡ ಕೇಳೊಂದು ಎನ್ನ ಪಾದ ನಮಗೆ ಬೇಜಗ ನಮ್ಮ ಅರ್ಪಣ ವಸ್ತು ಸೊಲ್ಮೆಲು ಪೂಜ್ಯ ಶರಣರಿಗೆ ಉದಿಪನದ ಲೇಸದ ಅಕೇರಿದಂಚೆ ಬರೋಂದಿಲ್ಲ ಕಾಲದ ಪಾಡುಗೆ ಯತ್ವಾಸು ಬನ್ನಚ್ಚಿತಿನ ಬೆಪ್ಪುಗಾಡಿಗೆ ಕರಾದು ಪೋತಿನಚ್ಚಿತಿನ ಸಾಂಸ್ಕೃತಿಕವೇನ ಬದುಕನ್ನು ನಾಡೋಡು ತುಳು ಬದುಕದ ಮೂಲ ಮುದಲ ನಾಡೋಡು ಬನ್ನಚ್ಚಿತನ ದಿಟ್ಟಿದೆ ಒಂದು ಅಧ್ಯಯನದ ಗಂತಗೆ ಜತ್ತದ ತಲಗಂತಡಿತಿನಚ್ಚಿತಿನ ಅಲ್ಭಗದ ಆ ಒಸರನ್ನು ಕಂತದು ಪುಸ್ತಕದ ಹೊರಟು ಕೊಡ್ತಿನಾರು ಪುಗಾರ್ತದ ಸಾಹಿತಿ ಇಂದಿರಾ ಹೆಗ್ಡೆ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಕೊಡ್ತಿನಚ್ಚಿತಿನ ಅದ್ಭುತ ಕೃತಿಕಲ ಬಗ್ಗೆ ಟಗಡೆ ವಿಚಾರ ಬತ್ತಂಡು ವಿಶೇಷವಾದ ತುಳುವಾರ ಮೂಲತಾನ ಆದಿ ಆಲಡೆ ಪರಂಪರೆ ಪರಿವರ್ತನೆ ಬಂಟರು ಒಂದು ಸಮಾಜ ಸಾಂಸ್ಕೃತಿಕ ಅಧ್ಯಯನ ಸಿರಿಬಾರಿ ಲೋಕ ತುಳುನಾಡು ಕರಾವಳಿ ಸಂಸ್ಕೃತಿ ಸಮೀಕ್ಷೆ ಅಜಲು ಇಂಚಿತಿನ ಮಾತ ವಿಚಾರದ ಬಗೆಟ್ ಪುಸ್ತಕಗಳನ್ನು ಕೊಡ್ತೀನಿ ಅಂಚಿತಿನ ಸಾಹಿತಿ ಐಟ್ಲ ವಿಶೇಷ ಆದ ಕಡೆ ಪುದರ್ ಬತ್ತನು ಮುಲ್ಕಿ ಸೀಮೆದ ತುಳುನಾಡದ ಬಲಭೀಮೆ ಬನ್ನಚ್ಚಿತಿನ ಬುಗಾರ್ದ ಬನ್ನಚ್ಚಿತಿನ ಅಗೋಳಿ ಮಂಜಣ್ಣನ ಇಲ್ಲಡೆ ಬುಲೆತಿನಾರ್ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಇತ್ತೆ ಉದಿಪನದ ಲೇಸಿಡ್ ಗುರುಕಾರ್ಯಮದ ಮದಿಪು ಕೊರಡು ಬಂದು ಕೆನಂದಳು ಮಿತ್ತ ಚಾವಡಿಡ ಮಲ್ಲ ಮಲ್ಲ ಬೆನ್ನೆರೇಗ್ಲ ಗಣ್ಯರೇಗ್ಲ ಸೇರ್ದಿ ಗಣ್ಯರೇಗ್ಲ ತುಳು ಬೇರುದ ಅಪ್ಪೆ ಬೇರುದ ಮಾತ ಜೋಕ್ಲೆಗ್ಲ ಎನ್ನ ಸುರುತು ಸೊಲ್ಮೇಲೆ ಏನನೆತ್ತ ಸರ್ವಾಧ್ಯಕ್ಷರು ಮಲ್ದಿನೇಕ್ ಏನು ಸುರುತ ಸೊಲ್ಮೆ ಎತ್ತ ನಮಸ್ಕಾರ ಅಲ್ಪ ಹೆಂಗೆ ಸೊಲ್ಮೆ ಪಂದ ಅಭ್ಯಾಸಿಚ್ಚಿ ಈ ಅಪ್ಪೆ ಬೇರದ ಕಾರ್ಯಕ್ರಮ ಮಲ್ಪನ ಒಂಜಿ ಯೋಜನೆ ಪತ್ತೊಂದು ಎನ್ನ ಕೈತಲ್ಲಿ ಬತ್ತೇರು ಆಯ್ತಾ
ಪೂರ ಸಮಿತಿದಗುಲು ಪಂಡಾಕುಲು ಬನ್ನಾಗ ಅಪ್ಪೆ ಬೇರೆ ಇತ್ತುಜಿ ಅಳಿಯ ಕಟ್ಟಿತ್ತನು ಅಪ್ಪೆ ಕಟ್ಟಿತ್ತನು ಯಾಕೆ ಪಂಡೆ ಕಟ್ಟಲು ಮಸ್ತ್ ಸಾಕಂಡು ಬೇರು ಪತ್ತಗ ಬೇರು ಗಟ್ಟಿ ಮಲ್ಪಗ ಬೇರು ಅಂತೆ ಅಪ್ಪೆ ಬೇರು ಅಂತೆ ಅದರೊಂದುಂಡು ಆಯ್ತು ಹತ್ರ ಅಪ್ಪೆ ಬೇರು ಪಾಡಲಿ ಅಪ್ಪೆಗೆ ಹಣ್ಣು ಬಾಲೆಲ್ಲ ಮಗೆ ಪೊಣ್ಣು ಬಾಲೆಲ್ಲ ಮಗಲು ಆಯ್ತು ಹತ್ರ ಅಪ್ಪೆ ಕಟ್ಟು ಸೂಕ್ತ ಪದ ಹಳೆಯ ಕಟ್ಟು ಕೆಲವರಿಗೆ ಒಪ್ಪಿಗೆ ಅಪ್ಪಜಿ 60 ಕೊರ್ಪಿನಿ ಮಗೆ ಇಜ್ಜನ ಅಪ್ಪನ ಪಾತ್ರ ಅರ್ಪಡು ಆಯ್ತಪ್ಪ ಕತೆ ನಮ್ಮ ಅಪ್ಪೆ ಬೇರೆ ದೀಕ ಅಂತ ಅಪ್ಪೆ ಬೇರೆದ ಈ ಕಾರ್ಯಕ್ರಮವನ್ನು ಒಂಜಿ ಎದುರ್ಕೊಂಡ್ರೆ ರಾಜೇಶ್ ಆಳ್ವ ಪಿರಾಡ್ದು ಇತ್ತಡಲ್ಲ ಭಾನುಮತಿ ಆರೊಂಜಿ ಜರ್ಮನಿ ಹಿಡ್ದು ಬತ್ತು ತುಳು ಸಂಸ್ಕೃತಿದ ಮಿತ್ತಿ ಇತ್ತಿನ ಒಂಜಿ ಆರ್ನ ಮೋಹ ಆರು ಬೆಂತಿನ ಪೆನ್ಪಾಟ ತೂನಗ ಹೆಂಗೆ ಎರಡು ಸತಿ ಮೇರೆ ಕಸಬುಜಿ ಇಡೀ ದಿನನೆತ್ತ ಪಿರಾವೆ వెళ్ళರಪ್ಪ ಅಂದು ಇನ್ನ ಕಣ್ಣನಾಗ ದಾದ ಎಂಚ ಬಲಸ್ತಾರೋ ಕೇಂಡೆ ಒಂದು ಸರ್ತಿ ಇಂಚ ನೆತ್ತ ಬೇರೆಯೇ ಉಲ್ಲರತ್ತ ಮರರೆ ಇನ್ನ ಕಣ್ಣನಾಗ ಎಂಚ ಉಪ್ಪು ಅವೇನು ಬೇಯ್ಪಾದಿ ಇದು ಪೂರ ಮಲ್ತು ರೆಡಿ ಮಲ್ತು ಬರ್ಪಂಡೆ ಐಟ್ ಹತ್ರ ನೆತ್ತ ಸೊಲ್ಮೇಲು ನೆತ್ತ ಥ್ಯಾಂಕ್ಸ್ ಗಿವಿಂಗ್ ಪನ್ಬರುತ್ತೆ ಮೇನ ಕಣ್ಣನಾಗ್ಲ ಸಲ್ಲೋಡು ಎಂಕ್ಲೆಗ ಆನೆ ಅಪ್ಪೆ ಬೇರೆದ ಗಟ್ಟಿ ಇತ್ತನಲ್ಲ ಇನಿ ಏನು ಅಪ್ಪೆ ಬೇರೆ ಗಟ್ಟಿಯಾದ ಬೈದೋಡ ಎಕಡೆಯರ ಒಂಜಿ ಪಾತ್ರ ಪಂಡಿರು ಭಾಷಣಕಾರರು ಏನನು ಎಡ್ದು ಹೆಚ್ಚ ನಿಗಲಿಗೆ ತೊಜಿ ಪಾದಕಂತೀನಿ ಎನ್ನ ಕಂಡನೆ ಅಪ್ಪೆ ಬೇರಡು ಬೈಗಿನಲ್ಲೇನು ಅದು ಏಪಲ ಕೊಂಚ ಪಾತ್ರ ಪನ್ರಂಡು ಚರಂಡಿಡಿತನ ಕಲ್ಲು ನಿಗಿತದ ಏನು ವಜ್ರ ಮಲ್ತೆ ಕ್ಯಾನ್ ಪನ್ಪಿನಿ ಚರಂಡಿಡು ಕಲ್ಲು ಪೆಜಿನತ್ತು ಇದು ಬಾರಿ ಬಿರ್ಸಿ ಆ ಕಲ್ಲಡು ವಜ್ರ ಇತ್ತರು ಆಯ್ಕೆ ನಾಡ್ದ ಗತಿ ಪಾಲಿಶ್ ಕೊರಿಯರು ಅಂಚ ಏನನ್ನು ಆರ್ನ ಭಾಷೆ ಬಣ್ಣ ಮೂಂಕುಡು ತೊಲರಲ್ಪ ಒಂದಿತ್ತಿನ ಅಲ್ಪಂದು ಅಂಚಿನ ಒಂಜಿ ಪರಂಪರದ ಮಿತ್ತು ಮಾರಿ ಗೌರವ ಇತ್ತು ಪೊಣ್ಣುಲು ಅಂಚು ಪೋರೆ ಬಲ್ಲಿ ಪೊಣ್ಣುಲು ಇಂಚು ಪೋರೆ ಬಲ್ಲಿ ಇಂಪಿನ ಒಂಜಿ ಉಂದೇನು ಎನ್ನ ಮಲ್ಲಪ್ಪನ ಬಾಯ್ಡು ಕೇಂದು ಮಲ್ಲಾಚನ ಏನನು ಒಂಜಿ ಈ ಪ್ರಪಂಚಕ್ಕಂತ ಪಾಡಿನಾರು ಎನ್ನ ಕಂಡನೆ ಆಯ್ತು ಹತ್ರ ಅಪ್ಪೆ ಬೇರು ಎದ್ದು ಗಟ್ಟಿಯ ಇತ್ಯದ ಕಾಲಡು ಕಣ್ಣಿನೆಲ್ಲ ಆತೆ ಎಂಕಲ್ಲ ಬೆರಿಸಾಯ ಕೊರಡು ಇನ್ನು ಮಸ್ತ್ ಜನ ಪಾತ್ರೆಯರು ಎಡ್ಡೆ ಪಾತ್ರೆಯರು ಪಾತ್ರೆದು ಒಂಜಿ ಭಾಷೆ ನಮ್ಮ ಸಾಧಿ ಮಾತಾನಂದ ಪಂಡಿರು ಒಂಜಿ ಭಾಷೆ ಅಳಿಯರ ಬಲ್ಲಿ ಒಂಜಿ ಭಾಷೆ ಅಳಿದು ಪೋಂಡ ಆ ಭಾಷೆದ ಪಿರವು ಇತ್ತಿನ ಇಡೀ ಸಂಸ್ಕೃತಿನೇ ಅಳಿದು ಪೋಪು ಕನ್ನಡದ ಗಲೆಗೆ ತುಳುನು ಮಿತ್ತ ಕನ್ಪಿನ ಆತ ಇಷ್ಟಾಪುಜಿ ಯಾನು ಕನ್ನಡದ ಬರಹಗಾರ್ತಿ ಅದು ಬೈದಿನಲು ತುಳುಟು ಬರೀತಿ ಕಮ್ಮಿ ಬರೀತನೇ ಇಜ್ಜಿಪನಲು ಇಂಚಪ್ಪ ಒಂಜಿ 2 ಬುಕ್ ಬರೆಯ ಅವೇನು ಓದರೆ ಬಂಗಾಪುಣಿಗೆ ಇಂದ್ರಕ್ಕ ಇವ್ರು ತುಳುಡು ಬರೆಯೊಚ್ಚಿ ಪ್ಲೀಸ್ ಕನ್ನಡಡು ಬರೀಲಿ ಪನ್ಪೆ ಬಾರಗೆರೆ ಬರಂಬು ఒక ಪುಂಚ ನಾಡೊಂದು ನಾನು ನಾಡೊಂದು ಪೋಯಿನ ವಿಷಯಡು ಬರೆಯೆ ಬೊಕ್ಕೊಂಜಿ ದುಂಬೆ ಬರುತ್ತೆ ವಾಮನದವ್ರನ್ನ ಒಂಜಿ ಒತ್ತಾಯಿಡು ತುಳುವರೆ ಅಟಿಲರ ಗಣಪನ್ ಆ 2 ಪುಸ್ತಕ ಬರೋಣ ಹೆಂಗೆ ಬತ್ತನು ಇದು ಬರೆಯೋಡು ಚಂದ್ರಕ್ಕ ತುಳುಟು ಇದು ಕನ್ನಡಡು ಬರೀಲಿ ಪನ್ ಅಂಚ ಕನ್ನಡಡು ಜನ ಏತು ಓದುವರು ತುಳುಡು ಏತು ಜನ ಓದುವರು ಒಂದು ನಂಗೆ ಮಸ್ತ್ ಮುಖ್ಯ ಎಂಕ್ಲು ಬರೀ నేను నిగులు పూర ఒప్పెడందిచ్చి ఎంకులు పాతేరు నేను నిగులు పూర ఒప్పెడందిచ్చి అవి నిగులు ತುಲಿಪುಲೆ ಪಣ್ಣ ಕಂಪೇರ್ ಮಲ್ಪಲೆ ಮೇರೆ ಪಂತಿನ ಸತ್ಯನ ಮೇರೆ ಪಂತಿನ ಸರಿಯಾ ಮೇರೆ ಪಂತಿನ ಸುಳ್ಳ ಪಂದು ಮಲ್ತದ ಬೊಕ್ಕ ನಿಗಲು ನಿರ್ಣಯ ಪನ್ಲೆ ಒಂದು ಬುದ್ಧರ್ದು ಏನು ಕಲ್ತಿನ ಪಾಠ ಗೌತಮ ಬುದ್ಧೆ ಪನ್ಪೆ ಏನು ಪಣ್ಣೆನ ಪೂರ ನಿಗುಲು ನಂಬುರ್ಚಿ ಆಯ್ತಾ ಬೇರೆ ನಿಗುಲ ಒಂಚೂರು ಎನ್ನಲೆ ಏನ ಕೊರ್ಲಿ ಪಂದು ಆ ಪಾತ್ರನ ಇತ್ತೆ ಪನ್ಪೆ ಯಾನು ಬರೀತೀನಿ ಮಾತ್ರ ಪನೋಡ್ಚಿ ಯಾನು ಆಯಿಲ್ಲ ಪೋತೆ ಇಲ್ಲ ಬೂಕುಡು ಬರೈತೆ ಆಯಿಲ್ಲ ಪೋತೂಲಿ ಕೆಲವರು ಹೆಂಗೆ ನೆರಿಯರು ಕೆಲವರ ಸಮಾಧಾನ ಜಾಗಲ ಇಲ್ಲ ನನ್ನ ಪುಗರ್ಜಿಡಾಗಲೇ ಬೇಜಾರಾಪಡು
ಎಂಕಲ್ಲ ಇಲ್ಲಿ ಈತು ಮಲ್ಲೆಪ್ಪನಾಗ ಆದಾದ ಆತ ಇಲ್ಲಿ ಮಿತ್ತು ಮಲ್ತು ಬರೀರಿ ಬಂದು ಏನು ಉದಾಹರಣೆ ಕೊರತೆ ಜಾಗ ಕೊರತೆ ಪುದರ್ ಕೊರತೆ ಪೊತ್ತೂಲೆ ಅವು ಜಾಗಲು ಇತ್ತೆಲ್ಲ ಇಲ್ಲ. ಉದಾಹರಣೆಗೆ ಅಂಪನ್ಪೆ ನಾಗನ ಆರಾಧನೆ ಪೂಜಾರ್ಲು ಮಲ್ಪುನ, ನಾಗ ದರ್ಶನ ಪೂಜಾರ್ಲು ಉಂತುನ, ನಾಗ ಪ್ರತಿಷ್ಠೆ ಪೂಜಾರ್ಲು ಉಂತುನ. ಒಂದು ಈ ಮಣ್ಣದ ಮೂಲ ಸಂಪ್ರದಾಯ ಬ್ರಾಣೆರೇಖಕ್ಕೆ ಬ್ರಾಣೆನ ಎದುರೇ ಪನ್ಪೆ ಬ್ರಾಣೆರೇಖಕ್ಕೆ ಬೊಕ್ಕ ಕೊರ್ನಿ ಅಂಕುಲು ಅಗಳು ಗೆತೊನ್ನೆತ್ತು ನೆನಪುದಿವನ್ನೇ ಬ್ರಾಣೆರೆ ಏಪಲ ನಮ್ಮ ಇಲ್ಲ ಬಾಕಿಲು ಕೊರ್ದು ಹೆಂಗೆ ಕೊರ್ಲೆ ಪನ್ಪಿಜರು ಮತ್ತೆ ನಮ್ಮ ಕೈದೆರ್ತು ಅಗಲಲ್ಲೆತ್ತದ ನಮ್ಮ ಕೊರ್ನಿ ಇತ್ತೆ ಭೂತದಲ್ಲ ಕೊರ್ಪತ್ತೆ ಆನೆ ನಾಗದ ಕೊರಿಯರು ಅವು ತೂದು ಹೆಂಗೆ ಭಾರಿ ಆಶ್ಚರ್ಯ ಆತನು ಅವನು ಫೋಟೋ ಸಮೇತ ಪಾಡ್ಯ ಎಂಕೆನ್ನ ಗುರು ಚಿದಾನಮೂರ್ತಿ ಪಂತಿರು ಈಯಕ್ಕೆ ಆಧಾರ ಕೊಡ್ದು ಬರೆಯಲ್ಲ ಇಜರ ಏರ್ಲ ನಮ್ಮ ಪೂಜೆರು ಪಂದ್ ಯಾನೊಂದು ಪೂಜಾರ್ಲ ಬರ್ಮಣ ಇಂದ್ರಕ್ಕೆ ದಾದಾದ ಬರೇಪಿರ ಅವನ ಪೂರ ಕೇಂಡ ಆಪಣ ಅಂತ ಇಜ್ಜಿ ಇಂಚಿನ ಜಾಗಡು ಇಂಚಿನ ದಿನೊಟ್ಟು ಆಪಡು ಪೋತೂಲೆ ಅವು ಮುಗಿಯರ್ಲು ನಾಗರಾಧನೆ ಮಲ್ಪನ ದಪ್ಪು ಕಾಡೇರು ಮಲ್ಪನ ದಪ್ಪು ಒಕ್ಕೆಲಗಲು ಮಲ್ಪನ ಗೋಲ ತಿಕ್ಕಿದಿಸಿ ಆಗಲೆಗೆ ಅರ್ಚನೆ ಪೂಜೆ ಪಣ್ಣ ಅವಂತೆ ದೂರ ದಾರ ಕಸಬುಜಾರ ಯಾರು ಭಟ್ರನ್ ಲೆಪ್ಪಿ ಯಾರು ಮಲ್ಪೇರು 5 ಜನ ಪೂಜಾರಿ ಬರ್ಪುಜನ ಅಂಚ ಒಕ್ಕೆಲಕ್ಕೆಲ್ಲ ಒಂದೊಂಚಿ ದಾದ ಹಿಂದೆ ಕರ್ತಾ ಪೂಜೆ ಎನ್ನ ಬಂಟ್ರ ಬುಕ್ ಬರ್ತದ ತೂದು ಒರಿ ಒಕ್ಕೆಲ್ನ ಹುಡುಗೆ ಮುಕ್ಕಾಲ್ದೆ ಹೇಗೆ ಖುಷಿ ಅರ್ಚನೆ ಎಂಕ್ಲೆ ಬ್ರಹ್ಮಾನಂದ ಸರಸ್ವತಿ ಪಂದುಲೇರು ಪಾವಂಜೆ ಮೂಲಾರ್ನ ಚಿನ್ಮಯ ಮಿಷಿನ್ದು ಆರು ಪನ್ಪೇರು ದೇವರೆಗ್ಲ ನಂಕ್ಲ ಮಧ್ಯವರ್ತಿನ ಅಗತ್ಯ ಇಜ್ಜಿ ನೇರವಾದ ನಮ್ಮ ಕೈ ಮುಗ್ಗಡು ಭಟ್ರು ಪೂಜೆ ಮಲ್ಪುರಾಗ ಸಮಸ್ತ ಭಕ್ತಿನ ಮಲ್ತಿರಂದು ಅಂಡಾಗ ನಕ್ಕ ಪೂಜೆ ಮಲ್ದಿನ ನನ್ನ ಮಂಡ್ಯಡು ಒರಿಯುಜಿ ಮತ್ತೆ ಅರ ಅರ್ಪಣೆ ಅಲ್ಪೇರು ಅರೇನೇ ಅವ್ರು ಅರ್ಪಣೆ ಮಲ್ಪೇರು ದೇವರಿಗೂ ಅದು ನಮ್ಮ ಊರು ನೆನಪಾಪ ಮುಂದೆ ಹೆಂಗೆ ಬ್ರಹ್ಮಾಜಿ ಪಂತೇನೆ ನೇರ ಪ್ರಾರ್ಥನೆ ಮಾತ್ರ ದೇವರಿಗೆ ನಾಟನು ಜಾನಕಿ ಬ್ರಹ್ಮ ಅವರೆಲ್ಲ ಭಾರಿ ಲಾಯ್ಕ್ ಪಾತಿರೋರು 5 ಪಾತಿರ್ದೇರು ಒಣ್ಣು ಪೊಣ್ಣು ಪೊಣ್ಣತ್ತು ಒಂಜು ಕಣ್ಣು ಕಣ್ಣತ್ತು ಪನ್ಪಿನ ತುಳುವ ಬೇರದ ಮಣ್ಣು ಉಂಟು ಗಟ್ಟಿ ಮಣ್ಣು ಆ ವಿಷಯ ಮಸ್ತ್ ಜನ ಪಾತ್ರೆಯರು ಬಲ್ಲೆಯರು ಪಾಡ್ದನೊಲ್ನ ಮತ್ತು ಮಸ್ತ್ ರೆಫರೆನ್ಸ್ ಕೊರಿಯರು ಪಾಡ್ದನೊಲ್ಲೆನ ಮಾತ ಸಿರಿ ಹಿಡಿದು ಪತ್ತೆ ಮಾತ ಪಾಡ್ದನ ರೆಫರೆನ್ಸ್ ಕೊರಿಯರು ಭೂತಲು ಎಂಕ ಭೂತ ಕಟ್ಟುನಗಲು ನಲ್ಕೆದಗಲು ಪಂತಿನ ಮಾಹಿತಿ ಪ್ರಕಾರ ಮೂಲಿತ್ತಿನ ಭೂತಗಳು 90% ಪೊಣ್ಣು ಭೂತಲು ಲೆಪ್ಪನ ಮಾತ ಪುರುಷ ಪ್ರತ್ಯಯ ಬತ್ತೆ ಆ ಎಂಬೆ ಅಂತ ಜಿಮಾದಿನಿ ಅಲ್ಲಿ ಈತ ಮಲ್ಲ ಮೇರೆ ಕಟ್ಟು ಬಾಳ ತೊಜಪಾಡ ಆ ಎಂದೇಲಿ ಪನ್ಪಿನಿ ಆಲಂದ ಪನ್ಪುಜರು ಅವು ಮುಲ್ತ ಪುರುಷ ಪ್ರಧಾನ ಸಮಾಜಕ್ಕೂ ನಿಧಾನ ಈ ಸಂಸ್ಕೃತಿ ಪಗರ್ನ ಒಂದು ಲಕ್ಷಣಗಳು ಆಂಡ ಆ ದೈವದಾದ ಪನ್ಪಡು ಎನ್ನ ಮದಿಮಾಯಿ ಗಡಿಪತಿನ ಏನು ಎನ್ನ ಮದಿಮಾಯಿ ಎಂದು ಲೆಪ್ಪಡು ಅಂದ ದೈವ ಮದ್ಮಲತ್ತಿ ದೈವ ಪೊಣ್ಣತ್ತಿ ನಿಗಳು ಮಸ್ತ್ ಜನ ಮಧು ಪನ್ಪಿನಗಳು ಉಳ್ಳಾರ ನೆಟ್ಟು ಎಂಕ್ಲು ಪೊಣ್ಣುಲು ಮಸ್ತ್ ಕಮ್ಮಿ ಪೋತೀನಿ ದಾಪಂಡ ಎಂಕ್ಲೆ ಪೊಣ್ಣುಲಿಗೆ ಏತ ಅಪ್ಪೆ ಬೇರೆ ಇತ್ತನಲ್ಲ ಸಂಸ್ಕೃತಿದ ಪಲ್ಲಾಟ ಏನಿಟ್ಟು ಹತ್ರ ಎಂಕಲೆ ಬೂತಲು ಎದುರು ಪೋರ ಇಜ್ಜಿ ಎನ್ನ ಇಲ್ಲಡೆ ಯಾನ್ ಪೆಜಿದಿ ಮಗಕ್ಕೆ ಚೀಟಿ ಮರ್ಯಾದೆ ಕೊರ್ಪಣು ಭೂತ ಹೆಂಗೆ ಕೊರ್ಪುಜ ಅಂಚ ಸಂಸ್ಕೃತಿ ಪಲ್ಲಟ ಆತನು ಯಾನು ಸಜು ದೈವ ಉಂಡು ಕ್ಷೇತ್ರ ಕಾರ್ಯ ಮಲ್ಪನ ಸುರೂಟು ಬಂಟ್ರದ್ದಿನ ಟೈಮ್ಡು ಅಡೆ ಬಲೆ ಇಂದ್ರಕ್ಕ ಬಾರಿ ಲಾಯ್ಕೊಂಡು ತೂಲೇಂದು ಪೋಯೆ
ನನ್ನ ಲೆತ್ತ ಒಪ್ಪಿನಗಳು ಪಂಡೇರು ಇಂದ್ರಕ್ಕ ಇದು ತಿರ್ತು ಜಪ್ಪಡೆ ಅಂಗನೋ ಜಪ್ಪಡೆ ಬೊಕ್ಕಲ ಅವೇ ಅಂಗನೋ ಜಪ್ಪು ಜಿ ತಾಲ ಪೊಡಿಚ್ಚಿ ಬಂದು ಚೆತ್ತುಜಿ ಪೋಯ ಉಂತಿಯ ಮಾತಾಡಪ್ಪ ಏರ್ ತೋಜು ಏರೇ ದಾಲ ತೋಜುಜಿ ಭೂತಲ ತೋಜಿ ದಾಲ ತೋಜು ಪೂರ ಅಂಜುನ ತರನೇ ತೋಜುಂಡು ಮುಂದೊಂದು ಪುನಃ ಅವು ಬಲೆಯಿಂದ್ರಕ್ಕ ಚಪ್ಪಳೆ ತಿರ್ದು ಜಪ್ಪಳೆ ತಿರ್ತು ಅರ್ಲೆತ್ತಂಪೋದು ಅರಸು ದೈವದ ಎದುರು ಅಗುಲು ಬಲ ಬಂಡೆ ಬಲ ಅಗುಲು ಬರೋಚು ಪಂಡ ಪೋರ್ಚಿ ಎನ್ನ ಇಲ್ಲದ ಅವು ಕಾಲಕ್ರಮೇಣ ಎನ್ನ ಇಲ್ಲದ ಜನಮಾನಿ ಪೂರ ಕಮ್ಮಿ ಅನ್ನಗ ಭೂತದು ಪೊಂಜ ವಿಜ್ಜಿಡ ಜನನೇ ಚಂದ ಗುಳ್ಗಸಾನಡು ಒಡೆ ಮುಟ್ಟ ಬಂಡ ಭೂತ ಕೋರಿ ಕಟ್ಕೊಂಡತ್ತೆ ಅದ 10 ಜನ ಜಿಲ್ಲ ಹೆಂಗೆ ಯಾನೆ ಪತ್ತದ ನಿಂದ್ರಕ್ಕ ಆಯ್ದ ತಲ್ಪನು ಭೂತ ನೋಡತ್ತೆ 10 ಜನ ಇಜ್ಜಿಂತ ಚರ್ಚೆ ಪಡಿಡ ಅಪ್ಪೆ ಈ ಖಾಲಿ ನಾಗಿ ಮಾತ್ರ ಅಪ್ಪೆತ್ತು ಭೂತ ಮಾತ್ರ ಅಪ್ಪೆತ್ತು ಏನು ಕೇರಳದ ತಿರುವಂಕುರದ ಪಾಪ ದೇವಸ್ಥಾನ ಪೋದಿತ್ತೆ ಏನು ಮಸ್ತ್ ತಿರುಗಿದೆ ಖಾಲಿ ನಮ್ಮ ಮಸ್ತ್ ತಿರುಗಿದೆ ಹೆಂಗೆ ವಿದೇಶ ತಿರುಗು ನಡೆದು ಈ ಭಾರತದ ತಿರುಗು ಭಾರಿ ಆಸಕ್ತಿ ಪದ್ಮನಾಭ ದೇವೇಶ್ವರ ಉಂತದೆ ಇದು ಅನಂತ ಪದ್ಮನಾಭ ಉದ್ದು ಜೈದಿತ್ತುಲೆ ಐಟೆ ಬರಿಡುವ ಮಲಯಾಳಿ ಬಂದು ಅಮ್ಮ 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 ಪಿರಮಿಡ್ ಬನ ಉಂಡು ಅರಸು ತಗಳು ಇತ್ತೆಲ್ಲ ದೇವಸ್ಥಾನ ಅರಸು ಪಕ್ಕ ಪೊಣ್ಣುಲೆಗದ ವಿಷಯ ಬರ್ತದೆ ದೂರ ಪೊಣ್ಣ ಅತ್ತ ಇಜ್ಜಿಡ ಅಂಪಡು ಶಾಸ್ತ್ರ ಉಂಡತೆ ಎಂಕಲೆಗ ಅಪ್ಪೆ ಬಂಜಿಡು ಪುಟ್ಟನ ಜೋಕುಲು ಮುಖ್ಯ ಏತ ಮುಖ್ಯ ಬಣ್ಣ ಅಜ್ಜಿ ಉಲ್ಲಿರು ಅಜ್ಜಿಗೆ ರಡ್ಡೆ ಮದ್ದೆ ಮುಣ್ಣಗ ಆರು ಮಾತ್ರ ಸಿರಿಲೆಕ್ಕ ಸಿರಿಲೆಕ್ಕ ನಿರಾಕರಣೆ ಪುಲೆಕ್ಕ ಪಲಾಯ ಕಣ್ಣಿನ ದೂರ ಪೋತೆ ಪಲಾಯ ಬೇತೆ ಮದ್ವೆ ಎದುರು ಪೋಯ್ದು ಅಂಚ ನಮ್ಮೆಟ್ಟೆ ಉಂಡು ಬೊಕ್ಕತುಲೆ ಇತ್ತ ಕೇರಳದ ಸುದ್ದಿ ಪಂಡ್ಯದ ನಮ್ಮ ಕೇರಳದ ಪ್ರಖರವಾದ ಭಾರಿ ಹೆಚ್ಚ ತುಳುನಾಡದ ಭಾರಿ ಸ್ಟ್ರಾಂಗ್ ಪಂಡಡ ಅಪ್ಪೆ ಬೇರು ಉಪ್ಪುನು ಈಶಾನ್ಯ ಭಾರತಡು ವಿಶೇಷವಾದ ಮಣಿಪುರಡು ಅಲ್ಪ ಪೂರ ಸುತ್ತಮುತ್ತ ಉಂಡು ಅವು ತಾಳ ಅಧ್ಯಯನ ಗೊತ್ತು ಜಂಗ ಮಣಿಪುರದವಂತ ಗೊತ್ತುಂಡು ಅವೇನು ತೂದೆ ಒಂದು ಬುಕ್ ಬರೆಯ ಪ್ರವಾಸ ಪೋದಿನಾಲು ಸಪ್ತ ಕನ್ಯೆಯರ ಕನ್ಯೆ ನೆಲದಲ್ಲಿ ನಮ್ಮ ನಡೆಯೇನು
ಐಕ್ 2017 ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಬಹುಮಾನಲ ಬತ್ತು. ಭಾರಿ ಸ್ಟ್ರಾಂಗ್ ಉಂಡು. ಅಗಲು ಬ್ರಿಟಿಷರ್ ಡಪ್ಪಲ ಯುದ್ಧ ಮಲ್ದಿರು ಆಗಲ್ಲ ಕಣನ್ನಾಗುಲು ತಾಂಕ್ವೇರು ಆಣ್ ಜೋಕ್ಲೇನ ತಾಂಕ್ವೇರು. ಮಣಿಪುರಡು ಒಂಜಿ ಮಾರ್ಕೆಟ್ ಉಂಡು, ಯಮಾ ಮಾರ್ಕೆಟ್ ಪಂದು. ಆ ಮಾರ್ಕೆಟ್ ಪೂರ ಪೊಣ್ಣುಲೆ ಪುಂಡು, ಸಾವಿರಾರು ಆಡುಲೆಗಡಿ ಪ್ರವೇಶನೇ ಇಜ್ಜಿ. ನೈಕ್ ಅಲ್ಪ ಅದ ಏನು ಪೋಪಿನ ಟೈಮ್ ಅಂತ ಗಲಾಟೆ ಇತ್ತಾನೆ. ಎನ್ನ ಕಡೆ ಮಿಲಿಟ್ರಿ ಆರತ್ತೆ ಅಸ್ಸಾಂ ರೆಜಿಮೆಂಟ್ ದಗುಲಾಟೆ ಮಿತ್ತು ರೈಫಲ್ ಪತ್ತದು ಉಂತದೇರು ಅಡೆ ಪೋಯ ಆ ಎಂಬೆ ಪೊಡ್ದು ಪೋದು ಡ್ರೈವರ್ಲೆ ತಂಪೋಯ್ ಪುನಃ ಆ ಎಂಚಿನ ಪಡ್ಡೆ ಗೊತ್ತಂಡೆ ಆಯೆ ಪಿತೃಪ್ರಧಾನ ಸಂಸ್ಕೃತಿ ಆಯ ಪಂಡೆ ಮೊಗಲು ತುಲೆಂಡ ಎಲ್ಲ ಬೆಂಪಿರು ಮೊಗಲು ಪೂರ ಅಂಡರ್ಗ್ರೌಂಡ್ ಲೂಟು ಇರು ಬೇಲೆ ಜೊತೆ ಅಪ್ಪೆಲ್ಲ ಆಣ್ ಜೋಕ್ಲು ಬೆಂದು ಕೊರ್ಪ ಕಣನೇ ಸನ ಯಾನ ಪೋಯಿನ ಟ್ಯಾಕ್ಸಿ ಎಲ್ಲ ಪನ್ಪೆ ಎನ್ನ ಬುಡೇದಿ ಟ್ಯಾಕ್ಸಿಗೆ ಎತ್ತುಕೊರಿಯಲು ಅಗಲು ಕನಕ್ಲ ದರ್ಪೇರು ಸೋಂಡೆಲ ದರ್ಪೇರು ಮರಳ ದರ್ಪೇರು 4 ಗಂಟೆಲಕ್ಕದು ಪ್ರವಾಸಿಗರು ಬತ್ತಂಡ ಅಗಲ ಚಾಮತ್ ಆ ಚಳಿ ಕೊನಪೇರು ಅಗಲ ಬೆನ್ಪಾಟ ನಮ್ಮ ಜನ್ಮೊಳದ್ರ ಸಾಧ್ಯ ಅಂಚೆ ಬೆನ್ಪಿರಲ್ತ ಪೊಣ್ಣು ಬೊಕ್ಕ ಜಾನಕ್ಕೆ ಪಾತ್ರಜಿ ಎಂದು ಮಸ್ತ್ ಪಾತಿರು ಅಂತ ಹೆಂಗೆ ಫೋನ್ ಮಲ್ತು ಪಂಡ್ಯಾರ ಇಂದ್ರಕ್ಕ ಏನು ಬರ್ಪಿನ ಮಾತ್ರ ಏನು ಬರಿಟ್ಟು ಕುಲ್ಲುನು ಏನು ಪಾತಿರುಜರು ಇದು ಪಾತಿರು ಬರ್ಬೇಕಲ್ಲ ಪಂಡೆ ಪಾತಿರು ಲಾಯ್ಕ್ ಪಾತಿರು ಇರಲ್ಲ ಶಕು ತಗೊಳಕ್ಕೆ ದಾರದ ಸುದ್ದಿ ಪಾತಿರು ದಾರ ಏರಾವನು ದಾರ ಮೈಪುನತ್ತು ಏರಾವನೆಗ್ಲ ಮೈಪುನಕ್ಕೆ ದಾದ ವ್ಯತ್ಯಾಸ ಅಂದು ಆರ್ಪನೋಡು ಬಟ್ಟು ಪನ್ನೋಡು ಆಂಡ ಎನ್ನ ಅಧ್ಯಯನ ಪನ್ಪುಂಡಾದ ಪಂಡ ಅಧ್ಯಯನ ಏನು ಪನ್ಪಿನತ್ತು ಎನ್ನ ಅಧ್ಯಯನ ಪನ್ಪುಂಡ ತುಳುವರೆಗೆ ನೆಲ ಮುಟ್ಟುದು ದಾರೆ ನೆಲ ಮುಟ್ಟುದು ದಾರ ಪಂಡ ಭೂಮಿ ಸಾಕ್ಷಿ ದಾರ ಏರನಲ್ಲ ಅದನ್ನ ದೊಕ್ಕದಾದ ಅಲ್ಪ ನೀರು ನೆಲ ಮಾಡ್ತೀನಿ ಭೂಮಿ ಸಾಕ್ಷಿ ಪಂಡ ಏನು ಬೇಕು ತುಯೆ ಓಲ ತಿಕ್ಕು ಜೊತೆ ಎಂಟಂದ್ರೆ ಒಂಜಿ ಮದುವೆ ಎಂಕಲ್ ರೇಷ ಮದ್ಮೇಡು ಸುರತ್ ಕಳ್ಳಿ ಮೂಲೆ ಆಯ್ನ ಮದ್ಬೇಡೆ ಭಟ್ರು ಬತ್ತಿತ್ತಲ್ಲ ದಾರೆ ಮಲ್ಪರೆ ಆ ಭಟ್ರದ ಅದಂತಿರುತ್ತದೆ ಮದುವೆ ಮುಗ್ಗಿನ ಲಾಸ್ಟ್ ಕಲರು ನೆಲ ಮುಡಿದ ಮಲ್ಪಯ್ಯ ಫೋಟೋ ದೆಪ್ಪರೆ ಜಿಂಕ್ ತೆಪ್ಪಣ ಏನಾಗಿ ಸಿದ್ಧತೆ ಮಲ್ದಿಜಿ ಬೊಕ್ಕ ವೀಡಿಯೋ ಹಿಡ್ದು ಗೆತ್ತು ಆ ಬಂಟರ ಅಧ್ಯಯನ ಪುಸ್ತಕಗಳು ಪಾಡ್ದೆ ಓ ನೆಲ ಮುಡಿದಾರೆ ಮಲ್ಪವ್ರೆ ಅವು ಅಬ್ರಾಹ್ಮಣ ಜನಿವಾರ ದಾಂತಿನಗಲ್ಲ ಕ್ರಮ ಇತ್ತೆ ನೂಲು ಪಾಡಿನಗಲು ಪ್ರಾಣಿರತ್ತು ಬಾಕಿದಗಲ ಪಾಡುವೆ ನೂಲು ಪಾಡಂದಿನಗಲೇ ನಮ್ಮ ಈ ಅಪ್ಪೆ ಬೇರೆದ ಸಂಸ್ಕೃತಿ ಇಜ್ಜಿ ಐಟ್ ಹತ್ರ ಅದು ಅವ್ರು ಕಟ್ಟಿಲು ಮಲ್ಪವರಿಗೆ ಭಾರಿ ಖುಷಿ. ಶಕುಂತಳಕ್ಕ നമ്മുടെ കന്യാദാന ഇജ്ജി ದಾರೆ ಏರಲೆ ದೇರೆ ಮೈಪುಲೆ ಸಪ್ತಪದಿ ದೊಂಕುಲೆ ಸಪ್ತಪದಿ ದೊಂಕಂದೆ ಕುಲ್ಲೆ ಕನ್ಯಾದಾನ ಅಂತೂ ಇತ್ತೋರ್ತು ಶುರು ಆತು. ಕನ್ಯಾದಾನ ಅಂದು ಎಂಚಿನಂದೇ ನಮ್ಮ ಜನಕ್ಕೆ ಗೊತ್ತು. ಅದು ಪಂಡರತೆ ಮಂಜಳ್ಳು ಮೀಪ ಬೇರೆ ಪುನಃ ಮೀಪ ಲೆಕ್ಕಂದು ದಪ್ಪಂಡ ಕೊಂಚ ಅತ್ತಲುಂಡಾರು ಪನ್ನಿಕ್ ಅಕಲ್ನ ಉಡುಪು ಪುರ ಮೇಯ್ಕು ಪತ್ತನಾಗ ಪುನಃ ಲೆಕ್ಕ ಹೋಯ್ತು ಯಾಕೆ ಅರ್ಥಲ ಉಂಡು ಅರ್ಥ ಮಂತ್ಲೆ ಬೊಕ್ಕೊಂಜಿ ಸಂಸ್ಕೃತಿನ ನಾವು ಫಾಲೋ ಮಲ್ಪನಾಗ ಎಡ್ಡೆಂದು ನಮ್ಮ ಜೋಕುಲು ಪಂಡಿನ ಒತ್ತಾಯ ಕೊನ್ನಾಗ ಐತ ಸಾಧಕ ಬಾಧಕನ್ನ ನಮ್ಮ ಎನ್ನುಡು ಅವು ಏನ ತೂತೆ ಪನ್ಲೆಕ್ಕ ಅವು ಬಹುಶಃ ಕುಂದಾಪುರಡು ಒಂಜಿ ದಾದನ ಒಂಜಿ ನೀರು ಮೀಸಿದು ಬುಕ್ಕುಡು ಬರುತ್ತೆ ಐತೆ ಪ್ರಭಾವ ಅದು ಕೊಡು ಅವೇ ಬಕ್ಕ ಮಲ್ಲೈನ ತಪ್ಪೊಡು ಅಂಚ ಸಪ್ತಪದಿ ತುಳಿ ಹೆಸರು ಕೆಲವರು ಕನ್ಯಾದಾನ ಇಜ್ಜಿ ಎನಿಕಲ ಇಜ್ಜಿ ಬೊಕ್ಕೊಂಜಿ ನೆಟೊಂಜಿ ಎಡ್ಮನೆ ಪರಿಚಯದ ಸುದ್ದಿ ಬರ್ತನು ಈರ್ಪಂಡಿನತೆ
ಎಡಮನೆ ಪರಿಚಯದ ಬಹುಶಃ ಕನಸುಂದಿಯನ್ನು ಎನ್ನುವೆ ಆಂಡ ಕರ್ನಾಟಕದ ಅಧಿಕೃತ ಭಾಷೆ ಅದು ತುಳು ಸುರುವರಡು ಎಂಕ ಪನ್ಪೇರು ತಪ್ಪಲೆ ಚಟ್ಟಳೆ ಮಾತನ್ನ ಬೆಂಬಲ ಅವು ಕರ್ನಾಟಕ ಅವು ಕಾದರಗ್ಲ ಮಲ್ಪರೆ ಹಾಪಡು ನಮ್ಮ ಇತ್ತು ಸಿದ್ದರಾಮಯ್ಯಗ್ಲ ಮಲ್ಪರೆ ಹಾಪಡು ಆಂಡ ಅಧಿಕೃತ ಒಂದು 8ನೇ ಪರಿಚಯದದು ನಮ್ಮ ರಾಜ್ಯದಾಗಲೇ ಮಲ್ಪರೆ ಹಾಪಡು ಒತ್ತಡ ಪಾಡಲೆತ್ತ ಅಂದೆ ಅಗಲಿಗೆ ಆಪುಜಿ ಅವೇನೇನು ಪಕ್ಕದ ಫಸ್ಟ್ ಉಂದಾಡು ತುಳು ದೇಶ ತುಳು ರಾಜ್ಯ ಆದಿತ್ತಿನ ಈ ನೆಲದ ಭಾಷೆಗೆ ಒಂಜಿ ಅಧಿಕೃತ ಸ್ಥಾನಮಾನ ಇಜ್ಜಿಂದ ತುಳುವರೆಗೆ ನಾಚಿಗೆ ಯಾನು ಕನ್ನಡ ಬರಹಗಾರ್ತಿಯಾದ ಕನ್ನಡ ಚಳುವಳಿ ಚಿದಾನಂದಮೂರ್ತಿದ ಒಟ್ಟಿಗೆ ಭಾಗವಹಿಸಿದನಾದ ಅದು ಪನ್ಪೆ ತುಳು ಭಾಷೆಗೆ ಅಧಿಕೃತ ಸ್ಥಾನಮಾನ ಬೋಡು ಚಿದಾನಂದಮೂರ್ತಿಲ ಇದೆಲ್ಲ ಎಗೇನ್ಸ್ಟ್ ಇತ್ತಿಜರು ಆರ್ನ ಲೆಕ್ಕೊಡು ಅಗಲಗಲ ಕೊರ್ಪಿನ ಹಕ್ಕನ್ನು ಕೊರುಜಿಂದಾಣ ಚಳುವಳಿ ಶುರುವಾಪಡು ಇನ್ನು ರಾಜ್ಯ ಬೇತೆ ಮಲ್ಪಲೆ ಪನ್ಪೇರು ಅಗಲಗಲೆ ಓವು ಹಕ್ಕುಂಡ ಅವನ ಅಗಲಗೆ ನಮ್ಮ ಕೊರಡು ಬಂತು ವಾಸುದೇವ ಬೆಳ್ಳೆ ಪಂಡ್ಯರು ಮಾತ್ರನ ಒಳಗೊಳಿಸಿನ ಅಪ್ಪೆ ಜಕ್ಕೀಲು ಬಂತು ಅದೇ ಪತ್ತಪ್ಪೆ ಜೋಕ್ಲನ್ನು ಒಂಜಪ್ಪು ಲೆಕ್ಕ ಮಾನಾದು ಮಿರಪೇರು ಪರ್ಪಾದು ಮಾನವನ ಅಪ್ಪೆ ತುಳು ಅಪ್ಪೆ ಇನಿ ಬರಿತ ಸುದ್ದಿಲ ಬತ್ತನು ನೂಲು ಪಾಡಂದಿನಗಳ್ಡ ಸರಿ ಸಮಾನ ಮಾತಾಡಲ ಒಂಜೆ ಬರಿ ಉಂಡು ಎಂಗ್ಲು ಸಾಲಿನ ಬರಿ ತಗಲು ಕೃಷ್ಣದೇವರಾಯನ ಅಂಶ ಅಂದ ಪೂಜಾರ್ಲ ಪನ್ಪೇರು ಒಕ್ಕೆಲಗುಲ ಪನ್ಪೇರು ಸಾಲಿನ ಬರಿತ ಕೊರಗೆರ್ಲಂದಿ ಹೊರಗೆಲ್ಲ ಸಾಲೆಲ್ಲ ಬರೀ ಉಂಡು ಅಗಲೆಲ್ಲ ಪನ್ನೆ ಆಧಾರದಂತೆ ಶಾಸನಾಧಾರದಂತೆ ಓವುಲ ಪನ್ರೆ ಬಲ್ಲಿ ಯಾನು ಓಯ್ಟು ಬೋದಿತ್ತೆ ಅವಳು ಭಾಷಣ ಪಂಡೇರು ಕೃಷ್ಣದೇವರಾಯ ನಮ್ಮ ಐತೆ ಎಂಗ್ಳು ಬರೀತಾನು ಯಾನು ಮಣ್ಣೆ ಹೆಂಗೊತ್ತುಜಿ ಬಣ್ಣ ಎಂಕು ಅಲ್ಪಲ ಆಧಾರ ತೆಗೆದುಜಿ ಆಯನೆ ಪನ್ಪೆ ಎನ್ನಪ್ಪೆ ತೆಲುಗೇದಿ ಪಂತ ఆయన ಸಾಳೆ ವಂಶ ಬರಡು ದುಂಬೆ ವಿಜಯನಗರದ ಆಳ್ವಿಕೆ ಮಲ್ತನು ಶಿನಪೇಟೆಯನ್ನ ಪುಸ್ತಕಗಳು ಕೆಲವೊಂಜಿ ಸುಳಿವು ತಿಕ್ಕುಡು ಅವನ ಆಳವಾದ ಅಧ್ಯಯನ ಏರು ಮಲ್ದಿರ್ಪನ್ನ ಯಾನಂತ ಮಲ್ದಿಸು ಇತಿಹಾಸಕಾರರ ಈ ಕಾತೊಂಜಿ ಒತ್ತು ಕೊರ್ಪುಜರು ಅಯ್ಯಟ ಹತ್ರ ಏರೇ ಮಲ್ಪರಂಡು ಸಾಧ್ಯ ಅಣ್ಬಕ ನಂಗೆ ಅಪ್ಪೆ ಬೇರು ಅಪ್ಪೆ ಕಟ್ಟಂದಾಂಡ ನರಸನಾಯ್ಕೆ ಅಮ್ಮೆ ಆತೆಂದಾಂಡ ಅವನು ಆಯ ತುಳುವೆಂಚಾಪಿನ ನಂಗೆ ಅಪ್ಪೆ ಬೇರು ಅಪ್ಪೆ ಕಟ್ಟಂದಾಂಡ ನರಸನಾಯಕ ಕೃಷ್ಣದೇವರನ ಅಮ್ಮೆ ನರಸನಾಯ್ಕೆ ಅಂದಾಂಡ ಆಯ್ ತುಳುವೆಂಚಾಪಿನಿ ಆಂಡ ನಮ್ಮ ಕೃಷ್ಣದೇವರಾಯ ವಿಜಯನಗರದ ಅರಸೆ ಒಂತೊಂತೆ ಶಿನಪೆಗ್ಡೆನ ಪುಸ್ತಕಗಳು ಬರ್ಪುಣ ಆ ವಿಷಯಡು ಅವನ ಹೆಚ್ಚ ಗರ್ಪರೆ ಆಪುಜಿ ಗರ್ಪರೆ ನಮ್ಮ ಇತಿಹಾಸಕಾರರ್ಲತ್ತು ಅದಕ್ಕೆ ಐತಿಹಾಸಿಕ ಸಂಶೋಧನೆ ಅವಡು ಅದಕ್ಕೆ ನಮ್ಮ ಐತಿಹಾಸಿಕ ಜ್ಞಾನ ಮಟ್ಟಲ್ಲ ಹೆಚ್ಚಾವಡು ಐಟ್ ಹತ್ರ ಆ ವಿಷಯ ಅಡಿಗೆ ಬಿಡ್ತೆ ಆ ವಿಷಯಡಿಯನ್ನು ಬುಕ್ಕುಡ್ಲ ಕಂದುಜಿ ಪ್ರಸ್ತಾಪಲ ಮಲ್ದುಜಾನು ಬಂಟೇರ್ನ ಮೂಲನು ಆರಸರೆಗ್ಲ ಪೊಂದುಜಾನು ಬೊಕ್ಕ ಹೆಂಗಿತ್ತೆ ಅರೆನ ಬುಡಂದೆ ಕುಲ್ಲೋಡು ಪಂಡೆ ಅರ್ಡ ಎನ್ನ ನಾಲೆಜ್ ಎನ್ನ ಅರಿವು ಹೆಚ್ಚಾವಡುತ್ತೆ ನಿಗಲೆಗ್ಲ ಅರಿವು ಬರೋಡು ಐನು ಥರ ಪಂಡಿರಾರು ಎಂಕ್ಲಡು ಅಪ್ಪೆ ಕಟ್ಟದಗಳ ಅಪ್ಪೆ ಬೆರೆದಗಳ ಒಂಜು ಪೊಣ್ಣುಲೆಗೆ 4 ಪೊಣ್ಣು ಮಸ್ತ್ ಕುಟುಂಬ ಕವರ್ ಅದು ಪೋತನು ಎಂಗಲಿಗೆ ಸೂತಕ ಆಚರಣೆ ಮಲ್ತು ವಿಶೇಷವಾದ ಎಂಕ್ ಆಚರಣೆ ಮಲ್ತು ಸಾಕು ಪುಗ ಎಂಚೋಗೈತನ್ಗ ಮುಡೆ ಪಾಲ್ ಪಡ್ಡೆ ಪಾಲ್ ಆ ಪಾಲ್ ಈ ಪಾಲ್ ಎಲ್ಲಡೆ ಪಾಕ ಪಾಲುಲ್ಲ ತಲೆಮಾರಿ ಎಪ್ಪುಗ ಎನ್ನ ತಲೆಮಾರು ಮಾತಾಡ ಹೆಂಗಾವು
ಸೈತಡ ಯಾನ ಸೂತಕ ಬಲ್ಪಡತೆ ಅವು ಐನು ಪೋಂದೆ ಉಂಟು ಯಾನ್ ಸೈನಟ ಪೋಂದೆ ಪುಣು ಮೈಕಡ್ ಪಾತಿರೋಡು ಮೈಕಡ್ ಪಾತಿರ್ಲಿ ಅಂಡರ್ ಸರಿಯವು ಬೊಕ್ಕೊಂದು ವಿಷಯ ಭೂತಾಳ ಪಾಂಡ್ಯನ ಸುದ್ದಿ ಆಯ ಮಲ್ದಿನ ಹಳೆಯ ಕಟ್ಟರು ಹತ್ತು ಹಳೆಯ ಕಟ್ಟು ಈ ಭೂಮಿದ ಸತ್ತೊಡೆ ಬೈದು ಭೂತಾಳೆ ಪಾಂಡ್ಯ ಮಲ್ದಿನ ಬೇತ ಕೊಡಿಡು ಪರಂಚಿ ಬೇತ ಕೊಡಿಡ್ಲ ಉಂಟು ಬೊಕ್ಕ ಬಾರ್ಕೂರದ ಭೂತಾಳೆ ಪಾಂಡ್ಯ ಅಂಡಾಲ ಕುಡೊಂಜಿ ಬಾರ್ಕೂರು ಹಿರಿಯಣ್ಣ ಶೆಟ್ರುಳ್ಳೇರು ಆರ್ನಲ ಪದ್ರಾಡ ಜೋಕುಲು ತೋಜುನರಿ ಒಂಜಿ ಬಾಲಿನ ಕೇನ್ವಿ ಬಲಿ ಕೊರ್ಕ ಮಲ್ಲ ಪಡಾವು ಮಲ್ದೆ ನೀರು ಜಪ್ಪನಾಗ ಭೂತ ಅಡ್ಡ ಬರೋದುಂಡು ಬಲಿಕೇನಂದುಂಡು ನರ ಬಲಿಕೇನಂದುಂಡು ಏನೇನು ಕೊರ್ಕ ಅರಚೆಂದು ತೊಜುಪಾದ ಅರ ಮಗನೇ ಕೊರುವನ ಅಲ್ಲ ಬುಡಿದಿಲ್ಲ ಕಂಪೋಪೋಲ್ಲ ಅಪ್ಪೆಲ್ಲ ದಪ್ಪಣ ಅಪ್ಪೆ ಕಟ್ಟಪ್ಪನೇ ಇತ್ತು ನಿಜಲ್ಲ ಅಪ್ಪೆಲ್ಲ ಪ್ರಾಣಿಗಳ ಅಪ್ಪೆಲ್ಲ ಬಲಿತಂದ ಬರೋಚು ಬಂಪಿರಗಳು ಜನವರದಾಗಲಿನ ಅಪ್ಪೆಲ್ಲ ಬತ್ತಂದಂಡ ಇಲ್ಲ ಪೊಕ್ಕರೆ ಹೊಡು ಬುಜ್ಜಿರಗಳು ಬರ್ಪುಣ ಕಣನಪ್ಪೆ ಬತ್ತ ಬಿಡು ಕಣನ ಬುಡ್ದು ಬೋರೇಚು ಅವ್ರು ಆರ್ತೋಳು ಬಣ್ಣ ಅಪ್ಪಗ ಇತ್ತು ನಂದು ಅಪ್ಪಗನೆ ಬಕ್ಕಂಜಿ ಮೂಲು ಬರ್ಪುಡು ನಮ್ಮ ಸಂಗಮಾರು ಬರೀತಿರು ಇಂಕಲ್ಲ ಅಂಡ ಕಂಡೇವರು ಬಲ್ಲಲ ಅವಲಕ್ಕಿ ಬರ್ಪುಣು ಅಲ್ಪಲ ಸೇಮ ಅಂಜೋಕುಲು ಅಲ್ಪಲ ಬಲಿಕೇನು ಪಡವಳು ಅವು ಲಾಯ್ಕು ಕತೆ ಮತ್ತು ಉದ್ದೊಂಡು ಮತ್ತೆ ಪೊರ್ಲುಂಡು ಅವು ಅರೆ ಪಾಡ್ದನ ಬಂದ್ಬಿಟ್ಟು ಲಾಯ್ಕು ಅವು ಎಂಕಲು ಬಾಯಿಡ್ ಬಂದ್ಬಿಡತ್ತೆ ಐಟ್ಲ ಹಾಲು ತಂಗಡಿ ಮಗನ ಕಂತು ಕೋರ್ಪೋಲು ಅಪ್ಪಣ ನಮ್ಮ ವಾಕತೆನ್ ನಂಬುಗ ಸಿರಿ ಪಾಡ್ದಲ್ಲ ಅಂಚನೆ ಒಂಜೆತ್ತು ಬೇತೆ ಪಾಡ್ದಂಡು ಇಂಚಪ್ಪ ಒಂಜು ಪಾಡ್ದ ತಿಕ್ಕಣ ಎಂಕ್ಲಿಗೆ ಇಂಚಪ್ಪ ಪುಸ್ತಕ ರೂಪಣ್ಣನ ಬರಡು ಸಿರಿನಿ ಹಾಲು ಗೇರು ಸೊಪ್ಪೆಡ್ದು ಬರ್ತೀನಿ ಬಾಲಿನ ತೊಟ್ಲ ಬಾಲಿನ ತುಂಬೊಂದು ಗೇರು ಸೊಪ್ಪೆಡ್ದು ಬತ್ತದು ಅವು ತಾದಿನ ಎಂಕ್ಲಿ ಮಲ್ದ ಸೀದಾ ಬತ್ತದು ಬಡ್ಕಳ ಬರ್ಪೋಲು ಇಂಚು ಮೂಲು ಬತ್ತದು ಬೊಕ್ಕದ ಸೇಮ್ ಕತೆ ಒಡೆಮುಟ್ಟ ಬೋಲದ ಕಾಡು ಮುಟ್ಟ ಬೋಲದ ಕಾಡಿಡನ್ನತೆ ಹಾಲು ಬಾಲಿನ ಪತಂದು ಪೋಪಲು ಆಗಲ್ಲ ಬೋಳ ಬಾರಿ ಶತ್ರು ನಡಿ ಪಲಯನಗಲು ಅಡೆಗೆ ಪಾತೆ ಉಂತುದುಂಡು ದಾಪಣ್ಣ ನಮ್ಮ ಕಟ್ಟುನ ಕತ್ತೆ ಏರ ಕಟ್ಟದಿನ ಕಟ್ಟಡ ಏರ ನಾಡ್ದೀತಿನ ಅವು ನಾವು ಬ್ರಾಹ್ಮಣ ಭಾಷೆ ತುಳು ತುಪ್ಪನ ಒಂಜಿ ಪಾಡ್ದನ ದಾಪಣ್ಣ ಅದಾಗ ಅಂತ ಅಕ್ಷರ ಕಲ್ತಿನಗಲು ಬ್ರಾಹ್ಮಣರು ಮಾತ್ರ ಐತೆ ಎಂಕ್ಲೆ ಲೇಟ್ ಬರ್ತಿರತ್ತೆ ಅಕ್ಷರ ಜ್ಞಾನ ಅಲ್ಪಕ್ಕೆ ಎಂಕ್ಲು ಹುಷಾರಾಯ್ತು ಬ್ರಾಹ್ಮಣರು ನೆರ್ರ ಬತ್ತಿ ನಿಮ್ಗೆ ಹೊಲ್ತು ಬಕ್ತ ಆಯ್ತು ಬೇರ್ಲತ್ತು ನಾನು ಎನ್ನ ವಿಷಯ ಪೋತಾರೆ ಪಾತ್ರನ ಪೊರ್ತುಂಡ ಅಜ್ಜನೆ ಗೊತ್ತುಜಿ ಓ ಐಕತ್ರ ಏನು ಬರೆಯೊಂದು ಬರ್ತೀನಿ ನಾನು ಅಂಚನೆ ದೀದು ಬಯ್ಯಾಗ ಅವಕಾಶ ಕೊರಿಯರಡ ಬಯ್ಯಾಗ ಪಾತ್ರೆಗಳ ಸೋಲ್ಮೆ ಥ್ಯಾಂಕ್ ಯು ಧನ್ಯವಾದಗಳು ಸೊಲ್ಮೆಲು ಉದಿಪನದ ಲೇಸದ ಕೇರಿದಂಚ ಬರಂದಲ್ಲಿ ಒಂಜಿ ಮಲ್ಲ ಲೇಸದ ಅಟ್ಟನೆ ಮಲ್ಪನ ಚಿತ್ತನ ಪೊರ್ತುಡು ಸಾಕಾರ ಕೊಡ್ತಿನ ಮಾತೆರೆಲ್ಲ ಅಂಚನೆ ಮಾತ ಬಿನ್ನೆರೆಲ್ಲ ಉಡಲಗಂತದ ಸೊಲ್ಮೆದ ಒಟ್ಟುಗು ಸೊಲ್ಮೆ ಗಣೇಶ್ ಸೊಲ್ಮೇಲು ಮಾತೆರೆಗ್ಲ ಲೇಸ್ತ ಪೊಲ ಬೂದಿಪಿನ ಸರ್ವೆ ಅಧ್ಯಕ್ಷನ ಡಾಕ್ಟರ್ ಇಂದಿರಾ ಹೆಗ್ಡೆರೆಗ್ ಉಡಲದಿಂಜಿನ ಸೊಲ್ಮೇನು ಸಂದಾವನಲ್ಲ ಉದಿಪನಗ್ ಬೈದಿನ ಶ್ರೀ ಮಾತಾನಂದಮಯಿ ಅರೆಗ್ಲ ಉಡಲಜಿಂದಿನ ಸೊಲ್ಮೇನು ಸಂದಾವನಲ್ಲ ಅಂಚನೆ ಎಡ್ಡೆ ಪಾತೆರ ಪನ್ಯ ಶ್ರೀ ಶ್ರೀ ಹರಿನೇರೆಗ್ಲ ಸೊಲ್ಮೇನು ಸಂದಾವೆ ಅಂಚನೆ ನಮ್ಮ ಮಾನದ ಪಾತೆರ ಪನ್ನ ಎಂಕಲ ಮೋಕೆದ ಭಾನುಮತಿ ಶೆಟ್ಟಿ ಕಕ್ವಗೊತ್ತು ಅರೆಗ್ಲ ಉಡಲದಿಂದಿನ ಸೊಲ್ಮೇನು ಸಂದಾವೆ ಅಂಚನೆ ದಿಕ್ಸೂಚಿ ಭಾಷಣ ಪನ್ಯ ಪ್ರೊಫೆಸರ್ ಪುರುಷೋತ್ತಮ್ ಬಲ್ಲಾಯ ಅರೆಗ್ಲ ಉಡಲದಿಂದಿನ ಸೊಲ್ಮೇನು ಸಂದಾವ ಅಂಚನೆ ಇನ್ನಿತ
ಮಲ್ಲ ಬಿನ್ನೆರಾದು ಬೈದ್ನ ಶ್ರೀ ಉಮಾನಾಥ್ ಕೋಟ್ಯಾನ್, ಶ್ರೀಮತಿ ಜಾನಕಿ ಬ್ರಹ್ಮ ಅವರ, ಶ್ರೀಮತಿ ಶಕುಂತಲಾ ಶೆಟ್ಟಿ, ಡಾಕ್ಟರ್ ವಾಸುದೇವ ಬೆಳ್ಳ ಅರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆನ ಸಂದಾವೆ ಅಂಚೆನಿ ಬತ್ತಿನ ಮಾತ ಬಿನ್ನೆರೆಗ್ಲ ಸೊಲ್ಮೆನ ಸಂದಾವೊಂದುಲ್ಲೆ ಅಂಚ ಮಾತೆರೆಗ್ಲ ಸೊಲ್ಮೆನ ಸಂದಾದ ಎನ್ನ ರಡ್ಡು ಪಾತೆರನು ಮುಗಿಪಾವೆ ಸೊಲ್ಮೆನ್. ಓದಿಪನದ ಲೇಸನು ಮುಗಿತೋದಲ್ಲ ಪಾತೆರ ಉಂಡು ಪ್ರಪಂಚೋಡು ಹಾಳು ಜೋಕುಲಾಂಡಲ ಪುಟ್ಟರಿಗೆ ಹಾಳು ಅಪ್ಪೆ ಪುಟ್ಟರೆ ಸಾಧ್ಯನೇ ಇಜಿಗೆ ಅಂಚಿತಿನ ಅಪ್ಪೆನ ಬಗೆಟ್ ಅಪ್ಪೆ ಕಟ್ಟದ ತುಳು ಬದುಕದ ಬಗೆಟ್ ಪಾತೆರ ಕತೆ ಅವೊಂದುಂಡು ನನಲಾತ್ ಪುಗಾರ್ತದ ವಿದ್ವಾಂಸರು ಹಿಡಿದು ತುಲಿಪುಕೂಟ ನಡಪರಂಡು ಸುರುತ್ತ ತುಲಿಪುಕೂಟ ಅಪ್ಪೆ ಕಟ್ಟು ತುಳುವ ಸಂಸ್ಕೃತಿದ ಬೇರೆ ಅದೇ ನಡಪಾದು ಕೊರವಲ್ಲರೆ ಡಾಕ್ಟರ್ ಸಾಯಿಗೀತಾ ಹೆಗ್ಡೆರ್ ಗುರುಕಾರ್ದಿ ಡಾಕ್ಟರ್ KR ಶೆಟ್ಟಿ ತುಳು ಅಧ್ಯಯನ ಕೇಂದ್ರ ನಿಟ್ಟೆ ವಿಶ್ವವಿದ್ಯಾನಿಲಯ ಬಗ್ಗೆ ಒಂಜಿ ಸಂಗತಿ ತುಳು ಭಾಷೆಡೆ ಬಂಧನ ಕೊಡ್ತೀನಿ ಅಂಚಿತ್ತಿನ ಸುರುತ್ತ ಅಧ್ಯಯನ ಆ ಒಂಜಿ ಸೊಲ್ಮೆನ್ ಸಂದವುದು ತುಲಿಪುಡು ಪಾಲ್ಗೊಳ್ಳರು ಶ್ರೀಮತಿ ಅಮೃತ ಅಜಯ್ ಶೆಟ್ಟಿ ಪ್ರಾಂಶುಪಾಲ ಕಾರ್ಯಾಧ್ಯಕ್ಷರು ಬಂಟ್ಸ್ ಸಂಘ ಕುರ್ಲಾ ಬಾಂಡು, ಡಾಕ್ಟರ್ ಜ್ಯೋತಿ ಚೇಳಾರ್ ಮಾಜಿ ಗುರುಕಾರ್ದಿ ಕರಾವಳಿ ಲೇಖಕಿಯರ ಬೊಕ್ಕ ವಾಚಕಿಯರ ಸಂಘ, ವಾಗ್ಮಿ ಶ್ರೀ ಅರವಿಂದ ಬೆಲ್ಚಡ್ರ್ ಪ್ರಧಾನ ಸಂಚಾಲಕರು ತುಳುವ ಮಹಾಸಭೆ. ಮೊದಲು ತಯಾರಾದ ಪಡು ನನ್ನ ಕೆಲವು ಸೆನಟು ಈ ಸುರುತ್ತ ಗೋಷ್ಠಿ ಶುರು ಅವರಂಡು. ಇತ್ತೆ ತುಲಿಪು ಒಂಜಿ ಅಪ್ಪೆಕಟ್ಟು ತುಳುವ ಸಂಸ್ಕೃತಿ ಬೇರು ವಿಷಯದ ಬಗ್ಗೆ ನಿರ್ದೇಪನ ಆರು ಡಾಕ್ಟರ್ KR ಶೆಟ್ಟಿ ತುಳು ಅಧ್ಯಯನ ಕೇಂದ್ರ ನಿಟ್ಟೆ ವಿಶ್ವವಿದ್ಯಾನಿಲಯ ನೆತ್ತ ಗುರುಕರ್ತಿ ಐನಂಚಿನ ಡಾಕ್ಟರ್ ಸಾಯಿಗೀತಾ ಹೆಗಡೆ ಮೇರನ ಆರ್ತಿ ಪಿರ್ತಿಡು ಮೌಕೆಡು ಈ ಲೇಸಿಗೆ ಎತ್ಕೊಂದುಲ್ಲೆ ಅಂಚನೆ ತುಲಿಪುನಕ್ಲು KBES ಕಾಲೇಜ್ ಬೊಂಬೈ ವಲಯ ಕಾರ್ಯಾಧ್ಯಕ್ಷರು ಬಂಡ್ ಸಂಘ ಕುರ್ಲಾ ಬಾಂಡಪ್ಪು ನೆತ್ತ ಪ್ರಾಂಶುಪಾಲರ ಐನಂಚಿನ ಶ್ರೀಮತಿ ಅಮೃತ ಅಜಯ್ ಶೆಟ್ಟಿ ಮೇರೆಲ್ನ ಯಾನು ಉಡಲ್ ದಿಂಜಿಡು ಎದ್ಕೊಂದಲ್ಲೇ ಅಂಚನೆ ನನರಿ ಬಿನ್ನೆರಾದು ಕರಾವಳಿ ಲೇಖಕಿಯರು ಬೊಕ್ಕ ವಾಚಕಿಯರ ಸಂಘದ ಮಾಜಿ ಗುರುಕರ್ತಿ ಐನಂಚಿನ ಡಾಕ್ಟರ್ ಜ್ಯೋತಿ ಚೇಲರ್ ಮೇರ್ನ ಅರ್ತಿ ಪಿರ್ತಿಡು ಮೌಕೆಡು ಎದ್ಕೊಂದುಲ್ಲೆ ಅಂಚನೆ
ಡಾಕ್ಟರ್ ಪ್ರಾಧ್ಯಾಪಕರು ಬೊಕ್ಕ ಜಾನಪದ ಸಂಶೋಧಕರ ಐನಂಚಿನ ಡಾಕ್ಟರ್ ರತಿ ಕೋಡಿಕಲ್ ಮೇರ್ಲ ಉಡಲ್ದಿಂಜಿ ಯಾನ್ ಎದ್ಕೊಂದಲೆ ಅಂಚನೆ ನನ್ನರಿ ಶ್ರೀ ಖ್ಯಾತ ಲೇಖಕರ ಐನಂಚಿನ ವಾಗ್ಮಿ ಐನಂಚಿನ ಶ್ರೀಕಾಂತ್ ಶೆಟ್ಟಿ ಮೇರೆಲ್ಲ ಉಡಲ್ದಿಂಜಿ ಎದ್ಕೊಂದಲ್ಲ ಅಂಚನೆ ಪ್ರಧಾನ ಸಂಚಾಲಕರು ತುಳುವ ಮಹಾಸಭೆ ಇಂಟರ್ನ್ಯಾಷನಲ್ ಮಂಗಳೂರದ ಪ್ರಧಾನ ಸಂಚಾಲಕರ ಐನಂಚಿನ ಶ್ರೀ ಅರವಿಂದ ಬೆಲ್ಚಾಳರು ಮೇರೆಲ್ಲ ಉಡಲ್ದಿಂಜಿಡು ಯಾನ್ ಎದ್ಕೊಂದಲೆ ನನ್ನ ದುಂಬುಗು ಅಪ್ಪೆಕಟ್ಟು ತುಳುವ ಸಂಸ್ಕೃತಿ ಬೇರೆ ಬಗ್ಗೆ ಪಾತಿರೊಂದುಲ್ಲೆ. ಬಪ್ಪನಾಡದ ಈ ತಲಟು ನೆಲೆ ಊರ್ದು ಮಾತೆರೆಲ್ಲ ಕಾಪೊಂದುಪ್ಪುನಂಚಿನ ಅಪ್ಪೆ ಉಲ್ಲಾಲ್ದಿಗೆ ನಮ್ಮ ಹಿರಿಯರು ನಂಬುದು ಬಂಚಿನ ದೈವ ದೇವರಿಗೆ ಮಾತೆರೆಗ್ಲ 10 ಬಿರೆಲು 2 ಕೈ ಸೇರಾದು ವಂದನೆ ಮಲ್ತೊಂದು ಮೂಲಿತ್ತಿನ ಮಾತೆ ಹಿರಿಯರೆಗ್ಲ ತರೆಬಗ್ಗ ಒಂದು ಕಿರಿಯರನ್ನು ಅಂದು ಮಲ್ತೊಂದು ಎಂಕಲ್ನ ಇತ್ತೆದ ತುಲಿಪುನು ಸುರು ಮಲ್ಪುವ ತನ್ಕುಲೆಗೆ ತೆರೆದುಂಡು ಇತ್ತೇನೆ 1.25 ಗಂಟೆ ತಡ ಅದು ಶುರುವ ಒಂದುಂಡು ಆಂಡ ಗೊತ್ತುಂಡು ಎಂಕ್ಲೆಗೆ ಏಳ್ಯ ಕರಿ ಉಂಡು ಕಾಲ ಕಡೆಸುಂಡು ಅಂಚಾದು ಆಯ್ನಾತ್ ಬೇಗ ಪಾತೆರೊಲೇನು ಮುಡೇದು ಕೊರ್ಪಿನಂಚಿನ ಬೆನ್ನಿ ಬೆನ್ಪ ಒಂಜಿ ನಮ್ಮನೆಡು ಪನ್ಪುಂಡ ಎಂಕುಲು ಪಾತೆರ್ನವು ಎಂಕಲ್ನ ಪಾತೆರೊಲತ್ತು ಎಂಕಲ್ನ ಹಿರಿಯರು ಎಂಕಲ್ನ ಪಿರವು ಉಂತಾದು ಎಂಕ್ಲೇನು ಪಿರವು ಉಂತುದು ಎಂಕ್ಲೇನು ಎದುರು ಉಂತಾದು ನಡಪುಡಾದು ಕೊರ್ಪಿನವು ದಾಯಪಂಡ ಯಾನು ಕಲ್ತದೆ ಮೂಲು ಉಂತುದೆ ಅಂದು ಪಣ್ಣಂದಾಂಡ ಅವು ಮಾತ ಹಿರಿಯರ್ನ ಬಾಯಿಡ್ದು ದೆತೊನ್ನಿನಂಚಿನ ಪಾತೆರೋಲು ಇದಕ್ಕೆ ಕಾರಣ ಆದುಂಡು ಈ ಕಡೆ ಅಪ್ಪೆ ಕಟ್ಟು ಅಪ್ಪೆ ಬೇರು ಮಾತೃಪ್ರಧಾನ ಪಿತೃಪ್ರಧಾನ ಇಂಚಿನ ಶಬ್ದಲು ಅನೇಕ ಬತ್ತ ಮೂಲು ಯಾನು ಮಧುಮಿತಾ ದಾಸ್ ಪನ್ಪಿನೇನು ಒಂಜಿ ಪನ್ನೋಡು ಒಂದು ಬೈದೆ ಮಧುಮಿತಾ ದಾಸ್ ಪನ್ಪೇರು ಮೂಲು ನಮ್ಮವಳು ಮಾತೆರ್ಲ ಪನ್ನಾಗ ಮಾತೃಪ್ರಧಾನ ಕಟ್ಟು ಪನ್ಪಿನ ಉಂಡು ಒಂದು ಪಂದ ಅನೇಕ ಜನ ಪಾತೇರ್ವೇರು ಪಿತೃಪ್ರಧಾನದ ಎಂಚನೆ ಅಂಚನೆ ಮಾತೃಪ್ರಧಾನ ಅಂದ ಇನಿತ ಕಾಲುಡು ಮಾತೃಪ್ರಧಾನ ವ್ಯವಸ್ಥೆಯಿಂದ ಲಿಪುಡಾವನೆಟ್ಟು ಮಾತೃಮೂಲೀಯ ಮಾತೃಸ್ಥಾನೀಯ ಮಾತೃಮೂಲೀಯ ಪಂಡ ಮ್ಯಾಟ್ರಿಲೀನಿಯಲ್ ಮಾತೃಸ್ಥಾನೀಯ ಪಂಡ ಮ್ಯಾಟ್ರಿ ಲೋಕಲ್ ಮಾತೃವಂಶೀಯ ಪಂಡ ಇನ್ಹೆರಿಟೆನ್ಸ್ ಆಫ್ ಪ್ರಾಪರ್ಟಿ ಬೈ ಫಿಮೇಲ್ಸ್ ಪನ್ಪಿ ನಿಲೆಟ್ಟು ತೋಜು ನಡೆದವರ ಇನ್ನಿ ಮಾತೆಕ್ಲ ಒಟ್ಟಿಗೆ ಮಾತೃಪ್ರಧಾನದ ಬದಲಿಗೆ ಮಾತೃಮೂಲೀಯ ಪಂದ ಲೆಪ್ಪೊಲ್ಲಿಂದು ಆರು ಪನ್ಪೇರು ಅವೇನು ಸಾಧಾರವಾದ ಒತ್ತೊಂದು ಇನಿ ದಾದ ಪೂರ ಪಾತೆರೋಲಿ ನಮ್ಮ ಪನ್ಪಿನ ಒಂಜಿ ಎಲ್ಯ ನೋಟ್ ಪನ್ನೊಂದು ಮೂಲ ಪನ್ಪೆ ಒಂಜಿ ಊ ದುಂಬು ಅಪ್ಪೆ ಕಟ್ಟ ಅಥವಾ ಅಮ್ಮೆರೆ ಕಟ್ಟ ಇತ್ತುಂಡ ಆಯ್ತ ಪುದರದಾದವು ನಮ್ಮ ಹೆಣ್ಣು ಗಂಧದ ಬಗ್ಗೆ ನಮ್ಮ ಮನೇಲೇನು ನಮ್ಮ ನಾಡು ನಾವು ಜನಪದ ಸಾಹಿತ್ಯೋಡು ದಾಖಲೆಲೊಂತೆ ಕಮ್ಮಿ ನಂಗೆ ಚರಿತ್ರೆದು ಉಲ್ಲೇಖ ಮಲ್ದಂಡು ಅವೇನು ಇಂದಿರಾ ಹೆಗಡೆ ಅರ್ನ ಬಂಟರು ಸಮಾಜ ಸಾಂಸ್ಕೃತಿಕ ಅಧ್ಯಯನೋಡು ಬಾರಿ ಪೊರ್ಲುಡು ಬರೆತೀರು ಜನಪದ ಸಾಹಿತ್ಯೋಡು ನಮ್ಮ ಹೆಚ್ಚಿನೇನು ಪೆಜ್ಜೊಲ್ಲಿ ಪಂಡದು ಶಿನಪೆಗಡ್ರಲ್ಲ ಕಿಲ್ಲೆರ್ಲ ಪನ್ಪೇರು ಅವೇನು ನಮ್ಮ ಮೂಲದೆ ತೊನೊಂದು ಪಾಡ್ದೊಲ್ಲ ಹತ್ರ ಜನಪದ ಸಾಹಿತ್ಯೋಡು ಎಂಚ ಇತ್ತುನಂದು ಪಂಡು ತೆರೆಯೋನೊಲಿ ಆರಾಧನೆ ನಮ್ಮುಗೆಲೆಡು ಆಚರಣೆಲೆಡು ಎಂಚ ಇತ್ತುನಂದು ತೆರೆಯೋನೊಲಿ ಮೂಲದ ಕುಲು ಪಂಡು ಆದಿತ್ಯನಂಚಿನ
ಕೊರಗ ಸಮುದಾಯದ ಅಪ್ಪೆ ಕಟ್ಟು ಎಂಚ ಉಂಡು ಪಂಡದ್ಲ ಅಧ್ಯಯನ ಮೂಲಕ ತೆರೆದಿನಂಚಿನ ಏನೆನ್ವೆ ಜ್ಯೋತಿ ಚೆಳಾರ್ ಐತ ಬಗ್ಗೆ ಹೆಚ್ಚಿನ ಅಧ್ಯಯನ ಮಲ್ತದೇರು ಪನ್ವೇರು ಐದು ಬೊಕ್ಕ ವೈಜ್ಞಾನಿಕವಾದ ನೆತ್ತ ಬಗ್ಗೆ ಎಂಚೆತ್ತನಂದು ಪಂಡ್ಲ ತೆರಿಯೋಲಿ ಅಪ್ಪೆ ಬೇರೆ ದಕ್ಕಲು ಮುಲ್ತುರ್ದು ಪರ ಊರಿಗೆ ಪೋದು ಪರ ಊರುಡು ಬೆಂದದಿ ಎಂಚ ಬೈದೇರು ಪನ್ಪಿನೇನು ತೆರಿಪಾವೆ ಪಂಡೇರು ಇಲ್ಲ ಅಮೃತ ಶೆಟ್ಟಿ ಇಂಚ ವ್ಯಕ್ತಿರ್ದು ಸಮಷ್ಟಿಗೆ ಕನಪಿನ ಅಂದೇ ಕಡಿಮೆ ವಾಸುದೇವ ಬೆಳ್ಳೆ ಪಂಡೇರು ಆ ಬೆನ್ನಿನಿ ಮೂಲ ಬೆನ್ಕ ಏಕಡು ಉದೀಪನದ ಪೊರ್ತುಗು ಹಿರಿಯಾಕುಲು ಮಸ್ತ್ ಪಂತೇರು ಐಟ್ ಎಂಕಲ್ನ ಒಂದಾತು ಹೆಜ್ಜೆಲ್ಲ ಉಲ್ಲ ಅಂದು ಎನ್ನೊಂದು ಹೆಚ್ಚ ಪೊರ್ತು ದೆಪ್ಪಂದೆ ಎಂಕಲು ಆಜು ಜನ ಉಲ್ಲ ಎನಿತದಿನೊಟ್ಟು ಆಜನೊಟ್ಟು ಎಂಕಲು 10 ಉಲಾಯಿ ರಾಜೇಶ್ ಮಾತೇರ್ನಾಗ ಪಂಡೆ ಒಂಜೇ ಕಾಲು ಗಂಟೆ ತಾರ ಶುರು ಒಂದು ಪೊರ್ತದೆ ಪಾತಿರದ ಲೆಕ್ಕ ಆಯ್ನಾತ್ ಒಂಜಿ ಇರುವ 30 ನಿಮಿಷದಲ್ಲ ಎಂಕುಲು ಮುಗಿಪುವ 4 ಗಂಟೆ ಅಂಚಾದ ಪಂಡ ಉಪನ್ಯಾಸಕ ವೃತ್ತಿದ ಅಂಚಾದ ಬೇಗ ಮುಗೀತು ಕೊರ್ಪ ಪೊರ್ಲು ಅದು ಕೊರ್ಪೇರು ಪಂಪಿನ ಕೇಳು 10 ನಿಮಿಷದ ಉಲಾಯಿ ಪ್ರತಿಯೊರ್ಲ ನಾಂಡ ಐತ ಬಗ್ಗೆ ಚರ್ಚೆಲ್ಲ ಅವಡು ತುಲಿಪ್ ಆವೋಡಾಯಿ ನಾವು ಅವೇನು ನಮ್ಮ ನಡ ನಂಗೆ ಇತ್ತೆ ತೆರನು ಮೂಲ ದಾಖಲೆನ ಬಗ್ಗೆ ಒಂತೆ ಪಾತಿರ್ ಜ್ಯೋತಿ ಸುರುಮಲ್ ಮಾತ ತುಳುವಪ್ಪೆ ಜೋಕ್ಲೆಗೆ ಸೊಲೈತ್ ಸಂದ ಒಂದು ಕೂಡು ಕಟ್ಟದ ಮಂಚೂದ ಚಾವಡಿಡು ಉಪ್ಪುನ ಮಾತರೆಗ್ಲ ಈ ಕೂಟದ ಗುರ್ಕಾರ್ಮೇನು ವಯಸ್ಸೊಂದಿನ ಎನ್ನ ಪೆರ್ಮೆದ ದೋಸ್ತಿ ಸಾಯಿಗೀತಗ್ಲ ಇಡೀ ಸಮ್ಮೇಳನದ ಅಧ್ಯಕ್ಷರು ಆದಪ್ಪುನ ಐತಾರ ಪೊತ್ತಿರ್ತೊಂದೇರು ಡಾಕ್ಟರ್ ಇಂದ್ರ ಹೆಗಡೆ ಅರೆಗ್ಲ ಮುಲುಪ್ಪುನ ಮಾತ ತುಳುವಪ್ಪೆ ಜೋಕ್ಲೆಗೆ ಉಡಲು ತಿಂಜಿದೆ ಸೊಲ್ಮೇಲು ಯಾನು ಇನಿ ಅರು ಮೂಲದಕಲ್ನ ಬಗ್ಗೆ ಪಾತಿರ್ವೆ ಅಂದ್ಪಂಡೇರಿ ಯಾನು ಐನು ಒಂತೆ ಪನ್ಪೆ ದಪಂಡ ಪೂರ ಆ ನೆಲೆಟ್ಟು ಪಾತೆರೆ ಎನ್ನ ಲೇಖನ ಉಂಡು ಐನು ಓದುನಲ್ಲಿ ಯಾನು ಐನು ಪಂಡೆಡ ಅವು ಮಸ್ತ್ ಉದ್ದಾಪುಂಡು ಐಕಾತ್ರ ಉಪ್ಪುನ 10 ನಿಮಿಷಡು ಒಂಜೆರಡು ಗೇಣದ ಪಾತೆರುಲೇನು ಪನ್ನಿಯರೆ ಯಾನು ಇಷ್ಟಪಡ್ಪೆ ಇಕಡೆ ವಾಸುದೇವ ಬೆಳ್ಳೆ ಒಂಜಿ ಎಡ್ಡೆ ಅವನೇನು ದೆತ್ತೇರು ಜಾತಿ ಕಟ್ಟಿಡ್ದು ದುಂಬು ಕುಲ ಕಟ್ಟೆ ಇತ್ತುಂಡು ಅಂತ പക്ഷെ ಐಕ್ ಸಾಕ್ಷಿಯಾದ ಉಪ್ಪುನ ಕುಲು ನಮ್ಮ ಕುಲ ಮೂಲದ ಕೊರಗೇರು ದಾಯಪಂಡ ಜಾತಿ ಕಟ್ಟಿಡ್ದು ದುಂಬು ಕುಲಕಟ್ಟು ಉಪ್ಪುನೆಕ್ ನಮ್ಮ ಮಾನವಶಾಸ್ತ್ರದ ಪ್ರಕಾರ ಮಲ್ಪುನ ಅಧ್ಯಯನಲೇಂತುಂಡ ನಮ್ಮ ಕುಲ ಆಂಚನ ಅಂದು ಆಂಚನಲು ಹೂವು ಅಕುಲು ತೆನಸ್ಸನ್ನು ತಿನ್ಪೆರ ಅವು ಅಕಲ್ನ ಕುಲ ಲಾಂಛನ ಆದಪ್ಪುಂಡು ಮುಖ್ಯವಾದ ಕೊರಗೇರ್ನ ತುಂಡ ಅಕುಲು ಏಮೇನು ತಿನ್ಪೇರು ಏಮೇನು ಬೋಂಟೆ ದೇರ್ವೇರು ಏಮೆ ಎಂಚ ಬಹುಶಃ ಮಲಮಲ್ಲ ಪ್ರಾಣಿಲೇನು ಬೋಂಟೆ ದೇರು ನತ್ತ ಅಕುಲು ಏಮೆ ಮಸ್ತ್ ವರ್ಷ ಬದುಕುಂಡು ಇಡೀ ಜಗತ್ತಡು ಮಸ್ತ್ ದೀರ್ಘವಾದ ಬದುಕುನ ಜೀವ ಪಂಡ ಏಮೆ ಆ ಏಮೆನು ಅಕುಲು ಎಂಚ ಬೊಂಟೆ ದೇರ್ವೇರು ಅಕ್ಲೆಡ ಒಂಜಿ ಸಪೂರದ ಒಂಜಿ ಕೋಲು ಪುಣ ಇಟ್ಟು ಬೆಜಕ್ರೆದ ಇಡೆಟ್ಟು
ಕುಟುದು ಏಮೆ ಓಲುಂಡು ಅಂದು ಅವು ಮರಂಕನೆ ಐತಿನ ಕಂಕನೆ ಪಾಡ್ತು ಐತ ಮೂಲಕ ಐತ ಮಾಸನು ತಿನ್ ಅಂಡ ಅಕ್ಲೆಡು ಉಪ್ಪುನ ಈ ಏಮೆನು ತಿನ್ಪುನ ಏಮೆ ಕುಲ ಲಾಂಛನವಾದ ಉಪ್ಪುನ ಅದು ಮಾತ್ರ ಆತು ಕಾಡು ಉಪ್ಪುನ ಬೂರು ಬೇರು ಬಕ್ಕ ತಪ್ಪುದ ಕೊಡಿ ನಪಣ್ಣ ಅಕ್ಲೆನ ಬರೀತ ಪುದರ್ಲೇನು ತುಂಡ ಅವು ಆ ಬೇರು ಬೂರು ಬಕ್ಕ ತಪ್ಪುದ ಕೊಡಿಯೇ ಅದುಂಡು ಒಂದು ನಮ್ಮ ಮಸ್ತ್ ಆಳವಾದ ಅಧ್ಯಯನ ಮಲ್ತುಂಡ ಐನು ತೆರೆಯುಂಡು ಈ ಅಂಡ ಒಂಜಿ ದುರಂತದಾದ ಪಂಡ ಮಸ್ತ್ ದೀರ್ಘವಾಯಿನ ಆಯುಷ್ಯನು ಪಡೆತಿನ ಕುಲಲಾಂಛನನು ದಿವೊಂದಿನ ಕೊರಗೆರ್ನ ಸಂಖ್ಯೆ ಇನಿ ದಿನೋಡ್ದು ದಿನ ಕಡಿಮೆ ಆತನ ಒಂಜಿ ಕಾಲೊಡು ಇಡೀ ತುಳುನಾಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜಿ 24,000 ಇತ್ತಿನ ಕುಲು ಇನಿ 11,000 ಬತ್ತು ಅಂತುದೇರು ದಾಯಗಿಂಚಾಂಡು ಇಂದು ಒಂಜಿ ನಮ್ಮ ಎದುರುಪುನ ಮಸ್ತ್ ಮಲ್ಲ ಪ್ರಶ್ನೆ ಉಂಟು ನಮ್ಮ ತಿನ್ಪುನ ತೆನಸ್ಸು ಬಕ್ಕ ನಮ್ಮ ಜೀವ ನಮ್ಮ ಸಂತತಿ ನಮ್ಮ ಅಪ್ಪೆಕಟ್ಟು ದೇಪಣಾಕಲ್ಲ ಕೆಲವು ಪುದರ್ಲೇನು ಪುರದ್ ನಿಗುಲ್ ತುಯರಡ ಪುದತಿ ಇಂದು ಪುದರ್ದಿ ಪೆರಕುಲ್ ಇದು ಪೊರ್ಲುದ ಪುದರ್ತುಲೆ ಪುದತಿ ಪುದತ್ತ ಮಾಸ ತಿಂಡದಾದಾಪುಂಡು ಪಶ ಪ್ರಾಣಿನ ಪಕ್ಷಿನ ಪಕ್ಕಿನ ಪ್ರಾಣಿನ ಕಾಡಿನ ಅವು ಒಯ್ನ ಅಕುಲು ಬೇರನ ಬೂರು ದೆಪ್ಪುನಗ ಅಕುಲು ಮುದೇಲಿಡ್ದು ದೆಪ್ಪು ಜೇರು ಇಲ್ಲ ಬೂರು ದೆತ್ತದ ಕುಡುಪು ಮೊಡೆನಗ ಮುದೇಲಿಡ್ದು ದೆಪ್ಪು ಬೂರುದ ಎಗ್ಗೆ ಬಿಡ್ಪೇರು ಬಟ್ಟಿ ಮೊಡೆನಗ ಐತ ಮಾದಿರ್ ಬೂರನ್ನ ದೆಪ್ಪು ಮುದೇಲಿಡ್ದತ್ ಕುಡರ ಪೋನಗ ಕಾಡಿಗೆ ಪೋನಗ ಅಕ್ಲೆಗ ಆ ಬೂರು ತಿಕ್ಕುಡು ಅಂಚ ಅಕುಲು ಕಾಡುತ್ಪತ್ತಿಲೇನು ಕಾಡಡು ಇತ್ತದು ಬದುಕುದಿನ ಕುಲ ಮೂಲದ ಪಶ ಬೆನ್ನಿ ಬರೋಡಾಂಡ ದುಂಬು ಈ ನಾಡು ಇತ್ತಿನ ಜನ ಸಮುದಾಯ ಇನಿಕ್ಲ ನಿಕ್ಲು ಗಮನಿಸ ಎರಡ ಅಕ್ಲೆಡ ಬೆನ್ನಿಜ್ಜಿ ಬೆನ್ನಿದ ಬೇಲೆಲೆರ್ಗು ಅಕ್ಲೇನ ಜನ ಕನಂಬೇರು ಆಂಡ ಭೂಮಿದ ಒಡೆತನ ಇನಿಕ್ಲ ಏತು ಏತು ಬಡಪತ್ತುಡುಲ್ಲೇருந்து ಪಂಡ ಆಕಲ್ನ ಕೊಲನಿಲೆಗೆ ಪೋಂಡ ಆಕಲ್ ಒಟ್ಟಿಗೆ ಇತ್ತುಂಡ ಆಕಲ ಬಂಜಿದ ಬಡವುದ ಆದ ಅಂದ ನಂಗೆ ತೆರಿಗಳು ನಮ್ಮ ಇನಿ ಅಪ್ಪೆ ಬೇರೆ ಆತಿರ್ನಾಗ ಆ ಸಮುದಾಯನು ಸುರುಕು ನಮ್ಮ ತಿಳಿಯುಡಾಯಿನದ ಪಂಡ ನಮ್ಮ ಸಂಸ್ಕೃತಿದ ಅಕ್ಲಿ ರೂಪಾಂತರ ಮಲ್ಪುನ പക്ഷെ ಒಂಜಿ ಕಾಲೋಡು ಬುಡಕ ಸುಮಾರು ಬೂರುಲು ಸೇರ್ದು ನಮ್ಮ ತುಳು ಸಮಾಜ ಆತನ ಎಂಕ್ಲೇಪಲ ಬನ್ಪ ಬುಡಕಟ್ಟು ಸಂಸ್ಕೃತಿಯ ಮೂಲ ಬೇರು ತುಳುನಾಡು ಅಂಚದಾತ್ರ ಸುರುಕು ತುಳುವ ಮಹಾಸಭೆಗೆ ಯಾನ್ ಸೆಲ್ಯೂಟ್ ಪನ್ನೋಡು ದಾಯಪಂಡ ಆ ಮಹಾಸಭೆ ಯಾನ್ ಪುಟ್ಟುಡುಂಡು ಸರತ್ತ ವರ್ಮನುತ್ತ 15 ಪೊಳಲಿದಾರು ಬರೆತಿನ ತುಳುನಾಡಿನ ಇತಿಹಾಸ ಉಂಡತೆ ಅವು ಒಂಜಿ ರೀತಿಡು ನಮ್ಮ ಇಡೀ ತುಳುನಾಡದ ಬದುಕನ ಇಟ್ಟು ಅಳಿಯ ಸಂತಾನ ಕಟ್ಟು ಒಂದು ಬರೆದುಪ್ಪೇರಾರು ಅಂಡ ಒಂಜಿ ಸಂಸ್ಕೃತಿದ ದಾಖಲಾತಿನ ಮಲ್ದಿನ ಒಂಜಿ ಪೆರ್ಮೆ ಅವು ಮಸ್ತ್ ಮಲ್ಲವು പക്ഷേ ಈ ದುಂಬು ಕೊನೊಪ್ಪಿನ ಬೇಲೆನ ಇಂದ್ರಕ್ಕ ಮಲ್ತೇರು ಆದಿತಾನ ಮುಲೆತನ ಆದಿ ಆಲಡೆ ಆದುಪ್ಪು ಇದನ್ನ ಸಿರಿಬಾರಿ ಲೋಕ ತುಳುನಾಡು ಒಂದು ಪನ್ಪುನ ಧೈರ್ಯ ಆದುಪ್ಪು പക്ഷേ ಇನಿಕ್ಲ ಯಕ್ಷಗಾನ ಪೊಂಡ ನಮ್ಮ ಪನ್ಪುನ ಬೇಯ್ತೇನೆ ನಮ್ಮ ತುಳುನಾಡಿಗೆ ಕೊರ್ಪುನ ಚಿತ್ರ ಬೇಯ್ತೇನೆ ಅವು ಹತ್ತು ಸಿರಿಬಾರಿ ಲೋಕ ತುಳುನಾಡು ಪೊಣ್ಣ ಲೋಕ ಅಂದ ಪಂಡ ನಂಗೆ ಅಂಚಣ್ಣ ಎಕಡೆ ಒಂಜಿ ಪ್ರಶ್ನೆ ಬತ್ತನು ಸರ್ ಕೇಳಿರಣ ಎಂಕ್ಲಿಗೂ ಅಮ್ಮ ಲೋಕ ಇಜ್ಜ ಅಂದ ಅಪ್ಪೆ ಲೋಕ ಅಂದ ಪನ್ನಾಗ ಅಮ್ಮ ಲೋಕ ಅಂದ ಇಜ್ಜ ಅಂದ ಪಿತೃಪ್ರಧಾನ ಮಕ್ಕ ಮಾತೃಪ್ರಧಾನ ಅದು ನೆತ್ತ ಬಗ್ಗೆ ಪೂರ ಸುಮಾರು ಮಸ್ತ್ ಮಲ್ಲ ಚರ್ಚೆ ಉಂಡು ಯಾ ನೈತ ಬಗ್ಗೆ ಪನ್ಪುಜಿ ಅಂಡ ಇಡೀ ಜಗತ್ತುಡು ಉಪ್ಪುನ ಜೀವಪರವಾಯಿನ ಜನಕುಲು ಬದುಕೊಡು ಪನ್ಪುನ ಒಂಜಿ ಕೂಡು ಕಟ್ಟಿ ಇತ್ತುಂಡ ಅವು ತುಳುವ ಕೂಡುಕಟ್ಟು ಅವು ಖಾಲಿ ತುಳುನಾಡು ಮಾತ್ರ ಉಪ್ಪುನತ್ತು ಕೇರಳಡು ಮಾತ್ರ ಉಪ್ಪುನತ್ತು ಅಸ್ಸಾಮಡು ಮಾತ್ರ ಉಪ್ಪುನತ್ತು ಈಶಾನ್ಯ ಭಾರತೋಡು ಮಾತ್ರ ಉಪ್ಪುನತ್ತು ಓಲು ಪೂರ ಈ ಮಣ್ಣಿಗೆ ಮುಟ್ಟಾದ ಬದುಕುನ ಜನಕುಲು ಉಲ್ಲೆರ
ಅವಳು ಪೂರ ಈ ಅಪ್ಪೆ ಮೂಲ ಕಟ್ಟದ ಬದುಕು ಎನಿಕ್ಕಿಲ ಉಂಡು. ನಿಕ್ಲು ಅಮೇರಿಕಾ ಪೊಂಡಲ ಉಂಡು, ಯುರೋಪ್ ಪೊಂಡಲ ಉಂಡು, ಜಗತ್ತದ ವಾ ಮೂಲೆಗೆ ಪೊಂಡಲ ಈ ಕೂಡು ಕಟ್ಟದ ಅಪ್ಪೆ ಮೂಲ ಕಟ್ಟದ ಈ ಮಾತೃ ಸ್ಥಾನೀಯನ ಮಾತೃ ಪ್ರಧಾನನ ಒಂದು ವ್ಯತ್ಯಾಸ ಉಪ್ಪು ಅಂಡ ಆ ಕಟ್ಟದ ಬದುಕು ಎನಿಕ್ಕಿಲ ಉಂಡು. ಅಂಡ ಇನಿ ದಾದಾತುಂಡು ಇನ್ನು ಅಜ್ಜಿ ಇಕಡೆ ಇಂದ್ರಕ್ಕೆ ಒಂಜಿ ಗಾದೆ ಪಂಡ್ಯಾರು, ಒಂಜಿ ಪೊಣ್ಣು ಪೊಣ್ಣತ್ತು ಒಂಜಿ ಕಣ್ಣು ಕಣ್ಣತ್ತು ಅಂದು ನಮ್ಮ ತುಳುವೇರು ಪಂತನ ಬಾರಿ ಪೊರ್ಲುದ ಗಾದೆವು. ಒಂಜಿ ಪೊಣ್ಣು ಪೊಣ್ಣತ್ತು ಒಂಜಿ ಕಣ್ಣು ಕಣ್ಣತ್ತು. ನಂಗೆ ದಿಟ್ಟಿ ಬೋಡ್ಡ ನಮ್ಮ ಲೋಕನು ತೂಡ್ಡ ನಂಗೆ ರಡ್ಡು ಕಣ್ಣು ಬೋಡು. ಆ ರಡ್ಡು ಕಣ್ಣುಲ ಸರಿ ಸೇರಿನ ಮಾತ್ರ ಅವು ಸರಿಟು ಒರಿಯರೆ ಸಾಧ್ಯ. ವರ್ತಮಾನದಾದಾತುಂಡು ಮರ ಮಗರುಂಡು ಪಕ್ಕಿ ಪಾರುಂಡು ಬೆನ್ನಿ ಪೋಂಡು ತೋಟ ಬತ್ತುಂಡು ಒಂಜೊಂಜೆ ಸಾಲು ಬೆನ್ನಿ ಪೋಂಡು ತೋಟ ಬತ್ತುಂಡು ತೋಟ ಪೋಂಡು ಸೈಟ್ ಬತ್ತುಂಡು ಸೈಟ್ ಪೋಂಡು ಫ್ಲಾಟ್ ಬತ್ತುಂಡು ಫ್ಲಾಟ್ ಇಡು ಕಾಂಕ್ರೀಟ್ ಕಾಡಾಂಡು ಇನಿ ನಮ್ಮ ಮೂಲು ಉಂತೊಂದು ಇಕಡೆ ಹಸ್ರಣ್ಣೇರು ಅಕೇರಿಗೆ ಒಂಜಿ ಪಾತ್ರ ಅಂಡೇರು ಅಪ್ಪೆ ಉಲ್ಲಾಲ್ದಿ ಸುರು ದುರ್ಗೆ ಅಂದು ಮಲ್ತೇರು. ತುಳುವೇರೆಗೆ ಅಪ್ಪೆ ಉಲ್ಲಾಲ್ದಿಯೇ ಎದುರುಡುಪ್ಪುನಲ್ಲ ಉಲ್ಲಾಲ್ದಿ ಪಿರವುಡುಪ್ಪುನಲ್ಲ ಉಲ್ಲಾಲ್ದಿ ಕಟೀಲ್ಡುಪ್ಪುನಲ್ಲ ಉಲ್ಲಾಲ್ದಿಯೇ ಆಲೆ ಎಂಕ್ಲೇನು ಕಾಪಾಡು ಆಲು ಕಾಪಾಡು ಪಂಡ ಮುಲು ಪೊಣ್ಣ ಶಕ್ತಿಲ ಉಂಡು ದೈವಶಕ್ತಿಲ ಉಂಡು ಅವು ರಡ್ಡು ಸೇರ್ನೆಡ್ದಾತ್ರ ಈ ತುಳುನಾಡು ಇನಿಕ್ಲ ತನ್ನ ಪೆರ್ಮೆನ್ ಅಂಚೆನೆ ಒರಿಯೊಂದು ಬರೆಯರೆ ಸಾಧ್ಯ ಆತಂಡು. ಇದು ಮಸ್ತ್ ಮಲ್ಲ ತುಳುತ ತತ್ವ ಅಂದು ಅಂತಿರಿದ್ದೀನಿ. ಯಾಕಡೆ ತುಳುತ ತತ್ವದ ಬಗ್ಗೆ ಒಂಜಿ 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 ಐಡಿಯಾಲಜಿಕಲ್ ಪಾತ್ರ ಪಂಡೇರು ವಾಸು ಪಂಡ ಇದು ತುಳು ತತ್ವ ಪೊಣ್ಣ ತತ್ವಲ ಉಂಡು, ಪ್ರಕೃತಿನ ಆರಾಧನೆ ಮಲ್ಪನ ದೈವ ತತ್ವಲ ಉಂಡು. ಅವು ಸೇರ್ನೆಡ್ದಾತ್ರನೇ ತುಳುವ ಸಂತೇಸಿ ಆ ಮೂಲಕ ತನ್ನ ತನನು ಹೊರತೊಂದುಂಡು ಒಂದು ಅಂಡ ಇನಿ ಬರೀ ಮೂಲದಕ್ಕೆಲ್ಲ ಪ್ರಶ್ನೆ ಆಯ್ತು, ಅಪ್ಪೆ ಬೇರೆ ಪಂಡ ಖಾಲಿ ಗುತ್ತದಕ್ಕೆಲ್ಲ ಪ್ರಶ್ನೆ ಆಯ್ತು, ತುಳು ಬೇರೆ ಪಂಡ ಮಾತಿರ್ಲ ಅಂಡ ಉದಾದಾತುಂಡು ತುಳುನಾಡದ ಇಲ್ಲುಲು ಕುಟುಂಬಲು ಸಂತೇಸಿ ಇನಿದಾದಾತುಂಡು. ನಮ್ಮ ಇನ್ನು ಬಾರಿ ರಂಗಡು ಮಸ್ತ್ ಮಲ್ಲ ಮಲ್ತು ಪನ್ನೊಂದು ಪೋಪ ಇನ್ನು ದಾದಾತುಂಡು ಪಂಡ ಒಂಜಿ ಕಾಲುಡು ಜೋಕುಲ್ ಪೆದ್ದೊಡು ಹರಪ್ಪ ಬಕ ಮೊಹಂಜೋದಾರದ ಅದೇನು ಸಂಸ್ಕೃತಿ ಚಿಂತನೆ ನಿಕುಲ್ತು 2 ದಿನ ಐತೆ ಇತಿಹಾಸದ ವಿವರ ತುಂಡ ಅವಳು ಮಸ್ತ್ ಮಲ್ಲ ಬಂಜಿದಾಲು ಮಸ್ತ್ ತೋರದಾಲು ಮಸ್ತ್ ಮಲ್ಲ ಮಿರೆತ್ತಾಲು ಅಪ್ಪೆ ದಯಪಂಡ ವರ್ಷ ಪೆದ್ದೊಡು ಆ ಮೂಲಕ ವರ್ಷ ಪೆದ್ದದ ಜನಮಾನಿ ಬೋಡು ಇನಿದಾದಾತುಂಡು ಇನಿ ಪೆದ್ದುನ ಕಡಿಮೆ ಆತನು ಪೆದ್ದೋಡು ಒಂದೇ ಅನ್ನಲ್ಲಿ ಪನ್ಪುಜಿ ಆಂಡ ನಮ್ಮ ಇನಿ ಪೊಣ್ಣನು ತೂಪಿನ ಅಂಶ ಎಂಚ ಏಪಲ ಪನ್ನುವೇರು ಆಸ್ತಿ ಭೂಮಿ ಅಣುಲೆಗಾತುಂಡು ದೈವ ದೇವೇರು ಪೊಣ್ಣುಲೆಗಾತನು ಇಂದಿರಕ್ಕನ ಪಾತ್ರ ಯಾನ್ ಪನ್ಪುನತ್ತು ಯಾನ್ಲ ಏನೇ ಪನ್ಪುನ ಅಂಚಿನನೇ ಕುಟುಂಬಡಿ ಯಾನ್ಲ ಉಪ್ಪುನು ಕುಟುಂಬದ ಆಸ್ತಿಲು ಆಂಚೆಲೆಗಾತುಂಡು ಇಲ್ಲ ಕಲ್ಲ ಕೈಟುಂಡು ಬೂತನ್ ಪುಂಜ ಒಲ್ತು ಓಡು ಖರ್ಚು ಒಲ್ತು ಮಲ್ಪುನು ಒಂದು ಪ್ರಶ್ನೆ ಸೈತಂಡ ಉಲೈಲೆಪ್ಪೋಡು ಹಿರಿಯರೇನು ಆ ಇಲ್ಲಡ ಇತ್ತಿನ ಒಂಜಿ ಕಾಲೋಡು ಬತ್ತಿ ಪೊಣ್ಣೋಲು ಇತ್ತಿ ಪೊಣ್ಣೋಲು 2 ಜನಲ್ಲ ತುಳುವೆರೆ ಬತ್ತಿ ಪೊಣ್ಣೊಲ್ಲ ತುಳುವೆರೆ ಇತ್ತಿ ಪೊಣ್ಣೊಲ್ಲ ತುಳುವೆರೆ ಅಂಡ ಬತ್ತಿ ಪೊಣ್ಣೋಲು ಇತ್ತಿ ಪೊಣ್ಣೋಲೇನು ಗಿಡ ತೆರಡ ಇತ್ತಿ ಪೊಣ್ಣೋಲೇನು ಕುಟುಂಬದ ಇಲ್ಲ ಬದುಕೆರೆ ಬುಡ್ಜಿರಡ ದೈವ ದೇವಿಯರು ಎಂಚ ಉಲೈಲೆಪ್ಪು ನೆಂಚ ಕುಟುಂಬದ ಹಿರಿಯರಿಗೆ 16 ಬಲಸು ನೆಂಚ ಒಂದು ಇನಿ ಉಪ್ಪುನ ಮಲ್ಲ ಪ್ರಶ್ನೆ ಅಂಚಾದು ಕುಟುಂಬದ ಉಲೈದ ಸಂಬಂಧಲೇನು ಈ ಆಚರಣೆಲು ದುಂಬುಡು ದುಂಚಿಲ ಮಸ್ತ್ ಮಲ್ಲ ನೆಲೆಟ ಆಚರಣೆ ಸಹ ಒಂದು ಬೈದಿ ನಾವು
ಒಂಜಿ ಪ್ರಶ್ನೆ ಎಂಕ್ ನನೊಂಜಿ ರಡೇ ಪ್ರಶ್ನೆ ಎಂತಿದೆ ಅನ್ನ ಪಾತ್ರ ಮುಗಿಪುವೆ ಕುಟುಂಬದ ಇಲ್ಲದ ಗುರ್ಕಾರ್ಮೆ ದ ಪ್ರಶ್ನೆ ಇಲ್ಲ ಪಂಡ ಅವು ಪೊಂಜೆಲ್ಲ ಕೈಟೇ ಉಪ್ಪುನಗಲ ತಮೇರಿಯಾದು ಉಂತುನ ತಮ್ಮಲೆ ತಮೇರಿಯಾದು ಉಂತುನ ತಮ್ಮಲೆ ಏತ್ ಗಟ್ಟಿ ಉಂತುವೆನ ಆತ ಆ ಕುಟುಂಬದ ಇಲ್ಲ ಸರಿಟು ದುಂಬು ಪೋಯರೆ ಸಾಧ್ಯ ಅವು ಇಜಿಂಡ ಅವು ಒಂಚಿಪೋವು ಒಂದು ಮರನಿ ಏರ ಪಂಡೇರು ಕುಟುಂಬ ರಡ್ಡಾಂಡು ಭೂತೋಲೇನು ಹಂಚಿಕೊನೇರು ಇಂಚಿಕೊನೆ ಒಬ್ಬರು ಮಸ್ತ್ ಮಲ್ಲ ಚರ್ಚೆದ ವಿಷಯಲು ಆಸ್ತಿ ಭೂಮಿ ದಾಂತಿನ ಇಲ್ಲಲೇಡು ಮೂಲದ ಕಲ್ನ ಇಲ್ಲಲೇಡು ಬಡವೆರ್ನ ಇಲ್ಲಲೇಡು ಕುಟುಂಬದ ದೈವದಾದ ಅಪ್ಪುಂಡು ಕುಟುಂಬದಾದ ಮಲ್ಪುನು ಒಂದಿನ್ನ ನಮ್ಮ ಒಂಜಿ ನೆಲೆಟ್ಟಕ್ಕೆ ಏನೋಡಾಯಿನ ಮಸ್ತ್ ಮಲ್ಲ ಸಂಗತಿ ಆದೊಂಡು ಐತೊಟ್ಟುಗು ಯಾನ್ ತುಳು ತತ್ವ ಪಂಡ ತೆರೆದಿಂದಾದ ಪಂಡ ತುಳುವೆರೆಗೆ ಭೂಮಿ ಬದುಕಿಡ್ದು ಹೆಚ್ಚ ನರಮಾನ್ಯ ಸಂಬಂಧ ಐತ ಮಾನ್ಯತೆಯನ್ನು ಕೋರಿನಕುಲು ಅವಳು ಭಾವನಾತ್ಮಕವಾಯಿನ ಬಂಧುಲೇನು ಪೊರ್ಲುಡು ಮೊಡೆದು ಕೊಡ್ತಿನಕುಲು ಅಂಚಾದ ಮುಲು ನಾಗಾರಾಧನೆಲ ಬೋಡು ದೈವಾರಾಧನೆಲ ಬೋಡು ನಾಗಾರಾಧನೆ ದಯಬತ್ತನ್ ಪಂಡ ಬಕ್ಕ ಕುಲ ಮೂಲದ ನೆಲೆಟ್ಟು ಟೋಟಮ್ದ ನೆಲೆಟ್ಟು ಆ ಕಾರಣಗಾತ್ರನೇ ನಾಗಾರಾಧನೆಲ್ಲ ಬತ್ತುಂಡು ಅಂಕ ತೆರೆದನು ಅಂಡ ಆಯ್ತ ಒಟ್ಟಿಗೆ ಇನಿ ತುಳುನಾಡದ ಆದಾತನು ಪೊಳಲಿ ಚೇಳಾರು ಪೊಳಲಿ ಚೇಳಾರು ಒಂದು ಪುರ ತುಳುತ್ತ ಚರಿತ್ರೆ ಮಲ್ಲ ಸಂಗತಿ ಬರ ನೀ ಚೇಳಾರ್ದ ಕಂಡ್ಯವ್ದಾಯನ ಅಂಡ್ ಇನಿಕ್ಕಿಲ ಕಾಂಡೆ ಬಂದಾಗ ಆ ತುದೆತ್ತ ನೀರು ವಾಸನೆ ಬರ್ಪುನೆಟ್ಟು ಕೈತಲ್ಲಿ ಬರಿಯರ ಇನ್ನು ನಮ್ಮ ಅಪ್ಪೆ ಬೇರದ ಬಗ್ಗೆ ಪಾತಿರ್ನಕುಲು ನಮ್ಮ ನೀರದ ಬಗ್ಗೆ ನಮ್ಮ ಭೂಮಿದ ಬಗ್ಗೆ ನಮ್ಮ ಮಣ್ಣದ ಬಗ್ಗೆ ನಮ್ಮ ಏತ್ ಪಾತಿರ್ವಾ ಒಂದು ನಮಕೇನುಡ ಇನ್ನ ಪ್ರಶ್ನೆಲು ದಪಂಡ ಒಂಜಿ ಕಾಲಡು ಪರಪು ತುದೆ ಅದು ತುದೆತ ಮುದೇಲಡು ಬದುಕದಿನ ನಂಕ್ ತುದೆನೇ ಕುರಿದು ನಾದನು ದಂಡ ನಮ್ಮ ಅಪ್ಪೆ ಬೇರನು ಓಲ್ನಾಡುನು ಕುರಿದು ಪೋತಿ ಮಣ್ಣಡು ನಮನು ನಮ್ಮ ಓಲ್ನಾಡುನು ಒಂದು ಪನ್ನೊಂದು ಈ ಅವಕಾಶ ಮಲ್ತುಕೊಂಡು ನಾವು ಮಾತರಿಗ್ಲ ಸೊಲ್ಮೆ ಸಂದ ಒಂದು ಎನ್ನರಡ್ಡೆ ಪಾತ್ರ ನಮ್ಗೆ ಇನ್ನಿತ ದಿನಕ್ಕೂ 2 ಗಂಟೆದ ಪೊರ್ತು ಉಂಡು ಒಂದು ಮಸ್ತ್ ತಯಾರು ಮಲ್ತೊಂದು ಬೈದ ಅವು ಒಂತೆ ಪೊರ್ತುದು ಉಲೈ ಪನ್ಪಿನ ಹತ್ತು ಅವೇನು ಒತ್ತೊಂದು ಅಂಡ ದುಂಬುದೆಕ್ಕಲ ಸಾದಿ ಮಲ್ತು ಕೊರ್ತೋಡು ಪನ್ಪಿನ ನೆನೆಪುಡು ದೀವೊಂದು ಎಂಕುಲು ದುಂಬು ಪೋವೊಂದುಲ್ಲ ಡಾಕ್ಟರ್ ರತಿ ಇತ್ತ ಅರೆನ ಪಾತ್ರೆಯನ್ನು ಎದುರು ದೀವೊಂದುಲ್ಲೇರು ಮಾತರೆಗಳ ಸೊಲ್ಮೆರೆನ ಸಂದಾಯ್ತ ಮಲ್ತೊನವೆ ಸುರುಟಾದ ಎಂಕಲ ಮೋಕೆದ ಅಮ್ಮ ಇಂದಿರಮ್ಮ ಅರ್ನ ವಿಚಾರದ ಒಂಜಿ ರಡ್ಡೆ ಶಬ್ದವನ್ನು ಹೆಂಗೆ ಪನೆರೆ ಇಷ್ಟ ಬಂಡ ಇದು ಎದೋ ತುಳುಟು ನಮ್ಮ ಎದೋ ಪುಸ್ತಕಲೇನು ಓದುವ ಮಾತ ತೆರಿವ ಆಂಡ ಇಂದಿರಮ್ಮನ ಪುಸ್ತಕದ ಒಂಜಿ ಬರಹದ ಜೀವಂತಿಗೆನೇ ಬೇತೆ ದಾದ ಪಂಡ ಏಪಲ ಬರಹಗಳು ಒಣ ದುಪ್ಪೆರ ಬಲ್ಲಿಗೆ ಡ್ರೈ ದುಪ್ಪೆರ ಬಲ್ಲಿ ಬನ್ಪೇರು ಆಂಡ ಇಂದಿರಮ್ಮನ ಬರಹ ಅಂಚತ್ತು ನಮಕ್ ಹೊಸ ಹೊಸತು ವಿಚಾರನ ಕೊರ್ಪು ನಮ್ಮ ಜೀವಂತಿಕೆಯನ್ನು ಕೊರ್ಪುನು ಯಾನ್ ಎನ್ನ ವಿಚಾರನು ದಾದಾಂಡಲ ಒಂಜಿ ಚೂರು ಪನೆರೆ ಕಾರಣ ದಿತ್ತನಂಡ ಅವು ಇಂದಿರಮ್ಮನ ಪುಸ್ತಕ ಅರ್ನ ಅನುಭವದ ಕತೆ ಎಂಕಲ ಕಾಲೇಜಿಡು ಸುಮಾರು ಸತಿ ಯಾರು ಪನೊಂದುಪ್ಪೇರು ಆರು ಎದುರು ನಮ್ಮ ಪಾತೆರ್ನಾಗ ಎದುರು ಇತ್ತಿಲಕ ನಾವು ವಿಷಯನೇ ಅವೊಂದು ಪನ್ಪಿಲಕ ಅಂಚ ಅದು ಯಾನ್ ಇನಿ ಈ ಒಂಜಿ ವೇದಿಕೆ ಬರ ಕಾರಣಲ್ಲ ಇಂದಿರಮ್ಮನ ವಿಚಾರದ ಒಂಜಿ ಸ್ಫೂರ್ತಿಯಿಂದ ಪನೊಲಿ ಯಾನು ಎಲ್ಲಿಯ ಭಾರಿ ಒಂಜಿ ಎಲ್ಲಿಯ ವಿಷಯನು ಕನತದೆ ಅನ್ನೋ ವಿಷಯನು ಬೇಗ ಪಂದ ಮುಗಿತು ಬಿಡ್ಪೇನು ನಮ್ಮ ಸುರೂಕೆ ಅದ್ಯಾನ ಒಂಜಿ ಎಲ್ಲೇ ಉದಾಹರಣೆ ಪನ್ಪೆ ಬಂಡ ನಮ್ಮ ಕುಡ್ಲ ಸೈಡ್ ಹಿಡ್ದು ನಮಕ್ ಒಂಜಿ ಮುಲ್ಕಿ ಪೋಡು ಒಂಜಿ ದೂರ ಉಡುಪಿಗೆ ಹೋಗೋಣ ಒಂಜಿ ಜಾಗ ಪೋಡು ನೆನಗ ಸಾಧಾರಣ ಒಂಜಿ ಕೂಳೂರು ಸೈಡ್ ಬತ್ತನಾಂಡ ಈ ಅಲ್ಪದ ನಿಕ್ಲು ಏರೇನಾಂಡ್ ಒಂಜಿ ಸೈಡ್ ಉಂಟದು ಒಂಜಿ ಇಂಚಿನ ಜಾಗುಂಡು ಪಂದ ಲೆತ್ತದ ಒಂಚರ ನೂಂತ ಅದಕ್ಕೇಲೆ ಒರಿಯೇಗಲ ಅಲ್ಪ ತುಳು ಭಾಷೆ ಬರ್ಪುಜಿ ಪನ್ಪಿನಿ ಕ್ಯಾಯ್ ಎಂಕ್ಲೆಗೆ ದಾಲ ಗೊತ್ತುಜಿ ಮಾಲೂಮ್ ನೈ ಏನು ಸೀದಾ ಉದ್ದೋಗುದ ಪೋಂಡ ಓಲ ಏರೆಗಲ ತುಳು ಭಾಷೆ ಬರ್ಪುಜಿ ಏತೋ ಸರ್ತಿ ಹೆಂಗೆ ಕಾತಿರೋಣ ಅಂಚೆ ನಮ್ಮ ಒಂಜಿ ದಾಲ ಕೇನುಡು ನಾವು ಎರಡಕ್ಕೇನು ತುಳುತ ಬಗ್ಗೆ ನನ್ನ ಕೇಂದ್ರ ಇಂಚಿನ ಒಂಜಿ ಸೆಮಿನಾರ ವಿಚಾರಗೋಷ್ಠಿ ಮಲ್ತದೇ ನಾನು ನಮ್ಮ ತುಳುತ ಬಗ್ಗೆ ಪಾತಿರೋಡ ಪನ್ಪನ ಒಂಜಿ ವಿಷಯ ಒಂದು ಮುಖ್ಯವಾದ ದಾದ ಪಂಡ ಓಲಾ ಉಪ್ಪಂದಿನ ಒಂಜಿ ಜಾಗತೀಕರಣದ ಇಫೆಕ್ಟ್ ಪನ್ಪ ನಮ್ಮ ಈ ಜಾಗತೀಕರಣದ ಒಂಜಿ ಪ್ರಭಾವ ಒಂದು ನಮ್ಮ ತುಳುನಾಡಿಗೆ ದಾಯೆ ಜಾಸ್ತಿ ಬೂರುಂಡು ಪನ್ಪನ ಫಸ್ಟ್ ನಮ್ಮ ಆಲೋಚನೆ ಮಲ್ಪಡಾಪನು ದಾಯ ಪಂಡ ನಮ್ಮಡ ಉಪ್ಪುನ ಈ ಕೃಷಿ ಭೂಮಿ ಪಡ ನಮ್ಮಡ ಉಪ್ಪುನ ಈ ಸಂಪದ ಭೂಮಿ ನೆಕ್ಕೆ ಒಂಜಿ ಕೈಗಾರಿಕೆಗೋಸ್ಕರ ದಾಯಿ ನಮ್ಮನೇ ಒಂಜಿ ಭೂಮಿ ಪೋಂಡು
ಅವಿನ ಏರ್ಲ ಆಲೋಚನೆ ಮಲ್ಪೇನೆ ಪೋಪುಜೇರು ಮಲಮಲ್ಲ ಭೂಮಿಲಿ ಇತ್ತಿನೇಕ್ಲೆ ಆಯ್ನಾದು ಬೇಗ ಅಕ್ಲ SEZ ಗಾವಡ ಕೊರ್ದು ನಮ್ಮ ದೈವ ದೇವರೆಲ್ಲ ಅಕ್ಲಿಗೆ ದುಂಬೆ ಮಾರ್ದು ಪೋಯ್ಬೇಕ ನಮ್ಮ ತುಳು ಮಣ್ಣು ತುಳು ಭೂಮಿ ಬಂದು ಎರಡ ಪಾತೇರ್ನು ನನ್ನ ಸಾಧಾರಣ ಜೂನ್ ಆನಗನೇ ಸ್ಟಾರ್ಟ್ ಆಪುನ ಪೇಪರ್ ಬರಿಯರೆ ಆಟಿಕೂಟ ಆಟಿಡೊಂಜಿ ದಿನ ಪಂದನ್ ಅವು ಮಲ್ಪುನ ನಂಗೆ ಅನಿವಾರ್ಯತೆ ಇತ್ತುಂಡ ನಮ್ಮ ಭೂಮಿ ನಮ್ಮ ಕೈಟ್ ಇತ್ತುಂಡ ಅವೇನು ಮಲ್ಪುನ ಅನಿವಾರ್ಯತೆ ನಿಜ್ಜಿ ನಮ್ಮ ಇಲ್ಲಲ್ದು ಆ ಕಜಿಪು ಅಡ್ಡೆ ಪನ್ನದ ನಮ್ಮ ಅವ್ಲು ಪೋದು ಬಲಸದು ಖುಷಿ ಬತ್ತು ಒಂದಿನ ಮಲ್ಪುನ ಹಿಡ್ದು ನಮ್ಮ ಇಲ್ಲಲೇ ಇತ್ತನದ ದಿನವಲ್ಲ ಐತ ಬಗ್ಗೆ ನಮ್ಮ ದಾಯ ಆಲೋಚನೆ ಮಲ್ತಜ ಅವಿಂತ ಬಗ್ಗೆ ದೈವದೇವರನ ಬಗ್ಗೆ ಆಲೋಚನೆ ಮಲ್ಚಿ ಜ್ಯೋತಿ ಮೇಡಮ್ ಕರೆಕ್ಟ್ ಒಂಜಿ ಬಂಡೇರು ಬತ್ತಿನ ಪೊಣ್ಣಗ ಇತ್ತಿನ ಪೊಣ್ಣಗನ್ ಇತ್ತಿನ ಪೊಣ್ಣಗದ ಆಲಜಿ ಬತ್ತಿನ ಪೊಣ್ಣಗೆ ದಯ ಪಂಡ ಗ್ಲೋಬಲೈಸೇಷನ್ ಇಫೆಕ್ಟ್ SEZ ದಕಲ್ಲ ಒಂಜಿ ಒಂದು ಇಂಡಸ್ಟ್ರಿಯಲೈಸೇಷನ್ ದಾದ ಉಂಡು ಕೈಗಾರಿಕೀಕರಣ ದಾದ ಉಂಡು ಐಟ್ ನಮ್ಮ ಭೂಮಿ ಸತ್ವ ಮಣ್ಣು ಅಪ್ಪೆ ಬೇರೆ ಇಂಚಿನುಂಡು ಬೇರೆದ ಸತ್ವ ಪೂರ ಪೋದಾತನು ಒಂದು ಪೂರ ಪಂಡ ಪೂರ ಮುಗಿತಾ ಇವಾಗ ನಮ್ಮ ಕೋಟೆ ಬಗಿಲ್ ಪಾಡ್ಲಕ್ಕ ಆತನಿತ್ತೆ ನಮಡ ನನಲ ಜಾಗೋಲು ಪೋಂದುಂಡು ನನಲ ಎಕ್ವೈರ್ ಆವೊಂದುಂಡು ಅಂಚಾದು ಪುನಃ ನಮ್ಮ ಸಂಸ್ಕಾರ ಎರಡಕ್ಕೇನು ನಮ್ಮ ಬೇರನು ಒಲ್ಪ ನಾಡುನು ನೆಕ್ ಮಣ್ಣು ಉಂಡು ಗಟ್ಟಿಗೆ ದಾಲ ಇಜ್ಜಿ ನನ್ನ ಪಾತಿರಲ್ಲಿ ಆತೆ ಬುಂಡ ನನ್ನ ದಾಲ ಮಲ್ಪೆರ ಸಾಧ್ಯ ಇಜ್ಜಿ ಪನ್ಪುನ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ದಾಯ ಪಂಡ ಅನುಭವಿಸಿನ ಎಂಕುಲು ಅನುಭವಿಸಿನ ಎಂಕಲ ಕುಟುಂಬದ ಜಾಗ ಪೋಂಡ ಅವ್ಲು ದಾಲ ಇಜ್ಜಿ ಅಲ್ಪ ಇಡೀ ರಾಶಿ ಹೋಲ್ಸೇಲ್ ಅದೈನೆ ಅಲ್ಪ ದೀದು ಬಿಡ್ತಾರೆ ಸಾನೋಲು ಅವಕ್ಕೆ ಪೋನಾಗ ಕೈ ಮುಗಿಯಲ್ಲ ಮನಸ್ಸು ಬಲ್ಪೂಜಿ ದಯಪಣ್ಣ ಒಂಜಿ ಬಂಡ ಸಾಲ ಕಟ್ಟ ದೀತಿಲಕ್ಕ ಸಾನೋಲೇನು ಮಲ್ತ ದೀತಿರು ಅಲ್ಪ ಒಂಜಿ ಬೋಡ ಇಲ್ಲಕ್ಕ ತರವಾಡಿ ಇಲ್ಲ ಐಕೆ ಸರಿಯಾನ ರೀತಿಲಜಿ ನೀತಿಲಜಿ ಅಲ್ಪ ಭಕ್ತಿಯೇ ಬತ್ತುಜಿನ್ನಂಡ ನಮ್ಮ ಮಾತ್ರ ಭಕ್ತಿಯೇ ನಂಗೆ ಬತ್ತುಜಿನ್ನಂಡ ನಮ್ಮ ಅಪ್ಪೆ ಬೇರೆದ ಒಂದು ಸಂಸ್ಕೃತಿ ಓಲು ನಮಗೆ ತಿಕ್ಕುನು ದೂರದ ಊರುಡು ನಮ್ಮ ಪಾತಿರುವ ದೂರ ಊರುಡು ಪೆಲಕಾಯ್ದ ಗಟ್ಟಿ ಮಲ್ತೀನಿ ವಾಟ್ಸಪ್ ಪುರ ಸ್ಟೇಟಸ್ ಪುರ ಪಾಡ್ವೇರು ಅಡ ನಮ್ಮ ಊರುಡು ಮಲ್ಪುರೇನು ನಮ್ಮನೆ ದಕ್ಕದು ಪೋತೀನಿ ಮಾರ್ಗದ ಬರಿಟ್ಟು ಫ್ಲ್ಯಾಟ್ ಇಡುಕುಲೊಂದು ಕುಡ್ಲಡ ತಿರ್ತಿಡು ಮಾತ ತೂಪೇರು ಜಾತ್ರೆ ನಾಪಿನ ತೂಪೇರು ಅಣ್ಣ ನಮ್ಮ ಊರದ ಜಾತ್ರೆ ನಮ್ಮನೆ ದಕ್ಕದು ಪೋತ ಇನಿಕ್ ಎಂಕ್ಲನೇ ಊರಾಯಿನ ನೆಲ್ಲಿ ದಡಿತ ಒಂಜಿ ಬಂಡಿ ಅವಡೊಂದಂಡ ಏತ್ ಕಷ್ಟ ಬತ್ತದವು ಆ ಒಂದುಂಡು ಪಂಡ ಕಂಪಿನ ದಕ್ಕಲು ಸುತ್ತವಲೇರು ಕಾಲು ಎಂಕಲ ಕುಟುಂಬದ ಅಲ್ಪ ಸಾನದ ಇಲ್ಲೊಂಜಿ ನೆಲ್ಲಿ ದಡಿತ ಊರುಡುಂಡು ಭಾರಿ ಒಂಜಿ ಕಷ್ಟಕರವಾದ ಅಂಚಾದ ಎನ್ನ ಪ್ರಕಾರ ನಮ್ಮ ಅಪ್ಪೆ ಬೇರು ಸಂಸ್ಕೃತಿ ಒರಿಯೋಡು ಬಂದಂಡ ನಮ್ಮ ಮಣ್ಣು ಒರಿಯೋಡು ನಮ್ಮ ಮುಕ್ಕಾಲು ಬಾಸಿ ಮಣ್ಣನ್ನು ಕಳೆ ಒಂದಾತನು ನನ್ನ ಉಪ್ಪುನು ಒಂತೆ ಅವೇನು ಒರಿತುಂಡ ನಮ್ಮ ಅಪ್ಪೆ ಬೇರೆಲ್ಲ ಒರಿಯುಂಡು ನಮ್ಮ ಸಂಸ್ಕೃತಿಯಲ್ಲೇ ಒರಿಯುಂಡು ನಮ್ಮ ಒಂಜಿ ಸಂಸ್ಕಾರ ಎಲ್ಲ ಒರಿಯುಂಡು ಬಕ್ಕ ಪೂರಾ ಕರೀದು ನಮ್ಮ ಪೂರ ಇತ್ತೆ ನಮ್ಮ ಇಂಚಿನ ವಿಚಾರ ಗೋಷ್ಠಿಲು ಎಲ್ಲೇ ಮಟ್ಟಿಡ ಪಾತಿರ್ದು ಮುಗಿಪೋಲಿ ಆತೆ ವಿನಃ ಬಕ್ಕದ ಆಲ ಮಲ್ಪೆಲ್ಲ ಸಾಧ್ಯ ಇಜ್ಜಿ ನಮ್ಮ ಮಣ್ಣನ್ನು ಒರಿಪುನ ಒಂಜಿ ಪ್ರಯತ್ನನು ನಮ್ಮ ಮಲ್ಪುಡು ಬಂದು ಎನ್ನ ರಡ್ಡು ಪಾತಿರ್ಡು ಮುಗಿಪೇನು నేను ಬರೀ ಪೊರ್ಲುಡು ಇರ್ನ ಪಾತಿರನು ಪೊರ್ತುದಲ್ಲ ಈ ಮುಗೀತದರಕ್ಕ ಇತ್ತೆ ಅರವಿಂದಣ್ಣ ಇರ್ನ ಪಾತಿರನ ಮಂಡನೆ ಮಲ್ಪಲೆ ಮಿತ್ತ ಚಾವಡ್ ಉಪ್ಪುನಂಚಿನ ಮಾತ ಬಿನ್ನೆರೆಗ್ಲ ಸೊಲ್ಮೆನು ಸಂದ ಒಂದು ಅಂಚನೆ ಜ್ಞಾನಿಲು ತೆರಿದಿನಕುಲು ಅಂಚನೆ ಈ ತುಳುತ ಬಗ್ಗೆ ಜಿಂಜ ಅಧ್ಯಯನಗಳನ್ನು ಮಲ್ತದು ಐತ ಬಗ್ಗೆ ಜಿಂಜ ಬೆಂತಿನಂಚಿನ ಮಾತಾ ಹಿರಿಯಕ್ಲೆಗ್ಲ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಒಂತೆ ಪೊರ್ತುಡೆ ಮುಗಿಪೋಡು ಐಕೋಸ್ಕರ ಏತ್ ಪನೋಡ ಅವೇನು ಪೂರ ಕೋಡೆ ರಾತ್ರಿನೇ ನಮ್ಮ ಟಿವಿಡು ಪಂದು ಮುಗಿತಿದೆ ದಯಪಂಡ 10 ನಿಮಿಷ ಕೊರ್ಪುಣಿಂದ ಬಂತೇರೆ ಅಂಕ್ ಮನ ಎಂಕ್ಲಿಗಿಂದು ಈ ವೈಜ್ಞಾನಿಕವಾದ ಇಂದು ದಾದ ಈ ತುಳು ಪಂಡ ದಾದ ಈ ತುಳು ತೂ ಎಂಚ ಮಣ ವಾತು ಎಂಕುಲಿನಿ ದೀಪ ಬೊತ್ತವನ ತೂವ ಅಥವಾ ತುಡರ್ ಬಂದು ಬೇತೇನೆ ದಾದಲ್ಲ ನಾನು ಉಂಡ ಬಟ್ ಆ ತೂ ಅಡರ್ನಿ ಒಲ್ತುರ್ದವು ತಿರ್ತಿರ್ದು ಮಿತ್ತು ಬತ್ತಂಡು ಇನ್ನೇನು ಪೂರ ವೈಜ್ಞಾನಿಕವಾದ ತೂಯರೆ ಪೋಂಡ ಎಂಚ ಭೂಮಿದ ಸುತ್ತ ಒಂಜಿ ಲಿಂಗ ಶರೀರ ಗುರುತ್ವಾಕರ್ಷಣ ವಲಯ ಅಂದುಂಡ ಇನ್ನೇನು ಲಿಂಗ ಶರೀರ ಅಂತ ಬಂದು ಶಿವಲಿಂಗದ ರೂಪಡುಪ್ಪುಣು ಅಂಚನೆ ಪ್ರತಿ ಒಂಜಿ ವಸ್ತುದ ಸುತ್ತಲ ಇಂಚಿನ ಲಿಂಗ ಶರೀರ ಉಪ್ಪುಂಡು ಒಂಜಿ ಅಣುನು ದೆತ್ತೊಂಡು ಅಣುತ ಸುತ್ತಲ ಎಲೆಕ್ಟ್ರಾನ್ ತಿರ್ಗೊಂದುಪ್ಪುಂಡು ಅವಲ ಓವೆಲ್ ಶೇಪುಡು ಲಿಂಗಾಕಾರುಡೆ ತಿರ್ಗೊಂದುಪ್ಪುನಿ ಅಂಚನೆ ಎಂಕಲ್ನ ಶರೀರ ಸುತ್ತಲ ಶರೀರರ್ದುಲ 25% ಮಲ್ಲ ಒಂಜಿ ಲಿಂಗ ಶರೀರ ಉಂಡು ಆ ಲಿಂಗ ಶರೀರವನ್ನು ಎಂಕುಲು ಭೂತ ಅಂತ ಅನ್ಪುನಿ ಭೂತ ಬನ್ನಗ ಭೂ ಪನ್ನಗ ಭೂಮಿ ಭೂತ ಬನ್ನಗ ಆ ಭೂಮಿನ ಓವು ದೆರ್ತದು ಪತದು ನಾವು ಎಂಕಲ್ನ ಸಂಸ್ಕೃತಿನ ಎಂಕಲ್ನ ತುಳು
ಆಚಾರ ವಿಚಾರಗಳನ್ನು ಇನಿ ದೆರ್ತು ಬತ್ತದಿನ ಭೂತ ಎಂಕಲ್ನ ಒಟ್ಟಿಗೆನೆ ಉಂಡು ಆಂಡ ಎಂಕ್ಲೆ ಗೈತ ಗುರ್ತ ಇಜ್ಜಿ ಎಲ್ಲ ಯಾನು ಶರೀರ ಬುಡ್ದು ಪೋನಗ ಈ ಶರೀರ ಯಾನ್ ಅರವಿಂದೇಂದು ಬುಡ್ದು ಪೋಪುನೇ ಆ ಭೂತನೇ ಅವನು ಇತ್ತೆಲ್ಲ ಯಾನು ಭೂತನೇ ಆಂಡ ಕಣ್ಣು ಬುಲದು ಯಾನು ತೂನಗ ಮಾತ್ರ ಯಾನು ಅರವಿಂದೆ ಯಾನು ಆಯೆ ಇಂಬೆ ಬಂದು ಯಾನು ಗುರುತಾವಿಸವನೆ ಹೊರತು ನಿಜವಾದ ಈ ಅರವಿಂದೆ ಪನ್ಪುನಂಜ ವಸ್ತುಲ ಇಜ್ಜಿ ಮೂಲ ಎಂಕುಲು ಪನ್ಪುನಕುಲು ಏರ್ಲ ಇಜ್ಜ ಉಪ್ಪುನೆ ಅವು ಮಾತ್ರ ಅವನು ಅವು ಎಂಚ ಉಂಡು ಅರ್ಧ ಲಿಂಗ ಶರೀರ ಭೂಮಿದ ಉಲಾಯ್ಡುಂಡು ಅರ್ಧ ಲಿಂಗ ಶರೀರ ಭೂಮಿದ ಮಿತ್ತುಂಡು ತರತ್ತ ನೆತ್ತಿರ್ದು 10-15 ಮೀಟರ್ ಎತ್ತರಡಾಯ್ತ ಉತ್ತರ ಧ್ರುವ ಉಂಡು ಪಾದರದು 10-15 ಮೀಟರ್ ಅಡಿಟ್ ದಕ್ಷಿಣ ಧ್ರುವ ಉಂಡು ಐಕವೇನು ಪನ್ಪೇರು ಭೂಮಿಗಾಂತ್ರದ ದೈವ ಗಾಂತ್ರ ಪಂಡ ಗುಯಲ್ದಾತ ಆಳೊಡ್ದು ಬೈಪುನ ದೈವ ಇಂದು ಜ್ಞಾನವ್ಯಾಪಿ ಪನ್ಪುನಂಚಿನ ಗುಯಲ್ದ ಕತೆ ಅಂಚಿನೊಂಜಿ ಶಿವನ ಆ ಸಾಧನದ ಕತೆ ಇಂದು ನನ್ನ ಉತ್ತರದ ಧ್ರುವರ್ದು ದಕ್ಷಿಣದ ಧ್ರುವಕ್ಕೆ ಅವು ಪರಪುಂಡು ಉತ್ತರ ಧ್ರುವದಿಂದ ದಕ್ಷಿಣ ಧ್ರುವಕ್ಕೆ ಚುಂಬಕ ಗಾಳಿಯು ಬೀಸುತ್ತಿದೆ ಎಂದು ಒಂದು 5 ವರ್ಷದ ತುಂಬುದ ಪದ್ಯಲು ಪುರ ಇತ್ತು ಆ ಚುಂಬಕ ಗಾಳಿ ಬರ ಮ್ಯಾಗ್ನೆಟಿಕ್ ವೇವ್ಸ್ ಗಂಗಾ ತರಂಗ ರಮಣೀಯ ಜಟಾವಿಲಾಸ ಮುಂದು ವಿಶ್ವನಾಥ ಅಷ್ಟಕ ಬನ್ಪುಂಡವೇನು ಅಪ್ಪಣ ಅಂಚಿನ ಗಂಗಾ ತರಂಗ ಉತ್ತರದ್ದು ದಕ್ಷಿಣ ಪರತೊಂದು ಪಾದೊರ್ದುಲ ತೀರ್ತು ಏತು ತೀರ್ತು ಬನ್ನಾಗ ಒಂಜಿ ಈಶಾನ್ಯ ಮೂಲೆಡು ಎಂಕುಲೊಂಜಿ ಗುಯಲ್ನು ತೋಡುವಂದಿತ್ತಿಂದ ಆ ಗುಯಲು ಏತು ಆಳಡುಂಡು ಆ ಆಳಡು ನೀರುಂಡು ಆ ನೀರು ಕಾಲಿ ನೀರತ್ತು ದಮನ ತುಳು ಒಂದು ಬನ್ನಾಗ ತೂ ಪಂಡ ತೂವೆ ಆಂಡ್ ಅವು ನೀರಿಡ್ದು ಪುಟ್ಟಿನ ತೂ ಅವನು ವಾ ನೀರು ಅವನು ನಾರ ಪಂಡ ನೀರು ನಾರಿ ಪನ್ನಾಗ ನೀರುದ ಸೃಜನಾತ್ಮಕ ಶಕ್ತಿಗೆ ನಾರಿಯಿಂದ ಪುದರು ಅವ ಅಂಚಿನ ನಾರಿ ಪಂಪನ ಶಕ್ತಿ ಓವು ಭೂಮಿದ ಅಡಿಡ್ದು ಪರಪುನ ನೀರುಂಡು ಆ ಭೂಮಿದ ಅಡಿಡು ಪರಪುನ ನೀರು ಎತ್ತರದ ಜಾಗದ್ದು ತಗ್ಗದ ಜಾಗಗ ಪರತೊಂದು ಪೋನಾಗ ಆ ತಗ್ಗದ ಜಾಗದ್ದು ಎತ್ತರದ ಜಾಗ ಪರಪುನಂಚಿನ ಕುಡೊಂಜಿ ವಸ್ತು ಉಂಡಾಯ್ತು ಒಟ್ಟಿಗೆ ಇಂದು ಎಂಕಲ್ನ ಕಣ್ಣಿಗೂ ತೋಜ್ಜಿ ಎಂಕಲ್ನ ಗೋಚರಗೂ ತಿಕ್ಕುಜಿ ಅಂಚಿನ ಆ ಪರಪುನ ವಸ್ತುಗೂ ನಾಗ ಅಂದು ಪುದರ್ ನಾ ಆಗ ಪರ್ವತತ್ತು ಅವು ಪರಪುನ ಅಪ್ಪ ಓ ಪರಪುನ ನೀರತ್ತವು ಆ ನೀರದ ಸುತ್ತ ನೀರಿರ್ದಲ ಒಂಜಿ 95% ಜಾಸ್ತಿ ಉಪ್ಪನಂಚಿನ ಆ ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿಂದ ಪನ್ಪೇರು ವಿಜ್ಞಾನಡವೇನು ವಿದ್ಯುತ್ ಕಾಂತೀಯ ತರಂಗ ಅಂದು ಇಂದು ಅವು ಪರತೊಂದುಪ್ಪುಂಡು ಇದು ಎನ್ನ ಲಿಂಗದ ದಕ್ಷಿಣದ ಧ್ರುವ ಅವು ಒಲೈಗ್ ತಿರುಗುನ ಪೊರ್ತುಗು ಆ ನೀರದ ಆ ಶಕ್ತಿನ್ಲ ಒಯ್ತೊಂದು ಅವು ಮಿತ್ತು ಬರ್ಪುಂಡು ಇತ್ತೆ ಮಿತ್ತು ಬನ್ನಾಗ ಎಂಗಲ ಶರೀರದ ನಡುಟು 7 ಚಕ್ರೋಲು ಬಂದುಂಡು ಐತ ಮುಖಾಂತರ ಅವು ಆದುಕೊಂಡು ಹೋದು ತರತನೆತ್ತಿರ್ದು ಕೂಡ 10-15 ಮೀಟರ್ ಎತ್ತರಗೆ ಹೋದು ಕೂಡ ಕಾರಂಜಿದ ಲೆಕ್ಕವು ಪಿದೈಲಾಗುಂಡು ಕೂಡ ಗಂಗಾ ತರಂಗ ಅದು ಪಿರಜಪ್ಪುಂಡು ಇತ್ತು ಈ ದಕ್ಷಿಣರ್ದು ಉತ್ತರಗೂ ಬನ್ನಾಗ ಆ ನಾರಿ ಪನ್ಪುನಂಚಿನ ಆ ಶಕ್ತಿ ಅವು ಅಪ್ಪೆನ ಶಕ್ತಿ ಅವು ಇತ್ತೆ ಎಂಕಲ್ನ ಬೇರು ಅವು ಅಪ್ಪೆ ಬೇರು ಈ ಅಪ್ಪೆ ಬೇರು ತಿರ್ತಿರ್ದು ಮಿತ್ತು ತುಡರ್ದ ಲೆಕ್ಕ ಮಿತ್ತು ಅಡರ್ನಾಗ ಎಂಕಲ್ನ ಶರೀರ ಉಪ್ಪನಂಚಿನ ಈ ಚಕ್ರೋಲು ಈ ಚಕ್ರದ ಮುಖಾಂತರ ಅವು ಪರತದು ಪೋನಾಗ ಮೂಲು 14 ನಮನತ ಸ್ವರಕುಲು ಅಂಚನೆ ವ್ಯಂಜನಲು ಈ ಅಕ್ಷರಲು ಪುರ ಈ ಚಕ್ರದ ದಳೋಟುಪ್ಪುನಂಚಿನ ಸ್ವರತ ಆ ಶಬ್ದದ ಅಲೆಕುಲವು ಅವಾಗ ಮೂಲ ಬ್ರಹ್ಮ ಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರ ಗ್ರಂಥಿ ಬಂದವು ದಾಟದು ಪೋನಾಗ ಒಂಜಿ ಓಂಕಾರ ಪೋಯಿನಿ ಖಾಲಿ ಓಂಕಾರ ಬಂದು ಆಕಾರ ಊಕಾರ ಮಾಕಾರ ಬಕ ಜೇಂಕಾರ ಅಂದು ಮೂಜರೆ ಮಾತ್ರದ ಓಂಕಾರ ಪೋಂಡು ಈ ಓಂಕಾರ ಪೋನಗನೆ ಆ ಒಂಜಿ ಓಂಕಾರ ಎಂಕ್ಲೆಗಾನಗವು ತುಳುವೆರೆಗುಂದಾನಗ ಅವು ಚಂದ್ರನ ಕಲೆಟ್ ಅವು ಪೋಪುನಿ ಚಂದ್ರನ ಶಕ್ತಿಡು ಪೋಪುನಿ ಚಂದ್ರ ಪಂಡ ಅಪ್ಪೆ ಮೂಲು ಐಕ ಅಪ್ಪೆ ಕಟ್ಟು ಪನ್ಪುನಿ ಎಂಕುಲು ಅಂಚನೆ ಗಾಯತ್ರಿ ಮಂತ್ರ ಪತೊಂದು ಪೋಪುನಂಚಿನ ನೂಲು ಪಾಡ್ದಿನ ಜನಾಂಗ ಇತ್ತಂಡ ಅಕ್ಲೆಗವು ಅಮ್ಮೆರ್ನ ಕಟ್ಟು ದಾಯಪನ ಅಕ್ಲು ಲಿಂಗ ಶರೀರವನ್ನು ಪತೊಂದು ಪೋಪುನಿ ನನ್ನ ಅಂಚ ತಿರ್ತಿರ್ದು ಮಿತ್ತು ಅಡರ್ನಂಚಿನ ತುಡರ್ ಮಾತಾ ಸೃಷ್ಟಿಗೆ ಮೂಲ ಅಪ್ಪಣ ಐಕ್ ಪನ್ಪೇರು ತೆಡಿಲ್ದಂಚ ಪುಟ್ಟ್ಯಲು ಲೆಕ್ಕೆ ಸೇರಿ ಅಪ್ಪಡ ಆಕಾಶನಿ ತೆಡಿಲು ಪುಟ್ಟುಂಡ ನೆಲಕ್ಕಾಕುನಿ ತೆಡಿಲತ್ತು ಅವು ಮಿಂಚಾಕುನಿ ಈ ಮಿಂಚು ಭೂಮಿದ ಅಡಿಟುಪ್ಪುನಂಚಿನ ನೀರುಡುಪ್ಪುನಂಚಿನ ವಸರದ ಒಟ್ಟಿಗೆ ಉಪ್ಪುನಂಚಿನ ಸೃಜನಾತ್ಮಕ ಶಕ್ತಿ ಆಯಿನಂಚಿನ ಓ ವಸ್ತು ಉಂಡು ಅವೇ ನಾವು ತಿರ್ತಿರ್ದು ಮಿತ್ತು ವೈಪುಂಡು
ಇಂದಕ್ಕೆ ಬೋಡದು ಬನ್ನೊಟ್ಟು ನಿಧಿ ಕ್ಲೇನ್ ಪುರ ದೀವೊಂದಿತ್ತೇರು ದಯಪನ್ನಾಗ ಆ ನಿಧಿ ಇತ್ತಂಡ ಆ ನಿಧಿಗೆ ಈ ತೆಡಿಲು ಹಾಕೊಂಡು ಆ ಮಿಂಚು ಹಾಕೊಂಡು ಅವು ಹಾಕೊಂಡಲ್ಲ ದಕ್ಷಿಣ ಉಪನಂಚಿನ ವಿದ್ಯುತ್ ಕಾಂತಿಯ ತರಂಗ ದಕ್ಷಿಣ ಉತ್ತರಗೂ ಪರತದ ಮಿತ್ತು ಬರ್ಪುಂಡು ಮಿತ್ತು ಬನ್ನಾಗ ಎಂಚಿನ ಪೂರ ಸೃಷ್ಟಿ ಆವಡು ಅವೇನು ಪೂರ ಅವೇನು ಸೃಷ್ಟಿ ಮಲ್ಪುಂಡವು ಅಪಗ ಆ ಸೃಷ್ಟಿ ಅನ್ನಾಗ ಅವು ಅಕ್ಷರಗಳು ಎಂಕ್ಲಿನಿ ವಿಶುದ್ಧಿ ಚಕ್ರ ಆಕಾಶ ತತ್ವ ಅಂತ ಪನ್ಪ 14 ದಳತ ನೀಲಿ ಕಲ್ಲರ್ದ ಒಂಜಿ ತಾವರೆ ಉಂಡು ಒಂದು ಪನ್ಪ ಉಲಾಯ್ಡ್ ಐತ ಅಕ್ಷರ ಇಂದು ಅಕ್ಷರ ಅವಳು 14 ಅಕ್ಷರ ಅವು ಆ ಈ ಊ ಎ ಐ ಓ ಔ ಅಂ ಪಂದು ಇಂಚ 14 ಅಕ್ಷರಗಳನ್ನು ಸೃಷ್ಟಿ ಮಲ್ಪುಂಡು ಅಪಂಡ ಮಾತಾ ಸೃಷ್ಟಿಗೆ ಮೂಲ ಅವು ಅಪಂಡ ತಿರ್ತಿರ್ದು ಭೂಮಿಗಾಂತ್ರದ ದೈವ ಅಂತ ಪಂಡೆ ದೈವ ನಾವು ಗುವೆಲ್ ದಾತ ಅಡಿರ್ದವು ಮಿತ್ತಲು ಹಾಕೊಂಡು ಬರ್ಪುಂಡು ಅಂಚನೆ ಮಿತ್ತು ಬನ್ನಾಗ ಎಂಕಲ್ನ ಶರೀರಗೂ ಬನ್ನಾಗ ದಾದಾಪುಂಡು ಶರೀರಗೂ ಬನ್ನಾಗ ಹಾಲು ನೆಗಲಾದು ಬತ್ತಲು ನೆಗಲು ಬನ್ನಾಗ ಎನ್ಮ ಕಾರದ ಆಕ್ಟೋಪಸ್ಗೆ ನೆಗಲು ಎಂದು ಬುದರು ಇಂದು ಪೊಯ್ಯನು ಬರಿಕು ಮಲ್ತದು ಒಂದಾದು ಅವು ನೀರ್ದ ಉಲೈಡೆ ದೆಂಗುದು ಕುಲ್ದುಪುಂಡು ಆಯ್ತಾ ಆಹಾರಗಳನ್ನು ಪತ್ತೆರೆಗೋಸ್ಕರ ಅಂಚನೆ ಮೂಲು ಎಂಕಲ್ನ ರಡ್ಡು ಕಾರು ಪನ್ಪನ ರಡ್ಡು ಕಾರು ಅಂಚನೆ ಆಜಿ ಚಕ್ರ ಪನ್ಪನ ಕೈನು ಸುತ್ತಲ ಬೀಜಾದು ಹಾಲು ಇತ್ತೆ ಅವೇನು ಪತ್ತೆರ ತೂವೊಂದುಲ್ಲಲ್ ದಯಪನ್ನಾಗ ಇಂದು ಕರಿದು ಪೋಯಿನ ಘಟನೆ ಕತೆ ಹತ್ತು ಓವಾಣ್ಲಿನಿ ದೈವ ದೇವೇರು ಭೂತ ಎಂಕ್ಲಿನಿ ಪಾತಿರುವಂದಿತ್ತಂಡ ಕರಿದು ಪೋಯಿನೆತ್ತ ಕತೆ ಎಂಕುಲು ಪಾತಿರ್ನತ್ತು ಅವು ಪ್ರೆಸೆಂಟ್ ಇತ್ತೆ ಉಪ್ಪುನ ವಸ್ತು ಇನ್ನು ಕೋಟಿ ಚೆನ್ನೇರು ಕಾಂತಬಾರ ಬುಧಬಾರ ಈತು ದೈವಲ್ನ ಕತೆ ಎಂಕುಲು ಬಂದಾಗ ಅವು ಇತ್ತೆ ಎಂಕಲ್ನ ಒಟ್ಟಿಗೆ ಇತ್ತಿನೆಟ್ಟು ಆ ಒಂಜಿ ವಿಷಯ ಆ ಒಂಜಿ ಕತೆ ಒರಿದುಂಡು ಇಜ್ಜಿಂಡ ಆ ಕತೆಲ ಒಂದು ಒರಿದಿತ್ತು ಅಂದು ಅಪಂಡ ಎಂಕಲ್ನ ಒಟ್ಟಿಗೆ ಮಾತಲ ಉಂಡು ಅಂಚಿನ ಶಕ್ತಿ ಸಾಮರ್ಥ್ಯ ಚೈತನ್ಯ ಎಂಕಲ್ನ ಉಲಾಯ್ಡು ನನಲ ಉದುಗುದುಂಡು ಲೆಕ್ಕೆ ಸೀರಿ ಎಂಕಲ್ನ ಉಲಾಯ್ದು ಲಕ್ಕೆರೆ ಮಾತ್ರ ಬಾಕಿ ಉಪ್ಪುನಿ ಲೆಕ್ಕೆ ಸೀರಿ ಲಕ್ಕೆಂಡ ಬೆಮ್ಮೇರು ಲಕ್ವೇರು ಬೆಮ್ಮೇರು ಲಕ್ಕೆಂಡ ಎಂಕುಲು ತುಳುವೇರು ಪೂರ ಲಕ್ವ ಬನ್ಪುನಂಚಿನ ಎನ್ನ ಪಾತಿರನು ಪನೊಂದು ಯಾನ್ ಮುಗಿತಲತ ಚುಕ್ಕಿನ ದಿವಂದುಲ್ಲೆ ಕೃತಜ್ಞತೆಲು ಪೊರ್ತು ಕಡೆ ಸಂದೆ ಮುಗೀತರು ರಿಗ್ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದು ಇತ್ತೆ ಅಮೃತ ಅಜಯ್ ಶೆಟ್ಟಿ ಅರೆನ ಪಾತೆರ ವಿಘ್ನ ವಿನಾಶಕ ಗಣಪತಿಗ ಗಣಪತಿನ ಸುಗಿತೊಂದು ಅಪ್ಪೆ ಉಲ್ಲಾಲ್ದಿಗ ನೆನವರಿಕೆ ಮಲ್ತೊಂದು ಮಿತ್ತರ್ಮೆದ ಮಾನಾದಿಗೆದ ಬಿನ್ನೆರೆ ನಿಗಲ್ನ ನಡುಟು ಸಾಗರಡೊಂಜಿ ಬಿಂದು ಮೂಡಿನ ಲೆಕ್ಕ ಏನನ್ನು ಮುಂಬೈ ಮರಾಠಿ ಮಣ್ಣಡದಲ್ಲಿ ಎತ್ತದು ರಡ್ಡು ಪಾತೆರನು ಕೊರಡು ಒಂದು ಪಂತರು ಒಂತೆ ಪೋಡಿಗೆ ಅಂತೂ ಆಪುಂಡು ದೇಗಂದು ಕೆಂಡ ಸಂಶೋಧಕರಾಯಿ ನಂಚಿತ್ತಿನ ತುಳುನಾಡದ ಅಪ್ಪೆ ಬೇರನು ಕಣತದು ಲೋಕಗು ತೋಚಾವೆ ಆ ಲೋಕಂದಾಗ ಅವೇನು ಮಲ್ತದು ಅಪ್ಪೆ ಬೇರನು ಒರ್ಪಾವೆ ಪಣದು ಪಣಕಟ್ಟದು ಕುಲುದಿನ ಲೆಕ್ಕ ಕುಲ್ದಿನ ಇಂದಿರಮ್ಮ ಈರ್ನ ಎದುರುಡು ಪಾತೆರನು ಪಂಡ ಅವು ಆತು ಸುಲಭದ ಪಾತೆರ ಹತ್ತು ಅಂಚನೆ ಕೋಡೆ ಅಳವಿಂದ ಬೆಲ್ಚಡರ್ನ ಪಾತೆರನ್ನ ಕೇಂಡೆ ಪಾತೆರಕ್ಕೆ ಏನೋಡ ಅಂಡ ಒಂಜಿ ಕಾರಣ ಇತ್ತಂಡು ಇನಿತ ಅಪ್ಪೆ ಬೇರದ ಈ ಉರುಡು ಅಪ್ಪೆ ಬೇರದ ಈ ಕಜ್ಜಡು ಯಾನು ಪಾತೆರೊಡು ಅಂಡ ಎನ್ನ ವೇದಿಕೆಡು ಕೊಲ್ಲು ನಂಚಿತ್ತಿನ ಜನ ಎಂಚೊಂಡೊಂದು ಕೋಡೆನೆ ಪೋಡಿಗೆ ಪ್ರಾರಂಭ ಆತಂಡು ಅಳವಿಂದರೆ ಅಂಡ ಇನಿತ ಈ ಮಲ್ಲ ವಿದ್ವಾಂಸರ್ನ ನಡುಟು ಒಂಜಿ ಕಿಂಜ ಬಿಂದುವಾದ ಮುಂಬೈ ಪಂಪಿನ ಮಾಯಾನಗರಿಡು ಮರಾಠಿ ಮಣ್ಣಡು ತುಳುವೆರು ಮಲ್ತಿನ ಸಾಧನೆ ಏನ ಪಣ್ಪಿನವೇನು ನಿಗಲ್ನ ಎದುರುಗು ದೀವೋಡಾಯಿನ ಎನ್ನ ಕರ್ಮಭೂಮಿದ ಪ್ರತಿನಿಧಿಯಾದ ಎನ್ನ ಕರ್ತವ್ಯ ಪಣ್ಣದು ಎನ್ನದೆ ಬಂದುಲೆ ಅಪ್ಪೆ ಬೇರು ಇಂದಿರಾ ಹೆಗಡೇರು ಪಂಡರು ಅಪ್ಪೆ ಬೇರು ಪಂಡ ಅಮ್ಮೆ ದುಂಬ ಅಪ್ಪೆ ದುಂಬ ಈ ಪ್ರಶ್ನೆಯಾದೇ ಇದಮುಟಲ ಒರಿದು ಬತ್ತಂಡಲ ತುಳುನಾಡದ ತುಳುವೆರೆಗು ತುಳು ಅಪ್ಪೆನ ಮಟ್ಟೆಲ್ಲಡು ಪುಟಿನಂಚಿತ್ತಿನ ನಂಕ ಅಪ್ಪೆನೇ ಸುರು ಈತು ಜನ ಪಾತ್ರನ ಇಟ್ಟು ನಂಗೆ ತೋಜಿನಿ ದಾದ ಲೆಕ್ಕೆ ಸೇರಿ ಪಂಡರು ಭೂಮಿದ ಮಿತ್ತಡು ಅಡಿಟ್ಟು ಪತ್ತಿನಂಚಿತ್ತಿನ ತುಡರಂದು ಪಂಡರು ಐಕಲ ನಮ್ಮಲೆತ್ತಿನಿ ಅಪ್ಪೆನೆ ಜ್ಯೋತಿ ಚೇಳಾರ್ ಪಂಡರು ದುಂಬುಡುಪ್ಪುನ ಅಲ್ಲ ಅಪ್ಪೆನೆ ಪಿರವುಡುಪ್ಪುನ ಅಲ್ಲ ಅಪ್ಪೆನೆ ಪಂಡ್ದು ನಮ್ಮ ಸುರೂಕಾದು ಕೊರ್ನ್ಯ ಪಾತೆರ ನಮನೆ ಮಲ್ಪುನ ಅಂಡ ನಮ್ಮ ಅಪ್ಪೆಗೆ ಮಲ್ಪುನ ಅಂಡ ತುಳುನಾಡದ ತುಳು ಅಪ್ಪೆನ ಜೋಕುಲು ಅಪ್ಪೆಗೆ ಬಿಲೆ ಕಟ್ಟುವೆರು ಬಿಲೆ ಕೊರ್ಪೆರು ಪಂಪಿನವು ಲೋಕಾಂಧ ಸತ್ಯ ಅಳವಿಂದೆರೆ ಅಂಚನೆ ಬಂದುಲೆ ನಮ್ಮ ಪಿದೈ ಊರುಗು ಪೋಯ ನಮ್ಮ ತುಳುವೇರು ಏರು ತುಳುವೇರೊಂಜಿ ಭಿನ್ನ ರೀತಿಡು ಬದುಕಿನಗುಲು ತುಳುವೇರ್ನ ಈ ಅಪ್ಪೆ ಬೇರದ ಸಂಸ್ಕೃತಿ ಬುಲೆದು
ಇತ್ತೇನೆ ಉಂತುದುಂಡು ಅವೇನು ಒರ್ಪವನಂಚಿತ್ತಿನ ಕರ್ತವ್ಯ ನಮ್ಮನ ಪ್ರತಿ ಒರಿ ತುಳುವೆರ್ನ ಪುಗ್ಗೆಳ್ಡು ಉಂಡು ಅವೇನು ಒರ್ಪ ಓಡಾಂಡ ನಮ್ಮ ಮಾತೆರ್ಲ ಒಟ್ಟಾವಡು ಅಂಚಂಡ ಅವೇನು ಒರ್ಪವನು ಎಂಚ ಬಂಡ ಪರ್ಪಗ ಮೂಜಿ ದಿನ ರಜೆ ಬತ್ತಂಡ ರಿಸಾರ್ಟ್ಗೆ ಬೋದು ಕುಲ್ಲು ನತ್ತು ಪರ್ಪದ ಮಾರ್ನೆ ಮೀದ ಪರ್ಪದ ಕಮ್ಮೆನನ್ನು ಇಲ್ಲಡು ತೋಜಾಲೆ ಅದಗ ನಿಗಲ್ನ ಜೋಕುಲು ಕಲ್ಪುವೆರು ಒಂಜಿ ಬಾಲೆ ನಮ್ಮ ಪರ್ಬದ ಗಟ್ಟಿ ಮಲ್ಪನಕ್ಕೆ ಕೇನದೇ ಕೇನುಂಡು ಆ ಪರ್ಬದ ಗಟ್ಟಿ ದಾಯಗಮ್ಮ ಪ್ರಶ್ನೆ ಕೇನ್ನಗ ನಂಗೆ ಉತ್ತರ ಕೊರಡೆ ಹಾಕೊಂಡು 10% ಅಂಡಲ ಆ ಬಾಲೆ ಕಲ್ತುಜಿಂದ ಅಂಡ ನಮ್ಮ ಕಲ್ಪಾಯಿನಂಚಿತ್ತಿನ ಒಂಜಿ ಸಂಸ್ಕೃತಿನ ಆ ಬಾಲೆ ಕಲ್ಪುಂಡು ಪಣ್ಪಿನವು ನಮ್ಮ ತೆರಿಯೋಡಾಯಿನಂಚಿತ್ತಿನ ಸತ್ಯ ನಮದಾದ ಮಲ್ಪುವ ಅಪ್ಪೆ ಬೇರನು ಒರ್ಪಾವಡಾಂಡ ನಮ್ಮ ಐಕ್ ಮಾತಿರ್ಲ ಸಾಧಕರಾದ ಉಂತೊಡು ಎಂಕಲ್ನ ಮರಾಠಿ ಬಣ್ಣಗ ನಮ್ಮ ಪೋಯ ತುಳುವೇರು ಬೆನ್ಪಿನ ಕೈಕುಲು ಕಮ್ಮಿ ಆವನಗ ಬಂಜಿದ ಬಡವುದ ಬಂಜುಲು ಜಾಸ್ತಿ ಆವನಗ ತಾಂಕಿನ ಅಪ್ಪೆ ಪೆದ್ದಿನ ಅಪ್ಪೆ ತಾಂಕಿನ ತಮ್ಮಲೆನ ತಮೇರಿನ ಪತೊಂದು ಸತ್ಯಲ್ನ ದೈವಲ್ನ ಒಂಜಿ ಗಂಧ ಪ್ರಸಾದನು ಪಾಡ್ದು ಪಸೊಂದು ನಮ್ಮ ತುಳುವೇರು ಬೆರಿಪಾಡ್ನೆಂಚಿತ್ತಿನ ಒಂಜಿ ಊರೇ ಬೊಂಬಾಯಿ ಯಾನು ಅಲ್ಪದ ಪ್ರತಿನಿಧಿಯಾದ ತುಳುನು ಒರ್ಪವನಲ್ಪ ತುಳುತ ಆಚಾರ ವಿಚಾರನು ಒರ್ಪವನಲ್ಪ ಎಂಕುಲು ಬೇಲೆ ಮಲ್ತಿನೆವೇನು ನಿಗಲ್ನ ಎದುರುಡುದು ಇವರೇ ಬೈದಿನಿ ಇತ್ತೆ 300 ವರ್ಷದ ಇತಿಹಾಸ ಉಂಡು ತುಳುವೇರು ಮುಂಬೈಗೆ ಬೋತಿನ ಆ ಪೊರ್ತುಡು ಮೊಗವೀರರಿಗೆ ಒಂದು ಸುರೂತ ಒಂಜಿ ಕೀರ್ತಿ ಸಲ್ಲುಣಿಗೆ ದೇಗ ಪಂಡ ತುಳುವಪ್ಪೆನ ಜೋಕುಲು ಮುಂಬೈಗೆ ಪೋನಗ ಖಾಲಿ ಬಂಜಿದ ಬಡವನು ಮಾತ್ರ ಬಸೊಂದು ಪೋಯಿ ನತ್ತು ಬಂದುಲೆ ಅಗಲ್ನ ಪುಗ್ಗೆಲಡು ಮಣಮಾರದ ತುಳುವಪ್ಪೆನ ಆಚಾರ ವಿಚಾರಣೆಗುಲು ಎರ್ತದುಕೊಣೋಡು ಎಂಕುಲು ದೆರ್ತದು ತೋಜಾವಡು ಪಣದ ಕೈಪಾಡಿನ ತುಳುವಪ್ಪೆನ ಸಾಧನೆದ ಪ್ರತೀಕನೆ ಕೈ ಕನ್ನಡಿ ಆದೀನಿ ಉಂತುನಾಂಡ ಬೊಂಬೈಡು ನಮ್ಮ ಪೂರ ಮಲ್ದಿನ ಚಿತ್ತಿನ ಸಾಧನೆ ಶ್ರೀಮದ್ ಭಾರತ ಪಂಪಿನ ಒಂಜಿ ಸಂಸ್ಥೆನು ಆ ಪೊರ್ತುಡು ತುಳುವೆರು ಪ್ರಾರಂಭ ಮಲ್ದೆರಂದು ನಾಂಡ ತುಳುವಪ್ಪೆನ ಜೋಕುಲೆಗೆ ತುಳುತ ಭಾಷದ ಮಿತ್ತು ತುಳುತ ಆಚಾರ ವಿಚಾರದ ಮಿತ್ತು ಉಪ್ಪು ನಂಚಿತ್ತಿನ ಒಂಜಿ ಪ್ರೀತಿನ ತೂಲೆ ಮೋಕ್ಯನ ತೂಲೆ ಅಂಚಾದು ತುಳುವಪ್ಪೆನ ಅಪ್ಪೆ ಬೇರದ ಆ ಪೂರ ಅಪ್ಪೆ ಬೇರು ಒಲ್ತು ಬತ್ತಡು ಅಮ್ಮೆ ದುಂಬ ಅಪ್ಪೆ ದುಂಬ ಮಾತೃಪ್ರಧಾನನ ಪಿತೃಪ್ರಧಾನನ ಪಂಪಿನ ನಾನಾ ಪ್ರಶ್ನೆ ನಂಕಿತ್ತುಂಡಲ್ಲ ಆ ಪ್ರಶ್ನೆಗೆ ಉತ್ತರ ಕೊರ್ಪಿನಂಚಿತ್ತಿನ ಸಂಶೋಧಕರಾದ ನಮ್ಮ ಬೆರಿಸಾಯಡು ಉಪ್ಪುನಂಚಿತ್ತಿನ ಇಂದಿರಾ ಹೆಗಡೆರ್ನ ನಡುಟು ತುಳುನು ಒರ್ಪಾಗ ತುಳುತ ಆಚಾರ ವಿಚಾರನು ಒರ್ಪಾಗ ಆರ್ನೊಟ್ಟುಗು ಸೇರುಗ ಆರ್ನ ಒಟ್ಟುಗು ಸೇರ್ದು ತುಳು ಅಪ್ಪೆನ ಈ ಸಂಸ್ಕೃತಿನ ಒರಿಪೋನಂಚಿತ್ತಿನ ಉಂದೇನು ಮಲ್ಪುಗ ವಿಚಾರ ಗೋಷ್ಠಿಡ ಆರೊಂಜಿ ಪಾತೆರ ಪಂಡೆರು ಎಕಡು ಯಾನು ಬರೆತಿನಂಚಿತ್ತಿನ ಪುಸ್ತಕ ಓದರೆ ಬಂಗ ಆಪುಂಡು ಒಂದು ಅಂದು ದೇಗ ಪಂಡ ಮಸ್ತ್ ಜನ ಇನಿ ಪಂಪಿನಂಚಿತ್ತಿನ ದೇಗ ಪಂಡ ಆಧುನಿಕತೆ ಆತು ಬುಲೆದುಂಡು ಆಧುನಿಕತೆಗೆ ಒಗ್ಗರೆ ಬಲ್ಲಿ ಪಣದು ಯಾನು ಪನ್ಪುಜಿ ಆಂಡ ಆಧುನಿಕತೆ ದೊಟ್ಟುಗು ನಮ್ಮ ಅಪ್ಪೆ ಬೇರನು ಪಸಂದು ಪೋಪತ್ತೆ ಅವು ನಮ್ಮ ಮಲ್ಪುನಂಚಿತ್ತಿನ ಒಂಜಿ ಸಾಧನೆ ಆರ್ನ ಪುಸ್ತಕನ ನಮ್ಮ ಓದಿ ಬೊಕ್ಕ ಇಂದಿರಾ ಹೆಗಡರೆ ಎನ್ನ ಒಂಜಿ ಅರಿಕೆ ಉಂಡು ಇರ್ನ ಮಿತ್ತು ತುಳುವೆರ್ನ ಮೂಲೆಯೇ ಇನಿ ಮಸ್ತ್ ಜನ ಸೇರುಡಿತ್ತುಂಡು ಇಂಚಿನ ಒಂಜಿ ವಿಚಾರ ಗೋಷ್ಠಿಡು ಜವನೇರು ಸೇರುಡಿತ್ತುಂಡು ಈ ಜವನೇರನ್ನು ನಮ್ಮ ಏಪ ಮುಟ್ಟ ಕಣಪೂಜ ಅದ ಮುಟ್ಟ ನಮ್ಮ ಒವ್ವೇ ಒಂಜಿ ಕಾರ್ಯನ ಮಲ್ಪೊಡಾಂಡ ಒವ್ವೇ ಒಂಜಿ ಕಜ್ಜಗ ನಮ್ಮ ಕೈ ಪಾಡು ಅಂದಾಂಡ ಇಂದಿರಾ ಹೆಗಡರೆ ನಮಕ್ ಜವನೇರು ಬೋಡು ಯುವ ಶಕ್ತಿ ಬೋಡು ಆ ಯುವ ಶಕ್ತಿನ ನಮ್ಮ ಕುಲ್ಲ ಎಂದಾಂಡ ಮಾತ್ರ ನಮ್ಮ ದುಂಬುಗು ಅವೇನು ಪಸಂದು ಪೋಲಿ ಪಂಪಿನ ಒಂಜಿ ವಿಶೇಷವಾಯಿನ ನಂಬಿಕೆಯನ್ನ ಭರವಸೆಯನ್ನ ಅಂಚಾದು ತುಳುನಾಡದ ತುಳುವಪ್ಪೆನ ಜಾಗಡೆ ಇಂಚಿನ ಒಂಜಿ ವಿಚಾರಗೋಷ್ಠಿಗೆ ಇನಿ ಈತ್ ಕಮ್ಮಿಡ ನಮ್ಮ ಜನ ಸೇರ್ದ ಅಂದಾಂಡ ನಮ್ಮ ಆ ವಿಚಾರಗೋಷ್ಠಿನ ಒಂಜಿ ಬಾರಿ ಸುಲಭಡಿಗೆ ತೊಂದ ಪಂದು ಎಂಕೆ ಎನ್ನೋಡು ಈತ ಮಲ್ಲ ಕಜ್ಜ ಅಪ್ಪೆ ಬೇರದ ತುಳುನಾಡನು ಒರ್ಪವನು ಎಂಚ ಪಂಪಿನ ಒಂಜಿ ಮಲ್ಲ ಪ್ರಶ್ನೆ ನಮ್ಮನ ಎದುರುಡು ದುತ್ತ ಬಂದು ಬನ್ನಗ ಐಕ್ ಕೈ ಪಾಡಿನಂಚಿತ್ತಿನ ರಡ್ಡು ಪೊಡ್ಜವು ಒಂಜಿ ಇಂದಿರಾ ಹೆಗಡೆರು ಬೊಕ್ಕ ಭಾನುಮತಿ ಅಕ್ಕ ತೂಲೆ ಒಂದು ಉತ್ಸಾಹ ಜರ್ಮನಿಡು ಇತದಿಲ್ಲ ಅಪ್ಪೆ ಬೇರನು ಒರ್ಪವನೆಂಚ ಒಂದು ಪ್ರತಿ ಒರಿ ತುಳುವನ ಹೃದಯಡ್ಲ ಪುಟ್ಟೊಡು ಒಂದು ಪ್ರತಿ ಒಂಜಿ ತುಳುವೆಲ ಒಂಜಿ ಇಲ್ಲಡು ಎನ್ನುನ ಲೆಕ್ಕ ಆವಡು ಪ್ರತಿ ಒಂಜಿ ಇಲ್ಲದ ಬಾಲೆಲ ತುಳುವೆರ್ನ ಆ ಸಮಾರಂಭಡು ಭಾಗವಹಿಸವನ ಲೆಕ್ಕ ಆವಡು ಪರ್ಬ ಪಂಚಮಿದ ಕಮ್ಮನೆ ಪ್ರತಿ ಒಂಜಿ ಇಲ್ಲಡು ಏಪ ಆಪುಂಡ ಆ ಪೊರ್ತುಡು ಆ ಜೋಕುಲೆನು ಕುಲ್ಲಾದು ನಮ್ಮ ಏಪ ಒಂಜಿ ಆಚಾರ ವಿಚಾರನು ಮಲ್ಪುವನ ಖಂಡಿತ ನಮ್ಮ ತುಳು ಅಪ್ಪೆ ಬೇರುಗು ಅವನತಿ ಸಾಧ್ಯ ಇಜ್ಜಿ ಅವು ಬರ್ರೆಲ್ಲ ಸಾಧ್ಯ ಇಜ್ಜಿ ಅಂಚನೆ ಮುಂಬೈ ಪಂಪಿನ ಆ ಮರಾಠಿ ಮಣ್ಣಡು ಎಂಕುಲು ಯಕ್ಷಗಾನದ ಮುಖಾಂತರ ದುಂಬುದ ಕಾಲಡು ನಮ್ಮ ಊರುಡ್ದೆ ಯಕ್ಷಗಾನದ ತುಳುತ ಪೌರಾಣಿಕ ಒಂಜಿ ಕತೆಕಲೇನು ತುಳು ಅಪ್ಪೆನ ಜೋಕುಲ್ನ ತುಳುನಾಡದ ಚರಿತ್ರೆನು ಕಣವರೆ ಎಂಕುಲು ಮುಲ್ಪಡ್ದು ಕೊಣೊಂದಿತ್ತಗೆ ಆಂಡ ಸಾಧನೆ ತೂಲೆ ಮರಾಠಿ ಮಣ್ಣದ ತುಳು ಅಪ್ಪೆನ ಜೋಕುಲ್ನ ಬಂದುಲೆ ಇನಿ ಅಲ್ಪದ ಜೋಕುಲೆ
ತುಳು ಅಪ್ಪೆನ ಜೋಕುಲು ಅಲ್ಪದ ಜೋಕುಲೆ ಕಿಂಜ ಕಿಂಜ ಜೋಕುಲು ಎಂಕುಲು ಸುರು ತೂಪಿನ ಕಿಂಜ ಜೋಕುಲೇನು ಪಾಡ್ರೆ ಆ ಜೋಕುಲ್ನ ಒಂದೇಟು ಯಕ್ಷಗಾನದ ಮುಖಾಂತರ ತುಳುನಾಡದ ಚರಿತ್ರೆ ಎಂಕುಲು ತೋಜಾವ ಇನಿ ವೀರ ಕಲ್ಕುಡೆ ಏರಂದು ಕೆಂಡ ಮುಂಬೈದೊಂಜಿ ಬಾಲೆ ಪಣ್ಪುಂಡು ಭೂತಾಲ ಪಾಂಡೆ ಏರಂದು ಕೆಂಡ ಮುಂಬೈದೊಂಜಿ ಬಾಲೆ ಪಣ್ಪುಂಡು ಒಂದು ತುಳುವೆರ್ನ ಸಾಧನೆ ಬಂದುಲೆ ನಮ್ಮ ಓಲೆ ಪೋವಡು ಎಲ್ಲರೊಂದಾಗು ಮಂಕುತಿಮ್ಮ ಪಂದು ಪಣ್ತೆರು ಎಲ್ಲರೊಂದಾಗು ಮಂಕುತಿಮ್ಮ ಪಂಪಿನ ಒಂಜಿ ವಿಚಾರ ನಮ್ಮ ತುಳುವೆರೆಗೆ ಭಾರಿ ಸೋಕುಡು ಅನ್ವಯ ಆಪುಂಡು ದೇಗಂದು ಕೆಂಡ ತುಳುವೆರು ಸಾಹಸೆರೆಗೆ ಸಾಸಿಲು ತುಳುವೆರು ಧೈರ್ಯರಿಗೆ ಧೈರ್ಯವಂತರಿಗೆ ಧೈರ್ಯವಂತರು ತುಳುವೆರು ಕುತ್ತಿನಗಲೆಗೆ ಕುತ್ತು ಪಾತೆರಿಯರು ಉಂತಿನಗಲೆಗೆ ಉಂತು ಪಾತೆರಿಯರು ತುಳು ಅಪ್ಪನ ಜಾಗಡು ಎಕಡೊಂಜಿ ಪಾತೆರ ಸುರುತ ಗೋಷ್ಠಿಡೊಂಜಿ ಬತ್ತಂಡು ಪೊಣ್ಣಗ ಮಾನ್ಯತೆ ಎನ್ನ ಪ್ರಕಾರ ವೇದ ಕಾಲಡು ಪೊಣ್ಣಗ ಕೊರ್ತಿನ ಮಾನ್ಯತೆ ಇತ್ತಂಡಲ ನಮ್ಮ ತುಳುನಾಡದ ಒಂಜಿ ಪೊಣ್ಣಗ ವಿಶೇಷವಾಯಿನ ಅಧಿಕಾರ ಉಂಡು ಅಂಡ ಪುರುಷ ಪ್ರಧಾನ ಸಮಾಜದಗುಲು ಅವೇನು ಪುರುಷರು ಅವೇನು ತನ್ಕಲೆ ಬೋಡುತ್ತಿನ ಲೆಕ್ಕ ಬದಲಾವಣೆ ಮಲ್ತೊಂದು ಪೋಯರು ಕಾರಣದಾಯಗ ದುಂಬುದಿಯರು ದಾದ ದುಂಬುದಿಯರಂದು ಕೆಂಡ ಪೊಣ್ಣಗ ಪ್ರಕೃತಿ ದತ್ತವಾಯಿನಂಚಿತ್ತಿನ ದೈಹಿಕ ಬದಲಾವಣೆಗೂ ಪೊಣ್ಣು ಪೋರೆ ಆಪುಜಿ ಪಂಪಿನವೆನುದಿಯರು ಐಡು ಬೊಕ್ಕ ಪ್ರಾಯ ಆಯಿ ಬೊಕ್ಕ ಆ ಪೊಣ್ಣಗ ಆತ ಸಾಮರ್ಥ್ಯ ಇಜ್ಜಿ ಪಂಪಿನವೆನುದಿಯರು ಆಂಡ ಮಾತಾ ಪುರುಷ ಪ್ರಧಾನ ಎರಡ ಎಂಕಲ್ನ ಒಂಜಿ ವಿಚಾರ ಇನಿಲ ನಮ್ಮ ಏತೆ ಆಣಲು ದುಂಬು ಪೊಂಡಲ ತುಳುನಾಡದ ದೈವ ದೇವರು ಗಿಂಡ ಬೇರನು ಕೊರ್ನಗೆ ಗೆತೊನ್ನಗ ಕೆನ್ನು ಎನ್ನ ಇಲ್ಲದ ಪೊಣ್ಣು ಬಾಲೆ ಓಲುಂಡು ಒಂದು ತುಳುನಾಡದ ಅಪ್ಪೆನ ತಾಕತ್ತು ಒಂದು ನಮ್ಮ ತಾಕತ್ತು ನಮ್ಮ ಒವ್ವೇ ಸ್ಥಾನಗ ಪೊಂಡಲ ತುಳು ಅಪ್ಪೆನ ಜಾಗಡು ಉಪ್ಪು ನಂಚಿತ್ತಿನ ಪೊಣ್ಣಗ ಮರ್ಯಾದಿ ಓಲ್ಲ ಇಜ್ಜಿಂದೆ ಪಣೊಲಿ ಅವೆಡ್ ಐತ ಬಗ್ಗೆ ಭಾರಿ ವಿಶ್ಲೇಷಣೆ ಮಲ್ತೊಂದುಲ್ಲೇರಿ ಇನಿತೈ ಉಂದೆಟ್ಟು ಯಾನು ಬಾರಿ ಬೇಗನೆ ಇಂದಿರಾ ಹೆಗ್ಡೆ ನೊಟ್ಟುಗು ಉಂದೆತ್ತ ಒಟ್ಟುಗೆ ಹೆಂಗೆ ಸೇರುಡು ಇರ್ನೊಟ್ಟುಗು ಬೇಲೆ ಮಲ್ಪಡು ಪಣಪಿನ ಒಂಜಿ ಕುತೂಹಲ ಮೂಡ್ದುಂಡು ಒಂಜಿ ಆಸಕ್ತಿ ಮೂಡ್ದುಂಡು ತುಳು ಅಪ್ಪೆ ಬೇರನು ಒರ್ಪಾಗ ಬಂದುಲೆ ಒಂದು ಬುಲೆದಿನ ಬೇರು ನಂಗೆ ಸಹಾಯ ಮಲ್ಪರೆ ಅಂಚಿ ಇಂಚಿಡು ನಮ್ಮೊಟ್ಟುಗು ಉಲ್ಲೇರು ಈ ಬೇರನು ಪಸಂದು ತುಳು ಅಪ್ಪೆನ ಈ ಬೇರುಗು ಅವನತಿ ಇಜ್ಜಿ ಅವು ಏಪಲ ದಂಗಂದು ಏಪಲ ಅಳಿಯಂದು ಪಂಪಿನ ಒಂಜಿ ಪಣನ ಈ ವಿಚಾರ ಗೋಷ್ಠಿಡು ಗೆತೊಂದು ದುಂಬುಗು ಆ ವಿಚಾರ ಗೋಷ್ಠಿನ ಮುಂದುವರಿಸೊಂದು ಇನಿ ಅಯ್ಯು ಅಂಡ ಎಲ್ಲೆ ನೂದಾಪಿನ ಲೆಕ್ಕ ನೂದೇಗ ಇರ್ನೂದಾಪಿನ ಲೆಕ್ಕ ಇರ್ನೂದೇಗ ಐನೂದಾಪಿನ ಲೆಕ್ಕ ಜನಕುಲನು ಲೆಸಂಬತ್ತದು ಎಂಕುಲಿ ಈ ತುಳುನಾಡದ ಅಪ್ಪೆ ಬೇರನು ಒರ್ಪಾವ ಪಂಪಿನ ಪಣನು ಇನಿಯೇ ತಟ್ಗ ಇನಿಯೇ ಪಡ್ಡಗ ನಮ್ಮ ಓಲೆ ಪೋಕ ಓಲೆ ಬರ್ಕ ತುಳುನಾಡದ ಅಪ್ಪೆ ಬೇರನು ಪಸೊಂದು ಬರ್ಕ ಬುಲಿಪ ಒಂದು ಉಪ್ಪುಗ ಪಂಪಿನ ಮಲ್ಲ ಪಾತೆರದೊಟ್ಟುಗು ಈ ವೇದಿಕೆಗೆ ಏನನ್ನು ಲೆತ್ತದು ರಡ್ಡು ಪಾತೆರನು ಪಂಪವರ ಅವಕಾಶ ಮಲ್ತು ಕೊರಿಯರು ನಿಗಲೆಗೆ ಮಾತೆರೆಗಳ ಸೋಲೈತು ಸೊಲ್ಮೇಲಿನ ಸಂದಾದು ಎನ್ನ ರಡ್ಡು ಪಾತೆರೆಗೂ ಮುಗಿತಲದ ಚಿಕ್ಕಿದಿ ಒಂದುಲ್ಲೆ ಜೈ ತುಳುನಾಡು ಇತ್ತೆ 4 ಜನ 2 ಜನ ಆಮೇಟುಲ್ಲೇರು 2 ಜನ ಇಮೇಟುಲ್ಲೇರು ಬಾರಿ ಪೊರ್ಲುಡಾಕ್ಲನ ಪಾತೆರನು ನಿಕ್ಲನ ದುಂಬುದೀತೇರು ಒಂದು ತುಲಿಪುದ ಪೊರ್ತು ದಾದಲ ಕೇನೆರೆತ್ತನ ಲೆಕ್ಕೊಡತ್ತು ಪಂಡ ನಿಕ್ಲೆಗ್ಲ ತೆರಿಯರೆ ಎಂಕ್ಲೆಗ್ಲ ತೆರಿಯರೆ ಅಂಚಿನ ಅವಕಾಶನು ನಿಕ್ಲು ಮಲ್ತು ಕೊರ್ಲೆಂದು ಕೇನೊಂದು ಸಭೆತಕಲ್ದ ಕೇನೊಂದುಲ್ಲ ಹೆಚ್ಚ ಪೊರ್ತಿಜ್ಜಿ ಒಂತೆ ಪೊರ್ತದಲ್ಲ ಈ ಕಾರ್ಯಕ್ರಮನು ಮುಗಿಪೋಡು ಎಂಕುಲು ಮಾತಿರಿಗ್ಲ ನಮಸ್ಕಾರ ನಮ್ಮ ಅಲ್ಪ ಮುಲ್ಪ ಸಂಘಟನೆ ಮಲ್ಪ ಮಾತ ಮಲ್ಪ ಈ ತುಳು ವೇದಿಕೆಡು ತುಳುತ ಬಗ್ಗೆ ಪಾತೆರ್ನಗ ಅಕಿರಿ ಬರ್ಪಿನಿ ಪ್ರಶ್ನೆನೇ ಅತ್ತಂದೆ ಐಕ್ ಸಮಾಧಾನದ ಉತ್ತರ ತಿಕ್ಕೊಂದಿಚ್ಚಿ ಯಾನ್ ಬರ್ಪಿನಿ ಮಾತೆರ್ಲ ನೇರವಾದ ಪ್ರಶ್ನೆ ಒಂದಕ್ಕೆ ಉತ್ತರ ತಿಕ್ಕೊಡು ಪನ್ಪೇರತ್ತಂದೆ ಎಂಕುಲು ಬತ್ತದ ಮಾತೆರಲ ಒಂಜಿ ಪಾತೆರನು ಕೇನುವ ಅಯ್ಯನು ಒಪ್ಪುವ ಆಂಡ ಸರಿಯಾದ ಉತ್ತರ ನನಲಾತಿ ಕೊಂದಿಜ್ಜಿ ಐಕಾತ್ರ ಮಾತೆರಡಲ ಎನ್ನ ಒಂಜಿ ನಿವೇದನೆ ಉತ್ತರನು ನಾಡ್ಕನಮ್ಮ ಪ್ರಶ್ನೆನ ದುಂಬುದಿ ಒಂದು ಅಂಚ ಇಂಚ ಅಂದು ಪನ್ಪಿನತ್ತು
ಐಕ ಹತ್ರ ಈ నేను ತೆರಿಯಿಂದ నాకు ಮಸ್ತ್ ಜನ ಉಲ್ಲೇರು ಮಾತ ಆ ಕಳ್ಳಲ ಎನ್ನ ಒಂಜಿ ಅರಿಕೆ ಆತೆ. ಜೈ ತುಳುನಾಡು. ಇತ್ತೆ ಪಾತೇರ್ನ ಪುದರ್ ಪಂಡಿಜರು ಐಟ್ ಹತ್ರ ಏರು ದಯಾಮಣಿ ಪಂಪಿಂದಾದ ಬಣ್ಣ ಪ್ರಶ್ನೆ ಎಂದು ಸಂಶೋಧನದ ಕುತೂಹಲನೇ ಪ್ರಶ್ನೆ ಬತ್ತಂದ್ರೆ ಅವೆನ್ ನಾಡ್ರೆ ನಂಗೆ ಮನಸ್ಪರ್ಪ ನೀವು ಒಕ್ಕರೆ ದಾದನ್ನು ಮುಂದೇನೆ ಪ್ರಶ್ನೆ ಮಾತೆಲ್ಲ ದೀಪ ನನಲ ದೀಪ ఒక ಯಾನ್ ಪಂಡಿನ ಇರು ನಂಬರ್ದು ದಾದ ಆಧಾರ ಇತ್ತೆ ಕೃಷ್ಣದೇವರೇ ಪೂಜಾರಿದ ಏನು ಪೇರು ನಂಬೋರಾ ಒಕ್ಕೆಲ್ಲ ಪನ್ಪೇರು ನಂಬೋರಾ ಏನು ಕೊರಗಿರಂದಿಲ್ಲ ಪನ್ಪೆ ದೇಪಂಡ ಸಾಲಿನ ಬರಿ ತಗೊಳು ಕೊರಗಿರ ಮಸ್ತ್ ಜನ ಉಳ್ಳೇರು ಬೇತೆ ಮಸ್ತು ಜಾತಿಡು ಪಂಬದಿಡ ಕಳ್ಳ ಸಾಲಿನ ಬರಿ ಉಂಡು ಸಾಲಿನ ಬರಿ ತಂದು ಅವರಿನ ಎನ್ನ ಜಾತಿದ ರಾಜ್ಯ ಎಂದು ಪನಲ್ಯ ಒಂದು ಪ್ರಶ್ನೆ ಐಡತ್ರ ಸಂಶೋಧನೆ ಪ್ರಶ್ನೆ ಸಾಮಾನ್ಯ ಎಂದು ಪನ್ಪಿನ ಒಂಜಿ ವಿಷಯನು ಏನು ಪನ್ಪೆ ಆತೆ ಎಂಕಲ್ ನಾಡೋಡು ಎಂಕಲ ಜನ್ಮ ಪೂರ್ತ ನಾಡೊಂದೇ ಪೋಡು. ಎನ್ನ ಪುದರ್ ವೀಣಾ ಟಿ ಶೆಟ್ಟಿ ಪಂಡ್ ಯಾನ ಚೇಳಾರದ್ದು ಬೈದಿನಿ. ಅಪ್ಪೆ ಬೇರಿದ ತುಳುನಾಡುದ ಅಪ್ಪೆ ಬೇರಿನ ಒರಪುನ ವಿಷಯಡ್ ಒಂದು ವಿಚಾರ ಸಂಕಿರಣ ಮುಲ್ಪ ನಡ್ತೊಂದುಂಡು ಮಸ್ತ್ ಸಂತೋಷದ ವಿಷಯ. ಆಂಡ ಅಪ್ಪೆ ಬೇರು ಪಂಡದಾದ ತುಳುನಾಡದ ಅಪ್ಪೆ ಬೇರು ಬುಡ್ಲೆ ಒಂಜಿ ಎಲ್ಲಿ ದೈಕ್ಲ ಒಂಜಿ ಅಪ್ಪೆ ಬೇರು ಉಪ್ಪುಂಡು ಆ ದೈ ಸರ್ತ ಉಂತೊಂಡು ಐತ ಅಪ್ಪ ಬೇರು ಸರಿಯಾದ ಉಪ್ಪೋಡು ಐಟೊಂದು ಶಕ್ತಿ ಇಪ್ಪೋಡು. ಇನ್ನಿತ್ತೆ ನಮ್ಮ ತುಳುನಾಡದ ಅಪ್ಪೆ ಬೇರನ್ನು ಒರಿಪುನ ಸುದ್ದಿ ಪಾತೆರೊಡ್ಡ ದುಂಬು ಬಹುಶಃ ತುಳುನಾಡನ್ನು ನಮ್ಮ ಎಂಚ ಒರಿಪುನು ಪನ್ಪಿದ ವಿಷಯಡು ಒಂಜಾತ್ ಪಾತೆರೊಡಾವು ವೇದಿಕೆ ಪುನ ಜ್ಯೋತಿ ಪಂಡಿರ್ ಯಾನು ಚೇಳಾರದಾಲ್ ಎನ್ನ ಇಲ್ಲದ ಬರೀಟೊಂಜಿ ತುದೆ ಪರಪ್ಪುಂಡು. ಒಂಜಿ ಪುರಾಣದ ಒಂಜಿ ಕಥೆತ ಪ್ರಕಾರ ಸ್ವರ್ಗಲೋಕದ್ದು ಭೂಮಿದ ಮಿತ್ತದ ಕ್ಷಾಮನು ಕಳೆವರೆ ಬೈದಿನ ಒಂಜಿ ಅಪ್ಪೆ ಆಲು ನಂದಿನಿ. ಈ ನಂದಿನಿ ತುದಿಯೇ ಎಂಕಲ್ನ ಚೇಳಾರಗ ಸುತ್ತ ಒಂದು ಪರತೊಂದುಂಡು ಅಲ್ಪ ಒಂಜಿ ಕಂಡೆವು ಉಂಡು ಕಂಡೆವುದ ಉಳ್ಳಾಯನ ಒಂಜಿ ಮೀನು ಪತ್ತುನ ಜಾತ್ರೆ ಉಂಡು ಗೊತ್ತಿನ ವಿಷಯಲು ಆಂಡ ಇನಿಕ್ ಆ ನಂದಿನಿ ತುದೇನು ತೂನಗ ಏತ್ ಬೇಜಾರ ಪುಂಡು ಪಂಡ ಸತ್ಯ ಆ ಬೇನೇನು ಏರೆಗ್ಲ ಒಂಜಿ ಈ ಮಣ್ಣು ಪುಟ್ಟಿನ ಹಾಕಲೆಗೆ ತುಳುವೇರೆಂದು ಏರೇನು ನಮ್ಮ ಲೆಪ್ಪನ ಹಾಕ್ಲೆಗೆ ಅವೇನು ಸಹಿಸದೆ ಸಾಧ್ಯನೇ ಇಚ್ಚಿ. ನಮ್ಮ ತುಳುವೇರು ದೇವರೇನು ನಮ್ಮಿನಿ ದೇವರೇನು ಆರಾಧನೆ ಮಲ್ತೀನಿ ಪ್ರಕೃತಿದ ರೂಪೋಡು ಮಣ್ಣನ್ನು ಪೂಜೆ ಮಲ್ತ ನಮ್ಮ ಭೂಮಿನ ಪೂಜೆ ಮಲ್ತ ನೀರನ್ನು ಪೂಜೆ ಮಲ್ತ ಆಂಡ ಇನಿ ಈ ನೀರಿದ ಪರಿಸ್ಥಿತಿ ನಮ್ಮ ಪರಂಪರೆ ಪುರ ಬುಡ್ಲೆ ನಮ್ಮ ಆರಾಧನೆ ಬುಡ್ಲೆ ನೀರು ನಮ್ಮ ಬದುಕಿಗೆ ಏತು ಒಂಜಿ ಮುಖ್ಯ ಐಕ್ ಜೀವಜಲ ಅಂತ ಬಂದ್ಪೇರು ನೀರ್ದ ಅಂತ ನಂಗೆ ಬದುಕರ ಸಾಧ್ಯಜ್ಜಿ ಅಂಚಾದು ಪುನಗ ಈ ತುಳುವ ಮಹಾಸಭೆ ತಕಳ್ಳ ಯಾನ್ಲ ಉಲ್ಲೆ ಆಯ್ತು ಯಾನು ದೂರದಲ್ಲತ್ತು ಆಯ್ತಾನೆ ಒಂಜಿ ಪಾಠ ಅದು ಯಾನ್ಲ ಉಲ್ಲೆ ನಮ್ಮ ಮಾತ ಸೇತು ಈ ಒಂಜಿ ನಮ್ಮ ಅಧ್ಯಕ್ಷರು ಉಲ್ಲೇರು ಇಂದಿರಾ ಹೆಗ್ಗಡ್ತಿ ಆರ್ಲ ಚೇಳಾರದ ಮರ್ಮಲಾರು ಅಂಚಾದು ಪುನಗ ನಮ್ಮ ಮಾತೆರ್ಲ ಸೇರ್ದು ಈ ಒಂಜಿ ಇನಿ ಮುಲ್ಪ ನಡಪುನ ಈ ಸಂಕಿರಣದ ಪರವಾದ ಬಯ್ಯದ ಮುಗಿತಲದ ಲೇಸಡು ನಮ್ಮ ಒಂಜಿ ನಿರ್ಧಾರದೆ ತೊನೋಡು ನಂದಿನಿ ತುದೆ ಮಾತ್ರ ತುಳುನಾಡದ ಈ ಭೂಮಿದ ಮುತ್ತುಪ್ಪುನ ಪೂರ ನೀರಿದ ಸೆಲೆಕ್ಲೇನು ಒರಿಪುನಂಚಿನ ಒಂಜಿ ಪ್ರಯತ್ನ ಆಯ್ತ ಎದುರಾದ ಬರ್ಪಿನ ಆ ಶಕ್ತಿ ಅವು ಏತೇ ಮಲ್ಲ ಶಕ್ತಿ ಆದುಪ್ಪಡು ಅವು ಏರೇ ಆದುಪ್ಪಡು ಅಕ್ಲಿಗೆ ಎದುರುತುದು ಅವೇನು ಒಂಜಿ ಒರಿಪುನ ಪ್ರಯತ್ನ ನಮ್ಮ ಮಾತೆರ್ಲ ಮಲ್ಪೊಡು ಅಂಚಿನ ಒಂಜಿ ನಿರ್ಧಾರ ಈ ಒಂಜಿ ಸಂಕೀರ್ಣ ಮೂರು ಬರೋಡು ಅನ್ನ ಒಂಜಿ
ಬಳ್ಕುಂಜೆಡ್ಲ ನಮ್ಮ ತುಳುನಾಡದ ಜಾಗತ್ತೆ ಪೋನುಂಡು UPC ಎಲ್ಲಾಂಡು MRP ಎಲ್ಲಾಂಡು ಐತ ನಮ್ಮ ಅನುಭವಿಸೊಂದಿಲ್ಲ ಐತೆ ನನ್ನ ಬಳ್ಕುಂಜೆಡ್ಲ ಐತ 100 ಎಕರೆ ಮುಟ್ಟದ ಜಾಗ ಪೋಪುಂಡು ನಮ್ಮ ಪೊರ್ಲುದ ಜಾಗ ಅವೇ ಅಪ್ಪೆ ಬೇರೆ ಇತ್ತಿನ ಜಾಗತ್ತಿನ ನಮ್ಮ ಅಪ್ಪೆ ಬೇರೆ ಒರಿ ಉಂಡು ಅಂಚ ಆ ಬಳ್ಕುಂಜದ ಜಾಗಲ ಒರಿಪಾವಲಿಕ್ಕೆ ನಮ್ಮ ಪ್ರಯತ್ನ ಮಾಡ್ಬಿಡು ಅವಿನ ಇಂಥ ನಮ್ಮ ಸಭೆಟ್ ಐತ ಬಗ್ಗೆ ಎಲ್ಲ ಒಂಜಿ ಪ್ರೊಸೀಡಿಂಗ್ಸ್ ನಮ್ಮ ಮಲ್ಪೋಡು ಬಂದು ವಿನಂತಿ. ಮಾತೆರೆಗಳ ನಮಸ್ಕಾರ. ಎನಪದರ ವಿಶ್ವನಾಥ್ ಅಂತ ಪೆರಡೂರುಡ್ದು ಬೈದಿನಿ. ಅಪ್ಪೆ ಬೇರೆ ಸಂಸ್ಕೃತಿ ತುಳುನಾಡು ಈ ಕಾರ್ಯಕ್ರಮಗೂ ಹೆಂಗೆ ಬರ್ತದೆ ಮಸ್ತ್ ಖುಷಿಯಾಡು. ವಿಚಾರ ಏನ ಪಂಡ ಈ ಅರ್ಪನ್ ಲಗನೆ ಅಪ್ಪೆ ಬೇರೆ ಖಾಲಿ ತುಳುನಾಡು ಸಂಸ್ಕೃತಿ ಮಾತ್ರ ಅತ್ತು ಬೇತೆ ಬೇತೆ ಅಂತಾರಾಜ್ಯ ಭಾರತದೇಶಡ್ಲ ಉಂಡು. ದೇವಂಡ ವಿಯೆಟ್ನಾಂ ಥೈಲ್ಯಾಂಡ್ ಎಂಕುಲರ ಪೋದಿತ್ತ ಆ ಥೈಲ್ಯಾಂಡ್ ಪುದರೆ ಥಾಯ್ಲ್ಯಾಂಡ್ ಬಂದು ಆಂಡ ಅಲ್ಲಿ ಸ್ತ್ರೀ ಪ್ರಧಾನನೇ ಅಲ್ಲಿ ದೈವಾರಾಧನೆ ಉಂಡು, ದೈವಾರಾಧನೆಲುಂಡು, ಬೆರ್ಮೆರ್ನ ಆರಾಧನೆ ಉಂಡು. ಅವತ್ತಂದೆ ಅಲ್ಲಿ ಕೆಲವೊಂಜಿ ಮಾರ್ಕೆಟೆಡ್ ಕಂಪ್ಲೀಟ್ ಪೊಂಜೋನಗುಲೇ ಬಿಸ್ನೆಸ್ ಮಲ್ಪೊಂಡು ಅಂಜೇನಗುಲು ಒಲ್ಲ ತೋಜ್ಜೇರು ದಾಯಗಿಂದ ಕೇಂದ್ರ ಟ್ರಾನ್ಸ್ಪೋರ್ಟೇಷನ್ ಈ ಬಂಗದ ಬೇಲೆಗೆ ಮಾತ್ರ ಆಂಜೋಕುಲು ಹೋದ ಕೆಲಸ ಮಲ್ಪೊನ್ಗೆ ಮತ್ತು ಪೂರ ವ್ಯಾಪಾರದಲ್ಲಿ ಪೊಂಜೋನಗುಲೇ ಜವಾಬ್ದಾರಿ ಇಡು ಮಲ್ತಂದುಲ್ಲೇರು. ಇಲ್ಲೆಲ್ಲ ಪೊಂಜೋನಗುಲೇ ಹೆಚ್ಚಿ ಜವಾಬ್ದಾರಿ ಇಡಿ ತೂಪಿನಿ. ಅವತ್ತು ಒಂದೇ ನಮನಲ್ಲಿಲ್ಲ ಮಾತೃಪ್ರಧಾನನೇ ದೇಗ್ಬಂಡ ಈ ವೈದಿಕ ಸಂಸ್ಕೃತಿ ಇಡ್ಲ ಈ ಒರಿಯಾಗ ಒವೇ ಒಂಜಿ ಧಾರ್ಮಿಕ ಕೆಲಸವನ್ನು ಮಲ್ಪೊಡ್ಡ ಆಯಾಗ ಮದುವೆ ಆವಡೆ ಮದುವೆ ಬಂದೆ ಬುಡದಿ ಇಪ್ಪಂದೆ ಆಯ ಒವೇ ವೈದಿಕ ಸಂಸ್ಕೃತಿಲೇನು ಮಲ್ಪರೆಗೆ ಅಲ್ಲಿ ಕಣನೆ ಬುಡದಿ ಕುಲ್ಲೋಡು ಕಣನೆ ಬಿಡದಿ ಕುಲ್ಲಂದೆ ಆಯಾಗ ಒವೇ ಒಂಜಿ ಅರ್ಹತೆ ಯೋಗ್ಯತೆ ಎಲ್ಲ ಇಜ್ಜಿ ಅವತ್ತ ಒಂದೆ ಒಂಜಿ ತೀರ್ಥ ಕೊರಡಾಂಡ ಒಂಜಿ ದೇವಸ್ಥಾನದ ಪೂಜೆ ಮಲ್ಪೊಡಾಂಡ ಎಂಚ ಶಿಕೆ ಬಿಡೋಡ ಅಂಚೆನೆ ಧಾರ್ಮಿಕ ಕೆಲಸ ಮಲ್ಪೊಡ್ಡ ಆಯಾಗ ಗೃಹಸ್ಥಾಶ್ರಮ ಸ್ವೀಕಾರ ಮಲ್ಪೊಡು ಬಂದುಂಡು ಪಂಡ ಬುಡಿದಿ ಬೋಡು ಬಂದುಂಡು. ಅವತ್ತೊಂದೇ ಮೂಲನ್ನು ಒರಿಪೋಡಾಂಡ ಆಂಜೋಕ್ಲೆ ಒರ್ಪೋಡು ಗೊತ್ತುಂಡೆ ದೇಗು ಪನ್ನಗ ಇತ್ತೆ ಸಾಧಾರಣ ಮಟ್ಟಿಗೆ ಎಂಕ್ ಪೊಂಜೋಕ್ಲೆಗೆ ಯಾನ್ ಪಂಡನೇ ಇಷ್ಟ ಅಮ್ಮ ಪಂಡಗೆ ತಂಡಾತೆ ಪೊಂಜೋಕ್ಲೆಗೆ ಅವು ಹೆಚ್ಚಿನಗಲೆಗೆ ಆದಿಪ್ಪು ಲಾಸ್ಟ್ಗೆ ಅಪ್ಪ ಜೋಕುಲ್ಡ ಪೊಂಜೋಕುಲ್ಡ ನಿಕ್ಕೆ ಏರು ಇಷ್ಟ ಕೇಂಡ ಎಂಕ ಅಪ್ಪನೇ ಬಂದ್ಪೇರು ಆಂಜೋಕುಲ್ಡ ಕೇಂಡ ಈತ ಎಂಕ್ ಎನ್ನಮ್ಮ ತುಂಬ ಇಷ್ಟ ಇತ್ತೇರು ಅಮ್ಮ ಪನ್ನೇನೆ ಅನ್ ಮಸ್ತ್ ಕೇನೊಂದಿತ್ತೆ ಇಷ್ಟ ಮಲ್ಪ ಹೆಚ್ಚಾದ ಆಂಜೋಕ್ಲೆಗೆ ಏನಾಂಡ ಕಷ್ಟೋಲೇನು ಆಗನ್ನ ಪ್ರಾಬ್ಲಮ್ಸ್ ಪನ್ನೋಡಾಂಡ ಅಪ್ಪ ಅಡ್ಲೆಡ ಬಂದ್ಪೇರು ಆಂಡ ಪೊಂಜೋಕುಲು ಎಂಕೆ ಎನ್ನ ಮಗಳಿಗೆ ಏನಾಂಡ ಪನಡುಂದಾಂಡ ಎನ್ನ ಜಕ್ಕೆಳ್ಳು ಕುದೊಂದು ಅಪ್ಪ ಇಂಚಪ್ಪ ಎಂಕ ಅವು ಬೋಡಿತ್ತನು ಒಂದು ಬೋಡಿತ್ತನು ಪನ್ಪೇರು ಬುಡ್ಡ ಅಗನ್ನ ಪ್ರಾಬ್ಲಮ್ನು ಅಂಜೋನಗಳನ್ನೇ ಪನ್ಪೇರೆ ಅಂಚಾದು ಈ ಸಂಸ್ಕೃತಿಗೆ ಯುವಕರನ್ನ ಒಂಜಿ ಒಂದು ಕೆಲಸಲ್ಲ ಬೋಡು ಅಗನ್ನ ಒಟ್ಟುಗು ನಮ್ಮ ಇಡೀ ಸಮಾಜ ತುಳುನಾಡದ ಸಂಸ್ಕೃತಿನ ಒರ್ಪವರೆಗೆ ಮುಂದಕ್ಕೆ ಭೇದ ಇಜ್ಜಿ ದೇಗ ಪಂಡ ಆ ಹಸಿವುಗ್ಲ ಜೀವಾತ್ಮಗುಲ ಭೇದನೇ ಇಜ್ಜಿ ದೇ ಪಂಡ ಎನ್ನ ಆತ್ಮಲ ಆರು ನಮ್ಮ ಮೇರೆ ಭಾನುಮತಿ ಅಕ್ಕನ ಆತ್ಮಲ ಒಂಜಿ ಐಕು ಭೇದ ಇಜ್ಜಿ ಪೊಣ್ಣು ಆಣಂದು ದೇಹಡು ಮಾತ್ರ ದೇಹಭಾವಡು ಮಾತ್ರ ಭೇದ ಇಪ್ಪೊಣ್ಣು ಅಂಚದಿಪ್ಪನಾಗ ಹಸಿವುಗ್ಲ ಜೀವಾತ್ಮಗುಲ ಇಂಚ ಭೇದ ಇಜ್ಜ ಅಂಚನೆ ನಮ್ಮ ತುಳುನಾಡದ ಸಂಸ್ಕೃತಿನ ನಮ್ಮ ಮಾತಾ ಸೇರ್ದು ಒರಿಪವನ ಬಗ್ಗೆ ತುಳುನಾಡದ ಜಾಗೇನು ಆಚಾರ ವಿಚಾರಗಳನ್ನು ಒರಿಪವನ ಬಗ್ಗೆ ಕೆಲಸ ಮಲ್ಪೋಡು ಬಂದು ಎನ್ನ ಒಂಜಿ ನಿಗನ್ನ ಹಿರಿಯರನ್ನ ಎದುರು ಒಂಜಿ ಎಲ್ಲಿ ಭಿನ್ನ ಓಕೆ. ನಮನ ವೀಣಕ್ಕ ಇತ್ತ ಪಂಡೇರು ಕಂಡೇವು ಅದ ಒಂಜಿ ನದಿನ ಒರುಪುವನ ಪ್ರಯತ್ನ ಮಲ್ಪುಗಂದು ಯಾನಿತ್ತೆ ಮದ್ಮೆ ಅದು ಬತ್ತದು 24 ವರ್ಷ ಆಂಡು ಕಂಡೇವು ಪಂಡದಾದ ಕಂಡೇವುದ ಜಾತ್ರೆದ ಪಂಡದಾದ ಪಂಡ ಪ್ರತಿ ಒರಿಯನಲ ಬಾಯಿಡು ಕಂಡೇವು ಜಾತ್ರೆ ಪಂಡ ಆತ್ತು ಫೇಮಸ್ ಅಂತ ಬಂದು ಎಂಕ್ ಇಡೆಗೆ ಬತ್ತಿನ ಮೂಲೊಡೆ ಗೊತ್ತಾದಿತ್ತಂಡು ಐಡ್ದು ಬುಕ್ ಐತೆ ನಮ್ಮ ಕಂಡೇವುನು ಒರಿಪವನು ಪನ್ನಾಗ ನಮ್ಮ ಐತೆ ಬೇತೆ ನದಿಗಳೆಲ್ಲ ಪೂರ ಒರಿಪೋಡುಂದು ಪಂಡೇರು ಆಂಡ ನಮ್ಮ ಕಂಡೇವುದನೇ ನದಿನ ಒರಿಪವನ ಸುರೂತ ಕೆಲಸ ಅವೇನೇ ನಮ್ಮ ಮಲ್ಪುಗ ಅವೇನು ಅಲ್ತಡ್ದೆ ಸ್ಟಾರ್ಟ್ ಆವಡು ಇನ್ನಿತ್ತ ಬಯ್ಯಡ್ದುಲೈ ನಮ್ಮ ಬಯ್ಯದ ಟೈಮುಡು ನಮ್ಮ ಆಯ್ತ ದೀಕ್ಷೆ ದೆತೊನೋಡು ಒಂದು ಪನ್ಪಿಲಕ್ಕ ಆರೊಂಜಿ ಪಾತರ ಪಂಡೇರು ಅವು ಖಂಡಿತವಾದ್ಲ ಅಂದು ದೇ ಪಂಡ ಕಂಡೇವುದ ಒಂಜಿ ಜಾತ್ರೆ ಆಪಿನಿ ಪಂಡ ಅವಳೊಂಜಿ ಮೀನು ಪತ್ತುನೇ ಒಂಜಿ ಮಲ್ಲ ವಿಶೇಷವಾಯಿನ
ಒಂಜಿ ಕಂಡೇವುದ ಮೀನು ಪತ್ತೊಂಡು ಅಂಡ ವರ್ಷಗೂ ಹೊರನೇ ಆ ನದಿಗೆ ಜಪ್ಪೋಡು ಆನಿಯೇ ಆಯ್ತಾ ಜಾತ್ರೆದಾನೇ ಮೀನು ಪತ್ತೋಡು ಆನಿ ಪ್ರತಿ ಒರಿಲ ಆ ಇಲ್ಲಡು ಅಲ್ಪದ ಪ್ರತಿ ಆಸುಪಾಸುಡು ಕಂಡೇವು ಜಾತ್ರೆದ ಪಂಡ ಆ ನದಿತ ಮೀನುಲು ಆನಿ ಅಗಲ್ನ ಬಿಸಲೆಡು ಕಜಿಪ್ಪಾದು ಉಪ್ಪುಂಡು ಅವು 10 ಪರಿಮಳ ಅಂಚಿನ ಅಡೆಗ್ ಇನಿಕ್ ಕಂಡೇವು ಜಾತ್ರೆದಾನಿ ಕಟ್ಟುಲೆಗೋಸ್ಕರ ಮೀನುಲೇನು ಪತ್ತದು ಆ ಪತಿನ ಮೀನನ್ನ ಕೈಪು ಮಲ್ತೊಂದುಜ್ಜೇರು ಅವು ಮಸ್ತ್ ಬೇಜಾರಾಪಿನ ಸಂಗತಿ ಪತ್ತುವೇರು ಪನ್ನ ಕಟ್ಟುಕತ್ಲೆಗೆ ಮಾತ್ರ ಪತ್ತುನು ಅವೇನು ತಿನ್ನರೆ ಮನುಷ್ಯಗೆ ಪ್ರತಿ ಊರಿಯಾಗಲ ಪೋಡ್ಗೆ ಅವೊಂದುಂಡು ಐಕ ಆ ನಮೂನಿ ಕಾರ್ಖಾನೆದ ನೀರು ಬೂರೊಂದುಂಡು ವಿಷವಾಯಿನ ನೀರು ಪರತೊಂದುಂಡು ಅವೇನು ಸುರೂಕಾದು ಅರ್ನ ಭಾರೀ ಶೋಕದ ಎಂಕಿ 10 ಜನ ಪನ್ನೇಟ್ಲ ವೀಣಕ್ಕನ ಪಾತ್ರ ಎಂಕ ಮಸ್ತ್ ಖುಷಿ ಆಂಡು ಅಭಿಪ್ರಾಯಗೂ ಕಂಡೆ ಉಡ್ದೆ ಸ್ಟಾರ್ಟ್ ಮಲ್ಪುಗ ಆಯ್ನಾತ್ ಬೇಗ ಈ ಗೋಷ್ಠಿನ ಮುಗಿಪುನ ಜವಾಬ್ದಾರಿ ಉಪ್ಪು ನೆಡ್ದಾತ್ರ ಮೂಲು ವೇದಿಕೆಡು ಒಂಜಿ ಎಲ್ಲಿಯ ಪ್ರಶ್ನೆನು ಕೇನ್ವೆ ಅಂತ ಪಂಡೇರು ಬಾನಮಕ್ಕ ಯಾನು ಒಂಜಿ ಪ್ರಶ್ನೆಯನ್ನ ಮಾತೆರೆಗಲ ತುಳುನಾಡದ ಬಂಧುಲೆಗು ನಮ್ಮ ಹಿರಿಯರು ಮಲ್ದಿನ ಕೃಷಿ ಪ್ರಧಾನ ಪಂಡ ತುಳುನಾಡು ಪನ್ಪರು ಮಾತೆಲ್ಲ ಪನ್ಪರು ತುಳುನಾಡು ಕೃಷಿ ಪ್ರಧಾನ ಎನ್ನ ಹಿರಿಯರ್ನ ಕಂಡ ಇತ್ತುಂಡು ಎನ್ನ ಭೂಮಿ ಇತ್ತುಂಡು ಪೆತ್ತ ಕೈಕಂಜಲು ಇತ್ತ ಪೂರ ಪನ್ಪರು ಆಂಡ ಯಾನೊಂಜಿ ಕೇನುವೆ ಈ ಉಂದೆಟ್ಟು ನಮ್ಮ ಈ ಇತ್ತಿನ ಕಂಡೊಲೆನು ಏತ ಜನ ಬೆನ್ಪರ್ ನಿಕುಲು ಪೋಪರ ನಿಕುಲು ಪಡರಿ ಬುಡ್ಪರ ಅಲ್ಪ ಅವು ಎನ್ನ ಪ್ರಶ್ನೆ ಅವೇನು ಒರಿಪಾಲಿ ಆದಾಗ ಪ್ರಾಣಿ ಪಕ್ಷಿಲ್ಲ ಒಪ್ಪ ಪೆತ್ತ ಕೈಕಂಜಿಲ್ಲ ಒಪ್ಪ ಅಂದತ್ತೆ ಯಾನು ಎನ್ನ ಪುಗರುಜಿ ಯಾನು ಜರ್ಮನಿ ಹಿಡಿತಿದ್ದು ಎನ್ನ ಅಮ್ಮನ ಪೂರಾ ಪೂರ ಬೊತ್ತುಂಡು ಪೂರ ಬಂಡ ಮಸ್ತ್ ಆಂಡಲ ಒಂಜಿ ರಡ್ಡು ಮೂಜಿ ಕಂಡ ಒರಿದಿನೇನು ಯಾನು ಸಾಗುವಳಿ ಮಲ್ತೊಂದುಲ್ಲೆ ಪಂಡ ಯಾನು ಪನ್ಪುನಿ ಏನನ್ ಮಾದರಿ ಹತ್ತು ಮಸ್ತ್ ಜನ ಉಲ್ಲೇರಿ ಇಂಚಿನಕುಲು ಪರದೇಶದ ಬತ್ತದ ಅಗಲ್ನ ಕಂಡ ಕೈ ಪಂದು ಪಂಡ ಸಾಗುವಳಿ ಪಂಡ ಆಯ್ತಾ ಒಂಜಿ ಅರಿ ಬಾರು ಉಪ್ಪಾಡು ಪಂಪಿನ ಒಂಜಿ ಆಶೆ ಅವೇನು ದುಮ್ಗ ಪತ್ತೊಂದು ಪೋಲೆ ಖಾಲಿ ಪ್ರಕೃತಿ ಒರಿಯೋಡು ಅವು ಮಾತೆರಿಗಳ ಇಷ್ಟ ವೀಣಾ ಇರನ ಪಾತೆರ ತರತ ಬಿತ್ತು ಪುರ್ಲದ ಮದಿಪು ಪಂಡರಕ್ಕ ಇತ್ತೆ ಮೂಲು ವಿಷಯ ಮಂಡನೆ ಮಲ್ತಿನೆಟ್ಟು ಪಂಡ ಎಂಕ್ಲೆಗ್ ಪ್ರಶ್ನೆಗೂ ಉತ್ತರ ಕೊರ್ಪಿನಂಚಿನ ಸಂದರ್ಭ ಬೈದಿಜಿ ಮೂಲು ಅಂಚಾದ ಈತ ನೆಟ್ಟದೇನು ಪನ್ಪುನೊಂದಂಡ ಜ್ಯೋತಿ ಮಾನವಶಾಸ್ತ್ರೀಯ ಅಧ್ಯಯನ ಕುಲ ಲಾಂಛನದ ಮೂಲಕ ತೆನಸುದ ನೆಲೆಟ್ಟು ಅಂದು ಪನ್ನೊಂದು ಪೋದು ನಮ್ಮ ಕೊರಗೆರೆ ಮೂಲಕಟ್ಟು ಪ್ರಕೃತಿದ ಆರಾಧನೆದ ಮೂಲಕ ನಮ್ಮ ದುಂಬು ಕೊನೋಡಾಯಿನವು ಆ ಖಾಲಿ ಕೊಡಿ ಮಾತ್ರತ್ತು ಮುದೆಲಿಗೆ ಬೇನೆ ಆವಂದಿ ಲೆಕ್ಕ ನಂಗೆ ಬೋಡಾಯಿನೇನು ಮಲ್ತೋನ್ ನಂಚಿನ ವ್ಯವಸ್ಥೆ ಅಕ್ಲೆ ತಿರಿದಿತ್ತಿನ ಊನ್ ಪನ್ಪಿನೇನು ತೆರಿಪಾ ಒಂದು ಅಂಚ ಆ ನಿಲೆಟ್ ಇತ್ತೆ ಮೂಲು ಭಾನುಮತಿ ಅಕ್ಕ ಪಂಡಿನಿ ಎದುರುಡು ದಯಾಮಣಿ ಅಕ್ಕ ಪಂಡಿನಿ ವೀಣಾ ಪಂಡಿನಿ ಮಾತೆರ್ಲ ಪಂಡಿನವು ಓಂಜೆ ಮೂಲ ನಿಲೆನು ಒರಿಪವಡು ಅವು ಡಾಕ್ಟರ್ ರತಿ ಪಂಡೇರು ಅಪ್ಪೆ ಬೇರು ಅದ ಬಗ್ಗೆ ಪಾತೆರ್ನಗ ಅಪ್ಪೆ ಭಾಷೆಲ್ಲ ಒರಿಯೋಡು ಅಪ್ಪೆ ಮಣ್ಣೆಲ್ಲ ಒರಿಯೋಡು ಅಪ್ಪೆ ಸಂಸ್ಕೃತಿಲ ಒರಿಯೋಡು ಒಂದು ಕೈತಪ್ಪನ ಬಗ್ಗೆ ಮಸ್ತ್ ಜನಕ್ಕೂ ಒಂಜಿ ಬೇನೆ ಉಂಡು ಒಂಜಿ ಪೊರ್ತುಡು ಕ್ಷೇತ್ರ ಕಾರ್ಯಗೂ ಪಿದಡ್ದು ಪುನಗ ಕುಪ್ಪೆ ಪದವಡು ಹಿರಿಯರೋರಿ ಪಣ್ದಿತ್ತೇರು ಎಂಚಣ್ಣು ಮಗ ನಿಕಲ್ನ ಊರ್ದ ಸಾಗೋಳಿ ಓರುಂಡು ಎಂಕಲ್ನ ಪೂರ MRPLದ ಮಣ್ಣದ ಅಡಿಟು ಉಂಡು ಪನ್ನೆಕ್ ಅಂದು ಮಗ ಕಂಡನ್ ಸೈತಿನ ದುಕ್ಕೊನು ಪಂಡೋನೊಲಿ ಎಂಕುಲು ಇಂಚಿನ ಕುಡೊಂಜಿ ದುಕ್ಕೊನು ಎಂಚ ಪಂಡೋನು ಪನ್ಲ ಇತ್ತಿನ ನಿತ್ಯ ಮೇರೆ ಪನ್ಲೆಕ್ಕನೆ ಇತ್ತಿರೇನ ಒಂಜ ಏರೆಗ ಕೊರ್ತ ಅತ್ತ ಆಯ್ತ ಮಿತ್ ಕಟ್ಟೋಣಲಕ್ಕದನು ಅತ್ತನ ಪಡಿಲು ಬುಡ್ತ ಉಳುವವನಿಗೆ ಹೊಲದೊಡೆಯ ಪನ್ಪಿನಂಚಿನ ಒಂಜಿ ಕಾನೂನು ಬತ್ತಿನ ಪಗ ಅವು ವಾ ದೃಷ್ಟಿಡಿದು ಕೊರ್ತೇರ ಅವು ಏತು ಸಾರ್ಥಕ ಆತನ ತನಕುಲೆಗೆ ಇತ್ತೆ ತೆರೆದನು
ಅವು ಒಂಜಿ ಐದು ಬೊಕ್ಕ ಅರವಿಂದ ಬೆಲ್ಚಡೆರು ತುಳು ತೂ ಆಡಾರುನ ಬಗ್ಗೆ ಪನ್ನೊಂದು ಆಧ್ಯಾತ್ಮದ ನೆಲೆಟ್ಟು ಆರು ಪನ್ನಂಚಿನ ವೈಜ್ಞಾನಿಕ ನೆಲೆಟ್ಟು ಪನ್ನಗ ಅಪ್ಪೆ ಕಟ್ಟು ಎಂಚ ಮಕ್ಕಳ ಕಟ್ಟದ ಮಿತ್ತು ಪ್ರಭಾವ ಪೂರುಂಡ ಮಕ್ಕಳ ಕಟ್ಟು ಎಂಚ ಅಪ್ಪೆದ ಕಟ್ಟದ ಮತ್ತು ಪ್ರಭಾವ ಪೂರುಂಡ ವೈದಿಕ ನಮ್ಮ ತುಳುವ ಸಂಸ್ಕೃತಿ ಮಿತ್ತು ಎಂಚ ಪ್ರಭಾವ ಪೂರುಂಡ ಅಂಚನೆ ತುಳುವ ಸಂಸ್ಕೃತಿ ವೈದಿಕದ ಮಿತ್ತು ಪ್ರಭಾವ ಪೂರ್ಣ ಅವೇನು ಮಾತೆಲ್ಲ ಆಯ್ತು ಎತ್ತರಗು ಪಾತೇರು ಮಂಡನೆ ಮಲ್ತೇರು ಅಮೃತ ಮುಂಬೈ ಮಹಾನಗರಡು ಅಪ್ಪೆ ಬೇರುದಕ್ಕಲು ಎಂಚಿನೇನು ಮಲ್ತೇರು ಮಲ್ತೊಂದುಲ್ಲೇರು ಪನ್ಪಿನೇನು ತೇರಿಪಾಯರು ಯಾನು ಸುರುಕು ಕೆಲವು ಪ್ರಶ್ನೆಲೇನು ದೀವೊಂದು ಎದುರು ದೀವೊಂದು ಪಾತೇರ್ದೆ ಅಪ್ಪೆ ಕಟ್ಟು ದುಂಬುದ ನೆಲೆಟ್ಟು ಎಂಚ ಇತ್ತು ನಂದು ಅಪ್ಪೆ ಕಟ್ಟು ದುಂಬ ಅಮ್ಮೆರೆ ಕಟ್ಟು ದುಂಬ ಜಗತ್ತಿನ ಎಲ್ಲ ಸಮಾಜಗಳು ಆರಂಭವಾದುದು ಮಾತೃಮೂಲ್ಯವಾಗಿಯೇ ಆ ಯುಗದ ಮನುಷ್ಯ ತಾಯಿಯ ಮಗನೇ ಬೆಳೆಯುವಾಗ ಅವನ ಪರಿಸರವೆಲ್ಲ ತಾಯಿಯಿಂದ ತುಂಬಿದ್ದುದೇ ತಂದೆ ಯಾರೆಂದು ನಿಶ್ಚಯವಿಲ್ಲದಿರುವುದು ತಂದೆಯಾದವನು ಜನಾಂಗದ ಕರೆಗೆ ಹೋಗೊಟ್ಟು ಸಮರಕ್ಕೋ ಅಥವಾ ಆಹಾರ ಸಂಚಯಕ್ಕೆಂದು ಕಾಡಿಗೋ ಹಲವಾರು ದಿನಗಳವರೆಗೆ ಮನೆಯಿಂದ ದೂರವಿರುವುದು ತಂದೆ ಮನೆಯಲ್ಲಿದ್ದರೂ ಆಡಳಿತವೆಲ್ಲ ತಾಯಿಯದೇ ಆಗಿದ್ದುದು ಆ ವ್ಯವಸ್ಥೆಯ ವಿವರಗಳೇ ಮಗುವಿನ ಮನಸ್ಸಿನ ಮೇಲೆ ಮೀಡುತ್ತಿದ್ದುದು ತಾಯಿಯ ಪ್ರಭಾವವೇ ಎಂದೇನು ಬರೆತಿನಾರು ಅತ್ರ ದೆತೊಂಡಿನ ಬೂಕು ಮೂರ್ತಿ ಕಲೆ ನೆಲೆ ಹಿನ್ನೆಲೆ ಪನ್ಪಿನವು ಎಸ್.ಕೆ. ರಾಮಚಂದ್ರರಾವ್ ಬರೆಯಿನವು ಮುಲು ಕುಡೊಂಜಿ ಪಾತೆರ ಉಂಡು ಇಂದು ಪಳೆಯುಳಿಕೆಯಾಗಿ ಉಳಿದಿರುವ ಸಾಕ್ಷಿ ಪುರಾವೆಗಳ ಜಾಡು ಹಿಡಿದು ಸಾಗಿದರೆ ಜನಪದ ಸಂಸ್ಕೃತಿಗಳು ಮಾತೃ ಕುಟುಂಬಗಳಾಗಿದ್ದ ಬಗ್ಗೆ ಸತ್ಯ ಹೊರಬೀಳುತ್ತದೆ. ಹಾಗೆ ನೋಡಿದರೆ ಜಗತ್ತಿನ ಎಲ್ಲ ಕೃಷಿ ಸಂಸ್ಕೃತಿಗಳು ಮೂಲದಲ್ಲಿ ಮಾತೃಮುಖಿ ವ್ಯವಸ್ಥೆಗಳಾಗಿದ್ದ ಬಗ್ಗೆ ವಿದ್ವಾಂಸರಲ್ಲಿ ಅಭಿಪ್ರಾಯ ಭೇದವಿಲ್ಲ. ನೆಡ್ದು ಎದುರು ಎಚ್ಚಪೋಪಿನ ಬೊಡ್ಚಿ ನೆಟ್ಟೆ ಸಿದ್ಧ ಆಪುಣ ಐಕ್ ಕಾರಣಲೇನು ಕೊರ್ಪೇರು ಬೇತೆ ಬೇತೆ ಕಡೆಟ್ ಎಂಚ ಉಂಡು ಬಂದ ಮೂಲು ಮಾತ್ರ ಅತ್ತು ಕೇರಳೋಡು ಮಾತ್ರ ಅತ್ತು ನಮ್ಮ ತಮಿಳ್ನಾಡು ಉಂಡು ನಾರ್ತ್ ಈಸ್ಟ್ ಉಂಡು ಭಾರತೋಡು ಕೆಲವು ಕಡೆಕಡೆ ಅಲ್ಪಲ್ಪ ಉಂಡು ಮಾತ್ರ ಅತ್ತು ಜಗತ್ತಿದ ಅಲ್ಪಲ್ಪ ಉಂಡು ಪನ್ಪಿನ ಸತ್ಯನು ನಮ್ಮ ತೆರೆಯೋನೋಡಾಪುಣು ಆಂಡ ಕಾಲ ದೇಶ ಬದಲಾನಾಗ ಮಾತಲ ಬದಲಾಪುಣಿಗೆ ಅಂಚ ಅವಲ ಒಂತೆಂತೆ ಕಟ್ಟದ ನಮೂನೆ ಬದಲಾಪುಣು ಮುಲ್ತ ತುಳುತ ಕಟ್ಟದ ಅಂಚ ಬರಿತ ಮರುಮಕ್ಕತ್ತಾಯ ಮೆಜ್ಜಿ ಅತ್ತದ ಖಾಸಿ ಸಮುದಾಯದ ನಾರ್ತ್ ಈಸ್ಟ್ದ ಖಾಸಿ ಸಮುದಾಯದ ಕಟ್ಟಲ ಅಂಚೆಜ್ಜಿ ಗಾರೋ ಸಮುದಾಯದ ಹೆಜ್ಜಿ ಬೇತೆ ಬೇತೆ ಕಡೆ ಬೇತೆ ಬೇತೆ ನಮೂನೆ ಉಂಡು ಪನ್ಪಿನೇನು ಪಾಡ್ದನಲೇನು ಪನಿಯರೆ ಇದು ಮೂಲು ಎಂಕುಲು ಒಂಜಿ ನಾಲೈನು ಜನ ಉಲ್ಲ ಎಂಕ್ಲೆಡು ಮಾತೆರಡು ಎಡ್ಡೆ ಪನಿಯರ ಪನ್ಪಿನಿ ಎಂಕ್ ಪಾಡ್ದನ ಪಂಡದು ಗೊತ್ತುಜಿ ಕೇಂಡದು ಮಾತ್ರ ಗೊತ್ತು ಎಂಕುಲು ಗೋವಿಂದದಾಸ ಕಾಲೇಜ್ ಕಲ್ದಿನ ವೀಣಾ ಎಂಕ್ಲೆಡು ಹಿರಿಯರು ಐದೊಕ್ಕ ಕೃಷ್ಣಮೂರ್ತಿ ಜ್ಯೋತಿ ಗಣೇಶ ಮೀನು ಯಾನು ಬೊಕ್ಕೊಂಜಾತು ಜನ ಉಪ್ಪರ್ ಏನೊನ್ ವ್ಯಾನ್ ಗಣೇಶ ಮೀನು ಇತ್ತಿನೆಟ್ಟು ಬಾರಿ ಉಸಾರಿ ಅಂಚದು ಪಾಡ್ದನದೇನು ರೇಗ್ ಬುಡ್ಪ ಆಂಡಲ್ಲ ಬುಡಿಯರೆ ಕೆಲವೇ ನಾಪುಜಿ ಸಿರಿನ ಕಟ್ಟುಡೊಂಜಿ ಸಿರಿನ ಪಾಡ್ದನೊಡೊಂಜಿ ಪನ್ಪೇರು ಸಿರಿನ ಅಜ್ಜೇರು ಬಿರ್ಮಾಳ್ವೇರು ಅರ ಬುಲ್ತಿನಿ ಅರೆನ ಇಂದ್ರಗು ಪುಟ್ಟಿನ ಜೋಕುಲಿಜ್ಜಿಂದತ್ತು ಅರೆಗ್ ಅರೆನ ಕುಟುಂಬದ ಕೊಡಿ ಇಜ್ಜಿ ಪಂದು ಅರೆ ಎನ್ನಿನಿ ಅರೆಗ್ ಮರ್ಮಲ್ನ ಮಗಲಾದ ಅಂಚ ಪುಲ್ಲಿಯನ ಲೆಕ್ಕೊಡು ಆರು ಅಲ್ಲಿನ ದೆತೊನುವೇರು ಅಂಚಾದು ಆರ್ಯ ಬನ್ನಾರು ಬಿರ್ಮಾಳ್ವೇರ್ನ ಪುಲ್ಲಿ ಅದು ಅಲ್ಲಿ ಬರ್ಪಲ್ಲ ಕೂಡ ನಮ್ಮ ದೇವಪುಂಜನಡೆ ಬನ್ನಗ ದೇವಪುಂಜನ ಅಮ್ಮೇರು ದೇವಪುಂಜೆ ಎಲ್ಲಿಪ್ಪನಾಗ ಒಣಸಿಗೆ ಬತ್ತು ಕುಲ್ಲಿಗೆ ಉನಿಯರ ಬತ್ತು ಕುಲ್ದತ ಏತು ಬಟ್ಟಿ ಅಂಬಿ ಪಿಜ್ಜ ಏತು ಬೆಜಂಟಿ ಪೊತ್ತ ಬೆಜಂಟಿ ಮಲ್ತ ಅಂದಕ್ಕೇನ್ವೇರು ಏತು ಬಟ್ಟಿ ಗೊಬ್ಬರ ತುಂಬಿ ಅಂದಕ್ಕೇನ್ವೇರು ಮಾತ್ರ ಆಯ್ತು ఆయన అప్పే కొంచెం పాతేర పనిపేరు రెచ్చేవుద కండే నాండర వర్షగొర పగత దీవుడిಗೆ నిక్కు ಆಗತಿಲ್ಲ ಇಜ್ಜಂದೆ ಪೋಂಡ ಅಂದು ಆ ಪಾತೆರೆ ಕೇಂಡದು ಆಲು ತನ್ನ ತಗೆಲ್ಲಡೆ ದೇವು ಪುಂಜನ್ನು ಕಡಪುಡುವಲ್ಲ
ಪಂಡ ತಮೇರಿ ಮೂಲು ಇಂಕ ರಾಜಣ್ಣೆ ರಾಮಚಂದ್ರ ನಾಯ್ಕ್ ಆರ್ನಂಚಿನ ಅತ್ತನ ರಾಜೇಶಣ್ಣೆ ಇಂಚಿನಕ್ಲನ ತಮೇರಿ ಇಜ್ಜಂದೆ ಪೊಣ್ಣುಲೆಗ್ ಸೀದಾ ಪೋದು ಪಾತೇರು ನಂಚಿನಕ್ಕೆ ಬೆರಿಸಾಯ ಉಪ್ಪು ನಂಚಿನಕ್ಲು ಮಸ್ತ್ ಜನ ಉಲ್ಲೇರು ಇಂಚಿನ ಈ ತಮೇರಿ ಪಂಪಿನ ಶಬ್ದ ನಮ್ಮ ತುಳುಕು ವಿಶೇಷ 60 ಪಂಪಿನ ಶಬ್ದಲ ತುಳುಕು ವಿಶೇಷ ಅಂದೇನು ಮೂಲ ನಮ್ಮ ನೆಂಪುದೀವು ನೋಡು. ಯಾನು ಏಕಡೆ ಪಂಡಿಲೆಕ್ಕ ಹಿರಿಯರು ನಡಪುಡಾಯಿನ ನಿಲೆಟ್ ಎಂಕುಲು ನಡತೊಂದುಲ್ಲ ಅಂಚಾಂದ್ ಹಿರಿಯರೇನ ನಿಲೆನು ಕೂಡ ಪತ್ತೆರೆ ಆಪುಣಾಂದ್ ಕೇಣಂದಂಡ ಮಾತ ಆಯ್ಜಿಡಲ ನಮ್ಮೇನು ಒರಿಪು ನಂಚಿ ಒಂತಂಡಲ ದಿಟ್ಟಿ ಕೊರ್ಕಾಂದ್ ದಾಖಲೀಕರಣ ಮಲ್ತೊಂದು ಅವೇನ ನೆಂಪುಡಾಂಡಲ ದೀವೋನ್ಗ ಪನ್ಪಿನ ನೆಲೆಟ್ ಈ ಗೋಷ್ಠಿನ ಮುಗಿಪೊಂದುಲ್ಲ ಒಂಜಿ ಪನ್ಪುಣೊಂದಂಡ ಗೋಷ್ಠಿದ ಕಡೆಕ್ ಮಾತ್ರ ಹತ್ತು ಈ ವಿಚಾರ ಸಂಕೀರ್ಣದ ಕಡೇಕ್ ಅಕಲು ಅಕ್ಕನಕಲು ಅಣ್ಣನಕಲು ದೆತ್ತಿನಂಚಿನ ಆ ವಿಷಯನು ನೀರು ನೆಲ ಭಾಷೆ ಇಂದೇನು ಒರಿಪು ನಂಚಿನ ಮನಸ್ಸಿಗೆ ಮಲ್ತದು ನಮ್ಮ ಒಂಜಿ ನಿರ್ಧಾರ ದೆತೊನೋಡು ಪಂದು ಕೈ ಮುಗಿದಕ್ಕೇನೊಂದು ಎನ್ನ ಪಾತೆರನ್ನು ಮುಗಿತೊಂದುಲ್ಲೆ ಒಟ್ಟುಗು ನಮ್ಮ ಮುಗಿಪುನ ಪೊರ್ತುಗು ಕೈಯಾರೆರ್ನ ಕವನನು ತುಳು ಕವನ ಭಾರಿ ಜನ ಕೇಂದಿನ ಭಾರಿ ಜನ ಖುಷಿ ಪಡೆತಿನ ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಎಸಳುದ ತಾಮರೆ ಎಂಕಿನಿ ಕಾಣೆ ಕಾಣೆ ಲಕ್ಕನಗ ಎನ್ನಿನಿ ಆಯ್ತಾ ಬೊಕ್ಕದ ಸಾಲಲು ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಎಸಳುದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಟ್ಟು ಉರ್ಕುಣ ಅಮೃತದ ನೂರೇ ನೀರ ಇಂಕೆ ಕಾಣೆ ಲಕ್ಕನ ಏನಿ ಅವು ಅಪ್ಪೆ ಬೇರ ಅಪ್ಪೆ ಪೇರ ಅಂದ ಗೊತ್ತಾಯ್ತು ಅಂಚ ಪೋದು ತುಯ್ಯೆ ಅಪ್ಪೆ ಪೇರದ ಒಪ್ಪ ಜತ್ತುಂಡು ಅಪ್ಪೆ ಬೇರದಾತು ಅಪ್ಪೆ ಬೇರ್ಲ ಅವ್ರಡ್ಲ ಅಪ್ಪೆ ಪೇರು ಬತ್ತುಂಡನೆ ಬೊಕ್ಕ ಅಪ್ಪೆ ಪೇರು ಗಟ್ಟಿ ಆಪಿನಿ ಅವೆಲ್ಲ ನಿನ್ನೋಡು ಅಪ್ಪೆ ಪೇರದ ಒಪ್ಪ ಜತ್ತುಂಡು ಮೇಯ್ಟು ಮನಸ್ಸುಡು ದಿಂಜಿಂಡು ನಿದ್ರೆ ಕನಟುಲ್ಲ ಅಪ್ಪೆ ಪಾತೆರೋ ನಿದ್ರೆ ಕನಟುಲ್ಲ ಅಪ್ಪೆ ಪಾತೆರೋ ಜೀವೊಡೆ ಸರ ಸೇರುಂಡು ಎಂದು ಪನ್ಪಿರಾರು ಕಂಡು ಬಿತ್ತದು ಬೆನ್ನಿ ಬೆಂದದು ಬಾಲೆಲಿಲ್ಲಡೆ ಬನ್ನಗ ತುಳುತ ಅಪ್ಪೆನ ತೆಲಿತ ಗಂಜಿಡು ಎಂಚಿ ಸಂತೋಷ ಉನ್ನಗ ಇತ್ತೆ ಬೊಂಬೈಗೆ ಪೋಯಿನ ಅತ್ತು ಕಡಲಾಯರಿಗೆ ಪೋಯಿನ ಒಂದು ಮಾತಿರೆನ್ಲ ಏನೊಂದು ಗುಡ್ಡೆ ಏರಿಯರು ಕಡಲು ದಾಂಟಿರು ದೂರ ದೂರಗು ಪೋಯರು ಓಲು ಉಪ್ಪೊಡು ಬಾಸೆ ಒಂಜೆ ಅಕ್ಕೆ ಅಣ್ಣ ಲೆತ್ತೇರು ಪನ್ಪೇರಾರು ಈ ನೆಲ ನೀರು ಮುಖ್ಯವಾದ ನೀರು ಒರಿಪಾವಡು ನೀರು ತಪ್ಪುನು ಒಂದು ಪಂಡಿಣಂದಾಂಡ ಅಡಿಗೆ ಪೋಂಡು ಒಂದು ಲೆಕ್ಕ ನಮ್ಮ ಬದುಕು ಪೋಂಡು ಒಂದು ಲೆಕ್ಕ ಆ ನೀರು ಒರಿಪಾವಡು ಒಂದು ಪನ್ಪಿನ ನಿಲೆಟ್ಟು ನಮ್ಮ ತುಳುವಳದ ಅಥವಾ ನಮ್ಮ ತುಳುವ ಮಹಾಸಭೆದ ಕುಡೊಂಜಿ ಸಂಸ್ಥೆ ಆಯ್ತಾ ಜೊತೆಟು ನಡಪುನಂಚಿನ ಕುಡೊಂದಿ ಸಂಸ್ಥೆ ಐಲೇಸ ಬಾರಿ ಪೊರ್ಲುದ ಬೇಲೆ ಬೆನೊಂದುಂಡು ಒಟ್ಟು ಸೇರುಗ ಮಾತೆರ್ಲ ಒಟ್ಟುಡು ಬೆನ್ಕ ಸೊಲ್ಮಿಲು ಪೂರಕಲೆಗ್ಲ ಸೊಲ್ಮೆಲು ಅಪ್ಪೆ ಬೇರು ತುಳುನಾಡದ ತುಲಿಪು ಒಂಜಿ ಅಪ್ಪೆ ಕಟ್ಟು ತುಳುವ ಸಂಸ್ಕೃತಿದ ಬೇರದ ನಿದೆಪುನಾರ್ ಡಾಕ್ಟರ್ ಸಾಯಿ ಗೀತಾ ಹೆಗ್ಡೆ ಮೇರೆಗೆ ಉಡಲ್ ದಿಂಜಿನ ಸೊಲ್ಮೆಲು ತುಲಿಪುನಕುಲಾದ ಪಾತೇರ್ನಕುಲು ಶ್ರೀಮತಿ ಅಮೃತ ಅಜಯ್ ಶೆಟ್ಟಿ ಡಾಕ್ಟರ್ ಜ್ಯೋತಿ ಚೆಲ್ಲಾರ್ ಡಾಕ್ಟರ್ ರತಿ ಕೋಡಿಕಲ್ ಶ್ರೀ ಅರವಿಂದ ಬೆಲ್ಚಡ ಮೊಕಲೆಗೆ ಸೊಲ್ಮೆಲು ಸಂದಾವ ಎನ್ನ ಈ ರಡ್ಡು ಪಾತೆರನ್ನು ಮುಗಿಪೋ ಅಪ್ಪೆಕಟ್ಟು ತುಳುವ ಸಂಸ್ಕೃತದ ಬೇರು ಪನ್ಪಿನತ್ತ ವಿಚಾರಗಳು
ಪುಗಾರ್ತದ ಅಧ್ಯಯನ ಕಾರ್ಯರ ಸೇರೊಂದು ತನ್ಕುಲ ಅನುಭವದ ಗಂತಗ ಜತ್ತೊಂದು ವಿಚಾರಲೆ ನಿಕಲ ದುಂಬತಿ ಕಡೆ ದೀಯರು ತುಲಿತೇರು ಒಂಜಾತ್ ಜ್ಞಾನದ ಬೊಲನೆ ಬತ್ತಿಲೆ ಕಾಡು ಬದಲೆ ಕೊಡೊಂಜಿ ವಿಶೇಷವನ್ನ ತುಲಿಪು ಗುಟ್ಟಲ್ ನಡಪರಂಡು ಐತ ನಡುಟು ಉಡಲಗು ಸಂಪು ಕೊರ್ಪಿನಂಚಿತ್ತಿನ ಇಂಪು ಕೊರ್ಪಿನಂಚಿತ್ತಿನ ಪೊರ್ಲ ಸೊರತ ಪದರಂಗಿತ್ಯತೆ ಮುಡ್ದು ಬರಂಡು ಐಲೇಸ ಪನ್ನಂಚಿತ್ತಿನ ಕೂಟದ ಕಲೆರ್ದು ಇನಿ ತುಳುನಾಡ್ದ ಸಾಹಿತ್ಯನಕುಲು ಬರಿತಿನಂಚಿತ್ತಿನ ಅವೇತು ತುಳು ಪದಕಲೆಗೆ ಪೊಸತೊಂಜಿ ಜೀವನು ಕೊರ್ಪಿನಂಚಿತ್ತಿನ ಕೆಲಸನು ಐಲೇಸ ಮಲ್ತೊಂದುಂಡು ಆ ಬರಿತಿನಕುಲು ಅಲಿದು ಬೇರಡಲ್ಲ ಬರಿತಿನಕಲ್ನ ಆ ಕವಿತೆ ಏನಿ ಕಾಲ ಮುಟ್ಟಲ ನನ್ನಲಾತ ಕಾಲ ಮುಟ್ಟಲ ಒರಿಯೋಡು ಅಲ್ಲಿ ಅಂದೆ ಉಪ್ಪೊಡು ನಂಚಿತ್ತಿನ ದಿಟ್ಟಿಡ ಐಲೇಸ ಮಲ್ಲ ಕೆಲಸವನ್ನು ಮಲ್ತು ಬಿದ್ದೊಂದುಂಡು ಅಂಚಿತ್ತಿನ ಐಲೇಸ ಕೂಟದ ಕಲಾವಿದರೆಡ್ದು ಪದರಂಗಿತ ನಡಪಾದು ಕೊರೆವಲ್ಲರು ರಾಜೇಶ್ ಆಳ್ವೇರ್ ಡಾಕ್ಟರ್ ರಾಜೇಶ್ ಆಳ್ವ ಬದಿಯಡಕ. ಕಂಪೋಸ್ ಮಲ್ತದು ಸಾಹಿತ್ಯ ಬರೆಯದು ದ ಕುವೆಂಪು ನೆಂಪು ಪನ್ಪುನ ಒಂಜಿ ಪುಸ್ತಕದ ಬೂಕುದ ಮೂಲಕ ಸುಮಾರು 101 ಪದಕ್ಲೇನು ಮಲ್ಪುನಂಜಿತ್ತಿನ ಒಂಜಿ ಕೆಲಸ ಮಲ್ತೊಂದುಂಡು ಇನಿ ಬೇತೆ ಬೇತೆ ರೀತಿದ ಕೆಲಸ ಮಲ್ತೊಂದಿತ್ತಿನ ಈ ಐಲೇಸ ಈ ಜಾಗೇಡಿನಿ ನಮ್ಮ ಈ ಲೇಸಿಗೆ ಬತ್ತದ ಪದ ಪಾಡ್ದನ ಕಾರ್ಯಕ್ರಮನು ಕೊರೊಂದುಲ್ಲೇರು ಸುರುಕಾದ ತುಳುವೆರೆಗೆ ಮಾಮಲ್ಲ ದೇವಿ ಪಂಡ ಆಲು ಭಗವತಿ ಭಗವತಿ ಇಜ್ಜಂದೆ ಓಲ ತುಳುವೆರೆಗಿಚ್ಚಿ ಅಂಜಿತನ ಭಗವತಿನ ಸುಗಿಪೆರೆ ಬೋಡಾದು ರಮ್ಲಾನ್ ಸವನಾಲ್ ಆರು ಬೆಳ್ತಂಗಡಿ ಹಿಡ್ದು ನಮ್ಮ ಐಲೇಸಡುಳ್ಳೇರು ಶೀಘ್ರವಾದ ಆರು ಸಂಗೀತದಲ ಬಣ್ಣ ಐಲೇಸ ಏಪಲ ಪ್ರೋತ್ಸಾಹ ಕೊರಪುನೆ ಹೊಸ ಹೊಸ ಮೋನೆಲೆ ಅಂಚಿತನ ಒಂಜಿ ಹೊಸ ಮೋನೆ ರಮ್ಲಾನ್ ಬೆಳ್ತಂಗಡಿ ಆರು ವಿದ್ಯಾಭೂಷಣರು ಆರು ಮನಸ್ಸಿಡ ಆರಾಧನೆ ಮಲ್ಪುನಂಚಿನ ಒಂಜಿ ವ್ಯಕ್ತಿ ಏಕಲವ್ಯ ಲೆಕ್ಕ ವಿದ್ಯಾಭೂಷಣರನ್ನ ಪದಕ್ಲೇನು ಸರಗವಾದ ಪನ್ಪುನ ಒಂಜಿ ವ್ಯಕ್ತಿತ್ವ ಸಂಗೀತ ಅಭ್ಯಾಸದ ಅಂತೆ ಗಾಯನ ಮಲ್ತೊಂದುಪ್ಪುನಂಚಿನ ಒಂಜಿ ವ್ಯಕ್ತಿ ಶೀಘ್ರವಾದ ಐಲೇಸದ ಒಂಜಿ ಪದಕ್ಕಲ ಆರು ಸ್ವರ ಕೊರೊಂದುಲ್ಲೇರು ಆರು ಇತ್ತೆ ವಿದ್ಯಾಭೂಷಣರು ಪಂಡಿನಂಚಿನ ಓ ಭಗವತಿ
ಈ ಪದನು ಇತ್ತೆ ನಿಕ್ಲಿಂದು ಬರೆಯೊಂದುಲ್ಲೇರು ಇಂದೇನ ಸಾಹಿತ್ಯ ಅಮೃತ ಸೋಮೀಶ್ವರ ಸಂಗೀತ ಇಂದೇನು ಪದ ಪಂಡಿನಾರ್ ವಿದ್ಯಾಭೂಷಣ್ ಇತ್ತೆ ನಿಕ್ಲಿನ ದುಂಬುಡು ರಮ್ಲಾನ್ ಸವನಾಲ್.
ഉടലുളയേനതുഞ്ചി തുടര് കവിതി മമോയോടെ കൈ പത്ത് നടട ಬಾರಿ ಪೊರ್ಲುದ ನಂಗೆ ತೋಚುಂಡು ಈ ಬಪ್ಪನಾಡು ಬಪ್ಪ ಬ್ಯಾರಿಗೆ ಒಲಿದಿಲ್ಲ ಕನೆ ನಮ್ಮ ರಮ್ಲಾನಿಗೆ ಭಗವತಿ ಒಲಿದಲೆ ಆ ಸಂಗೀತ ಶಕ್ತಿ ಅಲ್ಲಿ ಒಲಿದಲೆ ಒಂದು ನಮ್ಮ ತುಳುನಾಡು ಪನ್ಪು ನಾವು ಈ ಒಂಜಿ ಪೊರ್ಲ ಕಂಡದ ತುಳುನಾಡು ನನ್ನ ರಡ್ನೆ ಒಂಜಿ ಪದ ನಮ್ಮ ಅದ್ವಿಕ ಪಿ ಆಚಾರ್ಯ ನಿಕ್ಲ ದುಂಪು ಬಾಲೆ ಪನಂದುಲ್ಲೇರು ಉದಿತೇರು ದೇವೇರು ಈ ಪದ ನಮ್ಮ ಒಂಜಿ ಶಾಲೆಡ್ ಒಂದು ಪ್ರಾರ್ಥನಾ ಪದ ಆದುಂಡು ನಿನ್ನ ಬರೆತಿನಾರು ವಿಮಲಾ ಬೆಳಲು ಪನ್ಪಿನಾರು ನೀನು ಬರೆತೀರಿ ಆರು 10ನೇ ಕ್ಲಾಸ್ ಕಲ್ತಿನ ಒಂಜಿ ಪೊಂಜವು ಆರ್ನ ಸಾಹಿತ್ಯದ ಒಂಜಿ ರುಚಿ ಖಂಡಿತವಾದಲ್ಲ ನಮ್ಮ ಕೇನೋಡು ನಮ್ಮ ದಿನನಿತ್ಯದ ಬೇಲೆಡ್ ಒಂಜಿ ಬದುಕು ಕಟ್ಟುನಂಚಿತನ ಒಂಜಿ ಪೊರ್ಲ ಸಾಹಿತ್ಯದ ಮುಖಾಂತರ ವಿಮಲಾ ಬೆಲಾಲ್ ಈ ಒಂಜಿ ಪದ ಬರೆತೇರು ನಮ್ಮ ದುಂಬು ಇತ್ತೆ ಅದ್ವಿಕಾ ಪಿ ಆಚಾರ್ಯ.
ಪುರ್ಪುಲು ಎಸಲೆಸಲರಳೊಂದು ಗಮಿಸಿದ ಪುರ್ಪುಲು ಎಸಲೆಸಲರಳೊಂದು ಗಮಿಸಿದ ಪುರ್ಪುಲು ಉದಿಪುನ ವಾಪುಲು ಉದಿಪುನ ವಾಪುಲು ಪೊಲ್ಲಾಡು ತುಳುನಾಡು ಉದಿತಿರೆ ದೇವಿರೆ ಮುಗಲದ ತೀರಿಡು ಬೊಲ್ಪುನು ಪಾಡಾದಿರು ಭೂಮಿಯಮ್ಮೆನೆ ತಿಳಿಪಾದಿರು ಪುಲ್ಲನ ಪುತ್ತೋಡೆ ಕಿಟ್ಟೆನ ಕಿಲಿಪು ಬೊರಿಪುನ ಪೆತ್ತದ ಕಂಜಿದ ಕರಿಪು ಪುಲ್ಲನ ಪುತ್ತೋಡೆ ಕಿಟ್ಟೆನ ಕಿಲಿಪು ಬೊರಿಪುನ ಪೆತ್ತದ ಕಂಜಿದ ಕರಿಪು ತೊಟ್ಟಿಲ ಬಾಲೆದ ಚರಿಪಿರಿರಂಬು ತೊಟ್ಟಿಲ ಬಾಲೆದ ಚರಿಪಿರಿರಂಬು ಬಗೆ ಬಗೆ ಸಂಗತಿಲು ಬಗೆ ಬಗೆ ಸಂಗತಿಲು ಪೊರ್ಲಾಡು ತುಳುನಾಡು ಉದಿತಿರೆ ದೇವಿರು ಮುಗಲದ ತೀರಿಡು ಬೊಲ್ಪುನು ಪಾಡಾದಿರು ಭೂಮಿಯಮ್ಮೆನೆ ತಿಳಿಪಾದಿರು ಬೈಲಾಕರಿಬಲು ಗುಡಿತಿನ ಬಲ್ಪು ದೇವಿರೆ ಗುಂಡೋಡು ಮಂತ್ರದ ಸುಗಿಪು ಬೈಲಾಕರಿಬಲು ಗುಡಿತಿನ ಬಲ್ಪು ದೇವಿರೆ ಗುಂಡೋಡು ಮಂತ್ರದ ಸುಗಿಪು ಮೂಡಾಯಿ ದೇವಿರೆ ಸತ್ಯದ ಗುಡಿಪು ಮೂಡಾಯಿ ದೇವಿರೆ ಸತ್ಯದ ಗುಡಿಪು ಸ್ವಸ್ವನೇ ಮೂಡು ಸ್ವಸ್ವನೇ ಮೂಡು ಪೊರ್ಲಾಡು ತುಳುನಾಡು ಉದಿತಿರೆ ದೇವಿರು ಮುಗಲದ ತೀರಿಡು ಬೊಲ್ಪುನು ಪಾಡಾದಿರು ಭೂಮಿಯಮ್ಮೆನೆ ತಿಳಿಪಾದಿರು ಉದಿತಿರೆ ದೇವಿರು ಮುಗಲದ ತೀರಿಡು ಬೊಲ್ಪುನು ಪಾಡಾದಿರು ಭೂಮಿಯಮ್ಮೆನೆ ತಿಳಿಪಾದಿರು ಬೋರು ಇರೆ ಮರ ಬಲ ಬಲ ಮಿನ್ನಿಕೊಂಡು ಬೋರು ಇರೆ ಮರ ಬಲ ಬಲ ಮಿನ್ನಿಕೊಂಡು ಬೊಲ್ಪುದ ಬೋಗುಳಿಡು ಪೊರ್ಲಾಡು ತುಳುನಾಡು ಉದಿತಿರೆ ದೇವಿರು ಮುಗಲದ ತೀರಿಡು ಬೊಲ್ಪುನು ಪಾಡಾದಿರು ಭೂಮಿಯಮ್ಮೆನೆ ತಿಳಿಪಾದಿರು. ಥ್ಯಾಂಕ್ ಯು.
ಪರಿಪೊರ್ಲುದ ಪದ ಸಂಗೀತ ಬಾಲಚಂದ್ರನ ಸ್ವರದ ಲೆಕ್ಕನೆ ಈ ಪೊಣ್ಣುಲ ಪದ ಪಂತಲು ಎಡ್ಡೆ ಕೈತಾಟಿ ನಮ್ಮ ಬಾಲೆಗೆ ಕೊರಡು. ನನ್ನ ಈ ಐಲೇಸ ನಮ್ಮ ಪ್ರಾರಂಭ ಮಲ್ಪುನಾಗ ನಮ್ಮ ಗಾಯಕಿ ರಮೇಶ್ ಚಂದ್ರೇರು ಬೊಕ್ಕ ನಮ್ಮ ಶಾಂತರಮಣ್ಣೆ ಮುಂಬೈದ ಸೂರಿ ಮಾರ್ನಾಡು ಅಂಚ ಒಂಜಾತ್ ಜನಕ್ಕಲು ಮಸ್ತ್ ಇಡೀ ಬೆಂಗಳೂರದ ಜನಕ್ಕಲು ಪೂರ ಸೇರಿದು ಒಂಜಿ ಐಲೇಸನು ಪುಟ್ಟುಪಾಡಿನ ಟೈಮು ಅಂಡ ನಿರಂತರವಾದ ಐಲೇಸದ ಆ ಪೊರುಂಬಾಟ ಆ ಪೊರುಂಬಾಟದೊಟ್ಟಿಗೆ ಉಪ್ಪುನಾರು ಶಾಂತರಮಣ್ಣೆ ನಮಗೊತ್ತೊಂದು ಶಾಂತರಮಣ್ಣೆ ಪಂಡಗ ಮಣ್ಣ ಬಾಜನ ಆರ್ನ ಸಾಹಿತ್ಯ ಪುಸ್ತಕ ಆರು ಬರೆದಿನ ಪದ ಮಣ್ಣ ಬಾಜನ ನೆನಪಾಪನು ಆರ್ನ ಒಂಜಿ ಪದ ಉರಲ್ ನಮ್ಮ ಓಲು ಮಂದಕ್ಕೆ ಎಂದುಪ್ಪ ಉರಲ್ಗೆ ಏನಂದೆ ಸಮಯ ತಾಂಡು ಅಂಚಿತ್ತಿನ ಉರಲ್ ಪಂಡ ನಮ್ಮ ದುಂಬು ಬೆನ್ನಿ ಬದುಕಿದ ನಮ್ಮ ಓಂಕಾರ ಉಂಡಾಯಿನೆ ಒರಲ್ ಹಿಡ್ದು ಎಂದು ಪನ್ಪುನ ಒಂಜಿ ಸಂಗತಿ ನಮ್ಮ ನೆನಪಣ ಓಂಕಾರದ ಮೂಲ ಅವು ಉರಲ್ ನಮ್ಮ ಆ ಪಂಚಿತ್ತಿನ ಉರಲ್ ಪದ ಇಡೀ ಐಲೇಸಡ್ ನಮ್ಮ ಪ್ರತಿಯೊರಿಯಲ್ಲ ಪಂಡ ಆ ಪದನ ದಿನಕ್ಕೆ ಹೊರಾಣ್ಲಕ್ಕೆ ಏನೋಡು ಅಪ್ಪ ನಮ್ಮ ಒಂಜಿ ನಮ್ಮ ಆತ್ಮಸ್ಥೈರ್ಯ ಒಂಜಿ ಉಂಡಾಪುನ ಅಪ್ಪ ದುಂಬುದ ಕಾಲೋಡು ನಮ್ಮ ಕಂಡೋಡಕ್ಕೆ ಎಂದಪ್ಪ ಅಂಚಿತ್ತಿನ ಪದನು ಹರಿಪ್ರಸಾದ್ ವೃತ್ತಿಡ್ ಇಲೆಕ್ಟ್ರಿಷಿಯನ್ ಅಂಡಲ್ಲ ಆರು ಮನಸ್ಸು ದಿಂಜಾದು ಆರ್ನ ಪದಕ್ಕೆ ಎನ್ನಾಗನೆ ಭಾರಿ ಖುಷಿ ಆಪುಂಡು ಆ ಹರಿಪ್ರಸಾದನ ಆ ಪದತ್ತ ಸಾಲು ನಮ್ಮ ಇನ್ನು ಇತ್ತ ಕೇನ್ಗ ಉರಲ್ ನೆಕ್ ಸಾಹಿತ್ಯ ಮಲ್ತಿನಾರು ವಿ ಮನೋಹರ್ ಇಂದಿನ ಸಾಹಿತ್ಯ ಶಾಂತರಾಮ್ ಶೆಟ್ಟಿ ಸಂಗೀತ ವಿ ಮನೋಹರ್.
ಸ್ವಲ್ಪ ಹಲೋ ಬಾರಿ ಪುರ್ಲುದ ಸಾಲು ಐಲೇಸ ಈ ಕೆಲಸನು ಪಂಡ ನಮ್ಮ ಒಂಜಿ ದುಂಬುದ ನೆಂಪುನು ಪುಟ್ಟ ಅವನಂಜಿತನ ಪದಕ್ಲೆದ ಸಾಲುಡು ಕುಡೊಂಜಿ ಪದ ರಾವೋ ಪಕ್ಕಿ. ಈ ಪದ ಬರೆತಿನಾರು ನಂದಲಿಕೆ ನಾರಾಯಣ ಶೆಟ್ಟರು ದೂರದ ಮುಂಬೈ ಇಡುಪುಂಡಲ ತುಳುನಾಡಿನ ಮರಪದನಾರು ತುಳುನಾಡದ ಪೂರ ಬೇನೆಲ್ನ ತೆಗಲಡ ದಿಂಜೊಂದು ಭಾರವಾಯಿನ ಮನಸ್ಸಿಡು ಮುಂಬೈಡು ಕೆಲಸ ಮಲ್ಪುನಾರು ನಂದಲಿಕೆ ನಾರಾಯಣ ಶೆಟ್ಟರು. ಆರ್ನ ಪದಕ್ಕೂ ಸಾಹಿತ್ಯ ಬರೆತಿನಾರು ನಮ್ಮ ತುಳುವರ್ಲ್ಡ್ ಫೌಂಡೇಶನ್ದ ಸಂಚಾಲಕರಾಯಿನ ಪ್ರಮೋದ್ ಸಪ್ರೆ. ಈ ಪದನು ಪಣ್ಣಾರು ರಮೇಶ್ ಚಂದ್ರರು. ಇತ್ತೆ ಈ ಪದನು ನಮ್ಮ ಐಲೇಸದ ಒಂಜಿ ಪ್ರಧಾನ ಗಾಯಕಿ ಆರು ಪದ ಪಂತೊಡು ಐಲೇಸಗೆ ಬತ್ನಾಡು ಐಲೇಸ ಪದ ಪಂತ ಮಲ್ತಿತ್ತು. ಆ ಪದ ಪಂತೊಡು ಸುರು ತೈನಾಮಗೆ ಎಂದಿದ್ದು ಐಲೇಸಗೆ ಬತ್ತದು. ಐಲೇಸದ ಪದಕ್ಲೇನು ಪಂಡ್ರೆ ಸುರು ಮಲ್ತಿನಾರು ಅಂಜಿತನ ಪ್ರಕಾಶ್ ಪಾವಂಜೆ ಈ ರಾವೋ ಪಕ್ಕಿಯೇ ರಾದು. கண்ட படிலாண்டு மரகாடு உண்டு திந்திரையிலே சுடுகாடு பல்லு புலி கண்ட படிலாண்டு மரகாடு
ಒಲೆಗ ಪೂನೀರು ದೀಪಿನ ಗತಿಲ ಮನೆ ಮಂಚ ಬುಡುಪೂರ ಉದಲದ ರಾಸ್ಯಾಂಡು ದೈವೊಲೆಗ ಪೂನೀರು ದೀಪಿನ ಗತಿಲ ಮನೆ ಮಂಚ ಬುಡುಪೂರ ಉದಲದ ರಾಸ್ಯಾಂಡು ದಿಕ್ಕಿಗೆಲೆಡೆ ಕನಕಿಚ್ಚಿ ಬೇಪಾವುಗತಿಚ್ಚಿ ದಿಕ್ಕಿಗೆಲೆಡೆ ಕನಕಿಚ್ಚಿ ಬೇಪಾವುಗತಿಚ್ಚಿ ಪರಜೀವ ಪರಪಜಿಟೆ ನೆಲ ಬತದು ಪೋಂಡು ಬೆಜಿದಿನರೆ ನಿಕ್ಕಿಚ್ಚಿ ನನ್ನ ಮೋಲು ನಾಲ ಬೆಜಿದಿನರೆ ನಿಕ್ಕಿಚ್ಚಿ ನನ್ನ ಮೋಲು ನಾಲ ರಾಗು ಪಪ್ಪಿಯೆ ರಾಗ ದೂರ ಬಾನಗು ಸೇರೆ ಬೆಜಿದಿನರೆ ನಿಕ್ಕಿಚ್ಚಿ ನನ್ನ ಮೋಲು ನಾಲ ಬೆಜಿದಿನರೆ ನಿಕ್ಕಿಚ್ಚಿ ನನ್ನ ಮೋಲು ನಾಲ ರಾಗು ಪಪ್ಪಿಯೆ ರಾಗ ದೂರ ಬಾನಗು ಸೇರೆ ದೂರ ಬಾನಗು ಸೇರೆ ದೂರ ಬಾನಗು ಸೇರೆ ಪೆಜಿತಿ ನೆರೆ ನಿಕ್ಕಜ್ಜಿ ನನ್ನ ಮೂಲದಾಲ. ಖಂಡಿತವತ್ಲ ಈ ಪದ ನಂಗೆ ಇನಿ ಪೆಜಿತಿನ ರೆಜ್ಜಿ ಐನು ಕೂಡ ಪೆಜಿತ ದಿನಪುಲ್ಲಕ ಆವಡ್ ಈ ಲೇಸು ಕೂಡ ಕೊಡೋರ ನಮ್ಮ ರಮ್ಲಾನ್ ಸವನಾಲ್ ಕೂಡ ಒಂಜಿ ಪದ ವಿದ್ಯಾಭೂಷಣ ಮಾನಸ ಒಂಜಿ ಶಿಷ್ಯೆ ಸಾಹಿತ್ಯ ಅಮೃತ ಸೋಮೇಶ್ವರ್, ಸಂಗೀತ ವಿದ್ಯಾಭೂಷಣ್, ಬೇರೆ ಪಣ್ಣ ಪುರಲನು ದಕ್ಕದು ಪೋಯನ ರಂಗ ಕರುಣೆನೆ ದಾಂತೆ ಬುಡಿಯನ ಸಂಘ. ಆ ಪದನು ರಮ್ಲಾನ್ ಸವನಾಲ್ ಪಣೊಂದುಲ್ಲೇರು. मेरे बेटे की शादी की सालगिरह புரலனு தக்குது போயன ரங்கா புரலனு தக்குது போயன ரங்கா ಕರುಣೆನೇ ಚಂದೆ ಬುಡಿಯನ ಸಂಗ ಕರುಣೆನೇ ಚಂದೆ ಬುಡಿಯನ ಸಂಗ ಕರುಣೆನೇ ಚಂದೆ ಬುಡಿಯನ ಸಂಗ ಪುರಲನ ದಕ್ಕದು ಪೋಯನ ರಂಗ ಮರ್ಲ ಕಟ್ಟಾದೇರ್ ಲೆತ್ತೊಂದು ಪೋಯೇರ್ ಅರಮನೆಯ ತಿಂಡ ಪಿರಯ ಪಬಾರ್ಪ ಮರ್ಲ ಕಟ್ಟಾದೇರ್ ಲೆತ್ತೊಂದು ಪೋಯೇರ್ ಅರಮನೆಯ ತಿಂಡ ಪಿರಯ ಪಬಾರ್ಪ ತೆರಿ ಅಂದಿನೆಂಕುಲು ಹುರಿದೊಂಬುಡಯ್ಯಯ್ಯೋ ತೆರಿ ಅಂದಿನೆಂಕುಲು ಹುರಿದೊಂಬುಡಯ್ಯಯ್ಯೋ ಬರಳುವ ಮುರ
ನಿನ್ನನೆನ್ನೊಂದು ಬರಳುವ ಮೊರೆಡೊಂದು ನಿನ್ನನೆನ್ನೊಂದು ನಿನ್ನನೆನ್ನೊಂದು ಪುರಲಿನ ದಕ್ಕದು ಪೋಯನ ರಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಪುರಳಿನ ದಕ್ಕದು ಪೋಯನ ರಂಗ ಚಂದ್ರೇ ಚಂದಿನ ಬಾನುದೊಲೆಕೊನೆ ನಂದ ಗೋಕುಳ ಮಪ್ಪು ಮಯಕೊಡ ಕಂಡೆ ಚಂದ್ರೇ ಚಂದಿನ ಬಾನುದೊಲೆಕೊನೆ ನಂದ ಗೋಕುಳ ಮಪ್ಪು ಮಯಕೊಡ ತಂಡೆ ಮಂದಿಡೆ ಮನಿ ಮಂಬು ತೆಲಿಗೆ ನಲಿಕೆ ಪೂರ ಮಂದಿಡೆ ಮನಿ ಮಂಬು ತೆಲಿಗೆ ನಲಿಕೆ ಪೂರ ಕುಂದುದೆ ಪೋತುಂಡು ಪೊಲುಸೇ ದಾಂತೆ ಕುಂದುದೆ ಪೋತುಂಡು ಪೊಲುಸೇ ದಾಂತೆ ಪೊಲುಸೇ ದಾಂತೆ ಪುರಲಿನ ದಕ್ಕದು ಪೋಯನ ರಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಪುರಳಿನ ದಕ್ಕದು ಪೋಯನ ರಂಗ ಯಮುನಾ ಸುದೆ ದುಃಖಿದೆ ಬುಳಿಪುಂಡು ಪೂಕುಲು ಬಿರಿಪುಚಿ ಬೃಂದಾವನೊಟು ಯಮುನಾ ಸುದೆ ದುಃಖಿದೆ ಬುಳಿಪುಂಡು ಪೂಕುಲು ಬಿರಿಪುಚಿ ಬೃಂದಾವನೊಟು ಸಂಪುದ ಗಾಳಿಗೆ ಜ್ವರ ಏರ್ದಿಂಡು ಸಂಪುದ ಗಾಳಿಗೆ ಜ್ವರ ಏರ್ದಿಂಡು ಗೋಮಲು ಮೇ ವಂದೆ ಕಣನೀರು ಪಾಡ್ಬ ಗೋಮಲು ಮೇ ವಂದೆ ಕಣನೀರು ಪಾಡ್ಬ ಕಣನೀರು ಪಾಡ್ಬ ಪುರಲಿನ ದಕ್ಕದು ಪೋಯನ ರಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಪುರಳಿನ ದಕ್ಕದು ಪೋಯನ ರಂಗ ನಿನ್ನ ಕಾರದ ಗೆಜ್ಜೆ ದುನಿಪುಗೆ ನಂದೆ ಕಣ್ಣಗ ನಿದ್ರೆನೆ ಅಮರುಜಿ ಸ್ವಾಮಿ ನಿನ್ನ ಕಾರದ ಗೆಜ್ಜೆ ದುನಿಪುಗೆ ನಂದೆ ಕಣ್ಣಗ ನಿದ್ರೆನೆ ಅಮರುಜಿ ಸ್ವಾಮಿ ಕಂಡ್ಯರ ಬರ್ಪಂದು ನಿಲಬುಡುದೀನ ಕಂಡ್ಯರ ಬರ್ಪಂದು ನಿಲಬುಡುದೀನ ಕೊಜಪು ಕೊಳ್ಳೈ ಮಾತಾ ಒರಿದೆ ಪೋಂಡು
ಕೊಜಪು ಬಳ್ಳೈ ಮಾತ ಒರಿದೆ ಪೋಂಡು ಉರಲನ ದಕ್ಕದ ಪೋಯನ ರಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಪುರಲನ ದಕ್ಕದ ಪೋಯನ ರಂಗ ಪುರಲನ ದಕ್ಕದ ಪೋಯನ ರಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಕರುಣೆನೇ ಜಂದೆ ಬುಡಿಯನ ಸಂಗ ಪುರಲನ ದಕ್ಕದ ಪೋಯನ ರಂಗ ರಂಗ ಥ್ಯಾಂಕ್ ಯು ರಮಲಾನಿಗೆ ಎಂಚ ಅವು ಸ್ವಲ್ಪ ಸಂದೊಡ್ಡ ಗೊತ್ತುಜ್ಜಿ ಪಂಡ ಒಂಜಿ ಬ್ಯಾರಿ ಧರ್ಮೋಡು ಇತ್ತಿನಲ್ಲ ಆ ಒಂಜಿ ಪದನು ಏತು ಪೊರ್ಲುಡು ಪಂತೇರು ಪಂಡ ನಿಕ್ಲೆಂಡ ಕೈತಾಟಿ ಖಂಡಿತವತ್ಲ ಯಾವಂದು ಸೊಲ್ಮೇಲು ರಮಲಾನ್ ಸವಣಾಲ್ ಬಾರಿ ಪೊರ್ಲುದ ಪದ ಪಂಡರು ನನ್ನ ದುಂಬು ನಮಗೆ ಪೂರ ಅದರಿಗೆಲ್ಲ ಬಿಸುತ್ತಾ ಒಂಜಿ ದುಂಬು ಪದ ಇತ್ತಂಡು ಇತ್ತೊಂಜಿ ಕೂಡ ಒಂಜಿ ಬಿಸುತ್ತಾ ಪದ ನಮ್ಮ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಬರೆದಿತ್ತೇರು ಆ ಭಾಸ್ಕರ್ ರೈ ಕುಕ್ಕುವಳ್ಳಿನ ಪದನ ಐಲೇಸ ಇಂಚಿಪ ಬಿಡುಗಡೆ ಮಲ್ತಂಡು ಐತ ಸಂಗೀತ ವಿ ಮನೋಹರ್ ಮಲ್ತಿದೇರು ಆ ಬಿಸುತ ದಿನ ಪೊಸತ್ ಕನ ನಮ್ಕೊಂಜಿ ಮಾತೆರೆಗೆಲ್ಲ ಕನಕಟ್ಟರೆ ಬೋಡತ್ ಅದ್ವಿಕ ಪಿ ಆಚಾರ್ಯ ಕೂಡ ನಮ್ಮ ದುಂಬು ಬರೋದಿಲ್ಲ ಬಿಸುತ ದಿನ ಪೊಸತ್ ಕನ ಹೊಸ ವರ್ಷದಪ್ಪು ರೆಂಜೆ ಸ್ವರಗೆ ಪಿಂಗಾರ್ದಪ್ಪು ರೆಂಜೆ ಸ್ವರಗೆ ಪಿಂಗಾರ್ದಪ್ಪು ಬಿಸುತ್ತ ದಿನ ಹೊಸತ್ ಕನ ಕುಸಿತ ತಮ್ಮನ ಮದಿಪು ಎನ್ನ ಬಸಯು ನಿನ್ನ ತೂಪಿನ ಜನ ಬಿಸುತ್ತ ದಿನ ಹೊಸತ್ ಕನ್ನ ಕುಸಿತ ತಮ್ಮನ ಮದಿಪು ಎನ್ನ ಬಸಯು ನಿನ್ನ ತೂಪಿನ ಜನ ಕಿಸ್ಕ ತಿಳಿತೆ ಬಾಣದರಸು ಭೂಮಿಗೈಸಿರೋ ಕಿಸ್ಕ ತಿಳಿತೆ ಬಾಣದರಸು ಭೂಮಿಗೈಸಿರೋ ಆಲಸೇಲೆ ಸೂದು ಸೋತಿನಾಯನೇಸರು ಬಿಸುತ್ತ ದಿನ ಹೊಸತ್ ಕನ್ನ ಕುಸಿತ ತಮ್ಮನ ಮದಿಪು ಎನ್ನ ಬಸಯು ನಿನ್ನ ತೂಪಿನ ಜನ ಯಾರ ಕಣಿತು ಯಾರ ನಂದಲ್ದ ಬಲ್ಕು ತೋ ಜಾಯರ ಪರ್ಲಾವಡ್ ಪರ್ಪ ಪರ್ಲಾವಡ್ ಐಸಿರೋ ಇಲ್ಲಿಡಿ ತಿಂಜಾವಡ್ ಪರ್ಲಾವಡ್ ಪರ್ಪ ಪರ್ಲಾವಡ್ ಐಸಿರೋ ಇಲ್ಲಿಡಿ ತಿಂಜಾವಡ್
ಕನ್ನ ಕುಸಿತ ತಮ್ಮನ ಮದಿಪು ಎನ್ನ ಬಸೆಯು ನಿನ್ನ ತೂಪಿನ ಜನ ದಿಂತನದಂ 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 ತಂ ತಂ ದಿಂತನದಂ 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 ತಂ. ಉಂಡರ ಉಂಡರ ಬಂಜರ ತಿಂದರ ಪರ್ವದ ಪಲಾರ ಉಂಡರ ಉಂಡರ ಬಂಜರ ತಿಂದರ ಪರ್ವದ ಪಲಾರ ಊರು ಪೂರ ಪರ್ಪಾಂಡ್ ಮಲ್ಲ ಮಿರದನ ಉಪ್ಪುಲು ಮೈಲು ಬೆತ್ತ ಬಸವೆ ಪೋಂಡು ದಿರ್ಪನ ಊರು ಪೂರ ಪರ್ಪಾಂಡ್ ಮಲ್ಲ ಮಿರದನ ಉಪ್ಪುಲು ಮೈಲು ಬೆತ್ತ ಬಸವೆ ಪೋಂಡು ದಿರ್ಪನ ಈಂಡು ಬೋಂಟೆ ಕಂಬ್ಲ ಕೂಟವಾ ಗೌಜಿಯೇ ಈಂಡು ಬೋಂಟೆ ಕಂಬ್ಲ ಕೂಟವಾ ಗೌಜಿಯೇ ನಿರ್ಭೂರ ನಲಿತು ನಾಡು ಕುಕ್ಕು ಗೋಕುದ ಬಿಸುತ ದಿನ ಹೊಸತು ಕನ ಕುಸಿದ ತಮ್ಮನ ಮದಿಪು ಎನ್ನ ಬಸೆಯು ನಿನ್ನ ತೂಪಿನ ಜನ ತುಳುತ ಸಿರಿ ಬಲತ ಏರಿ ತುಳಿತು ತೂವಡು ಬದುಕು ಭಾಗ್ಯ ಉರ್ಕರೆದು ಪೊರ್ಲು ತೋಜೊಡು ತುಳುತ ಸಿರಿ ಬಲತ ಏರಿ ತುಳಿತು ತೂವಡು ಬದುಕು ಭಾಗ್ಯ ಉರ್ಕರೆದು ಪೊರ್ಲು ತೋಜೊಡು ಈ ಯುಗಾದಿ ತುಳು ಯುಗಾದಿ ಪನೊಡು ಪಾದನ ಈ ಯುಗಾದಿ ತುಳು ಯುಗಾದಿ ಪನೊಡು ಪಾದನ ತಾಟಿ ತಂಬರೆ ದೋಲು ಮದುಲಿ ಪಾಡಿ ಧೀಂಗಣ್ಣ ಆಹಾ ಪಾಡಿ ಧೀಂಗಣ್ಣ ಬಿಸುತ ದಿನ ಹೊಸತು ಕನ್ನ ಕುಸಿತ ತಮ್ಮನ ಮದಿಪು ಎನ್ನ ಬಸೆಯು ನಿನ್ನ ತೂಪಿನ ಜನ ಬಿಸುತ ದಿನ ಹೊಸತು ಕನ್ನ ಕುಸಿತ ತಮ್ಮನ ಮದಿಪು ಎನ್ನ ಬಸೆಯು ನಿನ್ನ ತೂಪಿನ ಜನ. ಥ್ಯಾಂಕ್ ಯು. ಸೊಲ್ಮೇಲು ಬಾಲೆ ಅದ್ವಿಕ ಪಿ ಆಚಾರ್ಯ ಮೇರೆಗೆ ನನ್ನ ದುಂಬುಗು ದೈವ ಆರಾಧನೆದ 14 ಕಟ್ಟುಗಟ್ಟಲೆನು ನಮಕೆಯಿಂದ ಆ 14 ಕಟ್ಟುಗಟ್ಟಲೆಯನ್ನು ಪೊರ್ಲುಡುದು ಸಾಹಿತ್ಯದ ಮುಖಾಂತರ ಕವಿತೆದ ಮುಖಾಂತರ ಮುಡೆಯಿನಾರು ಡಾಕ್ಟರ್ ಚಿನ್ನಪ್ಪ ಗೌಡೇರು. ಡಾಕ್ಟರ್ ಚಿನ್ನಪ್ಪ ಗೌಡೇರ್ನ ಆ ಪದಕ್ಕೂ ಸಂಗೀತ ಬರೆಯಿನಾರು ವಿ ಮನೋಹರ್ ಐಲೇಸದ ಕುಡಂಜಿ ಮಾಮಲ್ಲ ಕೊಡುಗೆ ದರಿಪು ಮಗ ದರಿಪು ಐನ ಇತ್ತೆ ಹರಿಪ್ರಸಾದರೇ ಆ ಪದನು ಪಂತೇರು ಕೂಡ ಮುಲ್ಪ ನಮ್ಮ ಎದುರ್ಲ ಅರೆ ಪಾಣೊಂದುಲ್ಲೇರು. dari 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 maya joga bola bola dari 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 maya joga bola bola dari dari maya joga bola bola dari dari maya joga bola bola.
ಸೊಲ್ಮೇಲು ಹರಿಪ್ರಸಾದ್ ಎರೆಗೆ ನನ್ನ ದುಂಬುಗು ಜೀವನನೇ ಒಂಜಿ ಓಡ ಇಜ್ಜಂದಿನ ಬದುಕು ಖಂಡಿತ ಬಾತ್ಲ ಉಪ್ಪಂದು ಏರ್ನಲ್ಲ ಅಂಚಿತನ ಮೊಗವೀರೇರ್ನ ಓಡದ ಬದುಕು ಮೊಗವೀರನ ಜೀವನದ ಬದುಕು ತೊಜ್ಪದಿನ ಒಂಜಿ ಪದ ಓಡ ಈ ಪದನು ಬರೆತಿನರು ವಿ ಮನೋಹರ್ ಆರ್ ಸಂಗೀತ ಅಲ್ಲ ವಿ ಮನೋಹರ್ ನಮ್ಮ ಖಂಡಿತ ಬತ್ಲಾನೆ ಕೊಂಜಿ ತಾಟಿ ಬೊಟ್ಟು ವಿ ಮನೋಹರ್ ಕನ್ನಡದ ಮಾಮಲ್ಲ ಪದತ್ತಾರು ಆರು ಸಂಗೀತ ಬರೆಯೋದು ಪದ ಬರೆಯೋದು ಅವು ಐಲೇಸದ ಮುಖಾಂತರ ನಂಗೆ ಕೊಡ್ತೀರಿ ಇಂದನ ಪೂರ ಈ ಟ್ರ್ಯಾಕ್ ಪೂರ ಮಾತರೆಗೆಲ್ಲ ಪನೋಲಿ ಪಂಡದು ಐಲೇಸದ ಯೂಟ್ಯೂಬ್ ಚಾನಲ್ ಉಂಡು ಆ ಚಾನಲ್ ನಿಕ್ಲಿಂದ ಟ್ರ್ಯಾಕ್ ದಿಕ್ಕೊಂಡು ಏರೆಗಿಲ್ಲ ಈ ಪದನು ನಮಗೆ ಪನೋಲಿ ನಂಕು ಬೋಡದು ಐಲೇಸ ಈತ ಮಾತ ಕೆಲಸ ಮಲ್ತೊಂದುಳ್ಳಿರ ಐನು ನಮಗೆ ಉಪಯೋಗಿಸೋಡು ಇತ್ತೆ ಓಡ ನನ್ನ ಒಂಜಿ ಪದ ಅದು ಈ ಒಂಜಿ ಲೇಸ್ ಮುಗಿಯುಂಡು ಬೊಕ್ಕ ಸೆಮಿನಾರ್ ವಿಚಾರ ಸಂಕಿರಣ ದುಂಬರಿಪುಂಡು ಮಾಯದ ಬಲೆ ಬಲೆ ತೊಲಗೀಜುವಲು ಮಾಯದ ಬಲೆ ಬಲೆ ತೊಲಗೀಜುವಲು ಆಡೊಂದು ಮಾದೊಂದು ನೀಂದೋಡು ಮೋಲು ಆಡೊಂದು ಮಾದೊಂದು ನೀಂದೋಡು ಮೋಲು
ಎನ್ನಿನವೆಯಾಯಿರೆ ಎಕ್ಕೇಳೆ ಒಚ್ಚೋಡೋಡ ಬಾಡಿರೆ ಮಲ್ಲ ಬಬ್ಬೆಂದ ಬಲ್ಲ ಜೋರುಡೆ ಜಲ್ಲ ಒಚ್ಚೊಂದೆ ಕೋಲ ಜಲ್ಲ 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 ಬದುಕಿರು ಒಚ್ಚೂಡ ಜಲ್ಲ ಬದುಕಿರು ಒಚ್ಚೂಡ ಜಲ್ಲ ಐಲೇಸ ಐಸ ಐಲೇಸ ಐಲೇಸ ಐಸ ಐಲೇಸ ತುದೆತಾ ಪರಿಪು ತಡೆಯೋಲಿಯ ತಡೆಯೇರೆ ಕೋಟ ಒರಿಯೋಲಿಯ ಕರುಗಲ್ ಎದುರಾಟ ಪರಿಟೆ ಕೋಯ ಬಂಗೋಲು ವಂಚೆ ಎದುರಾಯ ಓಡದ ಮುಲೈ ಮಾತಾಲಗೋಡ ಲೆಕ್ಕೋಡ್ದು ಎಚ್ಚ ತಾಗಂದು ಓಡ ಮಗುರು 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 ಜಾಗೃತೆಯಿಂದ ಮಗುರು ಜಾಗೃತೆಯಿಂದ ಮಗುರು ಓಡ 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 ಬಚ್ಚೋಡು ಓಡ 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 ಕಶ್ಮಲವೂಲ ಸೇರಿಡಲ ತುದೆ ನೀರಿಗೆ ಫಲ ಸುತ್ತ ಸುತ್ತ ಮನಸ್ಸುದ ಕಲ್ಮಶ ತೆಗೊಂದಿದೆ ಬದುಕೋಡು ಮಾತಾ ಸೀದಾ ಸಾದಾ ತುದೆ ನೀರು ಪಂಡ ಅಪ್ಪೇಲೆ ಅರ್ಥ ಕಶ್ಮಲ ಮಲ್ಪಂದೆ ಕೈ ಮುಗಿಲೆ ಮಾತಾ ಅಮ್ಮ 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 ಪರಪೀರಿಸುವ ಧರ್ಮ ಪರಪೀರಿಸುವ ಧರ್ಮ ಓಡ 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 ಒಚ್ಚೋಡು ಓಡ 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 ಸೊಲ್ಮೇಲು ನಾನೊಂಜಿ ಅಕೇರ್ದ ಪದ ಐಕುದು ಒಂಜಿ ಚೋದ್ಯ ನಿಕ್ಲೆಡ ಒಂಜಿ ಪ್ರಶ್ನೆ ತುಳು ಪದ ಸುರುಟು ವಾ ಆಕಾಶವಾಣಿಡ್ ಬೈದಿನಿ ಪ್ರಸಾರ ಮಲ್ತಿನ ಆಕಾಶವಾಣಿವು ತುಳು ಪದ ನಕ್ಲೇನು ಸುರು ಪ್ರಸಾರ ಮಲ್ತಿನ ಆಕಾಶವಾಣಿವು ಉತ್ತರ ಬಂದಾಗಲೇ ಒಂಜಿ ಪ್ರೈಸ್ ಉಂಡು ಮಂಗಳೂರು ಮಡಿಕೇರಿ ಬುಕ್ಕ ಕೇಣಿಜಿ ಕೇಣಿಜಿ ಹೋಗೆ ಬಲೆ ಸುರು ತುಳು ಪದ ಒವ್ವ ಒಂಜಿ ಆಕಾಶವಾಣಿ ಬೈದುಂಡು ನಮಕ್ ತೆರಿಯೋಡ ಐನ ಇಂಪಾರ್ಟೆಂಟ್ ಐನ ಒಂಜಿ ವಿಷಯ ನಿಜವಾದವು ನಮ್ಮ ತುಳುವೇರು ಮರತ್ತಿನ ಸಂಗತಿ ಮಂಗಳೂರು ಆಕಾಶವಾಣಿ ಬೇತೆ ಉಂಡ ಮೈಸೂರು ಬೇತೆ ಇರಲ್ಲ ಖಂಡಿತ ಅತ್ಲಾತ್ ನಮ್ಮ ಶ್ರೀಲಂಕಾಡು ಉಪ್ಪಿನ ಸಿಲೋನ್ ರೇಡಿಯೋ ನಿಕ್ಲಿಕ್ಕೆ ಏನು ಉಪ್ಪರ್ ಸಿಲೋನ್ ರೇಡಿಯೋಡು ತುಳು ಸುರುಕು ತುಳು ಪದ ಬೈದಿಂಡು ಆ ತುಳು ಪದನ ಅಲ್ಪ ಪಾಡಿರ ಕಾರಣ ಏನು ಗೊತ್ತುಂಡ ಅಲ್ಪ ಬರ್ರ ಕಾರಣ ಏನು ಗೊತ್ತುಂಡ ಐಟೊಂಜಿ ಮಹಾನ್ ವ್ಯಕ್ತಿ ಎಚ್.ಎಂ. ಮಹೇಶ್ ಆರು ಎಂಕ್ಲೆನ ಬದಿಯಡ್ಕದಾರಂದು ಪಂಡ್ರೆ ಎಂಗೆ ಬಾರಿ ಪೆರ್ಮೆ ಉಂಡು ಎಲ್ಲ ಬದಿಯಡ್ಕದಾಯ ಅದು ಎಚ್.ಎಂ. ಮಹೇಶ್ ತುಳುಕು ಮಸ್ತ್ ಸುಮಿತ್ರಾ ಅವಾರ್ಡ್ SP ಬಾಲಸುಬ್ರಹ್ಮಣ್ಯ ಅವಾರ್ಡ್ ತುಳು ಮಲ್ಲ ಮಲ್ಲ ಗಾಯಕರಿನ ತುಳು ರಂಗಗೂ ಕೊಂಡದ್ದು ತುಳುಟ್ಟು ಪದ ಪನ್ಪೈನರ್ ಎಚ್.ಎಂ. ಮಹೇಶ್ ಆರಿ ನಿಜ್ಜರು
ಆರು ಪದ ಪಂಡಿನ ಒಂಜಿ ಪದ ಕೆಮ್ಮಲತ ಬ್ರಹ್ಮೆ. ಆ ಕೆಮ್ಮೆಲತ ಬ್ರಹ್ಮ ಪದತೊಟ್ಟುಗು ಈ ಪದ ಎಚ್.ಎಂ. ಮಹೇಶ್ಗೆ ಈ ಒಂಜಿ ಮಲ್ಲ ಒಂಜಿ ರಾಷ್ಟ್ರೀಯ ಸಮ್ಮೇಳನ ಆರೆಗೆ ಸಮರ್ಪಣೆ ಮಲ್ತೊಂದು ಆರೆಗೆ ತುಳುವೇರು ನಮ್ಮ ಪೂರ ಕೃತಜ್ಞತೆ ಸಲ್ಲಿಸೋಡು ಪಂಡದು ಯಾನು ಈ ಪೊರ್ತುಡು ಕೇಂದ್ರವನ್ನೇ ಆರೊಂಜಿ ಹವ್ಯಕ ಬ್ರಾಣೆರು ತುಳು ಭಾಷೆಗೆ ಕೊರ್ನ ಮಲ್ಮಲ ಒಂಜಿ ಕೊಡುಗೆಂದು ಈ ಪೊರ್ತುಡು ನಮ್ಮ ಪ್ರತ್ಯೇಕವಾದ ಇನ್ನು ನೆಂಪು ಮಲ್ಪಡು ಅಂಚಿದನ ಎಚ್.ಎಂ. ಮಹೇಶ್ ಆರನ ನೆಂಪುಡು ಕೆಮ್ಮಲೆತ ಬ್ರಹ್ಮೆ ನಮ್ಮ ಮೂಲ ಕಾರ್ಯಕ್ರಮ ಮಲ್ತದಲ್ಲ ಐದು ಬುಕ್ಕ ನನ್ನ ದುಂಬು ನಮ್ಮ ವೈ.ಎನ್. ಶೆಟ್ಟರ ನೇತೃತ್ವಡು ಕೂಡ ತುಳಿಪು ನಡಪೆರಂಡು ಮಾತೆರ್ಲ ಪಿದ ಇತ್ತನಕ್ಲು ಪೂರ ಬತ್ತದು ಆ ತುಳಿಪಿಡು ಪಾಲು ಪಡೆಯರು ಪೊರ್ಲುಡು ಕೇಳನು ಮಾಂತರಿಗಳ ಸೊಲೈತು ಸೊಲ್ಮೆ ಸಂದ ಒಂದೊಳ್ಳೆ ಕೆಮ್ಮಲತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬೊಲ್ಪು ಕೊಲ್ಲ ಕುಲದೈವೋ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕೆಮ್ಮಲತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಎಂದು ಕತ್ತಲೆಗೋನೆಡುವುಲ್ಲ ಓರ ಸಾದಿದು ಜವುಲ್ಲ ಎಂಕ್ಲು ಕತ್ತಲೆಗೋನೆಡುವುಲ್ಲ ಓರ ಸಾದಿದು ಜವುಲ್ಲ பொல்லு பாதெர பண்டிரு திண்டு கோணெடு பாடிரு ದರುಶನ ಕೊಲ್ಲಾವೋ ಬ್ರಹ್ಮ ಕೆಮ್ಮಲತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡೆ ಸಂದಾದ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡೆ ಸಂದಾದ ತಪ್ಪು ಮಲ್ಲಿನ ಬಾಲೆಲೆನೆ ಮಾಪು ಮಲ್ಪೊಡು ಕುಲದೈವ ದರುಶನ ಕೊಲ್ಲಾವೋ ಬ್ರಹ್ಮ ಕೆಮ್ಮಲತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಪೂಜೆ ಕರಿದು ಜೈದ ಎಂಕ್ಲು ಪೊರ್ತು ತದು ಬೈದ ಈ ಪೂಜೆ ಕರಿದು ಜೈದ ಎಂಕ್ಲು ಪೊರ್ತು ತದು ಬೈದ ಕೋಟಿ ಚೆನ್ನಯೇ ಸತ್ಯುಡು ನಡಪಿ ಬಾಲೆಲು ಪಂದಾಂಡ ದರುಶನ ಕೊಲ್ಲಾವೋ ಬ್ರಹ್ಮ ಕೆಮ್ಮಲತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬೊಲ್ಪು ಕೊಲ್ಲ ಕುಲದೈವೋ ಬ್ರಹ್ಮ ಓ ಕುಲದೈವೋ ಬ್ರಹ್ಮ ಕೆಮ್ಮಲತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಸೊಲ್ಮೇಲು ಐಲೇಸ ಬೆಂಗಳೂರು ಮಕ್ಕಳಿಗೆ ಬಾನೋಕ ಮಕ್ಕಳಿಗೆ ಮಾನದಿಗೆ ಮಲ್ಪಡೊಂದು ಕೇಳೋಣ ನವೀನನ್ನ ಬಲ್ಲಿ ಸುರು ಪ್ರಕಾಶ್ ಪಾವಂಜೆಗೆ ಹರಿಪ್ರಸಾದ್ ರಮ್ಲಾ
ಅದ್ವಿಕಾ ಪಿ ಆಚಾರ್ಯ ಬಾರಿ ಪೊರ್ಲುಡು ಪದ ಪಂತಲು ಬಾಲೆ ನಮ್ಮ ಊರದ ಮಲ್ಲ ಆಸ್ತಿ ಆಲೆ ನನ್ನ ಕುಟುಂಬ ಆಪಾಲೆ ಅಲ್ಲಿಗೆ ಪೂರ ರೀತಿದ ಅಪ್ಪೆ ಬೇರದ ಆಶೀರ್ವಾದ ಉಪ್ಪಡು ಬಣ್ಣದಕ್ಕೆ ನಾನು ಅದ್ವಿಕಾಚಾರ್ಯ. ಎಸ್ ಕೊರ್ಲೆ ಸಾಲ್ವ್ ಪಡ್ಲಿ. ಹರಿಪ್ರಸಾದ್ ಐಲೇಸದ ಮಾಮಲ್ಲ ಗಾಯಕ ಕೊಟ್ಟದಿಪ್ಪಲೆ ಕೊರ್ಲಿ ಮೂಲಂಜಿ ಪ್ರಕಾಶ್ ಪಾವಂಜೆ ಈ ಒಂಜಿ ಕಾರ್ಯಕ್ರಮದ ನೇತೃತ್ವ ವಹಿಸಿನಾರು ಪ್ರಕಾಶ್ ಪಾವಂಜೆಗೆಲ್ಲ ಮಾನದಿಗೆ ಮಲ್ಪಡೋದು ಕೇಂದ್ರ ಕಾರ್ಯಕ್ರಮಕ್ಕೆ ಏನದು ಆಶೀರ್ವಾದ ಮಲ್ತ ಮಾಂತರಿಗಳ ಸೊಲ್ಮೇಲು ಸೊಲ್ಮೇಲು ಐಲೆ ಸಕೋಟದ ಕಲೆಗೆ ಮುಂದ್ರೆ ತುಳುವ ಮಹಾಸಭೆ ಇಂಟರ್ನ್ಯಾಷನಲ್ ಮುಲ್ಕಿ ತಾಲೂಕಿನ ತಾಲೂಕೆಡೆ ಬಿಲ್ಲವ ಸಂಘ ಮಹಿಳಾ ಮಂಡಳಿ ಮುಲ್ಕಿ, ರೋಟರಿ ಕ್ಲಬ್ ಮುಲ್ಕಿ, ಲಯನ್ಸ್ ಕ್ಲಬ್ ಮುಲ್ಕಿ, ರಾಷ್ಟ್ರೀಯ ಸೇವಾ ಯೋಜನೆ ವಿಜಯ ಕಾಲೇಜ್ ಮುಲ್ಕಿನೆತ್ತ ಸಾಕಾರುಡು ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ ಮೇರ್ನ ಸರ್ವಾಧ್ಯಕ್ಷತೆ ನಡುತೊಂಬನ ಚಿತ್ತಿನ ಅಪ್ಪೆ ಬೇರ್ದ ತುಳುನಾಡು ರಾಷ್ಟ್ರೀಯ ತುಳು ವಿಚಾರ ಸಂಕಿರಣದ ರಡ್ಡನೆ ಗೋಷ್ಠಿದಂಚಿ ಪೋಪಿನ ಚಿತ್ತಿನ ಪೊರ್ತು ಬಂದ್ರೆ ಒಂಜಿ ದಯ್ಯಾಡು ಮರಾಡು ಐತ ಅಪ್ಪೆ ಬೇರು ಗಟ್ಟಿತ್ತು ಮಾತ್ರ ಏತೆ ಮಲ್ಲ ಗಾಲಿ ಬರಡು ಎಂಚಿನೇ ಅವಡು ಅವು ಒರಿಯುಂಡು ಇಜ್ಜಿಂದಾಂಡ ಅಡಿಗೆ ಪೊರ್ಕಂಡ ಮಗುರುಂಡು ಇನ್ನು ತುಳು ಬದುಕದ ಪರಿಸ್ಥಿತಿಲ ಅಂಚನೆ ಆತಂಡು ಏರೆನಾತು ಒಂದು ನಮ್ಮ ಅಕಲೇನು ಪಿರಪತ್ತೊಂದು ಪೋಪಿನ ಚಿತ್ತಿನ ಕಾಲುಡು ನಮ್ಮವಲ್ಲ ಬಣ್ಣದ ಬದುಕದಂಚಿ ಮೋನೆ ಪಾಡ್ದು ಬಿದಾಡಿದ ಚಿತ್ತಿನ ಪೊರ್ತುಡು ನಮ್ಮ ನೆಲದ ಸಂಸ್ಕೃತಿದಾದ ಅಪ್ಪೆ ಕಟ್ಟದ ಆಚಾರ ವಿಚಾರ ಪದ್ಧತಿದಾದ ಒಂದಿನ ಕೊಡೋರ ನೆಂಪು ಮಲ್ಪು ನಚ್ಚಿನ ಇಟ್ಟಿಡು ಉಂಡು ಮಲ್ದಿ ನಚ್ಚಿದ ನೆತ್ತಿ ರಾಷ್ಟ್ರೀಯ ಮಟ್ಟದ ತುಳು ವಿಚಾರ ಸಂಕಿರಣದ ರಡ್ಡನೆ ಗೋಷ್ಠಿ ತುಲಿಪು ಕೂಟ ಬರಿಬಂದ್ರ ಕಾಪುನ ತುಳುವ ಕುಟುಂಬದ ಇತ್ಯಾತ್ಮಕ ಸಾದಿ. ಬರಿಬಂದ್ರ ಕಾಪುನ ತುಳುವ ಕುಟುಂಬದ ಇತ್ಯಾತ್ಮಕ ಸಾದಿ ಈ ಗೋಷ್ಠಿದ ಮುತಾಲಿಕೆಯನ್ನು ವಹಿಸೋನ್ ಬೇರೆ ಗೋಷ್ಠಿನ ಪೊರ್ಲು ನಡಪಾದ ಕೊರೊಂದುಲೇರು ತುಳುನಾಡದ ಅವೇತೋ ಸಾವಿರ ಕಾಲದ ಬದುಕದ ಬಗೆಟ್ ಬೋಡ್ತಿನಾತ್ ಅನುಭವಂತೆ ತೊಂದಿನ ಚಿತ್ತಿನ ವರಿ ಪೆರಿಯಾಬಾರಿ ವಿದ್ವಾಂಸರ ಚಿತ್ತಿನ ವೃತ್ತಿಡ ವೈದ್ಯರಾದೊಬ್ಬನ ಚಿತ್ತಿನ ಡಾಕ್ಟರ್ ವೈ.ಎನ್. ಶೆಟ್ರು ಅಂಚನೆ ತುಲಿಪು ಕೊಟ್ಟೋಡು ತಂಕುಲ ವಿಚಾರನು ತುಲಿಪರೆ ಉಲ್ಲೇರು ಶ್ರೀ ಸಾಯಿನಾಥ್ ಶೆಟ್ಟಿ ಮುನ್ಕೂರು, ಶ್ರೀಮತಿ ಅರ್ಪಿತಾ ಪ್ರಶಾಂತ್ ಶೆಟ್ಟಿ ಕಡಪಾಡಿ, ಸಹಾಯಕ ಪ್ರಾಧ್ಯಾಪಕರು ಉಡುಪಿ ಸಮೂಹ ಶಿಕ್ಷಣ ಸಂಸ್ಥೆಲು ಮಣಿಪಾಲ, ರೇಮಂಡ್ ಡಿಕುನ್ನ ತಾಕೋಡೆ ಸಂಪಾದಕರು ಪಿಂಗಾರ ಪತ್ರಿಕೆ, ಶ್ರೀ ದಾ ನಾ ಉಮ್ಮಣ್ಣ ನಾಟಿ ವೈದ್ಯರ್ಬಕ ಜಾನಪದ ಸಂಶೋಧಕರು, ಶ್ರೀ ಶಾವಾಸವಿ ವಿದ್ಯಾಶ್ರೀ ಎಸ್ ತುಳುನಾಡು ಮಾಜಿ ಸದಸ್ಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ತುಳು ಲಿಪಿನ ಕಲ್ಪ ಒಂದು ಬುನಾರು ಮಕ್ಕಳನ್ನ ಮಾತಿರಲ್ಲ ಎತ್ತರದ ಈ ತುಲಿಪು ಕೂಟದ ಮಾನಾದಿಗೆದ ಪೀಠಗೂ ಎದುಕೊನೊಂದಿಲ್ಲ ವಿಶೇಷವಾದ ಡಾಕ್ಟರ್ ವೈ.ಎನ್. ಶೆಟ್ರು ಬಕ್ಕ ಮಾತ ತುಲಿಪು ನಂಚಿತ್ತಿನ ವಿದ್ವಾಂಸರೇನು ಈ ವೇದಿಕೆಗೆ ಎದುಕೊನೊಂದಿಲ್ಲ. ಅಂಚನೆ ಇನ್ನಿತ ರಾಷ್ಟ್ರೀಯ ಮಟ್ಟದ ವಿಚಾರ ಸಂಕಿರಣದ ಸರ್ವಾಧ್ಯಕ್ಷತೆಯನ್ನು ವಹಿಸುವಂದಿನ ಚಿತ್ತಿನ ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ ಮೇರ್ಲ ವೇದಿಕೆ ಬರೋಡು. ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ
ನನ್ನ ದುಂಬುದ ಈ ತುಲಿಪು ಕೊಡೋನು ಪುಗಾರ್ತದ ಸಂಶೋಧಕರ ನೆಚ್ಚಿದನ ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ನಡಪಾದು ಕೊರಡು ಬಂದಕ್ಕೆ ಏನಂದ್ರೆ ತುಲಿಪು ರಡ್ಡು ಬರಿಬಂದ್ರ ಕಾಪುನ ತುಳುವ ಕುಟುಂಬದ ಇತ್ಯಾತ್ಮಕ ಸಾಧಿ ವಿಷಯಡು ನಿದೇಪುನಾರ ಅದು ಖ್ಯಾತ ವೈದ್ಯರು ಬೊಕ್ಕ ಜಾನಪದ ಸಂಶೋಧಕರಾಯಿನ ಶ್ರೀ ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ಮೇರೆಗೆ ಅಂಚನೆ ತುಲಿಪುನಕುಲ ಅದು ವಿಶ್ರಾಂತಿ ಉಪನ್ಯಾಸಕರಾಯಿನ ಅಂಚನೆ ಸಾಹಿತ್ಯ ನಿರೂಪಣೆ ಮಾತ ಮಲ್ತು ತನ್ನನೇ ಆಯ್ನ ಪುಗರ್ತೆ ಪಡೆಯಿನ ಶ್ರೀ ಸಾಯಿನಾಥ ಶೆಟ್ರೆಗ್ ಸಹಾಯಕ ಪ್ರಾಧ್ಯಾಪಕರಾದ ಉಡುಪಿ ಸಮೂಹ ಶಿಕ್ಷಣ ಸಂಘಡು ವೃತ್ತಿ ಮಲ್ತಿದಿಪ್ಪುನ ಖ್ಯಾತ ವ್ಯಾಗ್ಮಿ ಶ್ರೀಮತಿ ಅರ್ಪಿತಾ ಪ್ರಶಾಂತ್ ಶೆಟ್ರೆಗ್ ಅಂಚನೆ ಸಾಹಿತ್ಯలో ಕೊಡು ತನ್ನನೇ ಆಯ್ನ ಚಾಪು ಮೂಡಾಯ್ನ ಪಿಂಗಾರ ಪತ್ರಿಕೆದ ಸಂಪಾದಕರಾಯ್ನ ರೇಮಂಡ್ ಡಿ ಕುನ ತಾಕೊಡೆ ಮೆರೆಗ್ಲ ಅಂಚನೆ ಸುಪ್ರಸಿದ್ಧ ನಾಟಿ ವೈದ್ಯರ ಸಂಶೋಧಕರಾಯ್ನ ಶ್ರೀ ದಾನ ಉಮ್ಮಣ್ಣೆರೆಗ್ ಅಂಚನೆ ಮಾಜಿ ಸದಸ್ಯರು ಕರ್ನಾಟಕ ತುಳು ಅಕಾಡೆಮಿ ಬೊಕ್ಕ ತುಳು ಲಿಪಿಕಲ್ಪಾದಿನ ಶ್ರೀಶಾ ವಾಸವಿ ವಿದ್ಯಾಶ್ರೀ ತುಳುನಾಡು ಮೆರೆಗೆ ಶ್ರೀ ಲೇಸಗೆ ವಿಚಾರಗೋಷ್ಠಿಡು ಮೋಕೆಡು ಎದುರ್ಕೊಂದೊಂದಿಲ್ಲ ಅಂಚನೆ ನಮ್ಮ ಸಭೆದ ಸರ್ವಾಧ್ಯಕ್ಷರಾಯಿನ ಇಂದಿರಾ ಹೆಗಡೆ ಮೆರೆಗ್ಲ ನಮ್ಮ ಮೋಕೆಡು ಎದುರ್ಕೊಂದೊಂದಿಲ್ಲ. ನನ್ನ ದುಂಬಾಗ ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ಪಂಡ ಎರ್ಮಾಳು ನಾರಾಯಣ್ ಶೆಟ್ರು ಈ ಗೋಷ್ಠಿ ನಡಪಾದುಕೊಂಡು ಬಂದು ಕೆಲವೊಂದಲ್ಲ. பெருமைத புடு நம்ம துளுநாடு ஒருமேல கலை காரணிக்க திஞ்சிதுண்டு துளுவப்பை ஐசிரோடே ರಂಗಾದು ಒಂಜಪ್ಪೆ ಜೋಕುಲು ನಾಮ ಆಲೆ ಮಟ್ಟೆಲಿಡು பெருமைத புடு நம்ம துளுநாடு ஒருமேல கலை காரணிக்க திஞ்சிதுண்டு துளுவப்பை ஐசிரோடே ರಂಗಾದು ಒಂಜಪ್ಪೆ ಜೋಕುಲು ನಾಮ ಆಲೆ ಮಟ್ಟೆಲಿಡು ಪಟ್ಟಾಯಿ ಕಡಲು ಮುಟ್ಟ ಮೂಡಾಯಿ ಸಾಲು ಗಟ್ಟ ಕೋಲ ತಂಬಿಲ ಆಟ ಕಂಬುಳ ತುಳುವ ಸೀಮೆದ ಮೂಲ ಮಿರಲಾದು ನಾಗದೇವರಿ ನಮನು ಕಾತೊಂದುಲ್ಲೇರು ಉಸುಲು ಕೊರ್ಪಿನ ಜನಮಾನಿ ಮೂಲುಲ್ಲೇರು ಪಚ್ಚೆ ಪಜಿರು ದೈಸೀರ ಈ ಮಣ್ಣಗ ಸಿಂಗಾರ ಸಾಲ ಗಂಡತನ ರುಟು ಅಪ್ಪೆನ ಸುರುಟು ಕೇನುನ ಪಾರ್ದನ ಪೊರ್ಲು ಐಸೀರ பேருடல் எலித்தேரு ஆனைமோனದ ದೇವರು ಉಂಡು ಮಲ್ತಿ ಉಲ್ಲಾಯ ಉಲ್ಲಾಲ್ದಿ ತುಳುವಮನ್ನಡ ಉದ್ಯಬೆಂದಿನ ಸಾರಮಾನಿ ಸತ್ಯೊಲಗಿ ತರೆತಗ್ಗಾದು ಇನಿತ ಈ ಒಂಜಿ ಪಾತೆರೆ ಉಂಡು ತುಳುವ ಪರಪ್ಪು ತುಳುವಪ್ಪೆ ಜಕ್ಕೆಲಿಡ್ದು ಜಗತ್ತದ ಅಂಗಣಗು ಪೋದು ಮುಟ್ಟೊಡು ಈ ಅಂಗಲ್ಪುನು ಉಡಲ್ದು ಒಂದು ಈ ಕೂಡಾದಿನ ಕೂಟ ಭಾನುಮತಿ ಅಕ್ಕೆ ಇನಿತ ಈ ತುಳಿಪು ಕೂಟದ ಕುರ್ಕಾರ್ಮೆನ ವಯಸ್ಸಾಂದಿನಂತಿನ ಸರ್ವಾಧ್ಯಕ್ಷ ಎಂಕಲ್ನ ಪೆರಿಯಪ್ಪೆ ಇಂದಿರಾ ಹೆಗ್ಡೇರು ಮೆಲೆಗೆ ಲೆಪ್ಪು ಕೊರದು
ಅಂಚನೆ ತಿದ್ದಪ್ಪ ಆದಿತ್ತಿನ ಭಾನುಮತಿ ಅಕ್ಕೆಗಳ ಈ ಪೊರ್ತುಡು ನೆನವರಿಕೆ ಮಲ್ತಂದು ಈ ಮಿತ್ತಟ್ಟಡು ಕುಲ್ದಿನಂಚಿನ ಈ ತುಳಿಪು ಕೂಟದ ಮಾತ ತೆರಿಪು ಮಾನಿಲೆಗೆ ಮಾತರೆಗಳ ಅಂಚನೆ ಎದುರು ಮಸ್ತ್ ಜನ ಸಂಶೋಧಕರು ಎನ್ನ ಆತ್ಮೀಯರಾದಿತ್ತಿನ ಸಂಕಮಾರು ಮಸ್ತ್ ಜನ ಉಳ್ಳೇರು ಪ್ರಾಯಶಃ ಪುದರ್ ಪಂಡ ಅವು ಸರಿಯ ಒಂದು ಪಂಡೊಂದು ಇನ್ನಿತ್ತ ತುಳುವ ಮನ್ನದ ತೆರಿಪು ಕೂಟಕ್ಕೆ ಬೈದಿನಂಚಿನ ಮಾತ ತುಳುವ ಬಂಧುಲೆಗೆ ತೋಲೈತದು ಸೊಲ್ಮೆ ಸದ್ದ ಇನ್ನಿತ್ತ ಈ ಅಪ್ಪೆ ಬೇರು ನೆಂಕಲು ಅಪ್ಪೆ ಕಟ್ಟುಂದು ದೆತೊನ್ನುವ ಅಪ್ಪೆ ಕಟ್ಟುಂದು ದೆತೊಂದು ದುಮ್ಮದ ಪಾತೆರನು ಪನೆಯರಿಗೆ ಅನುವು ಮಲ್ತೊಂದು ಕೊರೊಂದಿಲ್ಲ ಇನ್ನಿತ್ತ ಈ ಗೇಣದ ಕೂಟಡು ಸಾಯಿನಾಥ್ ಶೆಟ್ಟಿ ಉಳ್ಳೇರು ಮಗಳಿಗೆ ಪೂರ ಪಾಲ್ ಪಟ್ಟದ ವಿಚಾರಗಳನ್ನು ಕೊರ್ಪುಣಂಚಿನ ಒಂಜಿ ಯೋಜನೆನ ಪಾಡೊಂದು ಸಾಯಿನಾಥ್ ಶೆಟ್ರು ಅಳಿಯ ಕಟ್ಟದ ಬಗ್ಗೆ ಪಾತೆರುವರು ಅಳಿಯ ಕಟ್ಟದ ಬಗ್ಗೆ ಪಾತೆರಿಗೆ ಒಂತ ಅವು ವಿಮರ್ಶಾತ್ಮಕವಾದಿತ್ತಿನ ವಿಚಾರ ಭೂತಾಳ ಪಾಂಡ್ಯನ ಅಳಿಯ ಕಟ್ಟು ಎಂದು ಪಣಪೇರು ಒಂಜಿ ಕಡೆ ಇಟ್ಟು ಈ ಭೂತಾಳ ಪಾಂಡ್ಯ ಲೆಕ್ಕನೇ ನಮ್ಮ ಮುಲ್ಪ ದೇವರಾಯ ಬಲ್ಲಾಳೆ ಮಲ್ದಿನಂಚಿನ ಕುಡೊಂಜಿ ಅಳಿಯ ಕಟ್ಟು ಉಂಡು ಅಂಚೆ ಈ ಅಳಿಯ ಕಟ್ಟು ಬಂದ್ಪು ನಾವು ಪ್ರಾಯಶಃ ಪುರಾತನಡು ಅಪ್ಪೆಕಟ್ಟೆ ಅಳಿಯ ಕಟ್ಟಾണ് ನಂಗೆ ಮಾತೆರೆಲ್ಲ ಗೊತ್ತಿತ್ತಿನ ವಿಚಾರ ಇಂಚಿನ ಬಂದಾಗ ಸಿಜರಿಯನ್ ಪಂಡಂಗೆ ಪೊಂಜೆಗೆ ಮಾತೆರೆಲ್ಲ ಗೊತ್ತುಂಡು ಸಿಜರಿಯನ್ ಪಂಡ ಇಂಚಿನ ಈ ಸಿಜರಿಯನ್ ಪದ ಇಂಚ ಬತ್ತಂಡು ಬಂದಾಗ ಇಂಗ್ಲೆಂಡ್ದ ಅರಸೆ ಜೂಲಿಯಸ್ ಸೀಸರ್ ನಿಗಳು ಕೇಂದ್ರ ಪರೆಯೋ ಆ ಜೂಲಿಯಸ್ ಸೀಸರ್ ಒಂಜಿ ಕಾಲಡು ಬಂಜಿನ ಪೊಂಜು ತೀರ್ಪೊಂಡುಂದಾಂಡ ಅಲ್ಲ ಬಂಜಿನ ತೆಗಿತದ ಬಾಲೆನ ಗೆತ್ತದ ಬೇತೆನೆ ಒಂಜಿ ಕೆಫಿಂಡ್ ಪಾಡ್ದು ಅವೇನು ಬೇತೆ ಕೊಂಪಡು ಅನ್ಪಣ ಒಂಜಿ ಕಟ್ಟು ಮಲ್ತೆ ಆ ಪೊರ್ತುಡು ಆ ಬಾಲೆದ ಬಂಜಿ ಹಿಡ್ದು ಬಾಲೆನ ತೆಗಿಪುನಾಗ ಬಾಲೆ ಜೀವಂತ ಇತ್ತಿನಂಚಿನಲ್ಲ ಒಂಜಿ ಸಂದರ್ಭ ಇತ್ತಣಿಗೆ ಅಂಚಾದ ಅವೇನು ಕಂಪಲ್ಸರಿ ಆದ ಒಂದೇನು ಕಡ್ಡಾಯವಾದ ಒಂದೇನು ಮಲ್ಪಡು ಮಲ್ಪಡಂಚಿನ ಕಟ್ಟು ಮಲ್ತೆ ನಿಗಳು ಕೇಂದ್ರ 144 ಸೆಕ್ಷನ್ ಅಂಚನೆ ಈ ಸೀಸರ್ ಮಲ್ತಿನಂಚಿನ ಸೆಕ್ಷನ್ಗೆ ಸಿಸೇರಿಯನ್ ಸೆಕ್ಷನ್ ಅಂದು ಪುದರ್ ಅಂಚೆ ಅವಲ ಒಂಜಿ ಕಟ್ಟು ನಮ್ಮ ಹೆಚ್ಚ ಕತ್ತೆರಡು ತೆಗಿಪುನ ಇತ್ಯಾದಿ ಸೀಸರ್ ಸೆಕ್ಷನ್ ಇದ್ದವು ಸಿಸೇರಿಯನ್ ಸೆಕ್ಷನ್ ಅಂಚನೆ ಆನಿದ ಕಾಲಡು ಭೂತಾಳ ಪಾಂಡೆ ಈ ಅಪ್ಪೆಕಟ್ಟನ್ನು ಅಳಿಯ ಸಂತಾನದ ಕಟ್ಟಿ ಪಂದು ಪರಿವರ್ತನೆ ಮಲ್ತದ ಮಲ್ತೇನೋ ಪನ್ಪುಣಂಚಿನ ಒಂಜಿ ವಿಚಾರಲ್ಲ ನಮ್ಮ ಎದುರು ಉಂಡು ಅಂಚ ಇನಿ ಹಳೆಯ ಸಂತಾನದ ಕಟ್ಟದ ಬಗ್ಗೆ ಸಾಯಿನಾಥ್ ಶೆಟ್ರು ಪಾತೆರುವೇರು ತುಳುವೇರನ್ನ ಬರೀ ಬಾಂದ್ರ ನೆಟ್ಟು ಮಸ್ತ್ ವಿಚಾರನು ಬೂಕು ರೂಪಡು ಬರೆಯೋದು ಒಂದೇನು ತುಳಿತದು ಕೊಡಿ ಕಡೆ ಪೋದು ಸಂಗ್ರಹ ಮಲ್ತು ಬರೀತಿನಾರು ಇಂದಿರಾ ಹೆಗ್ಡೇರು ಆರು ಬರೆತಿನಂಚಿನ ವಿಚಾರ ನಮ್ಮ ಮೂಲು ಕುಡರ ಪನಡು ಪನ್ಪುಣ ಆರ್ನ ಎದುರುಡೆ ಕುದ್ದೊಂದು ನಮ್ಮ ಪನ್ಪುಣಂಚಿನ ಈ ಪೊರ್ತು ಎಂಕೆ ನೋಡು ದೇಪಣ್ಣ ಬಂಟೆರ್ನ ಬಗ್ಗೆ ಒಂಜಿ ಅಧ್ಯಯನ ಮಲ್ತದ ಒಂಜಿ ಬೂಕು ಬರೀತಾರೆ ಐಟ್ ಸುಮಾರು ಬಂಟೆರಿಗೆ ಅಜ್ಪ ಬರೆಯುಂಡು ಸೊನ್ಪತ್ತಾಜಿ ಸರ್ನೇಮ್ ಉಂಡು ಒಂದು ಕಂಡು ನಂಗೆ ಒಟ್ಟು ತಿಕ್ಕುಂಡು ಅವೇ ಲೆಕ್ಕ ಬೇತೆ ಜಾತಿ ವರ್ಗಡು ಮೂಲಿತ್ತಿನಂಚಿನ ತುಳುವೇರು ಬಿಲ್ಲವೇರು ಮೊಗವೀರರು ಕುಂಬಾರರು ಮಕ್ಳಿಗೆ ಮಾತ್ರ ಸಾಧಾರಣ ಹೊತ್ತಿಗೆ ಒಂದೇ ಲೆಕ್ಕದ ಕಟ್ಟು ಸರ್ನೇಮ್ಸ್ ಮಾತ್ರ ಉಂಡು ಅಂಚಾದ ಪುನಗ ಈ ತುಳುವೇರಿನ ಬರೀ ಬಾಂದ್ರ ಅವನ ಏಪಕೇನು ಬಂದಾಗ ದುಮ್ಮದ ಕಾಲುಡು ಪೊಣ್ಣು ತೂವರೆ ಪೋಪಿನ್ಗೆ ಆಣು ತೂವರೆ ಪೋಪುನತ್ತು ಪೊಣ್ಣು ತೂವರೆಗೆ ಪೋಪಿನಿ ಪೊಣ್ಣು ತೂವರೆ ಪೋನಾಗ ಮಗಳು ಒಂಜಿ ಕಡೆಗೆ ಹೋದ ಅಕ್ಲೆಗ್ಲ ಒಂಜಿ ನಮೂನೆ ಪೊಣ್ಣ ಇಲ್ಲಡೆ ಪೋದು ಮೂಲು ಪೊಣ್ಣು ಉಂಡ ಅಂದ್ಕೇಂದ್ರೆ ಧೈರ್ಯಲ ಇಜ್ಜಿ ಅವು ಸಂಪ್ರದಾಯಲ ಹತ್ತು ಅವಳು ಕೇಳುವರೆಗೆ ಮೂಲು ಬೊರಿಪಿನ ಪೆತ್ತ ದಪ್ಪುನ ಎರುಬಿನಿ ಉಂಡ ಅನ್ನು ಅಪ್ಪ ಅಕ್ಕಳು ಒಂಜಿ ಪಾತ್ರೆ ಬಂತರಿಗೆ ಎಂಕಲ್ನ ಅವಳು ದಪ್ಪುನ ಎರುಲ ಅಜ್ಜಿ ಬೊರಿಪುನ ಪೆತ್ತಲ ಅಜ್ಜಿ ಅಂಚೆ ಅದು ಒಂಜಿ ಪ್ರಾಯಕ್ಕೆ ಬೈದಿನ ಪೊಣ್ಣುಂಡು
ಐಕೊಂಜಿ ಒಲ್ಪಲ ಆಣುತ್ತುಂಡ ಒಂದು ಎಂಕಲು ತೂವೊಂದುಲ್ಲ ಅಪ್ಪಾಗ ಮಗಲು ಉಲಾಯ್ ಬತ್ತು ಕುಲ್ವೇರೆ ಅಲ್ಲಿ ತೂವರೆ ಬೈದೀನಿ ಪಣ್ಣು ತೂವರೆನೇ ಬೈದೀನಿ ಆ ಪೊರ್ತುಡು ಅಗರು ಸುರೀಟುಕೇನು ಆ ಪೊಣ್ಣನ ಬರೀ ಬಾಂದ್ರ ಇಂಚಿನ ಅಂದು ಕೇಳುವರಿ ಅವು ಕೂಡ್ದು ಬತ್ತುಂಡ ಆ ಪೊದು ದುಂಪೋಪುಡು ಅಂಚ ಅದು ಮದ್ಮೆದ ಪೊರ್ತುಡು ಈ ಬರೀ ಬಾಂದ್ರ ಕೇಣ್ ಅಂಚಿನ ಒಂಜಿ ಸಂಪ್ರದಾಯ ಈ ತುಳುನಾಡಿತ್ತುಡು ವಾವ ಜಾತಿಡು ಏತೇತು ಬರೀ ಉಂಡು ಪನ್ಪಿನಕ್ಕೆ ನೆಟ್ 2 ಜನ ತುಳಿತು ಕೊರ್ಪೇರು ಒಂಜಿ ಅರ್ಪಿತಾ ಶೆಟ್ಟಿ ಕುಡೊಂಜಿ ಉಮ್ಮಣ್ಣೇರು ಆರು ನಮ್ಮ ಕೆಲವು ವರ್ಗಡು ಈತ ನಮ್ಮ ತುಳುವೆಲೆಡು ಮೇರ ಮನ್ಸ ಕೊರಗ ಇಂಚಿನ ಬೇತೆ ಬೇತೆ ವರ್ಗ ಉಂಡು ಅಕಲ್ನೆಟ್ಟು ಆ ರೀತಿದ ಬರಿ ಉಂಡು ಪನ್ಪಿನ ಬಗ್ಗೆ ಆರು ಮಾಹಿತಿನ ಕೊರ್ಪೇರು ಅಂಚನೆ ಇಸಾಯಿ ಧರ್ಮಡು ನಮ್ಮ ಕೇಂದುಪ ನಮ್ಮ ಹಿಂದೂ ಧರ್ಮ ಮಾತ್ರತ್ತು ಅನ್ಯ ಧರ್ಮಲೆಡು ಬರೀ ಬಾಂದ್ರ ಉಂಡ ಅಪಗಂಡ ನಂಗೆ ಹೆಚ್ಚಿನ ಕಡೆಟ್ ಅಮ್ಮಣ್ಣ ಇಂಚಿನ ಪುರ ಪುದಾರ್ ನಂಗೆ ಬರ್ಪುಣು ಈ ಅಮ್ಮಣ್ಣ ಅಥವಾ ಶೆಟ್ಟಿಯಾನ್ ಒಂದು ಮಾತ ಧರ್ಮ ಪರಿವರ್ತನೆ ಮಲ್ತದು ಪೋತಿನಕುಲ ಅಕುಲು ಇನಿಕಿಲ ಬರಿ ಬಾಂದ್ರನ್ನು ತೂಪೆರ ಪಂಪಿನೇನು ಇನಿತ ರೇಮಂಡ್ ಡಿಕುನ್ನ ಪ್ರಾಯಶಃ ಡಿಕುನ್ನ ಡಿಮೆಲ್ಲೋ ಡಿಸೋಜಾ ಒಂದು ಮಾತ ಪೋರ್ಚುಗೀಸರ್ ಚಾಯದ ಪುದಾರ್ಲು ಬಂದು ಇಂಕೆಣ್ಣು ಅಲ್ಪ ಅಕುಲು ಅಪ್ಪೆ ಕಟ್ಟನು ಬರಿ ಬಾಂದ್ರ ಹತ್ತಿಡ್ಲ ಅಪ್ಪೆ ಕಟ್ಟನು ಇಂಚ ದುಮ್ಮು ಕೊನಪೇರು ಪಂಪನ ಬಗ್ಗೆ ಆರು ಇನಿ ಪಾತ್ರೆಗುಳ್ಳರು ವಾಸವಿ ಪ್ರಾಯಶಃ ಇನಿ ಬೈಜರು ಅಂಡ ಮಾತೆರ್ಲ ಒಟ್ಟು ಸೇರಿದು ಈ ತುಳುವ ಕಟ್ಟನು ಎಂಚ ಕಾಪೊಲಿ ಇತ್ಯಾತ್ಮಕ ತಾದಿ ಇಂದು ಬಂದು ಪಣ್ತೇರು ಇತ್ಯಾತ್ಮಕ ತಾದಿ ನನ್ನ ಮೆತ್ತಿಗೆ ಎಂಚ ಒಂದೇನು ಕಾಪೊಲಿ ಇನಿ ಅಂತರ್ಜಾತೀಯ ವಿವಾಹ ಅಂತರ್ಧರ್ಮೀಯ ವಿವಾಹ ಇಂಚಿನ ಪುರ ಆಪುನಾಗ ಈ ಬರಿ ಬಾಂದ್ರ ಉದೇನು ಮಾತ ಒರ್ಪರೆ ಸಾಧ್ಯನ ಪನ್ಪುನ ಪ್ರಶ್ನೆಲ ನಮ್ಮ ಎದುರು ಸುಮಾರು ಸವಾಲುಗಳುಂಟು ಬೊಕ್ಕ ಸಮ ಬರಿಟ್ಟು ಮದುವೆ ಆತಿನೇನು ಕೂಡ ಓವು ಬರಿಯಿಂದ ದೆತ್ತೊನ್ನು ಇತ್ಯಾದಿ ಮಸ್ತ್ ವಿಚಾರಗಳು ಮಾತಾ ಉಂಡು ಪ್ರಾಯಶಃ ಅವೇನು ಕಡೆತ ತುಲಿಪದ ಪೊರ್ತುಡವೇನು ತುಲಿಪು ಬಲ್ತದ ಇತ್ತ ನಮ್ಮ ಸಾಯಿನಾಥ್ ಶೆಟ್ರು ಹಳೆಯ ಸಂತಾನದ ಕಟ್ಟು ಅಥವಾ ಅಪ್ಪೆ ಕಟ್ಟದ ಬಗ್ಗೆ ಪಾತೆರಡೊಂದು ಈ ಪೊರ್ತುಕ್ಕೇನು ಮಾತೆರಿಗಳೇ ನಮಸ್ಕಾರ. ಸುರುಕಾದು ಸಚೇತನಾತ್ಮಕಿ ಸಚ್ಚಿದಾನಂದೇ ಸರ್ವೇಶ್ವರಿ ಸನಾತನಿ ಸರ್ವಭೂತಾತ್ಮಕಿ ಆಯಿಂಚಿತನ ತುಳುನಾಡದ ಈ ಒಂಜಿ ಮಣ್ಣಡಿ ನೆಲೆಯೈನ ಅಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ತೆರೆತಗ್ಗಾದು ನಮ್ಮ ಅಪ್ಪೆಗೆ ಸಮಾನ ಆಯಿಂಚಿತ್ತಿನ ಸಮ್ಮೇಳನದ ಸರ್ವಾಧ್ಯಕ್ಷರಾಯಿಂಚಿತ್ತಿನ ಅಮ್ಮಗೆ ಇಂದಿರಾ ಹೆಗ್ಗಡೆಗೆ ತೆರೆತಗ್ಗಾದು ಸಮ್ಮಲಿಗೆ ಸಮಾನ ಆಯಿಂಚಿತನ ಡಾಕ್ಟರ್ YN ಶೆಟ್ರಿಗೆ ಅರ್ನ ಕಾರಿಗೆ ಪುಡ್ಯಾಡುಂದು ಈ ಚಾವಡಿಡು ಇತ್ತಿನ ಮಾತ ಭಿನ್ನರಿಗೆ ಎದುರಡಿ ತಿಂಚಿತನ ಮಾತ ಗಣ್ಯರಿಗೆ ಸೊಲ್ಮೆ ಸಂದಾಯಿತ ಮಾಡ್ತಿದ್ದು ಯಾನು ಅಳಿಯ ಕಟ್ಟದ ಬಗ್ಗೆ ಎಂಕ್ ಗೊತ್ತಿತ್ತನ ವಿಚಾರ ನಿಕಾಲ ಮೆತ್ತಿಡು ಪರೊಂದುಲ್ಲೆ ಏನೇ ವೇದಿಕೆಡು ಅನುಭವದ ಅಡ್ಡರೆನೇ ಮೂಲು ದಿಂಜಿದುಂಡು ಅಂಡಲ ಇಂಕ್ ಎನ್ನಗೇನೊಗುದಾದ ಉಂಡ ಆ ಪೊಲಬನು 15 ನಿಮಿಷ ಬಂತೀರಿ ಆ 15 ನಿಮಿಷಡು ಮುಗಿತು ಕೊರ್ಪಿನ ಎನ್ನ ಕೆಲಸ ಬಂದುಲೆ ಇನಿ ಈ ಅಳಿಯ ಕಟ್ಟೆ ಪನ್ಪಿಂಚಿತ್ತನ ವಿಚಾರ ನೇರವಾದಿಯಾನ ಓವೇ ವಿಚಾರಕ್ಕೆ ಬರ್ಪುಜಿ ಈ ಅಳಿಯ ಕಟ್ಟೆದ ವಿಚಾರ ಒಂದು ಭೂತಾಳ ಪಾಂಡ್ಯನ ಕಾಲಡು ಎಂಚ ಆಂಡು ಎಂಚ ಬತ್ತಣು ಪನ್ಪಿಂಚಿತ್ತನ ವಿಚಾರ ಪನ್ಪುನಂದ ಅಂಡ ಎನ್ನ ಪೊಲಬುಗು ಬತ್ತಿನ ಪ್ರಕಾರವಾದ ಇನಿ ಈ ಅಳಿಯ ಕಟ್ಟು ನಮ್ಮ ಭೂತಾಳ ಪಾಂಡ್ಯನ ಮೂಲ ಪುದರು ಜಯಪಾಂಡ್ಯ ಪಣದು ಆ ಜಯಪಾಂಡಿ ತಮಿಳುನಾಡದೆ ಇತ್ಯದ ಮದ್ರಾಸ್ ದುಂಬುದ ಮದ್ರಾಸ್ ಇತ್ಯದ ತಮಿಳುನಾಡು ಆ ಮೂಲದ ಯಾದಿತ್ತದು ಇನಿ ಆ ಒಂಜಿ ಕಟ್ಟಿಗೆ ಕಾರಣ ಎಂಚಾನಂದಕ್ಕೆ ಅನ್ನಗ ಜಯಪಾಂಡ್ಯನ ಒಂಜಿ ಘಟನೆನು ಪಣದು ಯಾನನ್ನ ಕಲೆಗೆ ಆ ಅಳಿಯ ಕಟ್ಟು ದಾದಾ ಪಣದು ಎನ್ನಗೇನೊಗು ಬತ್ತಿನನು ಯಾನ ನಿಕಲೆ ಕೊರ್ಪೆ ಅಟ್ ಏತ್ ತಪ್ಪುಂಡ ಸರಿ ಉಂಡ ಅವೇನ ಅಕ್ಕನ ಕುಲು ಅವಳು ಎನ್ನ
ಮೇರೆ ಉಲ್ಲೇರು ಐತ ಪೊಲಬದ ಅಡ್ಡ್ಯಾರ ಉಲ್ಲೇರು ಅಕುಲು ಬೊಕ್ಕ ಸರಿ ಮಲ್ಪೋಡು ಪಣದು ಪನೊಂದು ಬಂದಲ್ಲಿ ಇನಿ ಜಯಪಾಂಡಿ ಪೆಂಚಿತನ ತಮಿಳುನಾಡುದ ಆ ಮದ್ರಾಸ್ದ ಒರೆ ಒಂಜಿ ಮಲ್ಲ ವ್ಯಕ್ತಿತ್ವ ಒಂಜಿ ಓಡ ಐಕ ನಮ್ಮ ಮಂಜಿಂದಲ ಪನ್ಪ ಕಪ್ಪಲಂದಲ ಪನ್ಪ ಅನ್ನ ಕನ್ನಡ ಹಡಗು ಒಂದಲ ಪನ್ಪ ಅವೇನು ಇನಿ ನೀರಿಗೆ ಜಪಡಾವೆ ನೀರಿಗೆ ಜಪಡಾವನಂಚಿತನ ಆ ಪೊರ್ತುಡು ಆ ಕಪ್ಪಲು ದುಂಬು ಪೋರೆ ಕೇನುಜಿ ಆ ಕಪ್ಪಲು ದುಂಬು ಪೋರೆ ಕೇನುಜಿಯಿಂದ ಪನ್ನಗ ದಾಯಿಂದ ಕೆನ್ನಗ ಇಂಬೆಗೆ ಒಂಜಿ ನಮೂನೆದ ಚೋದ್ಯಾಪುಂಡು ಒಂದು ಆನೆ ಅಪ್ಪ ಅಂದು ಆ ಪ್ರಾರ್ಥನೆ ಮಲ್ಪಿ ಅಪಗ ಆ ಜಯಪಾಂಡೆ ಒಂದಿನ ತೆರೆದು ಕುಂಡೋದರ ಪನ್ಪಿಂಚಿತ್ತನ ಒಂಜಿ ಭೂತ ಸತ್ಯ ಅಂದು ಪನ್ಪ್ಯಾನ ಒಂದೇನು ಒಂದು ಸತ್ಯ ಭೂತ ಪನ್ಪೇಣ ಸತ್ಯ ಕುಂಡೋದರ ಪನ್ಪಿಂಚಿತ್ತನ ಸತ್ಯ ಆಗ ಒಂಜಿ ಶರೀರವಾಣಿ ಆಪುಂಡು ಜಯಪಾಂಡ್ಯ ಯಾನು ಈ ಓವು ಮಂಜಿನ ಇನ್ನು ನೀರಿಗೆ ಜಪಡಾದನ ಆ ಮಂಜಿದ ಮರಟು ಯಾನು ನೆಲೆಯಾದಿತ್ತೆ ಇಂಚಿತ್ತಿನ ಈ ಪೊರ್ತುಡು ಆ ಮಂಜಿನ ಇನ್ನು ನೀರಿಗೆ ಜಪಡಾದ ಎಂಕಿನೇ ಒಂಜಿ ರೀತಿದ ವ್ಯವಸ್ಥೆ ಇಜ್ಜಿ ಅಂಚಾದು ಯಾನು ನಿನ್ನ ಈ ಮಂಜಿನ ಬುಡ್ದು ಕೊರ್ಪುಜಿ ಪನ್ಪಿಂಚಿತ್ತಿನ ಒಂಜಿ ವಿಚಾರನು ಜಯಪಾಂಡ್ಯಡ ಪನ್ನಗ ಮಸ್ತ್ ದುಃಖಾಪುಡಾಗ ಯಾನು ಬೇಗ ಬೇಗ ಪನ್ನೊಂದು 10 ನಿಮಿಷ ಮುಗಿಪೋಡ ಐಕಾತ್ರ ಅಂಚ ಇನಿ ಜಯಪಾಂಡ್ಯಗ ದಾದ ಮಲ್ಪುನೆ ಬಂದು ತಾಜಿ ತೋಜ ಅಂದ ಪೊರ್ತುಡು ಬಾರಿ ದುಃಖಡು ತನ್ನ ಬುಡಿದಿನ ಕೈತಲ್ಲಿ ಬರ್ಪಿ ಬುಡಿದಿರ ಪನ್ಪಿ ವಿಚಾರನು ಪೂರ ಯಾನ ಜಪಡಾದಿನ ಈ ಮಂಜಿ ದುಂಬು ಪೋಡೊಂದಾಂಡ ಕೊಂಡೋದರ ಭೂತದ ಒಂಜಿ ಸತ್ಯದ ನುಡಿ ಆತನು ಎಂಕ್ ನರಬಲಿ ಕೊರಡು ಪಣದು ಈ ನರಬಲಿ ಕೊರಡು ಒಂದು ಪನ್ನಗ ತನ್ನ ಬುಡಿದಿರ ಪನ್ನಗ ಬುಡಿದಿ ಪನ್ಪಲು ಇರಣ ವ್ಯಾಪಾರದ ಮಂಜಿಗಿಲ ಬಕ್ಕ ಎನ್ನ ಜೋಕುಲೆಗಿಲ ಒವೇ ಒಂಜಿ ರೀತಿಯ ಸಂಬಂಧ ಇಜ್ಜಿ ಎನ್ನ ಮಂಜಿ ದುಂಬು ಪೋಡೊಂದಾಂಡ ನರಬಲಿ ಯಾವಡು ನರಬಲಿಕ್ಕೆ ನಿನ್ನ 7 ಜನ ಆಣು ಜೋಕುಲು ಜಯಪಾಂಡ್ಯಗ ಅದಾಗ ಪನ್ಪಲು ಯಾನು ಎನ್ನ ಜೋಕುಲಿನಲ್ಲಿ ಸಂದು ಯಾನ ಸಮೇತವಾದ ಯಾನು ಅಪ್ಪ ಇಲ್ಲಗ ಪೋಪ ಎಂದು ಪನ್ಪಲು ಪಣ್ಣಿ ಮಾತ್ರ ಹತ್ತು ಆಲು ಲಕ್ಕೊಂದು ಸೀದಾ ಅಪ್ಪ ಇಲ್ಲಗ ಪೋಪುಲು ಆ ಪೊರ್ತುಡು ಭಾರೀ ದುಃಖಡು ಉಪ್ಪನಂಚಿದ್ರ ಸಂದರ್ಭ ಹಾಗೆ ಒರ್ತಿ ತಂಗಡಿ ಇತ್ತಲು ಸತ್ಯವತಿ ಪಣದು ಆಲು ಅಲೆಗ್ಲ ತನ್ನ ಪಲಯೆ ಭಾರಿ ದುಃಖುಡುಪ್ಪುನಂಚಿತನೆ ಪೊರ್ತುಡು ಅಲ್ಲ ಕಂಡನೆ ತೀರ್ನಾಗ ಅವೇ ಜಯಪಾಂಡೆ ತಂಗಡಲ್ಲಿ ಸೊಂಬತ್ತದು ಮಗನಲ್ಲಿ ಸೊಂಬತ್ತದು ಬಾರಿ ಪೊರ್ಲುಡು ಕಂತು ತಾಂಕುವೆ ರಕ್ಷಣೆ ಮಲ್ಪೆ ಆ ದುಃಖುಡು ಇತ್ತಿನಂಚಿತನ ಈ ಪೊರ್ತುಡು ಸತ್ಯವತಿ ತನ್ನ ಪಲಯಗೆ ಪನ್ಪಲು ಅಣ್ಣ ನಿನ್ನ ದುಃಖಗೂ ಕಾರಣದಾದ ಅಂದ ಪನ್ನಗ ಆ ನಡತಿನ ಘಟನೆ ಬಾರಿ ಪುರುಳುಡು ಪಂಡಿ ಅದಾಗ ಪನ್ಪಲು ಎಂಕ್ ನಿಕ್ಕ ಸಹಾಯ ಮಲ್ಪರೆ ಏನಡ ಬೇತೆದಾಲ ಆಸ್ತಿ ಇಜ್ಜಿ ಅಣ್ಣ ಆಂಡ ಆಸ್ತಿದ ಲೆಕ್ಕಂತಿತ್ತಿನ ಒರಿ ಎನ್ನ ಮಗೆವುಲ್ಲೆ ನಿನ್ನ ಆ ಒಂಜಿ ದುಃಖನು ದೂರ ಮಲ್ಪರೆ ಖಂಡಿತವಾದಲ ಎನ್ನ ಮಗನು ಯಾನ್ ನಿಕ್ಕ ನರಬಲಿ ಕೊರಿಯರೆ ತಯಾರಾದುಲ್ಲಂದು ಅದಾಗ ಆಯ ಪನ್ಪೆ ತಂಗಡಿ ಈ ಪನ್ಪಿನ ಸಮ ಎಂಕ್ 7 ಜೋಕುಲು ಆಣು ಜೋಕುಲು ಇತ್ತದು ಎಂಕ್ ಈ ಎನ್ನ ಕಷ್ಟಕಾಲಡು ಎನ್ನ ಬುಡಿದಿ ಎಂಕ ಸಹಾಯ ಮಲ್ತ ಜಲು ಎನ್ನ ಬುಡಿದಿ ಯಾನ ಪಣ್ಣಿನಕ್ಕೆ ಏನು ಜಲು ಅಂಚಿತ್ತನ ಪೊಡ್ತು ದಿನ ಒರಿ ಮಗನ ದಿನ ಕರ್ಲದ ಕೊಡಿನ ಯಾನ ಖಂಡಿತವಾದಲ್ಲ ಇನ್ನು ನರಬಲಿ ಕೊರಿ ಅಂದಾಂಡ ಇನ್ನು ಲೋಕದಾದ ಪನ್ನು ಪನ್ಪೆಂಚಿತನ ಒಂಜಿ ಬೇಜಾರ್ಲ ಪಂಡೆ ಅವೇನು ಕೇಣಿನಂಚಿತನ ಜಯಪಾಂಡ್ಯನ ಅರುವದೆ ದೇವು ಪಾಂಡ್ಯ ಪಣದೆ ಆಯೆ ಸೀದಾ ಬತ್ತದು ಪನ್ಪೆ ತಮ್ಮಲಡ ಪನ್ಪೆ ಈರು ಎಂಕಲು ಎಲ್ಲಿಪ್ಪುನಕಂತ ತಾಂಕಿನಾರು ರಕ್ಷಣೆ ಮಲ್ತಿನಾರು ಎಂಚಿತ್ತಿನ ಈ ಪೊರ್ತುಡು ಈ ಕಷ್ಟಕಾಲಡು ಪುನಗ ಎಂಕಲಿಗೆ ಎಂಚ ಸಹಾಯ ಮಲ್ದಾರ ಅಂಚೆನೆ ಯಾನುಲ ಇರಿಗೆ ಸಹಾಯ ಮಲ್ಪುವೆ ಎನ್ನಡ್ದು ಈಗಿನ ಕಷ್ಟ ದೂರ ಎನ್ನ ಶರೀರಡ್ದು ಎನ್ನ ಕಷ್ಟ ದೂರ ಆಪಡೊಂದಾಂಡ ಖಂಡಿತವಾದಲ ಯಾನು ಇರಣ ಕಷ್ಟನು ದೂರ ಮಲ್ಪರೆ ಯಾನು ಬಲಿಯಾದ ಬಲಿಕ ಕೊರಿಯರೆ ಯಾನು ತಯಾರದು ಬರ್ಪೆ ಅಂದ ಪನ್ನಗ ಐಟ ಮಸ್ತ್ ಅಂಚಿಂಚಿ ಕೆಲವು ಘಟನೆಲಾಪುಡು ಆಂಡ ನೇರವಾದ ಬಕ್ಕ ಜಯಪಾಂಡೆ ಬಲಿಪೀಠಗೂ ದೇವು ಪಾಂಡ್ಯನು ಲೆಸಂದು ಪೋನಗ ಅಲ್ಪ ಕುಂಡೋದರ ಭೂತ ಪುನರಪಿ ಪ್ರತ್ಯಕ್ಷ ಆದೆ ಜಯಪಾಂಡ್ಯ ಎಂಕ್ ನರಬಲಿತ ಅಗತ್ಯ ಇಜ್ಜಿ ದಾಯೆಂದು ಪನ್ನಗ ಯಾನ ನಿನ್ನ ಮೂಲಂಜ ಪರೀಕ್ಷೆ ಮಲ್ತೆ ಈ ಒಂಜಿ ಪರೀಕ್ಷೆ ಮಲ್ತಿನಟ್ಟು ಈ ಐಟ್ ಗೆಂದಿಯ ಆಂಡ ಈ ಒಂಜಿ ಪರೀಕ್ಷೆ ಕೊಂಚ ಮಲ್ಲ ಅನುಭವ ಬರ್ಪುಂಡು ಅವಿನ ಈ ಖಂಡಿತವಾದಲ ಲೋಕಗು ತೋಜಾವಡು ಪನ್ಪಿಂಚಿತನ ವಿಚಾರಣು ಅಲ್ಪ ಕುಂಡೋದರ ಭೂತ ಜಯಪಾಂಡ್ಯಗೆ ಪನ್ನೆಟ್ಟ ಅವರ ಆ ಸಂದರ್ಭಡು ಜಯಪಾಂಡ್ಯಗೆ ಒಂದು ಘೋಷಣೆ ಮಲ್ಪಿ ಎನ್ನ ಕಷ್ಟ ಕಾಲಡು ಎನ್ನ ಬುಡಿದು ಜೋಕುಲು ಎಂಕ ಸಹಾಯ ಮಲ್ತಿದ್ದೀರಿ ಎನ್ನ ತಂಗಡಿನ ಮಗೆ ಎಂಕ ಸಹಾಯ ಮಲ್ತಿದ್ದೀರಿ ಎನ್ನ 60 ಎಂಕ ಸಹಾಯ ಮಲ್ತಿದೆ ಅಂಚಾದು ಎನ್ನ ಆಸ್ತಿದಾದ ಉಂಡ ಎನ್ನ ಅಧಿಕಾರದಾದ ಉಂಡ ಇನ್ನಿಡ್ದು ಮಿತ್ತಿ ಈ ಒಂಜಿ ಅಧಿಕಾರ
ಈ ಒಂಜಿ ಆಸ್ತಿ ಎನ್ನ 60ಗೆ ಸೇರಿನ ಅಂದು ಪಂಡದು ಘೋಷಣೆ ಮಲ್ಪುವೆ ಅಲ್ತು ಬೊಕ್ಕ ಸುರುವಾಯಿನಂಚಿತ್ತನ ಕಟ್ಟು ಅವು ಹಳ್ಳಿಯ ಕಟ್ಟು ಎಂದು ಪನ್ಪ ದಯಂದು ಪನ್ನಾಗ ಏರು ಭೂತಾಳ ಪಾಂಡ್ಯ ಮಲ್ಜನ ಕಟ್ಟನು ಸಮಾಪಣದ ಎನ್ನೆಯರ ಅಕುಲು ಹಳಿಯ ಕಟ್ಟು ದಂಚಿ ಪೋಪೇರು ಏರು ತನ್ನ ಬುಡದಿ ಆಲ್ ಮಲ್ತಿನೇ ಸರಿ ಆಲ್ನ ಜೋಕುಲ್ನ ರಕ್ಷಣೆ ಬಲ್ಪರಾತ್ರ ಆಲ್ನ ಸಂತಾನ ವರಿಪರೆಗಾತ್ರ ಆಲ್ ಮಲ್ತಿನಲ್ಲ ಸರಿ ಪಡೆದು ಎನ್ನದು ಬಾಕಿದಕುಲು ಕೆಲವರಿ ಅವು ಮಕ್ಕಳ ಕಟ್ಟನ್ನು ಸೇರುಂಡಿರಿ ಅಂಚ ಹಳ್ಳಿಯ ಕಟ್ಟು ಮಕ್ಕಳ ಕಟ್ಟು ಈ ಹಳೆಯ ಕಟ್ಟು ಎಂಚ ಆಂಡಿ ಪನ್ಪಿಂಚಿತ್ತಿನೇ ಯಾನ ಈ ಸಂದರ್ಭಡು ಸ್ಥೂಲವಾದ ನಿಕಲಿಯ ಕುರಿಯಾತೆ ಅಂಚನೆ ಹಳೆಯ ಕಟ್ಟದ ಕೆಲವೊಂದು ವಿಚಾರ ದಾದಾ ಅಂದು ಪನ್ನಾಗ ಈ ಹಳೆಯ ಕಟ್ಟಡಿ ವಿಶೇಷವಾದ ಪ್ರತಿ ಒರಿಯಾಗಲ ಹಳೆಯ ಕಟ್ಟಡಿ ಪ್ರತಿ ಒರಿಯಾಗಲ ಪ್ರಧಾನವಾಯಿನಂಚಿತ್ತನ ಕೇಂದ್ರ ಒವ್ವಂದು ಕೇಂಡ ಅಕಲೆನ ಮೂಲ ಇಲ್ಲು ಪಂಡ ಇನಿ ಒರಿಯನ ನಮ್ಮ ಪರಿಚಯ ಮಲ್ಪಡೊಂದಾಂಡ ನಿನ್ನ ಕುಟುಂಬದ ಇಲ್ಲು ಓಲು ಒಂದು ಕೇನುವ ನಿನ್ನ ಬರೆಯುವ ಒಂದು ಕೇನುವ ನಿನ್ನ ತರವಾಡುವ ಒಂದು ಕೇನುವ ನಿನ್ನ ನಾಗನ ಮೂಲವ ಒಂದು ಕೇನುವ ಇಂಚಿತ್ತಿನ ವಿಚಾರವನ್ನು ಕೇನ್ನಾಗ ಆ ಹಳ್ಳಿಯ ಕಟ್ಟಿದ ಪರಿಚಯ ಆಪಣ ಒಂಜಿ ಬೊಕ್ಕ ಅಲ್ಪ ನಮ್ಮ ಒಂಜಿ ತೀರ್ಮಾನ ಬರ್ಪ ಆ ಬರಿ ಒಂಜೇ ಆನಂದ ಅಂಡ ಅವು ಕುಟುಂಬ ಪನ್ಪೆಂಚಿತನ ವಿಚಾರ ನಂಗೆ ಆ ಒಂಜಿ ವಿಚಾರಡು ಗೊತ್ತಾಪಡು ಇನಿ ಹಳ್ಳಿಯ ಕಟ್ಟು ಪನ್ಪೆಂಚಿತ್ತನವು ಮಾತೃ ಮೌಲ್ಯ ಪದ್ಧತಿ ಅವು ಅಪ್ಪೆಡ್ದು ಬರ್ಪಿಂಚಿತ್ತಿನ ಒಂಜಿ ಕುಟುಂಬ ಪದ್ಧತಿ ಅಂಚನೆ ಅಮ್ಮಡ್ದು ಬರ್ಪಿನ ಕುಟುಂಬ ಪದ್ಧತಿ ಒಂದು ಕೇಂಡ ಅವು ಪಿತೃಮೌಲ್ಯ ಪದ್ಧತಿ ಇಂದು ಪನ್ಪ ಐಕ ಮನಪ ಅವು ಮಕ್ಕಳ ಕಟ್ಟು ಹಿಡಿದು ಬರ್ಪಿನ ಒಂಜಿ ವ್ಯವಸ್ಥೆ ಅಂಚನೆ ಇನಿ ಹಳೆಯ ಕಟ್ಟಡಿ ಒಂಜಿ ವಿಶೇಷವಾದ ಬರಿಕ್ ಮಲ್ಲ ಪ್ರಾಧಾನ್ಯತೆ ಉಂಡು ಅಂಚನೆ ಮಕ್ಕಳ ಕಟ್ಟಡ ಆ ಗೋತುರಗೊಂಜಿ ಪ್ರಧಾನವಾಯಿನಂಚಿತನ ಪಾತ್ರ ಉಂಡು ಹಳೆಯ ಕಟ್ಟಡಿ ಬರಿ ತವಲೆಯ ಮದಿಮೆ ಆಪುಜಿ ಅಂಚನೆ ಈ ಮಕ್ಕಳ ಕಟ್ಟಡಿ ಗೋತ್ರದ ನಡುಟು ಮದ್ಮೆ ಆಪುಜಿ ಅಂಚ ಹಳೆಯ ಕಟ್ಟಡಿ ಒಂದೊಂಜಿ ವಿಧಾನ ಅಂಚನೆ ಇನಿ ಹಳೆಯ ಕಟ್ಟಡಿ ನಮ್ಮ ಸಂಪ್ರದಾಯದ ಪ್ರಕಾರ ತುಯಿನಿಂದ ನನಗೆ ಮಾತ್ರಕ್ಕೆಲ್ಲ ಗೊತ್ತಿತ್ತನವೇ ಒಂಜಿ ಇಲ್ಲಡು ಒಂಜಿ ಜನನ ಆಪುಂಡು ಒಂಜಿ ಬಾಲೆ ಪುಟ್ಟುಂಡು ಆ ಬಾಲೆ ಪುಟ್ಟುದು ಐನೆಟ್ಟು ಅತ್ತಂಡ ಏಳೆಟ್ಟು ಸೊಂಟೊಗು ನಮ್ಮ ಒಕ್ಕನೂಲು ಕಟ್ಟುನ ಒಂಜಿ ಕ್ರಮ ನಮ್ಮ ಹಳೆಯ ಕಟ್ಟುಡುಂಡು ಒಂದು ಈ ಹಳೆಯ ಕಟ್ಟೆ ಪನ್ಪನ ಈ ಪೊರ್ತುಡು ಒಕ್ಕನೂಲದ ಕ್ರಮ ದಾಯ ಎಂದಕ್ಕೆ ಎನ್ನಗ ಅವು ಅಮೆ ಕರ್ಪುನೋ ಪನ್ಪಿಂಚಿತ್ತನ ವಿಚಾರ ಅಮೆ ಕರ್ಪರೆ ಐನೆಟ್ಟು ತತ್ತಂಡ ಏಳೆಟ್ಟು ಸೊಂಟೊಗು ಒಕ್ಕನೂಲು ಪಾಡ್ನು ಅಲ್ತು ಬೊಕ್ಕ 14 ನಮ್ಮ ಬಾಲೆ ತೊಟ್ಟಿಳ್ಳು ಪಾಡುನ ಒಂಜಿ ಕ್ರಮ ಉಂಡು 14 ದಿನ ಮುಟ್ಟ ಆ ಬಾಲಿನ ತೊಟ್ಟಿಲು ಪಾಡು ದುಂಬು ಅವೇನು ನಮ್ಮ ಸಾಮಾನ್ಯವಾದ ತೊಟ್ಟಿಲು ಪಾಡು ದುಂಬು ನಾವು ವಿಶೇಷವಾದ ಆ ಸಂದರ್ಭಡು ಆ ಪಾಲೆಡೆ ಜಪುಡ ಒಂದುಪ್ಪ 14 ಇದಾನೆ ನಮ್ಮ ಅವೇನು ತೊಟ್ಟಿಳ್ಳು ಪಾಡು ನಾನು ಎಂಚ ಪಾಡುನು ಕೊಂಚ ಕ್ರಮ ಉಂಡು ಮಡಿವಾಳ ಜನಾಂಗದ ಪೊಂಜವು ಬತ್ತದು ಅವೇನು ವ್ಯವಸ್ಥೆ ಮಲ್ಪಡು ಮಡಿವಾಳ ಜನಾಂಗದ ಪೊಂಜವು ಬತ್ತದು ತೊಟ್ಟಿಳ್ಳು ಪಾಳ್ದು ಅದಕ್ಕೆ ಗಳಿಗೆ ಅವು ಒಂದು ತಾಲ ನಂಗೆ ಖಂಡಿತವಾದಲ್ಲ ತೂಯರಜ್ಜಿ ಆಂಡ ಮಡಿವಾಳ ಜನಾಂಗದ ಪೊಂಜವು ಬತ್ತದು ನಮ್ಮ ಇಲ್ಲನ್ನು ಶುದ್ಧ ಮಲ್ಪಡು ಹಳ್ಳಿಯ ಕಟ್ಟಡು ಒವ್ವೇ ಕಾರಣೋಗುಲ ದೇವಸ್ಥಾನಡು ತೀರ್ಥಕಂತದು ಶುದ್ಧ ಮಲ್ಪುನ ಕ್ರಮ ಹಳ್ಳಿಯ ಕಟ್ಟಡು ಇಜ್ಜಿ ಅವು ನಮ್ಮ ಏರು ಶುದ್ಧ ಮಲ್ಪಡು ಪನ್ನಗ ಮಡಿವಾಳ ಜನಾಂಗದ ಪೊಂಜವು ಮುತ್ತೈದೆ ಪೊಂಜವು ಬತ್ತದೆ ನಮ್ಮ ಇಲ್ಲನ್ನು ಶುದ್ಧ ಮಲ್ತದು ಶುದ್ಧ ತಲುಪುನ ಕ್ರಮ ಪನ್ಪಿಂಚಿತ್ ನಾವು ಉಂಡು ಅಂಚ ಇನಿ 15 ನಿಮಿಷ ನಂಗೆ ಪನ್ಲೆ ಯಾನು ಬಂದು ಮಲ್ಪೆ ಅಂಚನೆ ಇನಿ ಪೆದ್ಮೇದಿ ನೀರು ಮೀಪಿನ ಒಂಜಿ ಕ್ರಮ ಉಂಡು ಅಂಚ ಪೆದ್ಮೇದಿ 40 ದಿನ ಆಯ್ಬೊಕ್ಕ ನಲ್ಪ ನೀರು ಮೀಪಿನ ಒಂಜಿ ಕ್ರಮ ಉಂಡು ಆ ನಲ್ಪ ನೀರು ಮೀಬೊಕ್ಕನೇ ನಮ್ಮ ಹಳಿಯ ಕಟ್ಟಡು ದೇವಸ್ಥಾನಕ್ಕೆ ಪೋಪಿನಿ ನಮ್ಮ ದೇವಸ್ಥಾನಕ್ಕೆ ಪೋಪ ಕೆಲವರು ಗರಡಿ ಪೋಪಿರು ಬೇತೆ ಕೆಲವು ಪೋಪಿರು ಒಂದು ತಾಯಿಂದ ಪನ್ನಗ ನಮ್ಮ ಹಳಿಯ ಕಟ್ಟದ ಈ ಒಂಜಿ ವ್ಯವಸ್ಥೆಡು ನಮ್ಮ ಹಿರಿಯಕಲು ನಡತದ ಬತ್ತಿನ ಒಂಜಿ ವಿಧಾನ ಅಂಚ ಹಳಿಯ ಕಟ್ಟಡು ಒಂದಲ್ಲ ಒಂಜಿ ವ್ಯವಸ್ಥೆ ಅಂಚನೆ ಬೊಕ್ಕೊಂಜಿ ಪೊಂಜೋಗು ಕರಪತ್ತಾವನಂಚೆತನ ಒಂಜಿ ಕ್ರಮ ಪೊಣ್ಣು ಪೋದು ಪೊಂಜೋವಾನಗ ಆ ಪೊಣ್ಣಗೆ ಕರಪತ್ತಾವನ ಕ್ರಮದಾದ ಅಂದ ಪನ್ನಗ ಬಾರಿ ಒಂಜಿ ಪ್ರಮುಖವಾಯಿನಂಚಿತನ ಒಂದೊಂಜಿ ವಿಚಾರ ನಮ್ಮ ಹಳೆಯ ಕಟ್ಟು ಮಕ್ಕಳ ಕಟ್ಟು ಅವು ಒಂದು ಪನ್ಪ ಅಂಡ ಈ ವಿಚಾರ ನಂಗೆ ಖಂಡಿತವಾದಲ್ಲ ಗೊತ್ತುಬೋಡು ಈ ಒಂಜಿ ಒಂದು ಲಾಂಚನೆ ಕರಪತ್ತಾವನ ಈ ಒಂಜಿ ವ್ಯವಸ್ಥೆ ಏನು ಡಾಕ್ಟರ್ ಮೂಲಕುಳ್ಳಿರು ಹೆಂಗೆ ಗೊತ್ತುಂಡು ಆರನ ಪುಲ್ಲಿಗೆ ದುಬೈಡಿತ್ತಿನರಿನ ಊರಿಗೆ ಲೆಪ್ಪಡಾದ ಕರಪತ್ತಾವನ ಚಿತ್ತನ ಕ್ರಮನು ಆರ ಮೂಲ ಮರಣೆ ಊರುಡು ಮಲ್ದೇರಿ ಹಾಂ
ಒಂಜ ನೆಂಕ್ ಮೂಲು ಪನೋಡೆ ಅಂಡ್ ದಾಯ ಪನ್ನಾಗ ಈ ಒಂಜಿ ವಿಚಾರ ಅವು ಮಾತ್ರ ತಾರ ಮಲ್ದಿನಿ ಆರ್ನ ಅಂದಟ್ ಕ್ಲಿನಿಕ್ ಆರ್ನ ಒಂಜಿ ಕಂಪೌಂಡ್ರುಲ್ಲೇರು ಆರ್ನ ಮಗಲಿಗಿಲ್ಲ ಅವೇ ರೀತಿಯ ವ್ಯವಸ್ಥೆ ಆರು ಮಲ್ದೇರು ಒಂದು ತುಲೆ ಒಂದು ನಮ್ಮ ಹಳೆಯ ಕಟ್ಟಡ ಉಂಡು ಒಂದಿನ ಲೋಕಗೂ ತೋಜಾ ಓಡು ಕಾಲು ಬಾಯಿಡು ಪಣ್ಣುಂಡ ಯಾವಂದಿ ಅವೇ ನಮ್ಮ ಅನುಷ್ಠಾನಕ್ಕೂ ಕಂತನ ಮಾತ್ರ ಐಕಂಜಿ ವ್ಯವಸ್ಥೆ ಆಯ್ಪಿನಿ ತುಲೆ ಕರಪತ್ತಾವನಂಚಿತನ ಕ್ರಮಟ್ಟು ಒಂಚೂರು ಯಾನ ಪನ್ಪಿನಟ್ಟು ಬದಲಾವಣೆ ಅದುಪ್ಪು ಆಂಡ ಒಂದೆಕ್ಕಲಾಂಚನೆ ಕರಪತ್ತಾವನಂಚಿತನ ಈ ಸಂದರ್ಭಡು ಮಡಿವಾಳ ಜನಾಂಗದ ಮುತ್ತೈದ ಹಿರಿಯ ಪುಂಜವು ಬತ್ತಿದೆ ಈ ವ್ಯವಸ್ಥೆ ಮಲ್ಪಡು ತಾರದ ಕಟ್ಟಡ ಕುಲ್ಲಾದು ಅತನ್ನ ಅರಿತ ಮುಡಿಟ್ಟು ಕುಲ್ಲಾದು ಮಲ್ಪುರಂಚಿ ಕ್ರಮ ಕೆಲವರು ಪನ್ಪೇರು 7 ಕೊಡಪಾನ ನೀರು ತಾರದ ಕಟ್ಟಡ ಕುಲ್ಲಾದು ಅವು 7 ಗಂಗೆದ ನೀರು ಎನ್ನದು ನಮ್ಮ ಮೈಪೋಡು ಅಂಚ ಅವತ್ತಲೆ ಆ ಒಂಜಿ ಪೊರಲಗಂಟದ ಕ್ರಮ ಒಂದು ಹಳ್ಳಿಯ ಕಟ್ಟಡ ಬರ್ಪಿಂಚುತ್ತಾನೆ ವಿಚಾರ 7 ಕೊಡಪಾನ ಹೆಚ್ಚಾವರ ಬಲ್ಲಿ 7 ಕೊಡಪಾನ ಕಡಿಮೆ ಆವರ್ಲ ಬಲ್ಲಿ ಅಂಚ ಮಡಿವಾಳ ಜನಾಂಗದ ಪುಂಜವೇ ನೆಕ್ಕು ಪುರೋಹಿತದೆ ಪೌರೋಹಿತ್ಯ ಮಡಿವಾಳ ಜನಾಂಗದ ಪುಂಜವೇ ಮಡಿವಾಳ ಜನಾಂಗದ ಪುಂಜವೇ ಮಾರ್ಗದರ್ಶಕದೆ 6ನೇ ಗೈಡೆನ್ಸಿ ಮಡಿವಾಳ ಜನಾಂಗದ ನೇತೃತ್ವಡೆ ಈ ಒಂಜಿ ಕೆಲಸ ಆಪಿನಿ ಅಲ್ತು ಬಕ್ಕ ಪುಂಜವಾಯಿನ ಪೊಣ್ಣಗಿ ಇಲ್ಲಡಿ ಇಲ್ಲದ ಬೇತೆ ಬೇತೆ ಕೆಲಸವನ್ನು ಕಲ್ಪವನ ಕ್ರಮ ಉಂಡು ಅಟಿಲ್ಲಿ ಮಲ್ಪುನವ ಪಂಡ ಆಲನ ಒಂಜಿ ಸುದೃಢ ಮಲ್ಪುನು ಬಕ್ಕವರ ಕಣನ ಇಲ್ಲ ಪೋನಗ ಅಲ್ಲಿ ವ್ಯವಸ್ಥೆ ಸರಿಯಾವಡತ ಅಲ್ತು ಬಕ್ಕ ಅಲ್ಲಿ ಒಂಜಿ ರೀತಿದ ವ್ಯವಸ್ಥೆಗೆ ಬರ್ಪಿನ ಒಂಜಿ ಕ್ರಮ ಒಂದು ಕರಪತ್ತಾವನಂಜಿ ಕ್ರಮ ಬಾರಿ ಬೇಗ ಪನ್ನೊಂದುಲ್ಲೇನೆ ಅಲ್ತು ಬಕ್ಕ ಮದಿಮೆದ ಕ್ರಮ ಒಂದು ಪನೋಡೆ ಆಪುಂಡು ನಮ್ಮ ಕೆಲಸದ್ದೆ ಪಂಡ ಕೆಲವರೆ ಗರೋ ಅರ್ಪುಂಡು ಇರ್ಕುಲ್ಲೇ ಪನ್ಪಿನ ನಾನು ಕೇಂದಿನ ಒಂದು ಮದಿಮೆದ ಕ್ರಮ ಅಳಿಯ ಕಟ್ಟಡೆ ದಾರೆ ಏರಾದು ಕೊರ್ಪಿನ ಕ್ರಮ ದಾರೆ ಮೈಪುನ ಕ್ರಮ ಇಜ್ಜಿ ದಾರೆ ಏರಾದು ಕೊರ್ಪಿನ ಚಿತ್ತನ ಕ್ರಮ ಅವಲ ಪನೇರಂಡು ಇಂಚಿತ್ತನ ಪೊಣ್ಣಗು ಇಂಚಿತ್ತನ ಆಣನು ಇಂಚಿತ್ತನ ಪೊಣ್ಣನು ಇಂಚಿತ್ತನ ಆಣಗು ದಾರ ಏರಾದು ಕೊರ್ಪೆ ಅಂದು ಮೂದಿ ಸರಿ ಪಂಡಿದು ಅವಳು ದಾರ ಏರಾದು ಕೊರ್ದು ದಾರ ಏರಾದು ಕೊರ್ನಗಲ ಗೆತೊನ್ನ ಕುಲ್ಲ ಅಕುಲ್ಲಂಚನೆ ಆತ ವ್ಯವಸ್ಥೆಡುಪ್ಪಡು ಭೂಮಿ ಮುಟ್ಟುದು ಭೂಮಿ ಸಾಕ್ಷಿಯಾದ ನಂಗೊಲ್ಲು ಇನ್ನು ಮಿತ್ತಿಗೆ ಸಂಸಾರ ಮಲ್ಪುವ ಪನ್ಪಿಂಚಿತನ ವಿಚಾರ ಅಂಚಾದೆ ದಾರ ಏರಾದು ಕೊರ್ಪಿನ ವಿನಃ ನಮ್ಮ ದಾರ ಮೈಪುನ ಕ್ರಮ ನಮ್ಮ ಅಳಿಯ ಕಟ್ಟಡು ಇಜ್ಜಿ ಬಕ ದಾರ ಮೈಪುನು ಮಕ್ಕಳ ಕಟ್ಟಡಿ ಅಂಚಂಡ ಮಕ್ಕಳ ಕಟ್ಟು ಅಳಿಯ ಕಟ್ಟು ಏತಿ ವ್ಯತ್ಯಾಸ ಉಂಡು ತೂಲೆ ನಾನೊಂದು ವಿಚಾರದಾದನ್ ಪನ್ನಗ ನಮ್ಮ ವಾಕಾರಣಗುಲ ಪೊಣ್ಣು ಕುಲ್ಲುಡ್ದು ಪಿದಾಯಿ ಮಕ್ಕಳ ಕಟ್ಟಡ ಏಪಲ ಪೊಣ್ಣು ಕುಲದಿಂದ ಹೊರಕ್ಕೆ ಹತ್ತಿ ಮಕ್ಕಳ ಕಟ್ಟಡು ಪೊಣ್ಣು ಕುಲದಿಂದ ಹೊರಕ್ಕೆ ಅಳಿಯ ಕಟ್ಟಡ ಪೊಣ್ಣು ಕುಲದಿಂದ ಹೊರಕ್ಕೆ ಅವರ ಸಾಧ್ಯ ಇಜ್ಜಿ ದಯ ಪನ್ನಗ ನಮ್ಮ ಎಕಡೆ ಪಂಡೆ ಕನ್ಯಾದಾನ ಮಲ್ಪುನತ್ತು ಕನ್ಯಾದಾನ ಮಲ್ತು ಬಕ್ಕ ನಂಗೆ ಕೈಟಿ ಅಧಿಕಾರನೇ ಇಜ್ಜಿ ಒವ್ವೇ ಒಂಜಿ ಸೊತ್ತುನು ನಮ್ಮ ದಾನ ಮತ್ತು ಕೊರಿಯನ್ನಾಂಡ ಬಕ್ಕ ನಂಗೆ ಕೈಟಿ ಖಂಡಿತವಾದ್ಲ ಅಧಿಕಾರ ಇಜ್ಜಿ ನಮ್ಮ ದಾನ ಮಲ್ಪುನತ್ತೆ ನಮ್ಮ ಆಣಗು ಪೊಣ್ಣು ಕೊರ್ಪಿನಿ ಅಲ್ಲೇ ಅವೇ ದಾರ ಏರಾದು ಕೊರ್ಪಿನಿ ಇಂಚಿತ್ತಿನ ಒಂಜಿ ಸ್ಥೂಲವಾಯಿನಂಚಿತ್ತನ ವಿಚಾರ ನಮ್ಮ ಗಮನ ಮಲ್ಪಡು ಅಂಚನೆ ಅಳಿಯ ಕಟ್ಟಡ ನನೊಂಜಿ ಸೂಕ್ಷ್ಮತೆ ದಾದ ಪನ್ನಗ ಇನಿ ಒಂಜಿ ಪೊಣ್ಣು ಮದಿಮೇಡ್ದು ದುಂಬು ಅಪ್ಪೆ ಕುಟುಂಬದಾಲ ಅದು ಪೋಲು ತುಲೆ ಇಂಚಿನಕ್ಕೆಲ್ಲೇ ಮದಿಮೇಡ್ ದುಂಬು ಅಪ್ಪೆ ಕುಟುಂಬ ಅಲ್ಲಿ ಮದಿಮೇದು ಪೋಯಿ ಬಕ್ಕ ಮಕ್ಕಳ ಕಟ್ಟಡ ದಾದಾಪುಣ ಪನ್ನಗ ಅಪ್ಪನ ಸಂಪೂರ್ಣವಾಯಿನಂಚಿತ್ತಿನ ವಿಚಾರಣು ಅಧಿಕಾರನು ಕಳೆವಣ್ಣುಲು ಒಂದು ಮಕ್ಕಳ ಕಡೆತ್ತಿನ ಅಂಚ ಅಳಿಯ ಕಟ್ಟಡ ಅಲ್ಲಿ ನಮಕ್ ಅಲ್ಲಿ ಪುಟ್ಟಿನವೇ ಕುಟುಂಬ ಆ ಕುಟುಂಬದನೇ ಅಮಕರ ಆ ಕುಟುಂಬನೇ ತರವಾಡು ಅವು ಏಪಲ ಬುಡ್ದು ಪೋಪುಜಿ ಅಲ್ಲಿ ಓಲು ಪುಟ್ಟಿಯೋಲ ಅಲ್ಲಿ ಪುಟ್ಟಿನ ಇಲ್ಲುವೋಲ ಆ ಕುಟುಂಬ ಏಪ ಮುಟ್ಟ ಒಪ್ಪುಂಡ ಅಪ ಮುಟ್ಟಲ ಈ ಒಂಜಿ ಪೊಣ್ಣು ಆ ಕುಟುಂಬಗೇ ಸೇರ್ನಾಲ್ ಒಂದು ಕುಟುಂಬ ಕಟ್ಟದ ಏಪಲ ಮಾಚಂತಿನ ಒಂದೊಂಜಿ ವಿಚಾರ ನಾನೊಂಜಿ ಇನಿ ಕೆಲವು ಕೋಡಿ ತೂರ ಪೊಂಡ ಕೆಲವೊಂದು ತತ್ತು ಪೋಂದುಲ್ಲ ನಮ್ಮ ಕೆಲವು ವಿಚಾರಡು ಅಳಿಯ ಕಟ್ಟಿಲ್ಲ ಉಯ್ಕ್ ಒಂಜಿ ಮನುಷ್ಯ ಕರಿದು ಪೋಯಡ ನಮ್ಮ ವೈದಿಕ ರೀತಿಡ್ಕೊಂಡು ಪಿಂಡ ಬುಡುಪಿನ ಕ್ರಮ ಉಂಡು ಅಳಿಯ ಕಟ್ಟಡ ಪಿಂಡ ಬುಡುಪಿನ ಕ್ರಮ ಇಜ್ಜಿ ಖಂಡಿತವಾದಲ್ಲ ಅಳಿಯ ಕಟ್ಟಡ ಪಿಂಡ ಬುಡಿಯರ ಇಜ್ಜಿ ಒಂದು ದಾಯನ್ ಪನ್ನಗ ಇಂದೆ ಪಿಂಡ ಮಧ್ಯಾಹ್ನಡು ನಮ್ಮ ಬೊಜ್ಜ ಸಾವು ತುಲೆ ಬೊಜ್ಜ ಸಾವು ಉತ್ತರ ಕ್ರಿಯೆ ಮೂಜತ್ತಲ ಶಬ್ದ ಒಂಜೆ ಉಲೈಲೆಪ್ಪುನು ಪುಲ್ಲೆಲ್ದ ಒಣಸು ಉಂದಲ ಶಬ್ದಲ ಒಂಜೆ ಅಂಚತುಲೆ ನಮ್ಮ ಈ ಮಧ್ಯಾಹ್ನಡು ಬೊಜ್ಜ ಮಲ್ಪುವ ಅವೇ ಆತನ ಉತ್ತರ ಕ್ರಿಯೆನ ಅಥವಾ ಸಾವು ಇಲ್ಲಡೆ ಮಲ್ತಿ ಬೊಕ್ಕ ನಮ್ಮ ಪಿಂಡ ಮುಡಿದು ಕಡಲಿಗೆ ಅವೇನ ಪಾಡಿ ಬೊಕ್ಕ ಉಲೈ ಏರೆಲ್ಲೆ ಪುನ್ನಮ
ಸಮ ಆಲೋಚನೆ ಮಲ್ಪಿಲಂಚಾಂಡ ನಮ್ಮ ಅವು ವೈದಿಕ ಕ್ರಮ ನಮ್ಮಿಟ್ಟಿಜ್ಜವು ಅಂಚಾದಿ ಅಳಿಯ ಕಟ್ಟಡು ಏಪಲ ನಮ್ಮ ಏ ಒಂಜಿ ಕರಿದು ಪೋಯಿನ ಒಂಜಿ ವ್ಯಕ್ತಿನ ಉಲಾಯಿಲೆತ್ತಿ ಬಕ್ಕ ರಾತ್ರಿ ಉಲಾಯಿಲೆತ್ತಿ ಬಕ್ಕ ಅಡಿಗೆ ಮುಗಿತಿಜಿ 14 ರಾತ್ರ ಪಂದುಂಡು ವರ್ಷಾವಧಿ ಆನಗಲ 14 ಅಗೆಲು ಪಾಡ್ದು ಉಲಾಯಿಲೆಪ್ಪುನ ಕ್ರಮ ಉಂಡು ಪಿಂಡ ಕಡಲು ಬುಡಿ ಬಕ್ಕ ಒಂಜಿ ವರ್ಷದ ಬಕ್ಕ ಉಲಾಯಿಲೆಪ್ಪುನವ ಒಂಜಿ ಕ್ರಮ ಒಂದು ಯಾರು ಒಂದಿನ ನೇರವಾದ ನಂಗೆ ಪನೋಡಾಪುಡು ನಮ್ಮ ಒಂದೇನು ತೆರಿಯ ನಡಾಪುಡು ಅಂಚ ಅದು ಒಂದು ನಮ್ಮ ಸಾವುದ ವ್ಯವಸ್ಥಾಪನೆ ಇನ್ನು ಹಳೆಯ ಕಟ್ಟು ತಮ್ಮಲನ ಜಾಗದಾದ ಅಂದ ಪನೋಡೆ ಆಪುಣ ಈ ಸಂದರ್ಭಡು ಇನ್ನು ಕೆಲವರು ಬಹುತೇಕ ಜನಕ್ಕೆ ನಮ್ಮ ತೂಪ ಆಂಟಿ ಅಂಕಲ್ ಒಂದು ಒಡೆಮುಟ್ಟ ತೂಲೆ ಒಂದು ತಮ್ಮಲ ಪಂಡ ಏರಿಂದ ಕೇಂಡ ಅವು ತಮ್ಮಲ ಪಂಡ ದೇವರಿಗೆ ಸಮಾನ ಅಂದು ಸರಿ ಅವಳ ಪನ್ಪ್ಯಾನು ಮಕ್ಕಳ ಕಟ್ಟಡು ಹಳೆಯ ಕಟ್ಟಡು ಅಪ್ಪೆ ಅಮ್ಮೆ ದೇವರಿಗೆ ಸಮ ಸಾಕ್ಷಾತ್ ದೇವರೇ ಖಂಡಿತವಾದಲ ತಪ್ಪುಜ್ಜಿ ಆಂಡ ದಾರ ಏರಾದು ಕೊರ್ಪಿನ ಸಂದರ್ಭಡು ಏರು ಮಲ್ಪೋಡು ಪನ್ನಗ ತಮ್ಮಲ ಬುಡದಿ ಆಮೇಟ್ಲ ಆಣನ ಮೇಟ್ಲ ತಮ್ಮಲನ ಬುಡದಿ ಉಂತುದು ದಾರ ಏರಾದು ಕೊರ್ಪಿನ ಪೊರ್ತುಡು ಅಪ್ಪೆ ಅಮ್ಮೆ ಕೈ ಮುಗ್ಗಿದು ಉಂತುದು ಐಕ್ ಏನ ಮಲ್ಪೋಡು ಪನ್ನಗ ತಮ್ಮಲಿಗಲ ಮಾಮಿಗಲ ಅಲ್ಪ ಸಕಾಯ ಮಲ್ಪೋಡು ದಾದ ಪನ್ನಗ ಒಂದು ತಮ್ಮಲಿಗೂ ಕೊರ್ಪಿನ ಸ್ಥಾನಮಾನ ತಮ್ಮಲ ಪಂಡ ಆಯ ಒಂಜಿ ಜವಾಬ್ದಾರಿದಾಯೆ ಕುಟುಂಬದ ಒಂಜಿ ಬೇಲಿ ಲೆಕ್ಕ ಆ ತಮ್ಮಲ ಪಂಡ ಏರು ಬಂದು ನಮ್ಮ ಇಡೀ ಒಂಜಿ ಕಂಡೋಗು ಬೇಲಿ ಪಾಡು ನಮ್ಮದು ಗುಂಟ ಊರುವ ಆ ಬೇಲಿಗೆ ಸಪೋರ್ಟ್ ಹೋದಕ್ಕೆ ಗುಂಟ ಅಂಚಂಡ ಆ ಗುಂಟ ಉಂಡತೆ ನಮ್ಮ ಹಳೆಯ ಕಟ್ಟಡು ತಮ್ಮಲಿಗೆ ತುಕ್ಕುನಂಚಿತ್ತಿನ ಒಂಜಿ ಸ್ಥಾನಮಾನ ಅಂಚಾದಿ ಏನೇ ನಮ್ಮ ಗುರು ಹಿರಿಯರನ್ನು ಒಡಗೂಡಿ ಇಂದು ಪನ್ಪ ಗುರು ಹಿರಿಯರು ಪಂಡ ಗುರು ಹಿರಿಯರನ ಜಾಗಡು ಸುರುಕು ಏರು ಉಂತುದಿನ ಪನ್ನಗ ತಮ್ಮಲೆ ಅಂದು ಪನ್ಪ ನಮ್ಮ ಸಮ್ಮಲೆ ಅಂದಲ ಪನ್ಪ ಅಂಚಾದು ಇನಿ ಪ್ರಧಾನವಾಯಿನಂಚಿತನ ಪಾತ್ರ ಏರೆಗೆ ಪಂಡ ಅವು ನಮ್ಮ ತಮ್ಮಲ್ಲಿಗಿತ್ತಿನ ಸ್ಥಾನಮಾನ ನೆತ್ತ ವಿಚಾರ ಮಸ್ತ್ ಪನಿಯರುಂಡು ಸೂಕ್ಷ್ಮವಾದಿಯಾನು ನೆನೆಕಲಿಗೆ ತೆರಿಪಾಯತಿ ನಾನೊಂಜಿ ಹಳೆಯ ಕಟ್ಟಿತ್ತಿನ ಕೆಲಸ ಪನ್ನಗ ಜವಾಬ್ದಾರಿದ ವಿಚಾರ ಪನ್ನಗ ಹೂವೇ ಉಪ್ಪಡು ನೋಡಿ ನಮ್ಮ ಸಾವುಡು ಬೊಡ್ಡನ ತೊಂದರೆಜ್ಜಿ ಮದಿಮೇಡ್ಲ ತೊಂದರೆಜ್ಜಿ ನಮ್ಮ ಉಪಯೋಗ ಮಲ್ಪುಂಚಿತ್ತಿನ ಹಳೆಯ ಕಟ್ಟದ ಅರಿವು ಒಂದು ಕೆಂಡ ಅವಲ ಸೂಕ್ಷ್ಮತೆ ಉಂಡು ಉರ್ಪೆಲರಿ ನಮ್ಮ ಬೊಲಂತರನ ಉಪಯೋಗ ಮಲ್ಪರ ಬಲ್ಲಿ ಉರ್ಪೆಲ್ಲರನೇ ಮಲ್ಪಡು ದಾಯಪನ್ನಾಗ ಆ ಹಳೆಯ ಕಟ್ಟಡ ಬೈದಿನ ಒಂದು ಕ್ರಮ ಅವು ಉರ್ಪೆಲ್ಲರಿಗೆ ಪ್ರಾಧಾನ್ಯತೆ ಕೊಡ್ತಾ ಮಕ್ಕಳ ಕಟ್ಟಡ ಅಕ್ಕಳು ಮಕ್ಕಳ ಕಡೆ ಏನ ಬಂದ ಮಂತ್ರಾಕ್ಷತೆ ಎಂದು ಬಂದ್ಪೇರು ನಮ್ಮ ದೇಶ ಎಂದು ಬಂದ್ಪ ಅಂಚ ದೇಶ ಪಾಡ್ನು ಅದನ್ನು ಉರ್ಪೆಲ್ಲರಿಟೆ ಪಾಡ್ನು ನಮ್ಮ ಬೊಲಂತೆರಟನ್ನು ಪಾಡುಗ ಅಂಚಾದಿ ಪ್ರತಿ ಒಂಜಿ ಕಾರ್ಯಗಳ ಅವು ಮದುವೆ ಆದುಪ್ಪು ಆತನ ಅಕೇರದ ಕೆಲಸ ಆದುಪ್ಪು ಒವ್ವೇ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುನಾಗ ನಮ್ಮ ಮಲ್ಪುನು ಉರ್ಪೆಲ್ಲರಿತೇನೆ ವ್ಯವಸ್ಥೆ ಅಂಚ ಏನೇ ಅಂಡ ಆಣಿಗೆ ಮುಗಿಪೆ ಮಕ್ಕಳ ಕಟ್ಟಿ ಪನ್ಪಿಂಚಿತನ ಯಾನು ಸ್ಪಷ್ಟವಾಯಿನಂಚಿತನ ಉಲ್ಲೇಖನಿಕಲೆ ಕುರ್ತುಜಿ ಹೆಂಗೆ ಸಮಯದ ಅವಕಾಶ ಇಜ್ಜಿ ಪನ್ ಹಿಡ್ದು ಅಕೇರಿಗಾದೆ ಅಪ್ಪೆಡ್ದು ಬರಿ ಅಮ್ಮಡ್ದು ಬಂದ್ರ ಅಪ್ಪೆಡ್ದು ಕುಟುಂಬ ಅಮ್ಮಡ್ದು ಜನನ ಅಪ್ಪೆಡ್ದು ಮೂಲ ಅಮ್ಮಡ್ದು ಜೀವನ ಅವು ಜೀವಿತೋಗು ಕಾರಣ ಅಮ್ಮೆ ಮೂಲಗೂ ಕಾರಣ ಅಪ್ಪೆ ಮೂಲಗೂ ಕಾರಣ ಅಮ್ಮೆ ಜನನಿಗೂ ಕಾರಣ ಅದು ಒಂಜಿ ಗಾಳಿಗಿಲ್ಲ ಒಂಜಿ ನೀರಿಗಿಲ್ಲ ಏತು ಪ್ರಾಧಾನ್ಯತೆ ಉಂಡ ಏತು ಪ್ರಾಮುಖ್ಯತೆ ಉಂಡ ಅಂಚ ಅಳಿಯ ಕಟ್ಟಡಿ ಬರಿ ಕಾವಡಿ ಬಂದ್ರಗಾವಡಿ ಕಟ್ಟುಗಾವಡಿ ಐತನೇ ಒಂಜಿ ವಿಚಾರ ಉಂಡು ಒಂದು ಪನೊಂದು ನಮ್ಮ ತುಳುವೆರಿ ನಮ್ಮ ನಂಬಿನ ಪ್ರಕಾರ ನಮ್ಮ ದೈವಗು 14 ಕಟ್ಟು 14 ಗಡಿ 14 ವರ್ಣ ಅಂಚೆನೆ ತುಳುನಾಡದ ನಮ್ಮ ಈ ಜನಕಲಿಗೆ 14 ಪನ್ಪೆಂಚಿತ್ತನ ಒಂಜಿ ವ್ಯವಸ್ಥೆ ಆಮೆ ಕರ ಅವಲ ಕೊಡಿಯಲ್ದಾದ ಉಂಡ ಅವಲ ನಮ್ಮೆಟ್ಟು ಉಂಡು ಪನೊಂದು ಎಂಕೇದು ಗೊತ್ತುತ್ತುಂಡ ಕಿಂಚಿತ್ ನೆಕಲ್ನೊಟ್ಟಿಗೆ ಯಾನು ಪಸೇರ್ದ ಪಂಡೆ ತಪ್ಪುತ್ತಂಡ ಕ್ಷಮೆ ಕೊರಲೆ ಬಕ್ಕ ದಾದ ಇತ್ತಂಡಲ್ಲ ಅಪ್ಪೆಗೆ ಸಮಾನ ಎಂದಿರಕ್ಕೆ ಉಳ್ಳೇರು ಗುರುಕಲಿಗೆ ಸಮಾನ ಅಂಚೇತನ ಡಾಕ್ಟರ್ ಇಲ್ಲೇರು ಅಕ್ಕಳ್ಳ ಪ್ರಶ್ನೆ ಕೇಳಲೆ ಎಂಗಳ್ಳ ಕೇನೊಡ್ಚಿ ಸಾಯಿನಾಥ್ ಅಣ್ಣ ಈರು ಪನ್ಯ ವಿಚಾರ ಈರೇ ಆಯ್ಕೆ ಜವಾಬ್ದಾರಿ మన ఇంక్లైంగ్ నేర్పిన బట్టి ಇತ ಪನ್ನಗ ಪಂಡೇರು ಕರಪತ್ತಾವನೊಂದು ಏನು ಇಲ್ಲಿ ಒಂಜಿ ಐಕೊಂಜಿ ವಿವರಣೆಯನ್ನು ಕೊರ್ರೆ ಬಯಕು ಈ ಪೊರ್ತುಡು ಕರಪತ್ತಾವನ್ ಅನ್ಪುನ ನೀರ ಮದ್ಮೆ ಹಿಡಿದು ಬೊಕ್ಕ ಪಿನಂಚಿನ ಕರಪತ್ತಾವನ್ ನೀರ ಮದ್ಮೆ
ಮಲ್ಪನ ಜವಾಬ್ದಾರಿ ಆರು ಪಣ್ಲೆಕ್ಕ ಮಡಿವಾಳ ಜನಾಂಗದಾಗಲೈತೆ ಐಟ್ ರಡ್ಡು ನಮ್ಮಂದ ಮಡಿವಾಳ ಇರುಳ್ಳೇರು ಐಟ್ ಒಂಜಿ ಆ ಪೊಣ್ಣಾಗ ಒಂಜಿ ಮೋಂದೆಲ ಬೆನ್ಪಿನ ಒಂಜಿ ಕ್ರಮ ಉಂಡು. ಆ ಮೋಂದೆಲ ಬೆನ್ಪಿನ ಬಂದಾಗ ಅಲ್ಲ ಕೈತ ಉಗುರು ತೆಪ್ಪರೆಂಡು ಅಲ್ಲಿಗೆ ಬೊಡ್ಚಾದಿನ ಮೋನದ ಮೇಲೆ ಬೂರ್ನಂಚಿನ ತರೆಕು ಜನ ತೆಪ್ಪನ ಉಂಡು. ನಿಗಲ್ನ ಪೆಡಿಕ್ಯೂರ್ ಮೆನಿಕ್ಯೂರ್ ಉಂಡತ್ತೆ ಅವು ಇತ್ತದ ಹತ್ತು ಅನಾದಿ ಕಾಲೋಡ್ದಿಂಚ ಆ ಪೆಡಿಕ್ಯೂರ್ ಮೆನಿಕ್ಯೂರ್ ಒಂದು ಮಾತ ನಮ್ಮ ತುಳುವೇರ್ನ ಬ್ಯೂಟಿಷಿಯನ್ಸ್ ಪೂರ ಕುಲೆ ಇತ್ತಿನ ಅದು ಪರೇಲ್ ಮಡ್ಡೆಲೇರು ಬಂದ್ಪೇರು. ಆ ಪರೇಲ್ ಮಡ್ಡೆಲೇರು ಈ ನಮ್ಮ ತುಳುನಾಡದ ಬ್ಯೂಟಿಷಿಯನ್ಸ್ ಇಂಚಿನ ಪಡೆ ಈ ಪೊರ್ತುಗು ಎನ್ನ ಆತ್ಮೀಯರಾದಿತ್ಯನ ಶ್ರೀಕಾಂತ್ ಶೆಟ್ರು ಬೈದೇರು ಆರು ಕಾಣೆ ಬರೋಡಿತ್ತನು ಪ್ರಾಯಶಃ ಕಾರಣಾಂತರು ಬರ್ರಾಜ್ ಆರ ವೇದಿಕೆದ ಮಿತ್ತು ಬರೋಡೊಂದು ಈ ಪೊರ್ತುಗೆ ಅನ್ಕೇನೊಂದು ಎಕಡ್ದ ಪಾತ್ರೆಗೆ ದುಮ್ಮುಗನೊಂದು ಈ ಕರಪತ್ತವನ ಇಂಚಿನ ಬಂದಾಗ ಆ ನೀರ ಮದ್ನ ಏನು ಹೇಳಿದ ಬೊಕ್ಕ ರಾತ್ರಿಗೆ ದಿಕ್ಕೆಲ್ದ ಮಿತ್ತು ಒಂಜಿ ಕರಂದಿದ್ದು ಐಕೆ ನೀರು ಪಾಡ್ದು ಆ ಪೊಣ್ಣನ ಕೈಟ್ ಅರಿ ಪಾಡೋದು ಒಂಜಿ ಕೈಲಿನ ಕೈಟ್ ಕೊರ್ಪೇರು ನೆಕ್ ಕರಪತ್ತವನೊಂದು ಬಂಡ್ಪೇರು ಬಂದಾಗ ಇನ್ನಿಡ್ದು ಮಿತ್ತು ಈ ಅಟಿಲಿ ಕಲ್ಪಡು ಈ ಪೋಪಿನ ಇಲ್ಲಾಗ ಆ ಜವಾಬ್ದಾರಿ ನೀರು ದೆತ್ತೋಡು ಪನ್ಪನ ಸುರೂತ ಟ್ರೈನಿಂಗ್ ಶುರು ಆಪಿನಿ ಆನಿಡ್ದೆ. ಅರ್ಪಿತಾ ಶೆಟ್ರ ಬರಿ ಬಾಂಧ್ರದ ಬಗ್ಗೆ ಈ ಬರಿ ಬಾಂಧ್ರ ಪನ್ಪಣ ಒಂದೇ ಶಬ್ದ ಬರಿ ಬೇತೆ ಬಾಂಧ್ರ ಬೇತೆ ಅತ್ತು ಅವು ಬರಿ ಬಾಂಧ್ರ ದ ಬಗ್ಗೆ ಅರ್ಪಿತಾ ಶೆಟ್ರು ಈ ಪೊರ್ತುಗು ಪಾತೇರಗುಳ್ಳೇರು. ಉಂಡು ಮಲ್ತಿನ ಉಳ್ಳಾಯ ಉಳ್ಳಾಲ್ತಿನ ಸುಗಿತೊಂದು ಈ ಕ್ಷೇತ್ರನು ಕಪದುದು ಕಾತೊಂದು ಬತ್ತಿನ ಚಿತಿನ ಸತ್ಯಗುತರ ತಗ್ಗ ಒಂದು ಚಾವಡ್ಡಿತ್ತಿನ ಚಿತಿನ ಮಾತ ಹಿರಿಯಕ್ಲಿಗ್ ಅಂಚನೆ ಚಾವಡಿದ ದುಂಬದೀಕಡು ಇತ್ತಿನ ಚಿತಿನ ಮಾತೆರಿಗ್ಲ ಸ್ವಲ್ಪ ಸಂದಾಯ ಮಲ್ತೊಂದುಲ್ಲೆ ಇಂಕ ಕುಲ್ಲರ್ಲ ಬಂಗ ಒಂದುತ್ತೊಂದು ಕಾರ್ ನೆಲಕ್ಕೆ ಎಕ್ಕುಜಿ ಮುಲ್ ಪಾತೆರ್ಲ ಬಂಗ ಒಂದುಂಡು ಮೈಕ್ ಎಕ್ಕುಜಿ ಏಪಲಯನ್ ಪಪ್ಪಡ ಬನ್ಪುನ ಉಂಡು ಮಾತೆರ್ಲ ಒಂತೆ ಐನ ರಾಜಿ ಫೀಟ್ ಅಂಡಲು ಉದ್ದತ್ತೇರಿ ಆನೊಂಜಿ ಐನಕ್ಕೆ ಬತ್ತು ಉಂತದೆ ಅಂದ್ ಬಾರಿ ಕಷ್ಟದ ಕೆಲಸ ಪಂಡಂದಂಡ ಮೈಕನ ತಿರ್ತು ಮಲ್ತದ ಪಾತೆರ್ ನಂಚಿತಿ ನಾವು ಸಭಾ ಕಾರ್ಯಕ್ರಮದ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ನಮ್ಮ ಒಟ್ಟುಗುಲರು ಜನಪದದ ಗೇನದ ಸಿರಿ ಅರೆಗು ಶಾಲದ ಬೆಪ್ಪು ಅಂಚನೆ ನೆಂಪುದ ಕಾಣಿಕೆನ ಕೊರ್ದು ಗೌರವ ಸಂದಾಯಿತ ಮಲ್ತೊಂದುಲ್ಲೇರು ಅರೆ ನಿಲ್ಲಿಸಗು ಮೋಕಿಡಿ ಎದುಕೊನೊಂದು ಕಾರ್ಯಕ್ರಮನ ಪಾತೆರಗು ಅನೂಕೇನೊಂದುಲ್ಲೆ ಏನು ಎಕಡೊರ ಬಂಡಿರೆಂಡ ನಂಗೆ ಪೋರ್ತಿನತ್ ಪೊರ್ತುಂಡು ಏತ್ಲ ಪಾತೆರುಲಿಂದು ಮೈಕ್ ಪತ್ತಿನೆರ್ದು ಬಕ್ಕ ಬನೊಂದುಲೇರು ಖಾಲಿ 15 ನಿಮಿಷದ ಉಲೈ ಮುಗಿಪುಲಂದು ಲೆಕ್ಚರ್ನಕ್ಲೆ ಮೈಕು ಕೊರಿ ಅಂದಂಡು ಎಂಕುಲು 1 ಗಂಟೆ ದೀಪೂಜ ಬನ್ಪುನಂಚಿತ್ತಿನ ಸತ್ಯ ಇರೆಗ್ ತೆರಿದುಂಡು ಸೈನಾ ಶೆಟ್ರ್ ಎನ್ನ ಗುರುಕುಲು ಅರೆಗ್ ಕೊರ್ನಂಚಿತ್ತಿನ ವಿಚಾರಡು ಅಲಿಯಕಟ್ಟು ಅಲಿಯಕಟ್ಟು ನನಗ ಅಲ್ಪದ ಅಪ್ಪೆ ಮೂಲದ ಆ ಕಟ್ಟಡು ದಾದಮಾತ ಉಂಡು ಪನ್ಪುನೇನು ಆರು ತೆರಿಪಾದು ಕೊರಿಯರು ಉಷ ತಮೇರಿ ಪನ್ಪುನಂಚಿತ್ತಿನ ಆ ಬೆಪ್ಪುದ ಉಲೈಡು ನಮ್ಮ ಮೂಲುಡ ದುಪ್ಪು ಅತ್ತು ಇತ್ತೆ ಅಂದಂಡಲ ಎಂಚ ಬದುಕೊಂದು ಬರೊಂದುಲ್ಲ ಪನ್ಪುನೇನು ನಮ್ಮ ತೆರಿಯೋಲಿ ಅಂಡ ಒಂಜಿ ವಿಚಾರ ಈ ಟಾಪಿಕ್ಡ್ ದಾದ ಕೊಡ್ತೇರ ಬರಿಬಂದ್ರ ಕಾಪುನ ತುಳುವ ಕುಟುಂಬದ ಇತ್ಯಾತ್ಮಕ ಸಾಧಿ ಹೆಚ್ಚಿನ ಕುಲ ಆಮಂತ್ರಣ ಪತ್ರಿಕೆನ ಕೇನಿರ್ದು ಬೊಕ್ಕೇನು ಅಂತೇರಿ ಇತ್ಯಾತ್ಮಕ ಪಣ್ಣಂದು ಅಂಡದಾದ ಅಂದೆ ಬಹುಶಃ ನಮ್ಮ ತೆರಿ ಲೆಕ್ಕನೆ ಯಾನ್ ತೆರಿಯೊಂದು ಲೆಕ್ಕನೆ ಐಟುಪ್ಪು ನಂಚಿತ್ತಿನ ಧನಾತ್ಮಕ ಅತ್ತಂದಂಡ ಸಕಾರಾತ್ಮಕವಾಗಿ ನಂಚಿತ್ತಿನ ಸಾಧಿ ನಾನು ದುಂಬಗು ಆ ಬರಿನ ಎಂಚ ಒರ್ತೊಂದು ಪೋಲಿಂದನ್ ಏತು ಬರಿ ಒರಿದು ಪೋತುಂಡು ಅತ್ತಂದಂಡ ಆ ಬರಿನ ನಮ್ಮ ಎಂಚ ಒರ್ತೊಂದು ಬೈದ ಪನ್ಪುನೇನು ನಮ್ಮ ತೋಡು ಅವೇತೋ ನಿಶ್ಚಿತಾರ್ಥದ ಕಾರ್ಯಕ್ರಮಕ್ಕೆ
ನಿರೂಪಣೆಗೆ ಪೋನುಂದನಗ ಅಪ್ಪಮ್ಮಡ ಯಾನ್ ಕೇಂದಿನೇ ಉಂಡು ಈರ್ನ ಬರಿಯುವ ಒಂದು ಈರು ಬರಿಕೆ ನೋಡ್ಚಿ ಆನು ಎಮ್ಟೆಕ್ ಅವೇನೊಂಜಿ ಪಂಡಿರ್ಲೆ ಗಟ್ಟಿಡೊಂಜಿ 2 ಸತಿ ಪಂಡಿರ್ಲೆ ಪೊಣ್ಣು ಡಾಕ್ಟ್ರ್ ಮಲ್ದಲು ಅವನ್ ಡಾಕ್ಟ್ರನ್ನ ಸ್ಪೆಸಿಫೈ ಮನ್ಪುಲೇನ್ ಅಲ್ಪ ಇತ್ತದ ಕುಲವೇನು ಬರಿ ಬಂದ್ರನು ಅತ್ತಂದಂಡ ಬರೀನು ಅವೇನು ಪನರೆ ತಯಾರಿಜ್ಜೇರು ಕುಡೊಂಜಿದಾದಕ್ಕೆ ಏನಂದನಗ ಅಳಿಯ ಕಟ್ಟಿಡು ಅಮ್ಮೆರಡು ದೇಶ ತಮ್ಮಲೆಗೆ ಮರ್ಯಾದೆ ಉಪ್ಪುನು ಒಂಜಿ ಕಾರ್ಯಕ್ರಮಡ್ ತಮ್ಮಲೆನೆ ಎದುರು ದೀದು ಒವ್ವೆ ಕಾರ್ಯಕ್ರಮನ ಮಲ್ಪುಲೆಂದು ನಿಕುಲು ಎದುರುಂತದು ಮನ್ಪುಲೆ ಪಂಡಂದನಗ ತಮ್ಮಲೆನಗೆ ಸುರುಲೆತ್ತಂದನಗ ಮಗರಗೆ ಎಂಕ ನಿರೂಪಣೆಗೆ ಲೆಪ್ಪಂದಿನ ಚಿತ್ತಿನ ಕಾರ್ಯಕ್ರಮలో ಇತ್ತನು ಪನ್ಪುನೇನೆ ಅನುಮಲ್ಪ ಸ್ಪಷ್ಟವಾದ ಪನ್ಪೆ ದಯ ಪಂಡಂದನಗ ಇತ್ತೆ ಒಂಜಿ ಬಾಲೆಗ್ ಆರ್ ಪಂಡೇರು ಒಂಜಿ ಆತ ಐತು ಕಟ್ಟು ಆ ಬಾಲೆದ ಒಂಜಾತ ಆ ಬಾಲೆ ಪುಟ್ಟುದು ಮಲ್ಲಾದು ನಡಪುನಂಚಿತ್ತಿನ ಅವೇತೋ ಕಾರ್ಯಕ್ರಮಲೆಡ್ ತಮ್ಮಲೆ ತಮೆರಿಯಾದು ಒಂತುನೇನು ಅಮ್ಮೇರು ಅವು ಒಂಜಾತಿ ನಮ್ಮ ಇಂಚಾತನಕ್ಕೆ ಏನಂದನಗ ಒಂಜಾತೇನು ಅಳಿಯ ಕಟ್ಟಿದೇನು ದೆತೊಂದ ಒಂಜಾತೇನು ಮಕ್ಕಳ ಕಟ್ಟಿದೇನು ದೆತೊಂದು ಪೋತ ಕಾರ್ಯಕ್ರಮ ಆರಂಭ ಆನಗನೆ ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ಪಂಡೇರು ದುಂಬುದ ಕಾಲಡು ಪೊಣ್ಣು ತೂವರೆ ಪೋಪುನು ಪಂದಿನಂಚಿತ್ತಿನ ಸಂದರ್ಭಡ್ ಬರಿಕೇನೊಂದಿತ್ತೀರು ಬರಿ ಎಂಚಿನ ಅಂದಕ್ಕೇನೊಂದಿತ್ತೀರು ಎಂದ ಆರ ಪಾತೆರ ಮುಂದುವರಿಪುನಗ ಪಂಡೇರು ಬಂಟರು ಸಮಾಜ ಸಾಂಸ್ಕೃತಿಕ ಅಧ್ಯಯನ ಪನ್ಪುನಂಚಿತ್ತಿನ ಪುಸ್ತಕಡ್ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಬಾರಿ ಎಡ್ಡೆ ಬೇಲೆ ಬೆನ್ನಿ ಬೆಂತೇರು ಇನ್ನಿತ ದಾಲ ಪಾತೆರನಂಡ ಆರ್ನ ಪುಸ್ತಕನ ಒಂದು ಎಡ್ಮದಿನಟ್ಟು ರೆಫರ್ ಮಲ್ತಿದೆ ಪಾತೆರ್ನು ಒಗದಾಲ ಇಚ್ಚಿ ದಯಪನಗ ಅವಂಜಿ ನಂಗೆ ಓವು ಬರಿ ಉಂಡು ಪನ್ಪುನೇನು ನಮಗೆ ತೆರಿಪ ಉಂಡು ದುಂಬುಡು ಒಂಜಿ ಪಾತೆರ ಇತ್ತಡು ಬರಿತುದು ಪೊನ್ನು ಕನ್ನಡು ಅತ್ತಿಂದಂಡ ಪೊದು ಕನ್ನಡು ಬೆರಿಬುಟ್ಟುದು ಎರು ಕನ್ನಡು ಒಂದು ಕುಡೊಂಜಿ ಪಾತೆರಲ ನಂಗೆ ಬರಿತ ಬಗ್ಗೆ ತೆರೆಯುವುದಾದಕ್ಕೆ ಏನಂದನಗ ಬರಿತುದು ಪೊದು ಕಂತನು ಪಂಡಂದನಗ ಸುಳಿತುವುದು ಎರು ಕನ್ನಡು ಒಂದು ಬರೀ ಪತ್ತೊಂದು ಪೋಣುಂದನಗ ಕಂಡ ಎತ್ತು ಪನ್ಪುನಂಚಿತ್ತಿ ನಾವು ಬರಿಕೊಂಟು ಪನ್ಪುನಂಚಿತ್ತಿನ ಶಬ್ದಲ ತಿಕ್ಕುಣು ನಮಕ್ ಸೈತಿನ ಇಲ್ಲದಾನಿ ಶುದ್ಧಾಪು ನಂಚಿತ್ತಿನ ಸಂದರ್ಭಡು ಪಾಡು ನಂಚಿತ್ತಿನ ಕುಂಟು ಪಂಡದೆಂದು ಅಪಗಂದಂಡ ಈ ಬರೀ ಪಂಡಂದಂಡ ಕೇವಲ ಒಂಜಿ ಜನಾಂಗದ ಸೀಮಿತನ ಅಂದ ಖಂಡಿತವಾದ್ಲ ಇಜ್ಜಿ ತುಳುನಾಡು ಅಪ್ಪೆ ಮೂಲನು ಅತ್ತಂದಂಡ ಅಪ್ಪೆ ಬೇರೆನು ಗಟ್ಟಿಪತ್ತು ನಂಚಿತ್ತಿನ ಸಂಸಾರದಾದ ಉಂಡ ಅಕಲೆಗ್ ಮಾತರೆಗಲ ಈ ಬರೀ ಪನ್ಪು ನಂಚಿತ್ತಿನವು ಉಂಡು ಉಡುಪಿ ಸೈಡ್ ಎಡಂಡಲ ಪಾತೆರುಂಡ ಏರು ಕರೀದು ಪೋತೇರು ಪಂಡಂದನಗ ಎಂಕಲ್ಲ ಇಂಚಿನ ಬುಡತಕ್ಕಲು ಕರೀದು ಪೋತೇರು ಎಂದು ಪನ್ಪೇರು ನಮ್ಮ ಮೂಲತೆ ಕುಟುಂಬದ ಪಂಡಂದನಗ ಬರೀ ಪಂಡಂದಂಡ ಅತ್ತಂದಂಡ ಬಳಿ ಪಂಡಂದನಗ ವ್ಯಾಖ್ಯಾನ ನಡುತ್ತೂನಂದಂಡ ತೊಟ್ಟೊಂದು ಪನ್ಪು ನಂಚಿತ್ತಿನ ಶಬ್ದ ಉಂಡು ಅಂಡ ನಮ್ಮ ಗಳಸು ನಂಚಿತ್ತಿನ ಆ ಶಬ್ದ ಮಸ್ ಕಮ್ಮಿ ಈ ಬರೀ ಅತ್ತಂದಂಡ ಬಳಿ ಎಂಚಾಂಡೆಂದು ಮಾನವ ಶಾಸ್ತ್ರಜ್ಞರು ಮಾನವೇ ಒಂಜಿ ಕಡೆಟ್ ನೆಲೆ ಒಂತಿನಂಚಿತ್ತಿನ ಸಂದರ್ಭಡ್ ಆಯೆ ಎಂಚ ಬದುಕೊಂದಿತ್ತೆ ಪನ್ಪುನೇನು ಆಯ್ಗ ಸಭ್ಯತೆ ಅತ್ತಂದಂಡ ಸಂಸ್ಕೃತಿ ಪನ್ಪುನಂಚಿತ್ತಿನವು ಇತ್ತೀಚಿ ಒಟ್ಟಾರೆ ಇತ್ತಿತ್ತೆ ಆಯ್ನ ಜೀವನದ ಅನುಭವ ಸಾವಿರಾರು ವರ್ಷ ಬದುಕಿನಂಚಿತ್ತಿನ ಅನುಭವನ ತರೆಡ್ದು ತರೆಕ್ ಆಯವೇನು ಪಸರು ನಂಚಿತ್ತಿನ ಕೆಲಸನ ಮಲ್ತೊಂದು ಬತ್ತೆ ಆಯ್ ಒಂಜಿ ಕಡೆಟ್ ಮೂಲಡ ಅಲ್ಪ ಉಂತಿ ಒವೆ ಒಂಜಿ ಕಡೆಟ್ ಬಹುಶಃ ಒಂಜಾತ್ ಅಧ್ಯಯನ ಮಲ್ತಿನಂಚಿತ್ತಿನ ಸಂದರ್ಭಡ್ ಬರಿತ ಬಗ್ಗೆ ಒಂದು ಬರಿ ಪಂಡದಾದ ಅತ್ತಂದಂಡ ಏತು ಬಗೆತ ಬರಿ ಉಂಡು ಈ ಬರಿಕಲ್ನ ಬಗ್ಗೆ ನಮಕ್ ಉಲ್ಲೇಖಲು ಒಲ್ಪ ಮಾತ ತಿಕ್ಕೊಂಡು ಪಂಡಂದನ್ ನಮಕ್ ಬಸ್ರೂರುದ ಶಾಸನದಾದ ಉಂಡ 1444 ಐಟೊಂಜಿ ಉಲ್ಲೇಖ ಬರ್ಪಡು ತಿಮ್ಮಣ್ಣ ಒಡೆಯನ್ ಆಳುವಾಗ ಬಸ್ರೂರು ಪಡುವಕೇರಿ ಶಂಕರ ಶೆಟ್ಟಿ ಮಗ ನಾರಾಯಣ ಶೆಟ್ಟಿ ಹೊಲಗಳನ್ನು ನಕರೇಶ್ವರ ದೇವಸ್ಥಾನಕ್ಕೆ ನೈವೇದ್ಯಕ್ಕೆ ಕೊಟ್ಟ ಅಂದ್ ಐಟ್ ನಾರಾಯಣ ಶೆಟ್ಟಿ ಕುಡೆಯರ ಬಳಿಯವ ಶಂಕರ ಶೆಟ್ಟಿ ಅನ್ಯಂತರ ಬಳಿಯವ ಅಂದ್ 1919 ಬಸ್ರೂರು ದೊಡ್ಡಕೆರೆ ಕಟ್ಟಶಾಸನಡ್ ಸಾರಣ್ಣ ಶೆಟ್ಟಿ ಹೆಂಡತಿ ತಿರುಮಕ್ಕ ಸಿಡ್ದಿ ಇವಳು ಜೋಗಿ ಶೆಟ್ಟಿ ಮಗಳು ಶೆಟ್ಟಿಯ ಬಳಿ ಸೈನರ ಬಳಿಯ ಕುಪ್ಪಣ್ಣ ಕಾಂಬ್ಳಿಯವರು ನೀಡಿದರು ಒಂದು
ದುಂಬುಡು ಒಂಜಿ ಶಾಸನ ಬರೆನಗಲ ಬರೀನು ಬರೆ ಒಂದಿತ್ತೇರು ಪನ್ಪುನೆಕ್ ಒಂಜಿ ಸ್ಪಷ್ಟವಾಯಿನಂಚಿತ್ತಿನ ನಂಗೆ ನಿದರ್ಶನಲು ತೆಕ್ಕೊಂಡು ಶಾಸನನೇ ಸರಿಯ ತಪ್ಪ ಅಂದಕ್ಕೇನು ನನಗೆ ಅವು ಗೊತ್ತಿಜ್ಜಿ ಯಾನು ಪುಟ್ಟೋಡು ದುಂಬು ಬರಿತೀನಂಚಿತ್ತಿನ ಪುಸ್ತಕ ಐಟು ಓದುನಾಗ ಉಲ್ಲೇಖ ತಿಕ್ಕದಿನೇ ಯಾನು ಮುಲ್ಪ ಪನ್ನೊಂದಿಲ್ಲೆ ಯಾನು ನರಯನ್ನ ಬರಿತಾಲು ಎನ್ನ ಅಮ್ಮೇರು ಗುಜರನ್ನ ಬರಿತಕಲು ಎನ್ನ ಅಮ್ಮೇರಿಗಲ ಅಮ್ಮಗಲ ಲಡಯಾಪುನಂಚಿತ್ತಿನ ಸಂದರ್ಭಡ್ ಆರು ಪನ್ಪುನಂಚಿತ್ತಿನ ಒಂಜಿ ಪಾತೆರೆ ಇತ್ತಂಡು ಈತು ಬಂಡಲ್ಲ ನರಕ ಜಂಟಿ ಸಂತಾನದಲ್ಲತ ನಾರಡು ಬುಡ್ಪನ ಇಂದ ಒಂಜಿ ಬರಿತ ಆ ನೆತ್ತಿರ್ದ ಬುದ್ಧಿ ಬರ್ಪುಣು ಒಂಜಿ ನನಗೆ ಆರು ಪನೊಂದಿತ್ತೇರು ನಿಕಲು ನಾಯಿ ಬೊಜ್ಜ ಮಲ್ದಿನಕಲತೆ ಏನು ಎಂಕುಲು ನಾಯಿ ಬೊಜ್ಜ ಮಲ್ದಿನಕುಲು ಆಂಡ ನಾಯಿದ ಬೊಜ್ಜ ತಿಂತಿನಕಲತ್ತಂದು ನಾಯಿ ಬೊಜ್ಜ ಮಲ್ತಿನ ತಿನ್ನರೆ ಜನದಾನ್ ದಿಪ್ಪುನಾಗ ಅಲ್ಪ ಬಂಗಾರದ ನಾಣ್ಯನು ಕೊರಪ ಪಂಡಿನದಾಗ ಕೊಂದರನ್ನ ಬರಿತಕುಲು ಬತ್ತಿದ್ದು ಬೊಜ್ಜ ಉಂಡದು ಪೋತೇರಂದು ನನ್ನ ಕೊಂದರನ್ನ ಬರಿತಕುಲು ಎಂಡ ಬೆಟ್ಟು ಮಲ್ಪರ ಬೋಡೆ ಒಂದು ಯಾನ್ ಪಂತಿನಾಗ ಅದೆಲ್ಲ ಹತ್ತು ಒಂದು ವಿಚಾರ ಅಲ್ಲ ನನ್ನ ಸಾಲಿಯನ್ನ ಬರಿತಕುಲು ನೆಟ್ಲ ಉಪ್ಪೇರು ಪೊಣ್ಣುಲು ಒಂತೆ ಪೊಣ್ಣುಲು ಅಂತೆ ಜೋರು ಅವೇನು ಬಾರಿ ಪುರ್ಲುಡಾರು ಉಲ್ಲೇಖ ಮಲ್ದೇರಮ್ಮ ಬದುಕುಡು ಅಂಡ ಪೊಣ್ಣು ಅಂತೆ ಜೋರು ಇಪ್ಪುಡು ಒಂದು ತಲೆದಂತೆ ತಾರಿಗೆ ಮಿತರುವೇರೆ ಅಂದು ಅಂಡ ಐತ ಒಂಜಾತು ಬೊಕ್ಕಲು ಒಂಜಿ ಬಾರಿ ಒಂಜಿ ಧನಾತ್ಮಕವೈನಂಚಿತ್ತಿನ ಅಂಶದಾದಕ್ಕೇನಂದನಗ ತಾಲಿನ್ನ ಬರಿತ ಪೊಣ್ಣುಲು ಜೋರು ಅಂಡಲ ಅಕುಲು ಬಲ್ತಕಾರ ಪಾಡ್ದ ಪೊಗ್ಗಿನಂಚಿತ್ತಿನ ಇಲ್ಲದಾದ ಉಂಡು ಅವಲಲ್ಪ ಅಕಲು ಬಂಗಾರದ ಬಟ್ಟೆಳ್ಳು ನುಪ್ಪು ಅಂತಿನಕುಲು ಹೆಚ್ಚಿನಕುಲು ಪನ್ಪುನಂಚಿತ್ತಿನ ದಾಖಲಾತಿ ಉಂಡೊಂದು ಪನ್ಪೇರು ಪೊದು ಬನ್ನಗಂದಂಡಲ ಅಲ್ಪ ಕೇನುವೇರು ತಾಲೆನ್ನ ಬರಿತ ಪೊಣ್ಣನು ಅವು ವಾವುಂದೆಟ್ಲ ಆದಿಪೋ ತಾಲೆನ್ನ ಬರಿ ಕೇವಲ ಬಂಟ ಸಮುದಾಯದಿಂದತ್ತು ಬಿಲ್ಲವ ಸಮುದಾಯಡ್ಲ ನಮಕ್ ತುವರೆ ತಿಕ್ಕೊಂಡು ಅತ್ತಿಂದಂಡ ಕೊರಗ ಸಮುದಾಯಡ್ಲ ಈ ಬಳಿ ವಿಚಾರ ಮಲ್ಪುನು ಪನ್ನಂದನಗ ಬಾರಿ ಮಲ್ಲ ಒಂಜಿ ವ್ಯಾಪಕವಾಯಿನಂಚಿತ್ತಿನ ಒಂಜಿ ಅರ್ಥವ್ಯಾಪ್ತಿ ತಿಕ್ಕುನಂಚಿತ್ತಿನ ಒಂಜಿ ಸಬ್ಜೆಕ್ಟ್ ಅವು ಇರು ಬಲಿಯಿಂದನ್ನಗ ಯಾನ್ ಪಾತೇರ್ನಗಾರು ಡಾಕ್ಟರ್ ವೈ ಎನ್ ಶೆಟ್ಟಿ ಎಂಕ ಒಪ್ಪಂತೀನಿ ಉಪ್ಪಿಯನ್ನ ಬರಿತಕಲು ಅಂದಂಡ ಅಕುಲು ಉಪ್ಪುಗು ಗಡಿ ಗಡಿ ಕೈ ಪಾಡೊಂದಿಪ್ಪಡು ಅಕುಲು ತಮಾಷೆಗೆ ಮಲ್ದರಂದು ಗೊತ್ತಿಜ್ಜಿ ಅಂಡ ವಿಚಾರದಾದಪ್ಗೆ ಏನಂದಂಡ ಕರ ಒಂದು ಪೋಪೇರೆ ಅಂದನ್ ನಮ್ಮ ಪೆತ್ತನು ಎಗಡೋರ ಪಂಡೆ ಬೋರಿನ ಅತಂದಂಡ ಎರೋನು ಕನ್ಪುನಂದನಗ ಸುಳಿತೂದು ಕನ್ಪ ಪಂಡಂದನಗ ಪೆತ್ತದ ಕಿರೈ ಮಲ್ಪುನಗ ಅವೇ ತೊಗೊಡಕ ಪೆತ್ತನು ಕಂಡ್ರೆ ಪೋನಂದನಗ ಒಂಜಿ ಪೆತ್ತ ಏತು ಪೊಣ್ಣು ಕಂಜಿ ಪಾಡ್ದನು ಪನ್ಪುನೇನು ಕೇನೊಂದಿತ್ತೇರು ಪಂಡ ಆ ಸಂತಾನ ಅತಂದಂಡ ಬುಡ ಅತಂದಂಡ ಆ ಬಳ್ಳಿ ಅವು ಏತು ಗಟ್ಟಿ ಉಂಡು ಪನ್ಪುನೇನು ನಮ್ಮ ಹಿರಿಯಕುಲು ಮಸ್ಸು ಒಂದು ಐತ ಬಗ್ಗೆ ಅಧ್ಯಯನ ಮಲ್ತೊಂದು ಬೈದೇರು ದಾಯಿಗೆ ಒಂಜೇ ಬರಿತ ಅಕುಲು ಮದಿಮೆ ಅವರ ಬಲ್ಲಿ ಪನ್ಪುನಂಚಿತ್ತಿನ ಒಂಜಿ ವಿಚಾರ ಉಂಡು ಅವು ಅಂಗವಿಕಲಾದಿಪ್ಪು ಅತಂದಂಡ ಒಂಜಾತು ಜೀವನಡು ದೈಹಿಕ ಆರೋಗ್ಯ ಸಮಸ್ಯೆಡು ಪುಟ್ಟುನಂಚಿತ್ತಿನ ಜೋಕುಲು ಪುಟ್ಟುವ ಪನ್ಪುನಂಚಿತ್ತಿನ ಒಂಜಿ ಚಿಂತನೆ ಆದಿಪ್ಪು ಯಾನ್ ಎಕಡೋರ ಪಂಡೆ ನಮ್ಮೆಟ್ಟು ಅಂಗಾರದಾನೆ ಶುಕ್ರಾರದಾನೆ ಅಪ್ಪೆಲ್ಲೆಡೆ ಪೋರೆವಲ್ಲಿ ಕಂಡಲ್ಲೆಡೆ ಪೋರೆವಲ್ಲಿ ಪಂಡಂದನಗ ಇತ್ತದ ಪೊಣ್ಣುಲು ಎಂಗಲ್ಲಂಚಿದ್ದಗಲು ಕಾಲೇಜ್ ಬಪ್ಪುನಗಲು ಕೇನ್ ಬಾ ಅದು ಆಯ್ ಪೋರೆವಲ್ಲಿ ಪೋಣುಂದಂಡ ದಾದ ಅವು ಒಂದು ದಾದ ಆವು ಪನ್ಪುನೇನು ಸ್ಪಷ್ಟತೆನ ನಮ್ಮ ಹಿರಿಯಕಲ್ ಅವೇನು ತೆರಿದು ಅವೇನೊಂಜಿ ಕಟ್ಟು ಮಲ್ದೆ ರೈತ ಪಿರೋಡು ಬಾರಿ ಮಲ್ಲ ಅರ್ಥ ಉಂಡು ಅಂಗಾರದಾನಿ ಅತ್ತಂದಂಡ ಸನಿಯಾರದಾನಿ ಓವೇ ಒಂಜಿ ಎಡ್ಡೆ ಮಿಲ್ಲ ಆರಬಲ್ಲಿ ಪಂಡಂದನಗ ಸತತವಾಯಿನಂಚಿತ್ತಿನ ಪೆಟ್ಟು ಬೂರ್ ನಿರ್ದು ಬಕ್ಕ ಅವಗಡ ಆಯಿ ನಿರ್ದು ಬಕ್ಕ ಅವು ಆ ಒಂಜಿ ಕಟ್ಟು ಬತ್ತು ಪರ್ಲಯ್ಯ ಅವು ಒಂಜಿ ಬರೇನು ಏರವರಿ ಇಂಚೆನೆ ಪ್ರಶ್ನೆ ಮನ್ಪುನಕಲು ಒಂಜಾತ್ ಉಪ್ಪೇರು ಖಾಲಿ ಪ್ರಶ್ನೆನ ಮಲ್ಪುನಕುಲು ಅವು ತುಳುನಾಡದ ಪೂರ್ವ ಕಟ್ಟಿಡು ಬುರ ತೂನಂದನಗ ಅಕುಲು ಅಣ್ಣ ಮಿಗ್ದಿನ ಸಂಬಂಧನ ತುಂಡು ಮಲ್ತದ ಕಂಡನೆ ಬಡದಿ ಐರಿಂದ ಪೆರೆ ಇತ್ತದಾಯಕ ಒಂಜೇ ಬರಿತಕಲೇನು ಆವರೇ ಬಲ್ಲಿ ಪನ್ಪುನವು ಒಂಜೇ ಬರಿತಕಲು ಆಂಡು ಪಣ್ಣಂದನಗ ತಗೆತಂಗಡಿಲಿ ಆ ಪೇರು ಪಂದು ತಗೆತಂಗಡಿ ಪಣ್ಣಂದನಗ ಆ ಅಣ್ಣನಲ್ಲ ಮುಖ ಮಿಗ್ದಿನಲ್ಲ ಸಂಬಂಧದಾದ ಉಂಡ ಅವು ಬಾರಿ ಮಲ್ಲ ವಿಶಾಲವಾಯಿನಂಚಿತ್ತಿನ ಸಂಬಂಧ ಅವೇನು ಅರ್ಥ ಮಲ್ಪರೆ ನಮಕ್ ಸಾಧ್ಯ ಲಾಪುಜಿ ನಮಕ್ ಏತು ಬರಿಕ್ ಪರಿಚಯನಾಗ ಏತು ಮಹತ್ವ ಇತ್ತನು ಪಣ್ಣಂದನಗ ಕೋಟಿ ಚೆನ್ನೈರ ಕಿನ್ನುದಾರುನು ಮುಖತವಾದ ತೂದಿ ಪೂಜೇರು ಬಾಜೆಲ್ಡು ಬತ್ತಿನಂಚಿತ್ತಿನ ಬಾಲೆಲೇನು ಬತ್ತರ ಬಾಲೆಲೆ ನಿಕುಲು ಬಾಜೆಲು ಪರ್ಲೆ ಪನ್ನಂದನಗ ನಿಕುಲು ಯಾನು ಎಂಕುಲು ನೀರು ಪರುಡುಂದಂಡ ನಿಕಲ್ನ ಜಾತಿ ನೀತಿ ದಾದಂದು ಪನಡು ನಿಕಲ್ನ ಬರಿಬಾಂದ್ರನು ಪನಡು ತಮೆರಿ ಏರು ಉಳ್ಳೇರು ಪಂಡದು ನಿಕುಲು ಪನಡು ಪನ್ಪುನಂಚಿತ್ತಿನ ಒಂಜಿ ವಿಚಾರಲ ಅಲ್ಪ ಬರ್ಪಡು ಕೊರಗ ತನೆಯನ ಕತೆನ ತೂವರೆ ಪೋಂಡುಂದನಗ ತನ್ನ ಕೊಪ್ಪ ಅಲಿಯಂತರಾದು ಪೋಪುನಂಚಿತ್ತಿನ ಸಂದರ್ಭಡು ಆ ಬಾಲೆಗೆ ಏರ್ಲ ಗತಿ ಪೂಜಿ
ಅಪಗ ನನಗ ತನಕ ದಿಕ್ಕು ದಿಸೆ ಇಜ್ಜಿ ಪಂಡದು ಬುಲಿಪುನನ್ ಚಿತ್ತಿನ ಸಂದರ್ಭಡ್ ಆ ಬಾಲೆನು ಮೈರಕ್ಕೆ ಬೈದೇದಿ ಪನ್ಪುನಾರಲ್ಲಿ ತಂದು ಪೋನಾಗ ಸುರುಕಾದಕ್ಕೇನುವರೆಗೆ ಮಗ ನಿನ್ನ ಬರೆಯುವ ಒಂದು ಸೋಮನತ್ತಾಯ ಬರಿಯಿಂದ ಪನ್ಪುನಂದನ ಪನ್ನಗ ಈ ಎನ್ನನೆ ಬರಿತಾಯೆ ಪನ್ಪುನನ್ ಚಿತ್ತಿನ ವಿಚಾರನ ಅಲ್ಲಿ ಅಪ್ಪೆ ಪನ್ಪಲು ಈ ಇಂಕ ಬಾಲೆಗೆ ಸಮಾನ ಅಂದ್ ಪಂಡ ಒಂಜಿ ಬರಿತ ಕೆಲವೊಂಜಿ ಸಂದರ್ಭ ಅಧ್ಯಯನಡು ಎನ್ನ ಒಂಜಿ ವಿಚಾರಗ ತೆರಿನನ್ ಚಿತ್ತಿನ ಬಹುಶಃ ಕೆಲವೊಂಜಿ ಜಾಗಡು ಮೂಲಡು ಒಂಜೇ ಪ್ರದೇಶಡು ಅಕುಲು ಬದುಕಿನಿರ್ದವರ ಅಕುಲು ಮೂಲಡು ದಾದ ಪುದರನು ದೀವೊಂದೆರ ಆ ಪುದರದ ಒಟ್ಟುಗು ಅಕಲ್ನ ಬರಿತ ಪುದರು ಬತ್ತುಪ್ಪರ್ಲ ಯಾವೊಂದು ಎಕೊಡರ ಪಂಡೆ ಅಮ್ಮ ಬರಿತಿನ ಚಿತ್ತಿನ ಪುಸ್ತಕ ದಾದ ಉಂಡ ಐಟ್ ಅಚ್ಪತ್ತ ಐನ್ ಬಂಟೇರ್ನ ಬರಿತ ಬಗ್ಗೆ ಪಂತೇರು ಈ ಬರೀ ಎಂಚ ಒಂಜೊಂಜಿ ಪುದರ್ ಸನಿಲ್ ಪನ್ಪುನಂಚಿತ್ತಿನ ಸರ್ನೇಮ್ಡ್ ಬಿಲ್ಲವ ಸಮುದಾಯದ ಸರ್ನೇಮ್ ಬರ್ಪುನಂದನಗ ಅಕು ಚಲಿನಲ್ನಾಯ ಬರಿತಕುಲು ಪನ್ಪುನೇನು ಅಲ್ಪ ಉಲ್ಲೇಖ ಬರ್ಪುಂಡು ಪಂಡ ಒಂಜಿ ಪ್ರಾಣಿದ ಪುದರ್ನ ಒಂದು ಬರೀನ ಕಟ್ಟೊಂದು ಬೈದೇರು ಅವೇ ರೀತಿಯಾದ ಕೆಲವೊಂದು ಜಾತು ಮರಕಲೆನ ಪುದರದ ಒಟ್ಟಿಗೂ ಬರೀಲ ಬತ್ತಿ ಚಿತ್ತಿ ನಾವು ಅತ್ತಂದಂಡ ಅಕುಲು ಆರಾಧನೆ ಮಲ್ತೊಂದು ಬೈದಿನ ಚಿತ್ತಿನ ದೇವರಾದಿಪ್ಪು ಮರ ಆದಿಪ್ಪು ಪಕ್ಕಿಲ ಆದಿಪ್ಪು ಉನೇನು ಆ ಸಂದರ್ಭಡು ಅಕಲು ನಿಲೆಟ್ಟು ಉಲ್ಲೇರು ಪಂಡದು ಇನಿಕ್ ನಮ್ಮ ಕುಟುಂಬದ ಇಲ್ಲಾಗ ಪೋಪುನಲ್ಲ ಕಮ್ಮಿ ಮೂಲದ ನಾಗನ ಇಲ್ಲಾಗಲ್ಲ ಎಂಕ ತೆರಿದಿನ ಲೆಕ್ಕಡು ಯಾನು ಕಂಡೆವುದ ಆಯನಗ ಪೋಪೆ ಪನ್ನಂದನಗ ಅಜ್ಜಿನೆರೊಂದಿತ್ತೇರು ಅವು ನಿನ್ನ ಅಮ್ಮನ ಸಂತಾನದ ಬರೀ ಇತ್ತಿನ ಅಡೆ ಇದೆ ಪೋಪಿನಿ ನಿನ್ನ ಕಬತ್ತಾರು ನೀ ಕಡೆ ಪೋಂಡ ಅಪ್ಪುಜಾನ್ ಇನಿಕ್ ಎಂಚಾತನ ಪನ್ನಾಗ ಆಯನ ಹತ್ತಂದಾಂಡ ಆಲಡೆ ಅಪ್ಪನ ಚಿತ್ತಿನ ಜಾಗಡು ಅವು ಒಂಜಿ ಮಾತೆರ್ಲ ಬತ್ತದು ಪೋದು ಅಲ್ಪ ದೇವೇರನ ದರ್ಶನ ಮಲ್ತದ ಹತ್ತಂದಾಂಡ ಅಲ್ಪದ ಸತ್ಯಲನ್ನು ಕಣ್ಣದಿಂಚ ಒಂದು ಬರ್ಪುನ ಚಿತ್ತಿನ ಕ್ರಮ ಉಂಡು ಆಂಡ ದುಂಬುಡು ಅವು ಇತ್ತಿಜಿ ದಾಯಿ ಬಹುಶಃ ಐಡೆಂಟಿಫಿಕೇಷನ್ಗೆ ಆದಿಪ್ಪು ನಮ್ಮ ನಾಗಗ ಮೂಲಗ ಒಲ್ಪ ತನುಮೈಪರ ಪೋಪನ ಅಲ್ಪ ಕೇನುವೆರು ನಿಕಲಿಗೆ ಎಕಡೆ ಸಾನಸರ್ ಪನ್ಲೆಗನೆ ನಿಕಲಿಗೆ ನಾಗಗ ಒಲ್ಪ ತನುಮೈಪರ ಅಂದು ಎಂಗುಲು ಕೊಡೆತೂರು ಚೌಟರ ಬಿತ್ತಿಲ್ದ ಇಲ್ಲದ ಕುಲುಂದನಗ ಸಂಸಾರ ಮಲ್ಲನಗ ಮೂಡ್ರಗುತ್ತುಗೆ ಬತ್ತ ಮೂಡ್ರಗುತ್ತುಡು ಸಂಸಾರ ಮಲ್ಲನಂದನಗ ಅತ್ತೂರು ಪೊಸಕೇಲಿಗೆ ಬತ್ತ ಬಹುಶಃ ಒಂದು ಎನ್ನ ಒಂಜಿ ನರ ಎನ್ನ ಬರಿತ ಸಂತಾನದ ಎಂಗುಲು ಕೊಂತ ಕಮ್ಮಿ ಅಮ್ಮ ಅಧ್ಯಯನ ಮಲ್ದಿನೆಟ್ಲ ಉಪ್ಪು ನನ್ನ ಚಿತ್ತಿನವು ಒರಂಬಕ ಬರಡು ಮಾತ್ರ ಉಲ್ಲ ಎಂಗುಲು ಒಂಜಿ ಪಂಜ ನಲ್ಯ ಗೊತ್ತು ಇಲ್ಲ ಬೊಕ್ಕ ಒಂಜಾತು ಬೇತ ಕಡ್ಡೆಟು ಇಲ್ಲ ಟೋಟಲ್ ಈತೆ ಮಾತ್ರ ಒಪ್ಪುನು ಕೆಲವೇರು ನೆತ್ತ ಬಗ್ಗೆಡು ಬಾರಿ ಎಡ್ಡೆ ಅಧ್ಯಯನ ಮಲ್ದೇರು ಇಂದಿರಾ ಹೆಗ್ಡೆ ಉಲ್ಲೇರು ಅಂಚನೆ ಲೋಕಯ್ಯ ಸರ್ಲ ಬಾರಿ ಪೊರ್ಲುಡು ಐತ ಬಗ್ಗೆಟ್ ಅಧ್ಯಯನ ಮಲ್ದೇರು ನಮಕ್ ಮುಲ್ಪ ಮಾತ್ರ ಈ ಕುಂದಾಪುರದ ಕಡೆಕಲೆಗೆ ಪೋಂಡುಂದಾಂಡಲ ಬೇತೆ ಬೇತೆ ಕಡೆತ ಬಲಿಕುಲು ಇಲ್ಲ ಕುರ್ನಂಚಿತ್ತಿನ ಸಮಯ ದಾದ ಉಂಡು ಅವು ಮುಗಿಯೊಂದು ಬರೊಂದುಂಡು ಐನೆಡ್ದವರ ಒಂಜಾತ್ ಬರಿಕಲ್ನ ಬಗ್ಗೆ ಯಾನು ಸಂಗ್ರಹ ಮಲ್ತಿನಂಚಿತ್ತಿನ ಬಳಿ ಅಮ್ಮ ಅಚ್ಪತ್ತ ಐನು ಬಗೆತ ಪನ್ನೀರಂದ ಅಣ್ಣಗ ತುಳು ಸಾಹಿತ್ಯ ಚರಿತ್ರೆಡ್ ಸರಿಸುಮಾರು ಒಂಜಿ ನಲ್ಪ ಮುಟ್ಟದ ಬರಿಯುಪ್ಪು ಐಟ್ಲ ಬರೀಟ್ಲ ಒಂಜೊಂಜಿ ಬರಿನ ನಾಲ್ನಾಲು ಪುದರಡು ಲೆತ್ತಿನಂಚಿತ್ತಿನಲ್ಲ ಉಂಡು ಅಬ್ಬೆ ಬಳಿ ಅಮ್ಮಣ್ಣ ಬಳಿ ಅರಿಯ ಬಳಿ ಅಜಿರ ಬಳಿ ಉಪ್ಪಿನ ಕುಳಿ ಉಳಿತಾಯ ಅಯ್ಯನ್ನಾರ ಒಡೆಯಾರ ಕಡೀರ ಕದಂಬ ಕೊಡಂಗ ಕೋಮಟಿ ಕೊಂಗರನ್ನಾಯ ಕೋರಿನಾಯ ಕೋಚು ಸೆಟ್ಟಿ ಗುಜರನ್ನಾಯ ಗುವೆಲನ್ನಾಯ ಗುಂಡರ ಬಲಿ ಚಂದಬನ್ನಾಯ ಚಾರ್ಪಾಡಿ ನಾಯನ್ನಾರ ನಾಡರನ್ನಾಯರ ನಾವರ ಬಳಿ ನಲಪಾಡಿ ಪಾಂಗೋಲನ್ನಾಯ ಪುತ್ರಬನ್ನಾಯ ಪುಲ್ಯೊಟ್ಟು ಖಬರನ್ನಾಯ ಕರ್ಮರನ್ನಾಯ ಕಯ್ಯರನ್ನಾಯ ಕವಳಚೇನ ಕೌಡಿ ಕಡಂಬರ ಬಳ್ಳಿ ಕಿಂಜಣ್ಣ ಕುಂದರನ್ನಾಯ ಕುಮರನ್ನಾಯ ಕೊಲ್ಲಬಲಿ ಚಾರ ಚಿತ್ತನ್ ಜಾಜಿ ತಲ್ಲರನ್ನಾಯ ನಂದರನ್ನಾಯ ತೋಳರ ನಟನ್ನಾಯ ನರಯನ್ನ ಬಲಿ ನಾಲನ್ನಾಯ ಬಲಿ ನಾಗಬಳಿ ಬಂಗರನ್ನಾಯ ಬಂದರನ್ನಾಯ ಬಾಗೆಟ್ಟಿನಾಯ ಬಾಲೆ ಬುಣ್ಣಾಳ ಬೆರ್ಮೆತ್ತಿ ಬನ್ನಾಯ ಬೆಲ್ಲಾನ ಬಳಿ ಮೂಯಿಲ್ಲಾನಯ ರಾನೋಜಿ ಸಾಲನ್ನಾಯ ಸಿರಿಬನ್ನಾಯ ಸೆಟ್ಟಿ ಬಳಿ ಹಂಗಾರು ಬಳಿ ಹಾವಿನ ಬಳಿ ಹೆಸಿನ ಬಳಿ ಐಬಣ್ಣಾಯ ಇರುವತ್ತೂರನ್ನಾಯ ಸಾಮಣ್ಣಾಯ ಮುದ್ದರನ್ನಾಯ ಗುವೆಲನ್ನಾಯ ಕರ್ಕಟನ್ನಾಯ ಕೊಂಗೆನ್ನಾಯ ಕೋಯನ್ನಾಯ ಕಾಯರನ್ನಾಯ ಓಡರನ್ನಾಯ ಕತ್ತಿಬಣ್ಣಾಯ ಅಂಚಿಬನ್ನಾಯ ಪಿಲಿಬಣ್ಣಾಯ ಮಾಯನ್ನಾಯ ನೆಟ್ಟಿನಾಯ ನೀರನ್ನಾಯ ಕುಕ್ಕೆನ್ನಾಯ ಚೌಟರನ್ನಾಯ ಏಮರನ್ನಾಯ ನಾಯರನ್ನಾಯ ಅದರನ್ನಾಯ ನಾವೇರಿ ಬನ್ನಾಯಿ ತೊಂದರನ್ನಾಯ ನಲಪಡಿನ್ನಾಯ ಕೋಯಾರ ಬನ್ನಾಯ ಕುಂದನಿ ಬನ್ನಾಯ ಕರಂಬನ್ನಾಯ ಬಿರ್ಮನ್ನಾಯ ಸಾಮನ್ನಾಯ ಗುಜ್ಜರ ಬನ್ನಾಯ ಐವೇರನ್ನಾಯ ಅವತ್ತಂದೆ ಆರ್ಯ ಬನ್ನಾಯ ಉಜ್ಜೆಟ್ಟಿ ಬನ್ನಾಯ ಉದ್ದರನ್ನಾಯ ಉಪ್ಪರನ್ನಾಯ ಉಳಿಬಣ್ಣಾಯ ಕುಂದರನ್ನಾಯ ಕುಬೇರನ್ನಾಯ ಗುಜ್ಜಲೆ ಬನ್ನಾಯ ಪಾಂಗಲನ್ನಾಯ ಪುತ್ರನ್ನಾಯ ಪೊಲ್ಲೊಟ್ಟನಾಯ ಪರ್ಗಡೆ ಬೆನ್ನಾಯ ಬಾಗೆಟ್ಟನ್ನಾಯ
ಸಾಲ್ಯನ್ನಾಯ ಆರ್ಯನ್ನಾಯ ಉಪುರನ್ನಾಯ ತಲಾರಬನ್ನಾಯ ಸರಿಸುಮಾರು 100க்கு ಬಂಟ ಸಮುದಾಯಡ್ ಇತ್ತನ್ನು ಪಂಡಂದನಗ ಮೊಗವೀರ ಸಮುದಾಯಡ್ ಬಂಗಾರನ್ನಾಯ ಸಾಲನ್ನಾಯ ಪುತ್ರನ್ನಾಯ ದೋರನ್ನಾಯ ಬರಿತಕಲಿನ ಸುವರ್ಣ ಪಂಡಂದಲ್ಲ ಕುಂದಲಯ ಕುಂದರ್ ಕಾಂಚನ್ನಾಯ ಸಿರಿಯನ್ನ ಶ್ರೀಯಾನ್ ತಿಂಗಳನ್ನಾಯ ತಿಂಗಳಾಯ ಕರ್ಬೂರನ್ನಾಯ ಕರ್ಕೇರ ತಳಾರಬನ್ನಾಯ ತೋಳಾರ ಕೊರಗೆರಡು ಅಣ್ಣೆರು ಪನ್ವೇರು ಪನ್ಪುನಂಚಿತ್ತಿನ ಆಸೆ ಆಂಡಲ ಐಟು 4 ಪಂಗಡ ಉಂಡು ಕುಂಟು ಕೊರಗಡು 4 ತಪ್ಪು ಕೊರಗಡು 5 ಕಪ್ಪುಡ ಕೊರಗಡು 1 ಸೊಪ್ಪು ಕೊರಗಡು ಆಜಿ ಕುಂಟು ಕೊರಗೆರಡು ಬಾದೇರು ಮಾನ್ಯದೇರು ಕರ್ಮದೇರು ಮಂಡದೇರು ತಪ್ಪು ಕೊರಗೆರಡು ಪಾಡ್ದನ್ನಾರ್ ತಡ್ಪೆನ್ನಾರ್ ಅವು ನಮ್ಮ ತಾಲೆನ್ನ ಬರಿಯೇ ತಿರ್ಗೆನ್ನಾರ್ ಕುಂದರನ್ನಾರ್ ಕಪಡ ಕೊರಗಡು ಬಿಜಿಗಾರ್ ಬಾಜಾರ್ ತೆಡಿಯಾರ್ ಕೋನಾರ್ ಹತಾರ್ ಸಿರಿಯಾನ್ ಎಲಿಜಿಯಾರ್ ಕುಳ್ಳಾರ್ ಗುಟಾರ್ ಕಡ್ಬಾರ್ ಅಂಚನೆ ಸೊಪ್ಪು ಕರಗಡು ಬಿಜಿತಾರ್ ಬಾಜಲ್ತಾರ್ ಮುಂಕುತಾರ್ ಕುರ್ಣಿತಾರ್ ಹಕ್ಕಜೆತ್ತಾರ್ ಪನ್ಪುನಂಚಿತ್ತಿನ ಬರಿ ನಲ್ಕೆಯಾನೆ ಅಜಿಲ ಪರವ ಜನಾಂಗಡ್ ಅಜಿಲ ಪಾನರ ಜನಾಂಗಡ್ ಸೋಮಣ್ಣ ಬಂಗಾರ ಕಿನ್ನೆರ ಅರಸನ್ನ ಸಾಲ್ಯನ್ನ ಕರ್ಬೇರ ಬಲಸನ್ನ ಪುಲ್ಲೆಟ್ಟ ಮುಂಡೆರನ್ನ ಗುಂಡನ್ನ ಉಪ್ಪಣ್ಣ ಅಮ್ಮಣ್ಣ ಬೋಳರನ್ನ ಕುಂಡನ್ನ ನಂದೆರ ನಂದಾಂಡ ಬಿಲ್ಲವ ಸಮುದಾಯಡ್ ಸೋಮನ್ನ ಸೋಮನ್ನಾಯ ಸುವರ್ಣ ಅಮ್ಮನ್ನ ಅಮ್ಮನ್ನಾಯ ಅಮೀನ ಕೋಟ್ಯನ್ನ ಕೋಟಿ ಬಣ್ಣಾಯ ಕೋಟ್ಯಾನ್ ಕುಕ್ಕೆ ಬನ್ನಾಯ ಕುಕ್ಯಾನ್ ಕರಂಬರ್ ಕರ್ಕ ಬನ್ನಾಯ ಕರ್ಕೇರ ಬಂಗೇರನ್ನಾಯ ಬಂಗೇರ ಅಲಂಕನ್ನ ಅಂಚನ್ ಕಬೇರನ್ನ ಕುಬೇರನ್ ಮೂಲ್ಯರನ್ನ ಮೂಲ್ಯರ್ ಗಿಂಡೇರನ್ನ ಕುಂದರ್ ಚನಿಲನ್ನ ಕುಂಡಚನ್ನಾಯ ಸನಿಲ್ ಅವೇ ರೀತಿಯಾದ ನೆಟ್ಟು ಕೂಡು ಬರಿಲ ಉಂಡು ಪೆರ್ಗಡೆ ಬೊಕ್ಕ ಗುನ್ನನ್ ಶಿರೋಡಿಯನ್ ಜತೆನ್ ಕೂಡು ಬರಿಲ ಅಪ್ಪೆ ಬರಿಲ ಒಟ್ಟುಗು ಮದಿಮ್ಯಾರ ಬಲ್ಲಿ ಪನ್ಪುನನ್ ಚಿತ್ತಿನ ಉಂಡು ಅವೇ ರೀತಿಯಾದ ಬಡಗು ಕುಂದಾಪುರಡ್ಲ ಬಿಲ್ಲವ ಒಂದೇಟು ಮಾತೃ ಸಮುದಾಯನೇ ಅತ್ತಂದಂಡ ಅಪ್ಪೆ ಕಟ್ಟನೆ ನಡ್ತೊಂದು ಬರ್ಪುನಕಲು ಹೋಳಾರ್ ಶ್ರೀಯನ್ ತೋಳಾರ್ ಅರ್ಕಶನ್ ಹಮ್ಮನ್ ಹೊನ್ನು ಕೆಂಚು ಚೆಂದಿ ಬೈಂದೂರು ಹಳೆ ಪೈಕ ನಾಮಧಾರಿಲು ಇತಿನಕಲು ಹೊನ್ನು ಬಲಿ ನಾಗ ಕೆಂದಿ ಕಾನ ಕಡವೆ ಚಿಂದಿ ಪಡಬೆ ತೋಳ ದೀವರ ನೆಟ್ ಗಂಗಾ ಹೊಯ್ಸಲ ಮಲ್ಲು ಸೈಟಿ ಕೋರಿಗೆ ಹೊನ್ನ ಗಾನಿ ಮರಳಿ ಕುಂಡ್ಲ ಶಿವನ ಚಿನ್ನು ತನ್ನು ಹಾಲು ತೊಳನ ಬಾಳೆ ಮಲಯಾಳಿ ಬಿಲ್ಲ ವಜ್ರಲ ಇನಿಕ್ ನಮ್ಮ ತುಳುನಾಡು ಉಪ್ಪುನಾಗ ಅಪ್ಪೆ ಕಟ್ಟನ್ನು ಆಚರಿತೊಂದು ಬರ್ಪುನಕಲ್ಲ ನೆಲ್ಲಿಕತ್ತಾಯ್ ಅವು ಕುಂದರನ್ನ ಬರಿಯಿಂದ ಬರ್ಕೊಂಡು ಪಡಂ ಕುಡಿಯ ತೇನಂ ಕುಡಿಯ ಬಾಲಯ ಕಾರಕತ್ತೆಯ ನಾಮ್ ಕುಡಿಯ ಪುಲ್ಲಂ ಚೀಟು ಪೈಂಬ ಕುರಿಯ ಒಂದು ಈತ ಬರಿಕುಲು ಈ ಬರಿಕಲ್ನ ಬಗ್ಗೆ ಒಂಜಾತ್ ಎನ್ನ ಗೇನದ ನಡೆಕು ತೋಜಿನಾತೇನು ಪುರ್ತು ಇತ್ತಿನೆಟ್ಟು ಅವೇನು ಒಟ್ಟು ಮಲ್ತದು ದೀಪುನನ್ ಚಿತ್ತಿನ ಎಲ್ಲೇ ಪ್ರಯತ್ನ ಮಲ್ತೊಂದುಲ್ಲೆ ಅಪ್ಪೆ ಬೇರು ಪನ್ಪುನನ್ ಚಿತ್ತಿನ ಒಂಜಿ ಮರಕ ಎಂಚ ಆಧಾರವಾದಿ ಪುಂಡ ಈ ಬರೀ ಪನ್ಪುನೇನು ನಮ್ಮ ಜೋಕ್ಲೆಗ್ ನಮ್ಮ ಅಪ್ಪೆಲ್ಲು ತೆರಿಪಾವನನ್ ಚಿತ್ತಿನ ಮಲ್ಲ ಕೆಲಸ ಆವಡು ಆ ಕೆಲಸ ಮುಲ್ಪಡ್ದು ಈ ಚಾವಡಿದ ಆವಡು ಪನ್ಪುನನ್ ಚಿತ್ತಿನ ಆಸೆದ ಒಟ್ಟುಗು ಮಾಮಣ್ಣನ 3 ನಿಮಿಷ ಕೊರ್ನೆದ್ದೆಂಚ 3 ನಿಮಿಷ ಯಾನು ಹೆಚ್ಚೆ ಪಾತೆರಿಯ ಪಂಡೊಂದು ದದಾಂಡೆಲ್ಲ ತಪ್ಪು ಇತ್ತಿನ ಪಣ್ಣಂದಂಡ ಅವೇನು ಬಂಜಿಗೆ ಪಾಡೋನ್ಲೆ ಒಂದು ಎಲ್ಲಿಯ ವಿಚಾರ ಅತ್ತು ಬರೀ ಪನ್ಪುನವು ಎಲ್ಲೇ ಚೌಕಟ್ಟತ್ತು ದಾಯಿ ಪಣ್ಣಂದನಗ ತುಳುವ ನಾಡಿದು ತುಳುವ ಮನ್ನಡು ಒಂಜೇ ಜಾತಿ ಜನಾಂಗದಕುಲು ಪುಟ್ಟದಿಜೇರು ಐಟು ಒಂದು ಜಾತಿ ಜನಾಂಗದ ಕುಲುಲ್ಲೇರು ಇತ್ತೆ ಕೊರಗತನಿಯನ ಅಮ್ಮೇರ್ನ ಬರಿದಾದ ಉಂಡ ಅವು ನೆಲಸಂತಾನ ಆದಿ ಪೋತುಂಡು ನಮ್ಮೆಟ್ಲ ಒಂದು ಜಾತಿ ಬರಿಕುಲು ನೆಲಸಂತಾನ ಆದು ಪೋತುಂಡು ಪೊಣ್ಣು ಬಾಲೆ ಇಜ್ಜಿ ಪಣ್ಣಂದನಗ ನಮ್ಮೆಟ್ಟು ನೆಲಂತರ ಆದು ಪೋಪುನನ್ ಚಿತ್ತಿನಪ್ಪುಡು ಒಂಜು ವೇಳೆ ಬರಿ ಉಂತುಂಡು ಸಂತಾನ ಉಂತುಂಡು ಪಣ್ಣಂದನಗ ಅವೇ ಬರಿತ ಬಾಲೆನು ದತ್ತು ನನ್ ಚಿತ್ತಿನ ಪ್ರಕ್ರಿಯೆ ಏತನು ಸಂತಾನ ಮುಂದುವರಿತೊಂದಿತ್ತಿನ ಪ್ರಕ್ರಿಯೆ ಏತನು ಇನಿ ಕೌಪೂರ ಉಂತುದುನು ಇನಿ ಜೋಕುಲು ಬಾಲಲ್ಲಿ ಜೀದ್ನಂಡ ಆಧುನಿಕವಾಯಿನ ಚಿತ್ತಿನ ಕಾಲಗಡು ಎಡಪ್ಷನ್ದಾದ ಮಲ್ತೊಂದುಲನ ಅಪಗಲ್ಪ ಬರಿಪೋಪುಂಡು ಬರಿಟದಾದ ಮುಖ್ಯಕ್ಕೇನಂದನಗ ಆ ವ್ಯಕ್ತಿನ ಗುಣಚರ್ಯೆ ಆ ಇಲ್ಲಡು ಬೆಳಗುನಂಚಿತ್ತಿನ ಆಡಳಿತಾತ್ಮಕ ಗುಣ ಅವೇ ರೀತಿಯಾದ ನಾಯಕತ್ವ ಗುಣದಾದ ಉಂಡ ಅವು ನೆತ್ತಿರಡು ಬರ್ಪುನವು ಒಂಜಿ ಜನಾಂಗ ಒಂಜಿ ವ್ಯಕ್ತಿಗಳು ಅಕಲ ಐಡೆಂಟಿಫಿಕೇಷನ್ಗೆ ಅಕಲ್ನ ಗುರುತುಗು ಇತ್ತಿನಂಚಿತ್ತಿನ ಬರಿ ಏತು ಒರಿದಂಡ ಇನಿ ಬರಿಕೆ ಅನ್ನಗವು ಕಂಡದವರಿಂದ ಪನ್ಪುನಗುಲು ನನಾಂಡಲ ನಮ್ಮ ಬರಿ ಪಂಡದ ಒಕ್ಕು ನಂಚಿತ್ತಿನ ಕೆಲಸನ ಮಲ್ತಾರೆ ಪಂಡದ ನನಗ ಇನಿ ಕೊರ್ನಂಚಿತ್ತಿನ ಈ ಬರಿ ಬಾಂದ್ರ ಕಾಪು ನೆಟ್ಟು ತುಳುವ ಕುಟುಂಬದ ಇತ್ಯಾತ್ಮಕ ಸಾಧಿ ಪನ್ಪುನಂಚಿತ್ತಿನ ವಿಚಾರ ಕೊರ್ದು ಈ ತುಳುಪು ನಿಕುಲು ಮಲ್ತಿನಕ್ಕೆ ಸಾರ್ಥಕ ಪಂಡೊಂದು ತಪ್ಪುತ್ತುಂಡ ಮಾತಿರಲ್ಲ ಪ್ರಾಯಡು ಯಾನಿಲ್ಲ ಇಜ್ಜಿ ಶ್ರೀಕಾಂತ್ ಶೆಟ್ಟಿ ಏನಡ್ದಂತೆ ಇಲ್ಲಿ ಯಾರು ನಡುಕು ಬತ್ತೀರಿ ಅರೊಂದು ಏನಡ್ದೊಂದು 2 ವರ್ಷ ಇಲ್ಲಿ ಒರಿದಿನ ಕುಲು ಪೂರ ಏನಡ್ದು ಮಲ್ಲ ಕುಲು ಪ್ರಶ್ನೆ ಕೇಂದ್ರ ಎತ್ತಿಂದ ಇಂಕ ಧೈರ್ಯ ಉಂಡು ತಮೇರಿಗೆ ಡಾಕ್ಟರ್ ವೈ ಎನ್ ಶೆಟ್ರು ಉಲ್ಲೇರು ಬುಡ್ದು ಪಾಡೆಯರು ಬಂದು ಅಪ್ಪೆ ಉಲ್ಲೇರು ಕೈ ತಳ್ಳಿಗೆ ಏನದ ಗುರು ಐನಂಚಿನ ಸಾಯಿನಾಥ್ ಶೆಟ್ರು ಉಲ್ಲೇರು ಮಾತಿರಗ್ಲ ಸೋಲ್ಮೇಲೆ ತಪ್ಪುತ್ತುಂಡ ಮಾಯಡು ತರಕಾಯಿ ಮಲ್ತೊಂಡೆ ಇತ್ತೆ
ರೇಮಂಡ್ ಡಿಕುಣ್ಣ ಇಸಾಯಿ ಧರ್ಮಡು ಬರಿ ಬಾಂಧ್ರದ ವಿಚಾರ ಇಂಚ ಬರ್ಪುಡು ದೇಪನ್ನಾಗ ಅಮ್ಮನ್ನ ಜತ್ತನ್ನ ಕುಟೀನು ಅಂಚಿನ ಬರ ಸರ್ನೇಮ್ಸ್ ಉಂಡು ಪ್ರಾಯಶಃ ಅವು ಬೊಕ್ಕೊಂಜಿ ಧರ್ಮೋಡ್ದು ಇಂಚು ಬೈದಿನ ಕ್ಲಿಪ್ಪರೇವು ಅವು ಇತ್ತೆಲ ಧರ್ಮದ ಬರಿ ಬಾಂಧವನು ಮಲ್ಪೇರ ಅಥವಾ ಇಸಾಯಿ ಧರ್ಮಡು ಅಪ್ಪೆಗೆ ಇಂಚಿನ ಪ್ರಾಧಾನ್ಯತೆ ಉಂಟು ಅಪ್ಪೆ ಕೆಟ್ಟದ ಬಗ್ಗೆ ಅವ್ರನ್ನ ವಿಚಾರ ಮಂಡನೆ ಮಲ್ಪೋಡು ಬಂದು ಡಿಕುಣ್ಣವರಿಡಕ್ಕೆ ಏನೊಂದಿಲ್ಲ. ಬರಿ ಪಂಡ ಎಂಕಲ ಲೆಕ್ಕಡು ವಂಶಾವಳಿ ಪಂಡದು ಸರಿ ಆತ ಈ ಒಂಜಿ ಲೇಸದ ಬಗ್ಗೆ ಏಪ ಎಂಕ ತೆರಿಯಿಂದ ಅಪ್ಪಗ ಯಾನ್ ಪಂಡ ಎಂಕಲ್ನ ಕ್ರೈಸ್ತರೆಲ್ಲ ನಮ್ಮ ಪೊದು ತೂನಾಗ ಬೊಕ್ಕ ಮಾತ ಮಸ್ತ್ ವಿಷಯಡು ಬರೀ ತೂ ಒಂದಿಪ್ಪು ಅವಂತೆ ಬೊಕ್ಕ ಅವೇನು ಓಲಾಣಲ ಆಚರಣೆ ಮಲ್ಪನಾಗ ಮದ್ನಾನಾಗ ಪೂರ ಕೆಲವು ಪುರ ಎಂಕಲ್ ತೂ ಒಂದ ಇತ್ತೆ ಎಂಕಲ ಮಾಡರ್ನೈಸೇಷನ್ ಭಾರಿ ಜೋರುಡು ಆತಡು ಅಂಡ ಪೊದು ತೂನಾಗ ಅಥವಾ ಮದ್ಮೆದ ಆಚರಣೆ ಮಲ್ಪನಾಗ ಎಲ್ಲೆ ಎಲ್ಲ ಬರಿ ತೂಪುನ ಒಂಜಿ ಒಂಜಿ ಪೊರ್ಲುಡು ಬೆತಿನೇನ ಮನೆ ಮಲ್ತೊಂದುಲ್ಲೆ ಅಂಚ ಅದು ಯಾನ್ ಎಣ್ಣೆ ಎಂಕ ಈ ಇಡೀ ಲೇಸ್ನ ಬಗ್ಗೆ ತೆರಿನಾಗ ಯಾನು ಎಣ್ಣೆ ಎಂಕಲ ವಿಷಯ ಎಲ್ಲವಂತೆ ಪಾತ್ರಂಡ ತುಳುತಕ್ಕಲ್ಲ ಒಟ್ಟಿಗೂ ಎಂಕಲು ಭಾರಿ ಎಲ್ಲೊಡ್ದು ಪುಟ್ಟಿದೆ ನಡೆದು ಪುಟ್ಟಿನ ಕೂಡಲೇ ಎಂಕಲ ಮಾತೃಭಾಷೆ ಕೊಂಕಣಿ ಅಂಡ ಮಣದನಿ ಎಂಕಲ ಇಲ್ಲ ತುಳುತಕ್ಕಲೇ ಕೆಲ್ಸಕ್ಕೆ ಬರ್ಪಿನಿ ಪುರಾಣ ಮಣದ ಬೆನ್ರೆ ತುಳುತಕ್ಕಲೇ ಬರ್ಪಿನಿ ಅವು ಬೆನ್ನಿದ ಕೆಲಸ ದಪ್ಪರೆ ಕೈ ಕೊಯ್ಯಾರೆ ಬಾರ್ ಕುಟ್ಟರೆ ಅಥವಾ ಅರಿ ಮಲ್ಪರೆ ಮಾತೇಕ್ಲ ತುಳುತಕ್ಲೆ ಎಂಕುಲು ಹಾಕಲ ಇಲ್ಲ ಕೆಲಸ ಬೋಪಿನಿ ಅವು ಇತ್ತೀಚೆಗೆ ಬತ್ತಿನ ಈ ಪಗರ್ ಸಟ್ಟೆ ಅಂಡಲ್ಲ ಅಪಗಲ ಎಂಕುಲು ಪಗರ್ ಸಟ್ಟೆ ಕೆಲಸ ಮಲ್ತೊಂದಿತ್ತ ಅಂಚಾದ ತುಳುತಕ್ಕಲ್ನ ದಾದ ಆಚರಣೆಲ್ಲ ఒక ಕ್ರೈಸ್ತರನ ದಾದ ಆಚರಣೆಲ್ಲ ಅವು ಕೈತಲ ಬೊಕ್ಕ ಎಂಕಲ್ನ ಪಾತೆರ್ನ ರೀತಿಲ ತುಳು ಎಂಕಲು ಸರಾಗದ ಪಾತೆರಂದಿಲ್ಲ ದಯಪಂಡ ಕನ್ನಡ ಕಲ್ತೀನಿ ಬೊಕ್ಕ ಕನ್ನಡ ಅಂಡಲ ಕೆಲವು ಸರ್ತಿ ಎಂಕ್ಲೆ ತಪ್ಪುಂಡು ದಯಪಂಡ ಆಜನೆ ಕ್ಲಾಸ್ ಹಿಡಿದು ಬೊಕ್ಕ ಸುಮಾರು ಆಜಿ ವರ್ಷ ಆಯಿ ಬೊಕ್ಕ ಎಂಕಲು ಕನ್ನಡ ಕಲ್ಪಿನಿ ಅಂಡ ಕೊಂಕಣಿ ಸುರುತಾನಿಯೇ ಅಪ್ಪೆ ಲೆಪ್ಪನ ಕೈ ಎಂಚ ಕಲ್ತ ಮಣದನಿ ಬತ್ತಿನ ಬಾಬಾ ಪಂಡದ ತುಳುತಕ್ಕಲೇ ಎಂಕ್ಲೆ ಲೆಪ್ಪಿನಿ ಬೊಕ್ಕ ಎಂಕ್ಲೆಡ ಗೋಪು ಅಂಚಾದ ತುಳುತ ಬರಿಕುಲು ದಾದಾ ನಿಕುಲು ಬಾರಿ ಪಂಡಿತರು ಗುದ್ದಾಮ ಅದು ಪಾತೇರಿಯರು ಆತ ದಾಸ್ಟಡು ಆತ ಪೊರ್ಲುಡು ಎಂಕ್ಲೆಗೆ ದಾಲ ಪಾತೇರ್ರೆ ಆಂದು ಅಂಡ ದಾದಾ ಎಂಕಲು ತುಳುತಕ್ಕಲೆ ಬದುಕದ ತುಳುತ ನಡುಟು ದಾದಾ ಈತು ವರ್ಷ ಎಲ್ಲ ಪ್ರಾಯ ಪಂಡ್ರ ಬಲ್ಲಿ ಇರ್ಕೇಂಡರು ಈರಡ್ದು ಯಾರು ಮಲ್ಲಾಯ ಮಾಡ್ಬರ್ಬೇಕ ಬಿಡ್ತೇವೆ ಅಂಜ ಐಗೋಸ್ಕರ ಎಂಕಲ್ಲ ಈತು ವರ್ಷ ದಾದ ತುಳುತಕ್ಕಲೆ ಒಟ್ಟು ಬದುಕದ ಇನಿಕ್ಕಲ ಎಂಕಲು ತುಳುತಕ್ಕಲೆ ಒಟ್ಟಿಗೆ ಬದುಕುನೆ ಅಂಚ ತುಳುತ ಪೂರಾ ವಹಿವಾಟು ಪೂರ ವಿಷಯ ತುಳುಟು ಒಟ್ಟಿಗೆ ಉಲ್ಲ ಪಣೊಂದು ಈ ಎಲ್ಲ ಪಾತೆರಲ್ಲೂ ಶುರು ಮಲ್ಪ ಧಾರ್ಮಿಕ ಆಚರಣೆ ಎಂಕಲ ಇಲ್ಲದ ಬರಿಟ್ಟು ಒಂಜಿ ನಮ್ಮ ಶಂಕರ್ ಭವನ ಪಂಡದು ಹೋಟೆಲ್ ಮಲ್ತು ಹಣ್ಣು ಪೂಜಾರಿ ಪಂಡದು ಮಲ್ತೊಂದಿತ್ತೇರು ಎಂಕಲ ಇಲ್ಲದ ಬರಿಟಿ ಅವು ತಾಕೋಡೇಡು ಪುಚ್ಚಮೊಗ್ಗರು ಗ್ರಾಮ ತಾಕೋಡೆ ಹಣ್ಣು ಮಲ್ತು ಜನ ಗೊತ್ತಿಪ್ಪು ಶಂಕರ್ ಭವನ ಅಂದಿತ್ತು ಆರು ಕಾಂಡೆ ಚಾತ ಎಲ್ಲೇ ಹೋಟೆಲ್ ಲಲಿತಕ್ಕ ಪಂಡದಾರನ ಬುಡದಿ ಕಾಂಡೆ ಲಕ್ಕದು ಸುರೂತ ಒಂಜಿ ಚಾ ಪಿದೈ ಕೊಡೋದು ಕಕ್ಕೆಲೆಗೆ ಮೈಪುನ ಅಥವಾ ಮೈಪುನ ಒಂಜಿ ತೂಂದಿತ್ತ ಎಂಕಲು ತೂಂದಿತ್ತ ಆರ್ನ ಹೋಟೆಲ್ ದುಲೈ ಕಾಂಡೆ ಆರು ದೀಪದೀವ ಅಂದೆ ಹೋಟೆಲ್ ಶುರು ಮಲ್ತೊಂದಿತ್ತು ಜರು ಪೂರ ಸುಮಾರು ಮಾಡಿದ ಆರು ಶಂಕರ್ ಭವನ ಬಂಡ ಶೈವ ನಮ್ಮ ಶಿವ ವೇರಿಯೇಷನ್ ಮಲ್ತದೆ ಅಲ್ಪ ಆ ಫೋಟೋ ಐತ ಒಟ್ಟಿಗೂ ಬೇತೆ ಫೋಟೋಕ್ಕಲ್ಲ ಇತ್ತ ಸುಮಾರು ಮಾಡಿದ ದೇವರನ ಫೋಟೋಗಳು ಎಂಕಲಿಗದಲ್ಲ ಅವು ಅರ್ಥ ಹೊಂದಿತ್ತು ಜಿ ಅಂಡ ಎಂಕಲ್ನ ಇಲ್ಲದ
ದೇವೇರ್ನ ಕೋಣೆ ದಾದ ಉಂಡು, ದೇವೇರ್ನ ಕೋಣೆ ದಾದ ಉಂಡು. ಐಕೆ ಎಂಕುಲು ಅಲ್ತಾರ್ ಪಂಪ ನಿಕುಲು ದೇವರ ಕೋಣೆ ಪಂಡ ಅಥವಾ ಪಟಕುಲು ದೀಪನ ಜಾಗಕ್ಕೆ ಬೇತೆದಾಲ ಪಂಡ ಎಂಕುಲು ಅವನ ಅಲ್ತಾರ್ ಪಂಪ ALTAR ಅಲ್ತಾರ್ ಪಂಪ. ಅಲ್ತಾರ್ಡು ನಡುಟು ಕ್ರಾಸ್ ಆಂಡ ಬರಿಟ್ ಏಸುನ ಅಪ್ಪೆ ಅಂಬೆನ ಮೂರ್ತಿಲು ಐತ ಬರಿಟ್ ಬೇರೆ ಬೇತೆ ಸಂತೆರ್ನ ಫೋಟೋಕ್ಕುಲು ಎಂಕಲೆಟ್ಲ ಇಪ್ಪು ಅವು ಸಾಮ್ಯ ಮಾತೆರ್ನ ಒಟ್ಟುಗೆ ಇಪ್ಪನ ಒಂಜಿ ಸಾಮ್ಯ ಆಯ್ತಂದು ಎಂಕಲೆಗ್ ಒಟ್ಟುಗು ಬದುಕನಕ್ಲೆಗ್ ಅವು ಒಂಜಿ ಮಾತೆರ್ಲ ಒಟ್ಟುಗುಲ್ಲೇರು ಪಣ್ಪುನ ಒಂಜಿ ಆಲೋಚನೆ ಅಲ್ತಡ್ದು ಶುರು ಆವಂದಿತ್ತು. ಎಂಕಲೆ ಇಲ್ಲಾಗ ಬಡಪುನು ಎಂಚ ತುಳುತಕ್ಕಲು ಸುರುಡ್ದೆ ಒಂಜನೆ ದಿನೊಡ್ದೆ ಎಂಕಲೆಗ್ ತುಳು ಪಾತೆರೊಂದು ತುಳು ಕಲ್ಪ ಹೊಂದಿತ್ತೇರು. ಅದೇ ಎಂಕಲು ಬರಿತ ಇಲ್ಲಾಗ ಪೋಂಡ ಶಂಕರ ಭವನಾಗ ಹಣ್ಣು ಪೂಜಾರನ ಹೋಟೆಲ್ಗೆ ಪೋಂಡ ಅವಳು ಆ ದೇವರನ್ನ ಎಂಕಲ್ನ ಸಾಮ್ಯ ಸರಿಯಾದುಂಡು ಅಂಚನೆ ಉಂಡು ಎಂಕಲ್ನ ಅಲ್ಟಾರ್ಲ ಅಕಲ ದೇವರ ಕೋಣೆಲ್ಲ ಅಂತೋಜ ಹೊಂದಿತ್ತಂಡು ಈತ ಸಾಮ್ಯ ಇತ್ತಂಡು. ಎಂಕಲು ಮಲ್ಲಾನಗ ಏಪ ಈ ಮದ್ಮೆದ ಅಥವಾ ಬೇತೆ ರೀತಿಯ ಆಚರಣೆಗಳು ಬತ್ತ ಎಂಕಲ ಕ್ರೈಸ್ತರ್ನ ಮದ್ಮೇಲೆ ನಿಕಲು ಮಸ್ತ್ ಜನ ಬತ್ತಿಪ್ಪರ ಯಾವ ಅಲ್ಪ ಅವ್ರಿಗೆ ಬಾರಿ ಜಲ್ಸಡು ಅಂಚಿ ತಿರುಗುನ ಒಂಜಿ ಜನ ಇಪ್ಪುಂಡು ನಿಕಲು ತೂದಿಪ್ಪ ಇತ್ತೆ MC ಮಲ್ಪುವೇರು ಗುರ್ಕಾರ್ ಮಲ್ಪುವೇರು ವಾಡೆದ ಗುರ್ಕಾರ್ ಅಂದ್ ಇಪ್ಪುವೇರು ಅಥವಾ MC ಮಲ್ಪುವೇರು ಅಂಡ ಐಡ್ದ ಅಕರ ಒಂಜಿ ಜನ ಇಪ್ಪುಂಡು ಮತ್ತು ಒಂಚೂರು ಕಡಕಡು ಪಾತೆರ್ನ ಅವು ಅಂಚೆ ಬಿಡ್ಚಿ ಇಂಚ ಮಲ್ಪುಗ ಅಂತ ಪಣ್ಪುನ ಒಂಜಿ ಜನ ಇಪ್ಪುಂಡು ಅವು ಅಪ್ಪೆನ ಮೆಗ್ಗಿ ಅಥವಾ ಫಲಯ ಆದಿಪ್ಪು ನಿಕಲು ದಾದ ಅಳಿಯ ಕಟ್ಟು ಪಂಡದ ಮುಲ್ಪ ಇತ್ತೆ ಭಾಷಣ ಪಂಡರು ಅವು ಅಳಿಯ ಕಟ್ಟು ಅಪ್ಪೆನ ಮೆಗ್ಗಿ ಅಥವಾ ಫಲಯ ಪಂಡ ನಿಕಲೆ ಲೆಕ್ಕಡು ಅವು ಅಳಿಯ ಕಟ್ಟು ಎಂಕ್ಲೆಟ್ಲ ಹೆಚ್ಚಾದ ಮದ್ಮೇಡು ಆಧುನೀಕರಣ ಬುಂಡ ಆ ತಮ್ಮಲೆನಲ್ಲಿ ತಂದು ಬೋದು పొదుకు పోనగా తమ్మలెనతో ఒప్పున ఈ నిక్కల ఉండు సురూత్త తమ్మలెన అప్పెన మెక్కేతో పలే సురూత్త అవు ఏత ఎదురుమట్ట పోపుండు బండ ಎಂಕಲು ನಿಕಲು ಮದ್ಮೆಗ್ ಎಂಕಲ ಕ್ರೈಸ್ತರ್ನಕಲ ಬತ್ತಿಪ್ಪರ್ ರೋಸ್ ಅಂದು ಮಲ್ಪುವೇರು ನಿಕ್ಲೆ ಗೊತ್ತು ದುಂಬುದಾನಿ ರೋಸ್ ಅಂದ ಮದಿರಂಗಿ ಅಂದು ಮಲ್ಪುವೇರು ರೋಸ್ ಅಂದು ಮಲ್ಪುವೇರು ಆ ರೋಸ್ ಅಂದು ಮಲ್ಪನಾಗ ನಮ್ಮ ಅಡ್ಪಿಲ್ದ ಉದ್ಘಾಟನೆ ಮಲ್ಪುನು ಆ ತಮ್ಮಲೆ ಅಡ್ಪಿಲ್ದ ಪೂರ ಉದ್ಘಾಟನೆ ಮಲ್ಪುನು ಕುಂಬುಡ ಕಟ್ತದೆ ಅರಣ ಕುಂಬುಡ ಕಡ್ಪವನು ಅಡ್ಪಿಲ್ದ ಸುರೂಕು ಸಾರಿಗೆ ಅಥವಾ ಸಾಂಬಾರಿಗೆ ದಾದಾಂಡಲ ಮಲ್ಪರೆತನ ಲೆತ್ತದು ತಮ್ಮಲಲ್ಲಿ ಲೆತ್ತದು ಕುಂಬುಡ ಕಡಪವನು ಮೊಕ್ಕ ಅಮ್ಮೆರ್ನ ಬರಿದ ಅಮ್ಮನ ಬರಿತಕ್ಕಲು ಏರ್ಲೈತಾರೆ ಅಮ್ಮನ ಬರಿತಕ್ಕಲು ಏರ್ಲೈತಿಲ್ಲ ಅಕಲೆಡೆ ತಾರ ಇದರ್ಪವನು ಮಕ್ಕಳ ಕಟ್ಟಿದ ಬಣ್ಪರ್ನಿಕಲು ಆ ಮಕ್ಕಳ ಕಟ್ಟದ ಅಮ್ಮೆರ್ನ ಬರಿತಕ್ಕಲು ಬತ್ತಿನ ಅಕಲೆಡೆ ತಾರ ಇದರ್ಪವನು ಮಕ್ಕ ಅವು ಪೊಂಜವನಕಲು ಪುರ ಸೇರಿ ತಾರಾಯಿ ಪೆರೆಸುನು ಅವು ಪುರ ಮಲ್ಪೇರು ಅವೇನು ವಿಡಿಯೋಗ್ರಫಿ ಮಲ್ತದ್ದು ಪುರ ಪಾಡುವೇರು ಆ ಪೊರ್ಲುದ ಒಂಜಿ ಪಕ್ಕ ಅವೇನು ಪೂರ ಒಟ್ಟು ಮಲ್ತದ್ದು ಅಪ್ಪೆ ಈ ಮದ್ಮಲ್ನ ಅಪ್ಪೆ ಪೂಂಡುದು ಅಂಡ ರೋಸು ದಾದ ತಾರಾಯ್ದ ಪೇರು ಮದ್ಮಲೆಗ್ ಪೂಜಾರೆ ದಾದವ ಮಲ್ಪೇರು ಅವೇನು ದೆಪ್ಪುನು ಆ ತಾರಾಯಿ ಪೆರೆಸಿದ್ರು ಅಂಡ ಸುರುಕು ಒಂಜಿ ಮುಂಡಾಸ್ ಕಟ್ಟದು ತಮ್ಮಲೆ ಐಟೆನೆಟೆ ಪುರ ವಹಿವಾಟು ಒಂದಿಪ್ಪೇರು ಐಡ್ದು ಸುರುಕು ಆ ರೋಸದ ಸುರುಕು ಇಲ್ಲ ಜಿಂಜಾವನ ಅಂದು ಮಲ್ಪೇರು ಈ ಇಲ್ಲೋ ಕೆಲ್ದಲ್ಪಾಗ ಮಲ್ಪನ ಇಲ್ಲಿ ಜಿಂಜಾವನ ಮುಡಿ ಜಾರವನ ಉಲ ಇಂದು ನೂಕೊಂದು ಕೊಣದು ಉಲೈ ಕೊರ್ಪಿನೆ ತಾರಾಯಿ ಕೊರ್ಪಿನಿ ಅವು ಪುರ ಒಂಜಿ ಕಟ್ಟು ಮಲ್ಪುವೇರು ಮಾತಾರಲ್ಲ ಇಲ್ಲದುಲೈ ಮುಡಿ ಪುರೆಲ್ತು ಕನಪ್ಪನ ಅವು ಪೂರ ಮಲ್ಪುವ ಮದ್ಮೆದಲ್ಪಲ ಮಾತಾರಲ್ಲ ಸೇರ್ದು ಇತ್ತೆ ಪುರ ಆ್ಯಕ್ಟಿಂಗ್ ಮಲ್ಪುವೇರು ಇಲ್ಲದಕ್ಕಲು ಕಣಾರೆ ಕ್ಯಾಟ್ರಿಂಗ್ ದಕ್ಕಲೆ ಒಣಸುಕೋರಿ ಕೊರ್ರೆ ಸುರಿ ಮಲ್ತಿ ಪಕ್ಕ ಆ್ಯಕ್ಟಿಂಗ್ ಮಲ್ಪನ ಒಂಜಿ ಮಾತಾರಲ್ಲ ಪೊಕ್ಕಡೆ ಇಂಚನೆ ಇಲ್ಲದಕ್ಕಲೆ ಕೊಡ್ತಾರ ತುಂಬದು ಅಂಡ ಆ ಕಟ್ಟನು ನಿಜವಾದ್ಲ ಕ್ರೈಸ್ತರು ಇನಿಕ್ಲ ಮಲ್ತೊಂದುಲ್ಲ ದಯಪಂಡ ತುಳುತಕ್ಕಲೆ ಒಟ್ಟಿಗೆ ಎಂಕಲು ಉಲ್ಲ ತುಳುತಕ್ಕಲೆ ಒಟ್ಟಿಗೂ ಎಂಕಲು ಬದುಕೊಂದುಲ್ಲ ಅಕುಲ್ಲ ಮಾತ ಬರಿತಕ್ಕಲು ಮಾತ ಬರಿತು ಪೇರು ಎಂಕಲ ಆ ಬರಿತು ಒಂದುಲ್ಲ ಪಣ್ಪನಾಕಿ ಒಂಜಿ
ಒಂದೊಂದು ನಿದರ್ಶನ ಎಂಕ್ಲೆಟ್ ವಂಶಾವಳಿ ಪಂಡ ತೂಪನ ಒಂಜೊಂಜಿ ಇತ್ತೆ ಒಂಜಿ ಫ್ಯಾಷನ್ ಅಂತ ಪನೊಲಿ ಅವು ಫ್ಯಾಷನ್ ಅಂತ ಪನೊಲಿ ಎಂಕಲ ದುಂಬದ ಸರ್ನೇಮ್ ಎಂಚಿನ ಎತ್ತೆ ಎನ್ನ ಇತ್ತೆ ಪೋರ್ಚುಗೇಸರ್ನ ಡಿ ಬತ್ತಿನ ಪೂರ ಡಿಕುನ ಡಿ ಬತ್ತಿನ ಪೂರ ಪೋರ್ಚುಗೇಸರ್ನ ದೀತಿನ ದೇಪಂಡ ಪೋರ್ಚುಗೀಸರ್ನ ಡಿ ಅವು ಒಂಜಿ ಬೊಕ್ಕ ಅಪೋಸ್ಟ್ರಫಿ ಪಾಡ್ದು ಇತ್ತೆ ಅವು ಎಂಕುಲು ಪೂರ ಬಿಡ್ತಾ ಎನ್ನ ಬುಧರ್ ಪಾಡ್ನಾಗ ಏನು ಬರೆದು ಕಡ ಬಿಡ್ತಿತ್ತೆ ಡಿಕೂನ ಅಂದ ಬರೆಯಲ್ಲ ಈ ಜನ ದಾದಾದ ಬರೆಪೇರವು ಐಗೋಸ್ಕರ ಅಂಚ ಪೂರ ಬಿಡ್ಚಿ ಬಣ್ಣದ ಎಂಕುಲು ಸೀದಾ ಎನ್ನ ಬುಧರ್ ಹಿಂಚ ಅನ್ ಸುರುಕೆ ಫೋಟೋ ತತ್ತಿರ್ತು ಪಾಡ್ದು ಬಿಡ್ಪಿನಿ ದಾಯ ಏರೆಗಳ ಉಚ್ಚಾರ ಮಲ್ಪರ ಬಂಗಾವರವಲ್ಲಿ ಅಂಚ ಕ್ರೈಸ್ತರ್ನ ಒಂಜಿ ಪರ್ಬ ಉಂಡು ನಿಕ್ಲೆ ಗೊತ್ತುಂಡು ಅವು ವರ್ಷಕ್ಕೆ 2 ಪರ್ಬ ಕ್ರೈಸ್ತರ್ನ ತಾರೀಖು ಪ್ರಕಾರ ಆಪುಂಡು ಈ ಕರಾವಳಿಡ್ 2 ಪರ್ಬ ತಾರೀಖು ಪ್ರಕಾರ ಆಪುಂಡು ಒಂಜಿ ಕ್ರಿಸ್ಮಸ್ 25 ತಾರೀಖು ದಸಂಬರ್ಗೆ ಆಪುಂಡು ಅವು ಮಾತೆರೆಗ್ಲ ಗೊತ್ತುಂಡು ಕ್ರಿಸ್ಮಸ್ ಇಡೀ ಲೋಕಕ್ಕೆ ರಜೆ ಉಂಡು ಅಂಚಾದ ಅವು ಒಂದಿಪ್ಪುಂಡು ಅಂಡ ಈ ಕರಾವಳಿಡ್ ನಮ್ಮ ಈ ದಾಕ ಉಡುಪಿ ಕಾಸರಗೋಡು ಪಕ್ಕ ಉತ್ತರ ಕನ್ನಡ ಮುಟ್ಟ ಒಂಜಿ ಪರ್ಬ ಆಪುಡು ಅವು ಏಸುನ ಅಪ್ಪೆ ಮರಿಯಮ್ಮನ ಪುಟ್ಟಿದಿನ ಅವು ಸೆಪ್ಟೆಂಬರ್ 2 ಶೆಟ್ರ್ ಪಣೊಂದುಲ್ಲೇರ ಅವಳು ಆರೆಗಲ್ಲೇ ಗೊತ್ತುಂಡು ಸೆಪ್ಟೆಂಬರ್ 2 ರೋಮ್ ಉಡ್ದು ನಾರ್ಮಲಿ ಪರ್ಬಲ್ ಪುರ ರೋಮ್ ಬೇಸ್ಡ್ ನಿಕ್ಲೆ ಗೊತ್ತುಂಡು ಕ್ರೈಸ್ತ ನಕ್ಲ ಪರ್ಬಲು ರೋಮ್ ಬೇಸ್ಡ್ ಅಲ್ತಿಡ್ದು ಅವು ಡಾಗ್ಮಾ ಅದು ಐಡ್ದು ಪಕ್ಕ ಅಲ್ತಿಡ್ದು ಆಪಿನಿ ಅಂಡ ಒಂದು ಮುಲ್ತ ಲೋಕಲ್ ಪರ್ಬ ಬುಳೆ ಆವೊಂದೇ ಇಪ್ಪುಡು ಬಾರ್ ಉಲೈಪಾಡ್ನ ಪೂರ ಪೊರ್ತಾವು ಅಪಗ ಎಡ್ಡೆ ಕಾಯಿ ಕಚ್ಪಿ ಆವೊಂದಿಪ್ಪುಂಡು ಎಡ್ಡೆ ತೇವು ಆವೊಂದಿಪ್ಪುಂಡು ಬೊಕ್ಕ ಮಾತ ಆವೊಂದಿಪ್ಪುಂಡು ಅಂಚಾದ ಪತ್ಪೆ ಆವೊಂದಿಪ್ಪುಂಡು ನಮ್ಮ ಈ ಪ್ರದೇಶಡು ಅವೇ ಸಮಯಡು ಗಣಪತಿ ದೀಪುನ ಬೊಕ್ಕ ಗಣಪತಿನ ಉತ್ಸವ ಬರ್ಪುಡು ಅಷ್ಟಮಿ ಬರ್ಪುಡು ಬೊಕ್ಕ ಬಿಸು ಬರ್ಪುಡು ಅವೆಂತುದು ಕ್ರೈಸ್ತರು ತುಳುತಕಲ ಆ ಪರ್ಬಲಿನ ಪಿರಡ್ದು ನಮ್ಮಲ ಒಂಜಿ ಆ ಬೆನ್ನಿದ ಕೇರಿದ ಪರ್ಬ ಮಲ್ಪುಗ ಪಡೆದು ಆ ಪರ್ಬ ಮಲ್ಪರ ಶುರು ಬಲ್ತೇರು ಅವು ಎಂಚ ಪಂಡ ಮರಿಯಮ್ಮ ಯೇಸು ಕ್ರೈಸ್ತನ ಅಪ್ಪನ ಪುಟ್ಟಿನ ದಿನ ಮಲ್ತೇರು ಐಕ್ ಆ ಸಮಯಡು ಬರ್ಸ ಪೋಪುಂಡು ಮಾತ್ರ ಬೋಡಾಯಿನ ಕಾಟು ಪೂಲು ಆಪ ಪೂರ ಊರೊರ್ಮೆ ಪೂ ಅರಲ್ದಿಪ್ಪುಂಡು ಕಾಟು ಪೂ ಅರಲ್ದಿಪ್ಪುಂಡು ಆ ಕಾಟು ಪೂನು ಪೂರ ಒಟ್ಟು ಮಲ್ತಿದ್ದು 9 ದಿನ ಆರಾಧನೆ ಮಲ್ಪಿನಿ ಆ 5 ಬೊಕ್ಕ 9ನೇ ದಿನ 5 ಬೊಕ್ಕ ಪರ್ಬ ದೀಪಿನಿ 31ಗೆ ಶುರು ಅಂಡ 9 ತಾರೀಕು ಮುಟ್ಟ ಒಂದೇನು ಆಚರಣೆ ಮಲ್ಪಿನಿ ಬೊಕ್ಕ ಆಣಿ ಏಪಲ ಪತ್ಪೆಲ ಐಕ ಒಂಜಿ ತೇವು ಬೋಡೆ ಬೇತೆ ಎಂಚಿನಲ್ಲ ನಿಕುಲು ಕಾಯಿ ಕಚ್ಚಪು ಮಲ್ಪಲೆ ಅಂಡ ಪತ್ಪೆಲ ತೇವುಲ ಒಂಜಿ ಕಚ್ಚಪು ಬೋಡು ಬೊಕ್ಕ ಇರೆಟ್ಟು ಕುಲುದು ಇಡೀ ಕುಟುಂಬನ ಒಟ್ಟು ಹೆಚ್ಚಾದ ಕುಟುಂಬ ಪಂಡ ನಿಕಲೆ ಗೊತ್ತುಂಡು ಪಿದೈ ಮದ್ಮೆ ಮಲ್ತು ಕೊರಪನ ಪೊಣ್ಣು ಜೋಕುಲು ಬೊಕ್ಕ ಅಗಲ ಜೋಕುಲು ಈ ಶಾಂತ ಮಾರಿಗಳ ಬರ್ಪಿನಿ ಪೊಣ್ಣು ಜೋಕುಲು ಬೊಕ್ಕ ಅಗಲ ಜೋಕುಲು ಬರ್ಪಿನಿ ಅಂಚಾದ ಈ ಪರ್ಬಗು ಮಾತಾ ಕುಟುಂಬದಕ್ಕಲು ಒಟ್ಟಿಗೆ ಸೇರ್ನು ಆ ಆಣಿ ನಾನ್ ವೆಜ್ ಇಜ್ಜಿ ಖಾಲಿ ವೆಜಿಟೇರಿಯನ್ ಕ್ರೈಸ್ತರ್ ನಕಲು ವೆಜಿಟೇರಿಯನ್ ಬಂಡ ಕ್ರೈಸ್ತರ್ ನಕಲು ಎನ್ನಂಚಿ ನಕಲು ಗಂಗಸರ ಬರಬಿಜಿ ಬಂಡ ಅಂದತ್ತ ಕ್ರಿಸ್ತನ್ ಇಂಚ ತೂಪು ನಕಲು ಮಸ್ತ್ ಜನ ಉಳ್ಳೇರು ಅಂದತ್ತ ಪೊರ್ಬು ಅಂದತ್ತ ಅಂದ ತೂಪು ನಕಲು ಉಳ್ಳೇರು ಅಂಡ ನಾನ್ ವೆಜಿಟೇರಿಯನ್ ಆಣಿ ಒಂಜಿ ಚೂರ್ಲ ನಾನ್ ವೆಜಿಟೇರಿಯನ್ ದಾಲ ಮಲ್ಪಂದೆ ಮೀನು ಸಮೇತ ಮಲ್ಪಂದೆ ಇಪ್ಪುನ ಒಂಜಿ ಪರ್ಬ ಪಂಡ ಸೆಪ್ಟೆಂಬರ್ 2 ಆಣಿ ಅವನ ಆಚರಣೆ ಮಲ್ಪುವೆರು ಒಂದೇನು ಮಾತಾ ಕ್ರೈಸ್ತಲು ಹೆಚ್ಚಾದ ಆಚರಣೆ ಮಲ್ಪುವೆರು ನೆತ್ತ ಒಟ್ಟಿಗೂ ಈ ತಮ್ಮಲೆನ ಏಪಾಂಡಲ ಈ ಕುಟುಂಬದ ದಾದಾಂಡಲ ಒಂಜಿ ಎಲ್ಲ ಹೆಚ್ಚಾದ ನಿಗಲೆ ಗೊತ್ತಿಪ್ಪು ಮದ್ಮ ಅದಕ್ಕೂ ಕೊರಿಬೊಕ್ಕ ಎಲ್ಲ ವಿಚಾರಗಳು ದಾದಾಂಡಲ ಒಂಜಿ ಪಾತೆರ ಬರ್ಪುಂಡು ಹೆಚ್ಚು ಕಮ್ಮಿ ಪಾತೆರ ಬರ್ಪುಂಡು ಅಂಡ ಸುರೂಕು ಇಲ್ಲಡು
ಎಂಚಿನ ಅಂಡಲ ಅಪ್ಪೆ ಗೊತ್ತಾಪಿನಿ ಅಪ್ಪೆ ಸುರುಕುಬೋದು ತನ್ನ ಮೆಗ್ಗೆ ಅಥವಾ ಪಲಾಯಗೆ ಬಣ್ಪಿನಿ ತಮ್ಮಲೆಗೆ ಬಣ್ಪಿನಿ ಸುರೂತ ಇತ್ಯರ್ಥ ದಾದಾಂಡಲ ಅಂಡ ತಮ್ಮಲಿನ ಬೊಕ್ಕ ಎಂಕಲ ಪೊದ್ಯ ನಕಲು ಅಥವಾ ಆಣನ ಅಥವಾ ಅಮ್ಮೆರ್ನ ಬರಿತಕಲು ಅಮ್ಮನ ಬರಿತಕಲು ಬರ್ಪಿನಿ ಅಂಜಾದು ತುಳುತಕ್ಕಲ್ನ ಒಟ್ಟುಕು ಬದುಕಿನ ಎಂಕಲು ಕ್ರೈಸ್ತರು ಮಾತಾರಲ್ಲ ಇನಿಕ್ ವಂಶಾವಳಿ ಪಂಡ ಒಂಜಿ ಎಡ್ಡೆ ಮುರಣಿ ಎಂಕಲು ಕೊಂಕಣಿ ಭಾಷಾ ಮಂಡಲ ಕರ್ನಾಟಕದ್ದು ವಂಶಾವಳಿದ ಬಗ್ಗೆ ಒಂಜಿ ಇಡೀ ದಿನ ಕಾರ್ಯಕ್ರಮ ಮಲ್ತದೆ ಮುಲ್ಪ ಮಲ ದಪ್ಪ ವಂಶಾವಳಿದ ಬಗ್ಗೆ ಬರೆತನ ಒಂಜಿ ಲೋಬೆರು ಉಲ್ಲೆರು ಕುಡ್ಲಾಡು ಆರೆಗ್ ಐಕ್ ಆ ಬೂಕುಲೆಗ್ ಆರೆಗ್ ಡಾಕ್ಟ್ರೇಟ್ ಸಿಕ್ಕಿದ್ದುಂಡು ವಿದೇಶಿ ನಡೆದು ಯೂನಿವರ್ಸಿಟಿ ಹಿಡ್ದು ಆರೆಗ್ಲೆತ್ತದು ಆರು ವಂಶಾವಳಿ ಪಂಡ ದಾದ ಪಂಡದು ವಂಶಾವಳಿ ಪಂಡ ನಿಕಲ್ ಬರಿ ನಿಕಲ್ ದಾದ ಬರಿ ಪಂಡ್ ಪರ ಅವನೇ ವಂಶಾವಳಿ ದಾದ ಪಂಡದು ಐತ ಬಗ್ಗೆ ಎಂಕಲು ಒಂಜಿ ಇಡೀ ದಿನ ಒಂಜಿ ಕಾರ್ಯಕ್ರಮ ಮಲ್ತದು ಐಟ್ ಕೆಲವರು ಐಡ್ದ ಬಕ್ಕ ಎದುರ್ಬೋದು ಯಾನು ಎನ್ನ ಡಿಕ್ಕುನನ ಕಂಟಿನ್ಯೂಷನ್ ದಾದ ಪಂಡ್ ದುಂಬಿಯಾನನ್ನ ಶೆಣೆಯಾದಿತ್ತೆ ಅಂದು ಎನ್ನ ನಾಡ್ದು ಬತ್ತಿಯರಕಲು ಯಾನ್ ದುಂಬು ಶೆಣೆಯಾದಿತ್ತೆ ಅಂದು ಎನ್ನ ಸರ್ನೇಮ್ ಶೆಣೆಯಾದಿತ್ತು ನಂದು ಮೊಕ್ಕ ಏರ ಪಂಡೆರ ಆರ್ನ ಕಾಮತ್ ಆದಿತ್ತು ನಂದು ನನ ಏರ ಪಂಡೆರ ಎನ್ನ ಪಡಿವಾಳ ಆದಿತ್ತು ನಂದು ಅಂದು ಪಡಿವಾಳ ಆದಿತ್ಯರು ಪಡಿವಾಳ ಪಂಡ ಜೈನ್ ಪಡಿವಾಳ ಅಂಜ ಮಾತೆರ್ಲ ಇಟ್ಟು ಕೈತಲ್ ಬರೋದಿತ್ತರು ಅಂಚಾದು ನಮ್ಮ ಕ್ರೈಸ್ತರು ಒಂಜಿ ಯೂನಿಯನ್ ಆಫ್ ಆಲ್ ರಿಲಿಜನ್ ಬರಿತುವರೆ ಪಂಡ ಮಾತ ಧರ್ಮ ದಕ್ಕಲನೊಟ್ಟು ಮಾತ ಜಾತಿ ದಕ್ಕಲನೊಟ್ಟು ಕ್ರೈಸ್ತರು ಇಪ್ಪೇರು ಕನ್ವರ್ಷನ್ ಆನಗ ಎಷ್ಟೋ ವರ್ಷ ದುಂಬು ದಲ ಸಾವಿರ ದುಂಬು ಆನಗ ಅಕಲು ಆದಿಪ್ಪಳೆ ಇನಿ ಕೂಡ ಅವನು ಒಕ್ಕುದು ಎಂಕಲಕಲು ಓಲ್ಲೆರು ಎಂಕಲಕಲು ಅಲ್ಪ ಉಲ್ಲೆರ ಮುಲ್ಪ ನಾಡ್ಪುನ ಒಂಜಿ ವಿಚಾರ ಶುರುವಾತನ ಅವಂದೇ ಕಾಸ್ಟ್ಲಿ ಅಫೇರ್ ಅಂಚಾದೊಂತಿರು ನಾಡ್ನ ಒಂದೇ ಕಷ್ಟದ ಕೆಲಸ ಪೋಡಾಪುಡು ಅವು ನಮ್ಮ ಇಂದಿರಾ ಹೆಗಡೆ ಮೇಡಮ್ ಬಕ್ಕ ನಿಖಲುಪುರ ಮಲ್ತಿಲೇಕ ವರ್ಷಗಟ್ಟಲೆ ಅವನು ಕೆಲಸ ಮಲ್ಪಡಾಪುಡು ಇದು ಇನ್ಸ್ಟೆಂಟ್ ಆದ ಆಪುನ ಹೋಗ್ಲಾತ ಅಂಚಾದ ಒಂದೇ ಕಮ್ಮಿ ಮಲ್ಪೇರು ಅಂಡ ಆರು ಲೋಬೇರು ಕುಡ್ಲಡುಲ್ಲ ರೀತಿ ಯಾರು ಸುಮಾರು 75 ಇಯರ್ಸ್ ಆತನವರೆಗೆ ಆರ್ನ ದಪ್ಪ ಬುಕ್ಕು ಆ ವಂಶಾವಳಿದ ಬಗ್ಗೆನೇ ಬರೆತಾರೆ ಐಟ್ ಪೂರ ಮೂಲ ವಿಚಾರಗಳು ಉಂಡು ಪಂಡೊಂದು ಈ ಒಂಜಿ ಲೇಸಡು ಈ ಅಪ್ಪೆ ಬೇರ್ದ ತುಳುನಾಡು ಈ ವೇದಿಕೆಡು ಈ ಲೇಸಡು ಎಂಕಲ ಒಂಜಿ ಕ್ರೈಸ್ತರ್ನ ಬರಿ ಎಂಚ ಉಂಡು ಕ್ರೈಸ್ತರ್ನ ಅಪ್ಪೆ ಬರಿ ಆವಡು ಅಮ್ಮ ಬರಿ ಆವಡು ಎಂಚ ಉಂಡು ಪಂಡ್ರೆ ಅವಕಾಶ ಕೊಡ್ತೀನ ನಿಖಲಾಗಿ ಮಾತಿರಲ್ಲ ಸೊಲ್ಮೇಲೆ ಸಣ್ಣದು ಎನ್ನ ಪಾತಿರನ್ನು ಮುಗಿಪುವೆ 15 ನಿಮಿಷ ದುಂಬೆ ಮುಗಿಪುವೆ ಧನ್ಯವಾದಗಳು. ಈ ಸರಿ ಸೆಪ್ಟೆಂಬರ್ 7 ಮಗು ಎನ್ನ ಮನಸ್ಸು ರೇಮಂಡೇರ್ನ ಇಲ್ಲಾಡು ಇತ್ತ ನಮ್ಮ ಕೆಲವು ಇತರ ಜಾತಿಲುಂಡು ಕೆಲವೇನು ಪ್ರಸ್ತಾವ ಮಲ್ತೇರು ಇತ್ತ ದಾನ ಉಮ್ಮಣ್ಣೇರು ಒಂಜಿ ಪಾರಂಪರಿಕ ವೈದ್ಯರಾದ ಮಸ್ತ್ ಬೂಕುಲೇನು ಮಾತ ಬರೆತಿನಾರು ನಮ್ಮ ಅಪ್ಪೆ ಕೆಟ್ಟದ ಬಗ್ಗೆ ಆರು ದಾದ ಪಂಪೇರು ಪಣದು ಕೇಣ್ಗ ದುಂಬತ್ತ ಮುಲ್ಪ ಬಪ್ಪನಾಡು ದುರ್ಗ ಪರಮೇಶ್ವರಿ ಅಮ್ಮಗ ತರೆಬಗ್ಗದ ಸೊಲ್ಮೆ ಸಂದ ಒಂದು ಮಿತ್ತ ಚವಡಿತ್ತಿನ ಮಾತೆರೆಗ್ಲ ಗುರಿ ಕಾರ್ಯ ನೆಗಲೆಗ್ ಎನ್ನ ಸೊಲ್ಮೇಲೇನು ಪಂಡೊಂದು ಆಯ್ದುಕ್ಕ ತೀರ್ಥ ಚಾವಡಿಡಿತ್ತಿನ ಹಾಂ ನಾರನೇರ್ದಲ್ಲಿ ವಿದ್ಯಾರ್ಥಿ
ಮಾತೆರೆಗಲ ಸೊಲ್ಮೇಲೇನು ಸಂದ ಒಂದು ಈ ಭೂಮಿದ ಅಪ್ಪೆ ಎಂದು ಪನ್ಪಣ ಶಬ್ದದ ರಡ್ಡು ಪಾತೆರಗು ಎಂಚಿನ ಸೊಗಸು ಉಂಡು ಎಂಚಿನ ವಿಚಾರ ಉಂಡು ಪನ್ಪಣವು ನಮ್ಮ ಮಾತೆರ್ಲ ತೆರಿದುಲ್ಲ. ಅಪ್ಪೆ ಎಂದು ಪನ್ಪಣವು ನಮಕ್ಕೂ ಮಾತ್ರ ಎತ್ತು ಪ್ರಕೃತಿದ ಮಾತ ಜೀವರಾಶಿಗಳ ಅಪ್ಪೆ ಅಪ್ಪೆಡ್ದಾದೇ ಮೂಲ ಅಪ್ಪೆಡ್ದಾದೇ ಆ ವಿಚಾರ. ಇನ್ನಿ ಪ್ರಕೃತಿದ ಮಾತಾ ಜೀವರಾಶಿಲ್ಲ ಸುರುಕು ಅಪ್ಪೆ ಒಟ್ಟಿಗೆ ಇಪ್ಪುವ ಅಪ್ಪೆನ ಒಟ್ಟಿಗೆ ಇಪ್ಪುವ ಅಮ್ಮೆ ಅಲ್ಪ ಏಪ ಬರ್ಪೆ ಏಪ ಪೋಪೆ ಎಂದು ಗೊತ್ತಿಜ್ಜಿ ಪ್ರಕೃತಿದ ಮಾತಾ ಜೀವರಾಶಿ ಇಲ್ಲ. ಆ ಜೀವರಾಶಿಲು ಅಮ್ಮನ ಅಗತ್ಯ ಅಪ್ಪೆಗೆ ಏಪ ಇಪ್ಪುಂಡ ಅಪಗ ಮಾತ್ರ ಬರ್ಪ. ಉದಾಹರಣೆಗೆ ನಮ್ಮ ನಾಯಿಲೇನು ತೂಲೆ ಅತ್ತನ ಪೆತ್ತಲೇನು ಕೈಕಂಜಲೇನು ತೂಲೆ ಪೆತ್ತಲು ಕರೆದ ಅನಗ ಬೋರಿನ ನಮ್ಮ ತಯಾರು ಮನ್ಪುವ ಐಡ್ದು ಬೊಕ್ಕ ಅವು ಜೋಡಿ ಆದ ಆಯ್ನ ಹಿಡ್ದಕ್ಕ ಅವು ಗರ್ಭ ಅಪ್ಪುಂಡ ಐಡ್ದಕ್ಕ ಅಪ್ಪೆನೇ ಐನ್ ತೂಪುನ ವ್ಯವಸ್ಥೆ. ನಮ್ಮಯ್ಯ ಆತು ಪೇರು ಹಿಡ್ದು ಕಂಡದು ದೇತು ಅನ್ನುವ ಐಕ್ಯದ ಆಯ್ತಲ್ಲ ಇಂದು ತೆಲ್ಲಿ ಗಂಜಿ ಕೊರ್ದು ನಮ್ಮ ಐನು ಮಂಗೆ ಮಲ್ಪೋ ಇನ್ನು ಕಂಜಿನ ಆಂಡ ಪ್ರಕೃತಿದ ಧರ್ಮ ಎಂಚ ಐನ ಪೇರು ನಾವು ಪರ್ದು ಬದುಕಾಡು ಪನ್ಪಣ ನೀತಿ ನಿಯಮನು ಈ ಭೂಮಿ ಸೃಷ್ಟಿ ಮಂತು ನಮ್ಮ ಪನ್ವ ಅಪಗಂಡ ನಮ್ಮ ಈತು ಮಾತ ಪಂಡದು ಮಾತಾ ರೀತಿ ಇಲ್ಲ ನಮ್ಮಲ ಮೂಲ ರೂಪ ಎಂಚ ಪಂಡ ನಮ್ಮ ಇನ್ನು ಬುದ್ಧಿಜೀವಿಲ ಅದು ಬತ್ತದ ನಮ್ಮ ಪನ್ಪ ಆಂಡ ಬುದ್ಧಿ ಏತು ಉಂಡು ಪಂಡ ನಾಯಿಡ್ದಲ ಕಡೆ ನಮ್ಮ ಬುದ್ಧಿ ಉಂಡು. ನಾಯಿಗೆ ನಮ್ಮ ಯೋಚನೆ ಮಂತನ ಒಂಜಿ ದಿನ ನಮ್ಮ ಒಂಜಿ ದಾಯ್ತಾನ ದಕ್ಕಂಡು ಅವು ಮನದಲ್ಲ ಬೀಳ ಬೀಜವು ఆయన వాసనకెన్న ఏపల బీల బీజవు నమంచ బాని పూజ అప్పుడుక ఆండ బొకొంజెంచిన అండ అప్పెన రూప ఈ మాత ప్రకృతిల ఇత్తుండల ಕೆಲವೊಂದು ಪ್ರಾಣಿಗಳು ಉದಾಹರಣೆಗೆ ಮಂಗಟ್ಟೆ ಪಕ್ಷಿನ ಬಂಡದುಂಡು ಅವು ಕಂಡಣ್ಣನ ದೀದು ನಡಪುಂಡಿಗೆ ಕಂಡನಿ ಬೆಚ್ಚ ಕೊರ್ಪುನಲ್ಪ ಬೊಡೆದಿ ಈ ಕೆತ್ತಿದೀಡಿನ ಪಕ್ಕಿ ಬೆಚ್ಚ ಕೊರ್ನ ಕಂಡನಿ ಐಕ್ ಶಾಖ ಕೊರ್ದು ಅವು ಐನು ಪಿದಾಯಿ ಕಡಪುಂಡು ಅಂಚನೆ ಉಷ್ಟ್ರ ಪಕ್ಷಿನ ಪಂಡದುಂಡು ಅವಳು ಅಂಚನೆ ಮಲ್ಪುಂಡಿಗೆ ಅಂಚನೆ ಪ್ರಾಣಿಲೆಡು ಉದಾಹರಣೆಗೆ ಪಿಲಿಕುಳು ಸಿಂಹಗಳು ಅವು ಮಾತ ಕಂಡನಿ ಬಡಿದು ಒಟ್ಟಿಗೆ ಅದು ಬದುಕುದ ಅಂತ ಪನ್ಪಣ ರೀತಿ ನಮ್ಮ ಹಿಡ್ದೊಕ್ಕ ತೆರಿಯ ಅಪ್ಪಗ ಅಪ್ಪೆ ಮೂಲೋಡ್ದೆ ನಮ್ಮ ಈ ಪ್ರಕೃತಿದ ಜೀವನ ಬತ್ತನು ಸುರುಕಾದು ಅಪ್ಪಗ ಅಮ್ಮೆ ಎಂಚ ಬತ್ತಿ ಹೊಸತಾದು ನಮಗೇನು ಅಮ್ಮೆ ಬರಿಯರೆ ಕಾರಣ ಎಂಚಿನ ಪಂಡ ಅಮ್ಮನು ನಮ್ಮ ಪ್ರತ್ಯೇಕವಾದ ಯೋಚನೆ ಮಂತದ್ದು ಇಂಬಿಯ ರಕ್ಷಣೆಗೆ ಬೋಡು ಇಂಬಿಯಂಕ ಕಷ್ಟ ಕಾಲವು ಬೋಡು ಒಂದು ಪನ್ಪನ ರೀತಿಗೆ ನಮ್ಮ ಅಲ್ಪ ದೀಡೊಂಡ ಐಡ್ದು ಬೊಕ್ಕ ಈ ಅಮ್ಮೆ ಸುರುಕು ಎಂಚ ಮದ್ಮೆ ಎಂದು ಪಂಡ ಈ ನಿಯಮ ಸುರುಕು ಎಂಚಿನಂಡ ಆಲ್ವರ್ತಿ ಪೊಣ್ಣು ಒಪ್ಪಿಗೆ ಆಂಡ ಆಳ್ನ ಒಪ್ಪಿಗೆ ಆಂಡ ಅಕಲನ ಉಳೈಡು ಹೊಂದಾಣಿಕೆ ಆಂಡ ಅಕಲೇ ಮದ್ಮೆಯರು ಅಕಲು 4 ದಿನ ಇಪ್ಪೇರು ಆತನ 4 ದಿನ ಬಿಡುವೇರು ಇಂಚ ಮಂತೇರು ಇಂಚ ಮನ್ಪುನವು ಪ್ರಕೃತಿದ ನಿಯಮದ ಅಪಗದ ಎಡ್ಡೆ ತೋಜಿಂದ ಆ ಕಷ್ಟ ಅಂದು ಪನ್ಪನ ರೀತಿ ಯೋಚನೆ ಮಂತೇರು ಅಪಗ ಕಂಡನಿ ಬಡಿದ್ದೆ ಆದಾಕಲು ಶಾಶ್ವತವಾದ ಇಪ್ಪೋಡು ಪನ್ಪನ ರೀತಿಗೆ ಗಾಂಧರ್ವ ವಿವಾಹ ಅಂದು ಪಂಡದು ಒಂದು ಪದ್ಧತಿ ಕೊಣತ್ತೇರು ಗಾಂಧರ್ವ ವಿವಾಹ ಅಂದು ಪಂಡ ಎಂಚೈತಿನ ಪುರಾತನ ಕಾಲೋಡು ಪಂಡ ಆನಾಯಿನ ಎಲ್ಲ ಪೊಣ್ಣಾಯಿನ ಎಲ್ಲ ಎದುರೆದುರು ಬರ್ಪೇರು ಅಕಲು ಗಾಂಧರ್ವ ವಿವಾಹವು ಬಣ್ಣಗ ಆಮೇಡ್ದು ಆನು ಈ ಮೇಡ್ದು ಪೊಣ್ಣು ಬತ್ತದು ನೀರಿಗೆ ಜಪ್ಪುವೇರು ನೀರಿಗೆ ಜತ್ತದು ಕೈನ ಪತನ್ವೇರು ಅಕಲು ಅಲ್ಪಡ್ದು ಬರ್ಪನೇಡು ದುಂಬು ಅಕಲ್ನ ಅಪ್ಪೆಮ್ಮೆ ಇತ್ತಂಡ ಇತ್ತೆದ ಕಾಲೋಡಾಕಿ ಒಂಜಿ ಬಾಸಿಂಗ ಅಂದ ಅದು ಅನ್ನ ಪನ್ಪೇರು ಐನು ಒಂಜಿ ಮಂಜಲ್ದ ಕೊಂಬುನು ದೆತ್ತದು ಈ ಆನನ ತರೆಕ್ಕಲ ಪೊಣ್ಣನ ತರೆಕ್ಕಲ ದರ್ಬೆದ ಪಂತಿಡು ಕಟ್ಟುವೇರು ದರ್ಬೆದ ಪಂತಿಡು ಕಟ್ಟದು ಪೊಣ್ಣುಲ ಆನ್ಲ ಕೈ ಪತ್ತದು ನೀರುಡು ಉಂತದು ಐದು ಬೊಕ್ಕ ನೀರಿಗೆ ಮುರುಕುವೇರು ಮುರುಕುದು ಬಣ್ಣಗ ದರ್ಬೆದ ಪಂತಿ ಓಲಾನ್ಲ ದರ್ಬೆದ ಪಂತಿಡ್ದ ಮಂಜಲ್ದ ಕೊಂಬು ತುಂಡಾದ ಪೋಂಡ ಅಲ್ಪ ಅಕಲು ಸರಿಯತ್ತು ಮದ್ಮೆಗೆ ಅಕಲ ಆಪುಜಿನ ಪಂಡ ತೀರ್ಮಾನಗೆ ಐನ ನರಟು ಬುಕೊಂಜೆಂಚಿನ ಪಂಡ ಅಕಲು ಕೈ ಪತ್ತನ ಅಕಲು ನೀರುಡು ಬುರ್ಕುದಾನಗ ಮೇಯಿ ಪತ್ತುವೇರು ಆಲ್ನ ಮೇಯಿಲ್ನ ಬಲ್ನ ಬೇನ ಮೇಯಿಲ್ನ ಗಟ್ಟಿಯಾದ ಪತೋನೇರು ಪತೊಂದು ಅಕಲೆ ಏತನೇಟ ಅಲ್ಪ ಮುರ್ಕ್ಯರ ದಮ್ಮು ಕಟ್ಟ್ಯರ ಸಾಧ್ಯತೆ ಉಂಡ ಆತನೇಟ ದಮ್ಮು ಕಟ್ಟದು ಕುಲ್ಲುವರಿಗೆ
ಕುಳ್ಳುದು ಅಕಲ್ ರಡ್ಡು ಜನల ಸಮಾನಾಂತರವಾಯಿನ ಶಕ್ತಿ ಇತ್ತನ ಅಕಲು ಅತನ ಸಮಾನ ವಯಸ್ಕರು ಸಮಾನ ತೀರ್ಮಾನದ ಅಕಲು ಓರೋಣೆ ಮಿತ್ತು ಬರ್ಪೇರು ಅಕಲೇ ಮದ್ಮೆ ಆಪುಂಡು ಒಂಜಿ ಸಮಯಗೂ ನಡುಟ್ಟು ಅಕಲು ಸೈತ್ಯರ್ನ ದಮ್ಮುಗಟ್ಟದು ಅಕಲ್ನ ಪುನಃ ಮಿತ್ತು ಬರ್ಪುಂಡು ಅಲ್ಲಿ ಸೈತಾಳಂದು ಒಂದು ತೀರ್ಮಾನ ಅನ್ಪೇರು ಅಲ್ಪ ದಾಳ ವಿಚಾರನೇ ಇಜ್ಜಿ ಇತ್ತೆದ ಲೆಕ್ಕ ಆಯನ ಪತ್ತುನ ಉಂಬ್ಯನ ಪತ್ತುನ ಆಯದಾನೆ ಎಂಬ್ಯದಾನೆ ಕೇಳಿನ ವಿಷಯ ಇಜ್ಜಿ ಒಂದು ಗಾಂಧರ್ವ ವಿವಾಹದ ಒಂಜಿ ಸೂರ್ತ ಪದ್ಧತಿ. ಈ ಗಾಂಧರ್ವ ವಿವಾಹಡು ಈ ಪದ್ಧತಿ ದಾನೆ ಅಂಡು ಪಂಡ ಇಂಚನೆ ಮಂತದು ಉದ್ದಾಲಕ್ಕೆ ಎಂದು ಪನ್ಪುನಾಯ ಒರಿ ಮದ್ಮೆ ಆಯೆ ಅಮ್ಮೆಯರಿಂದ ಪನ್ಪುನೇದಲ ಆಯನ ದೌಮ್ಯ ಋಷಿಯಿಂದ ಪನ್ಪುನಾಯನ ಶಿಷ್ಯ. ಈ ಉದ್ದಾಲಕ್ಕೆ ದಾದ ಮಲ್ತಿವಂಡ ಮದ್ಮೆ ಆಯ್ ಒಂಜಿ ಅರುಣಿಯಿಂದ ಪನ್ಪುನ ಪೊನ್ನಾನು ಮದ್ಮೆ ಅದು ಒಂಜಿ ಬಾಲ್ಯಾಂಡು ಆಣು ಬಾಲೆ ಪೆದ್ದದು ಆಯಗೊಂಜಿ 14 ವರ್ಷ ಕರಿದು 15 ವರ್ಷ ಆಣಗ ಈ ಅಪ್ಪೆ ದಾನಮಂತಲ್ಲ ಮಾಮೂಲಿ ಆದ ದುಂಬು ದಾಖಲೆಗ ಇದು ಆಚಾರ ಈಚಾರದ ಅಲಜ್ಜಾಣಿಗೆ ದಯವಂಡ ಮನುಷ್ಯ ಕುಲೊಟ್ಟು ಸುರುಕು ಪುಟ್ಟದನೆ ಎಂಚಿನ ಬಂಡ ನಂಜಿಲ ಮತ್ಸರಲ ಬೊಕ್ಕ ಕ್ರೋಧಲ ಕೋಪಲ ಇಂದು ಮನುಷ್ಯಡ ಸುರುಕು ಪುಟ್ಟದನೆ ಅಂಚಾಯಿನ ಹೇಳ್ದಾದ ಈ ಪುಟ್ಟನ ವ್ಯವಸ್ಥೆಡು ಈ ಮಗಕ್ಕದಾದ ಅನ್ಪಂಡ ಅಪ್ಪೆ ಬೊಕೋರಿಯನ ಒಟ್ಟಿಗೆ ಪೋಪುನವು ತುಯ್ಯರಾಯ್ಚಿ ಅವು ಏರು ಅವು ನಿನ್ನ ಅಪ್ಪೆ ಮಗ ಇಂದು ಯಾನ್ ಏರು ಯಾನ್ ನಿನ್ನ ಮಗೆ ಮಗ ಅಮ್ಮೆ ಮಗ ಅಪ್ಪಗ ಎಂಚಾಂಡು ಎಂಕಲ್ನ ಸಂಬಂಧ ಅವು ಎಂಕಲ್ಲ ಒಟ್ಟಿಗೆ ಸೇರಿದಾಯಿನೆ ಅಪ್ಪಗ ಬೊಕ್ಕದಾಯಿ ಆಯನೊಟ್ಟಿಗೆ ಪೋಯಾಲು ಅಪ್ಪೆನ್ನ ಅಂದು ಪಂಡೆ ಕೇಂದಾನಾಗ ಅಮ್ಮಗಳ ಒಂಜಿ ರೀತಿದ ಸಾಕಾಂಡು ಐಡ್ದು ಬೊಕ್ಕ ಈ ಶ್ವೇತಕೇತುನು ಪನ್ಪುನಾಯೇ ದುಂಬುದ ಗಾಂಧರ್ವ ವಿವಾಹದ ವಿಚಾರವನ್ನು ಬುಡ್ಪದು ನಮ್ಮ ಇನ್ನು ಅಷ್ಟೈಶ್ವರ್ಯ ಮಂತದ್ದು ಬಂಡ ಅಷ್ಟಬಂಧ ದಿಗ್ಬಂಧನ ಮಂತದ್ದು ನಮ್ಮ ಒಂಜಿ ದೇವಸ್ಥಾನಗೂ ಅಷ್ಟಬಂಧ ಬ್ರಹ್ಮ ಕಲಶ ಅಂತ ಪಂಡದು ಮನ್ಪುವ ಅವೇ ರೀತಿಡು ಅಷ್ಟೈಶ್ವರ್ಯ ದಿಗ್ಬಂಧನ ಮಂತದ್ದು ಪೊಣ್ಣನ್ನು ಮದ್ಮೆ ಮಲ್ತಿ ಐಡ್ದು ಬೊಕ್ಕದ ಮಾತ ಪೊಣ್ಣುಲ್ಲ ಅಷ್ಟೈಶ್ವರ್ಯ ದಿಗ್ಬಂಧನೆ ಮಂತದ್ದು ಅಲ್ಲೇನು ಮದ್ಮೆ ಮನ್ಪನ ಕ್ರಮ ಮಂತೀರು ಅಷ್ಟೈಶ್ವರ್ಯ ಅನ್ಪಂಡ ಓವನು ನಿಖಲ್ ಕೇನ್ಲೆ ಬೋಡಂಡ ಒಂಜಿ ಪೂ ಐಡ್ದು ಬೊಕ್ಕ ಒಂಜಿ ಕರಿಮಣಿ ಐಡ್ದು ಬೊಕ್ಕ ಒಂಜಿ ಮೂಂಕೊತ್ತಿ ಐಡ್ದು ಬೊಕ್ಕ ಒಂಜಿ ಸೀರೆ ಐಡ್ದು ಬೊಕ್ಕ ಕಾಜಿ ಐಡ್ದು ಬೊಕ್ಕ ಕಾರದ ಉಂಗಿಲ ಐದು ಒಂದು ಕೈತ ಉಂಗಿಲ ಬುಕ್ಕ ತಿಲಕ್ಕ ಈತ್ ಒಟ್ಟು ಎನ್ಮ ಬಗೆನು ಅಲೆ ಕೊರಡು ಇನಿ ಮುತ್ತೈದ ಆಯಿನ ಅಲೆಗೆ ಈ ಎನ್ಮ ಬಗೆನು ಕೊರ್ದು ಅಲೆನ ಮದ್ಮೆ ಮಂತದ್ದು ಆಲ ಅಂಚಿಂಚಿ ತತ್ತದು ಓಡಾಯನ್ಲ ಪೋಂಡ ಅಲೆಗೆ ಕರಿಮಣಿ ನಿಜ್ಜನ ಕಂಡ ನಿಜ್ಜ ಅಂದ್ಕೇನುವೇರು ಈ ಪದ್ಧತಿ ಬರಿಯರೇ ಶುರು ಆಯಿನ ಐಡ್ದು ಬೊಕ್ಕ ಐಕ್ಕು ದುಂಬು ಅಪ್ಪೆನ ಕಟ್ಟಡೆ ಇತ್ತು ನಮ್ಮನ ಕಟ್ಟಡ ಇಜ್ಜಾಂಡು ಜೀವರಾಶಿಲು ಮಾತ ಅಪ್ಪೆನ ಕಟ್ಟಡೆ ಇತ್ತ ಐಡ್ದು ಬೊಕ್ಕ ಈ ಅಮ್ಮನ ಕಟ್ಟು ಇಂಚ ಬತ್ತನೆ ದಾಯ ಬಂಡ ಅಲ್ಲಿಗೆ ಅಷ್ಟೈಶ್ವರ್ಯ ಕೊರ್ನೇಡ್ದು ಬೊಕ್ಕ ಅಷ್ಟೈಶ್ವರ್ಯ ಕೊರ್ನೇಡ್ದು ಬೊಕ್ಕ ಈ ಮದ್ಮೆ ಮಂತದಾಯಿನೇಡ್ದು ಬೊಕ್ಕ ಕಂಡಣಿಂದ ಪನ್ಪನಾಯ ಪ್ರಧಾನ ಆದಾಯಿನೇಡ್ದು ಬೊಕ್ಕ ಅಮ್ಮೆಲ ಪ್ರಧಾನ ಅಂತ ಪನ್ಪನ ರೀತಿ ಅಂಡು ಅಮ್ಮೆ ಪ್ರಧಾನವ ಆದ ಆಯ್ನೇಡ್ದು ಬೊಕ್ಕ ಇನಿ ಮಾತ ನಮ್ಮ ಪನ್ಪ ಅಪ್ಪೆನ ಕಟ್ಟದ ವಿಚಾರಲ್ಲಿನ ಪೂರ ಪನ್ಪ ಅಲ್ಪ ಬೇತೆ ಬೇತೆ ಬರಿಕುಲು ಸುಮಾರು ಬರಿಕುಲುಂಡು ಆಂಡ ಮೂಲತಃ ಬರಿ 14 ಬರಿ ಮಾತ್ರೆಗೆ ಐಡ್ದು ಬದಲಾವಣೆ ಆಯಿನ ಬೇತೆ ಬೇತೆ ಉದಾಹರಣೆಗೆ ಕರ್ಂಬೆರಣ್ಣ ಬರಿಂದ ಪಂಡ ಕರ್ಕೆರಣ್ಣ ಅಂದು ಪನ್ಪೇರ್ಲ ಕುರ್ಂಬೆರಣ್ಣ ಅಂದಲ ಪನ್ಪೇರು ಸಾಲಿಯನ್ನ ಬರಿಂದಂಡ ಚಾಲಿಯನ್ನ ಬರಿಂದಲ ಪನ್ಪೇರು ನೆಲ್ಲಿತ್ತಾಯನ್ನ ಬರಿಯಂಡ ನೇಲಿಯನ್ನ ಬರಿಂದಲ ಪನ್ಪೇರು ಉಪ್ಪೆನ್ನ ಬರಿಂದಂಡ ಬೇತೆ ಉಪ್ಪಾರ ಬರಿಂದಲ ಪನ್ಪೇರು ಇಂದು ಪೂರ ಎಂಚಿನ ಅಂಡು ಪಂಡ ಬದಲಾವಣೆ ಆಯಾಯ ಪ್ರಾದೇಶಿಕವಾಯಿನ ಬದಲಾವಣೆಲು ಇಂದು ಬತ್ತನು ಬುಕ್ಕ ಕೆಲವು ದಾಯನ ಬಾಯ್ದು ಈ ಯಾರು ರ್ಯಾಂಬಂಡಿ ಸೋಜಿರಿ ಅಕಡೆ ಪಣ್ಣ ಲೆಕ್ಕ ಆರ್ನ ಶಬ್ದನು ಪಾತೆರಿಯರು ತೆರಿಯಂದೇ ಇತ್ತು ನಂಚ ಪಣ್ವೇರು ಅಂಚನೆ ಕೆಲವು ಸರ್ತಿ ಅಂಚಂಚ ಆಯರಿಪ್ಪೆವು ಈ 14 ಬರಿತ ವಿಚಾರೋಡು ದಾನೆ ಪಂಡ ಇನಿ ಭೂತಗು ನಮ್ಮ ಪನ್ಪುನಲ 14 ಕಟ್ಟು ಈ 14 ಕಟ್ಟಂದು ಪಂಡ ಎಂಚ 14 ಬರಿತಕ್ಕಲ್ಲ ಮಲ್ತೊಂದು ಬತ್ತನ ಕ್ರಮಕ್ಕುಲೇನಿ ಇನ್ನು ಭೂತ ಆರಾಧನೆ ಪನ್ಪುನಾಗ 14 ಕಟ್ಟದ ಪ್ರಕಾರ ಇನ್ನು ಪಂಜೂರ್ಲಿಗೆ 14 ಸಂಧಿ 14 ಗಡಿ 14 ನುಡಿ ಆವಡು 14 ನಮೂನೆದ ಸಂಧಿ ಇರೆಗ್ ಕುಪ್ಪೆಟ್ಟಿ ಪಂಜೂರ್ಲಿಗೆ ಆಡು ಕುಪ್ಪೆ ಪಂಜುಗುರ್ಲಿಗೆ ಆಡು ಅಣ್ಣಪ್ಪ ಪಂಜೂರ್ಲಿಗೆ ಆಡು ಪನೋಡು ಈ 14 ಸಂಧಿ ನಿತ್ಯ ಪನೀರೇರ್ಲ ಬಿಡು ಪೂಜೆ ಇರ್ದಾವಂಡ ಅಕಲೆಗೆ ವಾದ್ಯಲ ಆವಡು ಬೊಕ್ಕ ಇಮಾನ್ಗೆ ಇತ್ತೆ ಟಿಕೆಟ್ ಆತನು ಪೊರ್ತಲ ಅವನು ಪನ್ಪೇರು ಅಕಲು ಎಂಕಲೆ ಇತ್ತೆ ಬೂಲಿ ಆವಾಡು ಅಂಚಿನ ವಿಚಾರ ಉಂಡು ಇಪ್ಪಟ್ಟು ಈ 14 ಕಟ್ಟದ ಪ್ರಕಾರ ನಮ್ಮ 14 ಬರಿತಾಕಲು ಮಲ್ತನ ರೂಪನೇ ಇನ್ನು ಷೋಡಶೋಪಚಾರ ಅಂತ ಪಂಡದುಂಟು ಇನ್ನು ದೇವಸ್ಥಾನೋಡು ಇಂಚಿನ ಪನ್ಪೇರು ಬಟ್ ನಕಲು ಷೋಡಶೋಪಚಾರ ಅಂತ ಪನ್ಪೇರು ಈ ಷೋಡಶೋಪಚಾರಲ್ಲ ಅವೇ ವಿಚಾರ ಐಡ್ದು ಬೊಕ್ಕ
ನಮ್ಮ ಸೈತನಕ್ಕಲೇನು ಮಕ್ಕಳ ಕಟ್ಟಡ ಅಳಿಯ ಕಟ್ಟಡ ತೆರಿಯಂದು 14ಕ್ಕೆ ಸೇರ್ಸವನೆಂದು ಪಂಡದುಂಟು. ಈ 14ಕ್ಕೆ ಸೇರ್ಸವನೆಂದು ಪಂಡ ಎಂಚಿನ 14 ಬಲಿತಕಲ್ನ ಮೂಲ ರೂಪದ 14 ಬರಿತಕಲು ಎರುಲ್ಲೆರ ಆ ಸೈತನಕಲ್ನ ಕೂಟಗುಂಬಿಯಲ್ನ ಸೇರ್ಸವನು ಇಜಿನದಾದ ಅಲ್ಪೆ ಕುಟುಂಬದಕಲೆ ಉಪದ್ರ ಕೊರ್ಪೆ ಸೈತನಕಲ್ನ ಒಟ್ಟಿಗೆ ಅನ್ನು ಸೇರ್ದಿಜಿನ ಪಂಪೆ ಅಂದು ಪಂಪಣ ತೀರ್ಮಾನೋಡು ಈ 14 ಕಟ್ಟಿಗೆ ನಮ್ಮ 14 ದಕ್ಕಲೆಗೆ ಸೇರ್ಸವಾಡೆ 14 ಬರಿ ಸರಿಯಾನೆ ಅಲ್ಪ ಅತ್ತಂದೆ ನಮ್ಮ ಬೇತೆ ಬೇತೆ ರೀತಿಯ ಸಿದ್ಧಾಂತಗಳು ಕೆಲವು ದಾದಾಪುನ ಪಂಡ ಇನಿ ಆ 14 ಪಂಪನಕಲು ಜರಿನಿ ಉದಾಹರಣೆಗೆ ಏನು ಪಂಪೆ ಮದ್ಮೆ ಆನಗ ಒಂಜಿ ಗುರಿಕಾರೆ ಎಂದು ಪಂಡದಿತ್ತೆ ಆ ಗುರಿಕಾರೆ ದಾದ ಮಲ್ಪಂಡ ಮದ್ಮೆದ ಭತ್ತದ ಅದು ಮದ್ಮ ಎಲ್ಲ ಬಣ್ಣಗ ಓಯೇ ಆಜಿ ಪದ್ರಾಡು ಮೂಡಾಯಿ ಪಡ್ಡೋಯ್ ತೆನ್ಕಾಯಿ ಬಡಕಾಯಿ 4 ಎನ್ಮ ಸೀಮೆ 10 ಜೋಕುಲು 14 ಬರಿ ತಕ್ಕಲ್ಡಲ್ಲ ಅಂದ್ಕೇನು ಬತ್ತಿ ಬಿನ್ನೇರು ಇತ್ತಿ ಬಿನ್ನೇರು ಕೂಡಿಂಚೆ ಸಭೆ ಸರ್ವ ಎಡ್ಡಲ್ಲ ದಿಬ್ಬಣದ ಕೊಡಿ ಹಾಲು ಬತ್ತನದು ಪಂಪೇರು ಈ ವಿಚಾರದಾನೆ ಅಂದು ಬಂಡ 10 ಜೋಕುಲ್ಲಾಂಡು 14 ಬರಿತಲ ಅಕ್ಕಲ್ಲಾಂಡು ಮೂಡಾಯಿ ಪಡ್ಡೋಯ್ ತೆನ್ಕಾಯಿ ಬಡಕಾಯಿ 4 ದಕ್ಕಲ್ಲಾಂಡು ಎನ್ಮ ಸೀಮೆ ದಕ್ಕಲ್ಲಾಂಡು ಇಜಿನಕ್ಕಲೇನು ಏರಲ್ಲ ಪಂಡು ಜನ ಆಪಗನೆ ಪೆಟ್ಟುಗಳಕ್ವೇದುಂಬು ಇತ್ತೆಲ್ಲ ಅಕ್ಕನಕ್ಕಲು ಕಡಿಮೆ ఆయన 10 ಉಂತವನ್ನ ಜನಕ್ಕಲು ಉಳ್ಳೇರು ಆಂಡ ಸ್ಥಿತಿ ನಮ್ಮ ಇಂಚಾಂಡು ಐಡ್ದು ಬೊಕ್ಕ ಈ 14 ಕಟ್ಟದ ಪ್ರಕಾರಲ ಬೇತೆ ಬೇತೆ ಆಯ ಕಟ್ಟದ ವ್ಯವಸ್ಥೆ ಇನಿ ವ್ಯವಸ್ಥೆದ ರೀತಿ ಬದಲಾವಣೆ ಆವೊಂದು ಪನ್ಪುಡೆಗೆ ಈ ನಮ್ಮ ತುಳು ಕೂಟೋಡು ಐನು ಒರ್ತೊಂದು ಬರೋಡು ಪನ್ಪನ ರೀತಿಗಳ ಐನು ಎಡ್ಡೆ ರೀತಿ ಮಂತೊಂದು ಬರೋಡು ಪನ್ಪನ ರೀತಿಗಳ ಏನು ಪಂಡೊಂದುಲ್ಲೆ ಬೊಕ್ಕೊಂಜಿ ಹೆಂಚಿನ ಬಂಡ ಎನ್ನ ಅರದೇರು ಬಿರದೇರು ಪನ್ಪನ ಪುಸ್ತಕಡು ಈ ಮದ್ಮೆ ಆಪನ ವಿಚಾರದ ಬಗ್ಗೆ ನಿಶ್ಚಿತಾರ್ಥ ಆಪನ ವಿಚಾರದ ಬಗ್ಗೆ ಆತನ ಸೈತನ ಸಾವು ಮನ್ಪಣೆತ ಬಗ್ಗೆ ಮಾತ ಬಗ್ಗೆ ಎಲ್ಲ ತುಳುತಕ್ಕಳು ಎಂಚ ಮನ್ಪೇರು ಪನ್ಪನ ರೀತಿಗೆ ಐಕ್ ವೈದಿಕ ಪರಂಪರೆ ಆತನ ವೈದಿಕ ಹಿನ್ನೆಲೆ ಇಜ್ಜಂದೆ ಉದಾಹರಣೆಗೆ ಕಲಶದ ನೀರು ಎಂಚ ಮನ್ಪೇರು ಪನ್ಪನ ರೀತಿ ಒಂಜಿ ವಿಚಾರ ಪನ್ಪೇನು ಒಂಜಿ ಭೂಮಿದ ಸತ್ಯವಾದ ಭೂಮಿದ ನೀರನ್ನು ನಮ್ಮ ದೆತ್ತೊಂದು ಐಡ್ದಕ್ಕ ಕಲ್ಪವೃಕ್ಷದ ಫಲವಾದ ಬೊಂಡದ ನೀರನ್ನು ದೆತ್ತೊಂದು ಐಡ್ದಕ್ಕ ಕಾಮದೇವನ ರೂಪಗೂ ಒಂಜಿ ಕಬುಳ್ತಿ ಪೆತ್ತದ ಅತ್ತಂಡ ಒವ್ವೆ ಗೋಮೂತ್ರ ದೆತ್ತೊಂದು ಚೂರು ಚೂರು ಆಯ್ಕೆ ಒಟ್ಟು ಸೇರಿಸೋದು ಐಡ್ದಕ್ಕ ಒಂಜಿ ಪೊನ್ನುಲ ಆಣಲ ಸಾಂಕೇತಿಕವಾದ ಆನಂದ್ ಬಂಡ ಮರ ಪೊಣ್ಣು ಬಂಡ ಆಯ್ಕೆ ಸುತ್ತೊಂದಿಪ್ಪನ ಬಳ್ಳಿಯಿಂದ ಪನ್ಪಣ ತೀರ್ಮಾನೋಡು ಒಂಜಿ ಬಲ್ಲದಲ ಒಂಜಿ ಮರತ್ತಲ ಗೆಲ್ಲನ್ನು ಕಟ್ತದು ಆ ನೀರನ್ನ ಆಯ್ಕೆ ಸೇರಿಸೋದು ಐನು ಬಗೆತ ನೀರಾಂಡು ಪಂಚಭೌತಿಕ ಸತ್ಯದ ಪ್ರತೀಕ ಅಂತ ಪಂಡದು ಆ ನೀರನ್ನ ದೆತ್ತದು ಪೊನ್ನಗ ಆನಗ ದಾರೆ ಮೈತಂಡ ಅವು ಏಪಲ ಪವಿತ್ರವಾದ ಒರಿಪುಂಡ ಆ ಮಾಂಗಲ್ಯ ಜೀವನ ಬುಕಾಕಲಿಗೆ ಸತ್ಯಾಂಶಗಳು ದೇವರ ಅನುಗ್ರಹ ಉಂಡು ಅಂತ ಪನ್ಪಣ ರೀತಿ ಉಲ್ಲೇಖ ದುಂಬುದವು ಅವೇ ರೀತಿಡು ಆ ಪೊನ್ನಗ ಆನಗ ದಾರೆ ಮೈಪನಗ ಎಕಡೆ ಪಣ್ಣ ಲೆಕ್ಕನೆ ಸಮ್ಮಲೆ ಮೂಲ ರೂಪದ ಅಕ್ಕಲ್ನ ಗುರಿಕಾರೆ ಸಮ್ಮಲೆ ಸುರುಕು ದಾರೆ ಮೈಪುನೆ ಆ ಪೊನ್ನನ ಕೈನು ಮೇಲುಗದೀದು ಆನನ ಕೈನು ಅಡಿಕದೀದು ಐಡ್ದುಕ್ಕ ದಾರೆ ಮೈಪುನೆ ಸಮ್ಮಲೆ ದಾರೆ ಮೈತಾದು ಐಡ್ದುಕ್ಕ ಮಾಮಿ ದಾರೆ ಮೈಪುವಲು ಐಡ್ದುಕ್ಕ ಪೊನ್ನನ ಕೈನು ಅಡಿಕೆ ಪತ್ತದು ಆನನ ಕೈನು ಮಿತ್ತುಗದೀದು ಅಮ್ಮೇಲೆ ಅಪ್ಪೆಲ ದಾರೆ ಮೈಪುನೆ ಅಕ್ಲೆಗೆ ಐದು ಪಕ್ಕ ರಡ್ಡು ಜನತ ರಡ್ಡು ಕೈಲಿನ ಬೊಗಸೆ ರೂಪೋಡು ಪತ್ತದು ಗುರಿ ಕಾರ್ಯದಾರೆ ಮೈಪುನೆ ಇಡೆಗು ಅಲ್ಪ ಮದ್ಮೆದ ದಾರೆ ಮೈಪುನ ಸೂತ್ರ ಅಂಡು ಪನ್ಪನ ರೀತಿ ವಿಚಾರ ಅಂಚನೆ ಈ 14 ಬರೀನು ಮಾತೆರ್ಲ ಪಂಡೇರು ಐನ ಬಗ್ಗೆ ಏನು ವಿಶೇಷವಾದ ಪನೇರ ಪೋಪುಜಿ ಇಂದು ಸುಲಭ ರೂಚಿದ ವಿಧಾನಗಳನ್ನು ಪಂಡದು ಎನ್ನ ರಡ್ಡು ಪಾತೆರಡು ಮುಗಿಪ್ಪೆ ಉಮ್ಮಣ್ಣೇರು ಮದುಮೆದ ವಿಚಾರನು ಪಂಡೇರು ನಮ್ಮ ಇತ್ತೆ ಬರೀ ಗೋತ್ರದ ಬಗ್ಗೆ ಪಾತೆನೊಂದಿಲ್ಲ ಈ ಎಡಮ ನಮ್ಮದ ಮದುಮೆಡು ರಡ್ಡು ಮದುಮೆಗೆ ಮಾತ್ರ ಬರೀ ಗೋತ್ರ ತೂಪುನ ಒಂಜಿ ಬ್ರಾಹ್ಮ ವಿವಾಹ ಬಕ್ಕೊಂಜಿ ಪ್ರಾಜಾಪತ್ಯ ವಿವಾಹ ದುಮ್ಮೆ ಎಂಚ ಬಂದಾಗ ಒಂಜಿ ಬಿರ್ಸಾಗ ಒಂಜಿ ಪೊಣ್ಣನ್ನು ಕೊಡೋದು ಕೊರ್ಪಿನಿ ಎಂಕಲ್ನ ವಂಶಕ್ಕೆ ಒಂಜಿ ಎಡ್ಡೆ
ಒಂಜಿ ಬಾಲೆ ಪುಟ್ಟೋಡು ಪನ್ಪನ ಉದ್ದೇಶದ ಒಂಜಿ ಆರ್ಷ ಪದ್ಧತಿ ಇಂದಿತ್ತನು. ಅಪಗ ಜಾತಿ ಆಯನ ಪ್ರಾಯ ಸಮೇತ ಒವೆಲ್ಲ ತೆರಿಯಂದ ಕೊನದು ಪೊಣ್ಣನ್ನು ಕೊರೆದು ನಮ್ಮ ವಂಶಗೊಂಜಿ ಎಡ್ಡೆ ಬಾಲೆ ಪುಟ್ಟೋಡು ಪನ್ಪನ ಉದ್ದೇಶದ ಒಂಜಿ ಪೊಣ್ಣನ್ನು ಕೊನೊಂದು ಕೊರ್ಪುಣಂಚಿನ ಒಂಜಿ ಪದ್ಧತಿ ಈಗ ಆರ್ಷ ಪದ್ಧತಿ ಇಂದು ಪಣೊಂದಿತ್ತರು. ಐದು ಬಕ್ಕ ಪೊಣ್ಣು ಕೊರನ ಅಮ್ಮೆರೆಗೆ ದಾದಾಂಡು ಬಂದಾಗ ಒಮ್ಮೆ ಒಂಜಿ ಸನ್ಯಾಸಿ ಲೆಕ್ಕ ಉಲ್ಲೆ ಎನ್ನ ಮಗಳನ್ನ ಸರಿ ತೂವೇನ ಅನ್ಕೊಂಡು ಒಂಜಿ ಸಂಶಯಗೋಸ್ಕರ ಆ ಪೊಣ್ಣನ್ನು ಕೊರ್ನಾಗ ಒಂಜಿ ಪೆತ್ತಲ ಒಂಜಿ ಬೋರಿನ ಕೊರೊಂದಿತ್ತರಿಗೆ. ಆ ಪೆತ್ತನ್ನ ಬೋರಿನ ದಾಯ ಕೊರ್ಪುಂಡು ಬಂದಾಗ ಆ ಬೋರಿ ಇತ್ತಂಡ ಪೆತ್ತ ಕಂಜಿ ಬಾಡುಂಡು. ಪೆತ್ತ ಕಂಜಿ ಬಾಡುಂಡ ಆ ಪೇರು ಐತ ವಯಸ್ಸುಲೇನು ಮಾತ ಗಳಸದು ಆಲು ಸಂಸಾರನು ದುಮ್ಮುಕೊನ ಪೊಲು ಪನ್ಪಿನ ಉದ್ದೇಶಡು ಈ ದೈವ ಪದ್ಧತಿಡು ಅಂಚ ಬಲ್ತೊಂದಿತ್ತೇರು. ಐದು ಬೊಕ್ಕ ಬತ್ತಿ ನಾವು ಬ್ರಾಹ್ಮ ವಿವಾಹ ಉಮ್ಮೆಗೆ ಹೆಣ್ಣು ನನ್ನ ಈ ಪೊಣ್ಣನ್ನು ಮೇ ಬುಡಿದು ಬೋರೆಯೋ ಅದಕ್ಕೋಸ್ಕರ ಆಯಡ ಆಜ ಪಾಡವಡು ಆಯ ಸೂತ್ರಬಂಧ ಮಲ್ಪೊಡು ಸಪ್ತಪದಿ ಮಲ್ಪೊಡು ಇತ್ಯಾದಿ ಮಾತ ಕಟ್ಟುಪಾಡ್ಲೇನು ಮಲ್ತದು ಆ ಬ್ರಾಹ್ಮ ವಿವಾಹ ಸಂಕ್ಷಿಪ್ತ ರೂಪಡು ಏನು ಪನ್ಪೆ ಅಂಚ ಮಲ್ತೊಂದಿತ್ತೇರು. ಬೊಕ್ಕ ಬರ್ಪ ನಾವು ಆರು ಪ್ರಾಜಾಪತ್ಯ ವಿವಾಹ ಪೊಣ್ಣಗೆ ಬೋಡಪ್ಪಿನಾತ್ ಭೂಮಿ ಆಸ್ತಿ ಬಂಗಾರ ದೊಡ್ಡು ಬೇಲೆಗೆ ಜನ ಒಂದೇನು ಮಾತ ಕೊರ್ದು ಅಲ್ಲೇನು ಕಡಪುಂಡಂಚಿನ ಬದಿ ಕೊರ್ಪಿನಂಚಿನ ಒಂದು ಪ್ರಾಜಾಪತ್ಯ ವಿವಾಹ ಅಂದ್ ಬತ್ತನು. ಬೊಕ್ಕದ ರೈತ ಪಂಡ್ಲೆಕ್ಕನೆ ಗಾಂಧರ್ವ ವಿವಾಹ ಏಪಲ ಸಂಗಮಾರು ಪನ್ಪೇರು ಮರ್ಚೊಂದು ಮದಿಮೆಯರು ಲವ್ ಮ್ಯಾರೇಜ್ ಇಂದು ಪನ್ಪೇರು ಗಾಂಧರ್ವ ವಿವಾಹವನ್ನು ಅಂಚ ಯಕ್ಷ ಗಾಂಧರ್ವ ರಾಕ್ಷ ಪೈಶಾಚ ಪನ್ಪುನ ಕೂಡ ಒಂಜಿ 4 ವಿಧಾನ ಉಂಡು. ಈ ರಾಕ್ಷಸ ವಿವಾಹ ಬಂದಾಗ ಪೊಣ್ಣನ ಅಮ್ಮಗೆ ಕಾಸು ಕೊರದು ಪೊಣ್ಣನ ಗೆತ್ತೊಂದು ಬೋಪಿಂಡು ಪೊಣ್ಣಗೆ ಮನಸ್ಸು ಪಡು ಪಂದುಗುಲ್ಲಾಡು ಇಂಚಿನ ವಿವಾಹ ಪದ್ಧತಿ ಒಂಜಿ ಕಾಲೋಡಿತ್ತಂಡು. ಮಹಾರಾಷ್ಟ್ರಡು ಒಂಜಿ ವಾರ್ಲಿ ಜನಾಂಗ ಅಂದುಂಡು. ಆ ವಾರ್ಲಿ ಜನಾಂಗಡು ದಾದಾಪುಂಡು ಬಂದಾಗ ಪ್ರಾಯೋಗ ಬೈದಿನಂಚಿನ ಆಂಡ್ಲ ಪೊಂಡ್ಲ ಊರು ಬಿಡ್ದು ಬಲಿತಿರುವೇರು ಅಕಲು ಕಾಡಿದು ಪೋದು ಒಂಜಿ ಎಲ್ಲೆ ಗುಡಾರ ಪಾಡ್ದು ಅವಳು ಬದುಕದು ಒಂಜಿ ಬಾಲೆ ಆಯ್ಬಕ್ಕ ಬಾಲೆನ ಪತ್ತೊಂಬತ್ತದು ಆಗಲ್ಲ ಸಮುದಾಯದ ಗುರುಕಾರನ ಕಾರಮದ ಹೇಳ್ದು ಇದು ಬಂದ್ಬೇರು ಎಂಗ್ಳಿಗೆ ಬಾಲೆ ಆತಂಡು ನನಾಂಡಲ್ಲ ಮದುವೆ ಮಲ್ಪಲೇನು. ಈ ಮದುವೆದ ವಿಚಾರಡೆ ಒಂಜಿ ಆತು ವಿಷಯನು ಪನೊಳ್ಳಿ ಅಂಡ ಈ ಅಪ್ಪೆ ಕಟ್ಟದ ವಿಶೇಷತೆ ಏನು ಬಂದಾಗ ಒಂಜಿ ಬಾಲೆ ಪಿದ ಹಿಡ್ಕುದೊಂದಿತ್ತನಿಗೆ ಏರ ಬತ್ತೇರು ಪಿದ ಹಿಡ್ದು ಓಲೆಯ ನಿನ್ನ ಅಮ್ಮೇನು ಅದು ಪಿದಾಯ್ದು ಏರಿಯ ನಿನ್ನ ಅಮ್ಮೆ ಅಂದ್ಕೇನು ಅಪ್ಪಗಾಯ ಒಂಜಿ ಉತ್ತರ ಕೊರ್ಪೆ ಅಪ್ಪೆಡಕ್ಕೆ ಏನು ನೋಡಿ ಏನು ನಮ್ಮ ಹಿರಿಯರ ನಗಲು ಬಂದ್ಪೇರು ಅಪ್ಪೆ ಬಂದ್ಬಿಡವು ಸತ್ಯ ಅಮ್ಮೆ ಬಂದ್ಬಿಡವು ನಂಬಿಕೆ. ಅಪ್ಪೆ ಎರೆನು ಅಮ್ಮೆ ಎಂದು ತೋಜಾವಲ್ಲ ಅವೇನು ನಮ್ಮ ಅಮ್ಮೆ ಎಂದು ನಮ್ಮನು ಅವು ಸತ್ಯಲ ಉಪ್ಪು ಸುಳ್ಳುಲ ಇಪ್ಪು. ವೈಜ್ಞಾನಿಕವಾದ ಮೂಲ ಜವಣೇರು ಮಸ್ತೇನ ಕಡಿಮೆ ಒಳ್ಳೆಯರು ವೈಜ್ಞಾನಿಕವಾದ ಈ ಬರೀ ಪನ್ಪುಣ ತೂವಡ ಬೊಡ್ಚ ಈ ಕಾಂಜುಗಸ್ ಮ್ಯಾರೇಜಸ್ ಅಂತ ಪನ್ಪೇರು ಒಂಜೇ ಬರೀ ತಗಲು ಮದ್ಮೇಂಡ ಅಂಗವಿಕಲತಿನಂಚಿನ ಜೋಕುಲು ಪುಟ್ಟುವ ಮೆಂಟಲಿ ರಿಟಾರ್ಡೆಡ್ ಮಾನಸಿಕವಾದ ಸರಿ ಜಾಂದಿನ ಜೋಕುಲು ಪುಟ್ಟುವ ಅನ್ಪಡ ಒಂದು ವೈಜ್ಞಾನಿಕ ಸತ್ಯ ಉಂಡು. ನೆತ್ತ ಪಿರೋದ ಕಥೆ ಇಂಚಿನ ಬಂದಾಗ ನಮ್ಮ ಮನುಷ್ಯಡ ಒಂಜಿ ಮೈಟೋಕಾಂಡ್ರಿಯಲ್ DNA ಎಂದುಂಡು. ಮೈಟೋಕಾಂಡ್ರಿಯಲ್ DNA ಪನ್ಪುಣ ಬರೀಟ್ಟು ಒಂಜೇ ಲೆಕ್ಕ ಒಪ್ಪುಂಡು ಪನ್ಪುಣೇನು ವಿಜ್ಞಾನ ಅವೇನು ತೋಜಾದು ಕೊರ್ತನು. ಇನಿ ನಮ್ಮ ಒಟ್ಟಿಗೂ ಗೇನದ ಬಿರ್ಸೆ ಶ್ರೀಕಾಂತ್ ಶೆಟ್ರುಲ್ಲೆ ಆರೆಗೆ ಒಂಜಿ ವಿಷಯನು ಆರ್ನ ಎದುರು ಯಾನ ದೀಪ ದಾದ ಪಂಡಗ ಈ ಬರೀ ಬಾಂದ್ರನು ಎಂಚ ಒರಿಪೊಲಿ ಪನ್ಪುಣವು ನಮ್ಮ ಎದುರಿಡಿತ್ತಿನಂಚಿನ ಸವಾಲು ಒಂಜಿ ಅಂತರ್ಜಾತೀಯ ವಿವಾಹ ಅಂತರ್ಧರ್ಮೀಯ ವಿವಾಹ ಬೊಕ್ಕ ಇದು ಫೇಸ್ಬುಕ್ ಬೊಕ್ಕ ಪಾಸ್ಬುಕ್ಗೆ ಆಪಿನಂಚಿನ ಮದಿಮೆ ಉಂದೇನು ಎಂಚ ಒರಿಪೊಲಿ ಪಣ್ಪುನೇನು ಶ್ರೀಕಾಂತ್ ಶೆಟ್ರು ಅಂತ ಪನಡು ಪಂದು ಈ ಪೊರ್ತುಡ ಕಳ್ಳ ಕೇಳೋದು. ಸೇರ್ದಿನ ಮಾತಾ ಆತ್ಮೀಯ ತೊಳು ಬಂಧುಲೆ ಯಾನು ಈ ಕಾರ್ಯಕ್ರಮಡು ಒಂದು ಬಲ್ಲುಡು ಬೋ ಒಂದಿತ್ತನು ಒಂಜಿ ಬಲ್ಲೆಡ್ದಿಕ್ಕು ಒಂದನು ಅನ್ಪುನ ಒಂಜಿ ಗಾದ್ಯ ಉಂಡು ಅಂಚ ಯಾನು ಕಾಣೆ ಬರೋಡಿತ್ತನು ಇತ್ತೆ ಈ ಕಾರ್ಯಕ್ರಮಡು ಪಾತಿರ್ನ ಒಂಜಿ ಅವಕಾಶ ಕೊಡ್ತೀರು ಅಂಚ ಬಂದು ಯಾನು ಮುಲ್ಪ ಜಾಸ್ತಿ ಪಾತಿರುಜಿ
ವೈ.ಎನ್. ಶೆಟ್ರು ಪನ್ಯ ವಿಚಾರದ ಬಗ್ಗೆ ಹೆಂಗೆ ದಾಲ ಗೊತ್ತುಜ್ಜಿ ಬೊಕ ಪನ್ಪುನ ಅಂಚಿತ್ತಿನ ನೈತಿಕತೆಲೆ ಹಿಂಗಿಜ್ಜಿ ಯಾನು ಬರಿತೂದು ಮದ್ಮೆ ಆತೆ ಅಣ್ಣ ಜಾತಿ ತೂದು ಮದ್ಮೆ ಆತ ಒಂಜಿ ಬಾರಿ ಮಲ್ಲ ಸಮಸ್ಯೆ ಆತನ ಅಚ್ಚ ಅದು ಬಾರಿ ಅಪ್ಪೆ ಕಟ್ಟನ ಎಂಚ ಒರಿಪುನು ಪನ್ಪುನ ಐತ ಬಗ್ಗೆ ಏಕಾಡದಿಂಚಿ ಭಾರಿ ಮಾತ ಪಾಕ ಚರ್ಚೆಲು ಮಾತ ಈ ವೇದಿಕೆ ನಡತ್ತ ಮಾತೃ ಪ್ರಧಾನವಾಯಿನಂಚಿತ್ನ ಸಮಾಜ ಅವು ಕೇವಲ ತುಳುನಾಡು ಮಾತ್ರ ಇಪ್ಪುನು ಅತ್ತು ಇಡೀ ಜಗತ್ತರು ಪ್ರಾಚೀನವಾಯಿನ ಹೆಚ್ಚಿನ ಮಾತ ನಾಗರಿಕತೆಲೆ ಇತ್ತೀನಿ ಮಾತೃಮೂಲಿಯ ಸಮಾಜನೇ ಮಾತೃ ಪ್ರಧಾನವಾಯಿನ ಸಮಾಜನೇ ಇತ್ತೀನಿ ಇನ್ನು ಕೇರಳಕ್ಕೆ ಪೋಣಂದಾಂಡ ಮರಮಕತ್ತಾಯಂ ಪನ್ಪುನಂಚಿತ್ನ ಪದ್ಧತಿ ಉಂಡಿಗೆ ನಾಯರ್ ಆ್ಯಕ್ಟ್ ಅವೇನಂಜಿ ಕಾನೂನ್ಲ ಮಲ್ತಿತ್ತೀರು 1920 ಮುಟ್ಟ ಆ ಕಾನೂನ್ಲ ಬ್ರಿಟಿಷರ್ನ ಕಾಲೊಡ್ಲ ಐಕೊಂಜಿ ಕಾನೂನದ ಬಲ ಇತ್ತು ಇನಿ ಯಾನು ಎನ್ನ 60 ಪಾಲ್ಗೊರ್ಪೆ ಎನ್ನ ಜೋಕಲೆ ಕೊರ್ಪುಜಿಂದ ಏರ್ಲ ಪನ್ರೆ ಆಪುಜಿ ಅಂಚಾದ ಇಡೀ ತುಳುನಾಡದ ವ್ಯವಸ್ಥೆ ಪೂರ ಅಲ್ಲೋಲ ಕಲ್ಲೋಲ ಆತ ಕಾನೂನಾತ್ಮಕವಾದ ಇಲ್ಲಿ ಏರ್ನ ಬಿಡದ ಜೋಕಲಿಗೆ ಪೋಡು ದೈವಲೆ ಮಲ್ಪನ ಅರಿಯರು 6-12 ಒಂಜಿ ಬೆಚ್ಚ ಚಪ್ಪೆ ಮಲ್ಪರವಲ್ಲಿ ವ್ಯವಸ್ಥೆ ಉಂಡ ಭಾರಿ ಸೂಕ್ಷ್ಮತೆಯಲ್ಲಿ ಮಾತ ಮಲ್ಪಲ್ಲ ನಮ್ಮ ಒಂಜಿ ಭಾವನಾತ್ಮಕವಾದ ಒಂದೇನು ಮಾತ ಪಾತಿರೊಂದು ಪೋಲಿ ಬುಂಡ ಕಾನೂನಾತ್ಮಕವಾದ ತೋಣುಂದ ಅಂಡ ಇನಿ ಕಾನೂನು ನಮಕ್ ನೆಕ್ ಸಪೋರ್ಟ್ ಮಲ್ಪುಜಿ ಯಾನು ಮಾತೃ ಪ್ರಧಾನವಾಯಿನಂಚಿತ್ನ ಸಮಾಜ ವ್ಯವಸ್ಥೆ ಅಂದ ಬಂಡ ನಮ್ಮ ಒಂಜಿ ಇಲ್ಲು ಪಾಲ ಅನಗ ಪೊಣ್ಣನ ಪಾಲಿಗೆ ಪೋಪುಂಡು ಆ ಪೊಣ್ಣನ ಪಾಲಿಗೆ ಪೋಯಿನಂಚಿತ್ನ ಇಲ್ಲಡು ದೈವ ದೇವಿಯರು ಮಾತಲ ಪ್ರತಿ ಒಂಜಿಲ ಉಂಡು ಆಂಡ ದೈವಲೆಗೆ ಮಲ್ಪೊಡಿಯರು ಆ ಇಲ್ಲದ ಹಿರಿಯ ಅಲಯರ್ ತಮ್ಮಲ ಎರಬದು ಮಲ್ಪೊಡು 6 ವಲ್ಪನ ಇಪ್ಪಿರು 6 ಬರ್ಪಿರು ಆ ಬತ್ತಿನ ಸಂಬಂಧೋಡು ಏತೋ ದೈವದ ಕೊಡಿಯಡಿಕೆ ಎಂಗುಲಿನಿ ಪೋನಗಲ ಒಂದೇ ನ್ಯಾಯ ಎಂಕಲ್ನ ದೈವ ಪೊದ್ದೆರೆ ಪಾಲಗಾತನು ಎಂಕುಲಿನಿ ಪರಿಸ್ಥಿತಿ ಪಟ್ಟಮಟ್ಟ ಕೇಳಿದಾಂಡ ಇನಿ ಕನತ್ತದು ಕುಟುಂಬದಗುಲು ಬೇತೆ ಜಾಗದೆ ತಂದು ಒಂಜಿ ಐನ್ ಸೆನ್ಸ್ಡ್ ಭೂತದ ಮನೆ ಬಂದ ಮಲ್ತಂದುಲ್ಲೇರು ಭೂತೋಲೆಗೆ ಒಂಜಿ ಪ್ರತ್ಯೇಕವಾಯಿನಂಚಿತ್ತ ಒಂಜಿ ಇಲ್ಲ ಅಲ್ಪ ಏರ್ಲ ಇಪ್ಪುಜಾರು ಭೂತೋಲು ಮಾತ್ರ ಬೇತೆ ಏರ್ಲ ಹೆಚ್ಚೋಲು ಬೊಕ್ಕ ಕರಿದು ಬೈನಂಚಿತ್ತ ಹಿರಿಯರಿಗೆ ಒಂಜಿ ಅಗೇಲು ಪಾಡ್ರೆ ಒಂಜಿ ಸ್ಕ್ವೇರ್ ಫೀಟ್ದಾದ ಜಾಗ ಅಟಿಲ್ ಮಲ್ಪರದಾಲ ಅವ್ಲ ವ್ಯವಸ್ಥೆ ಅವು ಕ್ಯಾಟ್ರಿಂಗ್ದಾಗಲು ಬದ ಮಲ್ಪುಲು ದೇವನ್ನ ಕೋರಿ ತೊಲ್ಲರೆಪ್ಪರೆ ಅವು ಐಕ್ ಮತ ನಮ್ಮ ಕಷ್ಟ ಆಗ್ಬಿಡು ಅಂಚ ಅದು ಇಡೀ ತುಳುನಾಡದ ಪದ್ಧತಿ ಇನಿತ ಕಾನೂನಾತ್ಮಕವಾಯಿನಂಚಿತ್ತ ವ್ಯವಸ್ಥೆ ಒಂಜಿ ಅದು ತೊಡಕುಲ ಒಂದುಲ್ಲ ಅಂಚ ಅದು ಮಾತೃ ಪ್ರಧಾನವಾಯಿನಂಚಿತ್ನ ಪದ್ಧತಿ ಶ್ರೇಷ್ಠ ಅಂದೋ ಅತ್ತೋ ಭಾರಿ ಶ್ರೇಷ್ಠವಾಯಿನ ಪದ್ಧತಿ ಒಂದು ಯಾನು ಈಶಾನ್ಯ ರಾಜ್ಯಲು ಮಾತವಲ್ಲ ನಮ್ಮನ ನಾರ್ತ್ ಈಸ್ಟ್ ಅಲ್ಪ ಒಂಜಿ ಮೇಘಾಲಯ ಪನ್ಪುನ ಒಂಜಿ ರಾಜ್ಯ ಉಂಡು ಅಲ್ಪ ಖಾಸಿ ಜಯಂತಿಯ ಬೊಕ್ಕ ಗಾರೋ ಈ ಸಮುದಾಯಲು ಇನಿಕ್ಕಲ ಮಾತೃ ಪ್ರಧಾನವಾಯಿನಂಚಿತ್ನ ವ್ಯವಸ್ಥೆ ಹಕ್ಕಿಯರೆ ಕೇಳಿದಂಡ ಪೊಣ್ಣನ ಕಡೆಯತ ಕಿರಿಯ ಮಗಲಿಗೆ ಹಕ್ಕು ಓಪುಂಡು ಇಲ್ಲದ ಹಕ್ಕು ಕಿರಿಯ ಮಗಲಿಗೆ ಇಲ್ಲದ ಗುರ್ಕಾರ್ದಿ ಪಟ್ಟಾಲಿಗೆ ಮೂಲ ಮಾತ್ರತ್ ಅಮೇರಿಕಾಡು ಈ ಮಾತ ವ್ಯವಸ್ಥೆ ಬರೋಡು ತುಂಬು ರೆಡ್ ಇಂಡಿಯನ್ಸ್ ಪನ್ಪುನಗುಲಿತ್ತೀರಿಗೆ ಮಾಯನ್ ಜನಾಂಗದಗುಲು ಆ ಮಾಯನ್ಸ್ನಗಲ್ನ ಇಟ್ಟು ಊರದ ಯಜಮಾನಿ ಆವಡು ಪನ್ಪುನವೇನು ಏರು ಪನ್ಪುನ ಕೇಳಿದಂಡ ಆ ಸಮುದಾಯದ ಹಿರಿಯ ಪುಣ್ಯವು ನಿರ್ಣಯ ಮಲ್ತೊಂದಿತ್ತೀನಿ ಇಂಚಿತನ ಇಡೀ ಜಗತ್ತಲ್ಲಿ ಓಲೋಲು ಮೂಲ ಸಂಸ್ಕೃತಿಲೂ ಇಲ್ಲ ಅಲ್ಪ ಮಾತೃ ಪ್ರಧಾನವಾಯಿನಂಚಿತ್ನ ವ್ಯವಸ್ಥೆನೇ ಇತ್ತೀನಿ ಯಾನು ಕಡೆಕಾದು ಒಂಜಿ ಪಾತ್ರೆ ಬಂದು ಎನ್ನ ಪಾತ್ರೆನ ಮುಕ್ತಾಯ ಮಲ್ತೊಂದಿಲ್ಲ ಇಂಚಪಡಿ ಯಾನೊಂಜಿ ಆತು ದೈವದ ಕುಟುಂಬದ ಕೌಟುಂಬಿಕ ವ್ಯವಸ್ಥೆ ಗಟ್ಟಿ ಅವಡು ಕುಟುಂಬದ ದೈವದ ನಡೆಟ್ಟು ನಮ್ಮ ಮಾತ ಬತ್ತ ಸೇರೋಡು ಈ ವಿಚಾರಗೂ ಹೆಚ್ಚಿನ ಒಂಜಿ ಒತ್ತು ಕೊರದು ಪಾತಿರೊಂದಿಲ್ಲ ಆ ಕುಟುಂಬಕ್ಕೆ ಎಂಗ್ಲಿಗೆ ತಿರ್ಲಾಯಿನಂಚಿನ ದೈವ ಏರಿಕೆ ಅಂಡ ಎಂಗ್ಲಿಗೆ ಧರ್ಮ ದೈವ ಪಂಜುರ್ಲಿ ಏತು ರಾಜನ್ ದೈವಲಿಪ್ಪರೆಯವು ಏರ್ಲೆಪ್ಪರೆಯವು ಅಂಡ ಕುಟುಂಬಕ್ಕೆ ಅಧಿಕಾರ ಏರಿಕೆ ಅಂಡ ಪಂಜುರ್ಲಿ ಆ ಪಂಜುರ್ಲಿ ದೈವದ ಬೇತೆ ಬೇತೆ ಪ್ರಭೇದಲಿಲ್ಲ ಗಣೇಶ ಮೀನ್ ಸಂಕಮಾರ್ ಸರ್ ಉಲ್ಲೇರು ನಮ್ಮ ಗುರುಕುಲ್ ಮೂಲೆ ಉಲ್ಲೇರು ಮಸ್ತ್ ಜನ ಉಲ್ಲೇರು ಅಧ್ಯಯನ ಮಲ್ದೇರು ಮಸ್ತ್ ಮಾತ ಅಧ್ಯಯನ ಮಲ್ತದ ಆ ಕಥೆಕಲಿನ ಮಾತ ಸಂಗ್ರಹ ಮಲ್ದೇರು ಪಂಜುರ್ಲಿಗೆ ಪುದರಿನ ಕೇಳಿದಂಡ ಮೈಯಾರಿಗೆದ ಸತ್ಯ ಆಯೆ ಕುಟುಂಬಕ್ಕೂ ತಿರ್ಲ ಏನಂಚಿದ್ದ ದೈವ ಕುಟುಂಬಕ್ಕೂ ಜ್ಯೇಷ್ಠೆ ಪರಮಾತ್ಮೆ ಪಂಜುರ್ಲಿ ಇಂಡೇರು ಏತ್ ಪಂಜುರ್ಲಿನ ಕಥೆನದೆ ತತ್ತೂಲೆ ಪ್ರತಿ ಒಂಜಿ ಕತೆ ಇಟ್ಟಲ್ಲ ಒಂಜಿ ಹಿರಿಯ ಕರ್ತವ್ಯದಿ ಪನ್ಪುನ ಇರ್ನಿಗಿಲೆಗೆ ತೋಜುಂಡು ಮೂಡಾಯಿ ಕುಟುಂಬಕ್ಕೂ ಬರ್ನಾಗ ಅಮ್ಮ ಬಳ್ಳಾಲ್ತಿ ಉಲ್ಲೇರು ಮಿಜಾರಿರ್ನಾಲ ಪಟ್ಟಕ್ಕೆ ಬರ್ನಾಗ ಅಮ್ಮ ಪೆರ್ಗಾಡ್ತಿ ಉಲ್ಲೇರು ಬಗ್ಗು ಮುಂಡೋಕು ಬರ್ನಾಗ ಬಗ್ಗು ಮೈಲ್ದಿಲ್ಲಲು ಅಂಚಡು ತೆಲಾರ ಪಂಜುರ್ಲಿ ಮಡಿವಾಳ ಸಮಾಜಕ್ಕೆ ಪ್ರಧಾನವಾಯಿನಂಚಿದ್ದ ದೈವ ಅಲ್ಪ ಬರ್ನಾಗ ಜಾಕಮೆನ ಕತೆ ತಿಕ್ಕೊಂಡು
ನಮನ ಒಂದೇ ಕಾಪುದ ಕಲ್ಯದ ಪಂಜುರ್ಲಿ ಭಾರಿ ಪ್ರಧಾನವಾಯಿನಂಚಿದ್ದ ದೈವ. ಆ ಕಲ್ಯದ ಪಂಜುರ್ಲಿ ಬರ್ನಾಗ ಪಲಿಪದ್ಮಿನಿ ಮೆಗ್ದಿ ಜಾಕಮೆ ಶಿವಯ ಚಿಕ್ಕಯ್ಯ ಬಲ್ಲಾಕಲೆ ಕಾಲುಡು ಪ್ರತಿ ಒಂಜಿ ಪಂಜುರ್ಲಿನ ಕತೆ ಇಟ್ಲ ಒಂಜಿ ಪೊಣ್ಣ ಸಂಸಾರದ ಬೆರಿಬತ್ತೊಂದು ಬೈದೆ ಅನ್ಪುನಂಚಿದ್ದ ಕತೆ. ಐಟ್ಲೊಂಜಿ ಗಿಡಿರಾವತ ಪಂಜುರ್ಲಿ ಗಿಡ್ರತ್ತಾಯನ ಪಂಜುರ್ಲಿನ ಕತೆ ಭಾರಿ ಬೊರ್ಲವು. ಒಂಜಿ ಪೊಣ್ಣು ಬಾಲೆನ ರಕ್ಷಣೆ ಮಲ್ಪರೆ ಪಂಜುರ್ಲಿ ಎಂಚ ಬತ್ತೆ ಅನ್ಪುನಂಚಿದ್ದ ಕತೆ ಅಲ್ಪ ತಿಕ್ಕುಡು. ಅಂಚ ಅದು ಈ ಮಾತೃ ಪ್ರಧಾನವಾಯಿನಂಚಿದ್ದ ಸಮಾಜ ನೆಟ್ಟು ಕಾನೂನಾತ್ಮಕವಾಯಿನಂಚಿದ್ದ ಏತು ತೊಡಕತ್ತಿನಂದಾಂಡಲ ಭಾವನಾತ್ಮಕವಾದ ಒಂದೇ ನಮಗೆ ಒರಿತೊಂಡ್ರೆ ಇನ್ನಿಕ್ಲ ಅವಕಾಶ ಉಂಟು. ನಮ್ಮ ಒಂದೇನು ಭಾವನಾತ್ಮಕವಾದ ಒರಿತೊಂಡು ನಮ್ಮನ್ನ ಸಂಬಂಧಡೊಂದು ಒರಿಯೋಡು. ಯಾನಿನಿಯನ್ನ ಬುಡೆದಿನ ಡೆಲಿವರಿ ಆಂಡ್ರೆ 2 ದಿನ ಹೊಡೆದುಂಬು ಯೋಚನೆ ಮಲ್ಪಡು. ಇನ್ನು ಕೊಟ್ಟೆಡು ಹೆಚ್ಚಿನ ಮಾತ ಪೊಣ್ಣು ಪೊಡಿഞ്ഞവനಗಲಿ ಸಿಸರಿನ ಒಂದು ಏತ್ ಬೇನೆ ಅಗಲು ಅನುಭವಿಸೋರೆಪ್ಪು ಆಯ್ತು ಅದನ್ನಾಂಡು ಒಂಜಿ ಸಹಜವಾಯಿನ ಹೆರಿಗೆದ ಪ್ರಕ್ರಿಯೆಡಿ ಏತ್ ಬೇನೆ ಇಪ್ಪರೆ ಅವು. ಆ ಬೇನೆ ಹಿಡಿದು ಬರ್ತದೆ ಒಂಜಿ ಬಾಲ್ಯದ ಹೋರಾಟ ಭೂಮಿಗೆ ಬರಡೊಂದು ಅಪ್ಪೆ ಆ ಬಾಲೆಗೆ ಜನನ ಕೊರಡೊಂದು ಇರುವೆರ್ನಲ್ಲ ಹೋರಾಟ ಅಲ್ಪಡ್ದು ಬರ್ತದೆ ಜೀವನ ಪರ್ಯಂತ ಅಲ್ನ ಸಂಘರ್ಷಣೆ. ಇಲ್ಲಗಿ ಏರ ಬೈದೇರು ಆಣ ಅಡ್ഞ്ഞವನಗಲು ಯೋಚನೆ ಮಲ್ಪುಜೇರ್ ಉಲಾಡ್ ಉಂಡ ಇಜ್ಜನ್ ಬಲೆ ಕುಲ್ಲೆ ಉನಸ್ ಮಲ್ತು ಬೋಲೆ ಎಂದು ಕುಲ್ಲದಾಪು ಹಾಲು ಉಲಾಡ್ ಒದ್ದಾಡೊಂದು ಪೋಲ್ ಅಗುಲು ಅಗುಲು ಅವಲು ಕುಲೊಂದು ಇಜ್ಜಿಜ್ಜಿ ಎಂಕಲ್ನ ಉನಸಾಂಡೆ ಎರಡಲ್ಲ ಇಜ್ಜಿಜ್ಜಿ 2 ಉಂದು ಬೋಲೆ ಅಂಚ ಪನ್ನಗ ಅಲೆಗೂ ಉಲಾಡು ಏನ ಮಲ್ಪುನು ದುಂಬುದ ಕಾಲೋಡು ಬರಿತೆಲ್ಲ ಬೋದು ಚಾತ ಪೊಡಿ ಸಕ್ಕರೆ ಏರೆರಡು ನಟದ ಕನ್ನತದು ಪಿದಾಯ್ದ ಅವು ಎದುರದ ಬಾಕಿಲ್ಡ ಅತ್ತವು ಪೂರ ಕುರು ಬಾಕಿಲ್ಡ ಅಲ್ಲ ವ್ಯವಹಾರ ಬಯ್ಯದಾನಾಗ ಒಂಜಿ ಕಾರ್ಯಕ್ರಮ ಇಲ್ಲಡೆ ಮಾತ ಆದು ಕೋರಿ ಮೀನು ಮಾತ ಇತ್ತಿನಗಲೆ ಮಾತ ಬಲಸದ ಹಾಲು ಖಾಲಿ ಸಾರಡು ಉನಸ ಮಲ್ತದ್ದು ಜೈದಿನಲ್ಲುಂಡು ಕಡೆಗೆ ಬಾಜನ ಮತ ತೆಗೆದು ಕಾಣ ಮಾತೆರಡು ದುಂಬುಲಕ್ಕು ನಾಲಾಲು ಮಾತೆರದು ಬೊಕ್ಕ ಜಪ್ಪುನಲ್ಲ ಕಡೆಕಾನಾಗ ಏರ್ಲ ತೀರಿಯರಂದ ಶುದ್ಧದ ಮಡ್ಡಿಯಲ್ಲೇ ನಿಗುಲು ಬುಡಿಸೂಡಿ ಕಟೋನ್ಲೆ ಇದಮುಟ್ಟ ನಿಗುಲು ವೇದನೆ ಪಡೆಯಿನ ಯಾ ಒಂದು ಪನ್ಪುನ್ಲ ಅಲೆಗೆ ಅಂಚ ಅದು ಇಡೀ ಕುಟುಂಬದ ಒಂಜಿ ವ್ಯವಸ್ಥೆ ಪನ್ಪುನವು ಅಪ್ಪೆ ಆ ಇನಿಕ್ಕಲ ನಮ್ಮನ ಇಲ್ಲಾಡು ಹೊರತೊಂದು ಬೈದಿನಗುಲು ಆ ಅಪ್ಪಾಡ್ಲು ಆಗಲು ದುಂಬುದ ಕಾಲುಡು ಪೊನ್ನು ಪೋದು ಪೊಡಿಂಜವಾತು ಜೊಲ್ಲೊಂದು ಪರಕೆ ವನ್ಪುನು ಪೆದ್ದರೆ ಬರ್ನಾಗ ಬೇನೆ ಬೈದಿಜಿಂದ ಪರಕೆ ವನ್ಪುನು ಕಡೆಕಾನಾಗ ಜೀವ ಕಟ್ಟಿದ ಜಿಂದಲ ಪರಕೆ ವನ್ಪುನು ಇಂಚ ನಮ್ಮನ ಇಡೀ ಚರಿತ್ರೆ ದುಂಡಾಂಡ ಆ ಪೊಣ್ಣು ಸಂಸಾರದ ಬೆಲೆದಾದ ಬನ್ಪು ನಾವು ನಮಗೆ ಅರ್ಥ ಆಪುಂಡು ಅವೇನು ಮಾತ ನಮ್ಮನ್ನ ಎಲ್ಲದ ಜೋಕಲೆಗಳ ತೆರಿಪವನಂಚಿತ್ನ ಪ್ರಯತ್ನ ಇನಿ ಈ ರೀತಿ ನಡತೊಂದುಂಡು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡಾಂಡು ಸೇರ್ದಿನಂಚಿತ್ನ ಮಾತ ಬಂದುಲೆಗೆ ಸೊಲ್ಮೇಲು ಎನ್ನ 2 ಬಾತಿರನ್ನು ಮುಗಿತದುಲೆ. ಈ ಅಪ್ಪೆಕಟ್ಟು ಪ್ರಪಂಚದಾದ್ಯಂತ ಉಂಡು ಒಂದು ಪಂಡೇರು 2017 ಇಸ್ವಿಡು ಯಾನು ರೋಮಿಗೆ ಪೋದಿತ್ತೆ. ಆ ರೋಮಿಗೆ ಪೋದಿಪ್ಪನಾಗ ಅವಲೊಂಜಿ ಎಕ್ಸಿಬಿಷನ್ ಒಂಜಿ ಮೂರ್ತಿ ಉಂಡು. ಆ ಮೂರ್ತಿಡು ತಿರ್ತುಡು ಏನ ಬರೀತಾರೆ ಬಂದಾಗ ಮದರ್ ಆಫ್ ಮೆನಿ ಚಿಲ್ಡ್ರನ್. ಆ ಮದರ್ ಆಫ್ ಮೆನಿ ಚಿಲ್ಡ್ರನ್ ಆ ಪೊಣ್ಣು ಜೀವದ ಮೇಯ್ಟ್ ಮಾತ 2 ಮಿರಾತ್ ಮೇಯ್ಟ್ ಇಡೀ ಮಿರ ನಮ್ಮ ಹಲವು ಮಕ್ಕಳ ತಾಯಿ ಇಂದು ಮುಲ್ಪ ಒಂದು ದೇವಸ್ಥಾನ ಉಂಡತೆ ಅವೇ ಲೆಕ್ಕ ಈ ಪೊಣ್ಣಕಟ್ಟದ ಬಗ್ಗೆ ಕೇವಲ ನಮ್ಮ ದೇಶಗೂ ಅಥವಾ ನಮ್ಮ ಊರಿಗೂ ನಮ್ಮ ತುಳುನಾಡಿಗೆ ಮಾತ್ರ ಸೀಮಿತ ಆತು ಒಂದು ಪ್ರಪಂಚದಾದ್ಯಂತ ಉಂಡು. ಎಡ್ಡೆ ವಿಚಾರನು ತೀವೊಂದು ಇನಿ ತುಳಿಪು ಕೂಟನು ಆಯೋಜನೆ ಮಲ್ತಿನಂತಿನ ಭಾನುಮತಿಯಕ್ಕೆ ಅಂಚನೆ ಎಂಕಲ್ನ ಪೆರಿಯಪ್ಪ ಇಂದಿರಾ ಹೆಗಡೆ ನೆಕ್ ಸಂಬಂಧ ಪಡ್ದಿನ ಪುನರ್ದಿನ ಮಾತೆರೆಗಳ ಸೊಲ್ಮೆ ಸಂದ ಅದು ಇನಿತ ತುಳಿಪು ಕೂಟುಡು ಬೈದಿನಂಚಿನ ಮಾತ ಮಲ್ಲ ಬಿನ್ನೆರೆಗೆ ತೆರಿಪು ಕೊರ್ನಗಳಿಗೆ ಮಾತೆರೆಗಳ ಒಂಜೇ ಪಾತೆರಡು ಸೊಲ್ಮೆ ಸಂಬಂಧ ಈ ಕಾರ್ಯಕ್ರಮನು ಇಡೆಗೆ ಮುಗಿಪುವ. ಅಪ್ಪೆ ಬೇರದ ತುಳುನಾಡು ಈ ರಾಷ್ಟ್ರೀಯ ವಿಚಾರಗೋಷ್ಠಿಗೆ ಪ್ರಬಂಧ ಎಂಕ್ಲ ಲೆತ್ತಿತ್ತ ಸುಮಾರು 10-16 ಪ್ರಬಂಧ ಬೈದಿತ್ತಂಡು 10-16 ಪ್ರಬಂಧ ಬತ್ತಿತ್ತಂಡು ಐಟ್ ಎನ್ಮ ಜನತ ಪ್ರಬಂಧ ಆಯ್ಕೆ ಆತಂಡು ಐಟ್ ಒಂಜಿ ರೇಮಂಡ್ ಡಿಕೋನ ತಾಕುಡೆ ಅರೆಗೆ ಈ ಪೊರ್ತುಡು ಪುಗರ್ತೆ ಪತ್ರ ಕೊರಡು ಪಂಡದು ಯಾನ ಈ ಲೇಸಿದ ನಿಗತ್ತು ಕೊರಪುನಾರು ನಮ್ಮ ಡಾಕ್ಟರ್ ವೈ ಎನ್ ಶೆಟ್ಟಿ ಎನ್ನ ಕೇಂಡು ಬೈ ಲೇಸಿಡು.
ಕೊಡೋರ್ತಿ ತುಳುವ ಮಹಾಸಭೆತ ಮಂಜೇಶ್ವರ ತಾಲೂಕುದ ಸಂಚಾಲಕಿ ವಿನೋದ ಜಯಪ್ರಕಾಶ್ ಕಾರಿಂಜ, ವಿನೋದ ಜಯಪ್ರಸಾದ್ ಕಾರಿಂಜ ಮೇರ್ಲ ಬತ್ತದು ಈ ಪುಗರ್ತೆ ಪತ್ರನು ಗೆತ್ತ ನೋಡಿದ ಮಟ್ಟಿಗೆ ನಾನು ಈ ಪ್ರಬಂಧ ಮಂಡಿ ಸೇರಬಡತ್ ದೂರದ ನೈಜೇರಿಯದ ಶರತ್ ಶೆಟ್ಟಿ ಪಡುಪಳ್ಳಿ ಅರು ಬೈದರೆ ಗೊತ್ತು ಜಿಪ ನೈಜೇರಿಯದ ಬರ್ರ ಪರಿ ಎರಡ್ಲಾರ್ನ ಇಲ್ಲದಾಗ್ಲಿತ್ತೇರಂಡ ಬರೋಲಿ ಶರತ್ ಶೆಟ್ಟಿ ಪಡುಪಳ್ಳಿ ಕೂಡ ಕುಸುಮ ಸಾಲಿಯನ್ ಪೂಣೆ ಇರ್ದು ಅರ್ಲ ಬರದಿತ್ತೇರು ಅರೆಲ್ಲ ಎರಡ್ಲಿತ್ತೇರಂಡ ಬರೋಲಿ ಪಡುಕೊಡೂರು ಪ್ರಫುಲ್ಲ ದಿನೇಶ್ ಶೆಟ್ಟಿ ಮುಂಬೈ ಅರ್ನ ಇಲ್ಲದಾಗ್ಲೇರ ಬರ್ಪೆ ಬಂದಿತ್ತೇರು ಗೆತ್ತೊಂಡ್ರೆ ಮುಂಬೈ ಹಿಡ್ದು ಬರುತ್ತೇರು ಶರಣ್ ಶೆಟ್ಟಿ ಐಕಳ ಶರಣ್ ಶೆಟ್ಟಿ ಒಳ್ಳೆಯರಾ ಓಕೆ ಆ ಶರಣ್ ಶೆಟ್ಟಿ ಐಕಳ ಆರ್ಲ ಪ್ರಬಂಧ ಬರುತ್ತೇರು ಪೊರ್ಲುಡು ಬಲೆ ಅಪ್ಪೆ ಬೇರ್ಲ ಅಮ್ಮೆ ಬೇರ್ಲ ರೆಡ್ಲ ಉಂಡು ಒಟ್ಟಿಗೆ ಶಂಕರ್ ಷಡಾಂಗ ಕಿಲ್ಪಾಡಿ ಒಳ್ಳೆಯರಾ ಶಂಕರ್ ಪಡಾಂಗ ಕಿಲ್ಪಾಡಿ ಒಳ್ಳೆಯರಾ ಬಲೆ ಶಂಕರ್ ಪಡಂಗ ಕಿಲ್ಪಾಡಿ ಬೇಕಬಲ್ಲಿ ಮಮತಾ ಅಂಚನ್ ಪುಣೆ ಮಮತಾ ಅಂಚನ್ ಪುಣೆ ಆರ್ನ ಇಲ್ಲದಕ್ಕೆಲ್ಲ ಬರ್ಪೆ ಬಂದಿರಿ ಓಕೆ ಮಾಂತ ಪ್ರಬಂಧ ಬರೆತಿನ ಮಾಂತ ಪಂಡ ಆಕ್ಲನ ಉಮೇದ್ ಬಾರಿ ಪೊರ್ಲುದಾವು ಎಡ್ಡೆಡ್ಡೆ ಪ್ರಬಂಧ ಮಂಡಿಸಾದೇರು ಆಕ್ಲೆ ಪೂರ ಈ ಪೊರ್ತೋಡು ಸೊಲೈತು ಸೊಲ್ಮೆ ಸಂದ ಒಂದಲ್ಲ NSS ಮುಲ್ಕಿ ವಿಜಯ ಕೊಳಿದ NSS ವಿಭಾಗದಲ್ಲಿ ರೆಡಿ ಉಳ್ಳೇರಾ ಕಾರ್ಯಕ್ರಮ ಕೊರ್ರೆ ರೆಡಿ ಉಳ್ಳೇರಾ ಓಕೆ ನನ್ನ ದುಂಬುಗು ಮುಗಿತಲದ ಲೇಸ್ ಈ ವೇದಿಕೆ ಮಲ್ಪರ ನಮ್ಮ ರೆಡಿ ಮಲ್ತಂದುಲ್ಲ ಮುಗಿತಲದ ಲೇಸ್
ಚಿತ್ತಿನ ಪುಗಾರ್ತೆಂದಿನ ಮಂಕುತಿಮ್ಮನ ಕಗ್ಗ ಬನ್ನಂಚಿತ್ತಿನ ಕೃತಿಟ್ DVG ಒಂಜಿ ಪಾತೆರ ಪನ್ಪೆರು ಅನುಭವದ ಪಾಲೋಳು ವಿಚಾರ ಮಂಥನ ಬಾಗೆ ಜನಯುಕುಂ ಜ್ಞಾನ ನವನೀತ ಮದೆ ಗಿಣಿಯೋದು ಪುಸ್ತಕ ಜ್ಞಾನ ನಿನ್ನ ಅನುಭವಮೇ ನಿನಗೆ ಧರುಮದ ದೀಪ ಅಂದು ಪೇರು ತುಲಿತನ್ನ ಮಾತ್ರ ಐಟ್ ಬೊಲೆ ಇನಿ ಅಂಚಿತ್ತಿನ ಒಂಜಿ ತುಲಿಪು ವಿಶೇಷವಾದ ತುಳುವ ಅಪ್ಪೆ ಬೇರದ ತುಳುನಾಡು ಬನ್ನಂಚಿತ್ತಿನ ವಿಚಾರದ ಮಿತ್ತು ಒಂಜಾತಿ ಜನ ಸಾಧಕ ಸಂಶೋಧಕರಿಡ್ದು ತುಲಿಪು ಕೂಟ ನಡ್ತಾರೆ. ಈ ತುಲಿಪು ಕೂಟದ ಅಕೇರಿದಂಚೆ ಬರೋದಿಲ್ಲ, ಮುಗಿತಲದ ಲೇಸಿನ ಸುರು ಮಲ್ತೊಂದಿಲ್ಲ. ಮುಗಿತಲದ ಲೇಸಿಡ್ಲ ಗುರುಕಾರ್ಮೇನು ವಹಿಸ್ಕೊಂಡ್ರಲ್ಲಿ ಇಡೀ ಕಾಂಡೇಡ್ದು ಈ ಕತ್ತಲೆ ಮುಟ್ಟದ ವಿಚಾರ ಸಂಕಿರಣದ ದಂಡ ಈತ ಸರ್ವ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನ ಚಿತ್ತಿನ ಪುಗಾರ್ಥದ ಸಾಹಿತಿ ಸಂಶೋಧಕಿ ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ ವಹಿಸ್ಕೊಂಡ್ರೆಲ್ಲರು ಅಂಚನೆ ಮಲ್ಲ ಭಿನ್ನರಾದ ಈ ಲೇಸಿಗೆ ಪೊರ್ಲು ದಿಂಜವರೆಲ್ಲರು ಅಮ್ಮ ಅಕಲೆ ನಿರೀಕ್ಷೆ ಮಲ್ತೊಂದಿಲ್ಲ ಕಾತೊಂದಿಲ್ಲ. ಸಂಸದರೇನ ಚಿತ್ತಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಅಂಚನೆ ಮುಲ್ಕಿ ಸೀಮೆದ ಆ ವರ್ಮ ಮಾಗನದ ಅರಸರನ ಚಿತ್ತಿನ ದುಗ್ಗಣ್ಣ ಸಾವಂತೇರು ಅಂಚನೆ ಜಾಗತಿಕ ಬಂಟರ ಸಂಘಲನ ಒಕ್ಕೂಟದ ಗುರ್ಕಾರ್ಲನ ಚಿತ್ತಿನ ಐಕಳ ಹರೀಶೆಟ್ರು ಮುಗಿತಲದ ಈ ಲೆಸಿಡ್ ಮುಗಿತಲದ ಪಾತೆರ ಕೊರ್ರೆವಲ್ಲೇರು ತುಳುನಾಡು ತುಯಿನ ಚಿತ್ತಿನ ವರಿ ಮಮಲ್ಲ ಪೆರಿಯ ಬಾರಿ ವಿದ್ವಾಂಸರ ಚಿತ್ತಿನ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಅಂಚನೆ ನಿಕಟಪೂರ್ವ ನಿರ್ದೇಶಕರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠ ತುಳು ಅಪ್ಪೆಸಿರಿ ಪ್ರಶಸ್ತಿನ ಪಟ್ಟರೆ ಉಪುನ ಚಿತ್ತಿನ ಭಿನ್ನರಕುಲು ಗುರುಮೆ ಸುರೇಶ್ ಶೆಟ್ರು ಕಾಪು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಂಚನೆ ತುಳು ವರ್ಲ್ಡ್ ಫೌಂಡೇಶನ್ ನೆತ್ತ ಗುರುಕಾರ್ಲ ನೆಚ್ಚಿತ್ತಿನ ಶ್ರೀ ಸರ್ವೋತ್ತಮ ಶೆಟ್ಟಿ ಅಂಚನೆ ವೀರರಾಣಿ ಹಬ್ಬಕ್ಕ ರಾಷ್ಟ್ರೀಯ ಪ್ರತಿಷ್ಠಾನದ ಗುರುಕಾರ್ಲ ನೆಚ್ಚಿತ್ತಿನ ಪ್ರೊಫೆಸರ್ ಭಾಸ್ಕರ್ ರೈ ಕೋಕೋಳ್ಳಿ ಅಂಚನೆ ಅರವಿಂದ ಪೂಂಜಾರಿ ಮುಕ್ತಸರ್ ಹರಿಹರ ದೇವಸ್ಥಾನ ಕಾರ್ನಾಡ್ ಮಧು ಆಚಾರ್ಯ ಗುರುಕಾರ್ಯರು ವಿಶ್ವಕರ್ಮ ಒಕ್ಕೂಟ ಉಡುಪಿ ದಕ್ಷಿಣ ಕನ್ನಡ ಅಂಚನೆ ವಿಶೇಷమైన ಭಿನ್ನಾದಿಗಡು ಉಲ್ಲೇರು ಪ್ರೊಫೆಸರ್ ವೆಂಕಟೇಶ್ ಭಟ್ ಪ್ರಾಂಶುಪಾಲರು ವಿಜಯ ಕಾಲೇಜ್ ಮುಲ್ಕಿ ಶ್ರೀ ಚಂದ್ರಶೇಖರ್ ಸುವರ್ಣರು ಸುವರ್ಣ ಆರ್ಟ್ಸ್ ಮುಲ್ಕಿ ಅಂಚನೆ ರಾಜ್ಯ ಪ್ರಶಸ್ತಿ ಗೆದ್ದ ದಿನಾರು ರಾಜ್ಯೋತ್ಸವ ಪ್ರಶಸ್ತಿ ಗೆದ್ದ ದಿನಾರು ಅಂಚನೆ ಲಯನ್ ಹರ್ಷರಾಜ್ ಶೆಟ್ಟಿ ಗುರ್ಕಾರ್ಲು ಲಯನ್ಸ್ ಕ್ಲಬ್ ಮುಲ್ಕಿ ಶ್ರೀ ಸುಜಿತ್ ಸಾಲಿಯಾನ್ ಮಾಜಿ ಗುರ್ಕಾರ್ಲು ಮುಲ್ಕಿ 4 ಪಟ್ನ ಮೊಗವೀರ ಸಭಾ ಅಂಚನೆ ರೋಟರಿಯನ್ ಜೇಮ್ಸ್ ಪೀಟರ್ ಡಿಸೋಜಾ ಗುರ್ಕಾರ್ಲು ರೋಟರಿ ಕ್ಲಬ್ ಮುಲ್ಕಿ ಭುಜಂಗ ಕಬತಾರ್ ಒತ್ತು ಗುರ್ಕಾರ್ಯರು ಅಪ್ಪೆ ಬೇರಿದ ತುಳುನಾಡ್ ರೋಟರಿಯನ್ ಮೊಹಮ್ಮದ್ ಹಬೀಬುಲ್ಲಾ ರೋಟರಿ ಕ್ಲಬ್ ಮುಲ್ಕಿ ಅಂಚನೆ ವಾಮನ್ ಕೋಟ್ಯಾನ್ರು ಗುರುಕಾರ್ಯರು ಬಿಲ್ಲವ ಸಂಘ ಮುಲ್ಕಿ ಶಮೀನಾ ಆಳ್ವಾ ಗುರುಕಾರ್ದಿ ತುಳುವೆರೆ ಆಯನೋಕೋಟ ಕುಡ್ಲ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಗುರುಕಾರ್ದಿ ತುಳುವೆರೆ ಕಲಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮಂಗಳೂರು ಲಯನ್ ಉದಯ್ ಶೆಟ್ಟಿ ಒತ್ತು ಗುರುಕಾರ್ಲು ಅಪ್ಪೆ ಬೇರಿದ ತುಳುನಾಡ್ ಜಯಪಾಲ್ ಶೆಟ್ಟಿ ಐಕಾಳ ಒತ್ತು ಗುರುಕಾರ್ಯರು ಅಪ್ಪೆ ಬೇರಿದ ತುಳುನಾಡ್ ಲಯನ್ ಕಿಶೋರ್ ಶೆಟ್ಟಿ ಒತ್ತು ಗುರುಕಾರ್ಯರು ಅಪ್ಪೆ ಬೇರಿದ ತುಳುನಾಡ್ ಲಯನ್ ಪ್ರಶಾಂತ್ ಶೆಟ್ಟಿ ಒತ್ತು ಗುರುಕಾರ್ಯರು ಅಪ್ಪೆ ಬೇರಿದ ತುಳುನಾಡ್ ಅಂಚನೆ ಅರುಣ NSS ಯೋಜನಾಧಿಕಾರಿ ವಿಜಯ ಕಾಲೇಜ್ ಮುಲ್ಕಿ ಪುರಂದರ್ ಎಲ್ ಶೆಟ್ಟಿ ಗುರುಕಾರ್ಯರು ಬಂಟ್ ಸಂಘ ಶಿಬರೂರು ಅಂಚನೆ ರೋಹಿಣಿ ಬಿ ಶೆಟ್ಟಿ ಕೊಲ್ನಾಡ್ ಮಹಿಳಾ ವಿಭಾಗದ ಸಂಚಾಲಕಿ ಬಂಟರ ಸಂಘ ಮುಲ್ಕಿ ಶಶಿಕಲಾ ಯದೀಶ್ ಅಮೀನ್ ಗುರುಕಾರ್ಯರು ಬಿಲ್ಲವ ಸಂಘ ಮಹಿಳಾ ಮಂಡಳಿ ಚಂದ್ರಕಲಾ ಶೆಟ್ಟಿ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಕಿನಿಗೋಳಿ ಘಟಕ ಲಯನ್ ಶೀತಲ್ ಸುಶೀಲ್ ಕಾರ್ಯಾಂತೇರು ಲಯನ್ಸ್ ಕ್ಲಬ್ ಮುಲ್ಕಿ ಮುರಳೀಧರ್ ಭಂಡಾರಿ ಒತ್ತು ಗುರುಕಾರ್ಯರು ಅಪ್ಪೆ ಬೇರಿದ ತುಳುನಾಡು ಮೊಗಲ ಒಟ್ಟುಗು ಈ ಸಮಿತಿದ ಪ್ರಧಾನ ಸಂಚಾಲಕರನ್ನು ಚಿತ್ತಿನ ಕಕ್ಕೋಗುತ್ತದ ಭಾನುಮತಿ ಶೆಟ್ರು ಅಂಚನೆ ಸುನೀಲ್ ಆಳ್ವೇರ್ ಮೊಕಲ ವೇದಿಕೆ ಬರೋದಕ್ಕೆ ಅನ್ನೋದಿಲ್ಲ ಅಂಚನೆ ಕುಡಂಜಿ ಸಂಚಾಲಕರನ್ನು ಚಿತ್ತಿನ ಅಶೋಕ್ ಕುಮಾರ್ ಶೆಟ್ರು ಗುರುಕಾರ್ಲು ಮೂಲ್ಕಿ ಬಂಟರ ಸಂಘ ಸಭಾ ಸಂಪ್ರದಾಯದ ಪ್ರಕಾರ ಕಾಣಿದಾತ ಪೊರ್ತೊಡೆ ದೇವರ ಸುಗಿಪಾತನು ಜಾತ್ರೆ ಇತ್ತೆ ಸೀದಾ ಮುಗಿತಲದ ಲೇಸಂಜೆ ಬರೋದಿಲ್ಲ ತುಳುವೆರ್ನ ಮನಸ್ಸು ಎಂಚ ಅಂದ ಪಂಡ ಬತ್ತಿ ಬಿನ್ನೆರೆಗೆ ವಿಶೇಷವಾಯಿನ ಮಾನಾದಿಗೆ ಇಲ್ಲಡು ಉಪ್ಪಡು ಉಪ್ಪಂದೆ ಕುಲ್ಲಡು ಇಲ್ಲ ಬಾಕಿಲಿಗೆ ಬತ್ತಿ ಬಿನ್ನೆರೆಗೆ ಸುರು ತಮ್ಮನ ಪಾಡ್ದು ತಾನು ಪಾಸ ಫಲ ಉಪಾಸ ಕುಲ್ಲಿಯಂದ ಅಂಡಲ ಭಿನ್ನಾದಿಗೆದ ಮಾನಾದಿಗೆನ ಮಲ್ಪುನವು ಈ ನೆಲತ್ತ ಸಂಪ್ರದಾಯ ಇಲ್ಲ ಬಾಕಿಲು ಬತ್ತಿ ಬಿನ್ನೆರಿನ ಭಾಗ್ಯ ದೇವತೆಲು ಬಂಡಿ ಎನ್ನದು ಮಾನಾದಿಗೆದ ಒಟ್ಟುಗೆ ಎದು ಕನ್ನವು ನಮ್ಮ ಸಂಪ್ರದಾಯ ಅಂಚಿತಿನ ಸಂಪ್ರದಾಯ ಮುಲ್ಪ ತತ್ತು ಬೋರಂದಿ ಲೆಕ್ಕ
ಎದುಕೊಂಡ್ರೆ ಬರ್ರೆ ಒಲ್ಲೆರು ನಮ್ಮ ಮುಲ್ಕಿ ಬಂಟ್ರ ಸಂಘದ ಗುರುಕಾರ್ಲ ನೆಂಚಿತ್ತಿನ ಅಶೋಕ್ ಕುಮಾರ್ ಶೆಟ್ರ್. ತುಳುವ ಮಹಾಸಭೆ ಇಂಟರ್ನ್ಯಾಷನಲ್ ಮುಲ್ಕಿ ತಾಲೂಕದ ಮುತಾಲಿಕೇಡು ಅಂಜನೆ ಬಂಟ್ರ ಸಂಘ ಮುಲ್ಕಿ ರಿಜಿಸ್ಟರ್ಡ್ ಮೊಕ್ಕಲ್ನ ಸೇರಿಗೇಡು ಅಪ್ಪ ಬೇರದ ತುಳುನಾಡು ಪಂಪಿನ ರಾಷ್ಟ್ರೀಯ ತುಳು ವಿಚಾರ ಸಂಕಿರಣ ಕಾರ್ಯಕ್ರಮ ನಡುತ್ತಂದ್ರು ಐತ ಮುಗಿತಲದ ಲೇಸಿಗೆ ನಮ್ಮ ಬರೋದಿಲ್ಲ. ಈ ಒಂದು ಕಾರ್ಯಕ್ರಮ ಕಾಂಡ ಒರ್ಮರ ಗಂಟೆ ಪ್ರಾರಂಭ ಆದ ಇದು ಮಟ್ಟ ಪೊರ್ಲೋಡು ನಡ್ತೊಂದುಂಡು ಅಂಜನೆ ಮಸ್ತ್ ಎಂಕ್ಲು ಎರಡಿಲ್ಲ ಜಾಸ್ತಿ ಜನಕ್ಕಳು ಈ ಕಾರ್ಯಕ್ರಮದ್ದು ಭಾಗವಹಿಸಿದರು. ಭಾರಿ ಸಂತೋಷ ಅಂದ್ರೆ ಪಣಗ ಜನಕ್ಕಳನ್ನ ತುಳು ಭಾಷೆ ಮಿತ್ತಿನ ಪ್ರೀತಿನ ತೋಜಿಕೊಂಡು ಅಂಜನೆ ನಮ್ಮ ಇತ್ತ ಮುಗಿತಲದ ಲೇಸ್ಗೆ ಬರೋದಿಲ್ಲ. ಈ ಒಂದು ಕಾರ್ಯಕ್ರಮಗಳು ಈ ಲೇಸ್ದ ಸರ್ವಾಧ್ಯಕ್ಷರಾಯನಂಜನ ಮಲ್ಲ ಬಿನ್ನೇರು ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೇರೆ ನಾನು ಆತ್ಮೀಯವಾದ ಅರೇನು ಎದ್ಕೊಳ್ಳೊಂದಿಲ್ಲ ಇಂದಿರಾ ಹೆಗ್ಡೆರನ್ನು ಅಂಜನೆ ಇನ್ನಿತ ಮುಗಿತಲದ ಪಾತ್ರನಾರು ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಆರು ಮಲ್ಲ ಈ ತುಳುತ ಮಲ್ಲ ಸಂಶೋಧಕರು ಅಂಜನೆ ನಿಕಟಪೂರ್ವ ನಿರ್ದೇಶಕರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠ ಮೇರೆಲ್ಲ ಯಾನ ಹೃದಯ ತುಂಬುದು ಯಾನ ಅರೇನು ಎದ್ಕೊಳ್ಳೊಂದಿಲ್ಲ. ಅಂಜನೆ ನಮ್ಮ ತುಳು ವರ್ಲ್ಡ್ ಫೌಂಡೇಶನ್ದ ನಿರ್ದೇಶಕರಾಯನಂಚಿನ ಡಾಕ್ಟರ್ ರಾಜೇಶ್ ಆಳುಪಡಿ ಬದಿಯಡ್ಕ ಮೆರೆಗ್ಲ ಯಾನ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ ರಾಜೇಶ್ ಆಳ್ವರೆಗೆ ಅಂಚನೆ ನಮ್ಮ ಈ ಒಂಜಿ ಲೇಸ್ದ ಪಣ ಈ ಕಾರ್ಯಕ್ರಮದ ಮುಖ್ಯ ಕೇಂದ್ರ ಬಿಂದು ಈ ಕಾರ್ಯಕ್ರಮದ ಗುರುಕಾರರು ಪ್ರಧಾನ ಸಂಚಾಲಕರು ತುಳುವ ಮಹಾಸಭೆ ಇಂಟರ್ನ್ಯಾಷನಲ್ ಭಾನುಮತಿ ಶೆಟ್ಟಿ ಕಕ್ಕ ಗೊತ್ತು ಅರೆಲ್ಲ ಯಾನ ಗೌರವಪೂರ್ವಕವಾದ ಯಾನ ಅರೇನು ಸ್ವಾಗತ ಮಂತಂದಿಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಗಳು ನಮ್ಮ ಒಂಜಿ 7 ಬೇರೆ ಸಿರಿಕ್ಲೇನು ನಮ್ಮ ಇನಿ ಸನ್ಮಾನ ಮಲ್ತಂದಿಲ್ಲ ಅಕುಲ್ಲ ಬೈದೇರು ಅಕ್ಲೆಲ್ಲ ಸಾವಿತ್ರಿ ಶೆಟ್ಟಿ ಅಂಜನೆ ಸರೋಜಿನಿ ಸುವರ್ಣ ಅಂಜನೆ ಸಿಂಧು ಗುಜರನ್ ಅಂಜನೆ ಸುನಂದ ಅಮೀನ್ ಅಕ್ಲು ಬೈದೇರು ಅಂಜನೆ ನಾನು 2 ಜನ ಬರಲೇರು ಅಂಜನೆ ಅಕ್ಲೆಲ್ಲ ಈ ಸಂದರ್ಭ ಯಾನು ಆತ್ಮೀಯವಾದ ಯಾನ ಅಕ್ಲೆಲ್ಲ ಎದುಕೊಳ್ಳೋದಿಲ್ಲ. ಅಂಜನೆ ಈ ಒಂದು ಕಾರ್ಯಕ್ರಮಗಳು ನಮ್ಮ ಮಸ್ತ್ ಜನ ಗೌರವ ಉಪಸ್ಥಿತಿ ಉಳ್ಳೇರು ನಮ್ಮ ಸುಜಿತ್ ಸಾಲಿಯನ್ರುಳ್ಳೇರು ಅಂಜನೆ ಭುಜಂಗ ಕವತಾರುಳ್ಳೇರು ಮೊಹಮ್ಮದ್ ಹಬೀಬುಲ್ಲಾ ವಾಮನ್ ಕೋಟ್ಯಾನ್ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಅಂಜನೆ ಶಮೀನ್ ಆಳ್ವ ಗೀತಾ ಲಕ್ಷ್ಮೀಸ್ ಲಯನ್ ಉದಯ್ ಶೆಟ್ಟಿ ಜಯಪಾಲ್ ಶೆಟ್ಟಿ ಐಕಳ ಲಯನ್ ಕಿಶೋರ್ ಶೆಟ್ಟಿ ಲಯನ್ ಪ್ರಶಾಂತ್ ಶೆಟ್ಟಿ ಅರುಣಾ NSS ಯೋಜನಾಧಿಕಾರಿ ಅಂಜನೆ ಪುರಂದರ್ ಎಲ್ ಶೆಟ್ಟಿ ಗುರುಕಾರರು ಬಂಡ ಸಂಘ ಶಿಬರೂರು ರೋಹಿಣಿ ಶೆಟ್ಟಿ ಕೊಲ್ನಾಡು ಅಂಜನ್ ಮಹಿಳಾ ವಿಭಾಗ ಸಂಚಾಲಕಿ ಬಂಟ್ರ ಸಂಘ ಶಶಿಕಲಾ ಯದೀಶ್ ಅಮೀನ್ ಗುರುಕಾರ್ಯರ ಬಿಲ್ಲವ ಸಂಘ ಮಹಿಳಾ ಮಂಡಳಿ ಚಂದ್ರಕಲಾ ಶೆಟ್ಟಿ ಯಶಧ್ರುವ ಫೌಂಡೇಶನ್ ಕಿನ್ನಿಗೋಳಿ ಲಯನ್ ಶೀತಲ್ ಸುಶೀಲ್ ಕಾರ್ಯಂತಿರ ಲಯನ್ಸ್ ಕ್ಲಬ್ ಮುಲ್ಕಿ ಅಂಚನೆ ಮುರಳೀಧರ್ ಭಂಡಾರಿ ಒತ್ತು ಗುರುಕಾರ್ಯರು ಅಪ್ಪೆ ಬೇರದ ತುಳುನಾಡು ಮಕ್ಕಳು ಮಾತಾ ಇನ್ನಿತ ಈ ಕಾರ್ಯಕ್ರಮಗಳು ಭಾಗವಹಿಸಿದ್ರೆ ಆಗಲೆಲ್ಲ ಯಾನು ಆಧಾರಪೂರ್ವಕವಾದ ಈ ಒಂದು ಕಾರ್ಯಕ್ರಮಕ್ಕೂ ಯಾನು ಆಗಲೇ ಸ್ವಾಗತ ಮಲ್ತಂದಿಲ್ಲ. ಅಂಚನೆ ನಮ್ಮ ಈ ಒಂದು ಲೇಸದ ಸುಧಾರಿಕೆ ಮಲ್ಪನಾರು ನವೀನ್ ಅಡ್ಮಮಾರ್ ಅವರ ಕಾಣೆ ನಿಂಚಿ ಅವರ TV ನಿರೂಪಕರು ಕಾಣೆ ನಿಂಚಿ ನಮ್ಮ ಟೂಲೇರಾರು ಅವರೆಲ್ಲ ಯಾನು ಈ ಒಂದು ಕಾರ್ಯಕ್ರಮಕ್ಕೂ ಅವರೆಲ್ಲ ಸ್ವಾಗತ ಮಲ್ತಂದಿಲ್ಲ. ಅಂಚನೆ ನಮ್ಮ ಮಸ್ತ್ ಜನ ಒತ್ತು ಸುಧಾರಿಕೆ ಮಲ್ತಂದ್ರೆ ಈ ಕಾರ್ಯಕ್ರಮಗಳು ಆಗಲೇ ರವೀಶ್ ಕಾಮತ್ ಅಂಚನೆ ಭಾರತಿ ರಾಯ್ ಅಮೂಲ್ಯ ಶೆಟ್ಟಿ ಅಂಜನೆ ಸಾಧು ಅಂಚನ್ ಅಕ್ಲು ಮಾತಾ ನಮ್ಮ ಈ ಕಾರ್ಯಕ್ರಮ ನಂಗೆ ಮಸ್ತ್ ಸಹಕಾರ ಕೊಡ್ತೀರಿ ಅಕ್ಲೆಗೆಲ್ಲ ಯಾನು ಪ್ರೀತಿಪೂರ್ವಕವಾದ ಯಾನು ಸ್ವಾಗತ ಮಾಡ್ತದಲ್ಲ. ಅಂಜನೆ ನಮ್ಮ ಎದುರು ನಮ್ಮ ಪತ್ರಕರ್ತರು ಕಾಣೆ ಜಿಲ್ಲಾ ಉಳ್ಳೇರು ಪತ್ರಕರ್ತರ ಮಿತ್ರರು ನಂಗೆ ಮಸ್ತ್ ಸಪೋರ್ಟ್ ಮಾಡ್ತಲೇರು ನಮ್ಮ ಪೂರ ಪತ್ರಕರ್ತೆ ಬೈದೇರು ಅಕ್ಲೆಲ್ಲ ಈ ಸಂದರ್ಭ ಯಾನು ಅಕ್ಲೇನು ಉಡಲ್ ದಿಂಜಿದ ಅಕ್ಲೇನು ಎದ್ಕೊಳ್ಳೊಂದಿಲ್ಲ ಪೂರ ಪತ್ರಕರ್ತರನ್ನಾಗಲಿಲ್ಲ. ಅಂಜನೆ ಈ ಕಾರ್ಯಕ್ರಮಕ್ಕೂ ಬೈದಿನಂಜನ ಮಾತಾ ಬಿನ್ನೇರು ನಮ್ಮ ಚಂದ್ರಶೇಖರ್ ನಮ್ಮ ಸುವರ್ಣರುಳ್ಳೇರು ಅಲ್ಲ ನಮ್ಮ ಈ ಕಾರ್ಯಕ್ರಮ ಮಸ್ತ್ ಸಹಕಾರ ಕೊಡ್ತಾರೆ. ಚಂದ್ರಶೇಖರ್ ಸುವರ್ಣರು ನಮ್ಮ ಸ್ಟೇಜ್ ಸೆಟ್ಟಿಂಗ್ ಅವಡು ಮಾತಾ ಒಂದು ಮಸ್ತ್ ನಂಗೆ ಸಹಕಾರ ಕೊಡ್ತಾರೆ. ಅರೆಲ್ಲ ಯಾನು ಈ ಸಂದರ್ಭಗಳು ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಿಲ್ಲ. ಅಂಜನೆ ಈ ಕಾರ್ಯಕ್ರಮ ಬೈದಿನಂಜನ ಮಾತಾ ತುಳು ಅಭಿಮಾನಿಲೆ ಈ ತುಳು ಒಂಜಿ ಈ ಒಂದು ರಾಷ್ಟ್ರೀಯ ತುಳು ವಿಚಾರ ಸಂಕಿರಣ ಈ ಕಾರ್ಯಕ್ರಮಕ್ಕೆ ಬೈದಿನಂಜನ ಮಾತೆಲ್ಲ
ತುಳು ಅಪ್ಪೆ ಜೋಕ್ಲಿಗೆ ಯಾನು ಆಧಾರಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತೊಂದಿಲ್ಲ. ಭಾರಿ ಪೊರ್ಲುದ ಕಾರ್ಯಕ್ರಮ 2 ಸೆಷನ್ಸ್ ಆಡು ಭಾರಿ ಎಡ್ಡೆ ಆತನ ಬಟ್ ಅಂಕ್ಲೆ ಒಂಜಿ ಒಂದು ತುಳುತ ಬಗ್ಗೆ ಒಂಜಿ ಕಾರ್ಯಕ್ರಮ ತೂಪಿನ ಅಂಕ್ಲೆ ಒಂಜಿ ಹೊಸದಂಕ್ಲೆ ಹೊಸ ಅನುಭವ ಒಂಜಿ ಬಟ್ ತೂತ ಆಣ ಒಂಜಿ ಹೊಸ ಅನುಭವ ಅವು ಒಂಜಿ ಆಕ್ಲು ಸುಧಾರ್ಪುನ ಅವು ಮತ್ತು ತುಳಿಕೆ ಮಲ್ಪುನ ಅವು ಮತ್ತು ಭಾರಿ ಶೋಕುಲು ನಡತನು. ಅಂಜನೆ ನನ್ನ ಈ ಕಾರ್ಯಕ್ರಮ ಆಯ್ಬಕ್ಕ ಜೋಕುಲ್ ನಾಡು ಒಂಜಿ ತುಳು ನಾಡದ ಬಗ್ಗೆ ಡ್ಯಾನ್ಸ್ ಪ್ರೋಗ್ರಾಮ್ಲ ಉಂಟು ಅವೆಲ್ಲ ಮಾತೆಲ್ಲ ತೂದು ಪೋಡು ಬಂದಿಕ್ಲ ವಿನಂತಿ ಮಲ್ತಂದು ಎನ್ನ ಈ ಒಂಜಿ ಸ್ವಾಗತ ಭಾಷಣ ಮುಗಿತಂದಿಲ್ಲ. ಧನ್ಯವಾದಗಳು. ಸ್ವಲ್ಪಲು ಬತ್ತೆವೆ ನೆರೆಗೆ ವಿಶೇಷವಾದ ಮಾನಾದಿಗೆ ಮಲ್ಪಡು ಬಂದು ನಮ್ಮ ಪದಾಧಿಕಾರಿನ ಕಡೆಗೆ ಏನೊಂದಲ್ಲ ಅಣ್ಣ ಬದಲೇ ಸತ್ಯದ ಸಾದಿ ಧರ್ಮದ ನಡೆತ ತುಳುವ ಮಣ್ಣದ ಅನಾದಿ ಕಾಲದ ಕಟ್ಟದಾದ ಪೂರ್ವಕಾಲದ ಪದ್ಧತಿದಾದ ಇಟ್ಲ ವಿಶೇಷವಾದ ತುಳು ನೆಲಟಿತ್ತಿನಂಚಿತ್ತಿನ ಅಪ್ಪೆ ಕಟ್ಟದ ಸಂಸ್ಕೃತಿದಾದ ಪನ್ಪಿನೇನು ಕೊಡರ ಕಾಯಿ ಕಡೆಪಿನಂಚಿತ್ತಿನ ಪ್ರಯತ್ನ ವಿಶೇಷವಾದ ಈ ಬಗೆಟ್ ಮಲ್ಲ ಸಂಶೋಧನೆ ಮಲ್ದಿನಂಚಿತ್ತಿನ ಒಂಜಾತ್ ವಿದ್ವಾಂಸರನ್ನ ಅಕಲೇನು ಲೆಪಡಾದ ಅಕಲೇನು ತುಲಿಪ್ ಮಲ್ಪನಂಚಿತ್ತಿನ ಪ್ರಯತ್ನ ಕಾಣಿರ್ದು ಇದವರ ಮುಟ್ಟ ನಡತಂಡು ಅಂಚನೆ ಈ ಒಂಜಿ ಲೇಸು ದಾಯಿಗೆ ಅಗತ್ಯ ಇತ್ತಂಡು ಪನ್ಪಿನೇನು ಪ್ರಸ್ತಾಪದ ನುಡಿತ ಒಟ್ಟುಗು ನಿಕಲದೊಂಬತ್ತೆ ಕಡೆ ದೇವರೆಲ್ಲರೂ ತುಳು ವರ್ಲ್ಡ್ ಫೌಂಡೇಶನ್ ಗುರುಕಾರ್ಲನ ಚಿತ್ತಿನ ಸಂಚಾಲಕರನ್ನ ಚಿತ್ತಿನ ನಮ್ಮ ಬದಿ ಅಡ್ಕದ ಡಾಕ್ಟರ್ ರಾಜೇಶ್ ಆಳ್ವೇರೆಲ್ಲರು ಆರು ಇತ್ತ ಪ್ರಸ್ತಾಪದ ನುಡಿತ ಒಟ್ಟುಗು ತುಳುವೇರ್ನ ಆರಾಧ್ಯ ದೇವತೆಲು ಲೆಕ್ಕೆಸಿರಿ ಬುಕ್ಕ ಬೆಮ್ಮೇರಿ ಆರಾಧ್ಯ ದೇವರ್ಲಾಂಚಿನ ತುಳುವೇಶ್ವರ ಬುಕ್ಕ ತುಳುವೇಶ್ವರಿ ನಮ್ಮ ಪಡ್ಯದ್ರದ ಕೈತಳು ತುಳುವೇಶ್ವರಿ ಉಳ್ಳಾಲು ಬಸ್ರೂಡು ತುಳುವೇಶ್ವರ ಒಳ್ಳಿ ಬಾರ್ಕೂಡು ತೌಳವೇಶ್ವರಿ ಒಳ್ಳಿ ಅವೇ ನಮ್ಮ ಇಂಚ ತೆನಕಾಯಿ ಪಯ್ಯನ್ನೂರು ಪೌಂಡ ತುಳುವಣ್ಣೂರು ಮಹಾವಿಷ್ಣು ದೇವರು ತಿಕ್ಕುವೇರು ಅವೇ ನಿಕ್ಲು ನಮ್ಮ ಕೊಡಗುದ ಬರಿಟ್ ಕಾವೇರಿ ದೈತ್ಯತಟ್ಟೆ ತುಳುವನ ಭಗವತಿ ಪನ್ಪುನ ದೇವೇರುಳ್ಳೇರು ಈತು ಮಾತ ದೇವೇರೆಲ್ನ ದುಂಬುದೀದು ನಮ್ಮ ಈತು ಮಾತ ಶಕ್ತಿಲು ನಮ್ಮ ಒಟ್ಟಿಗೆ ಉಪ್ಪುನಾಗ ನಮ್ಮ ಒಯ್ಕಲ ಪೋಡಿಯುನ ಕ್ಲತ್ತು ಒಯ್ಕಲ ಪೋಡಿಯುನ ಸಾಧ್ಯತೆ ಎಲ್ಲ ಇಜ್ಜಿ ಆಂಡ ತುಳು ಅಳಿಯುನ ಭಾಷೆ ಖಂಡಿತ ಆತು ತುಳು ಎಂಚಿನ ಅಂದು ಜನಕ್ಲೆಗೆ ತೆರಿಪವಡುದು ಪನ್ಪುನ ಉದ್ದೇಶೋಡು ಈ ತುಳು ಭಾಷೆದ ಪ್ರಾಚೀನತೆ ಎಂಚಿತಿನ ಎಂಚಿನ ನಮಕ್ ಎನ್ಮುನೆ ಪರಿಚಯದನೋ ಬೇತೆ ಆತನ ಸ್ಟೇಟ್ ಆತನ ಒಂಜಿ ರಾಜ್ಯದ ನಮಕ್ ಒಂಜಿ ಗೌರವನ ಖಂಡಿತವತ್ಲ ನಮ್ಮ ಬಯಕುಜ ಅಂಡ ಕೊರಡೈ ನಾವು ಅಕ್ಲ ಧರ್ಮ ಆ ಧರ್ಮ ದಾಯಿ ಕೊರಡು ಬಂಡ ಈ ಭಾಷೆದ ಪ್ರಾಚೀನತೆ ಓಲು ಉಂಡು ಈ ಭಾಷೆ ಎಂಚಿನದು ತೊಜಿಪವು ನವಳು ನಮ್ಮ ಸುರುವಡು ಐದವರ ಒವ್ವೇ ಭಾಷೆ ಈ ನೀಡಮುಟ್ಟ ತಮಿಳ್ ಆವಡು ಕನ್ನಡ ಆವಡು ಎಂಚಿನ ಒಂಜಿ ಐಕೊಂಜಿ ಗೌರವ ತಿಕ್ಕದಂಡ ಆ ಗೌರವಲು ಪೂರ ಆ ಗೌರವದ ಜಾಸ್ತಿ ಘನತೆ ಗೌರವ ತುಳು ಭಾಷೆಗೆ ಉಂಡು ಒಂದು ತೆರಿಪವನ ಕೆಲಸ ಅವು ತುಳು ಸಂಸ್ಕೃತ ಇರ್ದು ಮಾತ್ರನೇ ಆಪುನು ತುಳುಟು ನಮ್ಮ ಸುರುಮಲ್ಪುನಗ ಲ್ ಅಕ್ಷರ ನಿಕ್ಲೆತ್ತೊಂಡು ಓಲು ಪೊಂಡಲ್ಲ ತುಳುಟು ಲ್ ಪನ್ಸೋರ ಇದು ತುಳುಟು ನಮ್ಮ ಪೊಣ್ಣಲ್ ಲೆಪ್ಪುನಗಳ ಆಳು ಪನ್ಪ ಅದನ್ನು ಒವ್ವೇ ವಿಷಯ ಅವಡು ಕಡಲು ಗೂವೆಲು ತೆಡಿಲು ಇಂಚಿನ ಮಸ್ತ್ ಲ್ ಅಕ್ಷರಗಳು ನಮ್ಮ ನಾಡೊಂದು ಪೋಪ ಅಪ್ಪ ಈ ಲ್ ಅಕ್ಷರಗೂ ತೂನಗ ನಮಕ್ ಲೆಕ್ಕೆ ಸಿರಿ ಲೇಕ್ ಸಿರಿ ಇಂಗ್ಲೀಷದ ಲೇಕ್ ಇಂದು ಪೂರ ಬೈದಿನಿ ಅವು ಈ ತುಳುತ್ತ ಭಾಷೆರ್ದವರ ಈ ತುಳುತ್ತ ತತ್ವರ್ದವರ ಅಂತ ನಮ್ಮ ಆಲೋಚನೆ ಮಾಡ್ಬಾರ್ದು ಮುಲ್ಪ ಲ್ ಪಂಡದಾದ ಅಂತ ನಮ್ಮ ಅರ್ಥ ಮಾಡ್ತು ಲ್ ಪಂಡದಾದ ಕಡ ಲ್ ಅಂದ್ರೆ ನಮ್ಮ ಒಂಜಿ ಪನ್ಪ ಕಡ ಲ್ ಕಡ ಪಂಡ ಋಣ ಸಾಲ ಅಂತ ಪನ್ಪ ಅಪ್ಪ ಕಡತ್ತ ಲ್ ಹರಿವು ಈ ಓಲು ಈ ಅರಿವುಂಡ ಈ ಓಲು ಅವು ಪರಿತೊಂದು ಪೋಪುಂಡ ಈ ಪರಿತೊಂದು ಇತ್ತಿನ ಅವಳು ಪೂರ ತುಳು ಉಂಡು ಪನ್ಪುನಕ್ಕೆ ಸಂಶಯಜ್ಜಿ ಅಂಚಿ ಇಂಚಿಪ್ಪ ಏನೋ ತಮಿಳ್ ಅಪ್ಪ ಲೀಡಲ್ಲ ತಮಿಳ್ ಇಡಲ್ಲ ತುಳು ಉಂಡು ಪಂಡ ದಾಯಿಗೆ ತಮಿಳ್ ತುಳುಡ್ದು ತಮಿಳ್ನಿತ್ತ ಪ್ರಾಚೀನ ಭಾಷೆ ಅಂತ ಪಂಡೊಂದುಲ್ಲ ನಮ್ಮ ತಮಿಳಿಡ್ದ ಪ್ರಾಚೀನ ದಾಯಿಗೆ ತುಳು ಪಂಡ ಇಂದು ಪೂರ ಈ ಭಾಷೆಯಲ್ಲಿ ಪೂರ ಅಪ್ಪೆ ಬೇರಿಡ್ದು ಪಿದೈ ಪೋಯಿನ ಭಾಷೆ ಅಪ್ಪೆ ಬೇರೆ ಹಿಡಿದು ಒವು ಮಾತ ಭಾಷೆಯಲ್ಲಿ ಪಿದೈ ಪೋತುಂಡ ಆ ಭಾಷೆಯನ್ನು ಒರಿತೊಂದು ಇನಿಲ ಪೊಣ್ಣ ಕಟ್ಟನ ಒರಿತೊಂದಿತ್ತಿನ ಜಗತ್ತದ ಏಕೈಕ ಭಾಷೆ ಅವು ತುಳುಂದು ಪನ್ಪುನೆಗೆ ಒವ್ವೇ ಸಂಶಯ ಇಜ್ಜಿ
ಅವು ತುಳುಂದು ಪನ್ಪುನ ಐಕೆ ಅವ್ಯ ಐಕ ಬಗ್ಗೆ ಐತ ಬಗ್ಗೆ ಅಧ್ಯಯನ ಆವಡು ನಮ್ಮ ಹೂವಾಣ್ಣ ಒಂಜಿ ಪುದರ್ಗೆ ಎತ್ತಂಡ ಐನ ತುಳನೆ ಮಲ್ಪುನೆ ಕನ್ನಡ ಅತ್ತಂಡ ಸಂಸ್ಕೃತೋಡು ತುಲನೆ ಮಲ್ಪುವ ಆ ಸಂಸ್ಕೃತೋಡು ನಿಖಿಲೆಗೆ ಆ ಪುದರ್ ತಿಕ್ಕಂದು ಜಗತ್ತದ ಪ್ರತಿ ಭಾಷೆಡಲ ತುಳುತ್ತ ಶಬ್ದ ಉಂಡು ಜಗತ್ತದ ಪ್ರತಿ ಭಾಷೆಡ್ಲ ತುಳುತ್ತ ಶಬ್ದ ಉಂಡು ತಲಕಾಡು ರೋಮ್ ಸಾಮ್ರಾಜ್ಯದ ನಾಣ್ಯಗಳನ್ನು ಪ್ರಿಂಟ್ ಮಲ್ಪರ ತುಳುನಾಡ ಆತಂಡ ಅತ್ಯಂತ ಪ್ರಾಚೀನ ನಮ್ಮ ನಾಗರಿಕತೆ ಒಂದು ಕಣ್ಣ ರೋಮ್ ಪನ್ಪನು ಆ ರೋಮ್ ನಾಗರಿಕತೆ ನಾಣ್ಯ ತಲಕ್ಕಾಡು ಪ್ರಿಂಟ್ ಒಂದು ಇತ್ತಂಡ ಅಚ್ಚ ಒಂದು ಇತ್ತಂಡ ನಮ್ಮ ತುಳು ಭಾಷೆ ಏತು ಮಲ್ಲ ಒಂದು ಆಲೋಚನೆ ಮಲ್ಪಡ ನಾವು ಆ ಶಕ್ತಿ ಎಂಚಿನ ಉಂಡು ಒಂದು ಅಪ್ಪ ಒಂದು ಪೂರ ಒಲ್ತು ಪೋಂಡು ಎಂಚ ಬತ್ತಂಡು ತಲಕಾಡು ಪಂಡದಾದ ಕಾವೇರಿ ಪಂಡದಾದ ಎಂಚ ನಮ್ಮ ಕಾವೇರಿ ನಮ್ಮ ಒಂದು ದುಂಬುಡ್ದು ತುಳುನಾಡಿಗೆ ದುಂಬ ಇನ್ನು ಕಾವೇರಿ ಘಟ್ಟ ಅಂತ ಎಂಚ ಬಣ್ಣದಿತ್ತ ಇಂದಿನ ಪೂರ ಆಲೋಚನೆ ಮಲ್ಪೋಡು ಪಂಡ ಯಾನು ಯಾಪಲ ಪಲ್ಪೆ ಒವ್ವಾಂಡ ಸಂಗತಿ ನಮಗೆ ಒಂದು ವೈ ವಾಟ್ ಹೌ ನಾವು ಖಂಡಿತ ಬತ್ಲು ಐಕೆ ತುಳುಟು ಪಂಡ್ಬೇರು ಆಯ್ನ ವಹಿವಾಟು ಸರಿ ಇದ್ದೀನಿ ವೈಲ ವಾಟಲ ಕೇಳಿದ್ರೆ ನಂಗೆ ಒಂದಕ್ಕೆ ಉತ್ತರ ತಿಕ್ಕುಣ್ಣೇಜ್ ನಮ್ಮ ವಹಿವಾಟು ಸರಿ ಆಂಡ ನೆಕ್ ವೈಕೆ ಅಂಡ ವಾಟ್ ಒಂದು ಅಂಡ ಹೌ ಒಂದು ಎಂಚ ಅಂದ ಪನ್ಪು ನಾವು ಖಂಡಿತ ಉತ್ತರ ತಿಕ್ಕು ಸುರುಕಾದ ನಮ್ಮ ಆಲೋಚನೆ ಮಲ್ಪಡ ವೈ ಇಂದು ಬೋಡ ದಾಯಿಗೆ ಪಂಡ ಎಕಡೆ ಪಂಡೇರು ಮಾತೆಲ್ಲ ಪಂಡೇರು ಬಳ್ಳಿಂದು ಪಂಡೇರು ಎಕಡೆ ಪಂಡೇರು ಏನು ಲಿ ಅಕ್ಷರದ ಅಂಡ ಉಂಡು ಬಳ್ಳದ ಆ ಬಳ್ಳು ಅಳಿಯಂದಿ ಬಳ್ಳು ಅವು ಬಳಿ ಅವು ಹೊಲ ಅಲಿಯುಜಿ ಐದವರ ಅವು ಅಳಿಯಂದಿ ಕಟ್ಟು ಅಳಿಯ ಕಟ್ಟತ್ತು ಅವು ಅಳಿಯಂದಿ ಕಟ್ಟನ್ನು ಏರೋ ಕನ್ನಡದಾಗ್ಲು ಬತ್ತದು ಅವು ಅಳಿಯ ಕಟ್ಟು ಎಂದು ಬಂತು ಬಿಟ್ಟಿಯರು ಒಂದು ಅಳಿಯಂದಿ ಕಟ್ಟು ಏತ್ ಜನಕ್ಲಿಂದ ಅಳಿಪೇರ ತೂಂಡಲ್ಲ ಅವು ಹೊರಲ ಅಲಿಯುಜಿ ದಾಯಿಗೆ ಪತ್ತಂಡ ಐಕ್ ಅಂಚಿತ್ತಿನ ಶಕ್ತಿ ಉಂಡು ಆ ಭಾಷೆಗೆ ಐದವರ ಇತೆ ಒಂದು ಕುಲಾಚಾರ ಅಂತ ಕಡೆ ಪಂಡೇರು ನಮ್ಮ ಒವ್ವೇ ದೇವಿರೇ ನಂಬಲಿ ನಿಕ್ಲೇನ ಕುಲತ್ತ ನಮ್ಮ ಕುಲತ್ತ ದೇವಿನ ಹೊರ ಎಣ್ಣೆಜಿಂಡ ನಂಗೆ ಐಟು ಮೋಕ್ಷ ಇಜ್ಜಿ ಇಂದ ಲೆಕ್ಕ ಪ್ರತಿ ಧರ್ಮದ ಉದ್ದೇಶ ಲಾಸ್ಟಿಗೆ ಮರಣ ಇತ ನಮಗೆ ಗೊತ್ತುಂಟು ಕ್ರಿಶ್ಚಿಯನ್ ದಾಖಲೆ ಆತನ ಮುಸ್ಲಿಮ್ ದಾಖಲೆ ದಾಯಿಗೆ ಅಕ್ಲ ಧರ್ಮಗೂ ಪೋಡಿಯರು ಪಂಡ ಆ ಧರ್ಮಗೂ ಎದುರಾದ ಪೋಂಡ ಅಕ್ಲ ಪುಣನ್ ಅಲ್ಪ ದಿಯರೆಜ್ ಶವ ದಿಯರೆಜ್ ಅಲ್ಪ ಪುಣ ದಿಯರೆಜ್ ಅಲ್ಪ ಐದವರ ಅಕ್ಲೆಗೆ ಆ ಧರ್ಮದ ಮಿತ್ತ ಪೋಡಿಗೆ ಉಂಡು ಗೊತ್ತಾಂಡತೆ ಅಪ್ಪ ನಮ್ಮ ಸಹಿತದಾನಾಗ ಇದು ಎನ್ನ ಒಂಜಿ ಕುಟುಂಬದ ಇಲ್ಲುಂಡು ಪಂಡ ಎನ್ನನ್ನು ಸೇರ್ಸವನು ಓಲು ಎನ್ನ ಕುಟುಂಬದಲ್ಲಿ ಆ ಕುಟುಂಬದ ಇಲ್ಲು ಒರಿಜಿಂದ ನಮ್ಮ ಸಹಿತಡ ಎಲ್ಲೇ ನಂಗೆ ಮೋಕ್ಷ ತಿಕ್ಕುವ ಉಳೈಡ ಚೋದ್ಯ ಒಂದು ನಿಕ್ಲೆ ಪ್ರತಿಯೊರಿಯಾಗಿಲ್ಲ ನಮ್ಮ ಸಹಿತಂಡ ಎಲ್ಲೇ ನಂಗೆ ಏರು ಮೋಕ್ಷ ಕೊರ್ಪೇರಿ ಮೋಕ್ಷ ತಿಕ್ಕುವ ಈ ಲಿ ಪನ್ಪುಣ ಈ ಅಳಿಯಂದಿ ಬಳ್ಳು ಅವಿತ್ತ ಒಂಜಿ DNA ಕನೆಕ್ಟಿವಿಟಿ ನಂಗೆ ಪೂರ ಉಂಡು ನಮ್ಮ ಓಲಾಂಡಲ್ಲ ಪಂಡ ಮುಳು ರಡ್ಡು ಕುಲಕ್ಕೂ ಅಪಚಾರ ನಿಕ್ಲೆನ ನಿತ್ಯ ಕರ್ಮಗೂ ಅಪಚಾರ ಮಲ್ತಂಡ ನಂಗೆ ಖಂಡಿತವಾತಲ್ಲ ಬರ್ಗತಿದ್ದಿ ಪನ್ಪೇರು ಅಪ್ಪ ನಿತ್ಯ ಕರ್ಮ ನಮ್ಮ ಮಲ್ಪುನ ಪೂಜೆ ಡಾವಾಡು ನಮ್ಮ ಮಲ್ಪುನ ದೈನಂದಿನ ಕರ್ಮ ಡಾವಾಡು ನಮ್ಮ ಸರಿಯಾದ ಪಾಲನೆ ಮಲ್ತಿಜಿಂಡ ಆತನ ಹೊರಾಂಡಲ್ಲ ನಮ್ಮ ಕುಲತ್ತ ದೇವರಿನ ಎಣ್ಣಿಜಿಂಡ ನಂಗೆ ದಾದ ಅಂಪುಣವಳು ನಂಗೆ ಬೋಡಾಪುನ ಸೌಭಾಗ್ಯ ದೂರ ತಿಕ್ಕ್ಯಾರ ಖಂಡಿತವತ್ಲ ಸಾಧ್ಯ ಇದ್ದಿ ಐದವ್ರು ಆ DNA ಕನೆಕ್ಟಿವಿಟಿ ಓಲುಮ ಅಂತ ಉಂಡ ಐಕೆ ಬಳಿ ಪಂಡ ಅವು ಎಲ್ಲಿಯ ಸಂಗತಿ ಹತ್ತು ಪಂಡ ಆಯ್ತ ಮಿತ್ತ ಹಲವಾದ ಅಧ್ಯಯನ ನಮ್ಮ ಏತು ಮಲ್ಪೆರ ಪೋಪನ ಆತ ನಂಗೆ ಆಯ್ತ ವಿಶೇಷಗಳು ತಿಕ್ಕೊಂದು ಪೋಪುನು ಅಂಚಿತಿನ ಬಳಿ ಪದ್ಧತಿನ ಒರಿಪವಡೈನ ಅನಿವಾರ್ಯತೆ ದಾಯಿಗೆ ಪಂಡ ನಂಕಲ ಒಂಜಿ ಮೋಕ್ಷ ಒಂಜಿ ಸಾಧನೆ ತಿಕ್ಕೊಡೊಂದು ಇತ್ತಂದಾಂಡ ದೇನು ಒರಿಪವನ ಅನಿವಾರ್ಯತೆ ಐದವರೊಂದು ವೈ ನಮಗೆ ಕ್ಲಿಯರ್ ಸ್ಪಷ್ಟ ವೈ ಕ್ಲಿಯರ್ ಸ್ಪಷ್ಟ ಖಂಡಿತವತ್ಲ ಬೋರ್ಡು ವಾಟ್ ನೀನು ಮಸ್ತ್ ಜನ ಪಂಡೇರು ಐನ ಬಗ್ಗೆ ಕೂಡ ಪಂಡ್ರಿದ್ದು ದಾದ ಅಂದ ಏನ ಕಡೆ ಪಂಡೆ ನಮಕ್ ನನಲಾತ ಅಧ್ಯಯನ ಮಲ್ತನಾತ್ ಬೊಡಾಪುನಾತ್ ಪಂಡಂದು ಅಪ್ಪೆ ಬೇರು ಒಂದು ಸುರೂತ ಲೇಸು ನನ್ನ ಪ್ರತಿ ವರ್ಷಲ ಅತನ ಓಲುಮಂತ ಆಪುಟ ಓಲುಮಲ್ತ ತರವಾಡಿಲ್ಲುಂಡ ಏರೇರ್ನ ತರವಾಡಿಲ್ಲುಂಡ ಅವಳು ಪುರ ವರ್ಷಗೊರ ನೇಮಗು ತುಂಬು ಈ ಒಂಜಿ ಸೆಮಿನಾರ್ದ ಒರಿಯನಾಂಡಲ ಎತ್ತಿದು ನಿಖಿಲ್ ಒಂಜಿ ಸ್ಪೀಚ್ ಒಂಜಿ ಅಕ್ಲೆನಡ ಒಂಜಿ ಎಡ್ಡೆ ಪಾತ್ರ ಪನ್ಪಂಡ ಅವು ಈ ಲೇಸದ ಮಲ್ಲ ಸಾರ್ಥಕ ಒರಿಯನ್ ಆಂಡಲ್ ಲೆಪ್ಪಡು ಪ್ರತಿ ವರ್ಷಲ ಏತು ಕೋಲ ಏತೊಂದು ವಾಪಿರು ಆಂಡಲ ಏರ್ಲ ಜೋಕುಲು ಗೊತ್ತಾಪುಜಿ ಪಣ್ಣೊಂದುಲ್ಲೇರು ಐದವರ ಓಲುಮಂತ ತರವಾಡಿ ಇಲ್ಲಲು ಉಂಡ ಅಥವಾ ಓಲುಮಂತ ಗುತ್ತುದ ಇಲ್ಲಲು ಉಂಡ ಗುತ್ತದ ಇಲ್ಲ ಕಟ್ಟದು ಪಕ್ಕಡದು ಬೊಂಬೈದ ಕಾಸ ದುಬೈದ ಕಾಸ ಕೊಣತು ಪಾಡ್ದು ಕಟ್ಟದ ಪ್ರಯೋಜನ ಇಜ್ಜಿ ನಮ್ಮ ಜೋಕ್ಲಿಂದು ತಿಕ್ಕೊಡಿತಿದ್ದಂಡ ದಿನಮಿತ್ತದ ಅಧ್ಯಯನಲು ಒಂದು ದಾಯಗಿಂದ ಪನ್ಪುಣ ಗೇಣ ನಮಕ್ ಬೋಡು ಪ್ರತಿ ಕಡೆ ನಮ್ಮ ಬೇತೆ ರೀತಿಯ ಪೂಜೆಗಳನ್ನು ಪುನಸ್ಕಾರ ಮಾಡ್ಬೋಣ ನಮ್ಮ ಪೂಜೆಯವು ನಮ್ಮ ಪುನಸ್ಕಾರವು ನಮ್ಮ ಒಂದು ಮೋಕ್ಷದ ಸಾಧ್ಯವು
ಆ ವಿಷಯಗಳು ಖಂಡಿತವಾದ ಅಧ್ಯಯನಗಳು ಮಸ್ತ್ ಆವೋಡು ಅವು ನಮ್ಮ ಜನಕ್ಕಲಿಗೆ ಮುಟ್ಟವಡು ಆ ಮುಟ್ಟನ ಮಾತ್ರ ತುಳುವೇರದಾದ ಅಂದು ಗೊತ್ತಾಪನು ಅವಳು ಇನ್ನಿ ಪನ್ಪೇರು ನಮ್ಮ ಆ ಜಾತಿ ಈ ಜಾತಿ ಬಂಟಿ ಅವು ಪೂಜಾರಿ ಎಂದು ಪನ್ಪೇರು ನಮ್ಮ ತುಳುಟ್ಟು 14 ಅರಿಕಲು ಉಂಡು ಒಂದು ಪಣ್ಣದಿತ್ತೇರು ಅಪ್ಪ ಅವು ಐಟು ಹೋಗು ಪಣ್ಣ ನಾಡಾರಿ ಪೂಜಾರಿ ಓಡಾರಿ ಬಂಡಾರಿ ಆಚಾರಿ ಬ್ಯಾರಿಯಿಂದ ಪನ್ಪಣ್ಣ ಮುಸ್ಲಿಂ ಜನಾಂಗತ್ತು ಅಕ್ಲೊಂದು ಬೇರದ ಅರಿಕ್ಕಲು ಅಕ್ಲಿ ಅಂಚಿನ 14 ಅರಿಕ್ಕಲು ಸೇರಿದ ಇತ್ತಿನ ಕಳರಿ ಪನ್ಪುನ ಪಂಡ ನಮ್ಮ ಕುಲಾಚಾರೋಡು ಪ್ರಧಾನವಾದ ಪೂಜೆ ಮಲ್ಪೋಡಿನ ಒರ್ತಿ ದೇವಿ ಆಳು ಕಾಳಿ ಇಡೀ ಭರತ ಖಂಡನೆ ಕಾಳಿನ ಆರಾಧನೆ ಉಪ್ಪುನು ಅಂಚಿತನ ಕಾಳಿನ ನಮ್ಮ ಮುಲ್ಪದ ಮೊಲ್ಲಜ್ಜಿ ಈದ್ ಬಪ್ಪನಾಡಿಗೆ ಬತ್ತನ ದೇವಿ ಮುಲ್ಪರದ ನಿನ್ನಿ ಕಲ್ಲಿಡ್ದು ಬಪ್ಪನಾಡಿಗೆ ಬತ್ತಿನ ಪಂಚದುರ್ಗಯ್ಯರು ಆ ಸಾನ್ನಿಧ್ಯ ಖಂಡಿತವಾದ್ಲ ನಿಗ್ಲೆಲ್ಲ ಕೈತಲ್ದ ನಿನ್ನಿ ಕಲ್ಲಡುಂಡು ಆ ನಿನ್ನಿ ಕಲ್ಲಿಗೆ ಬೋದು ಹೊರ ತುಳುವೇಶ್ವರಿನ ಹೊರ ಕಾಲಭೈರವನು ಕಾಲಭೈರವೇ ಕಾಲಗಣನೆ ಮಲ್ತಿನದ್ನ ಜಾಗೆ ನಮ್ಮ ಇನಿ ಕ್ಯಾಲೆಂಡರ್ ಪಗ್ಗು ಬೇಸ ಆಟಿ ಸೋಣ ಅಂದವ್ರ ಪನ್ಪ ಅಣ್ಣ ಅವು ಎಂಚು ಏರು ಉಂಡು ಮಲ್ತೇರು ನೇನುಪುರ ತುಳು ಎಲ್ಲಿ ಅನ್ಲ ಪನ್ಪ ನೇನುಪುರ ಏರು ಉಂಡು ಮಲ್ತೇರು ದಾದ ಒಂದು ಅವು ಖಂಡಿತವಾತ್ಲ ಇಂಚಿತ್ತಿನ ಜಾಗ ಇಲ್ಲ ಎಡು ಮಸ್ತ್ ಜನಕ್ಕಲಿ ಪೂರ ಬತ್ತದು ಐನ ಅರಿವುನಿಗೆ ತೊನ್ನಂತಿನ ಜಾಗೆ ಈ ತುಳುನಾಡು ನಿನ್ನಿ ಕಲ್ಲು ಬಂಡ ಒಂಜಿ ಹತ್ತು ತುಳುನಾಡು ಮಸ್ತ್ ಕಡೆ ಉಂಡು ಇನ್ನು ಜಗತ್ತದ ತುಳು ಭಾಷೆನ ತೂಂಡ ಬೆದಬೀತ ಕೊಡಿಡು ತುಳು ಗ್ರಾಮಲ್ಲುಂಡು ಒಡಿಸ್ಸಾಡ್ ತುಳು ಗ್ರಾಮ ಉಂಡು ಒರಿಸ್ಸಾಡ್ ಬಲಿಯಂತ್ರ ಪೂಜೆ ಉಂಡು ಒಂದು ರಾಮೇಶ್ವರಂ ಉಂಡು ಒಂಜಿ 5 ತುಳು ಗ್ರಾಮಲ್ಲುಂಡು 5 ತುಳು ಗ್ರಾಮಲ್ಲುಂಡು ದೆನ್ ಪೂರ ನಮ್ಮ ಅಧ್ಯಯನ ಮಲ್ಪೆರ ಕಂಡ ನಮ್ಮದಾದ ಮಲ್ತ ಎರೋ ಮಲ್ತೇನೆ ಒಂಜಿ ಅಧ್ಯಯನ ಕೂಡ ಮಲ್ತೊಂದು ಪೋಪಾತಂದೆ ಎಂಚಿನ ವಹಿವಾಟ ಮಲ್ಪುನ ಇಲ್ಪನ ಮಸ್ತ್ ಪಿರಪೋಂದುಲ್ಲ ಖಂಡಿತವಾದಲ್ಲ ಯಾನ್ ಇತ್ತ ಪಣ್ಣ ವಿಷಯಲೋಡು ನನಲಾತ್ ಆಲವಾಯಿನ ವಿಷಯಗಳು ನಮ್ಮ ಉಂಡು ದೆನ್ ಪೂರ ಮಾತೆಲ್ಲ ಒಟ್ಟು ಸೇರ್ನ ನಮ್ಮ ಅವು ಪಂಡ ಆ ಜಾತಿ ಧರ್ಮ ಭೇದ ಬುಡ್ದು ಪಂಡ ಅವು ಇಜ್ಜಂದ ಇದ್ದೆ ಖಂಡಿತ ಪೂರ ಜಾತಿಲ ಬೋಡು ಪಂಡ ನಮ್ಮ ಪನ್ಪ ಒಂದು ನಿಗ್ಲಿ ಜಾತಿ ಪುದರ ಪಂಡ್ರೆ ಬಲ್ಲಿಂದು ದಾಯ ಪಂಡ ಕುಕ್ಕುಡಿ ಎತ್ತು ಜಾತಿ ಉಂಡು ಆ ಕುಕ್ಕುಲು ಊರ ಬೋರ್ಚನಂಕ್ ಕಾಟು ಕುಕ್ಕುದಾತ ಎಡ್ಡೆ ಕುಕ್ಕು ಬೇತ ತಿಕ್ಕೊಂಡ ಆಯ್ನ ಕಾಟು ಕುಕ್ಕು ಹೊಂಡದು ಬಿಡುಪನ ಇಜ್ಜಿ ಪ್ರತಿ ಜಾತಿಗೆಲ್ಲ ಐನವೇ ಆಯ್ನ ಅಂಚಿತನ ಐಡೆಂಟಿಟಿ ಉಂಡು ಐನ DNA ಕನೆಕ್ಟ್ ಉಂಡು ಆ ಜಾತಿದ ಪುದರ ನಿಕ್ಲೆಗೆ ಪಂಡ್ರೆ ಆಯ್ಜಿಂಡ ನಿಕ್ಲೆನ ಕುಲಕ್ಕು ಮಲ್ಪುನ ಅಪಚಾರವು ಯಾ ಜಾತಿದ ಪುದರ್ ಎಂಕ ಪಂಡ್ರ ಸಾಧ್ಯ ಆಯ್ಜಿನ ಯಾನೋರಿ ಬಂಟೆದು ಪನ್ನೋಡು ಯಾನೋರಿ ಪೂಜಾರಿಯಿಂದ ಪನ್ನೋಡು ಯಾನೋರಿ ಮೊಗೆರೆಂದು ಪನ್ನೋಡು ಆ ಜಾತಿದ ಪುದರ್ ಪಂಡದು ನಮ್ಮ ಹಿರಿಯ ಕ್ಲೇ ಕೊರ್ಪುನ ಗೌರವವು ಐನು ಬೇತೆಯರೆಲ್ಲ ತಿರ್ಗದುಪ್ಪೇರು ಆ ಪುದರ್ನ ಬೇತದೆಲ್ಲ ಪಂಡದುಪ್ಪೇರು ಖಂಡಿತವಾದ್ಲ ಅವತ್ತು ಐಡ್ದಲ್ಲ ಆಳವಾಯಿನ ವಿಷಯಗಳು ಆ ಒಂಜೊಂಜಿ ಪುದರಿಡ್ಲ ಅವು ದಾಯಿಗೆ ಪಂಡ ಐಕೆ ಪಂಡೆ ತುಳು ಶಬ್ದಗಳು ತುಳುತ್ತ ಒಂಜೊಂಜಿ ಪದಕ್ಕುಲೆಡು ನಮ್ಮ ಮಸ್ತ್ ಉಂಡು ನಮ್ಮ ಮಾತ್ರ ಏನು ಏತ ರುಚಿ ಆಜಿ ರುಚಿ ತುಳುಟ್ಟು 7 ರುಚಿ ಉಂಡು ನಮ್ಮ ಷಡ್ರುಚಿ ಬಂತ ತುಳುಟ್ಟು ಚಪ್ಪೆಂದು ಮಾಡ್ಬಿಟ್ಟು ರುಚಿ ಚಪ್ಪೆ ಚೀಪೆ ಕೈಪೆ ಈ ಮೂಜಿ ಶಬ್ದಲೆಡೆ ನಮ್ಮ ಅಪ್ಪೆನು ನಮಗೆ ತುಯ್ಯರಾಕೊಂಡು ಚಪ್ಪೆ ಚೀಪೆ ಕೈಪೆಲೆಡು ಅಂಚಿತನ ಚಪ್ಪೆ ಚೀಪೆ ಕೈಪೆದ ಒಂಜಿ ಮಹಾಸಾಗರ ಈ ನಮ್ಮ ತುಳುನಾಡದ ಅಪ್ಪೆ ಕಟ್ಟೆಂದು ಪನ್ಪು ನಾವು ಐಟು ಚಪ್ಪೆಲ್ಲ ಉಂಡು ಚೀಪೆಲ್ಲ ಉಂಡು ಕೈಪೆಲ್ಲ ಉಂಡು ಚಪ್ಪೆ ಪಂಡ ಒಂಜಿ ಆಧ್ಯಾತ್ಮ ಘಟ್ಟ ಚೀಪೆ ಪಂಡ ಖುಷಿ ಉಂಡು ಕೈಪೆ ಪಂಡ ಮಸ್ತ್ ಬೇನೆಲ್ಲ ಉಂಡು ಅಂಚಿತನ ಈ ಮೂಜೆದ ಒಂಜಿ ಸಮ್ಮಿಲನನೆ ನಮ್ಮ ಅಪ್ಪೆ ಕಟ್ಟು ಅಪ್ಪೆ ಬೇರು ಅಪ್ಪೆ ಕಟ್ಟಂದು ಎಂಕ್ಲೆ ಪುದರ್ದಿತ್ತ ಅಪ್ಪ ಇಂದಿರಕ್ಕ ಪಂಡೇರು ಪಂಡ ಅವು ಅಪ್ಪೆ ಬೇರೆಂದು ಮಲ್ಪೋಡು ಪಂಡದು ಪಂಡ ಇಂದಿರಕ್ಕ ಈ ಒಂಜಿ ಪಂಡ ಎಂಕ್ ಧೈರ್ಯ ಎತ್ತಂಡು ಆರು ಖಂಡಿತ ಹೊತ್ತೋನು ಬೇರು ಪಂಡದು ಯಾನು ಇಂಚ ಬರೋಡಂಡ ಕಾರಣ ಅಲ್ಲ ಇಂದಿರಕ್ಕನೆ ಪಂಡ ಯಾನು ಒಂಜಿ ಎಂಕ್ಲೆ ಪೂರ ತುಂಬು ಪಂಡ ಎಂಕ್ಲೆ ಒಂಜಿ ತಿರ್ತು ಒಲ್ಲ ಒಂಜಿ ಗೌರವ ಕೊರಂದಿದ್ದಂಡು ಕುಂಬಡಾಜೆ ಬೀಡುಡು ಎಂಕ್ಲೆ ಮಿತ್ತು ಪೋಯರನೆ ಒಂದುಜ್ಜಿ ಒಂದು ದಿನ ಇಂದಿರಕ್ಕ ಬತ್ತದು ಅಲ್ಪ ಅಧ್ಯಯನ ಮಲ್ಪೆರೆ ಬಣ್ಣಾಗ ಇಂದಿರಕ್ಕನ ಉಳಾಯಿ ಬುಡಿಯರು ಒಟ್ಟಿಗೆ ಎನ್ನೆಲ್ಲ ಬುಡಿಯರು ಯಾನು ಇಂದಿರಕ್ಕನೊಟ್ಟಿಗೆ ಫೋಟೋ ಕೆಪ್ಪರೆ ಬೋದಿತ್ತೆ ಪಂಡ ಈ ಒಂಜಿ ಅಧ್ಯಯನ ಈ ವಿಚಾರಧಾರೆಗಳಿಗೆ ಏದು ಶಕ್ತಿ ಉಂಡು ಒಂದು ನಮಗೆ ಗೊತ್ತಾಪುಂಡು ಇಂದಿರಕ್ಕನಂಚಿನ ಅವೆಲ್ಲಕ್ಕೆ ಯಾನು ಈ ಪೊರ್ತುಡು ನಮ್ಮ ಒಂದು ಭಾನುಮತಿ ಅಕ್ಕನ ಅವು ಪಂಡ್ರೆ ಮದಪೆರೆ ಸಾಧ್ಯನೇ ಇಜ್ಜಿ ಪಂಡ ಆರನ ಮಿತ್ತು ಒಂಜಿ ಖಂಡಿತವಾದ್ಲ ಪಣ್ಣೋಡು ಭಾನುಮತಿ ಅಕ್ಕ ಖಂಡಿತವಾದ ಈ ಲೇಸ್ ಮಲ್ಪೆರೆ ಬಡದು ಮಸ್ತ್ ಭಂಗ ಬೈತಾರೆ ಎತ್ತು ಬೇಜಾರು ಎತ್ತು ಕಷ್ಟ ಬೈತಾರೆ ಅಂತ ನಮಗೆ ಪಂಡ ಅರ್ಥ ಬಂದು ಒಂಜಿ ಅಪ್ಪೆಗೆ ಮಾತ್ರನೇ ಅವು ತೀರು ಪ್ರತಿಯವರೆಲ್ಲ ಒಟ್ಟು ಸೇರಿಸವನಂಚಿನ ಆ ಶಕ್ತಿ ಆ ಒಂಜಿ ಅಪ್ಪೆಡ ಮಾತ್ರನೇ ಒಪ್ಪುನು ಅದು ದೊಡ್ಡ ಅಪ್ಪೆಡೊಟ್ಟಿಗೆ ಬುಳಗಿನ ಒಂಜಿ ಮಗಕ್ಕೆ ಮಾತ್ರನೇ ಗೊತ್ತು ಎಂಚಿನ ಭಂಗ ಎಂಚಿನ ಕಷ್ಟ ಅಂದು ಅಂಚಿತನ ರಾತ್ರಿ ಪಗೆಲು ಭಂಗ ಬರ್ತದೆ ಪ್ರತಿ ಒಂಜಿ ಸಂಗತಿಲ್ಲ ಈತು ಪೊರ್ಲುಡು ಈ ಲೇಸ್ ಮಲ್ಪೋಟಂಡ ಈತು ಯಾನು ಎತೋ ಜನತೊಟ್ಟಿಗೆ ಲೇಸ್ ಮಲ್ತದೆ ಆಂಡ ಎಂಕ್ ಒಂಜಿ ಮಂಡೆ ವೆಚ್ಚ ಇಜ್ಜಿ ಅಂದ ಈ ಲೇಸ್ ಆತನ ಎತ್ತಂಡ ಐಕ್ ಪ್ರಧಾನ ಕಾರಣ ಭಾನುಮತಿ ಅಕ್ಕಂದು ಅನ್ಪುಣಕ್ಕೆ ಒವ್ವೇ ಸಂಶಯ ಇಜ್ಜಿ ಅರೆಗೆ ಯಾನು ಮಸ್ತ್ ಕೃತಜ್ಞತೆ ಪಣ್ಣೊಂದು ಈ ಲೇಸಿಗೆ ಸಹಕರಿಸನ ಪ್ರತ್ಯಕ್ಷ ಪರೋಕ್ಷವಾದ ಮಸ್ತ್ ಜನ ಎಂಕ್ಲಿನ ತುಳುವರ್ಲ್ಡ್ ಫೌಂಡೇಶನ್ ಇಡೀ
ಪಂಡ ನಮ್ಮ ತುಳುವರ್ಲ್ಡ್ ಫೌಂಡೇಶನ್ ಕಟೀಲ್ಡುಂಡು ಪ್ರಧಾನವಾದ ಮೂಜಿ 4 ಸೆಮಿನಾರ್ಗಳು ವರ್ಷ ಎಂಕ್ಲ ಮಲ್ಪುವ ಇತ್ತೆ ಅಲಯನ್ಸ್ ಯೂನಿವರ್ಸಿಟಿ ಒಂಜಿ ಸೆಮಿನಾರ್ ಮಲ್ತೊಂದುಲ್ಲ ಬೊಕ್ಕ ಲೆಕ್ಕೆ ಸಿರಿ ಬೊಕ್ಕ ಬೆಮ್ಮೇರು ಅಪ್ಪೆ ಮೂಲದ ಕಟ್ಟದ ವಿಷಯಗಳು ಅವತ್ತಿನ ತುಳುನಾಡದ ಕಳರಿ ಈ ವಿಷಯಗಳು ಪೂರ ಒಂಜೇ ವಿಷಯ ಇಂದೆನೆ ಬೇತೆ ಬೇತೆ ದಾಯಿಗೆ ಮಲ್ತೊಂದುಲ್ಲ ಪಂಡ ಇಂದು ಪೂರ ಒಟ್ಟು ಒಂಜಿ ದಿನ ಸೇರ್ರೆ ಉಂಡು ಐಕೆ ತುಳುವೇರು ನಮ್ಮ ದುಂಬೆ ತುಳುವ ಮಹಾಸಭೆತ್ತ ಪಣಿಯಾಡಿಯರ್ನಿಗೆ ತಿರ್ತುಪೋದು ಅಂಜಾರು ರಾಮಣ್ಣ ಹೆಗ್ಡೆ ಬುಕ್ಕ ನಮ್ಮ ಒಂದು ಪೊಳಲಿ ಶೀನಪ್ಪ ಹೆಗ್ಡೆ ನಮ್ಮ ಮಾಮಣ್ಣಿ ಅಜ್ಜೇರು ಕಂಡಣ್ಣ ಪಪ್ಪ ಅಂದೆ ಬೇರೆ ಮಾಮಣ್ಣಿ ಪಂಡ ಅಕ್ಲು ಈ ತುಳುವ ಮಹಾಸಭೆಗೆ ಬೋಡ ಅದು 100 ವರ್ಷಕ್ಕೂ ತುಂಬು ನಮ್ಮ ಎನ್ನುವ ತುಳುವೇರು ದಾದ ಮಲ್ತಿರು ದುಂಬು ಹಿರಿಯಾಕ್ಲು ದಾದ ಮಲ್ತಿರೋದು 100 ವರ್ಷಕ್ಕೂ ತುಂಬು ತುಳುವ ಚಳುವಾಳಿ ಕಟ್ಟದು ತುಳುವ ಮಹಾಸಭೆತ್ತ ಮುಖಾಂತರ ಇಡೀ ಜಗತ್ತಿಗೆ ಯುದ್ಧ ಸಾರ್ನ ಆ ಜನಕ್ಕಲು ಪಣಿಯಾಡಿಯರು ನಂಚಿದ ಅಕ್ಲು ಮಸ್ತ್ ಕಷ್ಟಪಟ್ಟದು ಮುಲ್ಪ ಊರು ಬಿಡಿದ ಜನ ಪಣಿಯಾಡಿಯರು ಲಾಸ್ಟಿಗೆ ಚೆನ್ನೈಗೆ ಹೋದು ಅಲ್ಪ ಜೀವನ ಕಟ್ಟದು ಅವ್ರನ್ನ ಮಗಲು ಹರಿಣಿ ನಿನಗ್ಲಿಕ್ಕೆ ಎಂದು ಪರ್ ಸಿನಿಮಾ ಆ್ಯಕ್ಟರ್ ಅದು ಆರು ಬುಕ್ಕ ಯಶಸ್ವಿ ಆದರು ಪಂಡ ತುಳುತ್ತ ಬೇರು ಓಲ್ಲ ಅವು ನಸಿಸುಜಿ ತುಳು ಓಡು ಪಂಡಲ ತುಳು ಅಪ್ಪೆನ ಆಶೀರ್ವಾದ ನಮಗೆ ಏಪಲ ಉಪ್ಪಡು ಅಂಚಿನ ಮಹಾನ್ ಒಂಜಿ ಆಶೀರ್ವಾದ ನಂಗೆ ಖಂಡಿತವಾದ ತಿಕ್ಕೊಡು ಒಟ್ಟಿಗೆ ಇನಿ ನಮ್ಮ ಈ ಲೇಸಿಗೆ ಬಾರಿ ಎಂಕ್ಲೆ ಎಲ್ಲಿಯಪ್ಪು ನಾಡಿದ ಬುಕ್ಕ ಎಂಕ್ಲ 2013 ತುಳು ವರ್ಲ್ಡ್ ಫೌಂಡೇಶನ್ ಉಂಡಾನಾಗ ಉದ್ಘಾಟನೆಗೆ ಬತ್ತಿನ ಅರಿಯರು ಪಂಡ ಅವು ಗಣೇಶ ಮೀನ್ ಸಂಕುಮಾರ್ ತುಳು ವರ್ಲ್ಡ್ ಫೌಂಡೇಶನ್ 2013 ಉಂಡಾನಾಗ ಆಗ ಬತ್ತಿನಾರು ಗಣೇಶ ಮೀನ್ ಸಂಕಮಾರ್ ಇನ್ನಿಲ್ಲ ನಮ್ಮ ಸಂಪರ್ಕ ನವೀನಣ್ಣೆ ಬುಕ್ಕ ನವೀನಣ್ಣನ ಬುಡೇದಿಯನ್ನ ಒಂದು ಭಾವನ ಮಗಲೆ ಅಕ್ಕನ ಮಗಲೆ ಅಕ್ಕಲನ್ನ ಸಂಪರ್ಕೊಡು ಆರು ಬತ್ತಿನಾರು ಇನ್ನಿಲ್ಲ ಆ ಒಂಜಿ ಕೊಂಡಿ ತುಳು ವರ್ಲ್ಡ್ ಆರು ಬಿಡ್ತೀರು ಆರು ಒಟ್ಟಿಗೊಳ್ಳೇರು ಮುರಣಿ ಅಲಯನ್ಸ್ ಯೂನಿವರ್ಸಿಟಿಲ 2 ದಿನ ಒಂಜಿ ದಿನಕ್ಕೊಂದು ಬತ್ತಿನಾರು 2 ದಿನ ಎಲ್ಲ ಬತ್ತದು ಕೊಲ್ಲೋದು ಆ ಲೇಸಿನ ಬಾರಿ ಪುರ್ಲು ಮಲ್ತದ ಕೊರನಾರು ಅರೆಲ್ಲ ಈ ಪೊರ್ತುಡು ಯಾನು ಮೋಕ್ಯಡು ನೆನೆತ್ತೊಂದು ಪ್ರತಿಯೊರಿಯ ಇಲ್ಲಲ್ಲ ನಮ್ಮ ಈ ಲೇಸಿನ ಯಶಸ್ವಿ ಮಲ್ತಿನ ನಮ್ಮ ಅಶೋಕಣ್ಣೆ ಬಿಲ್ಲವ ಸಂಘ ಪ್ರತ್ಯೇಕವಾದ ಬಿಲ್ಲವ ಸಂಘದ ಮಹಿಳೆಯರು ಮಹಿಳಾ ಬಿಲ್ಲವ ಸಂಘ ಮಸ್ತ್ ಕೆಲಸ ಮಲ್ತಿದ್ರು ಭಾರಿ ಖುಷಿ ಆಗ್ಲಿ ಭಾರಿ ಪೊರ್ಲು ಅಕ್ಲೆಲ್ಲ ಮಸ್ತ್ ತಾಟಿ ಒಂಡ ಎಂಚಿನ ಮಲ್ಪಡು ಪೂರ ಅಕ್ಲೆ ಮಲ್ತೊಂದೇರು ಪ್ರತಿಯೊರಿ ಇರಲ್ಲ ಪ್ರತ್ಯೇಕ ನಮ್ಮ ಶಾಲೆದ ವಿಜಯ ಕಾಲೇಜಿದ NSSದ ಜೋಕುಲು ಬುಕ್ ಅವತ್ತಂದ ಇನ್ನು ಪ್ರಸಾರ ಮಲ್ಪುಣ ತುಳುನಾಡು ವಾರ್ತೆ ಪತ್ರಿಕೆ ಬುಕ್ ಮಾಧ್ಯಮದ ಹಾಕಲಿ ಪ್ರತ್ಯೇಕ ಲೈವ್ ನಮಗೆ ಈ ಲೈವ್ ಮಲ್ಪುಣ 25 ಸಾವಿರ ಖರ್ಚು ಉಂಟು ಅವು ಪೂರ ನಮ್ಮ ಪುನೀತ್ ಅವ ಇನ್ನು ವಯಸ್ಸೊಂದು ನನ್ನ ಪ್ರತಿ ತುಳುತ್ತ ಪ್ರತಿ ಕಾರ್ಯಕ್ರಮ ಎಲ್ಲ ಫ್ರೀ ಆದ ಮಲ್ತೊಂದು ಪೂರ ಅಕ್ಲಿಗೆ ಪೂರೇ ಇರಲಿಲ್ಲ ಪಂಡ ಈ ಪ್ರೊತ್ತುಡು ಪ್ರತ್ಯೇಕ ಪರೋಕ್ಷವಾದ ಸಹಾಯ ಮಲ್ತನ ಪ್ರತಿಯೊರಿಯಲ್ಲ ಎನ್ನೊಂದು ನಮ್ಮ ಈ ತುಳುನಾಡು ಅವು ನನ್ನಲಾತು ಬೆಳಗಾಡು ನನ್ನಲಾತು ಒರಿಯಾಡು ನನ್ನಲಾತು ಪರಪಾಡು ಪಣ್ಣೊಂದು ಎನ್ನ ಈ ರಡ್ಡ ಪಾತ್ರೆ ಅನ್ನುವಂಥ ಜೈ ತುಳುವಪ್ಪೆ ಸೊಲ್ಮೆಲು ತುಳುನಾಡದ ಸಂಸ್ಕೃತಿದ ಉಸುಲಾದುಪ್ಪುನವು ದೈವಾರಾಧನೆ ಈ ದೈವಾರಾಧನದ ಪೊಲಬುನು ಮಾಯಾ ಬೊಕ್ಕ ಜೋಗ ಪಂಪಿನ ಚಿತ್ತಿನ ಪುದರಡಿ ಗೇನದ ಬೊಲ್ಪುನು ಲೋಕೋಗೆ ಎತ್ತಾದಿನಾರು ಸಂತೆದಲೈ ಒಂತೆ ತಿರುಗದು ಗೇನದ ನಡಿನ ಕೊಡ್ತಿನಾರು ಒಂಜಾತು ನಾಟಕಗಳನ್ನು ಕೊಡ್ತಿನಲ್ಲ ಐದ್ಲ ವಿಶೇಷವಾದ ಆರ್ನ ಪಾತೆರಕ್ಕೆ ಎನ್ನಗ ಎರೆಗೆ ಆವಾಡು ತುಳು ಭಾಷೆದ ವಿತ್ತು ಮೋಕೆ ಬಿಟ್ಟು ಎನ್ನ ಮಾನಸ ಗುರು ಡಾಕ್ಟರ್ ಗಣೇಶ ಮೀನ್ ಸಂಕಮಾರ್ ಮುಗಿತಲದ ಪಾದರದೊಟ್ಟು ರಾಜೇಶ್ ಆಳ್ವೇರ್ನ ವಹಿವಾಟು ಭಾರಿ ಮಲ್ಲ ವಹಿವಾಟು ತುಳು ಮಹಾಸಭೆ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಸಭೆ ಮೂಲು ರಾಷ್ಟ್ರೀಯ ಸಮಾವೇಶ ಮಲ್ತನೆ ಯಾನು ಪಾತಿರ್ನ ಸ್ಥಿತಿ ಟಿಜ್ಜಿತ್ತೆ ದಾಯಗೆ ಕೇಂಡ ಕಾಂಡೆ 10 ಗಂಟೆ ಹಿಡ್ದು ಇತ್ತೆ 5 ಗಂಟೆ ಮುಟ್ಟ ಕೇಂದು ಸಾಕಾದು ಸೋತುದು ಪೋತೆ ಕುಡುಂಜಿ ದಾದ ಕೇಂಡ ಎನ್ನ ಸರಳ ಇಂಚಿ ಹೋಗುವಂತೆ ಕಮ್ಮಿ ಆತನು ಮಧ್ಯಾಹ್ನನಾಗ ಕಾಂಡೆ ಅಪ್ಪೆ ಬೇರು ಮಾತ್ರ ಇತ್ತೀನಿ ಮಧ್ಯಾಹ್ನನಾಗ ಅಮ್ಮೆ ಬೇರು ಬತ್ತನ ಅಲ್ಪ ಡಾಕ್ಟರ್ YN ಶೆಟ್ಟರ್ ಬಂದಾಗ ಪಂಡೆ ಅಮ್ಮೆ ಬೇರು ಬತ್ತನು ಅಪ್ಪೆ ಬೇರದ ಒಟ್ಟುಗ ಅಮ್ಮೆ ಬೇರು ಇತ್ತಂಡ ಮಾತ್ರ ರಡ್ಡು ಬೇರು ಒಟ್ಟಾಪಿ ನಾವು ಈ ಜಿಂಡ ತೆನಿಕುಲು ಏತು ಬೊಡ್ಡಲ ಪನ್ಲೆ ಅಪ್ಪೆನೇ ಮಿತ್ತಂದು ಪಂಡಲ ವರಾಂಡಲ ಅಮ್ಮೆ ಮಿತ್ತಾ ಒಡೆ ಉಪ್ಪಾಡೆ ಬಾರಿ ಒಂಜಿ ಖುಷಿತ್ತ ಪೊರ್ತು ಡಾಕ್ಟರ್ YN ಶೆಟ್ಟರ್ ಪಂಡಿಲಕ ಒಂದು ನಮ್ಮ ಆ ತುಲಿಪ್ಪು ಮಾತ್ರ ಅತ್ತು ತೆಲಿಪ್ಪುಲ ಅಂದು
ಜಯಪಾಲ್ ಶೆಟ್ಟಿ ಎಂಕ್ ಮರಾನಿ ಕೇಂದೇರಿ ಅದೇ ಅಪ್ಪೆ ಬೇರು ಪಂಡದ ಅದೇ ಎಂಚಿನ ನಿಗಲ್ನ ಎಂಕ್ ಈ ಪೊರ್ತುಡಿಯಾನ ಅಗತ್ಯ ಪನೋಡು ಒಂದು ಪನ್ನಾಗ ದಿಂಜ ಖುಷಿಯಾತಿನಿ ದಾದ ಕೇಂಡ ಮೆಲ್ಲ ಪಾತಿರು ಇಜಿನ ಪೋಪುಣೊಂದು ಎಂಕಲ್ನ ಊರಿಗೂ ಮದುವೆ ಮಲ್ತು ಕೊಡ್ತೀನಂಚಿನ ಪೊಣ್ಣು ಇಂದಿರಾ ಹೆಗ್ಗಡೆ SR ಹೆಗ್ಡೆರಿಗೆ ಅರೇನು ಚೇಳಾರು ಗುತ್ತುಗೋ ಪೊಣ್ಣು ಕೊರಿನೆಟ್ಟ ಹತ್ರ ಎಂಕಲೆಗೆ ಇನಿ ಒಂಜಿ ಈ ತುಳುವ ಮಹಾಸಭೆಕ್ಕೆ ಮಲ್ಲ ಒಂಜಿ ಅಪ್ಪೆ ತಿಕ್ಕದುಂಡು ಅವು ಎಂಕಲ್ನ ಊರಿಗೂ ಎಂಕಲ್ನ ತೆಲಾರಿಗೆ ಮಲ್ಲ ಪೆರ್ಮೆ ಪನ್ಪಿನಂಚಿನ ಒಂಜಿ ಎಚ್ಚೆಲ್ ಮೇನು ಯಾನು ದಿವೊಂದು ಬೊಕ್ಕ ನೆತ್ತ ಗುರ್ಕಾರ್ ಮೇನು ವಯಸ್ಸೊಂದಿನಾರು ಅವು ನಮ್ಮ ಬಾನಪ್ಪೆ ಭಾನುಮತಿ ಅಪ್ಪೆ ಮರಣಿ ಬೆಂಗಳೂರಿಗೂ ಅಲಿಯನ್ಸ್ ಯೂನಿವರ್ಸಿಟಿಗೆ ಎಂಕುಲು ಬೆಮ್ಮೆರೆನ್ನಾಡು ಒಂದು ಪೋಯ ಅಪಗ ರಡ್ಡು ದಿನ ಒಟ್ಟುಗುಪ್ಪುನಾಗ ಈ ಬಾನಕ್ಕಡ ಈತು ತಾಕತ್ತುಂಡು ಹೆಂಗೆ ಗೊತ್ತುಚ್ಚಿ ಅಪಗಾರ ಪನೊಂದಿತ್ತೇರಿ ಯಾನು ಜರ್ಮನಿಡ್ಲ ತುಳುನು ಊರ್ದೆ ಅಂದು ಇತ್ತಾರನ ಕಂಡನೆಂತೂನಾಗ ಹೆಂಗೆ ತೋಜುಂಡು ಅವು ಮೆರೆಡ್ದು ಒರಿದಿನ ಹತ್ತು ಆರು ಮೆರೆಡ್ದು ಏತು ಉದ್ದೋಲ್ಲೇರು ತೂಲೆಗೆ ಏತೊಂಜಿ ಪೊರ್ಲುದ ಜವನೆ ಆರತ್ತೆ ಜರ್ಮನ್ ಹಿಡ್ದು ಊರು ಬೈದೇರು ದಾಗೆ ಮೇರ್ನ ಬೇರಿ ಬತ್ತೊಂದು ಈ ಅಪ್ಪೆ ಬೇರ್ದ ಬೇರಿ ಬತ್ತೊಂದು ಇಡೇ ಬೈದೇರು ಅಂಡ ಒಂಜಂತೂ ಸತ್ಯ ಮೇರೆ ಜರ್ಮನ್ ಹಿಡ್ದು ಇಡೇ ಬತ್ತದು ಜಾರ್ ಮನಿ ಆಪುಣು ಮಾತ್ರ ಮನಿ ಜಾರುಂಡು ನೆಟ್ಟು ಈ ಬೇಲೆಡು ಅರೆಗೆ ಮನಿವಂತೆ ಜಾರುಂಡು ದೊಡ್ಡಂತೆ ಜಾರುಂಡು ಒಂದು ಅರ್ಥ ದಾದನೆ ಆವಡು ಮಾಧ್ಯಮದ ಬಂಧುಲು ಮುಲ್ಪೊಲ್ಲೇರು ಎಚ್ಚ ಪಾತೆರುನ ಪೊರ್ತು ಉಂದತ್ತು ದಿಂಜ ಕಾಂಡೇಡು ದಿಂಚಿ ಬೆತೆ ಬೇತೆ ವಿಷಯಡು ಚರ್ಚೆ ಯಾನೊಂಜಿ ಕರಿನ ನಲ್ಪ ವರ್ಷೋಡು ದಿಂಚಿ ಒಂದೇ ವಿಷಯಡು ಪಾತಿರ್ದು ರೇಡಿಯೋಡು ಟಿವಿಡು ಯೂಟ್ಯೂಬ್ಡು ಪಾತಿರ್ದು ಸೋತುದು ಇತ್ತೆ ನನ್ನ ಪಾತಿರ್ನ ಕಮ್ಮಿ ಮಲ್ಪೋಡು ಒಂದು ಹೆಚ್ಚ ಕೇನೋಡು ಒಂದುಲ್ಲೆ ಅಂಚಾದೀನಿ ಕಾಂಡೇನೆ ಯಾನು ಬೈದೀನಿ ಯಾನು ಇತ್ತೆದ ಸಭೆಟ್ಟು ಯಾನು ಇತ್ತೆಡಲ್ಲ ಒಂದು 5 ನಿಮಿಷ ಪಾತೆರ್ರೆ ಉಪ್ಪು ಒಂದೆಂದೆ ದೇಪಣ್ಣ 44 ಜನ ಇಟ್ಟುಂಡು ಸಮಾರೋಹ ಪೋಡು 44 ಜನ ಒಲ್ಲೇರು ಇತ್ತೆ ಮೂಲು ಉತ್ತಿನ ಮಾತ್ರ 4 ಜನ ಐಟೊಂಜಿ ಚೂರು ಯಾನು ಬದುಕಿಯೇ ಪಣದು ಎನ್ನೊಂದು ದಾದ ಪನೋಲಿ ಮುಲು ಎಂಕಲ್ನ ಬೇರು ಏರಿಕೆಂಡ ತುಳುನಾಡದ ಬೇರು ಬೊಕ್ಕೈ ಕಾರ್ಯಕ್ರಮದ ಬೇರು ಏರಿಂದ್ಕೇಂಡ ಓ ಮುಲ್ಪ ಉಂತಾದಿನಂಚಿನ ಆ ಕರಿಯನಾಗಿ TV ಚಾನಲ್ ಐಡ್ದು ಬೊಕ್ಕ ಕುಲ್ದಿನಂಚಿನ ಮಾಧ್ಯಮದ ಬಂದುಲು ಒಂದುತ್ತೆ ಮುಲ್ಪ ಒಂಜಿನಿ 500 ಜನ 300 ಜನ ಕೇಂದುಪ್ಪರು ಅಂಡ ಲಕ್ಷಗಟ್ಟಲೆ ಜನ ಉದೇನು ನೇರ ಪ್ರಸಾರುಡು ತೂವೊಂದು ಪುನೆಟ್ಟ ಹತ್ರ ನಮ್ಮ ಪಾತೆರ್ನ ಒಂಜೊಂಜಿ ಶಬ್ದಲ ಭಾರಿ ಜಾಗ್ರತೆಡು ಉಪ್ಪುಡಾಪುಂಡು ರಾಜೇಶ್ವರ್ ಪಂಡೇರು ನಮ್ಮಡ ಒಂಜಿ ರಡ್ಡು ಅರಿಯತ್ತು 14 ಅರಿ ಉಂಡು ಒಂದು ಯಾನ್ನ ರಿಕ್ವೆಸ್ಟ್ ಈತೆ ಒಂಜಿ ರಡ್ಡು ಅರಿ ನಾಂಡಲ ನಮ್ಮ ಒರ್ತೊನ್ಗಾನ್ ತೌಲ ಇದನ್ನ ಜಾರ್ದು ಪೋಪಿನಂಚಿನ ಪರಿಸ್ಥಿತಿ ಉಂಡು ಡಾಕ್ಟ್ರೆ ರಡ್ಡು ಅರಿಲ ಜಾರ್ದು ಪೋಪಿನಂಚಿನ ಪರಿಸ್ಥಿತಿ ಉಂಡು ದಾಯಗೆ ಪಂಡ ನಮ್ಮ ಕೃಷಿ ಮೂಲದ ಸಂಸ್ಕೃತಿಡು ನಮ್ಮ ಈ ಅಪ್ಪೆ ಬೇರಿನ ಪತೊಂದು ಬೈದಿನಕಲು ಎನ್ನ ಹಿರಿಯರು ಬಾರಿ ಮಲ್ಲ ಗುರು ಕೆದಂಬಾಡಿ ಜತ್ತಪ್ಪ ರೈಕಲು ಒಂಜಿ ಪಾತೆರ ಪನೊಂದಿತ್ತೇರು ಲೋಕೊರ್ಮೆ ರಾವುಡು ತುಳುವಪ್ಪೆ ಬಾಲೆಲೆ ತರೆತ್ತ ಮುಂಡಾಸದ ಜರಿತ್ತ ನೆರಿ ಎಂದು ಲೋಕೊರ್ಮೆ ರಾವುಡು ತುಳುವಪ್ಪೆ ಬಾಲೆಲೆ ತರೆತ್ತ ಮುಂಡಾಸದ ಜರಿತ್ತ ನೆರಿ ಕನ್ನಡನ್ನೆ ರಾವುಡು ತುಳುವಪ್ಪೆ ಬಾಲೆಲು ಪಂಡ ಆ ತುಳುಟ್ಟು ಅರೆಗೊಂಜಿ ಏತು ಮೋಕೆ ಅಂದು ಪನ್ನಾಗ ಆ ತುಳುತ್ತ ಪೆರ್ಮೆ ತುಳುವಪ್ಪೆ ಬಾಲೆಲೆ ತರೆತ್ತ ಮುಂಡಾಸದ ಜರಿತ್ತ ನೆರಿ ಲೋಕೊರ್ಮೆ ರಾವುಡು ಒಂದು ಒಂಜಿ 30 ವರ್ಷದ ಪಿರವಾರ್ ಪಂತಿನಂಚಿನ ಪಾತೆರ ಅಂಡ ಇನಿ ನಮ್ಮ ತರೆತ್ತ ಮುಂಡಾಸದ ಜರಿತ್ತ ನೆರಿ ಲೋಕೊರ್ಮೆ ರಾವೊಂದುಂಡು ಆಂಡ ನಮ್ಮ ಪರಂಪರೆತ್ತ ನಮ್ಮ ಅಜ್ಜರ್ನ ಆ ಕೋಮಣ ಮಾತ್ರ ತಾಲೊಂದುಂಟು ಯಾನು ಈ ಪಾತೆರ ದಾಯ ಮುಲ್ಪ ಪನೊಂದುಲ್ಲೆ ಅಂದಕೇಂಡ
ದುಂಬುದ ಕಾಲೋಡೊಂಜಿ ತುಳುಟ್ಟೊಂಜಿ ಗಾದೆತ್ತಂಡು ಆಯ್ದಾದ ಕೋಮಣದಂತಿನಾಯಿ ಎಂದು ದುಂಬುಡು ಆಯೆ ಬಾಕ್ಯಾರ್ಡ್ ದತ್ತೊಂದುಪ್ಪುನಾಗ ಒಂಜಿ ಕುಚ್ಚಿ ಬುಡ್ದು ಬಾಕ್ಯಾರ್ ಕೋಮಣ ಕಟೊಂದು ಆ ಅಜ್ಜೆರು ದತ್ತೊಂದಿತ್ತೆರಿಂದಾಂಡ ಅಕಲೆಗೈಟ್ ತಿಕ್ಕಿನಂಚಿನ ಪೆರ್ಮೆನೆ ಬೇತೆ ಅವು ಮಾನ ಕಾಪುನಂಚಿನ ಕುಂಟು ಇಡೀ ತುಳುವೆರ್ನ ಮಾನ ಕಾಪುನಂಚಿನ ಕುಂಟು ಇತ್ತೆ ಆ ಶಬ್ದ ಕೆಲವರಿಗೆ ಕೇನ್ನಾಗ ತುಳುತ್ತಾ ಆ ಪವಿತ್ರವಾಯಿನಂಚಿನ ನಮ್ಮ ಮಾನ ಕಾದಿನಂಚಿನ ಕುಂಟುದ ಶಬ್ದ ಕೇನ್ನಾಗ ಕೆಲವು ಮೂಲು ಅಕ್ಕನ ಕಲ್ಲ ಮೋನೆ ಅಡೆಗೆ ಒಂಚೂರು ಕರ್ಚಿ ಲೆಕ್ಕಾಂಡು ದೇಬಂಡ ಕೋಮಣ ಇತ್ತೆ ನಂಗೆ ಬಿಡ್ಚಿ ದೇಬಂಡ ಎರಡಲ್ಲ ಇಚ್ಚಿ ಕೋಮಣ ಅಂಚಿತ್ತಿನ ಕಾಲೋಡಿನಿ ನಮ್ಮಲ್ಲ ಪಂಡ ಮಾನದ ಅಂತಿನ ಕಾಲ ಏರೆಗೆ ಕೋಮಣ ಇಜ್ಜ ಆಗ ಮಾನ ಇಜ್ಜಿ ಎಂದರ್ಥವು ಕೋ ಮಾನ ಕಾಪುನಂಚಿನ ಕುಂಟು ಅಕೇರಿಗೆ ಪುನಮೀಪಾನಗಳ ನಪ್ಪ ಅಕೇರಿಗೆ ಕಟ್ಟುವ ಆ ಮಾನದ ಕುಂಟು ಅಂಚಿತ್ತಿನ ಮಾನ ಜಾರೊಂದುಪ್ಪುನಂಚಿನ ಪೊರ್ತುಡು ಇನಿ ನಮ ಉಲ್ಲ ಮೂಲು ಜಯಪಾಲ್ ಶೆಟ್ನಂಚಿನ ಹಿರಿಯರುಲ್ಲೇರು ಸಿಂಧು ಗುಜರನ್ನಂಚಿನ ಹಿರಿಯರುಲ್ಲೇರು ನಮ್ಮ ಇಂದಿರಾ ಹೆಗ್ಡೇರ್ನಂಚಿನ ಹಿರಿಯರುಲ್ಲೇರು ದಿಂಜ ಜನ ಹಿರಿಯರು ಮುಲ್ಪ ಉಲ್ಲೇರು ನಿಜವಾದ ನಮ್ಮ ಪರಂಪರೆದಾದ ನಮ್ಮ ಸಂಸ್ಕೃತಿದಾದ ನಮ್ಮ ಬದುಕದಾದ ನಮ್ಮ ಭಾಷೆದಾದ ಯಾನಿತ್ತೆ ನಮ್ಮಡ ಕೇನ್ನು ಯಾಕಡೆ ಒಂಜಿ ಅಕ್ಕ ಕೇಂಡೇರು ನಿಗುಲು ಪ್ರಶ್ನೆನೇ ಪೂರ ಪಾಡ್ದು ದೀಪಾರು ಉತ್ತರ ಕೊರ್ಪು ಜರಂದು ಯಾಂಬನ್ಪೆ ಆನೇಡ್ ದಿಂಚಿಲ ನಮ್ಮ ಕೇಂದಿನಿ ಪ್ರಶ್ನೆನೇ ಕೇಂದಿನಿ ಇತ್ತೆಗಳ ನಮಕೇನೊಂದುಲ್ಲ ಬೆಮ್ಮೆರಿಯೇರಿಂದು ಬೇತೆದಾಲತ್ತ ಅಮ್ಮೆರಿಯೇರಿಂದೇ ನಮಕೇನುವ ನಂಗೆ ನಮ್ಮ ಅಮ್ಮೆರಿಯೇರಿಂದೇ ನಂಗೆ ಗೊತ್ತುಜ್ಜಿ ನಿಜ ತೋಣುಂದಾಂಡ ದೈವೋಲಿ ಏರಿಂದ ನಂಗೆ ಗೊತ್ತುಜ್ಜಿ ನಮ್ಮ ದೈವೋಲೆಗೆ ರೂಪ ಕೊರ್ಪ ಅವು ಕೊರ್ಪ ಒಂದು ಕೊರ್ಪ ಏರು ಕೊಡ್ತೀನಿ ನಂಗೆ ಬರೀ ಏರು ಕೊಡ್ತೀನಿ ಜಾತಿ ಏರು ಕೊಡ್ತೀನಿ ಯಾಕಡೆ ನಮ್ಮ ಬೆಳ್ಳೆ ವಾಸುದೇವ ಬೆಳ್ಳೆ ಬಾರಿ ಪೊರ್ಲುಡವೇನು ಪಂಡೇರು ಜಾತಿ ಕಟ್ಟತ್ತು ನಂಗೆ ಜಾತಿ ಮುಖ್ಯ ಅತ್ತು ಕುಲ ಮುಖ್ಯ ಅಂದ್ ನಮ್ಮ ಬಾಲೆನೊಂಜಿ ಮೂಲದ ಪುಂಜಬೆಡ ಕೊರ್ದು ಐಕ್ ನಮ್ಮ ಇಲ್ಲಾಡು ಪುಡುದಿನ ಬಾಲೆಗೆ ನಮ್ಮ ಮಿರೆ ತಿನ್ಪ ಒಂದಿತ್ತ ದಾದ ಕೇಂಡ ನಿಜವಾದ ನಮ್ಮ ಮೂಲ ಒಂದು ನಂಗೆ ಅಲ್ಪ ತೋಜುಂಡು ಯಾನ್ ನಿಕಲ್ಡ ಕೇನುವೆ ಅಪ್ಪೆ ಬೇರು ಪಂಡ ದಾದ ಅಂದ್ ನಮ್ಮ ಅಪ್ಪೆ ಬೇರಿಂದ ಓವೇನು ಲೆಪ್ಪೊಡು ಡಾಕ್ಟ್ರ್ ದುಂಬಲೆ ಸರ್ ಪೊಡಿಗೆ ಅಪ್ಪಣೆಂಗೆ ಅಪ್ಪೆ ಬೇರಿಂದ ನಮ್ಮ ಓವೇನು ಲೆಪ್ಪೊಡು ಇಲ್ಲಡು ಒಂಜಿ ಓಡೋಗು ಮರ ಕಟ್ತೊಂದಿತ್ತಂದು ಓಡೋಗು ಮರ ಕಟ್ತೊಂದು ಪುನಗ ಮಗರ್ ಜಾವು ಕಡ್ಪುನಾರು ಒಂಜಿ ಮೈದಿನ ಬೇರೆಯಿಂದ ಸಾಯ್ಬೇರು ಆರು ಮಗುರುನೇ ಜಾವು ಅಕೇರಿಗೆ ಪಂಡೇರು ಪೂರ ಮುಟ್ಟ ಕಡ್ದಂಡು ಆರು ಪಂಡೇರು ಎನ್ನ ಅಜ್ಜೆರಡ ಕಾಂತಣ್ಣ ಆಯ್ತಾ ಸಾಯಿಬೇರು ಪೋತು ಜಿಂದು ಸಾಯಿಬೇರು ಏಪ ಮುಟ್ಟ ಉಪ್ಪುಡ ಅದ ಮುಟ್ಟ ಮರ ಮಗುರು ಜಿಂದು ಅವು ಸಾಯಿಬೇರು ಪಂಡ ಸಾಯಿಬೇರತ್ತು ಸಾಯಿಬೇರು ಎಂದು ಪಂಡಾಗ ತಾಯಿ ಬೇರು ಅವು ಅಪ್ಪೆ ಬೇರು ಒಂಜಿ ಮರಕ್ಕೆ ಅಪ್ಪೆ ಬೇರು ಕಡಿನೆಂಗೆ ಮರ ಮಗುರುಜಿ ಇನಿ ನಮ್ಮ ಅಪ್ಪೆ ಬೇರು ಸಾಯಿ ಬೇರು ನಮ್ಮ ಕುಂಬ ಒಂದುಂಟು ಪೂರ ಕಡಿದು ಪೋತು ಒಂಚೂರುಂಡು ಚೂರು ಇತ್ತಿನೆಟ್ಟ ಹತ್ರ ಇಂದಿರಾ ಹೆಗ್ಡೆ ನಂಚಿನ ಕಲ್ನ ಬೂಕುನು ನಮ್ಮ ಇನಿ ನೆಂಪು ಮಲ್ ತೊಂದುಲ್ಲ ಇನಿ ನಮ್ಮ ಯಾರೆಲ್ಲ ಓದರೆ ತಯಾರಿಜ್ಜೇರು ಎಂಕ ಮುಲ್ ಸುನೀಲ ಆಳ್ವೇರುಲ್ಲೇರು ಎಂಚಿನ ಬೆನ್ಪಟ್ಟದ ಕುಲಾಕಲು ಒಂದು ಪನ್ನಗ ನಮ್ಮಡೆ ಎಂಚಿನ ಜವನೇರುಲ್ಲೇರು ತೂಲು ಎಂಚಿನ ಬೆನ್ಪಟ್ಟದ ಕುಲು ಒಂದು ಪನ್ನಗ ಅಕಲ್ನ ದೃಷ್ಟಿಡಿ ಎಂಚಿನ ಒಪ್ಪುಡು ಮುಲ್ಪದ ವ್ಯವಸ್ಥೆ ಎಂಚ ನಡಪುಡು ಒಂದು ಪೂರ ಬೊಡ್ತಿನಂಚಿನ ಜವನೇರುಲ್ಲೇರಿನಿ ಈತು ಪೊರ್ಲುದ ಒಂಜಿ ಕೂಟ ಮುಲ್ಪ ಆವಡು ಅಂಡ ಮಾಧ್ಯಮದ ಜಗತ್ತಿಡ್ದು ಪತಿನ ಮುಲ್ಪದ ಪೂರ ವ್ಯವಸ್ಥೆ ಮಲ್ಪರೆ ನಮ್ಮ ಕಲಾ ಜಗತ್ತು ಸುವರ್ಣಾರ್ಟ್ಸ್ ಹಿಡ್ದು ಪತಿನ ಪೂರ ಜವನೇರು ಒಟ್ಟಾದು ಮಲ್ದಿನಂಚಿನ ಮಲ್ಲ ಬೇಲೆ ಒಂದು ನಂಗೆ ತೂನಗ ಬಾರಿ ಎಲ್ಲೆ ಬೇಲೆದ ಲೆಕ್ಕ ತೋಜುಂಡು ಆಂಡ ನೆತ್ತ ಔಟ್ಪುಟ್ ದಾದ ನೆಡ್ದು ನಮ್ಮ ಎಂಚಿನ ಪಿಜಿ ಪತ್ತೋಲಿ ಏತು ವಿಷಯಲು ಮುಲ್ಪ ಚರ್ಚೆ ಆಣತುಲೆ ಒಂಜಿ ನೆನೆಪು ಮಲ್ಪುನ ಬೇಲೇನೆ ಮುಲ್ಪ ಬಾರಿ ಪೊರ್ಲುಡು ಮಲ್ಪರೆ ಇನಿ ನಂಗೆ ಆ ಸಾಧ್ಯ ಅಂಡು ಪನ್ಪಿನಂಚಿನ ಆ ಪಾತೆರನು ಆ ಪಂಡೊಂದು ಇಜಿನ ನಂಗೆ ಅವು ಪೂರ ಮದತ್ತದೇ ಪೋಪುಂಡು ದಾಯಿಗಿಂದು ಪನ್ನಗ ನಂಗೆ ಬಾರಿ ಪೊರ್ಲುದ ದುಂಬುದ ಒಂಜಿ ಆ ಕಾಲ ಇತ್ತಂಡು ಎಂಕ ಯೂನಿವರ್ಸಿಟಿ ಕಲ್ತೊಂದು ಪುನಗ ಅಮ್ಮೇರ್ನ ಫೋನ್ ಬರ್ಪಿನಿ ಅಪ್ಪ ಮೊಬೈಲ್ ಮಾತಾಡ್ತಿದ್ದಿ ಡಿಪಾರ್ಟ್ಮೆಂಟ್ ಬರ್ಪಿನಿ ಡಿಪಾರ್ಟ್ಮೆಂಟ್ ಬತ್ತಂಡ ಹೊರ ಎಂಕಲ್ನ ವಿವೇಕ್ ರೈಕುಲೇದೆ ಪೂಯರವೇನು
ಅಲ್ಪ ಅಟೆಂಡರ್ ಇಜ್ಜೇಡ ವಿವೇಕರೈಕಲ್ ದೆಪ್ಪುನಾಗ ಅಲ್ಪ ಉಲ್ಲೇನ ಗಣೇಶ ಉಲ್ಲೇನ ಅಂದ್ ಉಲ್ಲೆ ಉಲಾಯಿ ಕ್ಲಾಸ್ಡ್ ಉಲ್ಲೆ ದಾಯಗ್ ಮೂಲು ಎರ್ಮೆ ಅರೆದುಂಡು ಎರ್ಮೆ ಎರುಕ್ಕಾತುಂಡು ಅಮ್ಮೇರಾರಡ ಪನ್ಪಿನಿ ಇತ್ತೆಲ್ಲ ರೈಕುಲು ಇತ್ತೆಲ್ಲ ತೆಲ್ತೊಂದುಲ್ಲೆ ರವೇನು ಕೇಂದು ಅಪಗ ಇಲ್ಲಡು ಎರ್ಮೆ ಅರೆದುಣಂದಾಂಡ ಅವೇನು ಎರುಕ್ಕು ಕೊಣಾರೆ ಎಂಕುಲು ಪೋಡು ಪೆತ್ತ ಅರೆದುಣಂದಾಂಡ ಬೋರಿಗೆ ಕೊಣವರೆ ಪೋಡು ನಿಕಲೆ ಅರ್ಥನೆ ಅಂದ್ ಬೋರಿ ಕೊಣಪಿನ ಮನೆ ಇಂಚಿನ ಅಂದ್ ಅಂಡೆ ಅಂಚುತ್ತಿನ ಆ ಒಂಜಿ ಪೊರ್ಲುದ ಕಾಲ ತುಲೆ ಎರ್ಮೆನ್ಲೆ ತೊಂದು ಕಂಡನೆಲ್ಲಡೆ ಪತ್ತೊಂದು ಪೋಪಿನಿ ಅವಳು ಕೊಣೋದು ಅವೇನೆ ಭಾರಿ ಪೊರ್ಲುಡೈಗೆ ಸಮಾಧಾನ ಮಾಡ್ತದೆ ಪಿರಾ ಪತ್ತೊಂದು ಬರ್ಪಿನಿ ಐಡ್ದು ಬೊಕ್ಕವು ತನೆ ಹಾಪುಂಡು ಬೋರಿನ ಅಂಚೆನೆ ಕೊನುಪಿನಿ ಒಂದು ಪೆತ್ತನ್ನ ಅಂಚೆನೆ ಕೊನುಪಿನಿ ಮಾತ ಇಲ್ಲಲ್ಲ ಇಡ್ಲ ಬೋರಿ ಉಪ್ಪುಜಿ ಚಂದ್ರಣ್ಣ ಕೆಲವು ಇಲ್ಲಲೇಡು ಮಾತ್ರ ಬೋರಿ ತಾಂಕ ದೀಪೇರ್ದು ಹಾಗೆ ಅಡೆಗೆ ಈ ಪೆತ್ತನ್ನು ಕೊನೊಪಿನಿ ಎರ್ಮೇನು ಕೊನೊಪಿನಿ ಅಲ್ಪ ಇತ್ತೆ ಗೋ ಡಾಕ್ಟ್ರೇ ಐಕ್ ಕಂಡನೆ ಹಾಪಿನಿ ಬೊಕ್ಕ ಬೇತೆರ್ಲೆಚ್ಚಿ ದುಮ್ಮಂಡ ಎರು ಬೋರಿ ಕಂಡನೆ ಇತ್ತೆ ಗೋ ಆಸ್ಪತ್ರೆ ಕೊನಂಡ ಅಲ್ಪ ಇಂಜೆಕ್ಷನ್ ಕೊರ್ಪೇನ ಅಂಡ್ ಐತ ಮುಗಿಂಡ್ ಅಡೆಗೆ ಕಂಡನೆ ಎಲ್ಲಡೆ ಪೋದು ಬತ್ತಂದು ಇನಿತುಲೆ ನಂಗೆ ಕಾತಿನಂಚಿನ ಮಲ್ಲ ದೋಷದಾದ ಕೇಂಡ ಇನಿ ಪೆತ್ತ ಬೋರಿಗಾ ಪೂಜಿ ಎರ್ಮೆ ಎರುಕ್ಕ ಆಪುಜಿ ಪೆರಡೆಗೆ ಪೂಂಜೆ ಮುಟ್ಟುಜಿ ಪೂಂಜೆ ಕೆಲೆಪ್ಪುಜಿ ನಾಯಿ ಕೊರೆಪ್ಪುಜಿ ಪೆತ್ತ ಅರೆದಿನ ಹೂವ ಒಂಜಿ ಕಾರ್ಖಾನೆದ ಸೈರಂದಂಚ ಕೇಂದಂಚಿನ ಸ್ಥಿತಿ ನಂಗೆ ಬೈದುಂಡು ಅಂಚಿತ್ತಿನ ಈ ಕಾಲೋಡು ನಮ್ಮ ಕೂಡು ಕುಟುಂಬದ ಬದುಕು ನಮ್ಮ ಬುಡ್ತು ದೂರ ಪೋವೊಂದುಲ್ಲ ಯಾನು ಅಪ್ಪೆ ಬೇರ್ದನೆ ವಿಷಯ ಪಾತಿರೊಂದುಲ್ಲ ಅವು ಅಪ್ಪೆ ಬೇರ್ಲ ಅಂದು ಅಪ್ಪೆ ಪೇರ್ಲ ಅಂದು ಅಪ್ಪೆ ಪೇರು ಇಚ್ಚಿಂದಾಂಡ ಅಪ್ಪೆ ಬೇರು ಉಪ್ಪುಜಿ ಅಂಚ ಇನಿ ಅಗತ್ಯವಾದ ನಮ್ಮ ಒಂಜಿ ತೂವ ನೋಡು ದಾದ ಅಂದು ಕೇಂಡ ಎಕಡೆ ಆ ವೀಣಕ್ಕ ಕಂಡೇವುದ ವಿಷಯ ಪಂಡೇರು ಮುಲ್ಪ ಭೂತಾಳ ಪಾಂಡ್ಯನ ಅಳಿಯ ಸಂತಾನ ಕಟ್ಟದ ವಿಷಯ ಬತ್ತಂಡು ಕಂಡೇವುದ ವಿಷಯ ಬೊಕ್ಕ ಅಳಿಯ ಸಂತಾನ ಕಟ್ಟು ಉಂದೋ ಒಂಜಕ್ಕೊಂಜಿ ಸಂಬಂಧ ಉಂಡು ಅಳಿಯ ಸಂತಾನ ಕಟ್ಟು ಭೂತಾಳ ಪಾಂಡ್ಯನ ವಿಷಯ ನಂಗೆ ದಾಖಲೆಡೆ ತಿಕ್ಕಜಿಂದು ಅಪ್ಪೆ ಪಂಡೇರಿಡಲ್ಲ ಕಂಡೇವುದ ಪಾಡ್ದ ನೋಡು ಮಾತ್ರ ದೇವರಾಯ ಬಲ್ಲಾಳ್ರು ಕಾಮರಾಯ ಬಲ್ಲಾಳ್ರು ಬಾವೇನ ಪಡವು ಕಟ್ಟಾವುನು ಅಕಲೆಗೆ ಕನೊಟ್ಟು ಬರ್ಪಿನಿ ಕಂಡೇವುದ ಬೂಡುಗು ಪಡವು ಸೀರಾವುಡುಂದು ಬೊಳ್ದು ಕೇಪುಲದ ಮರ ಕಡ್ಪರೆ ಮೂಲ್ಕೆ 300 ಒಕ್ಕೇಲು ಕದಿಕೆ 1000 ಒಕ್ಕೇಲು ಸೇರಾದು ನಟ್ಟ ನಡಿರಿಗೆ ಜಾಮಂದ ಪೊರ್ತುಗು ಅಕಲು ಆ ಮರ ನಾಟೋಗು ಪೋಪಿನಿ ಅವನು ಬೊಲ್ದು ಕೇಪುಲದ ಮರ ಕಟ್ತದು ಪಡವು ಸೀರಾವುನು ಪಡವು ನೀರಿಗೆ ಜಪ್ಪರೆ ಆವಂದೆ ಐಕೆ ನರಬಲಿಕೇನು ಅಪಗ ದೇವರಾಯ ಬಲ್ಲಾಳ್ರು ಎಂಕ್ 7 ಜೋಕುಲುಲ್ಲ ಪಣದು ಬುಡೆದಿಡ ಕೇನರೆ ಬರ್ಪಿನಿ ಅಪಗ ಬುಡೆದಿಕೇನೋಲು ಜೋಕುಲು ಒಂದು ಎನ್ನ ಇರೆಗೆ ಪುಟುದಿನಾದುಪ್ಪು ಅಂಡ ಎನ್ನ ಜೋಕುಲು ಒಂದು ಅಪಗ ದೇವರಾಯ ಬಲ್ಲಾಳ್ರು ಪನ್ಪೇರು ಅಪ್ಪೆ ಬೇರು ತುಲೆ ಓಲುಂಡು ಅಪಗ ದೇವರಾಯ ಬಲ್ಲಾಳ್ರು ಪನ್ಪೇರು ಅಲ್ಮದ ಗಾಳಿ ಬೀಜಿಂಡ ಮಾತ್ರ ಕುಕ್ಕು ಗೋಕು ಫಲಪೈರ್ಲೆಡೆ ನಿನೆಬೂರುನು ಕಾಯಾಪಿನಿ ಅವು ತನೆದಿಂಜುನು ಯಾನು ಎನ್ನ ಕರ್ಲುನಿ ನಿನ್ನ ಕಂಟೆಲ್ಗೆ ಮಾಲೆ ಪಾಡ್ನೆಟ್ಟಾತ್ರ ನಿಕ್ ಜೋಕುಲಾತಿನಿ ಆಡಿಗೆ ಜೋಕುಲಾತಿನ ಅತ್ತು ಅಂಡ್ ಆಲು ಆ 7 ಜೋಕುಲೆಡು ಒಂಜಿ ಬಾಲೆನ್ಲ ಕೊರಂದೆ ಆ ಇಲ್ಲ ಮುಟ್ಟಿಕಲ್ಲು ಜತ್ತದು ಪೊಪ್ಪುಲು ಅಪಗ ಕೋಪೊಡು ಕೊರದೊಡು ದುಕ್ಕೊಡು ಆ ಬತ್ತಿನಂಚಿನ ದೇವರಾಯ ಬಳ್ಳಾಳ್ರೇನು ತಂಗಡಿ ತೂಪೋಲು ತಂಗಡಿನ ಇಲ್ಲಗೆ ಬರ್ಪೇರು ಕಂಡೇವುದ ಆ ಗುತ್ತುಗು ಬರ್ಪೇರು ತಂಗಡಿನ ಇಲ್ಲಡೆ ಆ ತಂಗಡಿನ ಇಲ್ಲಡೆ ಬನ್ನಾಗ ತಂಗಡಿ ಅವು ಕರ್ಲ ಕೊಡಿ ಒಂಜೇ ಕರ್ಲಡು ಬೈದಿನಂಚಿನ ಆಕಲು ಜೋಕುಲು ಆ ತಂಗಡಿ ಪನ್ಪೋಲು ಅಣ್ಣ ಆ ತಗೆಟ್ಟಕೇನುವಲು ದಾದ ನಿನ್ನ ದುಃಖ ಇದಾಯ ಬುಲಿಪುವ ನಿನ್ನ ಮೋನೆ ಬಾಡ್ದನ್ನು ದಾನೆ ಅಂದು ಅಪಗ ಆಯ್ ಪನ್ಪೆ ವಿಷಯ ಇಂಚಾಂಡು ಎನ್ನ ಮರ್ಯಾದೆ ಪೋಪಿನಂಚಿನ ಕಾಲ ಬತ್ತಂಡು ಯಾನು ಊರುಗ ಅರಸಾಂಡಲ ಎನ್ನ ಪಡವು ಕಡ್ಪರೆ ಒಂಜಿ ಜೀವರಾಶಿ ತಿಕ್ಕಂದೆ ಪೋಂಡು ಎನ್ನ ಬುಡೆದಿ ಮುಟ್ಟಿಕಲ್ಲು ಜತ್ತು ಪೋಯಲು ಒಂದು ಅಪಗ ತಂಗಡಿ ಪನ್ಪೋಲು ಯಾನು ಎಂಕ್ ಒರಿ ಮಗೆ ಉಲ್ಲೆ ಯಾನು ಬಾಲೆಲೇನು ಎಲ್ಲೆಲ್ಲ ಒಂಜಿ ಪೆದ್ದೊಂಬೆ ಆಂಡ ಒಪ್ಪ ಪುಟಿನ ತಗೇನೆಂಕ್ ಪಡೆಯರೆ ಸಾಧ್ಯಜ್ಜಿ
ಈ ಎನ್ನ ಮಗನಲ್ಲಿ ತೊಂದು ಪೋಲ ನಿನ್ನ 60 ತೊಂದು ಪೋಲ ಪಡವು ಜಾರಾಲ ನಿನ್ನ ಮರ್ಯಾದೆ ಒರ್ತೋನಲ್ಲ ಅಂದು ಒಂದು ಕಂಡೆವುದ ಬೂಡುದ ಆ ಒಂಜಿ ಅಳಿಯ ಸಂತಾನ ಕಟ್ಟದ ಐಡ್ದು ಮಿತ್ತು ಆ ಅಂಚ ಲೆತೊಂದು ಪೋಪಿನು ಪಡವು ಜಾರ ಉಂಡು ಅಲ್ಪ ಭೂತ ಪ್ರತ್ಯಕ್ಷ ಆಪುಂಡು ಭೂತಾಳ ಪಾಂಡ್ಯನೇ ಕತೆ ಆ ಪ್ರತ್ಯಕ್ಷ ಆದ ನಾ ದೇವರಾಯ ಬಲ್ಲಾಳ ನಿನ್ನ 60 ನಿನ್ನ ಮಾನ ಖಾತೆ ಎಂಕ್ ನಿನ್ನ 60 ತರೆಬುಡ್ಚಿ ఆయన కిన్కిన బిరేలిన పడవుగు నెత్తెరు కొరల పడవు జారుండు అండ ఇనిడ్తు మిత్తు మాత్ర కండెవుద బూడుడు ಅಳಿಯ ಕಟ್ಟು ನಡಪೊಡು ಬತ್ತಿನಾಲೆ ಗತ್ತು ಕಂಡೆವುದ ಬೂಡುದ ಅಕ್ಕ ಇತ್ತಿನಾಲೆಗಾವುಡು ಪಂಡದ ಅಂಚ ಬರ್ಪುಂಡು ಇನಿ ಮುಟ್ಟಲ ಕಂಡೆವುಡು ಆ ಅಳಿಯ ಸಂತಾನ ಕಟ್ಟು ನಡತುಂಡು ಒಂಜಾವು ಐಡ್ದು ಬೊಕ್ಕ ಎಕಡೆ ವೀಣಕ್ಕ ಪಂಡೇರು ಯಾನು ಮಾಧ್ಯಮದ ಬಂಧುಲ್ನ ಎದುರುಡೊಂಜಿ ಅಗತ್ಯದ ಪಾತೆರ ಮೂಲ ಅಗತ್ಯ ದಾಯ ಪನೋಡು ಕೇಂಡ ಈ ಸಮಾರೋಪಡು ಬಾರಿ ಪೊರ್ಲುದ ವಿಷಯ ಮೂಲ ಚರ್ಚೆ ಅಂಡ್ ಒಂದು ಇಡೀ ನಮ್ಮ ತುಳು ಸಂಸ್ಕೃತಿಗೆ ಸಂಬಂಧಪಟ್ಟಿನಂಚಿನ ವಿಷಯಲು ನೂಲು ಬೊಡುತ್ತಿನಾತ್ ಚರ್ಚೆ ಆಂಡ ನಮ್ಮ ಆನಿಡ್ದಿಂಚಿಲ ಪಾತೆರೊಂದೇ ಬರ್ಪ ನಮ್ಮ ಭಾಷೆ ಒರಿಯೋಡು ಅಂಡ ಪಾತೆರ್ನ ಮಾತ್ರ ಯಾವ ಭಾಷೆ ಒರಿಯೋಡು ಅಂಡ ತುಳು ಭಾಷೆದ ಮೂಲ ಬೇರು ಇನಿ ತುಳು ಅಪ್ಪೆ ಬಂಡ ಏರು ಬಜಿ ನಮ್ಮ ಎದುರು ತೂಪಿನಂಚಿನ ಎನ್ನ ಅಪ್ಪೆ ಹತ್ತು ಮೂಲಿತ್ತಿನಂಚಿನ ಅಪ್ಪೆಲ್ಲ ಹತ್ತು ಇಂದಿರ ಅಪ್ಪೆ ಮಾತ್ರ ಹತ್ತು ತುಳು ಅಪ್ಪೆ ಪಂಡ ನಮ್ಮ ಮಣ್ಣು ಈ ತುಳುತ್ತ ಆಡಿದ ಮಣ್ಣು ನಮ್ಮ ಮೂಲ ಅಪ್ಪೆ ಐತ ಬೇರಿನಿ ಕಡಿಯೊಂದುಂಡು ಪೂರ ಐತೆ ಎಕಡೈತ ವಿಷಯಲು ಬೋಡ್ತಿನಾತ್ ವಿಷಯಲು ಬತ್ತಂಡು ಕೂಡು ಕುಟುಂಬದ ಪದ್ಧತಿ ಉಪ್ಪುನಾಗ ನಮೈನಿ ಏತು ವಾಸ್ತು ತದ್ದು ನಿಂದು ಪನ್ನಗ ಕೂಡು ಕುಟುಂಬದ ಪದ್ಧತಿ ಉಪ್ಪುನಾಗ ಎಂಕುಲು ಎಂಕಲ್ನ ಸಂಕ ಮಾಡ್ದ ಇಲ್ಲಡು ಒಂಜಿ 25 ಜೋಕುಲಿತ್ತ ಒಟ್ಟುಗೊಂಜಿ 40 ಜನ ಇಲ್ಲಡು ಕಳಸೆ ಅರಿಬೆಯೊಂದಿತ್ತಿನಂಚಿನ ಕಾಲ ಎಂಚಿನ ಪೊರ್ಲುದ ಕಾಲ ಏರೇ ಬರಡು ವಾ ಬಿನ್ನೆರೇ ಬರಡು ಕೋರಿ ತೊಲ್ಲರೆ ಕ್ಯಾಟ್ರಿಂಗ್ ದಡೆಗೆ ಪೋಡುಂದಾಲ ಇಜ್ಜಿ ಕೋರಿ ಕಣಾರೆ ಫಾರ್ಮು ಪೋಡುಂದಿಜ್ಜಿ ಬುಡ್ತಿ ಕೇರಿನ ಕೋರಿನ ಗಿಡತ್ತು ಪತ್ತದ ಬಿನ್ನೇರ್ನ ಎದುರುಡು ಪತ್ತದ ಪುಜಂಕದ ಕರಂಚಾದ ಅಲ್ಪನೆ ನಮ್ಮ ಅಡದು ತಿಂತಿನ ಕೊಲು ಅಂಚಿತ್ತಿನ ತುಳುನಾಡದ ಪೊರ್ಲುಡು ಎಂಕುಲು ಕಾಂಡೆ ಲಕ್ಕದೊಂಜಿ 25 ಜೋಕುಲು ಒಟ್ಟಾದ ಋಷಿಕಲ್ ನಕಲು ಕಮಂಡಲ ಪತ್ತೊಂದು ಕಾಡಿಡು ಪೋಪಿಲಕ ಎಂಕುಲು ಚೊಂಬುಡು ನೀರು ಪತ್ತೊಂದು ಸೀದಾ ಗುಡ್ಡೆಡು ಪೋದು ಸಾಲುಗು ಕುಲೊಂದುತ್ತ ಉದ್ದೋ ಕುಲೊಂದುತ್ತ ತಪಸ್ಸು ಮಲ್ಪರೆ ಕಾಂಡೆ ಒಂಜಿ ಆಜರ 7 ಗಂಟೆದ ಪೊರ್ತುಗೋ ಸಾಲು ಕುಲೊಂದುತ್ತ ತುದೆ ಬರಿತ್ತ ಇಲ್ಲದ ಕುಲುಂದಾಂಡ ಸೀದಾ ಕಟಬಿಂತ ಬರಿಯೆ ಸಾಲಿಗೆ ಕುಲೊಂದಿತ್ತೇರು ಭಾರಿ ಪೊರ್ಲು ಐತೆ ಆಯ್ತೊಂಜಿ ಖುಷಿಯೇ ಬೇತೆ ಒರಿಯನೋರಿ ತೂವೊಂದು ತಪಸ್ಸು ಮಲ್ಪುನ ಅಂಡ ಇನಿ ಆ ಪೊರ್ಲು ಓಲುಂಡು ತುಲೆ ಸಿಂಧು ಗುಜರನ ಉಲ್ಲೇರು ಎದುರುಡೆ ಅವಳು ಕುಡ್ಲದಂಚಿನ ಬೆಂಗಳೂರುದಂಚಿನ ಬೊಂಬೈದಂಚಿನ ಸಿಟಿಟ್ 25-30 ಮಾಳಿಗೆದ ಫ್ಲ್ಯಾಟ್ ಲೇಡ್ 7 ಗಂಟೆ 6 ಗಂಟೆಗೆ ನನಗೆ ಅಕಲು ಎಡಮಾಂಟೆಲ್ಲ ಪುಣ್ ತಪಸ್ಸು ಕುಲ್ನಾಗ ಒರಿಯನ ತರಮಿತ್ತು ಒರಿ ಕುಲೊಂದುಲ್ಲೇರು ಸಾಲಿಗೆ ಮಿತ್ತಿಡ್ದು ತೂಲೆಗೆ ಅವು ಕಾಂಟ್ರಾಕ್ಟರ್ನ ಕುಲು ಟಾಯ್ಲೆಟ್ ಪೂರ ಒಂಜೇ ಮೇಟ್ ಕಟ್ಟುನಂತ ಒರಿಯನ ತೆರಮಿತ್ತು ಒರಿ ಕುಲ್ದು ತಪಸ್ಸು ಮಲ್ತೊಂದುಲ್ಲೇರು ಒಡೆ ಮುಟ್ಟದ ದರಿದ್ರನಂಕ ಬೈದನು ಮಾರೇರೆ ಅಂಚುತ್ತಿನ ದರಿದ್ರದ ಕಾಲೋಡು ದುಮ್ಮು ನಮ್ಮ ಹಿರಿಯರು ಪನೊಂದಿತ್ತೆ ರಕ್ಕ ಇಲ್ಲಡು ಪುಗೆಲಕ್ಕೋಡು ಒಂದು ಪುಗೆಲಕ್ಕನ್ನಿನ ಇಲ್ಲ ಅವು ಪೊಕ್ಕಡೆ ಎಂದು ಇನಿ ವಾ ಇಲ್ಲಡಾಂಡಲ ಪುಗೆ ಉಂಡ ತೂಲೆಗೆ ವಾ ಇಲ್ಲಡ್ಲ ಪುಗೆ ಇಜ್ಜಿ ಅಂಚಾದು ಸೀಕೆಚ್ಚಾತನು ದುಮ್ಮು ಇಲ್ಲಡು ಆ ಮುಳಿತ ಮಾಡ ಉಂಡ್ಯದ ಮಾಡಾಂಡಲ ಏತು ಅಲ್ಪ ಎಲಿ ಪೆರ್ಗುಡ ಇತ್ತುಂಡಲ ಏತು ಉಮಿಲಿತ್ತುಂಡಲ ಸೀಕ್ ಬರೊಂದಿಜ್ಜಾಂಡೆ ದಾಯಗೆ ರಡ್ಡು ದಿಕ್ಕೆಳ್ಡು ತೋರೊಡು ಪುಗೆ ಪೋ ಒಂದಿತ್ತುಂಡು ಕೋರಿ ದಿಕ್ಕೆಳ್ಡು ಪೇರು ಬೆಚ್ಚ ಒಂದಿತ್ತುಂಡು ಪುಲ್ಯಕೊಲೋಡ್ ಲಕ್ಕದ ನಮ್ಮ ಅಪ್ಪೆಲ್ಲು ಭಾರಿ ಬಂಗೋಡು ಅವು ಪುಂಡ್ಯರಿನ ಅಂಡಲ ಬೇಯ್ಪಾದ ಅತ್ರ ದಿಕ್ಕದ ಕಲ್ಲಡು ಬಾರನ್ನು ಪಾಡ್ದು ಅವೇನು ಗುದುದಾಂಡಲ ಅಕುಲೋ ಗಂಜಿ ಬೇಯ್ಪ ಒಂದಿತ್ತಿನಂಚಿನ ಕಾಲ ಇತ್ತುಂಡು ನಾಲಿಲ್ಲಿ ನಟಿದ ಕಂತದಾಂಡಲ ಕಡಿಯರಿ ಕಂತದಾಂಡಲ ಆ ಮೂಜಿ ದಿನ ದಿಕ್ಕೆಲಿಗೆ ಕರನೀರು ಪವಂದಿನ ದಿನೊಟ್ಟು ಮರಿಯಲೋಡು ಬದುಕೊಂದಿತ್ತಿನಂಚಿನ ಕಾಲ ಅವು ಪೊಂಜೆವೆಗೆ ಮಾತ್ರ ಗೊತ್ತಾಯ್ತ ಬಂಗ ಹೊರದಟ್ಟಾಗ ಪೋದು ದಿನದೇ ದಿನಂಚಿನ ಅಂಜೊವೆಗೆ ಐತ ಬಂಗ ಗೊತ್ತಾಂದು ಆಯೇ ನಡೀರಿಗೆ ಬತ್ತದು ಹೊಟ್ಟೆ ಕೋರಿ ಪತ್ತೊಂದು ಬತ್ತದು ಇಲ್ಲಡು ಬಾಕಿಲು ತೋರ್ತದು ಸ್ಟವ್ ಬಾಕಿಲು ಸ್ಟೀಮ್ ಪುದಾಂತಿನ ಬಾಕಿಲು ಐಕ್ ತೋರ್ತದು ಅಂದದೆ ಒಲ್ಲದೆ ಪಕ್ಕ ಬತ್ತು ಜೊಲುಂದಾಂಡ ಬೇತೆನೆ ಬಾಸೆಡು ಲೆಪ್ಪುವೆ
ಲೆತ್ತದ ಕೋರಿನ ಒಯ್ತದಕ್ಕೂ ಅವನ ಮಲ್ತು ಕೊರ್ಲೇನು ಪಾಪ ರಡ್ ಮೂಜಿ ಪೊಂಜೋಲು ಲಕ್ಕದು ಅವೇನು ರಾತ್ರಿ 1 ಗಂಟೆ ರಾತ್ರಿಗೆ ತೊಲ್ಲುದು ಅವೇನು ಕೈಪು ಮಲ್ತದು ಮೂಲು ಪಿದ ಹಿಡ್ದು ಜಾಲ್ಡ್ ಪರ್ದು ಲೇಲೆ ಪಾಡ್ನಂಚಿನ ಅಂಜವೆಗೆ ಪರ್ಪ ಒಂದಿತ್ತಿನಂಚಿನ ತಿನ್ಪ ಒಂದಿತ್ತಿನಂಚಿನ ಕಾಲ ಇತ್ತಂಡು ಅಂಚಿತ್ತಿನ ಅಪ್ಪೆ ಬೇರೆ ಆಣನು ತಾಂಗ್ ತರುವೆಲ್ಡು ತರ್ಕದು ತಟದಿನಂಚಿನ ಅಪ್ಪೆ ಬೇರೆ ಇನಿ ನಮ್ಮ ತುಳುನಾಡದ ಇಡೀ ಮೂಲ ಒವ್ವು ಒಂದು ಕೆಣ್ಣಗ ಅವು ಪೊಂಜೋಲು ಒಂಜಿ ಪೊಣ್ಣು ಇಲ್ಲಡೆ ಸಂತೋಷುಡು ಸುಕೋಟ್ಟು ಕಣನೀರು ದೆಪ್ಪಂದೆ ಮೈಪು ಪತ್ತದ ಅಡ್ತೊಂದು ಇತ್ತೋಲು ನಾಂಡ ಆ ಇಲ್ಲಗೆ ಏಪಲ ದರಿದ್ರ ಬರ್ಪಿನಂಚಿನಕ್ಕೆ ಸಾಧ್ಯನೇ ಇಜ್ಜೆ ಅಂಚಿತ್ತಿನ ಆ ಒಂಜಿ ವ್ಯವಸ್ಥೆಡೆ ಅಪ್ಪೆ ನಾಡದ ಅಪ್ಪೆ ಮೂಲದ ನಮ್ಮ ಆ ತುಳುನಾಡು ಇನಿ ಸಂಪತ್ತು ನಂಗೆ ಪೆರ್ಚೋಡು ನಾಂಡ ನಮ್ಮ ಪೊಣ್ಣು ಜೋಕುಲೇನು ಪೊರ್ಲುಡು ತೂವೋಡು ಕೃಷಿ ಮೂಲ ಬದುಕು ನಮ್ಮ ನಾಶ ಆತಂಡು ಎತೋ ತುಳು ಭಾಷೆದ ಪೊರ್ಲೆ ಪೋತುಂಡು ನಮ್ಮೈನಿ ಬಾಯ್ಡು ಮಾತ್ರ ಪಾತೆರೋಡಾತೆ ಕಂಡ ಬೆನರೆ ಏರೆಗೆ ಸಾಧ್ಯ ಉಂಡು ಯಾನು ಈತೊಂದು ಧೈರ್ಯೋಡು ದಾಯ ಪಾತಿರುವೆ ಅಂದು ಕೇಂಡ ಜಯಪಾಲಣ್ಣ ಇನಿಕ್ಕಲ ಒಂಜಿ ಮುಡಿ ಕಂಡ ಯಾನೆ ಸ್ವಂತ ದತ್ತದ ಯಾನು ಸಾಗೋಳಿ ಮಲ್ತೊಂದುಲ್ಲೆ 30 ಮುಡಿ ಅರಿ ಯಾನು ಮಲ್ತೊಂದುಲ್ಲೆ ಒಂಜಿ ಕಾಲೋಡು ಇರುವ ಮುಡಿ ಕಂಡ ಸಾಗೋಳಿ ಮಲ್ತೊಂದಿತ್ತಿನ ಅಂಚಿನ ಎಂಕಲ್ನ ಇಲ್ಲ ಪೂರ ಪಾಲಾದು ರಡ್ಡರೆಕ್ಕರೆ ಜಾಗ ಎಂಕ್ ಬೈದನು ಪಾವಂಜೆಗೆ ಬಲೆ ಮರಿಯಲೋಡು ಶಾಲೆದ ಜೋಕುಲೇನು ಕಂತದು ನಟ್ಟಿ ಮಲ್ತದು ಐತ ಪಜಿರದೆತ್ತದು ಬಾರಿ ಐಡ್ದು ಹೆಚ್ಚಿಗೆ ಐಕೆ ಖರ್ಚಿ ಮಲ್ತಾಡಲ್ಲ ಇನಿಕ್ಕಲ ಏನಡ ಪೋಯಿ ವರ್ಷದ ಅರಿ ಮರಣಿ ಮೂಜಿ ಮುಡಿ ಅರಿ ಮಿಲ್ಲಿಡ್ದು ಕಂತದು ಉಂಡೆ ನನ್ನ ಕರಿನ ವರ್ಷದ ಅರಿ ನನ್ನ ಒಂಜಿ ವರ್ಷಗುಂಡು ದಾಯದಿಂದ ಕೇಂಡ ಅವೇನೇ ಅಂಪಣಿನ ಕಡೆ ರಡ್ಡರಿನ ನಮ್ಮ ಒರಿತೋನ್ ಗಾಂದ್ ಅಂಚಾದು ನಂಗೆ ನಮ್ಮ ಕೃಷಿ ಬದುಕನ ಏರೇರು ನಿಕಲೆ ಕೃಷಿ ಭೂಮಿ ಉಂಡ ಇನಿ ತುಳು ಭಾಷೆದ ಬಗ್ಗೆ ನಮ್ಮ ಭಾಷಣ ಮಾತ್ರ ಏನು ಮಲ್ತಡೆ ಯಾವಂದು ಒಂಜಿ ನಾಯರ್ ಪಂಡದಾದ ನುಗ ಪಂಡದಾದ ಎರುಮುಟ್ಟು ಪಲಾಯಿ ಪಂಡದಾದ ಕಂಡ ಬಿತ್ತುನಿ ಎಂಚ ಒಂಜಿ ಅರಿ ಒಂಜಿ ನುಪ್ಪು ಬರೋಡು ನಾಂಡ ಐತ ಪಿರೌಡು ಏತ್ ಬಂಗಂಡು ತೆರಿದಿನೇ ಯಾನ್ ಒಂಜಿ ಬಿತ್ತದು ಆ ಬಿತ್ತನ ಅಣಿಲೆ ಪುಡಪ್ಪಾದು ಅವು ಮುಂಗೆ ಬತ್ತದು ಅವೇನು ಬಿತ್ತದು ಅವೇನು ನೇಜಿ ಮಲ್ತದು ದೂಜಿ ಕೊಡಿಪಾದು ಅವು ನೇಜಿ ಕೊಡಿಪಾಯಿ ಬೊಕ್ಕ ಒಂಜಿ 22 ದಿನೊಟ್ಟು ಅವೇನು ದೆತ್ತದು ನಾಡ್ದು ಅವೇನು ಬುಳೆಪ್ಪಾದು ಐಟ್ ಕೊರಲು ಬತ್ತದು ಅವೇನು ಪಾಯ ಆದು ಅವು ಪರ್ದದು ಕೊಯ್ದು ಜಾಲಿಗೆ ಕಂತದು ದರ್ತದು ಅವೇನು ಪೈಪಾದು ಅರಿ ಮಲ್ತಿ ನಂಚಿನ ಬಂಗ ಅವು ಇನಿ ತೊಟ್ಟೆದ ಅರಿ ಕಂತದು ಗೋಣಿಡ್ದು ಆನಂದ್ ಬ್ರ್ಯಾಂಡ್ ಅರಿ ಕಂತದು ಉಂತಿನ ಕಲೆಗೆ ಐತ ಬಂಗ ಖಂಡಿತ ಗೊತ್ತಾವಂದು ಬಾಯಿಡು ತುಚಿದು ಇನಿ ಪೇರ್ದ ತೊಟ್ಟೆನು ನಮ್ಮ ಒಂದಕ್ಕೆ ಒಡೆ ಪಾಡುವ ಕುದುಪೆ ಪಾಡುವ ಅರಿನು ಕಂತದು ಕುತ್ತುದು ಬೀಪರೆಜ್ಜಿ ಪತ್ತರೆಜ್ಜಿ ದಾಲಜ್ಜಿ ಅವು ಸ್ಟೋನ್ಲೆಸ್ ಅರಿ ಪಂಡದು ನಮ್ಮ ಸೀದಾ ಕರಕ್ಕೆ ಪಾಡುವ ಬೇಯ್ಪವ ಉಣ್ಪ ಸೀಕ್ ಬರ್ಪುಂಡು ಪೋಯಿನಲ್ಪ ಯಾಕಡೆ ಡಾಕ್ಟ್ರ್ ಬಂಡೇರು ಓ ಬಲೆ ಕುಲ್ದು ಉನ್ಲೇಂದು ಐಕಿಜ್ಜಿ ಆ ನಟದೇ ತಿನ್ಪೆ ಅಂದ್ ಪಣದು ಆ ಪ್ಲೇಟ್ ಪತ್ತೊಂದು ನಟೊಂದು ಪೋಯರು ಪಂಡ ಇನಿ ನಮ್ಮ ನಟ ತಿನ್ಪಿನ ಕಾಲ ಕಿಟ್ಟು ತಿನ್ಪಿನ ಕಾಲ ಕೊರೋನಾ ಬನ್ನ ನಮ್ಮ ಕಿಟ್ಟು ತಿನ್ನೊಂದಿತ್ತ ನಟು ತಿನ್ನೊಂದಿತ್ತ ಅಂಚಿತ್ತಿನ ಈ ಕಾಲೋಡು ನಮ್ಮ ಈ ತುಳುವ ಮಹಾಸಭೆ ಇನೀತು ಮಲ್ಲ ಮೂಲು ಮಲ್ತೊಂದುಪ್ಪುನಾಗ ಈತು ಮಲ್ಲ ಪ್ರಚಾರ ಬನ್ನಾಗ ಒಂಜಿ ನೆನೆಪುದಿಲೆ ನೆತ್ತ ಬೆರಿಯ ಏರಾಂಡಲ ಸೇರುನು ಮೇರು ನೆತ್ತೊಟ್ಟುಗು ಸೇರ್ನವಂತೆ ಓಟು ತಿಕ್ಕು ಒಂದು ಲೆಕ್ಕಾಚಾರ ಪಾಡುವೇರು ದಯಮಲ್ತದ ಪನ್ಪೆ ನೆತ್ತ ಅಧ್ಯಕ್ಷರಿಗೆ ಉದೇನೊಂಜಿ ರಾಜಕೀಯವ ಆ ಸಂಘಟನೆ ಅದು ಖಂಡಿತ ಬುಲೆಯಾರೆ ಬುಡಡೇ ಅಪಗ ನಮ್ಮ ಭಾಷೆ ತಪ್ಪುವ ಭಾಷೆ ಕೆಟ್ಟುವ ನೀತಿ ತಪ್ಪುವ ಒಂಜಿ ಅವು ಐಡ್ದು ಬೊಕ್ಕ ನಮ್ಮ ತುಳುನಾಡಿಗೆ ಬೈದಿನಂಚಿನ ಬೇಜಾರು ಮಲ್ಪುಡ್ಚೆ ತುಳುನಾಡಿಗೆ ಮೈದಿನಂಚಿನ ಮಲ್ಲ ದರಿದ್ರದಾದ ಅಂದ್ಕೆಂಡ ನಮ್ಮ ಜಾತಿ ಸಂಘಟನೆಲು ಏಪ ಮುಟ್ಟ ಆಚಾರಿ ಪೂಜಾರಿ ವಾಡಾರಿ ಕೊಟ್ಟಾರಿ ಬಂಡಾರಿ ಪನ್ಪಿನಂಚಿನ ಈ ಮಾತ ನಮ್ಮ ತುಳುನಾಡದ ಜಾತಿಲು ಅಲ್ಪಲ್ಪ ಗೂಡು ಕಟ್ಟದು ಅಲ್ಪಲ್ಪ ಲಡಾಯಿ ಮಲ್ತೊಂದು ಯಾನು ಮಲ್ಲೆ ತಾನು ಮಲ್ಲೆ ಪಣೊಂದು ಅಕಲ್ನ ಸಂಘಟನೆಡೇ ಅಕುಲ್ ಯಾಪ ಮುರ್ಕುವೇರ ಅಪಗ ನಂಗೆ ಭಾಷೆ ಉಪ್ಪುಜಿ ನಮ್ಮ ಭಾಷೆನ ಕಾಪಾಡು ನಾಂಡ ನಮ್ಮ ಮಣ್ಣನ್ನು ಕಾಪನು ನಾಂಡ ನಮ್ಮ ಊರುನು ಕಾಪಾಡು ನಾಂಡ ನಮ್ಮ ಮಾತೆರ್ಲ ಒಂಜಪ್ಪೆ ಬಾಲೆಲ್ ಲೆಕ್ಕ ಏರ್ ಕೊಡ್ತೀನಿ ನಂಗೆ ಜಾತಿ ಪುಟುನಗ ನಂಗೆ ಜಾತಿ ಇತ್ತಂಡ
ಜಾತಿಹೀನನ ಮನೆಯ ಜ್ಯೋತಿ ತಾಹೀನವೇ ಜಾತಿ ವಿಜಾತಿ ಎನಬೇಡ ದೇವನೊಲಿದಾತನೇ ಜಾತ ಅಂದು ವಚನಕಾರ್ಯರು ಪಂಡಿಲಕ ನಾರಾಯಣ ಗುರುಕುಲು ಪಂಡಿಲಕ ಏರ್ಲ ನಮಕ್ ಜಾತಿ ಕೊರ್ತಿನತ್ ನಮ ಜಾತಿನ ಮಲ್ತೊಂದಿನಿ ನಮ ನೀತಿ ಕಟ್ಟಗ ಜಾತಿ ಬೊಡ್ಚಿನಂಕ್ ಬರಿಬ ಅಂದ್ರ ಅವೇನೇ ಪತೊಂದು ನಮ ಬೆರಿ ಪತೊಂದು ಪೋಪಿನತ್ ಶ್ರೀಕಾಂತ್ ಶೆಟ್ರ್ ಬಹುಶಃ ಇಜ್ಜೆರಿತ್ತೆ ಮರಣಿ ಒವ್ವ ಒಂಜಿ ಯೂಟ್ಯೂಬ್ ಚಾನಲ್ ಪಾತೆರ್ನಾಗ ಬಾರಿ ಪೊರ್ಲುದ ಒಂಜಿ ಪಾತೆರ ಬಂಡೇರು ಏನು ಅಪ್ಪಗನೇ ಫೋನ್ ಮಲ್ತು ಬಂಡೆ ಹಿಂಗೆ ಭಾರಿ ಖುಷಿ ಆನಂದ್ ಆರೆ ಜಾತಿದ ವಿಷಯ ಬಂದಾಗ ಕೇನಿನ ಪ್ರಶ್ನೆಗೆ ಪಂಡೇರು ಜಾತಿ ಏರೆಗೆ ಪಂಡ ಮಲ್ಲಾಯಗೆ ಜಾತಿ ಇಜ್ಜಿ ಬಡವಗೆ ಮಾತ್ರ ಜಾತಿ ಮಲ್ಲಾಯ ಮಣ್ಣು ತಿಂದೇಡ ಅವು ಪ್ರಸಾದ ಬಡವೆ ತಿಂದೇಡ ಬಂಜಿದ ಅಂತ ತಿಂದೆ ಎಂದು ಪನ್ಪೇರು ಎಂದು ಇಂದು ಶ್ರೀಕಾಂತ್ ಶೆಟ್ರ್ ಪಂತಿನಂಚಿನ ಬಾತಿರ ದಾಯಿಗೆ ಏನು ನೇನು ಪನೊಂದುಲ್ಲೆ ಅಂದ್ಕೇಂಡ ನಮ್ಮ ಮಲಮಲ್ಲ ಜನಕುಲೆಗೆ ಅಕಲು ಜಾತಿ ತೂಪುಜೇರು ಅಕಲೆ ಜಾತಿ ಇಜ್ಜಿ ಆಣು ಪೊಣ್ಣು ರಡ್ಡೇ ಜಾತಿ ಬೊಕ ನಂಕದ ಹೇಗೆ ಜಾತಿ ನಮದಾದ ಮಲ್ಪೋಡು ಅಂದ್ ಕಣ್ಣಾಗ ಬರಿ ತೂಕ ಬಾಂದ್ರ ತೂಕ ಅತರ ಜಾತಿ ತೂಕ ಆಂಡ ಏತು ಬೋಡು ಆತೇ ತೂವೋಡು ನಮ್ಮ ನಡುತ್ತ ಸಾಮಾಜಿಕ ಬಿಕ್ಕಟ್ಟಿಗೆ ಕಾರಣ ಆಪಿಲೆಕ್ಕ ನಮ್ಮ ತುಳು ಬದುಕು ನಾಶ ಆಪಿಲೆಕ್ಕ ಅವಿನ ಅಂದಾನುಕರಣೆ ಮಲ್ಪರೆ ನಮ್ಮ ಪೋಪಿನಿ ಬೊಡ್ಚಿ ನಮ್ಮ ಏಳಿಗೆಗೆ ಬೋಡಾದು ಮಾತ್ರ ನಮ್ಮ ಜಾತಿ ಸಂಘಟನೆಯಲ್ಲೇನು ಮಲ್ಪುಗ ಅವು ಬಿಲ್ಲವೇರು ಬಂಟೆರು ಮೊಗವೀರರು ಪಣೊಂದು ನಮ್ಮ ಓಟು ಬನ್ನಗ ತಂದೆಲ್ ಪತೊಂದು ನಮ್ಮ ಲಡೈ ಮಲ್ಪುನು ಬೊಡ್ಚಿ ನಮ್ಮ ಲೀಡರ್ ನಕಲ್ನ ಬೆರಿಯೇ ಪೋದು ನಮ್ಮ ತರಮಂಡೆ ಪತೊಂದು ನೆತ್ತೆರ್ದ ಓಕುಳಿಡು ಮಡಿಯಾಪಿನಿ ಬೊಡ್ಚಿ ಒಂದು ತುಳು ಬದುಕನ್ನು ನಮ್ಮ ಒರಿಪುನಂಚಿನ ಬೇಲೆ ಪನ್ಪಿನಂಚಿನ ಪಾತೆರನು ಪಂಡೊಂದು ಇನಿ ಬಾರಿ ಎಡ್ಡೆ ಬೇಲೆ ಆತಂಡು ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೇರ್ನ ಒಂಜಿ ನೇತೃತ್ವಡುಂದೇ ಪನೊಲಿ ತುಳುವ ಮಹಾಸಭೆ ಒಂದು ಎಡ್ಡೆ ರೀತಿಡು ನಡಪೊಡು ಭಾನುಮತಿ ಅಕ್ಕಗೆ ಕೆಲವು ದಿನೊಟ್ಟು ನಿದ್ರೆ ಅಜ್ಜಿ ಅದನ್ನ ಕಂಡನಾಗ ಕಿರಿಕಿರಿ ಆದ ಉಪ್ಪು ಏತು ಅರೇನು ಜಪ್ಪರೆ ಬಿಡೇರು ಮೇರು ದಯಾಗಿಂದ ಪನ್ನಾಗ ಎನ್ನ ಒಂಜಿ ಗುರ್ಕಾರ್ ಮೇಡ ಆಪಿನಂಚಿನ ಈ ಸಭೆ ಬಾರಿ ಎಡ್ಡೆ ಅವಡುಂದು ಕೋಡೆ ಮೂಲು ದಾಲಜ್ಜಿ ಬುಲಿಪುನು ಯಾನ್ಕೆಂಡೆ ಎಂಕ ಇನ್ವಿಟೇಷನ್ ಬೈದಿಜ್ಜಿಂದು ಬೊಂಜೆ ಹೊರನೆ ಲೋಕಜ್ಜಿ ಒಲ್ತಡ್ದ ಒಂಜಿ ಇನ್ವಿಟೇಷನ್ ಕಂತದ್ದು ಉಂತಾದ ಫಟದೆಪ್ಪುಂಡು ದಾಯ ಪನ್ನಾಗ ಆ ಒಂಜಿ ಲೀಡರ್ಶಿಪ್ ದೆತೋನಿ ಬೊಕ್ಕ ಆತ ಜವಾಬ್ದಾರಿ ಐಕೊಂಡು ಅಂಚಿತ್ತಿನ ಜವಾಬ್ದಾರಿ ದೆತೊಂದಿನಂಚಿನ ಆ ಭಾನುಮತಿ ಅಪ್ಪೆಗೆ ಅಂಚೆನೆ ಇನಿ ಒಂಜಿ ಸರಿತ್ತ ಅಧ್ಯಕ್ಷರೇನೆ ಗುರ್ಕಾದಿನಿಕುಲು ಕೊಡ್ತಾರೆ ಇಂದಿರಾ ಹೆಗ್ಡೆರೆಗೆ ಅವು ನಮ್ಮ ತುಳುನಾಡು ಪುಂಜವೆ ಮಟ್ಟಿಗೆ ನಿಜವಾದಲ ಒಂಜಿ ಹಿರಿತನ ಇತ್ತಿನಂಚಿನ ಆ ಪುಂಜೋವು ಅಗೋಳಿ ಮಂಜಣ್ಣೆ ಪುಟುದಿನ ಊರುಡು ಆ ಇಲ್ಲಡೆ ಆ ಬೈದಿನಂಚಿನ ಪುಂಜೋವು SR ಹೆಗ್ಡೇರ್ ನಂಚಿನ ಧರ್ಮಪತ್ನಿಯಾದ ಇತ್ತಿನ ಪುಂಜೋವು ಈ ತುಳುನಾಡದ ಮಣ್ಣದ ಬಗ್ಗೆ ನಾಗಮೂಲದ ಬಗ್ಗೆ ಬಂಟೆರ ಇತಿಹಾಸದ ಬಗ್ಗೆ ಅಧ್ಯಯನ ಮಲ್ದಿನಂಚಿನ ಅಪ್ಪೆ ಪುಂಜೋವು ನ್ಯಾನ್ ಪನ್ಪುಜಿ ಅಪ್ಪೆ ಅಂಚಿತ್ತಿನ ಗುರ್ಕಾರ್ಮೇಡು ಬಾರಿ ಪುರ್ಲುಡು ನಡತಂಡು ಎಂಕ ಇಡೀ ದಿನ ಕುಲ್ದು ಇನ್ನು ಕೇನ್ನಾಗ ಏತು ಖುಷಿ ಅಂಡ್ ಪನ್ನಾಗ ಎಂಕಲು ಲೈಫ್ ಲಾಂಗ್ ಪಾತೆರೊಂದೇ ಬೈದಿನಕಲು ಗಂಟೆ ಕಟ್ಲೆ ಪಾತೆರೊಂದು ಬೈದಿನಕಲು ಕಾಲೇಜಿಡು ಒಂಜಿ 4 ಗಂಟೆ ಪೀರಿಯಡ್ ಮಲ್ತನಂದ ಬೈಯಾನಾಗ ಒಂಜಿ ಬಾರಿ ಖುಷಿ ಒಂದಿತ್ತಿನಂಚಿನ ಕಾಲ ಇತ್ತಂಡು ಅಂಡ ಇನಿದಾದಾತನಂದು ಕೆಂಡ ಆಯ್ನಾತು ಮನಿಪಂದ ಕೊಲ್ಲುಗ ಅಂದಾತಂಡು ದಾಯಿ ಒಂಜಿ ಮೂಲು ಸೆಂಟೆನ್ಸ್ ಪಾತೆರಿ ಸಾತ್ಗ ಒಂಜಿ ಗಂಟೆದ ಉಲಾಯಿ ಪೂರ ಟ್ರೋಲ್ ಆಪುಂಡಲ್ಲ 6 ಇಂಚ ಬಂಡೇರಿಂದು ಸುರುವಾಂಡ್ ಅಲ್ತರ್ದು ನಂಗೆ ಶನಿ ಪತ್ತುನ ಸುರುವಾಂಡ್ ಅಂಚ ಬಾರಿ ನಮ್ಮ ಜಾಗ್ರತೆ ಅವಡು ಇನಿ ಕಾಲ ಭಾರಿ ಕಷ್ಟ ಅಲ್ಪ ಬರಿಯ ಪೋನಾಗ ಒಂಜಿ ಪೊಂಜೋ ಎರಡಂಚ ಮುಟ್ಟ ಮೋನೆಗಂತದ್ದು ಪಾತೆರ್ನ ಯಾವು ಅವೇನು ಅಡೆಗೆ ಶೂಟ್ ಮಲ್ತದ ಶಂಕಮಾರ್ ಇಂಥವರಿಗೆ ಕಿಸ್ ಕೊಟ್ಟರು ಒಂದು ಪನ್ಪಿನಂಚಿನ ಕಾಲದ ಪಾಡಿಡು ನಮ್ಮ ಉಲ್ಲ ಅಂಚಿತ್ತಿನ ದರಿದ್ರ ಅಂಚಿತ್ತಿನ ತಪ್ಪು ತಾಂಗನ ನಾಡು ಪತ್ತು ನಂಚಿನ ಈ ಕಾಲೋಡು ನಮ್ಮ ದೈವಲ್ನ ಚರಿತ್ರೆನ ಕಲ್ಪೊಡು ಪಾಡ್ದನ ಓದೋಡು ಒಂಜಿ ಅಗತ್ಯದ ವಿಷಯ ನಾನು ಬಿಡ್ದು ಬಿಡಿಯೇ ಯಾಕಡೆ ವೀಣಕ್ಕ ಪಂಡೇರಲ್ಪ ಕಂಡೇವುದ ವಿಷಯ ಇನಿಯೇ ನಿರ್ಧಾರ ಆವಡು ಒಂದು ಕಂಡೇವು ಪೋಲೆ ಎರ್ಮಾಳ್ ಜಪ್ಪು ಕಂಡೇವು ಅಡೆಪು ಪನ್ಪಿನಂಚಿನ ಬಾರಿ ಮಲ್ಲ ಪುಗಾರ್ಥ ಇತ್ತಿನಂಚಿನ ತುಳುನಾಡದ ಒಂಜಿ ನೇಮದ ಕಲಾ ತುಳುನಾಡದ ಒಂಜಿ ಆಲಡೆ ಕಂಡೇವು ಅಳಿಯ ಸಂತಾನ ಕಟ್ಟಿದ ಮೂಲ ಕಂಡೇವು ಆ ಕಂಡೇವುದ ನಿಜವಾದ ಮಚ್ಚುಂಗಲ ಬೋಂಟೆದ ಜಾತ್ರೆ ಶುರುವಾಪಿನೇ ಮೀನು ಪತ್ತುನ ಜಾತ್ರೆ ಹಿಡ್ದು ಅವಳು ಅಗೇಲು ಬಲಸದೆ ಜಾತ್ರೆ ಶುರುವಾಪಿನಿ ಅಂಚಿತ್ತಿನ ಒಂಜಿ ತುಳುನಾಡದ ಮೂಲ ಬೇರು
ತಾಯಿ ಬೇರು ಸಾಯಿ ಬೇರು ತುಳುನಾಡದ ಅಂಚಿತ್ತಿನ ಒಂಜಿ ಮೂಲ ಸಂಪ್ರದಾಯ ಆಚರಣೆ. ಇನಿ ಕಾರ್ಖಾನೆದ ನೀರು ಜತ್ತದು, ಆಸ್ಪತ್ರೆದ ನೀರು ಜತ್ತದು, ಅವೋ ತುದೆ ಹಾಳಾತಂಡು ಇಡೀ ತುದೆಟ್ಟು ನರಕ ದಿಂಜಿದ ಉಳ್ಳಾಯ ದೈವಸ್ಥಾನದ ಪಿರೌಡ್ದು ಪೋದು ಉಂತುಣು ಉಂದಾಂಡ ವಾಸನೆ ಬರೋದುಂಡು ಪೋದು ತುಲೆ ಬೊಡ್ಡ ಯಾನು ನಿರ್ದಾಕ್ಷಿಣ್ಯವಾದ ಪನ್ಪೆ ಆ ಮೊಕಲ್ನ ಮಾಧ್ಯಮದ ಬಂಧುಲ್ನ ಎದುರು ಯಾನ್ ಪನ್ಪೆ 1 ವರ್ಷದ ಪಿರವು ಮರಣಿ ಜಾತ್ರೆ ಕರೀನತ್ತ ದುಂಬುದ ಜಾತ್ರೆ ಹಿಡ್ದು 3 ತಿಂಗೋಲು ಪಿರವು ಎಂಕಲೊಂಜಿ 500 ಜನ ಅಲ್ಪ ಸೇರ್ದು ಏನನ್ನ ಲೈದೇರು ಭಾರಿ ಜೋರುಡಿ ಅನ್ನೊಂಜಿ ಭಾಷಣ ಮಲ್ತೆ, ಭಾರಿ ಜೋರುಡು ಭಾಷಣ ಮಲ್ತೆ. ಉಂದು ಎಂಕಲ್ನ ಊರ್ದ ಅಸ್ತಿತ್ವದ ಪ್ರಶ್ನೆ, ಊರ್ದ ಮಣ್ಣದ ಅಸ್ಮಿತದ ಪ್ರಶ್ನೆ ಒಂದು ಸರಿಯಾವಡು ಉಂದಕ್ಕೆ ಏರ್ ಮಾತ ಕಾರಣ ಆತೇರ ಅಕಲ್ನ ಮಿತ್ತ ಎಂಚಿನ ಅವಡು ಅಕಲ್ನ ಮಿತ್ತ ಆ್ಯಕ್ಷನ್ ದೆತೋ ನೋಡು. ಅವು ಮಂತ್ರಿನ ಕುಲ ಆದುಪ್ಪು, ಸರ್ಕಾರ ಆದುಪ್ಪು, MP MLA ಆದುಪ್ಪು, ಕಾರ್ಪೊರೇಷನ್ ಆದುಪ್ಪು, ಐತ ಜವಾಬ್ದಾರಿ ದೆತೋ ನೋಡು ಪಂಡದು ಪನ್ನಗ ಒಂಜಿ ಪಾತೆರ ಅಲ್ಪ ದಾದ ಪಂಡೆ ಅಂದಕ್ಕೆ ಎನ್ನಗ ಒಂಜಿ ಆಸ್ಪತ್ರೆದ ನೀರು, ಸೀಕದ ನೀರು, ನರಕ ಆಪರೇಷನ್ ಮಲ್ದಿನ ನೀರು, ಅಲ್ಪದ ಸಿರಿಂಜಿಲು ಅವು ಒಂದು ಪೂರ ಬತ್ತದ ಚರಂಡಿಡೆ ತುದೆಕ್ ಬೂರುಂಡು ನರಕ ಮೀನು ಆನಿದ ಕಾಲುಡು ಪ್ರಸಾದ ಅಂದಿ ಎಂಕುಲು ಕ್ಯಾಚಿ ಪತ್ತದ ಮೀನು ಪತ್ತೊಂದಿತ್ತ 40 ವರ್ಷದ 50 ವರ್ಷದ ಪಿರಾವು ಅಂಕಲು ಮೀನು ಪತ್ತೊಂದು ಪುನಗ ಕಂಡೆವುದ ಮೀನಿಗೆ ವಾ ಊರುಡ್ದು ಜನ ಬತ್ತೊಂದಿತ್ತೇರು ಉಂದೆಟ್ಟು ಸೈನ್ಯ ಜತ್ತಿಲೆಕ ರಡ್ಡು ಮೇಡ್ದಿಲ್ಲ ಜನ ಜತ್ತದ ಮೀನು ಪತ್ತೊಂದಿತ್ತಿನೆತ್ತ ಪೊರ್ಲು ಬಿಡಿಯಾನಗ ಮೀನು ಪದೊತ್ತಿತ್ತಿನೆತ್ತ ಪೊರ್ಲು ಇನಿ ತೂವರೆ ತಿಕ್ಕುಜಿ ನೀರ್ದ ಬರಿಕ್ ಪೋರೆ ಸಾಧ್ಯಜ್ಜಿ ಮೀನು ತಿನ್ಪಿನ ಬುಡಿ ನೀರಿಗೆ ಜತ್ತಂಡ ಸೀಕು ಬರ್ಪಿನಂಚಿನ ಸ್ಥಿತಿ ಇನಿ ಬೈದಂಡು ಅದಾಗ ಯಾನು ಭಾಷಣಡು ಪಂಡೆ ವಿತ್ತೆ ನಮ್ಮ ಮೂಲು ಪಾತೆರುವ ಆಂಡ ನಮ್ಮ ಈ ಪ್ರತಿಭಟನೆಗೆ ಉನೇನು ಎಂಚ ಆಪರೇಷನ್ ಮಲ್ಪುನು ಪಂಡದು ಅವಳು ಆಸ್ಪತ್ರೆ AC ರೂಮುಡು ಕುಲೊಂದೇ ಐತೆ ಲೆಕ್ಕಾಚಾರ ಪಾಡ್ದುಪ್ಪೇರು ಎಂಚವು ಆಪರೇಷನ್ ಮಲ್ಪುನೊಂದು ಲೆಕ್ಕಾಚಾರ ಪಾಡೊಂದುಪ್ಪೇರು ಪನ್ಪಿನ ಪಾತೆರನು ಯಾನಲ್ಪ ಪಂತೆ ಆನಿದ ಕ್ಲಿಪ್ಪಿಂಗ್ಸ್ ಇತ್ತಂದ ತೂಲೆ ಆಂಡ ಅಂಚೆನೆ ಆತಂಡು 5 ಬೊಕ್ಕ 1 ವರ್ಷಲ ಮುಟ್ಟಲ ಎಂಕಲ್ನ ಪ್ರತಿಭಟನೆ ಅಡೆಗೆ ಒಡೆ ಪೋತುನೊಂದುಜ್ಜಿ ಆಯ್ತ ಪರಿಣಾಮ ದಾಲ ಇಜ್ಜಿ ಮರನಿಲ ಬ್ಯಾನರ್ ಪತ್ತೊಂದು ಪ್ರತಿಭಟನೆ ಮಲ್ತೊಂದಿತ್ತೇರು ಅಂಚಂಡ ಕಥೆದಾದ ಉದಕ್ಕೆ ಕಾರಣ ಏರು ನಮ್ಮಡ ಸರ್ಕಾರ ಇಜ್ಜ ನಮ್ಮ ಏರಿಯಾಗೆ ಓಟು ಪಾಡ್ದ ನಮ್ಮ ಊರ್ದ ಅಂಚಿತ್ತಿನ ಒಂಜಿ ಅಸ್ಮಿತೆ ಅಂಚಿತ್ತಿನ ಒಂಜಿ ತಪ್ಪು ನಮ್ಮ ಊರುಡ ಆಪುಣು ಅಂಡ ಕಂಡೇವು ನಾಶಾಣನ್ನ ಅಂಡ ನಂದಿನಿ ಸ್ವರ್ಗ ಸಿರಿ ನಂದಿನಿ ಪೇರ ಪೆತ್ತ ನೀರಾದ ಭೂಮಿಗೆ ಜೈತಿನಂಚಿನ ನಂದಿನಿ ಆ ನಂದಿನಿ ಹಾಳಾಣನ್ನ ಅಂಡ ಏತು ಸಂಪ್ರದಾಯಲು ಹಾಳಾಪುಂಡು ಏತು ಪ್ರಾಣಿ ಪಕ್ಷಿಲು ಬದುಕೊಂದಿತ್ತಿನ ಹಾಳಾಪುಂಡು ಏತು ನರಮನಿ ಐಟು ಬದುಕೊಂದಿತ್ತೇಳು ಅವು ಹಾಳಾಪುಂಡು ಐಕ್ ಏರ್ ಕಾರಣ ಆಪೇರ ಇನಿ ನಮ್ಮನ ಆಳು ನಕುಲು ಕಾರಣ ಆಪೇರು ಇನಿ ನಮ್ಮನ ಆಳು ನಕುಲು ಕಾರಣ ಆಪೇರು ಅಂಚಾದ ಇನಿಯಾನ ಈ ತುಳು ಮಹಾಸಭೆತ್ತ ಇಂಟರ್ನ್ಯಾಷನಲ್ ಆರ್ಗನೈಸೇಷನ್ದ ತುಳು ಆರ್ಗನೈಸೇಷನ್ದ ಒಂಜಿ ಒಟ್ಟುಗು ಇತ್ತದು ಯಾನು ಸ್ವರದೆತ್ತದು ಪಣೊಂದುಲ್ಲೆ ಕಂಡೇವುದ ತುದೆನು ಮಚ್ಚುಂಗಲ ಬೋಂಟೆನು ಸರಿಮಲ್ಪುನಂಚಿನ ಬೇಲೆ ಒಂಜಿ ವರ್ಷದ ಉಲೈ ಆಯ್ಜಿಂದಾಂಡ ತುಳುವ ಮಹಾಸಭೆ ಮಣಿಪಂದೆ ಕುಲ್ಲರೆ ಬಲ್ಲೆ ಮಾತೆರ್ಲವರ ತಾಟಿ ಬೊತ್ತುದು ಈ ಬೇಲೆ ನಮ್ಮ ಶುರುವಾವಡು ನಮ್ಮ ಇನಿ ಮಲ್ತದ ಮೂಲೋ ಏತು ಸಬ್ಜೆಕ್ಟೆಡ್ ಪಾತೆರ್ದಿಲ್ಲ ದಾಲ ಪ್ರಯೋಜನ ಇಜ್ಜೆ ಇನಿ ಇಂದಿರಮ್ಮ ಮೂಲೋ ಗುರ್ಕಾರ್ಮೇನು ವಯಸ್ಸೊಂದು ಈತು ಮಲ್ಲ ರಾಷ್ಟ್ರೀಯ ಸೆಮಿನಾರ ಇನೆಕ್ಕ ಅರ್ಥಜ್ಜೆ ಇನಿ ಕಂಡೇವುದ ಆ ಒಂಜಿ ಸಮಸ್ಯೆನ ಒಂಜಿ ವರ್ಷದ ಉಲೈ ನಂಕ ಉಂತಾರೆ ಆವಂದೇ ಪೋಣುಂದಾಂಡ ಬೊಕ್ಕ ನಮ್ಮ ತುಳುವ ಭಾಷೆದ ಮಿತ್ತು ಅಪ್ಪೆ ಬೇರ್ದ ಮಿತ್ತು ಪಾತೆರ್ನ ಅಗತ್ಯಜ್ಜಿ ಪನ್ಪಿನಂಚಿನ ಪಾತೆರನು ಪಂಡೊಂದು ನಮ್ಮ ಸಂಸ್ಕೃತಿ ವರಿಪುನಂಚಿನ ಬೇಲೇನು ಮಲ್ಪೊಡು ಯಾಪ ನಮ್ಮ ಸಂಸ್ಕೃತಿ ನಂಕ ಅಭಿಮಾನ ಉಪ್ಪುಜ ಆ ಸಂಸ್ಕೃತಿ ನಂಕ ವರಿಪರೆ ತೀರುಜ ಅಪಗ ನಮ್ಮ ಬದುಕದ ಪ್ರಯೋಜನ ಅಜ್ಜಿ ಪಣ್ಣು ಮದುಮಲಾನಗ ಒಂಜಿ ಪಾತೆರ ಪನ್ಪೇರು ಹಿರಿಯರು ಪಂತಿನ ಪಾತೆರ ನೆಂಪಾಪುಂಡು ಅವೇನು ಪಂಡದು ಎನ್ನ ಪಾತೆರ ಹೊಡ್ದ್ಯಾನ ಅಗತ್ತೊಂದುಲ್ಲೆ ಚೂರು ಪಾತೆರು ಪಂಡದ ದಿಂಜ ಪಾತೆರಿಯೇ ತಪ್ಪೆನ್ನಡೆ ಅಂಡ ಅವೇನು ಕಂಡೆವುದ ಸ್ಥಿತಿನಿ ಎನ್ನುನಗ ದೈವ ಮನಿಪಂದೆ ಕುಲ್ದುಂಡು ದಾಯ ಮನಿಪಂದೆ ಕುಲ್ದುಂಡು ದೈವ ನಮನು ಪರೀಕ್ಷೆ ಮಲ್ತೊಂದುಂಡು ದೈವ ಉಂಡು ನಮನು ಪರೀಕ್ಷೆ ಮಲ್ತೊಂದುಂಡು ತುಳುನಾಡ್ದ ಸತ್ಯ ಅಪ್ಪೆ ಬೇರು ಪನ್ಪಿನವು ತುಳು ಭಾಷೆ ಪನ್ಪಿನವು ಅವು ನಮ್ಮ ತುಳುನಾಡ್ದ ಸತ್ಯ ಈ ಮಣ್ಣು ಪನ್ಪಿನವು ತುಳುನಾಡ್ದ ಸತ್ಯ ಅಪ್ಪೆ ಬೇರು ಬೇತೆ ಓವುಲ ಅತ್ತ
ಈ ಮಣ್ಣದ ಸತ್ಯನೇ ಅಪ್ಪೆ ಬೇರೆ ಆ ಸತ್ಯನು ಒರಿಪುನ ಕೆಲಸವನ್ನು ನಮ್ಮ ಮಲ್ಪುಗ ಪಂಡೊಂದು ಅವೇನು ನಮ್ಮ ಒರಿತಾಂಡ ಇಡೀ ನಮ್ಮ ಪರಂಪರೆನ ಸಂಸ್ಕೃತಿನ ನಮ್ಮ ಬದುಕನ ಭಾಷೆನ ಒರಿತಿಲ ಕಾಪುಂಡು ಪಂಪಿನ ಪಾತೆರನ್ನು ಪಂಡೊಂದು ಬಂಗಾರು ಸಿರಿಗೆಜ್ಜೆ ಸಿಂಗಾರ ಅಜೆಪಜ್ಜೆ ಪಿಂಗಾರ ಪುರ್ಪದ ಪುರು ತೆಗಲೆ ಮೈರೆ ನಲಿಕೆ ಪೊರ್ಲು ಮೇರುದ ಮೇಯ್ ಪೊರ್ಲು ಕೋರಿ ಕೆಲೆಪು ಮಣಿ ದನಿ ಪೊರ್ಲು ಮುತ್ತದ ಗುರಿ ಮುಲ್ಲು ಮುಂಡ ದೆಸಲು ಅರ್ಲು ಪೂವಲ್ದ ಸುಲಿಕುರ್ಲು ಪೊರ್ಲು ದಾನೆ ಪೇರ ಮಂಜೊಲ ಬೊಂಬೆ ತೆಗಲೆ ರೋಮದ ಬೊಂಬೆ ಮೇಲ ಓಕುಳಿ ಪೊಣ್ಣು ಕರೆವುನಗ ಗರಡಿ ಪೊಗ್ಗುನು ದಾನೆ ಗುಂಡದ ಬಲಿದಾನೆ ಕುರಿನೀರ ಓಕುಳಿ ಮುಗಿನಾನಿ ಕಲಸ ಓಕುಳಿ ಪೊಣ್ಣು ಸೇಡಿ ಬರವುದ ಮಣ್ಣು ಮುಗೈದ ತಮ್ಮನ ದಿನತ್ತಾನಿ ಬಂಗಾರು ಸಿರಿಗೆಜ್ಜೆ ಸಿಂಗಾರ ಅಜೆಪಜ್ಜೆ ಪಿಂಗಾರ ಪುರ್ಪದ ಪುರು ತೆಗಲೆ ಒಂದು ನಮ್ಮ ಪೊಣ್ಣು ಮದುಮಲಾನಗ ಪಂತಿನಂಚಿನ ಪಾತೆರ ಆಫ್ರಿಕದ ಮೂಲ ನಿವಾಸಿಲೆಡೆ ಒಂಜಿ ಪದ್ಧತಿ ಉಂಡುಗೆ ಇಲ್ಲದ ಹಿರಿಯಾಯೆ ತೀರ್ಪೋಯೆಡಂದ ಅಂಡ ಆ ಊರ್ದ ಗುರ್ಕಾರೆ ಇಲ್ಲದ ಹಿರಿಯಾಯೆ ತೀರ್ಪೋಯೆ ಅಂಡ ಆಯನ ನಮ್ಮ ಅಂಡ ಮಣ್ಣಿಗೆ ಪಾಡುವ ಅಕುಲ್ ಅಂಚತ್ತು ಆಯನ ಮಂಡೆಯನ್ನು ದರ್ಪುವೇರ್ಗೆ ರಡ್ಡು ಭಾಗ ಮಲ್ಪುವೇರು ಮಂಡೆ ದರ್ತದು ಬಚ್ಚಂಗಾಯಿ ದರ್ತಿಲಕ ರಡ್ಡು ಭಾಗ ಮಲ್ತದ ಆ ಮಂಡ್ಯದ ಮೆದುಳು ಬೊಂಡುನು ಚಮಚೋಡು ದೆತ್ತದು ಅವೇನು ಬಾಜಿ ಮಲ್ಪುವೇರ್ಗೆ ಬಾಜಿ ಮಲ್ತದ ಆ ಕುಟುಂಬದ ಮಾತ ಜೋಕುಲೆಗೆ ಅವೇನು ಪಟ್ಟುವೇರ್ಗೆ ದಾಯಗೆ ಆ ವಂಶದ ಚರಿತ್ರೆನ ಪಟ್ಟು ನಂಚಿನ ಬೇಲೆ ಆ ವಂಶದ ಚರಿತ್ರೆನ ಪಟ್ಟು ನಂಚಿನ ಬೇಲೆನ ಅಕುಲು ಆ ಮೂಲೋಡು ಮೂಲ ನಿವಾಸಿಲಕುಲು ಮಲ್ದೇರ್ಡ ನಮ ಇನಿ ಅವೇನು ಮೂಲು ಮಲ್ತೊಂದುಲ್ಲ ಇಂದಿರಾ ಹೆಗ್ಡೇರ್ ನಂಚಿನ ಹಿರಿಯರೇನು ಕುಲ್ಲಾದು ಮಂಡ್ಯದರ್ ಪೊಡುಂದಿಚ್ಚಿ ಅಕಲ್ ನಮ್ಮ ಮಂಡ್ಯಡ್ ಎಂಚಿನ ಉಂಡು ಅವೇನು ಮುಲ್ಪ ಪಿದಾಯಿ ಪಾಡ್ದ ನಮ್ಮ ಮಂಡ್ಯ ದರ್ಪಂದೇನೆ ಮೆದುಳುನು ಪಟೊಂದುಲ್ಲ ಅಂಚಿತ್ತಿನ ಒಂಜಿ ಕಾರ್ಯಾಗಾರ ಮುಲ್ಪ ಅವೊಂದುಂಡು ಪನ್ಪಿನ ಪಾತೆರ ಪಂಡದು ಇನಿ ಕಾಂಡೆ ಎಂಕೋರಿ ಫೋನ್ ಮಲ್ತದ ಕಿರಿಕಿರಿ ಮಲ್ತೇರು ಇರಿನ ಬೂಕುಡು ಬ್ಯಾರಿ ಭೂತ ಬ್ಯಾರಿ ಭೂತ ಬ್ಯಾರಿ ಭೂತ ಅಂದು ಬರೀತಾರತ್ತ ಅವು ನಮ್ಮ ಹಿಂದೂ ಸಂಸ್ಕೃತಿಡು ಬ್ಯಾರಿ ಭೂತ ಎಂಚ ಬತ್ತೀನಿ ಇಂದು ಮಾತೆರೆಲ್ಲ ಗೊತ್ತುಂಡು ಹೆಚ್ಚಾದ ಬ್ಯಾರಿ ಭೂತಲ ಆಲಿ ಭೂತಲ ರಡ್ಡು ಭೂತಲು ನಮ್ಮೆಟ್ಟುಂಡು ಆ ಬ್ಯಾರಿ ಭೂತ ಎಂಚ ಬತ್ತೀನಿ ಎಂದು ಪನ್ನಾಗ ಎಂಕ ಕ್ಷೇತ್ರ ಕಾರ್ಯ ಮಲ್ಪುನಾಗ ತಿಕ್ಕದಿನ ಒಂಜಿ ಪಾತೆರ ಒಂಜಿ ಕಡೆಟ್ ಭಾರೀ ಮಲ್ಲ ಧರ್ಮ ನೇಮ ಒಂದುಂಡು ಊರು ಸೇರ್ದ ಮಲಮಲ್ಲ ಬಂಟೇರು ಬಿರುವೇರು ಪುರ ಸೇರ್ದ ಆಪಿನಂಚಿನ ಧರ್ಮ ನೇಮ ಪಡ್ಡಾಯಿ ಕರೆಕ್ಟ್ ಆನಾಗ ಅವಳು ಮೂಜಿ ದೈ ಓಲೆಗೆ ವರಾನೆ ಗಗ್ಗಾರದೆಚ್ಚಿ ಬರೋಡು ಅಕಲು ಕೊಡಿಯಡಿಕ್ಕೆ ಬರೋಡು ಮೂಜಿ ದೈವಲು ಕೊಡಿಯಡಿಕ್ಕೆ ಬರೋಡು ಅಂದಾನಾಗ ಅವಳು ಎಣ್ಣೆ ಬುಳ್ಳೆ ಕೊರ್ತು ನಕಲಿಗೆ ಪಡಿಯಾರಿ ಕೊರ್ತುಂಡು ಬಣ್ಣ ಪಾಡೊಂದುಲ್ಲೇರು ನನದಾನೆ 10 ಗಂಟೆ ಗಗ್ಗಾರದೆಚ್ಚಿಗೆ ಅಕಲು ಕೊಡಿಯಡಿಕ್ಕೆ ಬರೋಡು ಅಂದಾನಾಗ ಆಯ್ತು ಒರಿಯಾಗ ಉಂತಾರೆ ಪೂಜಿ ಸರಿಟ್ಟು ಆಗ ಲೂಸ್ ಮೋಷನ್ ಶುರುವಾತನು ಜ್ವರ ಬರೋಂದುಂಡು ದಾದನ ಆಚಾರ ತತ್ತದ ಆರೋಗ್ಯ ತತ್ತದ ದಾದನ ಇಂಚಾವೊಂದುಂಡು ಅಕಲೆ ಬಾರಿ ಪೋಡಿಗೆ ಅಂಡು ಒಂಜಿ ವೇಳೆ ನೇಮ ಕಟಿಜಿಂದ ಅಂಡ ఆయన ಅಕಲ್ನ ಬೇರಿ ಬ್ಯಾಂಡಾವು ಬ್ಯಾಗ ಕೋಟಿಗಟ್ಟಲೆ ಖರ್ಚು ಮಲ್ತದ ಅಂಡರ್ ವರ್ಲ್ಡ್ ಕಿಂಗ್ನ ಕುಲ್ಪುರ ಬತ್ತು ಸೇರ್ದೇರಲ್ಪ ಒಂದು ಕುರ್ಸುದು ಇದು ಪೂರ ಕುಲ್ದುಂಡು ದಾದ ಮಲ್ಪುನು ಒಂದು ಮಕ್ಕಳು ಕೊಡಿಯ ಒಂದೆಟ್ಟು ಪೋಡಿ ಒಂದುಲ್ಲೇರು ಅಪ್ಪಗ ಅಕಲ್ನ ಒಟ್ಟುಗೋರಿ ಎಲ್ಲ ಹುಡುಗೆತ್ತೆಗೆ ಯಾನೊಂದು ಸಂಸ್ಕೃತಿದ ಮೂಲಪನ ಒಂದುಲ್ಲೆ ಆಯೆ ಪಂಡೆಗೆ ಯಾನ್ ಕಟ್ಟುವೆ ಅಂದು ಮೊಕಲೆ ಭಾರಿ ಆಶ್ಚರ್ಯ ಆಯೆ ಮೊಕಲ್ನ ನಿರೆ ಕರೆತ್ತಾಯೆ ಒಂಜೆ ಮುಸ್ಲಿಂ ಜನಾಂಗಗೂ ಸೇರ್ದಿನಂಚಿನ ಒಂಜೆ ಜವನೆ ಆಣ್ ಆಯ್ ಯಾನ್ ಕಟ್ಟುವೆ ಬಂಡೆ ಒಕ್ಕು ಆಯ್ ಕಟಿಯೇ ಆಯ್ ಬಣ್ಣ ಪಾಡಿಯೇ ಬಣ್ಣ ಪಾಂಡ ಗಗ್ಗರದೆ ಚಾಂಡ್ ಭಾರಿ ಶೋ ಕೊಡು ದರ್ಶನ ಆಂಡ್ ದಾಯ ಬಣ್ಣಗ ಆಯ್ ರಾಜಕುಮಾರ್ ಪರ್ದವಿತ್ತೊಂದಿತ್ತಿನ ಆಯ್ ಕೃಷ್ಣ ವೇಷ ಮಲ್ತಿಲಕ ಅನಿವಾರ್ಯವಾದ ಇಮೇಲ ಕಟದಿನ ಆಯ್ ಪೂರ ಆಯ್ತ ಕ್ರಮಕ್ಕುಲು ಗೊತ್ತುಂಡು ಆಂಡ ಅಕೇರಿಗೆ ಆಯ್ಗೆ ನುಡಿಕೊರ್ರೆ ಅನಗ ನುಡಿಕೊರ್ರೆ ಒಂದುಚ್ಚಿ ಆಯ್ ಮನೆ ಪಂದೆ ಉಂತಿಯಲ್ ಪಾಪ ಮಕ್ಕಳು ಪಿರಾವುಡ್ದು ಪನ್ಪೇರ್ಗೆ ಚೆಲ್ಲು ಆಯ್ ಪನ್ಪೆಗೆ ಎಂದ್ರು ಚೆಲ್ಲೋಣು ಬಾವ ಊರು ಕಣ್ಣು ಮುನ್ನಾಲು ಕಾಣಿಲ್ಲ ಆಯ್ನ ಒಂಜಿ ಕಣ್ಣು ದುಂಬೆ ಕೋಸು ಕಣ್ಣಿಗೆ ಇಡೆತು ಏಡಾಡೆತು ಇಲ್ಲ ಕಾಪುಂಡು ಒಂಜಿ ಕಣ್ಣು ದುಂಬೆ ಕೋಸು ஒரு கண்ணு முன்னாலு காணில்ல பாலண்ட முக வச்சிட்டு 2 கண்ணு காணில்ல ಎಂದ್ರ ಹಾಕೋಣು ಪುರಿ ಪುದ್ದೋಳು ಎಂಗಣೆ ಮುಕ್ಕಟ್ಟು ಬೊಂಡ ಎಂಗಣೆ ಕುಡ್ಚಿರೋ ಪಾಟಿ ಎಂಗಣೆ ಕೇಟ್ರೋ ಯಾರೊಬ್ಬೇ ಇದು ಎಂದರು ಸೈಂತಾನಪ್ಪ ಅಂದು ಪಂಡದ ಹೊಡಿಯಾಡಿ ಬಿಡ್ದು ಬಲ್ತಿನಾಯೇ ಜಾಲ್ದ ದಂಟಿದು ಬೂರಿಯೇ ಅಡೆಗೆ ಕೊಟ್ಟಾಯಿ ಆಯ್ ದೈವಡಪ್ಪ ಸೇರಿಯೇ ಕಂಡೆವುಡು ಬ್ಯಾರಿ ಭೂತ ಉಂಡು ಐಕ್ ಬಣಿನೇನ ಉಳ್ಳಾಯನೊಟ್ಟುಗೋ ಬ್ಯಾರಿ ಭೂತ ಉಂಡು 5:30 ಗಂಟೆಗೆ ಬ್ಯಾರಿ ಭೂತಗೂ ನೇಮ ಹಾಪುಂಡು ಆಯೇ ದೈವಡಪ್ಪ ಸೇರ್ದ ಇನಿಕ್ಕಲ
ಹಿಂದೂ ಸಂಸ್ಕೃತಿದ ದೈವಾರಾಧನೆ ಬ್ಯಾರಿಭೂತ ಅಸ್ತಿತ್ವಡುಂಡು ಅಂಚಾದ ಆಯದಾಯ ಸೈತೆ ಆಯನ ಮನಸ್ಸಿಡ್ದಾದೊಂಡು ಒಂದು ಪನ್ನಗ ಯಾನ್ ಹಿಂದೂ ಸಂಸ್ಕೃತಿದಾಯ ಹತ್ತು ಎನ್ನ ಮೇಯ್ಟ್ ದೈವ ಬರಂದು ಪನ್ಪಿನಂಚಿನ ಓಡಿಗೇಡಾಯ ಸೈತೆ ಅಂಚಾದ ಬಂದುಲೆ ನೆನಪುದೀಲೆ ನಮ್ಮ ಈ ಪರಂಪರೆ ಹಿಡ್ದು ಬೈದಿನಕುಲು ತುಳು ಮೂಲೊಡ್ದು ಬೈದಿನಕುಲು ತುಳುತ್ತ ಬಗ್ಗೆ ಸಂಸ್ಕೃತಿದ ಬಗ್ಗೆ ನಮ್ಗೆ ನಂಬಿಕೆದ ಅಂತೆ ಪೋನುಂದಾಂಡ ಅಪ್ಪೆ ಮೂಲದ ಅಪ್ಪೆ ಬೇರದ ಅಪ್ಪೆ ಪೇರದ ಗುರ್ತನಂಕದ ಅಂತೆ ಪೋನುಂದಾಂಡ ಅಪ್ಪೆ ಇಲ್ಲಡು ಉಪ್ಪೊಡಾಯಿ ನಂಚಿನ ಅಪ್ಪೆ ಪೂಜೆ ಮಲ್ತೊಂದಿತ್ತಿನ ಅಪ್ಪೆ ನಮ್ಮ ಆಶ್ರಮಡು ಪಾಡಿ ಅನ್ನಾಂಡ ನಮ್ಮ ಈ ಸೆಮಿನಾರ್ ಮಲ್ತಿನೆಕ್ ಅರ್ಥಜ್ಜೆ ಏಪ ಅಪ್ಪೆಲ್ಲೋ ಆಶ್ರಮಡು ಉಪ್ಪುವೇರು ಮಗೆ ಆಫ್ರಿಕಾಡು ಉಪ್ಪುವೆ ಇಂಗ್ಲೆಂಡ್ ಉಪ್ಪುವೆ ಆನಿ ಮುಟ್ಟ ವಾ ಸೆಮಿನಾರ್ಗಾಯ ಬತ್ತದು ಪ್ರಯೋಜನಜ್ಜೆ ಅಪ್ಪೆಮ್ಮೆ ಜುವೋಡು ಉಪ್ಪುನಗ ಒಂಜಿ ಬೊಟ್ಟ ನೀರು ಕೊರಂದಿನಾಯೇ ಆಯ್ ಸೈತಿ ಸಾತಗ ಪಿಂಡ ದೀವರೆ ಇಮಾನ ಬಿತರೊಂದು ಬತ್ತದ ಪ್ರಯೋಜನ ಇಜ್ಜೆ 25 ಬಗೆ ಭಕ್ಷ್ಯ ಕೊರ್ದು ಸಾರಗಟ್ಲೆ ಜನಕ್ಕೂ ಒಣಸಬಾರ್ದು ಪ್ರಯೋಜನ ಅಜ್ಜೆ ಅಪ್ಪೆಮ್ಮನ ಪೊರ್ಲುಡು ತುವೋಡು ಉನ್ನು ನಮ್ಮ ತುಳುನಾಡದ ಮೂಲ ಬೇರಾವಡು ತಾಯಿ ಬೇರಾವಡು ಪನ್ಪಿನ ಪಾತೆರನ್ನು ಪಂಡೊಂದು ಈ ಒಂಜಿ ಅವಕಾಶ ಕೊರಿನಂಚಿನ ತುಳುವ ಮಹಾಸಭೆತ್ತ ಮಾತ ಪದಕೆರೆಗೆ ಗುರ್ಕಾರ್ಲೆಗೆ ಕೇಂಡಿನಂಚಿನ ಈ ಮುಲ್ಕೆ ವರ್ಮ ಮಾಗಣದ ಮಾತ ನಾಗರಿಕ ಬಂಧುಲೆಗೆ ಸೋಲೊಯ್ತು ಸೊಲ್ಮೆ ಸಂದಾದು ಎಚ್ಚ ಪಾತೆರಿಯಡ ತತ್ತದು ಪೋಯಿನಲ್ಪ ಲೆತ್ತದು ಬುದ್ಧಿ ಪನ್ಪಿನಂಚಿನ ಮಿತ್ತ ಮನಸ್ಸನಿಕಲ್ಡ ಉಂಡು ಪನ್ಪಿನ ಪಾತೆರನ್ನು ಪಂಡೊಂದು ಎನ್ನ ಮುಗಿತಲದ ಮದಿಪುಡ್ದು ಆಗತ್ತೊಂದು ಸೊಲ್ಮೆಲು ಗಣೇಶಣ್ಣಗ ಬಪ್ಪ ನಾಡಿಡು ಅಪ್ಪೆ ನಾಡಿದ ಸಂಸ್ಕೃತದ ಮೂಲ ಮುದಲು ನಾಡಿನಂಚಿತ್ತಿನ ಪ್ರಯತ್ನ ಮೂಲ ಒಂದುಂಡು ಕೆಲವು ತಿಂಗಳೊಡ್ದು ದುಂಬು ರಾಜಧಾನಿ ಬೆಂಗಳೂರುಡು ಲೆಕ್ಕೆ ಸಿರಿನ ನಾಡುನ ಪ್ರಯತ್ನ ಇನಿ ಅಪ್ಪೆ ಸಿರಿನ ಕಲೆ ನಾಡಿದ ಕಲೆಗೆ ತಮ್ಮನ ಬಲ್ಮಾನ ಮಲ್ಪಡುವನಂಚಿತ್ತಿನ ತೀರ್ಮಾನಗೂ ಬೈದ ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ದಿನ ಕೆಲವರೇನು ಈ ವೇದಿಕೆಡು ಸನ್ಮಾನ ಮಲ್ಪರವಲ್ಲ ಸುರುಕಾದ ಸಿಂಧು ಗುಜರನ್ ರಾಜ್ಯೋತ್ಸವ ಪ್ರಶಸ್ತಿ ಗೆದ್ದಿನಾರು ನಮ್ಮ ಸಿಂಧು ಗುಜರನ್ ದೈದ ವೇದಿಕೆ ಬರಡು ಎಚ್ಚ ಅಕಲ್ನ ಮಾನಾದಿಗೆದ ಬಗೆಟ್ ಪಂಡ್ರೆಪು ಬುಜಿ ಪೊರ್ತು ಒಂತೆ ಒಪ್ಪು ನೀಡಿದಾತ್ರ ರಡ್ಡೆ ಸಾಲಡು ಎನ್ನ ಕಿನ್ನಿ ನಾಲಾಯಿಡು ಅಕಲ್ನ ಬಗೆಟ್ ಪೊಲಬು ಗೊರ್ಪನಂಚಿತ್ತಿನ ಪ್ರಯತ್ನ ಮಲ್ಪೆ ಬಂದುಲೆ ಇನ್ನು ನಮ್ಮ ತುಳುವ ನಾಡಿಡು ಶುದ್ಧವೈನಂಚಿತ್ತಿನ ತುಳು ಅಲ್ಪ ಒರಿದರಿಂದ ಪಂಡ ಐಕ್ ಒಂಜಿ ಮಾವಲ್ಲ ಉತ್ತರ ದೈವಾರಾಧನೆದ ಕಲಟ್ಟು ಅಂಚಿತ್ತಿನ ದೈವಾರಾಧನೆಡು ದೈವಲನ ಹುಟ್ಟು ಉಡವು ಚರಿತ್ರೆ ಅಂಚನೆ ಪಾರಿ ಬೀರ ಪಾರ್ಧನ ಸಂಧಿ ಒಂದೆತ್ತ ಬಗೆಟ್ ಎಡೆನ ತಿರಿಯೊಂದಿನ ಚಿತ್ತಿನ ಸಿಂಧು ಗುಜರನ್ ಬಹುಶಃ ಕೆಲವು ಗಂಟೆದಾತ ಪೊರ್ತುಡು ಉಸುಲು ಕಟ್ಟಂದೆ ಆ ಪಾರ್ಧೊಲಿನ ಪಂಪಿನ ಚಿತ್ತಿನ ಒಂಜಿ ಸಗತಿನ ಆ ಭಗವಂತೆ ಅರೆಗೆ ಕೊಡ್ತಾರೆ ಆ ದೈವಲು ಸತ್ಯಲು ಅರೆ ಕೊಡ್ತಾರೆ ಅಂಚಿತ್ತಿನಾರ್ನ ಸಾಧನೆಗೆ ಬೋಡಾದು ನಮ್ಮ ಸರಕಾರ ಅಲ್ಲ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊಡ್ತಾರೆ ಮಾನಾದಿಗೆ ಮಲ್ತದನ್ನು ಅಂಚಿತ್ತಿನ ನಮ್ಮ ದೈವಾರಾಧನಾ ಕ್ಷೇತ್ರದ ಒರ್ತಿ ಮಾವಲ್ಲ ಸಾಧಕಿ ಸಿಂಧು ಗುಜರನ್ ಮೇರೆಗೆ ವೇದಿಕೆಡು ಮಾನಾದಿಗೆ ಎಕಡೆ ವಿಚಾರ ಬತ್ತು ನಿನ್ನೆ ದೈವದ ಕೊಡಿಯೇಟಿಡ್ತೋಣ ನಾಂಡಲ ಪಾರಿ ಪನ್ಪಿನ ಅಜತತ್ತೊಂದುಲ್ಲ ಬೀರ ಮದೆ ಒಂದುಂಡು ಸಂಧಿ ಪಾಡ್ದನು ನಮ್ಮ ಕೆಬಿಡ್ದು ದೂರ ಒಂದುಂಡು ಅಂಚಿತ್ತಿನಲ್ಪ ಆ ಸಂಧಿ ಪಾಡ್ದನದ ಬಗೆಟ್ ಬೋಡ್ತಿನಾತ್ ತಿರಿಪಾ ಒಂದು ಪುನಂಚಿತ್ತಿನ ಗಂಟೆ ಗಟ್ಲೆ ಆ ಪಾಡ್ದಲೇನು ಪನ್ಪಿನಂಚಿತ್ತಿನ ಬಹುಶಃ ಬರೆ ಬರೆ ಪೊಂಡ ಸಾರ ಗಟ್ಲೆ ಪುಟಾಪಿನಂಚಿತ್ತಿನ ಪಾಡ್ದನ ಸಾಹಿತ್ಯನು ಮಂಡ್ಯದ ಬೊಂಡುಡೆ ದಿಜ್ಜಾವಂದಿನ ಚಿತ್ತಿನ ಸಿಂಧು ಗುಜರನ್ ಮೇರೆಗೆ ನಿಖಲ ದೊಂಬದಿಗಡು ಮಾನಾದಿಗೆ ನನ್ನ ದುಂಬಾಗ ಕುಡೋರ್ತಿ ಸಾಧಕಿ ನಮ್ಮ ತುಳುನಾಡದ ಉಸುಲಾದುಪ್ಪು ನಾವು ಬೆನ್ನಿದ ಬದುಕು ಭೂಮಿಯಪ್ಪೆ ಮಟ್ಟೆಲ್ನ ಊರ ಮಲ್ತದು ಬೊದುಲ್ದಿ ಬಾರನು ಮುಂಗ್ಯ ಬರ್ಪಾದು ಭೂಮಿಯಪ್ಪ ಮಟ್ಟೆಲಿಗೆ ಬಿರ್ಕದು ಬಂಗಾರದ ಚಿತ್ತಿನ ಬಾರ್ದ ಬುಲೆನು ಭೂಮಿಯಪ್ಪ ಮಟ್ಟೆಲಿರ್ದು ದೆರ್ತದು ಲೋಕದ ಬಂಜಿದ ಬಡವನು ತನಿಪಿನ ಚಿತ್ತಿನ ಕೆಲಸ ಮಲ್ಪ ನೇರ್ಪಂಡ ಬೆನ್ನಿ ಬೆನ್ಪಿನ ಕುಲ ಚಿತ್ತಿನ ಬೆನ್ನಿದ ಬದುಕಡು ಮಲ್ಲ ಸಾಧನೆ ಮಲ್ದಿನಾರು ಸರೋಜಿನಿ ಸುವರ್ಣರು ಅರ್ಲ ವೇದಿಕೆ ಬರಡು ಏಪಲ ನಮ್ಮ ಒಂಜಿ ಪಾತೆರನ್ಕೇನವ ಈ ದೇಶದ ಸಂಸ್ಕೃತಿ ಒಂಜಿ ಋಷಿ ಸಂಸ್ಕೃತಿ ಬೊಕ್ಕೊಂಜಿ ಕೃಷಿ ಸಂಸ್ಕೃತಿಗೆ ಎಕಡೆ ಗಣೇಶನ್ನೆಲ್ಲ ಪಂಡೆರತ್ತಂದಂಡ ಬೇತೆ ಬೇತೆ ಸಂಶೋಧಕರನ್ನಕುಲ್ಲ ಪಂಡೆರು ಇನ್ನು ತೂಳು ಭಾಷೆ ಕರಾವೊಂದು ಪುಡಂದಾಣ ಈ ಕೊಂಜಿ ಕಾರಣ ಬೆನ್ನಿದ ಬದುಕರ್ದು ಪಿರ ಮುಕ್ಕುರ್ದು ನಮ್ಮ ಪೋತ ಮೂಜಿ ಬುಲ ಒಂದಿನ ಚಿತ್ತನ
ಬೆನ್ನಿದ ಕಂಡಲು ಪಾರು ಪಡೆಯಲು ಬೋರ್ದುನು ಅತ್ತಂದಾಂಡ ಮಲಮಲ್ಲ ಕಟ್ಟೊಂಡಲು ಐತ ಮಿತ್ತಿಡಲು ಅಕದುತ್ತದು ಅಂಚಿತಿನಲ್ಪ ಬೆನ್ನಿನ ಇನಿಕ್ಲ ಒರಿಪಾಂದು ಪರಂಚಿತ್ತಿನ ಸರೋಜಿನಿ ಸುವರ್ಣ ಮೆರೆಗೆ ಮಾನಾದಿಗೆ ಪುಗಾರ್ತದ ತತ್ವಜ್ಞಾನಿ ಅವರಿಗೆ ಪನ್ಪೇರು ಈ ಪ್ರಪಂಚಡು ತರೆದೆರ್ತದ ನಡಪರ್ಯಾಪಿನಿ 2 ಜನಕ್ಕೆ ಒಂಜಿ ಕಾರ್ಮಿಕಗೆ ಬೊಕ್ಕೊಂಜಿ ರೈತಗೆ ಅನ್ನ ಬ್ರಹ್ಮವನ್ನಂಚಿತ್ತಿನ ಪುದರ್ನ ಕೊಡ್ತಿನಂಚಿತ್ತಿನ ಸಂಪ್ರದಾಯ ನಮ್ಮ ಲೋಕದ ಬಡವನು ತನಿಪುನಂಚಿತ್ತಿನ ಬೆನ್ನಿದ ಬದುಕಡು ಮಲ್ಲ ಸಾಧನೆ ಮಲ್ದಿನ ಸರೋಜಿನಿ ಅಕ್ಕಗೆ ಮಾನಾದಿಗೆ ಸರೋಜಿನಿ ಸುವರ್ಣ ಮೆರೆಗೆ ನಾನು ದುಂಬಗೆ ಪುಗಾರ್ತದ ಸಾಹಿತಿ ಜಯಂತಿ ಬಂಗೇರ ಮೆರಲ ವೇದಿಕೆ ಬರಡು. ಜಯಂತಿ ಬಂಗೇರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ್ಲ ಆದಿತ್ತಿನಾರು ವಿಶೇಷವಾದ ಉಡಲು ಪನ್ನಂಚಿತ್ತಿನ ಪತ್ರಿಕೆದ ಸಂಪಾದಕಿಯಾದ ಕೆಲಸ ಮಲ್ದಿನಾರು ನೂದೆರ್ದಲ ಹೆಚ್ಚ ಕಥೆಕುಲೇನು ಅಂಚನೆ ಎಲ್ಯ ಕಥೆಕುಲೇನು ಕವಿತೆಲೇನು ಕಾದಂಬರಿಯಲ್ಲೇನು ನಾಟಕಲೇನು ಕೊಡ್ತಿನಾರು ಮನಸ್ಸು ಬದಲಾನಗ ಸಾಹಿತ್ಯ ಸಿರಿ ಸೊರಗೆದಪು ಇಂಚಿತ್ತಿನ ಕೃತಿಕ್ಲೇನು ಸಾರಸ್ವತ ಲೋಕಗೂ ಕೊಡ್ತಿನಂಚಿತ್ತಿನ ಜಯಂತಿ ಬಂಗೇರ್ರೆಗೆ ಮಾನದಿಗೆ ರಾಜಕೀಯ ಕ್ಷೇತ್ರಡ್ಲ ಪದ್ಯದೀತಿನಾರು ಸಾಹಿತಿ ಆದ ರಾಜಕಾರಣಿ ಆದ ಪತ್ರಕರ್ತೆ ಆದ ಬೇತೆ ಬೇತೆ ಮರ್ಗೇಳಿ ಕೆಲಸ ಮಲ್ದಿನ ಚಿತ್ತಿನ ಜಯಂತಿ ಬಂಗೇರ್ರೆಗೆ ಮಾನದಿಗೆ ನನ್ನ ದುಂಬಗೆ ತುಳುನಾಡ್ದ ಕುಡಂಜಿ ಮಲ್ಲ ಬೇಲೆ ಪುನಿದಾಂತಿನ ಕಂಡ ಕಟ್ಟದಾಂತಿನ ಕಡಲಿಡು ಮಚ್ಚೊಂಗುಲ ಬೋಂಟೆ ಮಲ್ಪಂಚಿತಿನ ಮೊಗವೀರ ಸಮಾಜದ ವರ್ತಿ ಸಾಧಕಿ ನಮ್ಮೊಟ್ಟುಗುಲರು ಆರು ಸುನಂದ ಎಂ ಅಮೀನ್ ಕುಲ ಕಸುಬುನು ವರಿಪೊಡು ಪನ್ಪಿನ ಚಿತ್ತನ ಲೆಪ್ಪುನು ನಮ್ಮ ಏಪೋರ್ದಿಂಚಿ ಕೊರೊಂದ ಎಲ್ಲ ದೇವಂಡ ಬದುಕು ಸಂಸ್ಕೃತಿ ಒರಿಯೋಡಂದಾಂಡ ಕುಲ ಕಸುಬುದ ಅಗತ್ಯ ಉಂಡು ಇನಿಕ್ಲ ಈ ಪ್ರಾಯಡ್ಲ ತಾನು ಎಲ್ಲಿರ್ದು ಇನಿವಾರ ಮಟ್ಟ ಮಲ್ತದ ಬೈದಿನಂಚಿತ್ತಿನ ಆ ಮೀನದ ಮಾರುನಂಚಿತ್ತಿನ ಐತ ಬೇಲೆ ಮಲ್ತದಪ್ಪನಾರು ಸುನಂದಕ್ಕ ಮೊಗವೀರ ಮಹಾಸಭೆತ ಸೊಸೈಟಿದ ವರ್ತಿ ಅಧಿಕಾರಿ ಆದ್ಲ ನಿರ್ದೇಶಕಿ ಆದ್ಲ ಕೆಲಸ ಮಲ್ದಿನಾರು ಕಡಲಿಡ್ದು ಪತೊಂದು ಬತ್ತಿನ ಚಿತ್ತಿನ ಮೀನಲೇನು ಇಲ್ಲಗ ಮುಟ್ಟವನ ಚಿತ್ತಿನ ಒಂಜಿ ಬೇಲೆ ಆ ಬೇಲೆಡು ಕಾಯಕೊಡೆ ಕೈಲಾಸ ಮಲ್ಲೆಕ ತಾನು ಮಲ್ಪಿನ ಚಿತ್ತಿನ ಬೇಲೆಡೆ ಪರಮಾತ್ಮನ ತೂಪಿನ ಚಿತ್ತಿನ ದಿಟ್ಟಿಡು ಕೆಲಸ ಮಲ್ತದಪ್ಪನಾರು ಸುನಂದ ಎಂ ಅಮೀನ್ ಅಜ್ಜನೆ ಕುಡಂಜಿ ಸಾಧಕಿ ನಮ್ಮ ಮೋಕ್ಯದ ಅಪ್ಪೆ ಸಾವಿತ್ರಿ ಶೆಟ್ರ್ ದಯದೇದು ವೇದಿಕೆ ಬರಡು ಮಹಿಳಾ ಸಬಲೀಕರಣ ಪನ್ನಚ್ಚಿತ್ತಿನ ವಿಚಾರೋಡು ಅರೇನ ಮಾನಾದಿಗೆ ಮಲ್ತೊಂದಲ್ಲ ಸಾವಿತ್ರಿ ಶೆಟ್ರ್ ನಮ್ಮ ಪನ್ನಗ ಪನ್ಪ ಪೊಣ್ಣು ಪನ್ಪಿನಾಲು ಸಂಸಾರದ ಕಣ್ಣು ಪೊಣ್ಣು ಪನ್ಪಿನಾಲು ಇಲ್ಲದ ಭಾಗ್ಯಲಕ್ಷ್ಮಿ ಎಂದು ಪನ್ಪ ಅಂಡ ಅವ ಖಾಲಿ ಕಾಕಜಿದ ಬರವುಡು ಅತ್ತಂದಾಂಡ ಪಾತೆರದ ಸಾಲುಗು ಮಾತ್ರ ಇತ್ತನು ನಿಜವಾದ್ಲ ಪೊಣ್ಣನು ಒಲ್ಪ ತರ್ಪರತುವರ ಆಪುಣ ಅಲ್ಪ ಮಾತ ತರ್ಪುನಂಚಿತ್ತಿನ ವ್ಯವಸ್ಥೆ ಆನುಮಾನಾದಿಗೆದ ಆನಿದ ಕಾಲೋಡು ಆ ಒಂದೇ ಇತ್ತನು ಒಂಜಾತ್ ಆ ಪಾದಲೆಲ್ಲ ಅಲ್ಲ ತರೆಮೆತ್ತಿ ದೀಪಿನಂಚಿತ್ತಿನ ಆ ಪೊರ್ತುಡ್ಲ ಪೊಣ್ಣು ಪೊಂಜೋಲೆಗ ಒಂಜಿ ಗಟ್ಟಿ ಮುದೆಲು ಕೊರಡು ಅಕಲೆಲ್ಲ ಬಲ ಮಲ್ತಿನಂದಾಂಡ ಪೊಣ್ಣ ಶಕ್ತಿ ದಾದಂದು ಲೋಕೋಗಿ ಎತ್ತವರ ಸಾಧ್ಯ ಉಂಡು ಪನ್ನಂಚಿತ್ತಿನ ಸತ್ಯ ತೆರೆಯೊಂದು ಆಯ್ತ ಬಗೆಟ್ ಬೋರ್ತಿನಾದ ಕೆಲಸ ಮಲ್ದಿನಾರು ಸಾವಿತ್ರಿ ಶೆಟ್ರ್ ಅರೆಗೆ ನಿಖಲ ದುಂಬದಿ ಕಡೆ ತುಳು ಅಪ್ಪೆ ಸಿರಿ ಪ್ರಶಸ್ತಿ ನನ್ನ 2 ಜನಕ್ಕೆ ಮಾನದಿಗೆ ಮಲ್ಪರೆತ್ತೇನೆ ಬಹುಶಃ ಅನಿವಾರ್ಯವಾದ ಕುಲು ಈ ಪೊರ್ತುಂಡು ನಮ್ಮೊಟ್ಟಿಗೆ ಮುಲ್ಪ ಇಜ್ಜೇರು ಅಣ್ಣಲ ಕಾಲ ಸಾಧನೆಯನ್ನು ನೆಂಪು ಮಲ್ತೊಂದು ಅಕಲಿಗೆ ಅಭಿನಂದನೆ ಪನೊಂದಲ್ಲ
ಸಾಧ್ಯ ಅಂಡ ನಮ್ಮ ಇತ್ತಿನ ರೆಡ್ಡು ಕೈತ 10 ಬಿರಲ್ ಒಟ್ಟು ಮಲ್ತದ ವೇದಿಕೆದ ಈ ಸಾಧಕಿನ ಕಲೆಗಂಜಿ ಕೈತಾಟಿ ಕೊರ್ಕ ಐದು ಜನ ಬೇರೆ ಬೇರೆ ಕ್ಷೇತ್ರದ ಸಾಧಕಿರ್ನಕಲು ಅಪ್ಪೆಲ್ಲು ವೇದಿಕೆಡು ನಿಕಲ ದುಂಬದಿಕೆಡು ಮಾನದಿಗೆನ ಸ್ವೀಕಾರ ಮಲ್ತೀರಿ. ಪಂಚದುರ್ಗನ ಕ್ಷೇತ್ರ ಒಂದು ಬಪ್ಪನಾಡು ಕ್ಷೇತ್ರ ಬಂಡ ಪಂಚದುರ್ಗನ ಕ್ಷೇತ್ರ ನಮ್ಮಪ್ಪ ಅಲ್ಪ ಆ ಶಕ್ತಿ ಸ್ವರೂಪಿಣ ಚಿತ್ತಿನ 5 ಜನ ಸಾಧಕಿ ಪಂಜೋಲೆಗೆ ಅಪ್ಪೆಲ್ಲೆಗೆ ಮಾನಾದಿಗೆ ಖಂಡಿತವಾದ ಅಕಲ ಬಗೆಟ್ ಮಸ್ತ್ ಪನೋಡಿತ್ತು ಆಂಡ ಪೊರ್ತು ನಂಗೆ ಅನುಮಲ್ತು ಕೊರೊಂದುಜಿ ನನ್ನಲಾತ್ ಕಾರ್ಯಕ್ರಮ ಆವರಣ ನಂಚತ್ರ ಏರ್ಲ ತಪ್ಪಿ ಎನ್ನಾಯರ ಬನ್ನೊಚ್ಚಿತ್ತಿನ ವಿಶ್ವಾಸದೊಟ್ಟುಗು ಎಲ್ಲಿ ಪಾತೆರೊಡೆ ಅಕಲ ಮಾನಾದಿಗೆದ ಮಾಹಿತಿನ ಕೊರ್ಪಿನ ಪ್ರಯತ್ನ ಮಲ್ತ ನನ್ನ ತುಂಬ ಕೊಂಚ ವಿಶೇಷವೈನ ರಡ್ ತಮ್ಮನ ಬಲಮಾನ ನಡಪರೆ ಉಂಡು. ಬದಲ ಕೊಡಂಜಿ ತಮ್ಮನ ನಮ್ಮ ಮುಲ್ಕೆದ ಊರುಗಜಿಗೆ ಒಂಜಾತ್ ಇತಿಹಾಸಲುಂಡು. ವಿಶ್ವ ತುಳು ಸಮ್ಮೇಳನ ಓಲು ಸುರು ನಡೆದಿನ ಬಂಡ ಅವಲ ಮುಲ್ಕೆದ ಊರು ಒಂದುವೆ ಬಪ್ಪ ನಡೆದ ಪುಣ್ಯದ ಮನ್ನಡು ಇನಿ ಅಂಚಿತ್ತಿನಂಜಿ ರಾಷ್ಟ್ರ ಮಟ್ಟದ ಈ ವಿಚಾರ ಸಂಕಿರಣ ನಡಪಡೊಂದಾಂಡ ನೆತ್ತ ಒಂಜಿ ಮುತಾಲಿಕೆನ ವಹಿಸೊಂದಿನಾರು ಭಾನುಮತಿ ಶೆಟ್ಟಿ ಕಾಕೋಗುತ್ತು ಪ್ರಧಾನ ಸಂಚಾಲಕಿಯರು ತುಳುವ ಮಹಾಸಭೆ ಇಂಟರ್ನ್ಯಾಷನಲ್ ಅರೆಗ್ ಇತ್ತೆ ನಿಕಲ ದುಂಬದಿಕಡು ಈ ವೇದಿಕೆಡು ಮಾನಾದಿಗೆ ಭಾನುಮತಿ ಅಕ್ಕ ಒಂಜಿ ಪೊಣ್ಣು ಪೊಂಜೋಲ್ನ ಶಕ್ತಿ ಏತುಂಡು ಪನ್ಪಿನೇನು ತೋಜಾದು ಕೊಡ್ತೇರೆ ಪೊರ್ಲುದ ಕಾರ್ಯಕ್ರಮದ ಒಟ್ಟು ವೇದಿಕೆಡು ಮನ ಚಿತ್ರ ಮಾತ ಭಿನ್ನೆರಕುಲು ಸೇರೊಂದು ಭಾನುವಕ್ಕಾಗ ಮಾನದಿಗೆ ಮಲ್ಪಡ ಮಂದಿಗೆ ಏನೊಂದಲ್ಲ. ಭಾನುಮತಿ ಅಕ್ಕನ ಯಜಮಾಂಟ್ರಲ ವೇದಿಕೆ ಬರಡು ಅಂದಕ್ಕೆ ಅನ್ನೋದಿಲ್ಲ. ಗುರ್ಕಾರ್ದಿ ಭಾನುಮತಿ ಅಕ್ಕ ಒಲ್ಲೇರು ಅರ್ನ ಗುರ್ಕಾರೆಲ್ಲ ವೇದಿಕೆ ಬರಡು ಅಂದಕ್ಕೆ ಅನ್ನೋದಿಲ್ಲ. ಪ್ರಶಾಂತ್ ಶೆಟ್ರ್ ಭಾನುಮತಿ ಅಕ್ಕನ ಗುರ್ಕಾರ್ಲು ವೇದಿಕೆ ಬರಡು ಗುರ್ಕಾರ್ದಿಗೆ ತಮ್ಮನ ಅನಗ ಆರ್ನ ಗುರುಕಾರೆ ಆರ್ನ ಉಡಲ ಗುರುಕಾರೆ ವೇದಿಕೆ ಎಡುಪೋಡು ಬಲೆಣ ಇಂಚಿದಿನೊಂದು ಕಾರ್ಯಕ್ರಮ ಮಲ್ಪನಾಗ ಆತು ಸುಲಭಜಿ ಏತೆ ಲೆಕ್ಕಾಚಾರ ಪಾಂಡಲ ಪಾಡಿಗೀಟು ವರ್ಧಾಪುಡು ಅತ್ತಂದಾಂಡ ಲೆಕ್ಕಾಚಾರಲು ತತ್ತು ಬೋರುಡು ಆಂಡಲ ಈತ ಮಾತ ವ್ಯವಸ್ಥೆಯನ್ನು ಮುತಾಲಿಕಿನ ವಹಿಸೊಂದು ಮಲ್ಪಾದಿನಾರು ಕಾಕ ಹೋಗುತ್ತದ ಭಾನುಮತಿ ಶೆಟ್ರು ದೂರದ ಜರ್ಮನಿಡು ಸುಮಾರು ಕಾಲ ಇತ್ತದು ಇಂಚಪ್ಪ ಅಪ್ಪೆ ಮಣ್ಣಿಗೆ ಬತ್ತದು ಮೂಲು ಕೊಲುದು ಇಂಚಿತ ಮಲ್ಲ ಬೇಲೆ ಮಲ್ಪೊಂಡ ಅವು ಖಂಡಿತವಾದ್ಲ ದೈವದ ಭಾಷೆ ಮನ್ಪ ಮಕ್ಕಳ ಆಟಿಗೆ ಅತ್ತ ಮಲ್ಲ ಸಾಧನೆಗೆ ತಮ್ಮನ ಬಲಮಾನ
ತಮ್ಮನ ಬಲಮಾನಲು ಪುಡಲಾತ ಜಬದಾರಿನ ಪುಗ್ಗೆಲ್ಡು ತರೆಮಿತ್ತು ದೀಪುನು ಪನ್ಪಿನವು ತೆರಿದಿನೊಕರು ಬಂದಿನ ಪಾತ್ರ ಇರ್ನ ಮುತಾಲಿಗಡ್ ನನ್ನಲಾ ತಿಂಚಿತ್ತಿನ ಎಡೆಡೆ ಕೆಲಸಲಾವಡು ಬಂದ ಪನೊಂದು ಅಭಿನಂದನೆ ಸೊಲ್ಮೇಲಿನ ಪರೊಂದಿಲ್ಲ ಅಂಜನೆ ಕುಡಂಜಿ ವಿಶೇಷವಾಯಿನ ತಮ್ಮನ ಬಲಮಾನ ತುಳುನಾಡು ತುಯಿನಂಚಿತ್ತಿನ ವರ್ತಿ ಶ್ರೇಷ್ಠ ಸಂಶೋಧಕಿ ಸಾಹಿತಿ ಪರ್ತ ಪಾತೆರದ ಇಂದಿರಾ ಹೆಗ್ಗಡೆ ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ ಇನ್ನಿತ ಈ ವಿಚಾರ ಸಂಕಿರಣದ ಸರ್ವಾಧ್ಯಕ್ಷತೆಯನ್ನು ವಹಿಸೊಂದಿನಾರು ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ ಅರೆಗೆ ತಮ್ಮನ ಬಲಮಾನ. ಅಪ್ಪೆ ಬೇರದ ತುಳುನಾಡು ಪಂಚಿತಿನ ಇನಿತ ಈ ತುಲಿಪು ಗೋಷ್ಠಿದ ವಿಚಾರ ಸಂಕಿರಣದ ಇಡೀ ಗುರ್ಕಾರ್ಮಿನ ವಹಿಸೊಂದಿನಾರು ಸಂಶೋಧಕಿ ಸಾಹಿತಿ ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ. ತುಳುವರ ಮೂಲತಾನ ಆದಿ ಆಲಡೆ ತುಳುವರ ಮೂಲ ತಾಣ ಆದಿ ಆಲಡೆ ಪರಿವರ್ತನೆ ಪರಂಪರೆ ಅಂಚನೆ ಬಂಟರು ಒಂದು ಸಮಾಜ ಸಾಂಸ್ಕೃತಿಕ ಅಧ್ಯಯನ ಸಿರಿಬಾರಿ ಲೋಕ ತುಳುನಾಡು ಕರಾವಳಿಯ ಸಂಸ್ಕೃತಿ ಸಮೀಕ್ಷೆ ಇಂಚಿತ್ತಿನ ಒಂಜಾತ್ ಕೃತಿಕಲೇನು ಕೊಡ್ತೀನಂಚಿತ್ತಿನ ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ ಮೆರೆಗೆ ಮಾನದಿಗಾಯಲೆ ಕಾಂಡು ಲೇಸದ ಅಕೇರಿದಜ್ಜೆ ಬರಂದುಲ್ಲ ಮುಗಿತಲದ ಮದಿಪು ಕೊರಡು ಪಂದ್ ಈ ಮುಗಿತಲದ ಲೇಸದ ಗುರ್ಕಾರ್ಮೆನ್ ವಹಿಸೊಂದಿನ ಚಿತ್ತಿನ ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ ಮೆರಡ ಕೆನಂದುಲ್ಲ ಗುರ್ಕಾರ್ಮದ ಮದಿಪುಗಾದ. ಬಂದುಳೆ ಪಿರಾವು ಸೇರ್ದಿನ ಗುಂಪು ಕಡೆದಿನ ಜನಕಲು ಅಂತ ಎದುರು ಬರೋಡುಂದು ಏನು ಕೇನೊಂದುಲ್ಲೆ ನನ್ನ ಬೇಗ ಮುಖ್ಯತೊಂಡು ಎಂಗ್ಲೆಲ್ಲ ಗೊತ್ತುಂಡು ಪೊರ್ತು ಕರೀದುಂಡು ಇಲ್ಲ ಪೋಡು ಕಾಣೆ ಬೈದರು ಕಾಪಾವುಜ ಇತ್ತೆ ಭಾನುಮತಿ ಅಕ್ಕನ ಸಾಮರ್ಥ್ಯ ನಂಗೆ ಮಾತ ಗೊತ್ತಾಣತ್ತೆ ಆಡ ಎನ್ನ ಒಂಜಿ ರಿಕ್ವೆಸ್ಟ್ ಎಂಗೆ ದುಂಬೆ ಇತ್ತು ಆಸೆ ಅಪ್ಪೆ ಬೇರದ ಪೊಂಜೆದ ಕೂಟ ಕಟ್ಟುಡು ಭಾನುಮತಿಕ್ಕ ಇದು ಅಪ್ಪೆ ಬೇರದ ಪೊಂಜೆವಿನ ಕೂಟ ಕಟ್ಟುಡು ಆ ಕೂಟಡು ಎನ್ನ ಬೆರಿಸಾಯ ಉಂಡು ಇರಿ ಮಾತ ಅಪ್ಪೆ ಬೇರದ ಪೊಂಜೆವಿನ ಸಹಕಾರಡು ಆರೊಂಜು ಕೂಟ ಕಟ್ಟಡು ಅರೆ ಸಾಮರ್ಥ್ಯ ಉಂಡು ಅಂದು ಎಂಗೆ ಈ ಸತಿ ಗೊತ್ತೇನೆ ಮೊಗಲು ಫಸ್ಟ್ ಎನ್ನ ಇಲ್ಲಾಗ ಬಂದಾಗ ದಾದನ ಬೋಡ ಬುರ್ಚೆ ಏನು ಒಪ್ಪಿಗೆ ಕೊರಡ ಬುರ್ಚೆ ಅನ್ಪಿನ ಒಂಜಿ ಬಾರಿ ಗೊಂದಲೊಡಿತ್ತೇನು ಆಂಡಲ ರಾಜೇಶ್ ಒರಿಯ ಗುರ್ತತ್ತಿನಪ್ಪ ಎಂಕ ಆಯ ಮಲ್ದಿನ ಕೆಲವು ಬೇಲೆದ ಪರಿಚಯ ಇತ್ತಂಡು ಮಾತೆಗ್ಲ ಜಪ್ಪುನ ಈ ಹುಡುಗಿ ದಾದ ಮಲ್ಪಿನ ದಾನ ಅನ್ಪಿನ ಒಂಜಿ ಆತಂಕಲ ಇತ್ತಂದು ನೆಟ್ಟೆ ಏನು ಒಂದು ವಿಷಯ ಇದೆ ಎಪ್ಪಡು ತುಳುವ ಮಹಾಸಭೆಯ ವಿಷಯ ಅವು ನಮ್ಮ ಹಿರಿಯ ಸಾಹಿತಿ ಕೈಯಾರ್ ಏನು ಕನ್ನಡಡೆ ಓದುವೆ ಕೈಯಾರ್ ಕಿಂಜಂದ್ರ ಏನು ಅವ್ರನ್ನ ದುಡಿತವೇನ ದೇವರಡು ಪುಸ್ತಕಗಳು ಬರಿತೀನೇನು
ತುಳುನಾಡು ಎಂಬ ಕಲ್ಪನೆ ಮೂಡಿದ್ದು ಸರಿ ಕೇಳಲೆ ಮಾತಿರಲ್ಲ ಎನ್ನ ಭಾಷೆ ಹತ್ತು ಒಂದು ಕೈಯಾರು ಕಿಂಜನ್ರೈನ ಪಾತ್ರ. ತುಳುನಾಡು ಎಂಬ ಕಲ್ಪನೆ ಮೂಡಿದ್ದು ನನಗೆ 16 ವಯಸ್ಸು ಆದಾಗ. ಉಡುಪಿಯಲ್ಲಿ ಪಣಿಯಾಡಿ ಶ್ರೀನಿವಾಸ ಉಪಾಧ್ಯಾಯರು ತುಳುನಾಡು ಆಂದೋಲನ ಪ್ರಾರಂಭಿಸಿದರು. ತುಳುವ ಮಹಾಸಭೆಯೊಂದು ಜರುಗಿತು. ಒಂದು ಪುಸ್ತಕ ಪ್ರಕಟವಾಯಿತು. ಅದರಲ್ಲಿ ಗೋವಿಂದ ಪೈ, ಸತ್ಯಮಿತ್ರ ಬಂಗೇರ, ಪೊಳಲೆ ಶೀನಪ್ಪೆಗಡೆ, ಹೊನ್ನಯ್ಯ ಶೆಟ್ಟಿ, ಪಣಿಯಾಡಿ ಹಲವು ತೌಳುವ ವಿಷಯಗಳ ಕುರಿತು ಲೇಖನಗಳನ್ನು ಕವನಗಳನ್ನು ಬರೆದಿದ್ದರು. ತುಳುವ ಸಾಹಿತ್ಯ ಮಾಲೆಯ ಪ್ರಕಟಣೆಗಳನ್ನು ಓದಿದೆ. ಕವಿಯೊಬ್ಬರ ಮೇಲೆ ಸಾಹಿತ್ಯ ಕಾರ್ಯ ಬೀರಿದ ಪರಿಣಾಮವನ್ನು ಇದು ತೋರಿಸುತ್ತದೆ. 1930ರ ವೇಳೆಗೆ ಪಣಿಯಾಡಿಯವರು, ನಾರಾಯಣ ಕಿಲ್ಲೆಯವರು, ಪೊಳಲೆ ಶೀನಪ್ಪೆಗಳು ಉಪ್ಪಿನ ಸತ್ಯಾಗ್ರಹದಲ್ಲಿ ಹೋರಾಡಿ ಸೆರೆಮನೆಯಲ್ಲಿದ್ದರು. ಬಹುಶಃ ಏನು ಕನ್ನಡ ಓದುಂಡ ಹೆಚ್ಚು ಎಡ್ಲ ಕೆಬಿ ಒರ್ಪಿಜೇರು ಆ ಇಟ್ಟಿತ್ತರ ಶೀನಪ್ಪೆಗಡೆಯರ್ನ ಮರ್ಮಲು ಮಗನ ಬುಡೇದಿ ಯಾನೇನೆಟ್ಟ ಹತ್ರ ಎಂಕ್ಲ ಒಂಜಿ ನೆಟ್ಟು ಜವಾಬ್ದಾರಿ ಉಂಡು. ಅಕಲ್ನ ಆಶಯಗೂ ಭಂಗ ಒಂದೆ ಆ ತುಳುವ ಮಹಾಸಭೆಯವರ ಮುಂದರಿದು ಪೋಡು ಪ್ರಕಟಣಾ ಕಾರ್ಯಲ ಒಂಜಿ ಪ್ರಯತ್ನ ಮಲ್ಪಡೊಂದು ಯಾನು ಇನ್ನಿತ ತುಳುವ ಮಹಾಸಭೆ ಬಿಡ ನೆಟ್ಟನು ಕೇನೂ ಮಹಾಸಭೆಯ ಘನತೆಯನ್ನು ಗಾಂಭೀರ್ಯನು ಒರಿಪಡೊಂದು ಏನಕ್ಕೇನು ಭಾರಿ ಶೋಕದ ಕಾರ್ಯಕ್ರಮ ಮಾಡು ನೆಟ್ಟು ರಾಜೇಶ್ ಆಳ್ವರಿಗ್ಲ ಕಕ್ಕ ಗೊತ್ತು ಇನ್ನು ಪುದರೆ ಮಾತ್ರ ಕಕ್ಕ ಗೊತ್ತು ಭಾನುಮತಿ ಅರೆಗ್ಲ ಎನ್ನ ಅಭಿನಂದನೆಗಳು ಮಸ್ತ್ ಮಸ್ತ್ ಅಭಿನಂದನೆ. ಭಾರಿ ಶೋಕು ಕೆಲಸ ಮಲ್ತೇನೆ, ಭಾರಿ ಬೆಂದರು. ವಿಜಿದಾಂಡ ಒಂಜಿ ಮಾರಿಮಲ್ಲ ಸಾಹಿತ್ಯದ ಕಾರ್ಯಕ್ರಮಗಳು ಈತ ಜನ ಬಯ್ಯಮಟ್ಟ ಕುಲ್ಲುಜರು ಸಂಗಮಾರ್ ಪನ್ಲೆಕ್ಕನೆ ಈತ ಜನ ಕುಲ್ಲಿನೇ ನಂಗೊಂದು ವಿಶೇಷ ಏನು ಪಾತ್ರ ಜೀವಣ್ಣ ಕಾಣಲೆ ಎಂಕ್ ಏನು ಬರೆಯೊಂದು ಬೈದಿನ ಇನ್ನೊಂದು ಬೈದಿನ ಪಾತ್ರ ಆತಜಿ ಇತ್ತೆ ಒಂಜು ವಿಷಯ ನಾಂಡ ಪಂದು ಪೋಪೆ ಅಪ್ಪೆ ಬೇರದ ಮೂಲತಾನ ನಂಗೆ ಮೂಲ ನಾಗಿ ಭೂತೋಲತ್ತು ನಾಗಮೂಲ ಆದಿ ಆಲಡೆ ಮಾತ ಜಾತಿಗಳ ಸೇರುಂಡು ಮಾತರೆಗಳು ಆದಿ ಆಲಡೆ ಉಂಡು ಒಂಜೇ ಆದಿ ಆಲಡೆ ಮಸ್ತ್ ಜಾತಿದಗಳು ಒಟ್ಟಾಪೇರು ಅಂಚ ನಮ್ಮ ಇತ್ತೆ ಪುಂಡಿ ಪನಾವು ಕಟ್ಟುನು ತಿರುಪತಿಯ ತೆಮ್ಮಪ್ಪಗ ಕೃಷ್ಣದೇವರನ ಕಾಲಡು ಅವು ಬತ್ತನೊನ್ಪಿನ ಒಂಜಿ ಐತಿಹಾಸಿಕ ಮಾಹಿತಿ ಉಂಡು. ಆಂಡ ನಮ್ಮ ತುಳುವ ಸಂಸ್ಕೃತಿಡು ಜೋಕುಲಿಡ ಪುಂಡಿ ಪನಾವು ಪಾಡ್ನು ಆದಿ ಆಲಡೆಗು ನಾಗ ಮೂಲದಡೆಗು ಪ್ರತಿ ಅಪ್ಪೆ ಬಂಜುರು ಪುಡಿನ ಬಾಲೆ ಆನಾಡು ಪುಣ್ಣಾಡು ಆ ಬಾಲದ ಪುಂಡಿ ಪನವು ಕೊನೋದು ಆದಿ ಆಲಡು ಪಾಡ್ನ ನಮ್ಮ ಕಟ್ಟುಕಟ್ಟಳೆ ಉಂಡು. ಒಂಜಿ ಸೇರು ಕುಡುಲ ಮೂಲದ ಮೈಸಂದಾಯಗ ಒಂಜಿ ತಾರೈಲ ಆ ಕುಡು ತಾರನಗಳು ಮೈಸಂದಾಯಗ ಮಲ್ತ ತಿನ್ಪವಿರಲ್ಲ ಪಂಡ ಪಾತ್ರೆಗತ್ತ ಕೊರ್ಪೇರು ಅಗ್ಲು ಬೈಪಾದ ಇಲ್ಲ ಕೊನೊಬ್ಬ ತಿನ್ಪೇರು ಇದು ಕಂಡೆವುಳ ಕುಡು ತಾರಾಯ ಬೈಪಾದ ಕೊರ್ಪೇರು ಮೈಸಂದಾಯಗ ಅಂಚ ಪದ್ಧತಿ ಉಂಟು. ಆದಿ ಆಲಡು ಮದಪಡೆ ಬೆರ್ಮಾರೋಳಿದ ಬೆರಡ ಹೆಸರು ಬರ್ಪಿನ ಮಾನಿ ಕೇನುವೆರು ನಿಗುಲು ಆದಿ ಆಲಡೆ ಮದದರು ಮೂಲತಾನ ಮದತರು ಐಕ್ ನಿಗಲಿ ಸಂತಾನ ಆತು ಜಿಂದು ನೈಟ್ ಹತ್ರ ನಮ್ಮ ಸಂಸ್ಕೃತಿನ ಸಂಪ್ರದಾಯ ತೊರಿಪಾಲೆ ಅಪ್ಪೆಲ್ಲನ ಕೆಲಸ ಒಂದು ಅಪ್ಪೆಲ್ಲು ನಿಗಲ್ನ ಜೋಗುಲಲ್ಲಿ ತಂಬೋದು ನಿಗಲ್ನ ಓವು ಆದಿ ಆಲಡೆ ಉಂಡ ಗೊತ್ತುಪ್ಪಂದ ಮಸ್ತ್ ಜನಕ್ಕೂ ಗೊತ್ತು ಜಿಡ ಕೇನ್ಲೆ ನಾಡ್ಲೆ ಆಂಡ ಅಪ್ಪೆ ಮದ ತಂದ ಬೊಕ ಜೋಕ್ಲು ದಾಲ ನೆನಪೊರಿ ಪೂಜ ಮುಂಜಾನೆ ಪಡೆದು ಎನ್ನ ಪಾತ್ರ ಮುಗಿಪೆ ನಿಗಲನ್ನು ಕಾಪಾವುಚಿ ನಾನು ಬರೆಯೊಂದು ಬರೆದಿನ ಪೇಪರೇ ಗೆಪ್ಪುಚಿ ಏನನು ನೆಕ್ಕ ಲೆತ್ತದ ಈತು ಮಲ್ವಾಗ ಊರ ಕೊರನೆಕ್ಕ
ನಿಗಲೆ ಪೂರ ಏನನ್ನು ಪರಿಚಯ ಮಲ್ತು ಕೊರ್ನಿಕ್ ಈ ತುಳ ಮಹಾಸಭಾ ಇಂಟರ್ನ್ಯಾಷನಲ್ ಮಂಡ ಪಂಟ್ರ ಸಂಘ ಮುಲ್ಕಿ ಬೊಕ್ಕ ಏರು ಬಾತ ಉಳ್ಳಾರ ಸೇರಿಗಿಡ ಅಕಲೆ ಮಾತ್ರ ಇಲ್ಲ ಎನ್ನ ಧನ್ಯವಾದಗಳು. ಸೊಲ್ಮೆಲು ಲೇಸದ ಅಕೇರಿದಂಚೆ ಬರೋದಿಲ್ಲ ಸೊಲ್ಮೆ ಸಂದವರೆ ಬರೋಲ್ಲರಿ ಪ್ರಮೋದ್ ಸಪ್ರೇಮೇರ್ ಮಾತಾ ತುಳು ಬಂದಲೆಗೆ ನಮಸ್ಕಾರ. ತುಳುವ ಮಹಾಸಭೆ ಇಂಟರ್ನ್ಯಾಷನಲ್ ಮುಲ್ಕಿ ತಾಲೂಕುದ ಮುತಾಲಿಕೆಡು ಬೊಕ್ಕ ಬಂಟರ ಸಂಘ ಮುಲ್ಕಿ ಸೇರಿಗೆಡು ನಡತಿನಂಚಿನ ಅಪ್ಪೆ ಬೇರದ ತುಳುನಾಡು ರಾಷ್ಟ್ರೀಯ ತುಳು ವಿಚಾರ ಸಂಕಿರಣಗೂ ಇತ್ತೆ ಮುಗಿತಲದ ಲೇಸಿಡು ಇಪ್ಪುನ ಇಂದಿರಾ ಹೆಗಡೆ ಗಣೇಶ ಮೀರ್ ಸಂಕಮಾರ್ ಅಂಚಿನ ಮಾತಾ ಮಿತ್ತ ಸಬೆತ್ತ ಗಣ್ಯರ್ಲ ಎದುರಿತ್ತಿನಂಚಿನ ಮಾತಾ ಗಣ್ಯ ತುಳು ಅಭಿಮಾನಿಲೆಗ್ಲ ಯಾನು ಒಂಜೇ ಪಾತೆರಡು ಧನ್ಯವಾದ ಪನ್ಪೆ. ಅಂಚನೆ ಕಾಂಡೆಡ್ ದಿಂಚ ರಡ್ ತುಳುವ ಸಂಸ್ಕೃತ ಬೇರು ಅಪ್ಪೆಗಟ್ಟ ಅಂಚೆ ರಡ್ಡು ತುಲಿಪುಲಿತ್ತುಂಡು ಆ ರಡ್ಡು ತುಲಿಪುಲಿಯನ್ನು ನಡಪಾಡ್ದು ಕೂರಿನಕಲು ಬೊಕ್ಕ ಕಾಂಡೆ ಉದೀಪನದ ಲೇಸಿಗೆ ಬತ್ತಿನ ಮಾತಾ ಗಣ್ಯರ್ನಕಲು ಐಕ್ ಬತ್ತಿನ ಸಭಿಕೇರು ಆವಡು ಏರು ಪುರ ಈ ತುಳು ಸಂಸ್ಕೃತಿದ ಬಗ್ಗೆ ತುಳು ಅಪ್ಪೆ ಬೇರದ ಬಗ್ಗೆ ಆಸಕ್ತಿ ಬೇದರಾಕ್ಲಿಗೆ ಮಾತಿರಗಿಲ್ಲ ಒಂಜೇ ಪಾತ್ರೆರಡು ಸೊಲ್ಮೆ ಸಂದವೆ. ಅಂಚನೆ ಕಾಂಡದ ಉಪಹಾರ, ಮಧ್ಯಾಹ್ನದ ಒಣಸು, ಬಯ್ಯದ ತಿಂಡಿ ಬೊಕ್ಕ ಈ ಹಾಲ್ ನಮ್ಮ ದುರ್ಗಾಪರಮೇಶ್ವರ ದೇವಸ್ಥಾನ ಬಪ್ಪನಾಡು ಮುಲ್ಕಿದ ಈ ಹಾಲ್ಗೆ ಸಂಬಂಧಪಟ್ಟಿನ ಪದಾಧಿಕಾರಿಗಳಿಗೆ ಸ್ಟೇಜ್ ಮಲ್ದಿನಕಲೆಗೆ ನಮ್ಮ ತುಳು ನ್ಯೂಸ್ ದಕ್ಕಲೆಗೆ ವಿಡಿಯೋ ಲೈವ್ ಪೋಂದುಂಡು ಅಕ್ಲೆಗೆ ಮಾತ್ರೆಗ್ಲ ಒಂಜೇ ಪಾತೆರಡು ತುಳುವ ಮಹಾಸಭೆ ಇಂಟರ್ನ್ಯಾಷನಲ್ನ ತುಳು ವರ್ಲ್ಡ್ ಫೌಂಡೇಶನ್ದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಲ್ಪೆ. ಅಂಚನೆ ಬಿಲ್ಲವ ಸಂಘ ಮಹಿಳಾ ಮಂಡಲ ಮುಲ್ಕಿ, ರೋಟರಿ ಕ್ಲಬ್ ಮುಲ್ಕಿ, ಲಯನ್ಸ್ ಕ್ಲಬ್ ಮುಲ್ಕಿ, ರಾಷ್ಟ್ರೀಯ ಸೇವಾ ಯೋಜನೆ ವಿಜಯ ಕಾಲೇಜ್ ಮುಲ್ಕಿ ಮಾತಾ ಸಂಘಟನೆ ನಮ್ಮೊಟ್ಟಿಗೆ ಸೇರಿದಿನ ಪ್ರತಿಯೊರಿಯಾಗಲ ಪ್ರತ್ಯಕ್ಷವಾದ್ಲ ಪರೋಕ್ಷವಾದ್ಲ ಸೇರಿದಂಕ್ಲಾಗಿ ಮಾತ್ರೆಗ್ಲ ಒಂಜೇ ಪಾತೆರಡು ಸುಲ್ಮೆ ಸಂದಾವೆ. ನಮಸ್ಕಾರ. ಸೊಲ್ಮೆಲು ಸಭಾ ಕಾರ್ಯಕ್ರಮ ಮುಗಿದು ಈ ವೇದಿಕೆ ಹಿಡಿತೆ NSSದ ಪಟ್ಟ ರಾಷ್ಟ್ರೀಯ ಸೇವಾ ಯೋಜನೆದ ಜೋಕುಲೆಡ್ದು ಕಾರ್ಯಕ್ರಮ ವೈವಿಧ್ಯ ಬಗ್ಗೆ ತುಳುಳಂಜನೆ ಬೇರೆ
नवीन कुमार कोडियाल भाई नवीन ಗೀತಾ ಗಣೇಶ್ ಗೀತಾ ಗಣೇಶ್ ಬಂಗೇರ ನಮಗೆ ಸಾಕಾದ ಲಕ್ಷೇಖರ್ ಪೂಜಾರಿ ಮಾನಾದಿಗೆ ಮಲ್ಬೋದು ಅರುಣಕ್ಕ NSS ದ ಈ ಲೇಸ ಈತ ಎಡ್ಡಾವಡ ಮುಲ್ಕಿ ವಿಜಯ ಕಾಲೇಜಿದ NSS ವಿಭಾಗ ಮಕ್ಕ ಮಾತ ವಿದ್ಯಾರ್ಥಿಗಳಿಗೆಲ್ಲ ಎಂಗ್ಲ ತೋಲೋ ಇತ್ತಿದ್ದು ಸ್ವಲ್ಪ ಸಂದವಲ್ಲ ನಮ್ಮ ಅಶೋಕಣ್ಣೆ ನಮ್ಮ ಮಾಮಣ್ಣನ ಸ್ಥಾನ ಉಂಟದು ಪಣ್ಣ ತೊಳುವೇರ್ನ ಉಂಟದ ಈ ಒಂಜಿ ಲೇಸಿನ ಬಾರಿ ಎಡ್ಡೆ ಮಲ್ತು ಕೊಡ್ತಾರೆ ಆರೆಲ್ಲ ಮಾನದಿಗೆ ಮಲ್ಪಡೊಂದು ಮಾತೆಲ್ಲ ಬರೋಡು ರೋಹಿಣಿ ಬಿ ಶೆಟ್ಟಿ ಮಹಿಳಾ ವಿಭಾಗದ ಸಂಚಾಲಕಿ ಬಂಟು ಸಂಘ ಮುಲ್ಕಿ ರೋಹಿಣಕ್ಕ
ಪಕ್ಕ ಕೋಟಿ ಚೆನ್ನೈ ಅಗೋಡಿ ಮಂಚಣ್ಣೆ ಪುಟ್ಟಿನ ನಾಡು ರತ್ನಾಕರ ಮುತ್ತಣ್ಣೆ ಬರುವ ಬೆನ್ನೆಡು ಪುಗಡ್ತೆಡು ಪಡೆಯನ ನಾಡು ಪಾಪನು ಕಳೆದು ಪುಣ್ಯನು ಕೊರ್ಪುನ ಸಾರ ಸುದೆಕುಲು ಪರಪುನ ನಾಡು ಈ ನಮ್ಮ ಪೊರ್ಲ ತುಳುನಾಡು ಬಡಕಾಯಿ ಪಾರ್ಕೂರುರ್ದು ತೆನಕಾಯಿ ಚಂದ್ರಗಿರಿ ಮುಟ್ಟ ಪಸರದಡು ತುಳುವಪ್ಪೆನ ಜಾಗ ಇಂಚಿನ ತುಳುವಪ್ಪೆನ ಜಾಗಡು ಇನಿತ್ತಲೇಸಿಗೆ ಬೈದಿನ ಮಾತಾ ತುಳುವಪ್ಪೆ ಜೋಕುಲೆಗ್ ವಿಜಯ ಕಾಲೇಜ್ ರಾಷ್ಟ್ರೀಯ ಸೇವಾ ಯೋಜನಾ ಘಟಕದ ಪರವಾದ ಮೋಕೆಡು ಎದುಕೊನೊಂದಿಲ್ಲ. ಪಂಚವರ್ಣದ ನಾಡು ಫಲ ಬಿತ್ತಿನ ಬೀಡು ಸಾರ ಕಲೆತ ಕಲರವ ಪರಂಪರೆದ ಪರಾಂಗಣ ಪಸರದುಡು ಈ ಮಣ್ಣು ದೈವದ ನಿಲೆಡು ಜನ್ಮ ಎತ್ತಿಯ ನಮ ಈ ಪವಾಡ ಭೂಮಿಡು ತುಂಡಲ ಅಖಂಡ ಬ್ರಹ್ಮಾಂಡದ ಬಲ್ಪು ಪಸರದುಡು ಈ ಮನ್ನಡು ಸಂಸ್ಕೃತಿದ ಪುಷ್ಪ ಕಡಲ್ದ ಅಳಿಟು ಮೆರೆದುಡು ವೀರ ಯೋಧನ ಧರ್ಮ ಪುಣ್ಯ ನೆಲವೊಂದು ಈ ನಮ್ಮ ತುಳುನಾಡು ಪುಣ್ಯ ನೆಲವೊಂದು ಈ ನಮ್ಮ ತುಳುನಾಡು ಧರ್ಮದ ಕವಚ ಏರಿದು ಹುಟ್ಟಿನ ಬೀಜ ಧರ್ಮದ ಮಣ್ಣುಡು ರಂಗೇರಿನ ರವಿತೇಜ ಓಲು ತುಂಡಲ ಕಡಲದ ರಭಸ ಅಕ್ಕಸುತ್ತಿತ್ತರಿಗೂ ಮೀರಿನ ಇತಿಹಾಸ ಪ್ರಕೃತಿ ಪರಮ ಮೂಲ ವಂಚಿತುಂಡಲ ವಿಭಿನ್ನ ಶಕ್ತಿದ ಕಾರಣಿಕ ನೀ ತಪ್ಪ ಕೈ ಮುಗಿದ್ದ ಅಭಯ ಕೊರ್ತು ಕಾಪುನ ದೈವಲು ದೈವಾರಾಧನೆ ಭೂತಾರಾಧನೆದ ಹೊರಟು ಭಕ್ತಿದ ಮಹಿಮೆಲಿ ಜಗತ್ತಿಗೆ ಸಾರಿನ ನಾಡು ನಮ್ಮ ತುಳುನಾಡು ಪುಣ್ಯ ನೆಲವೊಂದು ಅಪರೂಪದ ನಾಡು ವಿವಿಧ ಕಲಿತ ವಿಭಿನ್ನತೆ ಎತ್ತು ವರ್ಷ ಕರಿಂಡಲ ಪರಶುರಾಮೇರ್ನ ದರ್ಪದಂಚ ಪಿರಮಿಡ್ ಮೆರಿನ ಇತಿಹಾಸ ನಮ್ಮ ತುಳುನಾಡು ತುಳುನಾಡ ಪೆರ್ಮೆದ ಆಳುಕಲೆ ಯಕ್ಷಗಾನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ತಾಳಮೇಳಲು ಪೂರ್ದಿನ ಸಾರ ಕಾಲಲ ಅಳಿಯಂದಿನ ದೇವದೀಚಿನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ
ಒಂದಿನ ಬಿಲೆ ಕಟ್ಟೆರೆ ಒಂದಿನ ಮೈಮನದಿಂಜ ಸಂತಸ ಕನಪಿ ತೀರ್ಮೆನ ಕೊರ್ದು ಬೆಸರನ ಕಳಪಿ ಮೈಮನದಿಂಜ ಸಂತಸ ಕನಪಿ ಇರ್ಮೆನ ಕೊರ್ದು ಬೆಸರನ ಕಳಪಿ ದೇನದಿಂಚಿನ ಯಕ್ಷಗಾನ ಗೇನದಿಂಚಿನ ಯಕ್ಷಗಾನ ಚೆಂಡೆ ಮದ್ದಳೆ ಸೊರಕು ಪೊಲ್ಲು ನಲಿಕೆದ ದಿಗಿಣ ಬರ್ಸರ ಬರ್ತು ಒಂಜಪ್ಪದರು ಬಾಲೆ ನಿನ್ನ ಜಕ್ಕಲ್ಡು ಪಾಡ್ದು ಪನ್ನಂಚಿಂದ ಪಾದರ ಅಪ್ಪ ಎನ್ನ ಬಾಲೆ ಬಾಣ ಬಲ್ಪಾಪಡು ದುಮ್ಮು ನಡ್ತುಂತುಂಡ ಮೋನೆಗೆ ಬಣ್ಣ ಪಾಡವೆ ತಾಸೆ ದೊಡ್ಡೊಟ್ಟುಗು ನಿನ್ನ ಜಾರಡು ಪಿಲಿನಲ್ಲಿ ಪಾವೆ ಪಂದು ಯಾಗದ ಆಹುತಿ ಕಟ್ಟುಪಾಡುದ ನೆಲೆಗೂಡು ಪಂಚಭೂತಲು ನಮಕ್ ರಕ್ಷಣೆ ಕೊರ್ದು ಕವಚ ಆದ ಕಾಪುನಂಚಿನ ಏಕೈಕ ನಾಡು ಪಂಡ ಪರಶುರಾಮ ಸೃಷ್ಟಿದ ಈ ನಮ್ಮ ತುಳುನಾಡು. ಮೂಡಾಯಿ ಗಟ್ಟದ ಕಾಡು ಪಡ್ಡಾಯಿ ಕಣ್ಣಿಗೆ ತಂದೆ ಗಡಿಗೊರ್ಪಿ ಕಡಲು ನಡುಟುಂಡು ಈ ನಮ್ಮ ಪೊರ್ಲ ತುಳುನಾಡು. ಪಚ್ಚೆ ಸಿರಿಟು ಪಚ್ಚ ವರ್ಣದ ಪಂಚೋಡಿ ಮಣ್ಣುಡು ಕಮ್ಮೆನದ ನಾಡು ಈ ನಮ್ಮ ತುಳುನಾಡು. ಸಂಪಿಗೆ ದಾತು ಪೊರ್ಲು ಅರಿವಣದಾತು ಬುರುಂಟು ಪಿಂಗಾರುಡು ಸಿಂಗಾರ ಆಯಿನ ಅಂಚನೆ ಶ್ರೀಗಂಧದ ಕಮ್ಮೆನ ಬರ್ಪುನ ತುಳುವೆರು ಪುಟ್ಟಿನ ಈ ನಾಡು ಪರಶುರಾಮ ಸೃಷ್ಟಿ. ಇಂಚಿನ ಪರಶುರಾಮರಿರ್ದು ಸೃಷ್ಟಿಯಾಯಿನ ಈ ತುಳುನಾಡು ಅನೇಕ ಆಚರಣೆಲು ಕಟ್ಟುಪಾಡಲು ನಡತೊಂದು ಬತ್ತಳು. ಇತ್ತೆ ತುಳುನಾಡದ ಇಲ್ಲಡು ನಡಪುನ ಆಚರಣೆಲ್ಲ ಒಂಜಿ ಎಲ್ಯ ನಿದರ್ಶನ ನಿಕಲ್ನ ದುಂಬಗು.
ನಮಗ ಇಂದು ನಮ್ಮ ಸಂಸ್ಕೃತಿ ಅತ್ತು ಇಂದು ನೀಯರ್ ಅಯ್ಯರ್ ಬಂಡ ಅವು ಮತ್ತ ಇಂಗ್ಲಿಷ್ ತಗಲ ನಮಗ ನಮ್ಮ ಹೂ ಇತ್ತದಲ್ಲ ಪಗ್ಗು ಬೇಸ್ಯ ನಂಗೆ ವರ್ಷದ ಮಾತ ತಿಂಗೊಳ್ರಲ್ಲ ಎಡ್ಡೆ ದಿನಕ್ಕೂಲಿ ಮಗ ನಮ್ಮ ಸುರೂತ ತಿಂಗಳು ಪಗ್ಗು 2ನೇ ತಿಂಗಳು ಬೇಸ್ಯ ಪಗ್ಗುಡು ಬಿಸುಕಣಿ ಭಾರಿ ಸೋಕದ ಪಾಯಸ ಒಣಸ್ಸು ಮಾತುಂಡು ಮಗ ಪತ್ತನಾಜ ಪಂಡ 10 ಇರೆ ಪಾಡದು ದೆಯ್ಯೋಲೇನು ಊರ ಒಂಜಿ ತಮ್ಮಿಲ ಮಲ್ಪುರ ಈ ತಿಂಗಳು ಮಗ ಒಕ್ಕ ಮೂಜಿನೇ ತಿಂಗಳು ಮಗ ನಟ್ಟ ಮರಿಯಲ ಮಗ ಕಾರ್ತೆಲ್ ತಿಂಗಳು ಏನ್ ಹೇಳ್ತಾ ಬೆನ್ನಿದ ಬೇಲೆ ಮಗ ನಂಗೆ ರಾವೋ ರಾವ್ ಕೊರ್ಗೋ ರಾವೆರೆ ನಿಗಿಂಜಲೆ ಪೈಕೆ ತಾಜಿ ದಿಲ ಕೊರ್ಗೋ ದಿವೇರೆ ನಿಗಿಂಜಲೆ ರಾವೋ ರಾವ್ ಕೊರ್ಗೋ ರಾವೆರೆ ನಿಗಿಂಜಲೆ ಮುಂಗೋ ಭಕ್ತೋ ದಿಲ ಕೊರ್ಗೋ ದಿವೇರೆ ನಿಗಿಂಜಲೆ 4ನೇ ತಿಂಗಳು ಆಟಿ ಮಗ ಉಂಡೆಟ್ಟು ಪಾಲೆದ ಕೆತ್ತೆದ ಕಷಾಯ ಪರ್ಪುಣೆ ಹಿರಿಯಾಕಲೇನು ಆಟಿ ತಿಂಗಳದ ಒಂಜಿ ದಿನೊಟ್ಟು ನಮ್ಮ ಕರಿಪೋಯಿನಾಗ್ಲೇನು ಪೂರ ಉಲಾಯ್ಲೆತ್ತದು ಅಕಲೆಗೆ ಅಗೆಲ್ ಪಾಡ್ದು ಅಕಲೆಗೆ ನಮ್ಮ ಕೈ ಮುಗಿಪ್ಪುನ ದಿನ ಮಗ 5ನೇ ತಿಂಗಳು ಸೋನ ನೆಟ್ಟು ಅಷ್ಟಮಿ ಚೌತಿ ಇಂಚ ಮಾತ ಕಾರ್ಯಕ್ರಮ 6ನೇ ತಿಂಗಳು ನಿರ್ನಲ ಬೊಕ್ಕ ಬೊಂತೇರು ಏನ್ ಹೇಳ್ದ ಕೊಯ್ದು ಬೊಕ್ಕ ಕಾವೇರಿ ಸಂಕ್ರಮಣದ ಆನಿ ಪೊಲಿಲಿರ್ಪುಣ ಒಂಜಿ ಕಟ್ಟು ಮಗ ಆ ಜಾಲ ಪೊಲಿ ಈ ಜಾಲ ಪೊಲಿ ಪಂಚಪಾಂಡವರ ಬಜಾಲ ಪೊಲಿ ಮಿತ್ತ ಜಾಲ ಪೊಲಿ ಚಿತ್ತ ಜಾಲ ಪೊಲಿ ಪೂರ ಎನ್ನ ಜಾಲಗೆ ಬಲ ಪೊಲಿ ಭೂಮ್ಯಪ್ಪಿನ ನೆನೆ ತುಂದು ಬುಲೆ ಕಾನಿಗೆ ದೀವೊಂದು ಭೂಮೆಪ್ಪಿನ ನೆನೆ ತೊಂದು ಬುಲೆ ಕಾನಿಗೆ ದೀವೊಂದು ಕುರಮೈಲೆ ಕಳೆ ಒಂದು ಕುರಲೇನ ತುಂಬೊಂದು ರಂಗದ ಕಲವೊಂದು ಗಂಧದ ಕೊದಡುಂದು ಬೇರಿದ ಕಡಲುಂಡು ತಿಂದು ದುಂಡುದು ಸುಖವುಂಡು ಡನನ ಡನ ಡನನ ಡನನ ಡನ್ನಾನ ಡನನ ಡನನ ಸಾವಿರದ ಬೊಕ್ಕ ಬೊಂತೇಳ್ದು ದೀಪಾವಳಿ ಪರ್ಬ ಮಾತ ಬರ್ಪುಳ ಮಗ ಬಲಿಯಂದ್ರ ಗೋಪೂಜೆ ಇಂಚಿನ ಮಾತ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಕರ್ಗಲ್ಲು ಕಾಯನಗ ಬುಲ್ಗಲ್ಲು ಪೂವನಗ ಉರ್ದು ಮದ್ದೊಲಿಯನಗ ಗುಡ್ಡೆರ್ಮೆ ಗೂಣೆಯನಗ ಉಪ್ಪು ಕರ್ಪೂರನಗ ಜಾಲು ಪಾದನಗ ತುಂಬಿ ತಡಿಟು ಕೂಟನಗ ನೆಕ್ಕಿ ತಡಿಟು ಆಟನಗ ದಮ್ಮೆಲ್ಗು ಪಾಂಪು ಪಾಟ್ನಗ ಆಲೇಟು ಗೊಲ್ನೈ ಮುರುಕನಗ ಏರು ದಡ್ಡೆಯನಗ ಗುರುಗುಂಜಿದ ಕಲೆಮಾಜಿನಗ ಮಂಜುಲ್ ಪಕ್ಕಿ ಮೈಪಾಟ್ನಗ ಕೊಟ್ರುಂಗ ಕುಡಿಯರ್ನಗ ದಂಟದಜ್ಜಿ ಮದ್ಮಲನಗ ಕಲ್ಲಗೌರಿ ಕೆಲೆಪುನಗ ನಂದಿಗೋಲು ಮುಕುರ್ದಕನಗ ಬೊಲ್ಲಮಲೆ ಸೊಲ್ಲಮಲೆ ಮುಂಜಾನಗ ಮೂಜಿ ದಿನದ ಉಚ್ಚಯ ಮೂಜಿ ದಿನದ ಬಲಿ ಕಂಡ ತುಡರ್ತುವರೆ ಆಜಿ ದಿನದ ಪೊಲಿಕುನವರೆ ಆವೂರ ಬಲಿಕನಲ ಈವೂರ ಪೊಲಿಕುನಲ ಅರಕದ ಹೊಟ್ಟೆ ಓಡಡು ಮಯನದ ಮುಂದು ಜಲ್ಲುಡು ಪುಟ್ಟುಗಟ್ಟಿ ಪೊಡಿ ಬಜಿಲ ಪೊಲಿಕುನೆಯರೆ ಕೊಟ್ಟುಗು ಗೊಂಡೆಪೂ ಕಟ್ಟದು ಬಲಬಲಿಯೇಂದ್ರ ತುಡರು
ತೂಲೆ ಮಗ ತುಡರು ತೂಲೆ ಬಂಜಿ ದಿಂಜ ಮೇಲೆ ಕಿದೆ ದಿಂಜ ದಿಂಜಿಲೆ ತುಡರು ತೂಲೆ ಮಗ ತುಡರು ತೂಲೆ ಚೆನ್ನಮಂಗಲ ಚೆಲುವರಾಯ ತುಡರು ತೂಲೆ ಮಗ ತುಡರು ತೂಲೆ. ಬೊಕ್ಕದ ತಿಂಗಳು ಜಾರ್ದ ಮಗ ಜನಕ್ಕುಲು ಬೇರೆ ಬೇಜಾರ ಕಲೆಯರೆಗೆ ಕುಸಾಲ್ದ ಗೊಬ್ಬುಲು ಕಂಬಳ ಕೋರಿದ ಕಟ್ಟ ಇಂಚ ಮಾತ ಹೊಲಂತೂರು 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 ದಿವಂಗತ ಗಂಗಾಧರ್ ಶೆಟ್ಟರ್ ಸೂರ್ಯಕರೆತ್ತ ಸುಳ್ಯ ಕಾಂತಮಂಗಿಲ ಸಂದೀಪ್ ಕುಮಾರ್ ನೆನಪು ತಿರುಗಿ ಬೆಟ್ಟಿಜನ್ನ ಬೆಟ್ಟಿಜಿ ಪೆರಾದ ತಿಂಗಳು ಕೆಟ್ಟಸ ಭೂಮಿಗೆ ಎಣ್ಣೆ ಮೈಪುನೆ ಗೋಂಟೆ ದೇರುನೆ ಪೂರ ಆ ತಿಂಗೊಲ್ದ ಕಟ್ಟು ಮಗ 5 ಬೊಕ್ಕ ಪೊನ್ನಿಡು ಮಾರಿದೇರುನೆ ಕಂಗೀಲು ನಲಿಕ್ಕೆ ಇಂಚ ಮಾತ ಕಾರ್ಯಕ್ರಮ ಮಗ ಬೊಕ್ಕ ಮಾಯಿ ತಿಂಗಳು ಇಂದೆಟ್ಟು ಊರ್ದ ಜಾತ್ರೆಲು ಅಂಕಾಯನ ಪೂರ ನಡಪುನು ಮಗ ಅಕೇರಿದ ತಿಂಗಳು ಸುಗ್ಗಿ ತಿಂಗಳು ಸುಗ್ಗಿ ಪದ್ದಿನ ಮಗು ಕಂಡೋಗು ಕೈ ಬಿತ್ತು ದೀಪನು ಬೊಕ್ಕ ಸಿರಿದಲ್ಯ ಇಂಚ ಮಾತ ಉಂಡು ಮಗ. ಈ ತೆತ್ತು ಬಾಲೆ ಇಲ್ಲದ ಬೊಲ್ಪು ಆಪಿನ ಬಾಲೆಗು ನಮ್ಮ ತುಳುನಾಡಿಡು ತೊಟ್ಟಿಲು ಪಾಡುನಲ ಸಂಪ್ರದಾಯ ಉಂಡು. ಬಾನೋಡು ಕತ್ತಲೆ ಕರಿಪುನ ನೇಸರ ದೇವಿರು ಮೂಡ ಹಿಡ್ದು ಪಡ್ಡ ಹಿಡ್ದು ಕಂತುನ ಪೊರ್ಲ ಪೊರ್ತು ರೋಮ ರೋಮಡು ಕೋಟಿ ಕೋಟಿ ಸಾನ್ನಿಧ್ಯ ಉಪ್ಪುನ ಗೋಮಾತೆ ಹೊಟ್ಟೆ ಗುಡ್ಡಿಡು ಮೇಯ್ದು ಕಿದೆಟ್ಟು ಉಂಡಾಯಿನ ಪಾದ ಸ್ಪರ್ಶನೆ ಗೋದೋಳಿ ಮೂಡ್ತಾಗೆ ಬಾಲೆದ ತೊಟ್ಟಿಲ್ದ ಸಂಭ್ರಮ ಬಾಲೆದ ಅಮ್ಮ ಬಾಲೆಗೆ ಎಣ್ಣೆ ಪೂಜಿದು ನೀಪಾದು ಧೂಪ ಪತ್ತುವೆರು ತುಳುನಾಡಿಡು ಧೂಪ ಪತ್ತುನ ಕ್ರಮ ಎಂಚ ಪಂಡ ಐನು ಬಗೆತ ಸಾಂಬಾರು ಪದಾರ್ಥಲಿ ಮಗ ನೀರುಳ್ಳಿದ ಚೋಳಿ ಬೆಳ್ಳುಳ್ಳಿದ ಚೋಳಿ ದಾಸೆಂಬಿ ಉಪ್ಪು ಕೊತ್ತಂಬರಿದ ಪೊಡಿ ಉನಿನು ಪೂರ ಪುಂಡಿ ಪತ್ತದು ಮೂಜಿ ಸತ್ತಿ ಬಾಲೆದ ತಾರೆ ತೊರತದು ಧೂಪಗು ಪತ್ತುವೇರು ಮಗ ಕುಡಂಜಿ ತುಳುನಾಡ್ದ ಕ್ರಮ ದಾದ ಪಂಡ ಕಾಲಿ ಬಾಲೆ ತೊಟ್ಟಿಲ್ ಡಿಪ್ಪ ನೀನ ಬಗ ನಮ್ಮ ತೊಟ್ಟಿಲೊಚ್ಚರೆ ಬಲ್ಲಿಗೆ ಅಂಚೆನೆ ಅಪ್ಪೆ ಬಾಲೆ ಕಣ್ಣನಿಲ್ಲಾಗ ಪೋನಾಗ ಕಾಲಿ ತೊಟ್ಟಿಲಿನು ಬುರ್ದು ಪೋರೆ ಬಲ್ಲಿಗೆ ಒಂಜಿ ತಾರ ಇದಿದು ಪೋಡು ಪನ್ಪಿನ ನಂಬಿಕೆ ಮಗ ಕುಟುಂಬದ ಕುಲು ಬೊಕ್ಕ ಬೈದಿನ ಬಿನ್ನೇರ್ನ ಕುಲು ಸೇರ್ದು ತೊಟ್ಟಿಲಿಗೆ ಅಲಂಕಾರ ಮನ್ಪುವೇರು ತೊಟ್ಟಿಲಿದ ಆಡಿಟ್ಟು ಚೆನ್ನೈದ ಬೂರು ಒಂಜಿ ಸೀಂಕಿರಿನು ಅಂಚೆನೆ ಒಂಜಿ ಕರ್ಬಲ ದೀಪೇರು ಮಗ ದಾಯ ಪಂಡ ಬಾಲೆಗೆ ಕಣ್ಣ ದೃಷ್ಟಿ ಅವರ ಬಲ್ಲಿ ಬಂದು ತೊಟ್ಟಿಲ್ದ ಸುತ್ತ ಕದಿಕೆದ ಬತ್ತಿ ಗೋಮಾಯನ ಪುರ ಅಂಟಾದು ಸುತ್ತಲ ಧೂಪ ಪತ್ತುವೇರು ಮಗ ತೊಟ್ಟಿಲ್ದ ಅಡಿಟ್ಟು ಮೂಜಿ ಸತ್ತಿ ಬಾಲೆನ ಮಿತ್ತು ಕಿತ್ತು ಕೊಡ್ದು ಮೂಡಾಯಿ ಪಡ್ಡಾಯಿ ಜಪುಡಾವೇರು ಬಾಲೆದಕ್ಕೆ ಬಿಟ್ಟು ಪುದರ್ ಪನ್ಪೇರು ಮಾತ ಸೇರ್ದು ಶೋಭಾನಲ ಪನ್ಪೇರು ಇಂಚೆನೆ ಮಾತ ಕುಟುಂಬದ ಕೂಲು ಬೈದಿನ ಬಿನ್ನೇರು ಪುರ ಸೇರ್ದು ಬಾಲೆದ ತೊಟ್ಟಿಲನ್ನು ಪಾಡುವೆರು ಮಗ ಒಂದು ನಮ್ಮ ತುಳುನಾಡು ತೊಟ್ಟಿಲು ಪಾಡುನ ಸಂಪ್ರದಾಯ. ಈಟೆ ಹತ್ತು ಬಾಲೆ ಮದಿಮೆಡುಲ ಮಸ್ತ್ ಕಟ್ಟು ಪಾಡುಲುಂಡು. ಮದಿಮೆ ಸ್ವರ್ಗಡು ನಿಶ್ಚಯ ಆದಿಪ್ಪುಡು ಪನ್ಪಿನವು ಪ್ರತೀತಿ ರಡ್ಡು ಕುಟುಂಬಲು ರಡ್ಡು ಮನಸ್ಸಲು ಒಂಜಾಪಿನ ಪೊರ್ಲ ಗಳಿಗೆನೆ ಮದಿಮೆ ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಹೇತುನ ಕಂಟೆ ಬದ್ನಾಮಿ ಶುಭಗೆ ತ್ವಂ ಜೀವ ಶರದಾಂ ಶತಂ ಪಡೆದು ಆನು ಪೊಣ್ಣನ ಕಂಟೆಲಿಗೆ ಪವಿತ್ರವಾಯಿನ ಮಾಂಗಲ್ಯ ಧಾರಣೆ ಮಲ್ತದು ಸತಿಪತಿಲಾದು ದಾಂಪತ್ಯ ಜೀವನಗೆ ಕಾರುದೀಪೇರಿ ಏಳೇಳು ಜನ್ಮಗ್ಲ ಈಯೇ ಎನ್ನ ಧರ್ಮ ಪತ್ನಿ ಆವಡು ಈ ದೀಪುನ ಪ್ರತಿ ಪೆಜ್ಜೆಗೆ ನಿನ್ನೊಟ್ಟಿಗೆ ಯಾನಿಪ್ಪುವೆ ಬಂದು ಪೊಣ್ಣನ ಕೈಪತ್ತದು ಸಪ್ತಪದಿ ದುಂಕುವೆ ಇಂಚ ದಾಂಪತ್ಯ ಜೀವನಗೆ ಕಾರುದೀನ ಪೊಣ್ಣನು ತಾನು ಕುಟುಂಬಲತ್ತಿನ ಅಪ್ಪ ಇಲ್ಲನು ಬುರ್ದು ಕಂಡನಿ ಇಲ್ಲಗೆ ಕಡಪುರ್ದು ಕೊರ್ಪಿನ ಸಂಪ್ರದಾಯನೇ ಪೊಣ್ಣೊಚ್ಚಿದು ಕೊರ್ಪಿನಿ. ಈ ಪೊಣ್ಣು ಬಾಲಿನು ಇದಮುಟ ತೆಲಿಗಂಜಿ ಕೊರ್ದು ಬಂಗೊಡು ತಾಂಕದು ಮಲ್ಲ ಮಲ್ದ ತಿರ್ತದಿಂದ ಪಿಜಿನು ಕೊನುವು ಮಿತ್ತದಿಂದ ಪಕ್ಕಿ ಕೊನುವು ಪಂದು ಬಾರಿ ಮೋಕ್ಕಿಡು ಜೋಕ್ಕಿಡು ತಾಂಕದ
ಇತ್ತ ಒಪ್ಪ ಪುಟ್ಟಿನ ಮೆಗ್ಗೆ ಪಲಯನು ಮೆಗ್ದಿ ಪಲ್ದಿನ ಬುರ್ದು ಅಪ್ಪೆ ಅಮ್ಮೆರಿನ ಮೋಕೆನು ಮಟ್ಟಿಲಿಡು ದಿಂಜ ಒಂದು ನಿಕ್ಲಿನ ಇಲ್ಲಗೆ ಕಾರು ದಿವೊಂದುಲ್ಲಲು ಈ ಪೊಣ್ಣು ಬಾಲೆನು ಮರ್ಮಲು ಪಂದು ಎನ್ನಂದ ಮಗಲು ಪಂದು ಮೋಕೆಡು ತಾಂಕುವರು ಪನ್ಪಿ ನಂಬಿಗೆಡು ನಿಕ್ಲೆಗೆ ಒಪ್ಪಿಸಾವೊಂದಿಲ್ಲ ತೆರಿಯಂದ ದಾಲ ತಪ್ಪು ಮಲ್ತುಂಡ ಮನಸ್ಸಿಡು ದಿವಂದ ಬಂಜಿಗು ಪಾರ್ದು ಮಾಪು ಮಲ್ತದು ತಿದ್ದಿದು ತೀಡಿದು ಕೈಪತದು ನಡಪಾಲೆ ಇದ ಮುಟ್ಟ ಅಪ್ಪೆ ಇಲ್ಲದ ನಂದಾದೀಪ ಬೆಳಗಾಯಿನ ಈ ಮಗಲು ನನ್ನ ದುಂಬುಗು ಸುಖ ದುಃಖಡು ಸಮಪಾಲು ಪಡೆದು ಕಣನಿ ಇಲ್ಲಡಿಲ ನಂದಾದೀಪ ಬೆಳಗಾದು ಇಲ್ಲಗು ಅದೃಷ್ಟ ಲಕ್ಷ್ಮಿ ಆವಡು ಪಡೆದು ಎಂಕುಲು ನಂಬೊಂದು ಬೈದಿ ಸತ್ಯುಲಡ ಸುಗಿತೊಂದು ಈ ಪೊಣ್ಣು ಮಗಲಿನ ನಿಕ್ಲಿನ ಮಟ್ಟಿಲಿಗೆ ಪಾಡೊಂದುಲ್ಲ ಬಂದು ಮಾಮಿ ಕೈಟ್ ಪೊಣ್ಣನ ಕೈದೀದು ಪೊಣ್ಣ ನಚ್ಚಿದು ಕೊರ್ಪೇರಿ ಸಾರ ಕನಸಲಿನ ದಿವೊಂದು ಬರ್ಪಿ ದುಕ್ಕುನು ತಡೆತೊಂದು ಬಲತ ಕಾರು ದೀದು ಕಂಡನಿ ಇಲ್ಲಗೆ ಪೋಯಿನ ಪೊಣ್ಣು ಅಲ್ತ ಆಚಾರ ವಿಚಾರಲಿನ ತಿರಿಯೊಂದು ತನ್ನ ಹೊಸ ಬದುಕನ್ನು ಶುರು ಮಲ್ಪುವಲು ತುಳುವೆರೆ ಮದಿಮೆ ದೊಂಪದಡಿಟ್ಟು ನಡಪನ ಒಂಜಾತು ಕ್ರಮಕುಲು ತುಳುನಾಡ ಪೊರ್ಲುನು ನೆಗೆದು ತೋಜಾವೊಂದುಂಡು ತುಳುನಾಡದ ತುಳುವೆರೆ ಮನಸ್ಸು ತುಳುವೆ ಪೆಲಕಾಯ್ದಾತು ಅಮ್ಮದು ಅವು ಮಲ್ಲಿಗೆದ ಕಮ್ಮೆನ ನಾಲಾಯಿಗೆ ಕೊಡಕ್ಕೆನ ಪಂಡೊಂದು ಪೋಂಡ ಮುಗಿಯಂದಿ ಸಾಲುಲು ಕೇಪುಲ ರಂಗುದಡಿತ ತುಳುವೆ ಕರ್ಲ ಪಚ್ಚಿ ಮೂರಿ ಕಮ್ಮೆನನು ಪೆಚ್ಚೊಂದು ಪೋಂಡ ಇರ್ಲು ಪಗೆಲು ಪೆಚ್ಚಿ ಪೆಚ್ಚಿದು ಮುಗಿಯಂದು ಅಂಚಿತ್ತಿನ ಅಪ್ಪೆ ಬೆಪ್ಪುದ ನೆಲ ಈ ನಮ್ಮ ತುಳುನಾಡು ಕಟ್ಟು ಕಟ್ಟಳೆದ ಮಟ್ಟು ಮಟ್ಟಳೆದ ತುಳುನಾಡ ತಿರಿನು ತೆರಿನ ತುಳುನಾಡ ತುಳುವೆ ಮದಪೆರೆ ಉಂಡ ತುಳುನಾಡ ತಿರಿನು ತುಳುನಾಡ ತಿರಿಕು ತುಳುನಾಡ ಐಸಿರಿಗು ಸಾರ ಸಾರ ಸೊಲ್ಮೆಲು ಜೈ ತುಳುನಾಡ್.
ಸೊಲ್ಮೇಲು ಮುಲ್ಕಿ NSSದ ಮಾತ ಜೋಕ್ಲೆಗಿಲ್ಲ ವಿಜಯ ಕಾಲೇಜಿದ ಮಾತ ಜೋಕ್ಲೆಗಿಲ್ಲ ಸಾರ ಸಾರ ಸೊಲ್ಮೆ ನನ್ನ ದುಂಬುಗು ಬಿಲ್ಲವ ಮಹಿಳಾ ಸಂಘದ ಮುಗ್ಲೇರಿದೆ ತುಳುನಾಡ ನೃತ್ಯ. ಬಿಲ್ಲವ ಮಹಿಳಾ ಸಂಘ. ಮಯೂರಿ ಫೌಂಡೇಶನ್ದ ಜಯಕ್ಕೆ ಶೆಟ್ ಮೇರೆಗೆ ಮಾನದಿಗೆ ಮಲ್ಪಡೊಂದು ಭಿನ್ನೈತು ಅನ್ನುವ ಅವೆಲೇಕ ಸುನೀಲ ಅಲ್ವಾ ಮೇರೆಗೆಲ್ಲ ಮಾನದಿಗೆ ಮಲ್ಪಡು ಅವೆಲೇಕ ಅಪ್ಪೆ ಬೇರು ತುಳುನಾಡದ ಮಾಂತ ಸದಸ್ಯರು ನೆಂಪುದ ಕಾಣಿಕೆ ತಿಕ್ಕಂದು ನಕಲು ದಯಮಲ್ತೆ ಗೆತ್ತ ನೋಡೋದಕ್ಕೆ ಏನುವ ರೋಹಿಣಿ ಅಕ್ಕ ತಿಕ್ಕದಿನದೆ ರೋಹಿಣಿ ಅಕ್ಕ ಅಮೂಲ್ಯ ಅಕ್ಕ ಮೆಮೆಂಟದೆ ತೊಂಡ್ರೆ ನೆಂಪುದ ಕಾಣಿಕೆ ಗೆತ್ತ ನೋಡು ನೆಂಪುದ ಕಾಣಿಕೆ ಗೆತ್ತೊಳ್ಳೆ ವಿನಯ ಆಳ್ವ ಬೊಕ್ಕ ಹರಿಪ್ರಸಾದ್ ರೈ ಬತ್ತದು ಹರಿಪ್ರಸಾದ್ ರೈ ಜಿಕೆ ವಸಂತ ಶೆಟ್ಟಿ ತುಳುವರ್ಲ್ಡ್ ಫೌಂಡೇಶನ್ದ ಪ್ರಧಾನ ಕಾರ್ಯದರ್ಶಿ ವಸಂತ ರೈ ಆರ್ಲ ನೆಂಪುದ ಕಾಣಿಕೆ ಗೆತ್ತ ನೋಡು ಸುನೀಲ್ ಆಳ್ವಾ ವಿನಯ ಆಳ್ವಾ ನೆಂಪುದ ಕಾಣಿಕೆ ಗೆತ್ತೊಳ್ಳೆ ವಸಂತ ರೈ ಗಣೇಶ್ ಅಲ್ಲಿ ಗಣೇಶ್ ಬಂಗೇರ ನೆಂಪುದ ಕಾಣಿಕೆ ಗೆತ್ತೊಳ್ಳೆ ಗಣೇಶ್ ಬಂಗೇರ ವಸಂತಣ್ಣ ನೆಂಪುದ ಕಾಣಿಕೆ ಗಣೇಶ್ ಬಂಗೇರ ಕೊರ್ಲಿ ನಮ್ಮ ಟೈಮ್ಸ್ ಅಪ್ ಕುಡ್ಲ ಪತ್ರಿಕೆದ ಉದಯ ಪೂಂಜ ಒಳ್ಳೆಯರ
ವಸಂತರೈಕೆ ಕೊರ್ತಿದ್ದಾರ ಮೈಯ ಸುನೀಲ ಅಲ್ವಾ ಕೊರಿಯಾರತೆ ಓಕೆ ನನ್ನ ದುಂಬಗು ಬಿಲ್ಲವ ಮಹಿಳಾ ಸಂಗಮಕ್ಕೆಲ್ಲ ಹಿಡಿದು ತುಳುನಾಡ ನಲಿಕೆಲ್ ಅವು ಆಯ್ಕೊಡ್ಲೆ ಬಣ್ಣ ಸಂಘ ಮೂಲಿಕೆ ಮುಕ್ಲ ಹಿಡಿದು ತುಳುನಾಡ ನಲಿಕೆ ಕಾರ್ಯಕ್ರಮ ನಡೆಪೆರೊಂಡು ನೈಜೀರಿಯಾ ಮಮತಾ ಶರತ್ ಶೆಟ್ಟಿ ಆರ್ಲ ವೇದಿಕೆ ಬರ್ತದೆ ನೆಂಪುದ ಕಾಣಿಕೆಗೆ ತಗೊಂಡು ಮಮತಾ ಶರತ್ ಶೆಟ್ಟಿ. ಬಪ್ಪನಾಡು ಸೌಂಡದ ಗಿರೀಶ್ ಯರ್ನ ಪರವಾದ ಹರೀಶ್ ನೆಂಪುದ ಕಾಣಿಕೆಗೆ ನೋಡು ಎಲ್ಡ ರೀತಿದ ಮೈಕ್ ಸೌಂಡ್ ನೌಕ ಮಲ್ತೆ ಕೊರಿಯರು. Okay, let's
Thank you.
ಮುಖತೋ ಪೂರ್ಣಚಂದ್ರಶ್ರೀ ನೇತ್ರ ಪದ್ಮದಳಾಕೃತಿ ಕೋಟಿ ಸೂರ್ಯ ಪ್ರಕಾಶೇಣ ವಂದೇ ಸಭಾ ಸರ್ವಾಭಿಮಂಡಲಂ ಕೋಟಿ ಸೂರ್ಯ ಪ್ರಕಾಶೇಣ ವಂದೇ ಸಭಾ ಸರ್ವಾಭಿಮಂಡಲಂ ಸ್ವರೂಪ ಗೋವಿಂದ ಕೋಡಾಕಾರ ತಾಳಿದೆ ರಂಗ ದೊರುಳ ನವತಿ ಸಲಿಗೆ ಐಕ್ಯನ ಸೀಳಿದೆ ತರಳನ ಸಲಹಲಿಗೆ ಸಲಹಲಿಗೆ ವಾಮನ ರೂಪ ಗೋವಿಂದ
இது ராம அரசிய தருமுதகே ராமவதார கோவிந்த ಕೃಷ್ಣನಾಗಿ ದುಷ್ಟರ ಸಂಹರಿಸಿದೆ ಶಿಷ್ಟರ ಪೊರೆಯಲಿಕೆ ಕೃಷ್ಣವತಾರ ಗೋವಿಂದ ಬೌದ್ಧವತಾರವ ತಾಳಿದೆ ರಂಗ ತಮವನು ಕಳೆಯಲಿಗೆ ಬೌದ್ಧವತಾರ ಗೋವಿಂದ ಬುದ್ಧಂ ಶರಣಂ ಗಚ್ಛಾಮಿ ಧರ್ಮಂ ಶರಣಂ ಗಚ್ಛಾಮಿ ಬುದ್ಧಂ ಶರಣಂ ಗಚ್ಛಾಮಿ ಧರ್ಮಂ ಶರಣಂ ಗಚ್ಛಾಮಿ ಬೌದ್ಧವತಾರ ಗೋವಿಂದ ಕಲ್ಕವತಾರವ ತಾಳುವೆ ರಂಗ ಕಲೆಯುಗ ಬೆಳಗಲಿಗೆ
ಹಲೋ ಅಕೇರಿದ ಒಂಜಿ ನಮ್ಮ ತುಳುವ ಮಹಾಸಭೆ ತಕ್ಲೆನ ಸಮೂಹ ನೃತ್ಯ ಮಾತೆಲ್ಲ ಬರ್ತದೆ ನೃತ್ಯ ಮಲ್ಪಡು ಬಣ್ಣದ ಕೇಳಂದೊಳ್ಳೆರು ಪಾಡ್ಲಿ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಲೆಂಕುಲು ತುಳುವ ಮಣ್ಣಡು ಹುಟ್ಟಿನಕ್ಕುಲು ತುಳುವ ಪೇಚಚ್ಚಲಡು ಕೊಕ್ಕು ನಕ್ಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲೆ ಕಾರ್ಮಿಕ ತಿಂಜಿನ ಪುಣ್ಯ ಮಣ್ಣುಗೆ ಕೋಟಿ ಚೆನ್ನೈ ಅದೊಳಿ ಮಂಜಣೆ ಕಾಂತ ಬಾರೆ ಬುಧ ಬಾರೆ ಪುಟ್ಟಿ ಮಣ್ಣಿಗೆ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ರಾಣಿಯ ಪಕ್ಕ ಮೆರಿ ಪಿರ್ಮಿದ ಮಣ್ಣು ಸಾರವಾನಿ ದೈವರಿತ್ತಿ ಸತ್ಯುಡ ಮಣ್ಣು ಪರಪತುದೆನೆ ದೇವಿರ್ ಬನ್ಪಿ ಧರ್ಮದ ಮಣ್ಣು ಕಡಲ ಅಪ್ಪರ ಕೇನುನ ಬಿಂಕರ ಮಣ್ಣು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಡೆನ್ನ ಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಾ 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 ಏಳ ಜನ ದುರ್ಗಿನ ಕುಲು ಮೆರೆತಿನ ಮಣ್ಣು ಸಿರಿಯಪ್ಪೆ ಸತ್ಯತು ಜಾಯಿನ ಮಣ್ಣು ಕೋರ್ದಪ್ಪು ಕೊರಗಜ್ಜನ ಕಾಣಿಕ ಮಣ್ಣು ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಗಿಂದುನ ಮಣ್ಣು ಆಟ ನೇಮ ಕಂಬುಲ ಬಾರಿ ಪೊರ್ಲುಯೇ ಜಾತ್ರೆ ನಾಗ ಮಂಡಲ ಬಾರಿ ಗೌಜಿಯೇ ಆಲಾದಿ ತಂಬಿಲಗು ಕುಟುಂಬ ಸೇರುವ ನಂಬಿ ದೈವ ಶಕ್ತಿಲೆಗು ತರೆ ತಗ್ಗವ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು
ವರ್ಣಿಕ ದಿಂಜಿದುಂಡು ತುಳುವಪ್ಪೆ ಐಸಿರೋಡೆ ರಂಗಾದು ಒಂಜಪ್ಪೆ